Try to clean my head again. Start to resuscitate my engine. Try to walk back where I ran. Keep control of me. DJ Ahmed Khalid. Keep control of me. Keep control of me. Keep control of me. Keep control of me. Try to keep the frequency. Keep control. Keep control. Of me. Keep control of me. Try to keep the frequency. Keep control of me. Try to keep the frequency.
into the sound, and life goes on. We drift deeper into the sound, feeling strong. So bring it on, so bring it on. Embrace me. Surround me.
sound testing. Hello, checking. This is sound testing. This is sound testing. Checking. This is sound testing. Checking. This is sound testing. Hello, check. This is sound testing. Hello, checking. This is sound testing. Hello, check. This is sound testing. Hello, check. Checking number one. Checking number one. Hello, testing. Hello, testing.
ಚೆಕ್. ಸರದ ಬೈದ ನೆಚ್ಚಿನ ಮಾತಿರೆಗಳ ಸುರುಕಾದ ಸೋಲೈತು ಸಂದೈತ ಮಲ್ತೊಂದು ಈ ಒಂದು ಕಾರ್ಯಕ್ರಮಕ್ಕೆ ಅನ್ಸನೆ ಈ ಒಂದು ಕಾಂಪಿಟೇಷನ್ಗೆ ಮಾತಿರೆಗಳಿಗೆ ಎದ್ಕೊಂಡೊಂದು ನಮ್ಮ ಪಿಲಿಗೊಪ್ಪದ 7 ತಂಡದ ರೆಡ್ ಸನಕಲು ನಮ್ಮ ವೇದಿಕೆದ ದುಮ್ಮಭಾಗ ಬರಡು ಬಂದ ವಿನಯ Mic to sing, check, test, testing, sound to sing, check, test, testing, mic to sing, check, test, check. ಸೈಲೆಂಟ್ Test, check, sound to sing, check, test, testing, check, mic to sing, check, test, check, testing, sound to sing, check, test.
ಲೇಸ್ ವಿಶೇಷವಾದ ನಿಗಲ್ ಮಾತೆಲ್ಲ ಕಾತೊಂದು ಪುನಚುತನ ಲೇಸ್ ಸುರುಮಲ್ ಪುನಚುನ ಹೊರತು ಕೇಸ ಲಂಚುಲಾಲ್ ಮೇರ್ನ ಸಾರಥ್ಯದ ಬಾರಿ ಪೊರ್ಲ ಕಂಠದ ಮಂಜೇಶ್ವರ ಪಿಲಿಗೊಬ್ಬು ಹೆಸಲು ರೆಡ್ಡದ ಕಾರ್ಯಕ್ರಮವನ್ನು ಶುರುಮಲ್ ಪುನಚುನ ಹೊರತು ಸೊರ ಜೋರಾದ ತಾಟಿದ ಶಬ್ದಾಲು ಬರೋಡು ನಮ್ಮ ವೇದಿಕೆ ಇಡಿತು ನಚ್ಚುನಕ್ಲೆಗೆ ನಮ್ಮ ತೀರ್ಥಗೊಲ್ದು ನಮಗೆ ತಾಟಿ ಬೊಟ್ಟಿ ಅಂತ ಬಂದಿತ್ತು ಮಾ ಕಾರ್ಯಕ್ರಮ ಮಸ್ತ್ ಪೊರ್ಲ ಹಾಕೊಂಡು ವಿಶೇಷವಾದ ಪಂಚನೆತ ಬತ್ತಿ ಉಂಡಂಚದು ಪುನಗ ತುಡರು ಅರ್ಲಾಂಡ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲ ಕಂಠ ನಮ್ಮ ಉದೀಪನೆ ಮಲ್ಪೆರುಲ್ಲೇರೆ ವಿಶೇಷವಾದ ನಮ್ಮ ಯೋಗಾಶ್ರಮದ ಶ್ರೀ ನಿತ್ಯಾನಂದ ಯೋಗಾಶ್ರಮದ ಸ್ವಾಮೀಜಿಲ ನಮ್ಮ ಕಾರ್ಯಕ್ರಮಕ್ಕೆ ಬೈದಿರು ಅಂಚನ ವಿಶೇಷವಾದ ಮಾತೆರೆಗಲ ವಿಶೇಷವಾದ ವಂದನೆ ಮಲ್ತಂದು ತುಡರು ಅರ್ಲಾವುಡು ಬಂದನ ವಿನಯ ತಂದಲ್ಲ ಈ ಒಂದು ಕಾರ್ಯಕ್ರಮ ನಡೀತಾನ ಚಿತ್ರ ಸ್ವಾಮೀಜಿಲು ಅಂಚನೆ ಬೆಲ್ಚಪಾಡ್ರೆ ಅಂಚನೆ ಒಟ್ಟು ಸೇರೋದು ನಮ್ಮ ಲಂಚುಲಾಲ್ ಅಂಚನೆ ಮಿಥುನನ್ನೆಲ್ಲ ಈ ಒಂದು ಕಾರ್ಯಕ್ರಮ ಪಾಲ್ಪಡಿತೀರಿ ಅಗಲ ಮಾತೆಲ್ಲ ಒಟ್ಟು ಸೇರೋದು ಈ ಒಂದು ಕಾರ್ಯಕ್ರಮ ತುಡರು ಅರ್ಲಾದ ಒಂದು ಕಾರ್ಯಕ್ರಮಕ್ಕೆ ಆರಂಭನ ಕುರುಡು ಬಂದು ವಿನಯ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರತ 25 ಮೂಡು ಮಲೆಚ್ಚ ಬರಿಟ್ ಧರ್ಮನಿಲೆಚ್ಚ ಬೆರಿಟು ಉಡಲ್ಗುಂಜಿ ಶಾಂತಿ ಕೊರ್ಪಿ ನಮ್ಮ ತುಳುನಾಡದ ಪುಣ್ಯದ ಮಣ್ಣದ ಪೆರ್ಮೆದ ಕಲೆ ಒಂದೇನ ನಮ್ಮ ಗಡಿನಾಡದ ಊರುಡ್ಲ ಆ ಊರೊರ್ಮೆ ಪಸರ ಉತ್ಸವನಂಚಿನ ಒಂಜಿ ಪೊರ್ಲುದ ಬೇಲೆ ಲಂಚುಲಾಲ್ ಮೇರ್ನ ಸಾರಥ್ಯಡ್ ಐತ ಒಟ್ಟಿಗೆ ನಮ್ಮ ಮೀಡಿಯಾ ಜಗದೀಶ್ ಅಂಡ್ ಹೋಲ್ ಟೀಮ್ದ ಪ್ರಯತ್ನದೊಟ್ಟಿಗೂ ಈ ಒಂಜಿ ಮಂಜೇಶ್ವರದ ಪಿಲಿಗೊಬ್ಬು ಒಂದು ಉದಿಪಾನ ಆಪಿನಂಚಿನ ಪೊರ್ತು ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣೆ ತ್ರಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಯಾ ದೇವಿ ಸರ್ವಭೂತೇಶು ಮಾತೃರೂಪೇಣ ಸಂಸ್ಥಿತ ನಮಸ್ತಸ್ತೆ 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 ನಮೋ ನಮಗ ಸುರುಕಾದ ಅಪ್ಪೆಗ ಅಡ್ಡಬೋರೊಂದು ಆದಿವಂದಿತ ಆದಿಪೂಜಿತ ವಿಘ್ನ ವಿನಾಶಕ ವರಪ್ರದಾಯಕ ವಿಘ್ನೇಶ್ವರಗ ತರೆತಗ್ಗ ಒಂದು ಮುಲ್ತ ಮಾತ ಶಕ್ತಿಲಗ ತರೆತಗ್ಗ ಒಂದು ಎದುರು ಕುಲ್ದಿನ ಮಾತ ಹಿರಿಯರ್ನ ಆಶೀರ್ವಾದ ನಟ್ಟೊಂದು ಪಿಲಿಗೊಬ್ಬುದ ಈ ಒಂಜಿ ಪಂತದಾದೊಂಡು ಮುಲ್ಪ ಬರ್ಪಿನಂಚಿನ ಕಲಾವಿದರಾವಡ್ ಪಾಲು ಪಡೆಯುವಂಚಿನ ತಂಡದಕ್ಲೆಗಾವಡ್ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನಕ್ಲೆಗಾವಡ್ ಬೈದಿನ ಬೆನ್ನಿರೆಗಾವಡ್ ಮಾತೆರೆಗ್ಲ ಎಡ್ಡಾವಡ್ ಪನ್ಪಿನ ಸುರುತ ಪ್ರಾರ್ಥನೆದ ಒರ್ಟುಗು ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಓಂ ಶಾಂತಿ ಓಂ ಶಾಂತಿ ಓಂ ಶಾಂತಿ ಇನಿ ಪೊತ್ತಾಯಿನ ಈ ತುಡರು ಒಂಜಿಪೋದು ನೂದಾದು ನೂದು ಸಾರಾದ ನಮ್ಮ ಮನಸ್ಸು ನಿಪ್ಪಿ ಅಜ್ಞಾನ ಪನ್ಪಿ ಅಂಧಕಾರನ್ನು ದೂರ ಮಲ್ಪಡು ಈ ದೀಪ ಬೆಳಗಿ ಲಕ್ಕನೆ ನಮ್ಮ ಮಾತಿರ್ನಲ್ಲ ಬಾಳು ಬೆಳಗಡು ನವರಾತ್ರಿದ 9 ದಿನದ ನಮ್ಮ ಆರಾಧನೆದಾದೊಂಡು ಒಂದು ಮಾತಿರ್ಲನ ಜೀವನಡು ಹೊಸ ಒಂಜಿ ಬೆಳಕನು ಸುಜ್ಞಾನದ ಬೆಳಕನು ನಮ್ಮ ಎನ್ನಿದಿನಂಚಿನ ಜೀವನದ ಮಾತ ಕನ ನನಾವಡ್ ಐತ ಒಟ್ಟಿಗೆ ಲಂಚುಲಾಲ್ ಮೇರ್ನ ಸಾರಥ್ಯ ನಡೆದಿಪ್ಪನ ನಮ್ಮ ಮೀಡಿಯಾ ಮಂಜೇಶ್ವರ ಪಿಲಿಗೊಬ್ಬ ರಡ್ಡು ಸಾರಥ 25 ಈ ಒಂಜಿ ಲೇಸ್ ಇತ್ತೆ ಶುರುವಾಯಿ ನಡೆದು ನನ್ನ ರಾತ್ರಿ ಮುಟ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ನಿರ್ವಿಘ್ನವಾಗದ ನೆರವೇರಡು ಪನ್ಪಿನ ಪ್ರಾರ್ಥನೆದ ಮೂಲಕ ಮಿತ್ತ ಚಾವಡೆತ್ತಿನ ಮಾತ ಬೆನ್ನಿರ್ನಕಲು ಉದಿಪಾನ ಮಲ್ತದ ಮಂಜೇಶ್ವರ ಪಿಲಿಗೊಬ್ಬ ರಡ್ಡು ಸಾರಥ 25 ಚಾಲನೆ ಕೊಡ್ತೀರಿ. ಸೇರಿದ ಬೈದನ ಚಿಂತನ ಮಾತ್ರೆ ಗಮನ ಸೊಲ್ಮೆ ಸಂದೈತ ಮಲ್ತಂದು ಮುಲ್ಪ ತುಡರ್ ಅರ್ಲಾದ ನಮಕ್ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡ್ತಾ ಅದನ್ನು ಅಂಚತುಪನಗ ಕೊಂಡೆ ಉರ್ತಾ ಸ್ವಾಮೀಜಿಲಿ ಒಂಚ ಕಾರ್ಯಕ್ರಮ ಪಾಲು ಪಡಿತಾರೆ ಒಂಚ ಕಾರ್ಯಕ್ರಮಗಳು ಆರಂಭಕ್ಕೆ ರೆಡ್ಡ ನುಡಿ ಪಾತೆರಡು ಪಂದು ಪಿನ್ನಯ್ಯ ಶ್ರೀ ಗುರುಭ್ಯೋ ನಮಃ. ಮಾಡದ ದೈವಗಳ ಈ ಸನ್ನಿಧಿಯಲ್ಲಿ ನಮ್ಮ ಮೀಡಿಯಾ ಎಂಬಂತಹ ಈ ಪರಿಸರಕ್ಕೆ ದೊಡ್ಡ ಮಾಧ್ಯಮ ಕ್ಷೇತ್ರದಲ್ಲಿ ದೃಢವಾದ ಹೆಜ್ಜೆ ಇಟ್ಟುಕೊಂಡು ಮುಂದೆ ಬೆಳೆಯುತ್ತಿರುವಂಥ ಒಂದು ಸಂಸ್ಥೆ ನೇತೃತ್ವ ವಹಿಸಿಕೊಂಡು ನಮ್ಮ ಇಲ್ಲೆಲ್ಲ ಬಹಳಷ್ಟು ದೊಡ್ಡ ನಾನಾಗಲೇ ಹೇಳಿದೆ ಸದ್ದು ಮಾಡುವಂತಹ ಒಂದು ವ್ಯಕ್ತಿತ್ವ ಅಂದರೆ ನಮ್ಮ ಲಂಚುಲಾಲ್ ಅವರು. ಅವರ ಪ್ರಾಯೋಜಕತ್ವದಲ್ಲಿ ಇಲ್ಲಿ ನಮ್ಮ ತುಳುನಾಡಿನ ಹೆಮ್ಮೆಯ ಒಂದು ಸಂಸ್ಕೃತಿಯ ಪ್ರತಿಬಿಂಬವೂ ಹೌದು, ಕಲೆಯೂ ಹೌದು ಅಂತಹ ಪಿಲಿನಲಿಕೆ ಪಿಲಿಗೊಬ್ಬು ಮಂಜೇಶ್ವರ ಕಾರ್ಯಕ್ರಮವನ್ನು ಇದೀಗ ಉದ್ಘಾಟನೆಯಾಗಿದೆ. ನಡೆಯುವಂತಹ ಕಾರ್ಯ ಸಾಂಘವಾಗಿ ನಡೆಯಲಿ, ನಿರ್ವಿಘ್ನವಾಗಿ ನಡೆಯಲಿ, ಕಲಾವಿದರ ಕಲಾಚಳಕ ಅದು ಒಳ್ಳೆ ರೀತಿಯಲ್ಲಿ ಮೂಡಿಬರಲಿ, ಎಲ್ಲರಿಗೂ ದೇವರ ಪೂರ್ಣ ಅನುಗ್ರಹ ಆಗಲಿ. ಮತ್ತು ಈ ತುಳುನಾಡಿನ ನಮ್ಮ ಕಲೆ ಎಂಬುದು ಕೇವಲ ಮನೋರಂಜನೆ ಮಾತ್ರ ಅಲ್ಲ, ಇದಕ್ಕೆ ಒಂದು ಧಾರ್ಮಿಕ ಸ್ಪರ್ಶವುಂಟು, ಹೃದಯಕ್ಕೆ ರಸಾನುಭವವೂ ಹೌದು. ಅಂತಹ ಈ ಕಲೆಯನ್ನು ಪ್ರೋತ್ಸಾಹಿಸುವಂತಹ ದೊಡ್ಡ ಕಾರ್ಯ ನಮ್ಮ ಮೀಡಿಯಾದವರು ಲಂಚುಲಾಲ್ ಅವರನ್ನು ಉಪಯೋಗಿಸುವ ಮೂಲಕ ದೊಡ್ಡ ಒಂದು ಕೆಲಸವನ್ನು ಮಾಡಿದ್ದಾರೆ.
ಹಾಗಾಗಿ ನಾವು ಲಂಜುಲಾಲ್ ಅವರಿಗೂ ಸಹ ಅಷ್ಟೇ ದೇವರು ಒಳ್ಳೆ ಅನುಗ್ರಹ ಮಾಡಲಿ ಅಂತ ಪ್ರಾರ್ಥಿಸ್ತೇವೆ. ಹಾಗೆ ಇಲ್ಲಿ ಎಲ್ಲ ನಮ್ಮ ಕ್ಷೇತ್ರದ ಪ್ರಮುಖರು ಆಚಾರ ಪಟ್ಟದವರು ಇದ್ದಾರೆ. ಹಾಗೆ ಎಲ್ಲ ಪ್ರಮುಖರು ಭಾಗವಹಿಸಿ ಈ ಕಾರ್ಯಕ್ರಮ ಯಶಸ್ಸಾಗಿ ನಡೀತಾ ಉಂಟು. ಮುಂದೆ ನಡೆಯುವ ಎಲ್ಲ ಕಾರ್ಯ ನಿರ್ವಿಘ್ನವಾಗಿ ನಡೆಯಲಿ ಅಂತ ನಾವು ದೇವರಲ್ಲಿ ಪ್ರಾರ್ಥಿಸ್ತಾ ಶುಭವನ್ನು ಕೋರ್ತೇವೆ. ಬಹುಶಃ ಭಗವಂತನ ಆಶೀರ್ವಾದದ ಜೊತೆಗೆ ನಮಗೆ ಯತಿಗಳ ಆಶೀರ್ವಾದ ಕೂಡ ಮುಖ್ಯ. ಬಹುಶಃ ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ದೀಪ ಪ್ರಜ್ವಲನೆಯನ್ನು ಮಾಡಿ ನಮಗೆ ಆಶೀರ್ವಚನದ ಹಿತ ನುಡಿಗಳನ್ನು ನೀಡಿದಂತಹ ಕೊಂಡೆವೂರು ಶ್ರೀಗಳಿಗೆ ನಮ್ಮ ಇಡೀ ತಂಡದ ಪರವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಬಂದುಲೆ ನಮ್ಮ ಏನಿತ ಉದಿಪಾನದ ಮಲ್ಲ ಬಿನ್ನೆರಿಯರು ಕೇಂಡ ಸನ್ಮಾನ್ಯ ಮಿಥುನ್ ರೈಕುಲು ಬಹುಶಃ ಕಾಲೇಜಿಗೂ ಪೋಂದಿಪ್ಪುನಗ ಕಟ್ಟಿನಂಚಿನ ಕನ ಇನಿ ತುಳುನಾಡು ಆ ರೀತಿಡು ಬುಳಿತನ್ನು ಬಂದಾಂಡ ಪಿಲಿ ನಲಿಕೆಗೆ 10ನೇ ವರ್ಷದ ಸಂಭ್ರಮ ಆಂಡ 6 ಕಾಲೇಜಿನ ಕಟ್ಟಿನ ಕನ ಇನಿ ಎಂಚಾತನ ಬಂಡ ಊರೊರ್ಮೆ ಪಿಲಿ ನಲಿಕೆ ಬೇತ ಕಡೆಟ ಕಾರ್ಯಕ್ರಮ ಬಹುಶಃ ನಮ್ಮ ತುಳುನಾಡದ ಮಣ್ಣದ ಕಲೆಕ್ ಇನಿ ಈ ರೀತಿದ ಮಾನ್ಯತೆ ತಿಕ್ಕೊಂಡು ಬಂದ ಅಂಡ ಐಟು ಒಂಜಿ ಮಲ್ಲ ಪ್ರಯತ್ನವು ಖಂಡಿತವಾದ್ಲ ಮಿಥುನ್ ರೈಕ್ಲೇನ ಉಂಡು ಅಂಚಾದ ಮುಲ್ಪ ಏರ್ ಮಾತ ಬತ್ತು ಸೇರಿದಿನ ಟೀಮ್ ದಕ್ಲುಲ್ಲರು ಪ್ರತಿಯೊರ್ನೆಲ್ಲ ಒಂಜಿ ಜೋರಾಯನ ತಾಟಿ ನಮ್ಮ ಮಿಥುನ್ ರೈಕ್ಲೆಗೆ ಈ ಒಂಜಿ ವೇದಿಕೆದ ಮೂಲಕ ನಮ್ಮ ಖಂಡಿತವಾದ್ಲ ಕೊರಡು ದಯಪಂಡ ಇನಿ ನಮ್ಮ ಇಡೀ ತೂವೊಂದಿಪ್ಪುನ ಇಡೀ ಈ ಒಂಜಿ ಪಿಲಿತ ಒಂಜಿ ಕ್ರೇಜ್ ದಾದೊಂಡು ನೆತ್ತ ಪಿರೌಡು ಪಿಲಿ ನಲಿಕೆದ ಒಂಜಿ ಮಲ್ಲ ಸಪೋರ್ಟ್ ಉಂಡು. 9 ದಿನ ನವರಾತ್ರಿ ದಾನಿಯಾರು ವೃತ್ತಟ್ಟು ಕೊಲ್ಲುದು ಬಹುಶಃ ನಮ್ಮ ಆರಾಧನೆದ ಕಲೆ ಒಂದು ಪಿಲಿ ನಲಿಕೆ ಪನ್ಪಿನವು ಅತಂಡ ಪಿಲಿ ಈ ಗೊಬ್ಬು ಅಂಚಾದ 9 ದಿನ ಆರಾಧನೆ ಕುಲ್ಲುದು ಈ ಒಂಜಿ ಆರಾಧನೆದ ಕಲೆಕಾರ ಅವೇ ರೀತಿದ ಭಕ್ತಿದ ರೀತಿಡ್ಲಾರು ನಡತೊಂದು ಬೈದೇರು ಬಹುಶಃ ಕನ ಇನಿ ವಿದೇಶಡ್ ಅತನ ಬೇತೆ ರಾಷ್ಟ್ರಡ್ಲ ನಮ್ಮ ಪಿಲಿತ ನಲಿಕೆಗೊಂಜಿ ಮಲ್ಲ ಮಾನ್ಯತೆ ತಿಕ್ಕೊಟ್ಟು ಪನ್ಪ ನಿಟ್ಟಿಡು ಬೇಲೆ ಮಲ್ತೊಂದು ಲೇರು ಬೊಕ್ಕರಾರಿಗೆ ಸೊಲ್ಮೆಸಂದಾಯ ಮಲ್ತೊಂದು ಇನಿತ್ತ ನಮ್ಮ ಮಂಜೇಶ್ವರದ ಪಿಲಿಗೊಬ್ಬಡು ಲಂಚುಲಾಲ್ ಮೇರ್ನ ಸಾರಥ್ಯದ ಈ ಒಂಜಿ ಲೇಸಿಡ್ ಬೇತೆ ಕಾರ್ಯಕ್ರಮ ಇತ್ತಂಡಲಾಲ್ ಪಾರು ಪಡೆತೇರು ಈತ ಬಿಡ್ತ ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಚಾದ ಬೊಕ್ಕರಾರಿಗೆ ಲಂಚುಲಾಲ್ ಆ್ಯಂಡ್ ನಮ್ಮ ಮೀಡಿಯಾ ಹೋಲ್ ಟೀಮ್ದ ಪರವಾದ ಧನ್ಯವಾದ ಪನಂದು ಪುಗರ್ತ್ಯದ ಶುಭಾಶಯದ ರಡ್ಡು ಬಾತೆರ ಎನ್ನ ಆರಾಧ್ಯ ದೇವರಾಯ ನಂಜನ ಮಂಗಳದೇವಿ ಅಪ್ಪನ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಕ್ಷೇತ್ರ ನೆಲೆಯತ್ತಿನಂಚಿನ ಪರಿವಾರ ದೈವೋಲೆಗಳ ದೇವರನ್ನೆಲ್ಲ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪರಮ ಪೂಜ್ಯ ಸ್ವಾಮಿಲ್ನ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಅರ್ಚಕ ವೃಂದದಕ್ಲೆಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ನಮ್ಮ ಮೀಡಿಯಾ ಬೊಕ್ಕ ಲಂಚುಲಾಲ್ನ ಜಂಟಿ ಸಹಯೋಜಕರು ನಡಪುನಂಚಿನ ಮಂಜೇಶ್ವರ್ ಪಿಲಿಗುಬ್ಬುದ ಈ ಉದ್ಘಾಟನೆ ಕಾರ್ಯಕ್ರಮದ ಈ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಯ್ನಂಚಿನ ಉದ್ಯಮಿಯಾದಿತ್ಯದ ಸಮಾಜಕ್ಕೆ ದಾದಾಳ ಕೊರಡು ಪನ್ಪುನಂಚಿನ ಚಿಂತನೆಂದು ಒಂದು ಇನಿ ಈ ತುಳುನಾಡದ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಾಂಸ್ಕೃತಿಕ ಜಾನಪದ ಕಲೆಯನ್ನು ಒರಿಪಾವನಂಚಿನ ದೃಷ್ಟಿಕೋನಂದಿ ಒಂದು ಇನಿ ಮಲ್ಲ ಮಟ್ಟದ ಮಂಜೇಶ್ವರಡ್ ಮಲ್ಪುನಂಚಿನ ಪಿಲಿಗೊಬ್ಬುದ ಈ ಮುತುವರ್ಜಿನ ವಯಸ್ಸೊಂದಿನಂಚಿನ ಲಂಚುಲಾಲಿನ ವೇದಿಕೆ ಡುಪ್ಪುನಂಚಿನ ಸರ್ವೇರ್ನಕ್ಲೆಲ್ಲ ಎನ್ನ ಮಿತ್ರರಾಯನಂಚಿನ ನಂದನ್ ಮಲ್ಯಾನ್ ಆನಂದ್ ಶೆಟ್ರೇನು ಅವಿನಾಶ್ ಸುವರ್ಣೇರೇನು ತೀರ್ಪುಗಾರರಾದುಪ್ಪುನಂಚಿನ ಕೆ ಪೇಜಾವರನು ಸೇರಿದಿನಂಚಿನ ಮಾತ ಕಲಾಭಿಮಾನಿಲೇನು ಮಾತಿರಗಿಲ ನವರಾತ್ರಿ ಪರ್ವದ ಶುಭಾಶಯನ್ ಪನೊಂದು ಈ ನವರಾತ್ರಿದ ಪರ್ವ ಕಾಲಡು ನಿಕಲ ಮಾತೇರ್ನಲ್ಲ ಜೀವನಡು ಆ ಭಗವಂತ ಆಯುರಾರೋಗ್ಯ ಸುಖ ಕೊರ್ದು ಕೈಕಾರ್ಗ ಸುಖ ಕೊರ್ದು ದೀರ್ಘಾಯುಷ ಸುಖ ಕೊರ್ದು ನಿಕ್ಲೆಗೆ ಕಾಪಾಡಾಡು ಪನ್ಪುನೇತ ಪಾತೇರನ್ ಪನೊಂದು ಬಹುಶಃ ಇನಿ ಮಂಜೇಶ್ವರಡು ರಡ್ಡು ಜವಾನಿಯರ್ ಬೊಕ್ಕ ಲಂಚುಲಾಲ್ ಒಟ್ಟುಗು ಸೇರ್ದು ಮಲ್ಪುನಂಚಿನ ಈ ಪಿಲಿಗೊಬ್ಬು ವಿಶೇಷವಾದ ವಾಪುರ ಪಿಲಿತ ತಂಡದ ಕುಲುಲ್ಲೆರ ನಿಕುಲು ಈ ಪಿಲಿ ಗೊಬ್ಬು ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನಂಚಿನ ಆಯೋಜಕರನ್ನ ಋಣನ ನಿಕುಲು ಕಡೆತ ಉಸಿರುಮುಟ ತೀರ್ಸಾವನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ದಾಯಕ್ ಬಂಡ ಪಿಲಿತ ತಂಡಲು ಉದ್ಭವ ಆಪ ಉಂತುವ ಆಂಡ ಇಂಚಿನ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದು ಈ ಊರ್ದ ಪಿಲಿತ ತಂಡಲೆಗೆ ಪಿರೋರ ಜೀವ ಕೊರ್ಪುನಂಚಿನ ಕೆಲಸ ಕಾರ್ಯನು ಇನಿ ಮಂಜೇಶ್ವರದ ಈ ಜವನಿಯರ್ ಮಲ್ದಿರು ಅಂಚಾದುಪ್ಪುನಾಗ ಈ ಪಿಲಿತ ಕೂಟನು ಆಯೋಜನೆ ಮಲ್ತಿನಂಚಿನ ಲಂಚುಲಾಲ್ ಅದುಪ್ಪಾಡು ಪಿರೋರ ಮಂಜು ಅತ ಜಗದೀಶ್ ಆದುಪ್ಪಾಡು ಮೆಕ್ಕುಲು ಎನ್ನ ಲೆಕ್ಕಡಿ ಸಂಜೀವಿನಿ ಕಡ್ಡಿ ತಿನ್ನ ಲೆಕ್ಕ ಎಂಚ ಲಕ್ಷ್ಮಣನ ಜೀವನ ಒರಿಪಾಯರ ಮಂದಾರ ಪರ್ವತ ಆಗ್ಬೋದು ಸಂಜೀವಿನಿ ಕಡ್ಡಿನ ಪತೊಂಬತ್ತದು ಜೀವನ ಒರಿಪವನ್ನ ಅಂಚನೆ ಮುಲ್ಪದ ಪಿಲಿತ ಕೂಟದಕ್ಲೆಗೆ ಪಿರೋರ ಜೀವ ಕೊರ್ಪುನಂಚಿನ ಕೆಲಸ ಕಾರ್ಯನು ಲಂಚುಲಾಲ್ಲ ಜಗದೀಶ್ಲ ಮಲ್ತಿದ್ದೇರು ಅಂಚಾದುಪ್ಪುನಾಗ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಗಳು ಅಕುಲ್ ನಿಕ್ಲೆಡ ದುಡ್ಡು ಕೇಂದಿದ್ದೀರು ಅಕುಲ್ ನಿಕ್ಲೆಡ ಕೇಂದಿನ ಆಶೀರ್ವಾದ ಮಾತ್ರ ಆಶೀರ್ವಾದ ಅಲ್ಲ ನಿಕ್ಲೆಡ ದುಡ್ಡು ಕೊಡ್ದು ಆಶೀರ್ವಾದ ಪನ್ಪುನತ್ತು ದೇವೇರು ನಿಕ್ಲೆಗೆ ರಜ್ಜನ್ ಮಾತೆರೆಗಳ ರಡ್ಡು ಕೈ ಕೊಡ್ತೀರಿ ಜೋರಾದ ತಾಟಿ ಬೊಟ್ಟದು ಅಕ್ಲೆಗೆ ಆಶೀರ್ವಾದ ಮಲ್ಪ್ಲಿ
ಈ ಮಾಡಾದ ಮನ್ನಡು ಈ ವರ್ಷ ಉದ್ಘಾಟನೆ ಆಯ್ನಂಚಿನ ಕಾರ್ಯಕ್ರಮ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೇನ ಆತ್ನೆ ಮುಟ್ಟ ಈ ಮನ್ನಡು ಶಾಶ್ವತವಾದ ಒರಿಯಾಡು ಪನ್ಪುನೆತ ಪಾತೆರನ್ ಪನೊಂದು ವಿಶೇಷವಾದ ನಾನು ಜಗದೀಶ್ ಬನ್ನಗ ಬಂದಿದ್ದೇನೆ ಎಲ್ಲಗೆ ಬನ್ನಗ ಬಂದಿದ್ದೆ ನಿಕುಲು ಕುಡ್ಲದ ತಂಡದ ಕ್ಲೇನೆತ್ತಿದ್ದು ನಲಿಪವನಂಚಿನ ಕೆಲಸ ಕಾರ್ಯ ಮಲ್ಪೆರಬಲ್ಲಿ ಮುಲ್ಪದ ತಂಡಲೆಗೆ ಜೀವ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪಡು ಮಂಜೇಶ್ವರ್ ಆಸ್ಪಾಸಡು ಉಪ್ಪುನಂಚಿನ ಪಿಲಿತ ತಂಡದಕ್ಲೆಗೆ ಜೀವ ಕೊರ್ದು ಈ ಕಾರ್ಯಕ್ರಮ ಮಲ್ತರ್ನಾಂಡ ಬೊಕ ಒಂದು ಮನೋರಂಜನೆಗೆ ಸೀಮಿತವಾಯಿನಂಚಿನ ಕಾರ್ಯಕ್ರಮ ಎಂದೇಟು ಒಂದು ದಸರಾ ಪನ್ಪುನಂಚಿನ ಪಿಲಿ ಪನ್ಪುನಂಚಿನ ಅಪ್ಪನ ವಾಹನ ಅಂಚಾದುಪ್ಪುನಗ ನಿಕುಲ್ ಮಲ್ಪುನಂಚಿನ ಕಾರ್ಯಕ್ರಮ ಶ್ರದ್ಧೆ ಭಕ್ತಿ ನಿಷ್ಠೆ ಇತ್ತಂದಾಂಡ ಊರಿಗೂ ಉಪಕಾರ ಆಪುನಂಚಿನ ಕೆಲಸ ಕಾರ್ಯ ನಿಖಿಲೆಡ ಲೋಪದೋಷ ಎತ್ತಂದಾಂಡ ಆಯ್ತ ಪೆಟ್ಟು ಊರಿಗೂ ಬೂರು ಅಂಚಾದುಪ್ಪುನಗ ನಿಖುಲೇತ್ ಶ್ರದ್ಧೆ ಭಕ್ತಿಡ್ ಮಲ್ತಾರ ಆತೆ ಶ್ರದ್ಧೆ ಭಕ್ತಿಡ್ ಅಪ್ಪೆ ನಿಕ್ಲೆಗೆ ಆಶೀರ್ವಾದ ಅನುಗ್ರಹ ಮಲ್ಪೇರು ನನ್ನ ಬರ್ಪುನಂಚಿನ ವರ್ಷ ಐತಾತಿಗೆ ನಾವು ಮಿತ್ತು ಪೋಂದಿ ಬೂಪುಂಡು ಐಕೆ ನಿಖುಲ್ದಾಲ ಶ್ರಮದಾನ ಪಡೆಯುಂದಿಜ್ಜಿ ಯಾನು ಪಿಲಿನಲಿಕೆ ಸುರು ಮಲ್ಪುನಾಗ ಯಾನು ಸುರು ಮಲ್ತೀನಿ ಒಂಜಿ ಶಾಲೆಡಿ ಸುರು ಮಲ್ತಿದ್ದೀನಿ ಜಾಗೆ ಕಮ್ಮಿ ಆತಂಡಿ ಜಾಗೆ ತಿಕ್ಕೊಂದಿಜ್ಜಂಗೆ ಒಂದು ಪೂರ ಎನ್ನಡ್ದಾಯನತ್ತು ಒಂದು ದೇವರೇ ನಾನು ಆಯ್ಕೆ ಮಲ್ತೀನಿ ಈ ಚಾಕಿರಿ ಮಲ್ಪೇರು ಅಂಚಾದಿಪ್ಪನಾಗ ಶ್ರದ್ಧೆ ಭಕ್ತಿ ನಿಖುಲ್ ವಾ ಕೆಲಸ ಕಾರ್ಯ ಮಲ್ತಂದಾಂಡಲ್ಲ ಖಂಡಿತವಾದ್ಲ ನಿಖಿಲಿಗಾಯ್ಕು ಕೊಡಿಕ್ಕು ಮುಟ್ಟುನಂಚಿನ ಕೆಲಸ ಕಾರ್ಯ ಆಪುಣು ಪನ್ಪುನೆತ ಪಾತೆರ ಪನೊಂದು ಈ ಪುಣ್ಯವಾಯಿನಂಚಿನ ವೇದಿಕೆಡು ಬರ್ಪುನಂಚಿನ ಮಾತ ತಂಡದಕ್ಲೆಗ್ಲ ಒವೇ ರೀತಿಯ ನೂಲ್ದಾತ ಸಮಸ್ಯೆ ಒಂದಿನ ಲೆಕ್ಕ ಕೈಕಾರ್ಗೆ ಒವೇ ರೀತಿಯ ತೊಂದರೆ ಒಂದಿನ ಲೆಕ್ಕ ಪೊರ್ಲುಡೆ ನಿಖಲ್ನ ಕಾರ್ಯಕ್ರಮ ಮೂಡ್ದು ಬರಡು ಬರ್ಪಿ ವರ್ಷ ನಲ್ಲ ವಿಜೃಂಭಣೆಡು ಆವಾಡು ಪನ್ಪುನೆತ ಪಾತೆರನ್ ಪನೊಂದು ವಿಶೇಷವಾದ ಈ ಮಂಜೇಶ್ವರದ ಈ ಪಿಲಿಗೊಬ್ಬುಗೂ ಹೆಚ್ಚಿನ ಒತ್ತು ಕೊರನಂಚಿನ ಲಂಚುಲಾಲಿಗೆ ಆ ದೇವೇರು ನಿಖುಲ್ ಮಲ್ಪುನಂಚಿನ ಉದ್ಯಮ ಕ್ಷೇತ್ರಡು ನಿಖುಲ್ ಮಲ್ಪುನಂಚಿನ ವ್ಯವಹಾರಡು ನಿಖಿಲೆಗೆ ನನಾತ್ ಯಶಸ್ಸನ್ನು ದೊರಕಾದು ಕೊರಡು ಪನ್ಪುನೆತ ಪಾತೆರನ್ ಪನೊಂದು ಎನ್ನ ರಡ್ಡು ಪಾತೆರ ವಿರಾಮದ ಚುಕ್ಕಿ ಕೊರ್ಪೆ ಜೈ ಎಂಜೈತು ಸುಲ್ಮಿಲು ಶ್ರೀತ ಮಿಥುನ್ ರೈಕಲಿಗ ಖಂಡಿತವಾದಲು ಒಂದು ಅರ್ಥಪೂರ್ಣ ವೇದಿಕೆಗಳ ಅರ್ಥಪೂರ್ಣ ಗಣ್ಯರು ಸೇರ್ಲಕ್ಕ ಬಣ್ಣಗ ಒಂಜಿ ವಿಚಾರಣ ನಿಕಲ್ಡ ಯಾನ ಪಟ್ಟೊಡೆ ಏನಂಚಿನ ಪೊರ್ತು ಬಹುಶಃ ಇನ್ನಿತಾತ ಪೊರ್ತು ಪಿಲಿ ನಲಿಕೆಗೆ ಲೋಕಮಾನ್ಯತೆ ತಿರುಕನಂದಾಂಡ್ಲ ಇಂಟರ್ನ್ಯಾಷನಲ್ ಲೆವೆಲ್ ಮೆನ್ಕೊಂದಿತ್ತನಂದಾಂಡ್ಲ ಖಂಡಿತ ಮೊದಲ ಐಕೊಂಜಿ ವ್ಯಕ್ತಿ ಸುರೂಕು ಅಡಿಪಾಯನ ಪಾಡದಿತ್ತೇರನ ನಾವು ಖಂಡಿತ ಮೊದಲ ಶ್ರೀತ ಮಿಥುನ್ ರೈಕಲು ಅಂಚದುಪ್ನಾಗ ಅವರ ಮಾತು ಸೇರ್ದ ರಡ್ಡು ಕೈನ ಒಂಜಿ ಮಲ್ತದ ಜೋರೈನ ಕೈತಾಡಿದ ಆಶೀರ್ವಾದ ಶ್ರೀತ ಮಿಥುನ್ ರೈಕಲೆ ಕೊರಡು ಅಂಚನೆ ಈ ಪುರ್ಲಲ್ಲಿ ಹೆಸರು ಮಲ್ಲಮಠದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿ ಒಳಗಾದ ಪುಣಂಚಿನ ಮಂಜೇಶ್ವರ ಗ್ರಾಮ ಪಂಚಾಯತದ ಪ್ರೆಸಿಡೆಂಟ್ ಆದ ಪುಣಂಚಿನ ಜೀನ್ ಲವಿನ ಮೆಂತೆರೋ ಬೆರಡನ ಭಿನ್ನಪ್ಪನ ಮಲ್ತಂದಲ್ಲ ದಯವಿಟ್ಟು ಈ ಒಂದು ಕಾರ್ಯಕ್ರಮದ ಪರವಾಗಿ ಬಂದಿರುವಂಥ ಅತಿಥಿಗಳ ಗಣ್ಯರಲ್ಲಿ ನಿಮ್ಮೆರಡು ಮಾತುಗಳನ್ನು ಕೇಳಬೇಕಾಗಿ. ಸರ್ವರಿಗೂ ವಂದನೆಗಳು. ಇಂದಿನ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತ ಇರುವಂಥ ಪರಮಪೂಜ್ಯ ಸ್ವಾಮೀಜಿಯವರೇ, ಶ್ರೀಮಾನ್ ಲಂಚೂರಾರವರೇ, ಎಲ್ಲ ನಮ್ಮ ಗುರುಗಳೇ, ಶ್ರೀಮಾನ್ ಮಿಥುನ್ ರೈ ಅವರೇ, ಹಾಗೂ ವೇದಿಕೆ ಮೇಲೆ ನಿಂತಿರುವಂಥ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ, ಹಾಗೂ ಇಲ್ಲಿ ವೇದಿಕೆ ಮುಂಭಾಗದಲ್ಲಿ ನೆರೆದಿರುವಂಥ ಎಲ್ಲ ನನ್ನ ಸಹೋದರ ಸಹೋದರಿಯರೇ, ಇಂದು ಈ ಮಂಜೇಶ್ವರದಲ್ಲಿ ಇಷ್ಟು ದೊಡ್ಡ ಮಟ್ಟದಲ್ಲಿ ಹುಲಿವೇಷದ ಸ್ಪರ್ಧೆಯನ್ನು ಏರ್ಪಡಿಸ್ತಾ ಇರುವಂಥ ನಮ್ಮ ಮೀಡಿಯಾ ಹಾಗೂ ಶ್ರೀಮಾನ್ ಲಂಚುಲಾಲ್ ಅವರಿಗೆ ನಾನು ಮಂಜೇಶ್ವರ ಜನತೆಯ ಪರವಾಗಿ ಹಾರ್ದಿಕ ಶುಭಾಶಯಗಳನ್ನು ಕೋರ್ತಾ ಇದ್ದೇನೆ. ಇದೊಂದು ಸಣ್ಣ ಕಾರ್ಯಕ್ರಮ ಅಲ್ಲ. ಹೇಗೆ ಕ್ರಿಕೆಟು ಮತ್ತು ಅದು ಉಳಿದ ಕ್ರೀಡಾ ಒಂದು ಇದನ್ನು ನಡೆಸುವಂಥ ಇದೆಯಲ್ಲ, ಅದಕ್ಕಿಂತ ಜಾಸ್ತಿಯಾಗಿ ಇದಕ್ಕೆ ಒತ್ತು ನೀಡಬೇಕಾಗತ್ತೆ. ಯಾಕಂತ ಹೇಳಿದರೆ ಇದು ಒಂದು ಸಂಸ್ಕೃತಿನೂ ಹೌದು, ಒಂದು ಆಟನೂ ಹೌದು. ಎರಡೂ ಸಮ್ಮಿಳಿತಗೊಂಡಿರುವಂಥ ಒಂದು ಹುಲಿವೇಷ ಇರುವಂಥದ್ದು ಇಲ್ಲಿ ಮಲಗಿದವರನ್ನು ಎಬ್ಬಿಸುವಂಥ ಒಂದು ಯಾವುದಾದ್ರು ಒಂದು ವೇಷ ಅಥವಾ ಒಂದು ನೃತ್ಯ ಇದೆ ಅಂತ ಇದ್ದರೆ ಅದು ಹುಲಿವೇಷ. ಹೇಗೆ ಈ ನವರಾತ್ರಿ ಸಮಯದಲ್ಲಿ ದುರ್ಗೆ ಅಸುರರನ್ನು ಕೊಂದು ಸುರರಿಗೆ ಅಂದರೆ ಒಳ್ಳೆಯವರಿಗೆ ಒಳ್ಳೆಯದನ್ನು ಮಾಡಿದ್ಲೋ ಅದಕ್ಕೆ ಸಹಕಾರವನ್ನು ನೀಡಿದಂಥ ಹುಲಿ ಅವರ ಒಂದು ಏನಾಗಿತ್ತು ಅಂತ ಹೇಳಿದರೆ ವಾಹನವಾಗಿತ್ತು. ಆ ವಾಹನ ಅಂತ ಹೇಳಿದರೆ ವಾಹನ ಬರುವಾಗಲೇ ಕೆಲವೊಂದು ಗಾಡಿಗಳು ಬರುವಾಗಲೇ ಏನಾಗುತ್ತೆ ಅಂತ ಹೇಳಿದರೆ ತುಂಬ ಸಂತೋಷ ಕೊಡುತ್ತೆ. ಗಾಡಿಗಳಲ್ಲಿ ಮೇಲೆ ಹೋಗುವಂಥ ಸಂದರ್ಭದಲ್ಲಿ ಹುಲಿ ಅಂತ ಹೇಳಿದ್ರೇ ಗರ್ಜನೆ, ಹುಲಿ ಅಂತ ಹೇಳಿದ ಗರ್ಜನೆ. ಆ ಗರ್ಜನೆ ಇಲ್ಲಿ ಇವರ ಮುಖಾಂತರ ಇಲ್ಲಿ ನಮ್ಮ ಮಂಜೇಶ್ವರದಲ್ಲಿ ಏರ್ಪಟ್ಟಿದೆ. ಈಗಾಗಲೇ ಮಿಥುನ್ ರೈ ಅವರು ಹೇಳಿದ ಹಾಗೆ ಬೇರೆಲ್ಲಿಂದಲೋ ಕರ್ಕೊಂಡು ಬಂದು ಇಲ್ಲಿ ಹುಲಿವೇಷ ಸ್ಪರ್ಧೆ ನಡೆಸ್ತಾ ಇರೋದಲ್ಲ, ಈ ನಮ್ಮ ಮಂಜೇಶ್ವರ ಸುತ್ತಮುತ್ತಲೇ ಇರುವಂಥ ಎಲ್ಲ ಕಲಾವಿದರಿಗೆ ಆಸ್ಪದೆಯನ್ನು ನೀಡಿ ಅವರಿಗೊಂದು ವೇದಿಕೆಯನ್ನು ನಿರ್ಮಾಣ ಮಾಡಿಕೊಟ್ಟು ಅವರ ಒಂದು ಟ್ಯಾಲೆಂಟನ್ನು ಇಲ್ಲಿ ಪ್ರತಿಭೆಯನ್ನು ತೋರಿಸ್ತಾ ಇರುವಂಥದ್ದು. ಅವರೆಲ್ಲರಿಗೂ ಸಮೇತ ಎಲ್ಲರ ಪರವಾಗಿ ಅಭಿನಂದನೆ ನಾನು ಸಲ್ಲಿಸ್ತಾ ಇದ್ದೇನೆ. ಅವರ ಈ ಒಂದು ಕೆಲಸ, ಈ ಒಂದು ಕೈಂಕರ್ಯ ಯಶಸ್ವಿಯಾಗಿ ನೆರವೇರಲಿ, ಎಲ್ಲರಿಗೂ ಸಂತೋಷ ಕೊಡಲಿ. ಈ ನವರಾತ್ರಿಯ ಸಂದರ್ಭದಲ್ಲಿ ಎಲ್ಲ ನವದುರ್ಗೆಯರು ನಿಮಗೆಲ್ಲರಿಗೂ ಆಯುರಾರೋಗ್ಯ, ಐಶ್ವರ್ಯ, ಸಂಪತ್ತು ಹಾಗೂ ನೆಮ್ಮದಿ, ಶಾಂತಿ ಆ ದೇವರು, ಆ ದುರ್ಗೆ ನಿಮಗೆ ಕೊಡಲಿ ಅಂತ ಹಾರೈಸುತ್ತಾ ಈ ಕಾರ್ಯಕ್ರಮಕ್ಕೆ ನಾನು ಎಲ್ಲ ವಿಧದ ಶುಭಾಶಯವನ್ನು ಕೋರ್ತಾ ಇದ್ದೇನೆ. ಧನ್ಯವಾದಗಳು. ಇಲೇಸಿಗೆ ಡೆಪದ ಪನಿಪಾರಾಯಣ ಕ್ಷೇತ್ರ ಪಾತ್ರದ ಪನಿಪಾರಾಯಣ ಕ್ಷೇತ್ರ
ಮಂಜೇಶ್ವರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಜಿ ಲವಿನ ಮಂತೇರ ಮೇರೆಗೆ ಸೊಲ್ಮೆ ಸಂದೈತ ಮಲ್ತಂದು ಕಾರ್ಯಕ್ರಮದ ದುಂಬಗೆ ಈ ಕಾರ್ಯಕ್ರಮಕ್ಕೆ ಡೆಪದ ಪಾತ್ರ ಅನ್ಪನ್ನಡು ಬಂದು ನಮಕ್ಕೆ ಶ್ರೀಯುತ ಅನ್ನದೆಯೋದ ಪಾತ್ರೆಯ ಚಿತ್ರ ಶ್ರೀಯುತ ರಾಜ್ಯ ಪೆಲ್ಚಪಾಡ ಮೆರಡೆಯನ ವಿನಯ ಮಲ್ತಂದಲ್ಲಿ ಎನ್ನ ಆರಾಧ್ಯ ದೇವರ ನೆಚ್ಚಿನ ಸತ್ಯದರ ಸುಲಿಗೆ ಸಾಷ್ಟಾಂಗಡ್ಡ ಬೂರೊಂದು ಮಾಲಿಂಗೇಶ್ವರ ದೇವರ ನೆನಬರಿಗೆ ಮಂತೊಂದು ಒರಂಬ ದಿನ ಆರಾಧನೆ ಮನ್ಪಿಂಚಿ ನವದುರ್ಗೆಗೆ ಪುಡ್ಯ ಪಾಡೊಂದು ಆಸು ಪಾಸುಡಿತ್ತಿನಂಚಿನ ಸರ್ವ ದೈವ ದೇವರ ತರತಗ್ಗ ಒಂದು ಇನಿ ಉದ್ಯಾವರದ ಈ ಪವಿತ್ರವಾಯಿನ ಮತ ಸೌಹಾರ್ದದ ಮಣ್ಣಡು ಮಲ್ಲ ಒಂಜಿ ಲೇಸಿ ಅಟ್ಟಣೆಗೆ ನಮ್ಮ ಮಾತೆರ್ಲ ಕೂಡುದು ಬೈದ ನೆನಿದಿತ್ ಇತೀ ಪೊರ್ತುಗೆ ಉದಿಪನ ಮಂತಿನಂಚಿನ ಸ್ವಾಮೀಜಿನ ಪಾದಗಡ್ಡ ಬೋರೊಂದು ವೇದಿಕೆದ ಮಿತ್ತಿತ್ತಿನ ಮಾತ ಗಣ್ಯ ವ್ಯಕ್ತಿಲೇ ಅಂಚನೆ ಎಂಕಲ್ನ ಪಂಚಾಯತ್ ಅಧ್ಯಕ್ಷರೇ ಅಂಚನೆ ಮಲ್ಲ ಈ ತಂಡೊನಿನಿ ನಮಕ್ ತೂಪುನಂಚಿನ ಮಂತಿನ ದೂರದ ಊರು ನಮ್ಮ ಕೈತಾಲ್ದ ಮಣ್ಣದ ಮಿಥುನಣ್ಣ ಅಂಚನೆ ಇನಿ ಈ ಒಂಜಿ ಮಂಜೇಶ್ವರದ ಉದ್ಯಾವರದ ಮಣ್ಣಡು ರಡ್ಡು ಜೋಕುಲು ಒಟ್ಟಿಗೆ ಸೇರಿದು ಈ ಪಿಲಿನಲಿಕೆದ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಂತದ್ದು ಈ ಊರಿಗೊಂಜಿ ಸೊಬಗು ಕೊರಡೊಂದು ಪಂಡದ ತೀರ್ಮಾನ ಮಂತಿದ್ದೇರು ಇನಿ ಆ ಸಮಯ ನಮಗೆ ಕೈತಾಲ್ ಬೈದಿದೆ ಅಂಚನೆ ಇತ್ತೆ ಮಾತೆರ್ಲ ಎಡ್ಡೆಪ್ಪದ ಮದಿಪುದೊಟ್ಟಿಗೂ ಸಂದಾಯಿತ ಮಂತನಂಚಿನ ಈ ಪೊರ್ತುಡು ಮದಿಪುನ ಪಂಡೇರು ಇನಿ ಮಿಥುನಣ್ಣನ ಒಂಜಿ ಸತ ಪ್ರಯತ್ನ ಹೊಡೆದು ಕಾಲೇಜಿಗೆ ಪೋಪುನಂಚಿನ ಪೊರ್ತುದಾರ ನೆನವರಿಗೆ ಮಂತಿನಿ ಸಾಧನೆ ಮಂತದ ಸೋಜಾದೇರು ಕುಡ್ಲದ ಮಣ್ಣುಡು ಇನಿ ಪುತ್ತೂರದ ಮಣ್ಣಿಗೆ ಪಸರಿಸಾಂಡು ಅಂಚನೆ ನಮ್ಮ ಮಂಜೇಶ್ವರದ ಮಣ್ಣುಗಳ ಪದಾರ್ಥನು ಮೂಜಿ ಮೂಲೆಡು ಇಂಚಿನೊಂಜಿ ಕಾರ್ಯ ಮಂತನ ಮಿಥುನಣ್ಣಗ ಸ್ವರೂಕಾದ ಅಭಿನಂದನೆ ಮಂತಂದುಲ್ಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಉದ್ಯಾವರದ ಮಣ್ಣುಡು ಮಣ್ಪೊಡೋದು ಬಂಡದು ಜಗದೀಶ್ ಮಡಿವಾಲ್ ಅಯನೊಂಜಿ ಕನಸಾದಿತ್ತಂಡು ಅವು 2 ವರ್ಷೋಡು ತುಂಬು ಒಂಜಿ ದಿನ ಈ ವೇದಿಕೆಯನ್ನು ನಿರ್ಮಾಣ ಮಂತದ್ದು ದಾದನ ಚಾತುರ್ಯೋಡು ಒಂತೆ ನೂಲದಾತ ನುಗುತೆ ಬತ್ತಂಡು ಭಾರತಾತ ಕೊರತೆ ಬತ್ತನದು ಪಣ್ಣೋಡಾತೆ ಇನಿ ಅವು 2 ಬೈದಿನ ದಾದ ಬೈದಿನದು ಗೊತ್ತು ಜಾಂಡ್ರ ಅಂಚಿನ ಪೊರ್ತುರೊಂಜಿ ದುಃಖದ ಸಂಗತಿ ಎಂಕುಲು ಮಾತಿರ್ಲಿತ್ತ ಆಡಲ ನಮ್ಮ ನಂಬೊಂದು ಬತ್ತಿನ ದೈವ ದೇವರು ಇತ್ತೆ ಆ ನವದುರ್ಗದ ಅಪ್ಪೆ ಇನಿ ಯಾರು ಮಿಥುನನೆ ಪಣ್ಲೆಕ್ಕನೆ ಇನ್ನೊಂಜಿ ಸೇವೆ ದೇವಿನ ಆ ಸೇವೆದ ಪೊರ್ತುರಿನಿ ಮೆಕ್ಕಲು ಪಣ್ಲೆಕ್ಕನೆ ದೇವಿ ಆ ದುಶ್ಚರಣ ನಾಶ ಮನ್ಪಾದಲಂಚಿರ ಒಂಜಿ ಪೊರ್ತುಗಳಿಗೆ ನೀ ಪುರ ಈ ಮಣ್ಣಿಗೆ ಬರಡು ಅಂಡ ಇನಿ ಲಂಚುಲಾಲ್ನ ಒಂಜಿ ನೇತೃತ್ವ ಇನಿ ಆರೋಗ್ಯಾನ ಪ್ರಥಮಗ ಅಭಿನಂದನೆ ಮನ್ಪೋಡು ಈ ಕಾರ್ಯಕ್ರಮಕ್ಕೆ ನಿಜವಾದ ಅಡೆ ಪೋದು ಪಣ್ಣಂಚಿನ ಪೊರ್ತುದಾರು ಏತು ಮೋಕೆಡು ಹೊತ್ತಿದ ಬಂಡ ಈ ಮಣ್ಣಿಗೆ ಒಂಜಿ ದಿನ ಆ ಕುಲ್ನಲ್ಲ ಸ್ಪರ್ಶ ಇತ್ತಿನ ಮೆತ್ತುನಣ್ಣನಲ್ಲ ಲಂಚುಲಾಲ್ನಲ್ಲ ಆರೆ ಎಲ್ಲೊಪ್ಪನಾಗ ಕಾಲೇಜಿಗೆ ಪೋಪನಂಚಿನ ಪೊರ್ತುಡು ಈ ಮಣ್ಣಿಗೆ ತರೆತಗ್ಗ ಒಂದು ಬೆರಿ ತಗ್ಗ ಒಂದು ಪೋಯಿನಂಚಿನ ಪೊರ್ತುಡು ಇನಿ ಪತ್ತಪ್ಪಿರಣ ಒತ್ತೆಪ್ಪ ಮನ್ಪಾಯಿನಂಚಿನ ಈ ಉದ್ಯಾವರದ ಮಣ್ಣಿಡ್ಲ ಇಂಚಿನೊಂಜಿ ಕಾರ್ಯಕ್ರಮ ಕೊರಿಯರೆ ನಮ್ಮ ಮಾತೆರ್ಲ ಭಾಗ್ಯವಂತರಿಂದ ಪಂಡು ಬಂದಿಲ್ಲ ಐಕಾದ ನಿಕಲ್ನ ಒಂಜಿ ಕೈ ಚಪ್ಪಾಳೆ ಆರೆಗಳ ಇಂದಕ್ಕೆ ಸೇರ್ನಂಚಿನ ಮಾತ ಬೆರಿಸಾಯಿತ್ತಿನಕ್ಲೆಗ್ಲ ಎಡ್ಡೆಪ್ಪುದು ದೈವದೇವಿಯರು ಕೊರಡು ಅಂಚನೆ ಈ ಕಾರ್ಯಕ್ರಮ ಇನಿತಾತ ದಿನೊಟ್ಟು ರಡ್ಡು ತೀರ್ಪುಗಾರನ ದೀತೆರು ಆ ತೀರ್ಪು ಅಂತಿಮ ತೀರ್ಮಾನ ಅವಡು ಅವು ಏತೆ ತಂಡ ಬತ್ತದುಪ್ಪಡು ನಿಖಲ್ನ ಬಲಾಬಲನ್ನು ನಿಖಲು ಪನ್ಪುನ ಬೊಡಿಚಿ ಅಕಲ್ನ ತೀರ್ಮಾನ ಎಂಚುಂಡ ಉದ್ಯಾವರದ ಮಣ್ಣದ ತೀರ್ಮಾನ ಉದ್ಯಾವರದ ದೈವಲ್ನ ತೀರ್ಮಾನ ಅಂತ ಪಂಡದು ಅಡೆಗೆ ನಿಖಲೆಗೆ ಎಂಚಿನ ಉಂಡ ಇನ್ನು ಪಡೆಯೊಂದು ಪೋಡೊಂದು ಪಂಡದು ಯಾನು ಕಲಕ್ಕಲಿ ಅದು ವಿನಂತಿ ಮತ್ತೊಂದುಲ್ಲ ಬಂದುಲೆ ಎಂಚಿನೊಂಜಿ ಸೇವೆ ಮನ್ಪುನಕಲು ತಿಕ್ಕುಣೆನೆ ಬಂಗ ಆ ಸೇವೆಗೆ ನಮ್ಮ ಪೂರ್ಣ ವಿರಾಮ ಕೊರಡುಂದಾಂಡ ನಮ್ಮ ನಿಷ್ಠೆಡು ಬೋಡಿಗೆ ಆ ನಿಷ್ಠೆ ನಮಗೆ ಫಲಿತ ಬರು ಇನಿ ಪ್ರೈಸ್ ತೆಕ್ಕಿಜಿಂದ ನಿಕಲು ಬೇಜಾರು ಮನ್ಪಡೆ ನನರ ಪ್ರೈಸ್ ದೆಪ್ಪೊಲಿ ಆಂಡಲ ಕಾರ್ಯಕ್ರಮ ಯಶಸ್ವಿ ಆವಡೆಂದು ಪಣಂದು ನೂಲುದಾತ ನುಗುತ್ತೆ ಬಾರದಾತ ಕೊರತೆ ಬರಾಂದೆ ಪೊರ್ಲು ಪೋರಿಗಡಿ ಏಕೆ ಬೇಜಾವರ್ಲುಳ್ಳೇರು ಆರ್ನಲ ಎಡ್ಡೆಪ್ಪುದ ಮದಿಪು ಸಂದಾಯಿತ ದೊಟ್ಟುಗು ನಿಖಲ ತೀರ್ಮಾನ ಕೊರಿಯರುಳ್ಳೇರು ಮಾತ ಕಾರ್ಯಲ ಯಶಸ್ವಿ ಆವಡು ಅಂಚನೆ ಈ ಕಾರ್ಯಕ್ರಮಗೂ ಬೋಡಾಯಿನಂಚಿನ ಮಾತರೂಪುಡು ಸಹಕಾರ ಮಂತ್ರಿನಕ್ಲಿಗೆಲ್ಲ ಉಡಲೊರ್ಮೆ ಸೊಲ್ಮೆ ಸಂದ ಒಂದು ಈ ಅವಕಾಶ ಕೊರ್ನ ಮಾತ ಲಂಚುಲಾಲೆಗ್ಲ ಅಂಚನೆ ಇನಿ ನಮ್ಮ ಟಿವಿದ ನಮ್ಮ ಕರಾವಳಿದ ಒಂಜಿ ನಾಡಿ ಮಿಡಿತಾವು ನಿಜವಾದಿಲ್ಲ ಆಯನೊಂಜಿ ಪ್ರಯತ್ನ ನಾನು ಈ ಪೊರ್ತರು ಒಂಜಿಗಳಿಗೆ ಚೂರು ಪಾನುಡು ಅಂಡ ಸಮಯ ಮೀರ್ದು ಬೋಪುಂಡ ಅಂದು ಗೊತ್ತಿಜ್ಜಿ ಒಂಜಿ ಕಾಲುಡ ಆಯ ಕಲೆಕ್ಕೆ ಏತು ಪ್ರೋತ್ಸಾಹ ಕೊರತೆ ಬಂಡ ಆಯ ದುಬೈದ ಉರುಡಿತ್ತೆ ಆಂಡಿದ ದಿನಟ ಆಯನೊಂಜಿ ಕಲಾಂಜಲಿಂದ ಪಂಪುಣೊಂಜಿ ಒಂಜಿ ತಂಡನ ಉದ್ಘಾಟನೆ ಮನ್ತೊಂಡೆ ಹೊಸಂಗಡಿದ ಮಣ್ಣುಡು ಆನಿ ಎಂಕಾಯ ಏರ್ದಾನೆ ಎಂದು ಗೊತ್ತಿಜ್ಜಿ ಆಂಡಲ ಯಾನು ಪುಟ್ಟದ ಬಲತ್ತಿನ ಕಲೆಕ್ಕೊಂಜಿ ಪ್ರೋತ್ಸಾಹ ಮನ್ಪುಣಿಡ್ದ ಅವರ ದೂರದ ಊರುಡ್ದೊಂಜಿ ಕರೆ ಬತ್ತಿಂಡು ಎಲ್ಲೆತ್ತ ದಿನೊಟ್ಟಿ ಅನ್ನೊಂಜಿ ಕಲಾಂಜಲಿಂದ ಪನ್ಪುಣಂಚಿನ ಒಂಜಿ ಟೀಮ್ ಉದ್ಘಾಟನೆ ಹಾಕೊಂಡು ಹೈಕೆ ಇರು ಪೋವಡು ಯಾನು ಪೋಯೆ ಅಪಗ ಮಲ್ಲ ಒಂಜಿ ಪ್ರಾಜೆಕ್ಟ್ ಪಾಡ್ದಿನ ಅಪಗ ಬತ್ತಿನಾತ್ಯ ಪ್ರಾಜೆಕ್ಟ್ ಐಟು ತೂತನೆ ಯಾನು
ನಿಜವಾದಲ್ಲ ಏನೊಂಜಿ ಸಾಧನೆಗೆ ಬೆಚ್ಚೋಡು ಬಂದುಲೆ ನಿಜವಾದಲ್ಲ ಒವ್ಲ ಅಪೇಕ್ಷೆ ಆಂಡಲ ಎಡ್ಡೆ ಒಂಜಿ ಕಾರ್ಯ ಮಂತಿನ ಜವಣೆ ಆಯಗಲ ಕೈ ಚಪ್ಪಾಳೆದ ಮುಕ್ಕಲ ನಿಕಲ್ನ ಎಡ್ಡೆ ಪುಪ್ಪಡು ಅಂಚೆನೆ ಉದ್ಯಾವರದ ದೈವಲ್ನ ಆಶೀರ್ವಾದ ಉಪ್ಪಡಿ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡೊಂದು ಕುಡರಪ್ಪನೊಂದು ಎಂಕಲ ಮಾತೇರ್ಲ ಇನಿ ಎಂಕಲ್ನ ಚಾಕಿರ್ದಾಕಲು ಅಕಲ್ನ ಮಾತೇರ್ಲ ಆಶೀರ್ವಾದ ಪಡೆಯೊಂದು ಈ ತಂಡ ಯಶಸ್ವಿಯಾದ ನಡಪಡು ಶಾಶ್ವತವಾದ ಉಪ್ಪಡೆಂದು ಪಂಡೊಂದು ಎನ್ನ ಪಾತೆರುಂತವೆ ಪೊರ್ಲದ ಮದಿಪದ ಪಾತೆರಗ ರಾಜ ಬೆಲ್ ಚರ್ಚ ಮೇರೆಗೆ ಬೈದಿನ ಮಾತ ಬಿನ್ನಿರನ ತಾಟಿದ ಮೂಲಕ ಸೊಲ್ಮೆ ಸುಂದಾಯ ಮಲ್ತೊಂದು ಬಂದುಲೆ ಈ ಕಾರ್ಯಕ್ರಮದ ವೇದಿಕೆಡೆ ನಮ್ಮ ಮಾತ ಗಣ್ಯರಿ ಪುನಃ ಪೊರ್ತುಡು ಒಂಜಿ ಮಾನಾದಿಗೆ ಮಲ್ಪನಂಚಿನ ಪೊರ್ತು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಮೇರೆನು ಮಾನಾದಿಗದ ಪೇಟೆಗೆ ನಮ್ಮ ಮೋಕೆಡೆ ಎತ್ಕೊಂದಿಲ್ಲ ಕರಿನ 37 ವರ್ಷದಿಂಚಾರು ಛಾಯಾಗ್ರಾಹಕರಾದ ಹವ್ಯಾಸಿ ಯಕ್ಷಗಾನ ಕಲಾವಿದೆಯಾದ ಸೇವೆ ಮಲ್ದಿನಾರು ಅಂಚಾದ ಮಂಜೇಶ್ವರ ಪಿಲಿಗೊಬ್ಬದ ಈ ಒಂಜಿ ಲೇಸದ ಚಾವಡೆಡು ಅರೆನ್ ನಮ್ಮ ಮಾತ ಬಿನ್ನಿರನ ಸಮಕ್ಷಮಡ ಮಾನಾದಿಗೆ ಮಲ್ಪನಂಚಿನ ಪೊರತು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಅವರಿಗೆ ತಮ್ಮ ಚಪ್ಪಾಳಿಗೆ ಮೂಲಕ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಾವು ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ದಯವಿಟ್ಟು ಅವರು ಸನ್ಮಾನದ ಪೀಠದಲ್ಲಿ ಬಂದು ಆಸೀನರಾಗಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಮಜ್ಜಿಬೈಲು ಮಂಜಯ್ಯ ಹಿತ್ಲು ಸಚೀಂದ್ರ ಶೆಟ್ಟಿ ಮತ್ತು ಶ್ರೀಮತಿ ಸೀತಾ ಶೆಟ್ಟಿಯವರ ಹಿರಿಯ ಪುತ್ರ ಪ್ರಭಾಕರ್ ಶೆಟ್ಟಿ ಅವರು ಬಾಯಾರು ಸಮೀಪದ ಚಿಪ್ಪಾರುಗುತ್ತು ಮನೆಯಲ್ಲಿ ಜನಿಸಿ ತಮ್ಮ ಪರಿಶ್ರಮ ಬದ್ಧತೆ ಮತ್ತು ಕಲಾತ್ಮಕ ಪ್ರತಿಭೆಯಿಂದ ಹೆಸರುವಾಸಿಯಾಗಿದ್ದಾರೆ. ಸಮಾಜ ಸೇವೆಗೆ ಅಳಿಸದ ಗುರುತನ್ನು ಮೂಡಿಸಿರುವ ಇವರು ಸುಮಾರು 38 ವರ್ಷಗಳ ಕಾಲ ವೃತ್ತಿಪರ ಛಾಯಾಗ್ರಾಹಕರಾಗಿ ದುಡಿದು ಹೆಸರನ್ನು ಗಳಿಸಿದ್ದಾರೆ. ಛಾಯಾಗ್ರಹಣದ ವೃತ್ತಿಯ ಜೊತೆಗೆ ಹವ್ಯಾಸಿ ಯಕ್ಷಗಾನ ಕಲಾವಿದರು ಕೂಡ ಆಗಿ ಹಲವಾರು ಸಾಮಾಜಿಕ ಮತ್ತು ಪೌರಾಣಿಕ ನಾಟಕಗಳಲ್ಲೂ ಕೂಡ ಕಲಾ ಸೇವೆಯನ್ನು ಮಾಡಿದ್ದಾರೆ. ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರದಲ್ಲೂ ಕೂಡ ಸೇವೆಯನ್ನು ಸಲ್ಲಿಸಿದ್ದಾರೆ. ಉಪ್ಪಳ ಶ್ರೀ ಭಗವತಿ ಕ್ಷೇತ್ರದ ಬಳಿಯ ಸದಾಶಿವ ದೇವಾಲಯದ ಮಾಜಿ ಟ್ರಸ್ಟಿಗಳಾಗಿ ಮಂಜೇಶ್ವರ ಬ್ಲಾಕ್ ಪಂಚಾಯತ್ನ ಮಾಜಿ ಸದಸ್ಯರಾಗಿ ಕಾರ್ಯವನ್ನು ನಿರ್ವಹಿಸಿದ್ದಾರೆ. ಪ್ರಸ್ತುತ ಮಂಜೇಶ್ವರ ಹೊಸಂಗಡಿಯ BM ರಾಮಯ್ಯ ಶೆಟ್ಟಿ ಗ್ರಂಥಾಲಯದ ಅಧ್ಯಕ್ಷರಾಗಿ ಮೀಯಪದವು ಚಿಗುರುಪಾದಿಯಲ್ಲಿ ಕಾರ್ಯನಿರ್ವಹಿಸ್ತಾ ಇರುವ ಮೀಂಜ ಮಂಗಲ್ಪಾಡಿ ಪಬ್ಲಿಕ್ ವೆಲ್ಫೇರ್ ಕೋಆಪರೇಟಿವ್ ಸೊಸೈಟಿ ಇದರ ಅಧ್ಯಕ್ಷರಾಗಿ ಕೂಡ ಸೇವೆಯನ್ನ ಸಲ್ಲಿಸ್ತಾ ಇದ್ದಾರೆ. ನಿಮ್ಮ ಸಮಾಜಮುಖಿ ಸೇವಾ ಮನೋಭಾವದ ಕೆಲಸ ಕಾರ್ಯಗಳನ್ನು ಗೌರವಿಸಿ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ತಮ್ಮನ್ನ ಗಣ್ಯರ ಉಪಸ್ಥಿತಿಯಲ್ಲಿ ಗೌರವಿಸ್ತಾ ಇದ್ದೇವೆ. ಲಂಚುಲಾಲ್ KS ಇವರ ಸಾರಥ್ಯದಲ್ಲಿ ನಡೀತಾ ಇರುವಂತಹ ಪಿಲಿಗೊಬ್ಬು 2025 ಕಾರ್ಯಕ್ರಮದ ಗೌರವ ಬಂದುಲೆ 6 ಮಲ್ದಿನ ಸಾಧನೆಗೆ ಮಿತ್ತ ಚಾವಡಿಯ ಮಾನಾದಿಗೆ ಮಲ್ದೇರ ತೀರ್ತು ಕುಲ್ದಿನ ನಿಖಿಲುವರ ರಡ್ಡು ಕೈನ ಒಟ್ಟು ಮಲ್ತಿದ್ದಾರೆ ಗೊಂಜಿ ಜೋರದ ತಾಟಿ ಕೊಡಿರಂಡ ಅವರೆಗೆ ಮಾಮಲ್ಲ ಮಾನಾದಿಗೆ ನಿಮ್ಮ ಚಪ್ಪಾಳಿ ಮೂಲಕ ಮತ್ತೊಮ್ಮೆ ಅವರ ಸಾಧನೆಗೆ ತುಂಬು ಹೃದಯದ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಖಂಡಿತ ಬದಲ ಪರಿಪೂರ್ಣದ ವೇದಿಕೆಡು ಪರಿಪೂರ್ಣುಡು ಮಾನಾದಿಗ ಎಲ್ಲ ಕಂಡ ಜದುಪ್ನಾಗಿ ಪುರ್ಲದ ಪುಣ್ಯ ಪಾವನమైన ಅಂಚಿನ ಮಾಡದ ಮನ್ನಡು ಮಾನಾದಿಗಾಯನ ಹಿಡಿದ ಬುಕ್ಕ ಖಂಡಿತ ಬದಲಾಕಲ ಜೀವನ ನಂಚಿನ ಆಯುರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಐದು ಒಟ್ಟಗು ನಮ್ಮ ನಂಚಿನ ಸರ್ವಶಕ್ತಿಲು ಅಕ್ಲಿ ನೆನೆತಿನಂಚಿನ ಮಾತ ಕಾರ್ಯ ನಿರ್ವಿಘ್ನವಾದ ಕೈಗೂಡು ನಂಚಿನ ಆ ಶಕ್ತಿಯನ್ನು ಕೊರಡು ಪನ್ಪಣ ಪಾತ್ರೆಯನ್ನು ಪಣ್ಣೊಂದು ಈ ಪುರ್ಲಲ್ಲಿ ಹೆಸರಿಂದ ನಂಜಿ ಮಲ್ಲಮಡದ ಬಿನ್ನಿರಾದ ನಮ್ಮೊಟ್ಟಗು ಪುನಾರು ಜಿಲ್ಲಾಧ್ಯಕ್ಷರು ನಮ್ಮ ಯುವಮೋರ್ಚಾ ದಕ್ಷಿಣ ಕನ್ನಡ ಜಿಲ್ಲದ ಅಧ್ಯಕ್ಷರು ಏನಂಚಿನ ಬಿಜೆಪಿದ ನಂದನ್ ಮಲ್ಯರ್ ನಮ್ಮೊಟ್ಟುಗಳಿರು ಅರಣಂಜಿ ರಡ್ ಪಾತೆರಗ ನಮ್ಮ ಕೆಬಿ ಔಡು ಪನ್ಪುಣಂಚಿನ ಭಿನ್ನಪ್ಪ ದಯಮಂತದ ಶ್ರೀತ ನಂದನ್ ಮಲ್ಯರ್. ಎಲ್ಲ ಜೀವಿಗಳಲ್ಲಿ ಶಕ್ತಿ ರೂಪದಲ್ಲಿ ನೆಲೆಸಿರುವಂಥ ಆ ತಾಯಿಯ ಆಶೀರ್ವಾದವನ್ನು ಬೇಡುತ್ತಾ ಈ ಪಿಲಿಗೊಬ್ಬು ಕಾರ್ಯಕ್ರಮದ ವೇದಿಕೆ ಮೇಲೆ ಉಪಸ್ಥಿರತಕ್ಕಂಥ ಎಲ್ಲ ಹಿರಿಯರಿಗೆ ಬಂದಿರುವಂಥ ಎಲ್ಲ ಭಗವದ್ ಭಕ್ತರಿಗೆ ವಂದಿಸುತ್ತಾ ಅಸ್ತ್ರ ಗ್ರೂಪ್ ಹಾಗೂ ನಮ್ಮ ಮೀಡಿಯಾ ಇವರ ನೇತೃತ್ವದಲ್ಲಿ ಒಂದು ದೊಡ್ಡ ಮಹತ್ತರ ಕಾರ್ಯ ಈ ಮಂಜೇಶ್ವರ ಭಾಗದಲ್ಲಿ ನಡೀತಾ ಇದೆ. ಬಹುಶಃ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸುವಂಥ ಒಂದು ಈ ಪಿಲಿಗೊಬ್ಬು ಕಾರ್ಯಕ್ರಮ ಅತ್ಯಂತ ವಿಜೃಂಭಣೆಯಿಂದ ನಡೀತಾ ಇದೆ. ಅವರಿಗೆ ಲಾಂಚುಲಾಲ್ ಹಾಗೂ ಅವರ ಇಡೀ ತಂಡದವರಿಗೆ ವಿಶೇಷವಾಗಿ ನಾನು ಈ ಸಂದರ್ಭದಲ್ಲಿ ಅಭಿನಂದನೆ ಸಲ್ಲಿಸಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಬಹುಶಃ ಈ ವೇದಿಕೆ ಯಾವುದಕ್ಕೆ ಸಾಕ್ಷಿ ಅಂತ ಕೇಳಿದರೆ, ಯಾರಾದರೂ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನು ಉಳಿಸ್ಲಿಕ್ಕೆ ಹೊರಟ್ರೆ ಇಡೀ ತುಳುನಾಡಿನ ಬಾಂಧವರು ಅವ್ರ ಜೊತೆಗೆ ಕೈ ಜೋಡಿಸ್ತಾರಂತ ಹೇಳುವಂಥದ್ದಕ್ಕೆ ಇದು ಸಾಕ್ಷಿ. ಬಹುಶಃ ಮಿಥುನ್ ರೈ ಅವರು 10 ವರ್ಷದ ಮುಂಚೆ ಈ ಹುಲಿವೇಷಕ್ಕೆ ಒಂದು ವೇದಿಕೆಯನ್ನು ಸೃಷ್ಟಿ ಮಾಡಿಕೊಟ್ರು. ಇವತ್ತು ತುಳುನಾಡಿನ ಹಲವು ಭಾಗಗಳಲ್ಲಿ ಕಾಪುವಿಂದ ಹಿಡಿದು ಪುತ್ತೂರಿನವರೆಗೆ ಇಲ್ಲಿ ಮಂಜೇಶ್ವರನವರೆಗೆ ಈ ಹುಲಿವೇಷಕ್ಕೆ ಪ್ರೋತ್ಸಾಹ ಕೊಡಲಿಕ್ಕೆ ಬಹುಶಃ ಯಾರಾದರೂ ಅದಕ್ಕೆ ಒಂದು ಫೌಂಡೇಶನನ್ನು ಹಾಕಿದ್ದಾದರೆ ಅದು ಮಿತ್ರರಾದಂಥ ಮಿಥುನ್ ರೈ ಅವರು. ಹಾಗಾಗಿ ಅವರಿಂದ ಪ್ರೇರಣೆ ಪಡೆದು ಇವತ್ತು ಜಿಲ್ಲೆಯ ವಿವಿಧ ಭಾಗಗಳಲ್ಲಿ ಕಾರ್ಯಕ್ರಮ ಆಗ್ತಾ ಇದೆ. ಈ ಹುಲಿವೇಷಕ್ಕೆ ನಾವೆಲ್ಲರೂ
ಜಾತಿ ಧರ್ಮವನ್ನು ಮರೆತು ಪ್ರಾಂತ ಮತ್ತು ಭಾಷೆಯನ್ನು ಮರೆತು ನಾವೆಲ್ಲ ಇನ್ನಷ್ಟು ಪ್ರೋತ್ಸಾಹ ಕೊಡುವ ಅಂತ ಹೇಳುವಂಥ ಮಾತನ್ನು ಹೇಳ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಧನ್ಯವಾದಗಳು ಶ್ರೀಯುತ ನಂದನ್ ಮಲ್ಯ ಅವರಿಗೆ. ನಮ್ಮ ಕಾರ್ಯಕ್ರಮದ ವೇದಿಕೆಗೆ ಬಿಜೆಪಿದ ಜಿಲ್ಲಾಧ್ಯಕ್ಷರ ಅಂಚಿನ ಸನ್ಮಾನ್ಯ ಸತೀಶ್ ಕುಂಪಲ ಮೇಯರ್ ಬೈದೇರು, ಮಂಜೇಶ್ವರ ಪಿಲಿಗೊಬ್ಬದ ಲೇಸದ ಚಾವಡಿಗೆ ನಮ್ಮ ಲಂಚುಲಾಲ್ ಆ್ಯಂಡ್ ನಮ್ಮ ಇಡೀ ನಮ್ಮ ಮೀಡಿಯಾ ಟೀಮ್ದ ಪರವಾದ ಸತೀಶ್ ಅಣ್ಣಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮದ ವೇದಿಕೆಡೆ ನಮ್ಮ ಮಿಥುನ್ ರೈಕ್ಲೆಗೆ ಒಂಜಿ ಮಾನಾದಿಗೆ ಉಂಡು ದಯಮಲ್ತದ ಮಾನಾದಿಗೆ ದೆತ್ತ ನೋಡಿ ಎಂಕಲ ಇಡೀ ಟೀಮ್ದ ಪರವಾದ ಸೊ ಒಂದು ಎಂಕಲ ಮಂಜೇಶ್ವರ ಇಡೀ ಪಿಲಿತ ಈ ಒಂಜಿ ಟೀಮ್ದ ಪರವಾದ ಕೊರ್ಪಿನ ಒಂಜಿ ಎಲ್ಲಿಯ ಗೌರವ ಸೊ ಅಕಲ ಮೋಕೆದ ಒಂಜಿ ಗೌರವ ನೀರು ಸ್ವೀಕಾರ ಮಲ್ಪಡ್ಬಂದು ನಮ್ಮ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ. ಸೊ ನಮ್ಮ ಲಂಚುಲಾಲ್ ಕೇಸ್ ಮೇರ್ನ ಸಾರಥ್ಯಡ್ ಮಂಜೇಶ್ವರ ಪಿಲಿಗೊಬ್ಬು ಈ ಒಂಜಿ ಪೊರ್ಲ ಲೇಸ್ಗ್ ಇನಿ ಬಹುಶಃ ಎಂಚ ಬಂಡ ಬೇತೆ ಬೇತೆ ಕಡೆ ಕಾರ್ಯಕ್ರಮ ಆಂಡಲ ಕುಡ್ಲಡ್ದು ಬೆದ್ರಡ್ದು ಇಡೆಮುಟ್ಟ ಬೈದೇರು ಎಂಕ್ಲ ಮಿತ್ತು ಮೋಕೆದ ಇದು ಅಂಚಾದ ಯಾನು ಒಂಜೇ ಪಾತೆರಡು ಪನಡು ತಿನ್ಪಿನ ಉನ್ಪಿನ ಜೋಕಲೆ ಮರ್ಲು ಪಿರಿ ಪಿರಿ ಪಾತಿರುನ ಪ್ರಾಯದ ಮರ್ಲು ತಿನ್ಪಿನ ಉನ್ಪಿನ ಜೋಕಲೆ ಮರ್ಲು ಪಿರಿ ಪಿರಿ ಪಾತಿರುನ ಪ್ರಾಯದ ಮರ್ಲು ಜವನಾದಿಗಡು ರೂಪದ ಮರ್ಲು ದುಡ್ಡು ಕಾಸ್ತ ಮಾಮಲ್ಲ ಮರ್ಲು ಆಂಡ ಎಂಕ್ಲೆಗೆ ಮೈಕ ಬತ್ತಿ ಬಕ್ಕ ಒಂಜೇ ಒಂಜೆ ಮರ್ಲು ನಿಕ್ಕಳ ತಾಟಿಕೇನೋ ಮರ್ಲು ಆಂಡ ಈ ತಾಟಿ ಎಂಕೋಸ್ಕರ ಅಥವಾ ಮಿಥುನ್ ರೈಕ್ಲೆಗೋಸ್ಕರ ದಯಪಂಡ ಇನಿ ನಮ್ಮ ಇಡೀ ಬೇತೆ ಬೇತೆ ಕಡೆಟ್ ಪಿಲಿ ನಲಿಕೆ ಅತ್ತಂಡ ಪಿಲಿಗೊಬ್ಬುದ ಪೊರ್ಲುತು ಒಂದುಂಡ ಅಣ್ಣ ನೆತ್ತ ಪಿರೌಡು ಆರ ಕಾಲೇಜು ಜೀವನದ ಮಲ್ತಿನಂಚಿನ ಒಂಜಿ ಪ್ರಯತ್ನ ಇನ್ನು ಮಲ್ಲ ಮಟ್ಟದ ಬುಲೆತಂಡು ವಿವೇಕಾನಂದರು ಒಂದು ಕಡೆ ಬಹಳ ಸುಂದರವಾಗಿ ಬರೀತಾರೆ. ಕಬ್ಬಿಣದಂತಹ ಮಾಂಸಖಂಡ, ಉಕ್ಕಿನಂತಹ ನರಮಂಡಲ, ವಿದ್ಯುತ್ನಂತಹ ಇಚ್ಛಾಶಕ್ತಿಯುಳ್ಳ 100 ಜನ ಯುವಕರು ನನಗೆ ಕೊಡಿ, ನಾನು ದೇಶದ ಭವಿಷ್ಯವನ್ನೇ ಬದಲಾಯಿಸಿಬಿಡ್ತೇನೆ ಅಂತ ಹೇಳಿ. ಹಾಗಾಗಿ ಒಬ್ಬ ಯುವಕ ಕಂಡಂತಹ ಕನಸು 100 ಜನ ಯುವಕರಲ್ಲ, ಇವತ್ತು ಸಾವಿರಾರು ಜನ ತುಳುನಾಡಿನ ಯುವಕರು ನಮ್ಮ ಸಂಸ್ಕೃತಿ, ನಮ್ಮ ಆಚಾರ ವಿಚಾರ ಕಲೆಯನ್ನು ಉಳಿಸೋದಕ್ಕೆ ಜೊತೆಯಾಗಿದ್ದಾರೆ. ಐಕೋಸ್ಕರರಿಗೆ ಬೊಕ್ಕರು ಒಂಜಿ ವಿಶೇಷವಾಯಿನಂಚಿನ ಮಾನಾದಿಗೆನ ಪನಂದು ನಮ್ಮ ಕಾರ್ಯಕ್ರಮದ ಲೇಸದ ಚಾವಡಿಗೆ ನಮ್ಮ ತುಳುನಾಡದ ಪುಗರ್ತೆದ ನಾಟಕ ನಿರ್ದೇಶಕರು ರಂಗಭೂಮಿದ ಬಾರಿ ಪೆರ್ಮೆದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ವಿಜಯಣ್ಣದ ಮಲ್ತದ ಮಿತ್ತ ಚಾವಡಿಗೆ ಬೋರ್ಡ್ ಪಣದ ನಮ್ಮ ಇಡೀ ಮಂಜೇಶ್ವರ ಪಿಲಿಗೊಬ್ಬು ನಮ್ಮ ಲಂಚುಲಾಲ್ KS ಬೊಕ್ಕರ್ನ ಇಡೀ ಟೀಮ್ದ ಪರವಾದ ಬೆನ್ನಯ್ಯ ಮಲ್ತೊಂದಲ್ಲ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ತುಳುನಾಡದ ಪೆರ್ಮೆದ ನಿರ್ದೇಶಕರ ನೆಂಚಿನ ಸನ್ಮಾನ್ಯ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೆರೆಗ್ಲ ನಮ್ಮ ಈ ಒಂಜಿ ಲೇಸದ ಚಾವಡಿಗೆ ಮೋಕೆದ ಸ್ವಾಗತನ ಬೈಕೊಂದಲ್ಲ ಅಂಚಿನ ನಮ್ಮ ಸಂದೇಶನ್ನೇ ಈರ್ಲ ಮಿತ್ತ ಚಾವಡಿ ಬೋರ್ಡ್ ಪಂದ್ಯಗಳು ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ನಮ್ಮ ತುಳುನಾಡು ತುಳು ಫಿಲ್ಮ್ ಫೆಸ್ಟಿವಲ್ ಪನ್ಪಿರ ಒಂಜಿ ಇಡೀ ನಮ್ಮ ಕಲಾವಿದರಿಗೆ ಗೌರವಿಸುವನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದು ಬೈದರು ಐತ ಒಟ್ಟಿಗೆ ನವರಾತ್ರಿದ ಸಂದರ್ಭಡ್ಲ ಕುಡ್ಲಡ್ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದು ಬೈದನಂಚಿನ ಸಂದೇಶ್ ಮೆರೆಗ್ಲ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಲೇಸದ ಚಾವಡಿಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮದ ವೇದಿಕೆ ಪುನಃ ಎಂಕಲ್ನ ಮಲ್ಲ ಬಿನ್ನೆರಾಯನಂಚಿನ ಸನ್ಮಾನ್ಯ ಸತೀಶ್ ಕುಂಪಲ ಬಹುಶಃ ರಾಜಕೀಯ ಮಾತ್ರ ಅತ್ತಂದೆ ಅರ್ನ ಊರುಡ್ಲ ಅಲ್ಪ ದೇವಸ್ಥಾನದ ಅರ್ನ ಮಂದಿರಡ್ ಕೃಷ್ಣನ ಸಂದರ್ಭಡ್ ಪಂಡ ಅಷ್ಟಮಿದ ಸಂದರ್ಭಡ್ ಜೋಕ್ಲಿಗೆ ಕೃಷ್ಣ ವೇಷ ಸ್ಪರ್ಧೆ ಪಚ್ಚನೆ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮೂಲಕ ಗುರುತಿಸೋ ಒಂದು ಬೈದಿನಾರು. ಸೊ ಲಂಚುಲಾಲ್ ಮೇರ್ನ ಆಪ್ತಿರಾದ ಇನಿ ನಮ್ಮ ಮಿತ್ತು ಮೋಕೆದಿದಿ ಒಂಜಿ ಲೇಸಿಗೆ ಬೈದರು ಬೊಯ್ಕೋರ್ ಆರೆಗೆ ನಮ್ಮ ಇಡೀ ಟೀಮ್ದ ಪರವಾದ ಮೋಕೆದ ಸ್ವಾಗತ ಮಲ್ತೊಂದು ರಡ್ ಉಡಲದ ಪಾತ್ರ ಓವರ್ ಟು ಯು ಸರ್. ಗ್ರಾಮದ ದೇವೇರು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡ್ ಪ್ರಾರ್ಥನೆ ಮಲ್ತೊಂದು ಅಪ್ಪೆ ಭಗವತಿನ ಪ್ರಾರ್ಥನೆ ಮಲ್ತೊಂದು ಇನಿ ಈ ಒಂಜಿ ವೇದಿಕೆಡ್ ವಿಶೇಷವಾದ ಲಾಂಚುಲಾಲ್ನ ನೇತೃತ್ವಡ್ ಬಾರಿ ಮಲ್ಲ ಪ್ರಮಾಣದ ಪಿಲಿತ ಪರ್ಬದ ಈ ಗೊಬ್ಬುಲೇನು ತುಯ್ಯರೆಗೊಂಜಿ ಬಾರಿ ಎಡ್ಡ ರೀತಿದ ಆಯೋಜನೆಯನ್ನು ಲಾಂಚುಲಾಲ್ ಈ ತೊಕೊಟ್ಟದ ಊರುಡ್ದು ಬರ್ತದೆ. ನಮ್ಮ ಈ ಮಂಜೇಶ್ವರದ ಪುಣ್ಯ ಭೂಮಿಡ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ದೇರಿ ಯಾನು ವಿಶೇಷವಾದ ಲಾಂಚುಲಾಲ್ಗೆ ಮಾತೇರಲ ಪರವಾದ ವಿಶೇಷವಾದ ನಂಚಿನ ಅಭಿನಂದನೆ ಧನ್ಯವಾದವನ್ನು ಸಲ್ಲಿಸವೆ. ಇನ್ನು ನಮ್ಮ ಪೂಜಾರನ್ನ ನಕ್ಲುಲ್ಲೇರು ಅಂಚನೆ ನಮ್ಮ ಸುರೇಶ್ ಭಟ್ನಗರ ಎಂಕ್ಲ ಭಗವತಿ ತೀಯ ಸಮಾಜದ ಆಡಳಿತ ಮುಕ್ತೇಶ್ವರ್ ಅಂಚನೆ ಎಂಕ್ಲ ಯುವ ಮೋರ್ಚಾದ ನಂದನ್ ಮಲ್ಯರು ಅವಿನಾಶರು ನಮ್ಮ ಸಂದೇಶರು ವಿಶೇಷವಾದ ಇಡೀ ದಕ್ಷಿಣ ನಮ್ಮ ಇಡೀ ಭಾರತಡೆ ತುಳುನು ಮೆನ್ಕಾವನಟ್ಟು ವಿಶೇಷವಾದ ತುಳು ಇನಿ ಪಿಕ್ಚರ್ ಆದಪ್ಪು ಇನಿ ತುಳು ನಾಟಕ ಆದಪ್ಪು ಮಾತೆಗ್ಲ ಐತ ಭದ್ರ ಬುನಾದಿ ಬಾಡ್ನಂಚಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ನಮ್ಮೊಟ್ಟಿಗೆ ಒಲ್ಲೇರು ಐತೊಟ್ಟಿಗೆ ನಮ್ಮ ಮಸ್ತ್ ಜನ ಆತ್ಮೀಯರು ಪೂರ ನಮ್ಮೊಟ್ಟಿಗೆ ಒಲ್ಲೇರು. ಇನ್ನು ವೇದಿಕೆದ ದುಂಬುಲ ಮಸ್ತ್ ಜನ ಒಲ್ಲೇರು. ಯಾನು ವಿಶೇಷವಾದ ಲಾಂಚುಲಾಲ್ ಒಂಜಿ ಉದ್ಯಮಿ ಆದ ಇನ್ನು ಯಶಸ್ವಿ ಆದ ಈ ಬಾಗಡ್ ಸಮಾಜಮುಖಿ ಆದ ಕೆಲಸ ಮಲ್ಪಿರಾರು. ಸಮಾಜಡ್ ಏರೆಗೆ ಕಷ್ಟ ಉಂಡ ಏರೆಗೆ ಸಮಸ್ಯೆದ ಸುಲಿಟ್ ತಿಕ್ಕಲ್ದಿರ ಅಕ್ಲೆಗೆ ಮಾತೆರೆಗ್ಲ ಅರ್ನೇರ್ದು ಆಪುನಾತ್ ಶಕ್ತಿ ಮೀರ್ದು ಸಾಕಾರ ಮಲ್ಪನಂಚಿನ ವಿಶೇಷವಾಯಿನಂಚಿನ ಪ್ರಯತ್ನ ಮಲ್ಪನಿಕ್ಲ ಯಾನು ವಿಶೇಷವಾದ ಈ ಸಂದರ್ಭದ ಅವರಿಗೆ ಅಭಿನಂದನೆ ಧನ್ಯವಾದವನ್ನು ಸಲ್ಲಿಸವೆ. ಇನ್ನು ಪಿಲಿಗೊಬ್ಬುದ ಇಂಚಿತ್ತಿನ ಒಂಜಿ ಮಲ್ಲ ಯೋಜನೆಯನ್ನು ಮಲ್ಪೊಡ್ದಂಡ ಆರು
ಭಾರಿ ರೀತಿದ ಒಂಜಿ ಐಕ್ ಬೋಡಾಪನ ತಯಾರಿಲೇನು ಖಂಡಿತ ಈ ಮಂಜೇಶ್ವರದ ಜಾಗಡ್ ಆರು ಮಲ್ತುದುಲ್ಲೇರು ಇನ್ನು ತೊಕ್ಕೋಟದ ಬಾಗಡ್ದು ಹೆಂಗೆ ಗೊತ್ತುಪ್ಪನ ಯಾರು ಮಂಜೇಶ್ವರಗೆ ಮುಲ್ಪ ದಾಯಿ ಬತ್ತೇರೆಂದು ಗೊತ್ತಿಜ್ಜಿ ತೊಕ್ಕ ಮಂಜೇಶ್ವರ ಅರ್ನವೂರು ಆಂಡ ಎಂಕುಲು ಎನ್ನಿದ್ದೀನಿ ಯಾನು ಮುರಣಿ ಮುಟ್ಟಲು ಎನ್ನಿದ್ದೀನಿ ಅಂಕ ಅರ್ನವೂರು ತೊಕ್ಕೋಟೆ ಅಂತ ಅಂಚಾದ ಎಂಗ್ಲೇ ಭಯಂಕರ ಖುಷಿ ಅಂದ್ರೆ ಎಂಕ್ಲ ತೊಕ್ಕೋಟದ ಒಂಜಿ ಜನ ಇನಿ ಭಾರಿ ಎಡ್ಡ ರೀತಿ ಮೆನ್ಕೊಂದುಲ್ಲೇರತ ಲಾಂಚುಲಾಲ್ ಪನ್ಪುನಾರು ಪಿಕ್ಚರ್ ಉಪ್ಪು ಬೇತೆ ಸಾರ್ವಜನಿಕ ಜೀವನಡಾರು ಅದಪ್ಪು ಆರ ಭಾರಿ ಯಶಸ್ಸುದ ದಾಪುಗಾಲು ಉಪ್ಪುನಾಗ ಎಂಗ್ಲೇ ಭಾರಿ ಖುಷಿಯ ಹೊಂದಿತ್ತೇನೆ ಭಾರಿ ಪೆರ್ಮೆ ಪನೊಂದಿತ್ತೇನೆ ಇನಿ ಮಂಜೇಶ್ವರದ ಊರುಡ್ಲ ಆರು ತನ್ನ ಊರುನು ಮರಪಂದೆ ಆ ಊರುಗುಲ ತನ್ನ ಒಂಜಿ ಸೇವೆನು ಕೊರಡು ಪನ್ಪನ ರೀತಿ ಮುಲ್ಪ ಈ ರೀತಿದ ಒಂಜಿ ಪ್ರಯತ್ನ ಮಲ್ದೇರೆ ನಾನು ವಿಶೇಷವಾದ ಈ ಸಂದರ್ಭದ ಅರೆಗೆ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಸಾಮಾಜಿಕವಾದ ವಿಶೇಷವಾದ ತೊಕ್ಕೊಟ್ಟದ ABC ಪನ್ಪನ ಒಂಜಿ ಸಂಸ್ಥೆನು ಭಾರಿ ಎತ್ತರಕ್ಕೆ ಕೊನಪುನೇಟ್ ಭಾರಿ ಬೆನ್ನೆಲುಬಾದ ಉಂತುದಾರ ಕೆಲಸ ಮಲ್ತೊಂದ್ಲೇರು ವಿಶೇಷವಾದ ಅರೆಗೆ ದುಂಬುದ ದಿನಕ್ಲೆಡ್ಲ ಸಾರ್ವಜನಿಕವಾದ ನಾನಾ ರೀತಿದ ಟೀಕೆ ಟಿಪ್ಪಣಿಲು ಪೂರ ಬರ್ಪುಂಡು ಅಯ್ನ ಪೂರ ಮೀರ್ದು ಸಮಾಜದ ಒಂಜಿ ವ್ಯವಸ್ಥಿತವಾದ ಸಂಘಟನಾತ್ಮಕವಾದ ಸಮಾಜಕ್ಕೆ ಒಂಜಿ ಆಸ್ತಿ ಆದ ಬುಲೆ ಪುನಾರು ಲಾಂಚುಲಾಲ್ ಪಂಡದು ಈ ಸಂದರ್ಭದ ಅರೆಗೆ ದೇವರ ಅನುಗ್ರಹ ಮಲ್ಪಡು ಈ ಒಂಜಿ ಯೋಜನೆ ಇಂಚಿತ್ತಿನ ಒಂಜಿ ಪಿಲಿ ಗೊಬ್ಬುಲ್ದ ಈ ಒಂಜಿ ಕೂಟಲ ಅತ್ಯಂತ ಯಶಸ್ವಿಯಾದ ನಡಪಡೆಂದು ಶುಭ ಹಾರೈಸದೆ ಎನ್ನ ಪಾತ್ರರಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಸುಲ್ಮಿಲು ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾಧ್ಯಕ್ಷರು ಏನಂಚಿನ ಶ್ರೀಯುತ ಸತೀಶ್ ಕುಂಪಲ ಮೇರೆಗೆ ಐತ ಒಟ್ಟುಗು ನನಂಜಿ ಬಿನ್ನೆರೆಲ್ಲ ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಲ್ಲ ಖಂಡಿತ ಬದಲ ಒಂಜಿ ಚಿತ್ರಡುಪ್ಪುನಂಚಿನ ಚಿತ್ರಣ ಕಲಾವಿದೆ ಗೊಂಜಿ ಅಭಿಮಾನಿ ಉಪ್ಪಿರು ಆಂಡ ತುಳುವನಾಡು ಒಂಜಿ ಪಿಲಿತ ಕೂಟ ಗೊಂಜಿ ತನ್ನನೇ ನಂಚಿನ ಒಂಜಿ ಸಪ್ರೇಟ್ ಫ್ಯಾನ್ ಬೇಸ್ ಉಪ್ಪುನಂಚಿನ ಒಂಜಿ ಕೂಟ ಇತ್ತು ನನ್ನ ಖಂಡಿತ ಬದಲವು ಪುರಲ್ ದಪ್ಪೆನ ಮೋಕೆದ ಬೊಲ್ಲಿಲು ನಮ್ಮೊಟ್ಟಿಗೂ ನಮ್ಮ ತುಳುವೇರಿನ ಬಾರಿ ಮೋಕೆದ ಪೊಲಲಿದ ಸಂತುವನ್ನೇ ನಮ್ಮೊಟ್ಟುಗುಲೇರು ಅಂಚದ ಉಪ್ನಗ ಸಂತುವನ್ನ ಇರಣಿಯಾನು ವೇದಿಕದ ಮಿತ್ತ ಚಾವಡಿಗೆ ಬರಡು ಪನ್ಪುಣಂಚಿನ ಭಿನ್ನಪ್ಪನ ಮಲ್ತೊಂದಲ್ಲ ದಯಮಂತದವರ ಮಾತು ಸೇರಿದು ಜೋರೈನ ಕೈ ತಾಡಿದೊಟ್ಟಿಗೂ ಪೊಲಲಿದ ಸಂತುವನ್ನನವರು ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊಂಡು ಖಂಡಿತ ಬದಲು ಬಂದಲೆ ಒಂಜಿ ಪಿಲಿತ ಕೂಟಗ ಸಪ್ರೇಟ್ ಆಯ್ನಂಚಿನ ಒಂಜಿ ಫ್ಯಾನ್ ಬೇಸ್ ಐಕೆ ಒಂಜಿ ಅಭಿಮಾನಿ ಬಲಗ ಐತ ಒಟ್ಟುಗು ಅಕ್ಲೇನ ನಲಿಕೆನ ತೂವೇರು ಲಕ್ಷೋಪಲಕ್ಷ ಜನಕ್ಲು ಕಾತುಕೊಳ್ಳುವೇರು ಅಂದಿತ್ತು ನಾವು ಖಂಡಿತ ಬದಲ ಪೊಲಲಿ ಟೈಗರ್ಸ್ ಪುರಾಲ್ ತಪ್ಪೆನ ಮೋಕೆದ ಬೊಲ್ಲಿಲು ಕೂಟ ಅಂಚದಪ್ಪನಾಗ ಐ ಕೂಟದ ಮುಖ್ಯಸ್ಥರ ಏನಂಚನ ಶ್ರೀತ ಪೊಲಲಿದ ಸಂತೋಷಣೆ ವೇದಿಕದ ಮಿತ್ರ ಚಾವಡಿಗೆ ಎದ್ದುಕೊಂಡೊಂದಲ್ಲ ಅಂಚನೆ ಈ ಒಂದು ಲೇಸದ ಪರವಾದ ನಮ್ಮ ರಂಗಭೂಮಿಡೆ ಹೊಸ ಕ್ರಾಂತಿನ ಮಂತನಂಚಿನ ವಿಜಯ್ ಕುಮಾರ್ ಕೊಡೆಲ್ಬೆಲ್ ಒಮ್ಮೆರಡನ ಭಿನ್ನಪ್ಪನ ಮಲ್ತೊಂದಲ್ಲ ಖಂಡಿತ ಬದಲ ಒಂಜಿ ಕಲಾವಿದಾಗ ಓಲೆ ಒಂಜಿ ಕಷ್ಟ ಅಂದಿತ್ತನಂದ ಅವಳು ಸ್ವರದಿರ್ಪುನಂಚಿನ ಒಂಜಿ ವ್ಯಕ್ತಿತ್ವ ಇರಂದಾಂಡ ಅವು ಖಂಡಿತ ಬದಲ ವಿಜಯ್ ಕುಮಾರ್ ಕೊಡೆಲ್ಬೆಲ್ ಅಂಚದಪ್ಪನಾಗ ಈ ನಮ್ಮ ಒಂಜಿ ಊರದ ಹೊಸ ಕ್ರಾಂತಿ ಮಂಡ ಅವು ನಮ್ಮ ಬಾರಿ ಪೊರ್ಲದ ಮಂಜೇಶ್ವರ ಪಿಲಿಗೊಬ್ಬು ಅಂಚದಪ್ಪನ ದಯಮಂತದ ಈ ಒಂಜಿ ಲೇಸದ ಪರವಾದ ಒಂಜಿ ರಡ್ಡು ಪಾತಿರ. ನಮಸ್ಕಾರ ಮಾತಾಡಿಗಳ ಪಿಲಿಗೊಬ್ಬು ಕಾರ್ಯಕ್ರಮದ ಭಾಗವಹಿಸಿನ ಪೂರ ತಂಡಗಳ ಅಭಿನಂದನೆ ಸಂದವೊಂದಲ್ಲ ಒಂಜಿ ಗಾದದ ಪಾತ್ರ ಉಂಡು ಆಡು ಮುಟ್ಟದ ಸೊಪ್ಪಿಲ್ಲ ಅಂದವಂಡು ಅಂಚನೆ ಯಾನ್ ಪನ್ಪೆ ಲಂಚುಲಾಲ್ ಮುಟ್ಟಂದಿನ ಕ್ಷೇತ್ರ ಜೀವನ್ ಪೂರ ಕ್ಷೇತ್ರಗಳ ಕೈವಾಡ್ದೇರಾರು ರಂಗಭೂಮಿ ಆದಪ್ಪು ಸಿನಿಮಾ ಆದಪ್ಪು ಕಲಾವಿದರಿನ ಸಂಘ ಆದಪ್ಪು ಬೇತೆ ರೀತಿಡು ಇನ್ಯಾರು ಸಮಾಜಮುಖಿ ಕೆಲಸ ಮಲ್ತೊಂದುಲ್ಲೇರು ಈ ನಡುಟು ಪಿಲಿಗೊಬ್ಬು ಮಲ್ತೊಂದುಲ್ಲೇರು ಕೆ ಪೇಜ್ ಅವರೇ ಪಲ ಪನ್ಪೇರು ನಮ್ಮ ಮಣ್ಣಿಗೆ ನಮ್ಮ ಸಂಸ್ಕೃತಿಗೆ ಬಕ್ಕ ದೈವಾರಾಧನೆಗೆ ಪಿಲಿಗೊಬ್ಬು ಪಂಟ ಒಂಜಿ ಪಿಲಿ ಏಸ ಮಾತ್ರ ಅತ್ತೆ ಮಣ್ಣಿಗೆ ಸಂಸ್ಕೃತಿಗೆ ಬಕ್ಕ ದೈವಾರಾಧನೆಗೆ ಒಂಜಿ ಸಂಬಂಧ ಉಂಡು ಒಂದು ಅಂಚಿನ ಒಂಜಿ ಗೊಬ್ಬು ನೀನಿ ಅದ್ದೂರಿಯಾದ ಆಯೋಜನೆ ಮಲ್ದಿನ ಎಂಕಲ ಲಂಚುಲಾಲ್ರಿಗೆ ಬಕ್ಕ ಇನಿ ಭಾಗವಹಿಸುನಂಚಿನ ಪೂರ ತಂಡದ ಈ ಪಿಲಿಯೇಸ ಗೊಬ್ಬುಡು ಭಾಗವಹಿಸುನ ಮಾತ ಕಲಾವಿದರಿಗಳ ಅಭಿನಂದನೆನ ಸೊಲ್ಮೆಲೆನ ಸಂದವೊಂದಲ್ಲ. ಜೈ ವಿಜಯಣ್ಣಗೆ ಪೊರ್ಲುದ ಪಾತ್ರಕ್ಕೋಸ್ಕರ ಸೊಲ್ಮೆ ಸಂದೇಹ ಮಲ್ತೊಂದು ಸೊ ನಮ್ಮ ಮಾತ ಬಿನ್ನೆರೆಗ್ಲ ನಮ್ಮ ಸ್ಮರಣಿಕೆದ ಗೌರವದೊಟ್ಟಿಗೂ ಈ ವೇದಿಕೆ ಕಡಪಡೋದಿಲ್ಲ ಅಂಡ್ ಐದು ತುಂಬು ಬಹುಶಃ ಒವೇ ಒಂಜಿ ಪಿಲಿತ ಕಾರ್ಯಕ್ರಮ ಸ್ಪರ್ಧೆ ಅವು ಪೊರ್ಲುಡು ಆವಡು ಬಂದಾಂಡ ತೀರ್ಪುಗಾರರು ಖಂಡಿತವಾದ್ಲ ಮುಖ್ಯ ಆಪ್ಯರು ಬಹುಶಃ ನಮ್ಮ ತುಳುನಾಡು ಒಲ್ಪ ಪಿಲಿತ ಒಂಜಿ ಸ್ಪರ್ಧೆ ಇತ್ತಂಡಲ್ಲ ಅವು ಪಿಲಿಗೊಬ್ಬು ಆದಿಪಡು ಇತ್ತೆ ಮಂಜೇಶ್ವರ ಡಾಪಿನ ಎಲ್ಲ ನಡಪೆರಿಪಿನ ಪಿಲಿ ಪರ್ಬ ಆದಿಪಡು ಐದು ಬೊಕ್ಕ ನಡಪುನ ಪಿಲಿ ನಲಿಕೆ ಅಲ್ಪ ಕೋಡೆ ಕುದ್ರೊಳ್ಳಿಡಾಯಿನ ಜೋಕಲ್ನ ಕಿನ್ನಿ ಪಿಲಿ ನೆಟ್ಟು ಮಾತೆರೆಗ್ಲ ಬೋಡಾದಿನ ಇಪ್ಪುನ ಜರ್ಜೇರ್ ಅಂದ್ಕೆಂಡ ಕೆ ಪೇಜ್ ಅವರ ಸರ್ ಆರು ಮಾಸ್ತರ್ ಸೊ ನಮ್ಮ ಇಡೀ ಪಿಲಿತ ಮಾಸ್ತರ್ ಏರ್ಕೆಂಡ ಕೆ ಪೇಜ್ ಅವರು ಸರ್ ಸೊ ನಮ್ಮ ಮಾಸ್ತರೇನು ನಿಕ್ಲ ಮಾತಿನಲ್ಲಿ ಒಂಜಿ ಪೊರ್ಲುದ ತಾಟಿದ ಮೂಲಕ ನಮ್ಮ ವೇದಿಕೆಗೆ ಎತ್ತೊಂದಿಲ್ಲ ಸೊ ಅರೆಗ್ಲ ಈ ಒಂಜಿ ವೇದಿಕೆ ನಮ್ಮ ತೀರ್ಪುಗಾರರಾದ ಅರೆಗ ಒಂಜಿ ಗೌರವನ ಸಲ್ಲಿಕೆ ಮಲ್ಪೆರಂಡು
ಆಯ್ತಾ ಒಟ್ಟಿಗೆ ನಮ್ಮ ನನಂಜಿ ತೀರ್ಪುಗಾರರು ಪಿಲಿ ರಾಜ ಮೇರೆಗ್ಲ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕಿದ ಸ್ವಾಗತ ಮಲ್ತೊಂದುಲ್ಲ. ಸೊ ಕೆ ಪೇಜಾವರ ಸರ್ ಕರಿನ ಒಂಜಿ 10-15 ವರ್ಷದಿಂದ ಬೇತೆ ಬೇತೆ ಕಡೆ ನಡಪು ನಂಚಿನ ಕಾರ್ಯಕ್ರಮ ತೀರ್ಪುಗಾರರಾದುಲ್ಲೇರು 38 ವರ್ಷ ಶಿಕ್ಷಕರಾದೆಲ್ಲ ಸೇವೆ ಮಲ್ದಿನಾರು. ಸೊ ಖಾಲಿ ಪಿಲಿತ ತೀರ್ಪುಗಾರರಾದ 38 ವರ್ಷ ಶಿಕ್ಷಕರಾಗಿ ಮಕ್ಕಳಿಗೆ ವಿದ್ಯಾರ್ಜನೆಯನ್ನು ನೀಡುವಂತಹ ಕೆಲಸ ಕಾರ್ಯವನ್ನು ಕೂಡ ಮಾಡಿದ್ದಾರೆ. ನಮ್ಮ ತುಳು ಭಾಷೆಯಪ್ಪು ದೈವಾರಾಧನೆ ಈ ಮಾತ ಕಲೆಟ್ಲ ಪುಗರ್ತೆನ ಪಡೆಯುವುದಿನಾರು. ಆಯ್ತ ಒಟ್ಟಿಗೆ ನಮ್ಮ ನನೊಂಜಿ ತೀರ್ಪುಗಾರರಾದಿಪುನಾರು ಪಿಲಿ ರಾಜ 5ನೇ ವರ್ಷ ಪ್ರಾಯಡೆ ಆರು ಪಿಲಿಪಾಡ್ರೆ ಶುರು ಮಲ್ದಿನಾರು. ಅರ್ನ ಇಡೀ ಕುಡ್ಲಡ್ ನಮ್ಮ ಮಾತೆರ್ಲ ಉಡಲಡ್ ಆರಾಧನೆ ಮಲ್ಪುನಂಚಿನ ಮಂಗಳದೇವಿ ಅಪ್ಪೆನ ಕ್ಷೇತ್ರಡ್ ಸೇವೆ ಸಲ್ಲಿಕೆ ಮಲ್ತೊಂದು ಕುಸ್ತಿ ಪಟುವಾದ್ಲ ಗುರುತಿಸ ಒಂದಿಪ್ಪನ ಎಂಕಲ್ನ ಪಿಲಿ ರಾಜ ಮೇರೆಗೆ ಎಂಕಲು ಈ ಒಂಜಿ ಲೇಸದ ಚಾವಡೇಡ್ ಬೊಕ್ಕರ ಮಾತ ಬಿನ್ನೆರ್ನ ಪರವಾದ ಎಂಕಲ್ನ ಲಂಚುಲಾಲ್ KS ಮಂಜೇಶ್ವರ ಪಿಲಿಗೊಬ್ಬು ನಮ್ಮ ಮೀಡಿಯಾ ಜಗದೀಶ್ ಆ್ಯಂಡ್ ಹೋಲ್ ಟೀಮ್ ಪರವಾದ ಎಂಕಲ್ನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತದ ತೀರ್ಪುಗಾರರಾದ ಪಾಲು ಪಡೆಯೊಂದಿಪ್ಪನಕ್ಕೆ ಧನ್ಯವಾದ ಪನ್ನೊಂದು ವೇದಿಕೆ ಡಿಪ್ಪುನ ಮಾತ ಬಿನ್ನೆರೆಗ್ಲ ಎಂಕಲ್ನ ಲಂಚುಲಾಲ್ ಸರ್ ಸ್ಮರಣಕ್ಕೆ ಕೊರದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೋಸ್ಕರ ಮಾತ ಬಿನ್ನೆರೆಗ್ಲ ಒಂಜಿ ಸೊಲ್ಮೆಸನ ಎಂಬ ಪ್ರಬಂಧ್ಯಾನ ಭಿನ್ನ ಎಂಬಲ್ತಂದಲೆ ಅಕಲ್ನ ಒಂಜಿ ಟೈಮನ್ನು ನಮಗೋಸ್ಕರ ಕೊಡ್ತೀರು. ಕುಡ್ಲರ್ದು ಮಂಜೇಶ್ವರ ಮುಟ ಬತ್ತದ ಈ ಒಂಜಿ ಪಿಲಿಗೊಬ್ಬದ ಲೇಸನ್ನು ಪೊರ್ಲು ಮಲ್ತು ಕೊಡ್ತಿನ ಮಿತ್ತ ಚಾಬಡಿಪ್ಪನ ಮಾತ ಬಿನ್ನೆರೆಗ್ಲ ಶಾಲದ ಮಾನಾದಿಗದ ಒಟ್ಟಿಗೆ ಎಂಗಲ ಮಂಜೇಶ್ವರ ಪಿಲಿಗೊಬ್ಬು 2025 ನೆತ ನೆಂಪುದ ಕಾಣಿಕೆದ ಗೌರವ. ಸಂದೇಶ ನಮ್ಮ ಸೊಲ್ಮೆಸದ ಮಲ್ತೊಂದಲ್ಲ ಲಂಚುಲಾಲ್ ಮೇರ್ ನಮಿತ್ತ ಮೋಕೆದಿ ಇದು ಬೈದೇರು ಬಹುಶಃ ತುಳು ಫಿಲ್ಮ್ ಅವಾರ್ಡ್ ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಲ್ತದ ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆಯ್ತು. ಒಟ್ಟಿಗೆ ನವರಾತ್ರಿಗಳ ನಿರಂತರವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದು ಬೈದೇರು ಅಂಚನೆ ಅವಿನಾಶ್ ಮೇರೆಗ್ಲ ಲಂಚುಲಾಲ್ ಆ್ಯಂಡ್ ಅರ್ನ ಹೋಲ್ ಟೀಮ್ ದ ಪರವಾದ ಈ ಒಂಜಿ ಪಿಲಿಗೊಬ್ಬು ಮಂಜೇಶ್ವರ ಪಿಲಿಗೊಬ್ಬು ನೆಟ್ಟು ಪಾಲು ಪಡೆಯನಕ್ಕೋಸ್ಕರ ನಮ್ಮ ಸೊಲ್ಮೆಸದ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ನಾಯಕರ ನೆಚ್ಚಿನ ನಂದನ್ ಮಲ್ಯ ಮೇರೆಗ್ಲ ಲಂಚುಲಾಲ್ KS ಆ್ಯಂಡ್ ಹೋಲ್ ಟೀಮ್ ದ ಪರವಾದ್ಯಂಕಲು ಧನ್ಯವಾದ ಪನೊಂದುಲ್ಲ. ಅಂಚನೆ ಉಲ್ಲಾಲ ಚಿರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಅಂಚನ ಶ್ರೀಯುತ ಸುರೇಶ್ ಭಟ್ನಗರ ಸರ್ಲ ನಮ್ಮುಂಟುಗುಳಿರ ಅರೆಗಲ ಶಾಲಬುಕ್ಕದ ನೆಂಬುದ ಕಾಣಿಕೆದ ಮಾನಾದಿಗೆನ ಲಂಚುಲಾಲ್ KS ಅರ್ಪಣೆ ಮಲ್ಪುನಂಚಿನ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಪರವಾದ ಕೊಡರ ಸೊಲ್ಮೆಲೆ ಸಂದೇತ ಮಲ್ತೊಂದಲ್ಲ ಆಯ್ತು. ಒಟ್ಟಿಗೆ ಮಾಡದ ಕ್ಷೇತ್ರ ನೆಲೆಯಂಚಿನ ಅರಸು ದೇವರಿನ ಪಾತ್ರಿಲು ನಮ್ಮೊಟ್ಟಿಗೆ 3 ಜನ ನಮ್ಮೊಟ್ಟಿಗೆ ಬರಿಯಾದಲ್ಲಿ ರಂಚ ದುಕ್ನಗ ಅಕ್ಲೇಗಲ ಶಾಲಬುಕ್ಕ ನೆಂಬುದ ಕಾಣಿಕೆದ ಮಾನಾದಿಗೆನ ಶ್ರೀಯುತ ಲಂಚುಲಾಲ್ KS ಉಮೇರ ಮಲ್ಪುಡು ಪನ್ಪುನಂಚಿನ ಭಿನ್ನಪ್ಪ ನಮ್ಮ ಮಲ್ತೊಂದಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಚೇತನ್ ಶೆಟ್ರೆ ಬಹುಶಃ ಆರು ಸಾಮಾಜಿಕವಾದಪ್ಪು ಅತ್ತಂದಾಂಡ ರಾಜಕೀಯವಾದಪ್ಪು ಧಾರ್ಮಿಕವಾದಪ್ಪು ಪ್ರತಿಯೊಂದು ಬಾರಿ ಪುರ್ಲದ ವಿಚಾರಧಾರೆಯನ್ನು ಪತ್ತೊಂದು ಆಯ್ತು. ಒಟ್ಟಿಗೂ ಧಾರ್ಮಿಕ ಕ್ಷೇತ್ರ ಬಾರಿ ಮಲ್ಲ ಸಾಧನೆ ಮಲ್ತಿನಂಚಿನ ಶ್ರೀಯುತ ಸತೀಶ್ ಕುಂಪಲೆರ್ಲ ನಮ್ಮೊಟ್ಟುಗುಲ್ಲೇರು ಬಹುಶಃ ಅರೆಗೆ ನವರಾತ್ರಿ ಪಂಡನೆಂದಾಂಡ ಕಾಂಡೇಡ್ದ ಬಯ್ಯ ಮೊಟ್ಟ ಓ ವೇದಿಕೆ ಡುಪ್ಪೇರಿಂದ ಅರೆನ ಶೆಡ್ಯೂಲ್ ಗೊತ್ತಾಪೋಜಿ ಆನ ಖಂಡಿತ ಮೊದಲ ನಮ್ಮ ಈ ಒಂದು ಮಂಜೇಶ್ವರದ ಪಿಲಿಗೊಬ್ಬದ ಮಿತ್ತುಪ್ಪು ನಂಚಿನ ಬಾರಿ ಮಲ್ಲ ಮೋಕಿನ ದೀದಿ ಕ್ಲೇಸಿಗೆ ಬೈದೇರು ಅಂಚನೆ ಎಂಗಲ ಪುರಲ್ದಪ್ಪನ ಮೋಕಿದ ಬಲಿಯಲು ಕೂಟದ ಮುಖ್ಯಸ್ಥರ ನಂಚಿನ ಶ್ರೀಯುತ ಸಂತೋಷನ್ನೇ. ಎಸ್ ಬಹುಶಃ ನಮ್ಮ ಫಿಲ್ಮ್ ಸ್ಟಾರ್ ನಕ್ಲೆಗೆ ಫ್ಯಾನ್ಸ್ ಉಲ್ಲೇರು, ಕ್ರಿಕೆಟ್ ಸ್ಟಾರ್ ನಕ್ಲೆಗೆ ಫ್ಯಾನ್ಸ್ ಉಲ್ಲೇರು, ತುಳುನಾಡು ಮಲ್ಲ ಫ್ಯಾನ್ಸ್ ಏರೆಗುಲ್ಲೇರು ಕೇಂಡ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳೆಲು ಟೀಮ್ ಗೊಂಚು ಮಲ್ಲ ಫ್ಯಾನ್ಸ್ ಉಲ್ಲೇರು ಅಂಚಿನ ಫ್ಯಾನ್ಸ್ ಪಡೆಯನಂಚಿನ ಟೀಮದ ಸಂತೋಷನ್ನೇ. ಸೊ ಬಹುಶಃ ನನ್ನ ತಯಾರಾವೊಂದುಲ್ಲೇರು ಅಕುಲು ನಮ್ಮ ಮಾತ ಬೆನ್ನೇರ್ಲ ಪೋಪಿ ನೀರು ತುಂಬು ನಮ್ಮ ಒಂಜಿ ಕೈತಾಟಿ ದೆತ್ತೊಂಡ್ರುಂಡು ಅವು ಕೈತಾಟಿ ಏರೆಗಂದ ಕೇಂಡ ಸನ್ಮಾನ್ಯ ಸರ್ 2 ನಿಮಿಷ ಅಂತಲ್ಲಿ ಸತೀಶಣ್ಣ ನಮ್ಮ ಜಗದೀಶಣ್ಣನ ಬುಡೆದಿ ಪೂರ್ಣಿಮಾ ಮೇಡಮ್ ಅವರ ವೇದಿಕೆ ಬರೋದು ಭಿನ್ನಪ್ಪ ಮಂತಂದಲ್ಲ ದಯಮಂತದ ಒಂಜಿಗಳಿಗೆ ವೇದಿಕೆ ಬರೋಡು ನಿಕ್ಲೆಗೆ ಮಾತೆರೆಗ್ಲ ಶಾಲ್ ಪಾಡ್ದು ಮೆಮೆಂಟೋ ಕೊರ್ನ ಎಂಗ್ಲ ಲಂಚುಲಾಲ್ ಸರ್ ಒಂಜಿ ದಯಮಲ್ತದ ಹೊರ ಎದುರು ಬೋರ್ಡ್ ಬಂದು ಯಾನು ರಿಕ್ವೆಸ್ಟ್ ಮಲ್ತಂದಲ್ಲೇ ದಯಪಂಡ ಇನಿ ಟೀಮದ ಕ್ಯಾಪ್ಟನ್ ಆರು. ಸೊ ನಮ್ಮ ಇಡೀ ಟೀಮ್ಗೆ ಬತ್ತಿನಕ್ಕೋಸ್ಕರ ಎಂಕಲು ಸೊಲ್ಮೆಸನ ಮಲ್ತಂದಿಲ್ಲ ಆಂಡಲ ನಮ್ಮ ಮಂಜೇಶ್ವರದ ಊರುಡಾರು ಕಾರ್ಯಕ್ರಮ ಆಯೋಜನೆ ಮಲ್ದೇರು ಅರೆಗೆ ಬಾರಿ ಸುಲಭ ಕುಡ್ಲಡ್ ಓಲಾಂಡ್ಲ ಒಂಜಿ ಮಲ್ಲ ಪೆಂಡಾಲ್ ಪಾಡ್ದು ಪ್ರೋಗ್ರಾಮ್ ಮಲ್ದೊಲಿ ಅತ್ತಂಡ ತೊಕ್ಕೊಟ್ಟುಡು ಮಲ್ದೊಲಿ ಆಂಡ ಜನನಿಂ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸ್ ಎಂದು ನಮ್ಮ ಪನ್ಪ ನಮ್ಮ ಪುಟ್ಟದಿನ ಮಣ್ಣು ಬೊಕ್ಕ ನಮಕ್ ಜನ್ಮ ಕೊಡ್ತಿನ ಅಪ್ಪೆ ನಮಕ್ ಸ್ವರ್ಗದಲ್ಲ ಮಲ್ಲ ಪಂಡದು ಇನಿ ಮಂಜೇಶ್ವರಡಾರ ದಾಯೆ ಈ ಮಂಜೇಶ್ವರದ ಪಿಲಿಗೊಬ್ಬು ದೀತೆರು ಪಂಡ ಆರು ಪುಟ್ಟದಿನ ಮಣ್ಣಡು
ನಮ್ಮ ಊರದ ಕಲೆನು ಒರಿಪಾವಡು ಬುಲೆಪಾವಡು ಪನ್ಪಿನ ಮಲ್ಲ ಒಂಜಿ ಉದ್ದೇಶದೊಟ್ಟಿಗೂ ಮಂಜೇಶ್ವರಡಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತೀರಿ ಐಕೋಸ್ಕರ ಒಂಜಿ ಜೋರಾಯಿನ ತಾಟಿದ ಮೂಲಕ ಎಂಕಲು ಸೊಲ್ಮೆಸಂದೆ ಮಲ್ತದಲ್ಲ ಆಯ್ತು. ಒಟ್ಟಿಗೆ ಶ್ರೀಮಂತರು ಯಾರು ಅಂತ ಕೇಳಿದ್ರೆ ಬ್ಯಾಂಕ್ ಕಡೆ ಏತ ಕಾಸುಂಡು ಏತ ಕಡೆ ಜಾಗೆ ಉಂಡು ಪನ್ಪು ನಡೆದಿಲ್ಲ ಇತ್ತಿನ ಕಾಸನ್ನು ಬೊಕ್ಕೊರಿಯಾಗಿ ಏತು ಪಟ್ಟುವೆ ಆ ಹೃದಯ ಶ್ರೀಮಂತಿಗೆ ಏರೆಡುಂಡು ಆ ಅಕುಲು ಮಲ್ಲ ಶ್ರೀಮಂತರ ನಾವು ಪನ್ಪ ಬಹುಶಃ ಅರ್ನಡೆ ಏರೇ ಒವೇ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಅಂದು ಪೊಂಡಲ ಅಕ್ಲೇನು ಖಾಲಿ ಕೈಟ್ ಕಡಪುರ್ದಿನ ಉದಾಹರಣೆ ನೆಜ್ಜಿ ಒಂಜಿ ವರ್ಷಗೆ ಏತೋ ಕೋಟಿದಾತ್ ಒಂಜಿ ಸ್ಪಾನ್ಸರ್ಶಿಪ್ನು ಕೊರ್ಪಿನ ದೊಡ್ಡ ಶ್ರೀಮಂತ ತುಳುನಾಡಿನಲ್ಲಿ ಯಾರು ಕೇಳಿದ್ರೆ ಅದು ಖಂಡಿತವಾಗ್ಲೂ ನಾವು ಮಾತೆಲ್ಲ ಪೆರ್ಮೇಡ್ ಬಂಡಲ್ಲಿ ಲಂಚುಲಾಲ್ ಪಂಡ ಮುರಣಿ ಯಾರನ್ನ ಬರ್ತ್ಡೇ ಎತ್ತಂಡು 1,000 ಸರ್ಕಾರಿ ಶಾಲೆದ ಜೋಕ್ಲೆಗ್ ಅಕ್ಲನ ಶಿಕ್ಷಣ ಗಾಪುನಂಚಿನ ನೆರವುನು ಅರ್ನ ಪುಡುದಿನ ಪರ್ಬಗ್ಲ ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಮನಸ್ಸು ಮಲ್ದೇರು ಸೋಷಿಯಲ್ ಮೀಡಿಯಾಡು ಹುಷಾರಿಜ್ಜಿ ಬಂದು ಏರ್ನಾನ್ಲ ಒಂಜಿ ವಿಡಿಯೋ ಬತ್ತಂಡ ಇಮಿಡಿಯೇಟ್ ಹಾಸ್ಪಿಟಲ್ಗೆ ಬೋದು ಅವು ಜಾತಿ ಓವು ಧರ್ಮ ಓವು ಒಲ್ಪ ಏರಿಯಾದಕ್ಕಲು ಊರದಕ್ಕಲು ನೀನು ಒವೆಲ್ಲ ತೂವಂದೆ ಒಂಜಿ ವಿಡಿಯೋ ಮೊರೆಗೆ ಹುಷಾರಿಜ್ಜಿ ಬಂದು ಸೋಷಿಯಲ್ ಮೀಡಿಯಾಡು ಬತ್ತಂಡ ಅಕುಲಿತ್ತಿನ ಆಸ್ಪತ್ರೆಗೆ ಬೋದು ಅಕ್ಲೆಗೆ ಆರೋಗ್ಯ ಸೇವೆಗ್ಲ ಮಲ್ಲ ಮಟ್ಟಡು ಸಾಕಾರ ಮಲ್ತದಿಪ್ಪ ಲಂಚುಲಾಲ್ ನಿಕ್ಲೆಗೆ ಮೆರೆಗೆ ನಿಕ್ಲ ಒಂಜಿ ಮಲ್ಲ ತಾಟಿದ ಮೂಲಕ ಮಂಜೇಶ್ವರ ಪಿಲಿಗೊಬ್ಬುದ ಈ ಒಂಜಿ ಮಣ್ಣಡು ನಿಕ್ಲ ತಾಟಿದ ಮೂಲಕ ಸೊಲ್ಮೆಸಂದಾಯ ಮಲ್ತೊಂದು ಬತ್ತಿನ ಮಾತ ಬಿನ್ನೆರೆಗ್ಲ ಒಂಜೇ ಪಾತಿರೊಡೆಂಗ್ಲು ಧನ್ಯವಾದ ಪನೊಂದು ಕಾರ್ಯಕ್ರಮ ದುಮುಕೊನೊಂದುಲ್ಲ ಬೊಕ್ಕರ ಮಾತಿರೆಗ್ಲ ಒಂಜೇ ಪಾತಿರೊಡು ಸೊಲ್ಮೆಲು ಉಡಲದಿಂಚಿನ ಧನ್ಯವಾದಗಳು. ಮಂಜೇಶ್ವರ ಪಿಲಿಗೊಬ್ಬರ ಡೇಸಲ್ ರಡ್ಡೈದ ಕಾರ್ಯಕ್ರಮದ ಉದೀಪನದ ಲೇಸಿ ಒಂಚ ವೇದಿಕೆದ ಮಿತ್ತ ಭಾಗ ನಡೆತದುಂಡು ಅಂಚದು ಪುನಗ ಈ ವೇದಿಕೆ ಇತ್ತು ನನ್ನ ಶುತ್ತನ ಅಭ್ಯಾಗತ ಬಂದು ಗಣ್ಯ ವ್ಯಕ್ತಿನಕ್ಲಿಗೆ ಮಾತಿರೆಗ್ಲ ಮಸ್ತ್ ಸಾರ ಸೋಲ್ಮೆ ಸಂದೈತ ಮಲ್ತದು ಕಾರ್ಯಕ್ರಮದ ದುಂಬದ ಪಜ್ಜಗದಿ ಒಂದು ಲಂಚದ ಪುನಗ ವಿಶೇಷವಾದ ಬೈದು ಸೇರ್ ನಂಚಿತನ ಮಾತಿರೆಗ್ಲ ಮಸ್ತ್ ಸೋಲ್ಮೆ ಸಂದೈತ ಮಲ್ತಂದು ಭಕ್ತಿ ಬಾವಡ ಕಾರ್ಯಕ್ರಮ ಆರಂಭ ಆತ ನಂಚದ ಪುನಗ ಭಕ್ತಿ ಬಾವಡ ಕಾರ್ಯಕ್ರಮ ನನಲಾತು ದುಂಬು ಪೋಡು ಪನ್ಪನ ಚಿತ್ತನ ಇಚ್ಛೆ ಇರಾದೆ ಉಂಡು ವಿಶೇಷವಾದ ಈ ಒಂದು ವೇದಿಕೆದ ಮಿತ್ತರು ಬಾರಿ ಪೊರ್ಲ ಕಂಡು ನಮ್ಮ ಭಜನದ ಮುಖಾಂತರ ಬದ್ದು ಭಜನದ ಮುಖಾಂತರ ಬದ್ದು ಕಾರ್ಯಕ್ರಮ ದುಂಬುಕೊಂಡು ಪುನಚುನ ಪ್ರಯತ್ನ ಬಂದುಲೆ ವಿಶೇಷವಾದ ಸೇರಿದ ಬೈದನಂಚುನ ಮಾತೆರೆಗಲ ಈ ಒಂಜೆ ಲಂಚುಲಾಲ್ KS ಮೇರ್ನ ಮಂಜೇಶ್ವರ ಪಿಲಿಗೊಬ್ಬಗೂ ಸೇರಿದ ಬೈದನಂಚುನ ಮಾತೆರೆಗಲ ಸುರುಕಾದ ಸೊಲೈತ ಸೊಲ್ಮೆ ಸಂದೇತ ಮಲ್ತಂದು ಎದುಕೊನೊಂದು ಕಾರ್ಯಕ್ರಮದ ದುಂಬಗ ಶ್ರೀ ಅರಸು ಮಂಜುಷ್ಣಾರ ಕೃಪಾ ಜೈ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ಮಾಡ ಮೊಗಲ್ನ ತಂಡನ ವೇದಿಕೆದ ಮಿತ್ತ ಬಾಗಿಲೆ ತಂದು ಬರಪುನಚುನ ಹೊರತು ಸುಮಾರು 7 ವರ್ಷದ ಬುಕ್ಕನ್ ಮಕ್ಕಳು 7 ವರ್ಷದ ದುಂಬು ಮಕ್ಕಳು ಭಜನದ ಕಾರ್ಯಕ್ರಮ ಮಲ್ಪನ ಚಿತ್ರ ಬಾರಿ ಮಲ್ಲ ಮೋಕಿದ ತಂಡ ಅವೇತೋ ಕಾಂಪಿಟೇಷನ್ ಭಾಗವಹಿಸಿ ನಂಚಿನ ತಂಡ ಸಂಜೆ ಉಪನಗ ವೇದಿಕೆಗೆ ಬರಪು ನಂಚಿನ ನಮ್ಮ ಊರದ ತಂಡನೇ ನಮ್ಮ ಊರಿನ ಸೇರಿ ನಂಚಿನ ಮಾತು ಬಂದು ನಕಲು ಅವರ ಜೋರಾದ ಕೈ ತಾಟಿ ಕೊರತು ನಮ್ಮ ವೇದಿಕೆದ ಮಿತ್ತ ಭಾಗಲೆ ತಂದು ಬರಡು ಬಂದು ಭಿನ್ನಯ ಈ ಕೈ ತಾಟಿ ಯಾರು ನಂಚದ ಉಪನಗ ಸೇರಿದ ಬೈದ ನಕಲು ಹೊರ ಜೋರಾದ ಕೈ ತಾಟಿದ ಆಶೀರ್ವಾದ. ಥ್ಯಾಂಕ್ ಯು. ಇದು ಕಾರ್ಯಕ್ರಮ ಉಪನಕಲ್ನ ಗಮನಗೆ ನಮ್ಮ ಎದುರ್ದ ಮೇಟ್ ಕಾರ್ಯಕ್ರಮ ಬರ್ತದೆ ನಮಕ್ಕೆ ಕೊಲ್ಲರ ಆಸನದ ವ್ಯವಸ್ಥೆ ಉಂಟು ಹಚ್ಚದ ಉಪನಗ ಈ ಬ್ಯಾಕ್ಡ್ VIP ಪಾಸ್ ತಿನ್ನಕಲಿಗೆ ನಮಕ್ಕೆ ಸೀಟದ ವ್ಯವಸ್ಥೆ ಮಲ್ತದುಂಡು ಹಚ್ಚದ ಉಪನಗ ಗ್ಯಾಲರಿದ ವ್ಯವಸ್ಥೆ ಉಂಟು. ಸೊ ಬಾರಿ ಪೂರ್ಲ ಕಂಡಿಡ ಕಾರ್ಯಕ್ರಮ ತೂಡು ಬಂದು ಭಿನ್ನಯ ವಿಶೇಷವಾದ ಪೀಲಿಕೂಟದ 7 ತಂಡಲು ಇವಳು ಕಾಂಪಿಟೇಷನ್ ಪಾಲು ಪಡೆ ನೆಚ್ಚಿನ ಪ್ರಯತ್ನ ಮಲ್ತೊಂದುಂಡು ಆ 7 ಕೂಟದಗುಲ್ನ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಬರಪುನ ಚಿತ್ತನ ಪ್ರಯತ್ನ ನನ್ನದು ನಡುಪುಂಡು ಬೇಗ 90 ಈ ಒಂದು ವೇದಿಕೆದ ಮಿತ್ತರು ಕುಣಿತ ಭಜನೆ ಅಂಜನೆ ಕೈಕೊಟ್ಟು ಕಳಿ ಈ ಒಂದು ವೇದಿಕೆದ ಮಿತ್ತ ಭಾಗ ನಡಪೆರಂಡು ಅಂಚದು ಪುನಗ ಶ್ರೀ ಅರಸು ಮಂಜುಷ್ಣಾರ ಕೃಪಾ ಜೈ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ಮಾಡ ಮೊಗಲ ತಂಡನ ವೇದಿಕೆದ ಮಿತ್ತ ಭಾಗಲ್ಲಿ ತಂದು ಬರೋದೊಳ್ಳೆ.
ಮೊದಲೇ ಒಂಜೆ ಗಾಡಿದ ಕೀ ತಿಕ್ಕದು ಬುರ್ದುಂಡು TVS ಗಾಡಿದ ಒಂಜೆ ಕೀ ತಿಕ್ಕದು ಬುರ್ದುಂಡು ಏರ್ನಲ್ಲ ಆದಿತ್ತನಂಡ ನಮ್ಮ ಕೌಂಟರ್ ಬತ್ತದ ಕೇನೋಡು ಬಂದು ಭಿನ್ನಯ ಒಂಜಿ TVS ಗಾಡಿದ ಕೀ ತಿಕ್ಕದು ಬುರ್ದುಂಡು ಅಂಚದೊಪ್ಪನಗೆ ಏರ್ನಲ್ಲ ಆದಿತ್ತನಂಡ ಕೌಂಟರ್ ಬತ್ತದ ಕೇಲೆ ಬಂದು ಭಿನ್ನಯ वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। तैया तैया नक धिनु भजन करे बोम्मा बोम्मा ता तैया तैया नक धिनु भजन करे उदनित नगर्दनि धृतां धृतां तोम तै तै गणपति नाम सदा उदनित नगर्दनि धृतां धृतां तोम तै तै गणपति नाम सदा। धिमी कृत गरी कुत्ताना धिमी कृत धाकृता धाकृता ताळता पोडुताम धिमी कृत गरी कुत्ताना धिमी कृत धाकृता धाकृता ताळता पोडुताम उदनित नगर्दनि धृतां धृतां तोम तै तै गणपति नाम सदा उदनित नगर्दनि धृतां धृतां तोम तै तै गणपति नाम सदा।
ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ತರಳೆಯರೊಡಗೂಡಿ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅಂದುಗೆ ಅರಳೇಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ ಅಂದುಗೆ ಅರಳೆಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪರಮ ಭಾಗವತರ ಕೇರಿಯೋಳಾಡುವ ಪುರಂದರ ವಿಠಲ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ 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 ಹರಿ ಕುಣಿದ ನಮ್ಮ ಹರಿ ಕುಣಿದ
ರಾಘವೇಂದ್ರ ತೀರ್ಥನೀತ ರಾಜಿಸುವಾತ ರಾಘವೇಂದ್ರ ತೀರ್ಥನೀತ ರಾಜಿಸುವಾತ ಪಾಪೌಘಗಳೆಲ್ಲವ ನೋಡಿಸಿ ಪುಣ್ಯಗಳಿವಾತ ಪಾಪೌಘಗಳೆಲ್ಲವ ನೋಡಿಸಿ ಪುಣ್ಯಗಳಿವಾತ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ಬಣ್ಣದಿಂದ ಬಗಳ ಬೋಧಿಸುತ್ತ ಬಗಳ ಸಣ್ಣ ದೊಡ್ಡ ಭೀಷ್ಟಗಳ ಸಾಧಿಸುವಾತ ಬಣ್ಣದಿಂದ ಬಗಳ ಬೋಧಿಸುತ್ತ ಬಗಳ ಸಣ್ಣ ದೊಡ್ಡ ಭೀಷ್ಟಗಳ ಸಾಧಿಸುವಾತ ಪುಣ್ಯವಂತರಿಂದ ಮಗು ಪೂಜೆಗೊಂಬಾತ ಪುಣ್ಯವಂತರಿಂದ ಮಗು ಪೂಜೆಗೊಂಬಾತ ನಮಗೆ ಕಣ್ಣ ಹಬ್ಬವಾಗುವಂತೆ ಕಾಣಿಸುವಾತ ನಮಗೆ ಕಣ್ಣ ಹಬ್ಬವಾಗುವಂತೆ ಕಾಣಿಸುವಾತ ರಾಘವೇಂದ್ರ ತೀರ್ಥನೀತ ರಾಜಿಸುವಾತ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ಕ್ರೋಧಾದಿಗಳನ್ನ ಕಾಲಿಲೊದ್ದಾತ ಈತ ವ್ಯೋಮಕೇಶನಂತೆ ನಾಲ್ಕು ವೇದ ಪ್ರಖ್ಯಾತ ಕಾಮ ಕ್ರೋಧಾದಿಗಳನ್ನ ಕಾಲಿಲೊದ್ದಾತ ಈತ ವ್ಯೋಮಕೇಶನಂತೆ ನಾಲ್ಕು ವೇದ ಪ್ರಖ್ಯಾತ ಭೂಮಿಯೊಳ್ಳು ದುರ್ವಾದಿಗಳನ್ನ ಭೂರಿಗೆದ್ದಾತ ಭೂಮಿಯೊಳ್ಳು ದುರ್ವಾದಿಗಳನ್ನ ಭೂರಿಗೆದ್ದಾತ ಯೋಗೀಂದ್ರ ತೀರ್ಥರೇ ಶಿಷ್ಯನೆಂದಾತ ಶ್ರೀಮದ್ ಯೋಗೀಂದ್ರ ತೀರ್ಥರೇ ಶಿಷ್ಯನೆಂದಾತ ರಾಘವೇಂದ್ರ ತೀರ್ಥ ನೀತ ರಾಜಿಸುವಾತ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ವಿದ್ಯೆಗಳಲ್ಲಿ ಬಹು ಪ್ರಸಿದ್ಧನಾದಾತ ನಮ್ಮ ಮಧ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ ಸಿದ್ಧ ವಿದ್ಯೆಗಳಲ್ಲಿ ಬಹು ಪ್ರಸಿದ್ಧನಾದಾತ ನಮ್ಮ ಮಧ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ ಮಧ್ವೇಶ ವಿಠಲನ ಧ್ಯಾನದಲ್ಲಿದ್ದಾತ ಮಧ್ವೇಶ ವಿಠಲನ ಧ್ಯಾನದಲ್ಲಿದ್ದಾತ ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ ರಾಘವೇಂದ್ರ ತೀರ್ಥ ನೀತ ರಾಜಿಸುವಾತ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ
ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ ಗೋವಿಂದ ಗೋವಿಂದನೆಂದು ನೆನೆಯಿರೋ ಗುಬ್ಬಿಯಾಳೋ ಗೋವಿಂದ ಗೋವಿಂದನೆಂದು ನೆನೆಯಿರೋ ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ ಕೇಶವನ್ನ ನೆನೆದರೆ ಕ್ಲೇಶ ಪರಿಹಾರವು ಗುಬ್ಬಿಯಾಳೋ ನಾರಾಯಣನ ಧ್ಯಾನದಿಂದ ನರಕ ಭಯವಿಲ್ಲವೋ ಗುಬ್ಬಿಯಾಳೋ ಕೇಶವನ್ನ ನೆನೆದರೆ ಕ್ಲೇಶ ಪರಿಹಾರವು ಗುಬ್ಬಿಯಾಳೋ ನಾರಾಯಣನ ಧ್ಯಾನದಿಂದ ನರಕ ಭಯವಿಲ್ಲವೋ ಗುಬ್ಬಿಯಾಳೋ ಮಾಧವನ್ನ ನೆನೆದರೆ ಮನೋಭಿಷ್ಟ ಕೊಡುವನು ಗುಬ್ಬಿಯಾಳೋ ಮಾಧವನ್ನ ನೆನೆದರೆ ಮನೋಭಿಷ್ಟ ಕೊಡುವನು ಗುಬ್ಬಿಯಾಳೋ ಗೋವಿಂದನ ದಯದಿಂದ ಘೋರಾಮೃತ ನಾಶನವು ಗುಬ್ಬಿಯಾಳೋ ಗೋವಿಂದನ ದಯದಿಂದ ಘೋರಾಮೃತ ನಾಶನವು ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ ವಿಷ್ಣು ಭಜನೆ ಇಲ್ಲದ ಬಗೆ ವೈಷ್ಣವರ ಜನ್ಮ ಉಂಟೆ ಗುಬ್ಬಿಯಾಳೋ ಮಧುಸೂದನ ಧ್ಯಾನದಿಂದ ಅತಿಶಯವು ಈಗುವುದೋ ಗುಬ್ಬಿಯಾಳೋ ವಿಷ್ಣು ಭಜನೆ ಇಲ್ಲದ ಬಗೆ ವೈಷ್ಣವರ ಜನ್ಮ ಉಂಟೆ ಗುಬ್ಬಿಯಾಳೋ ಮಧುಸೂದನನ ಧ್ಯಾನದಿಂದ ಅತಿಶಯವು ಈಗುವುದೋ ಗುಬ್ಬಿಯಾಳೋ ತ್ರಿವಿಕ್ರಮನ ನೆನೆದರೆ ಸಾವಿತ್ರಿಯಾಗಿ ಹರೋ ಗುಬ್ಬಿಯಾಳೋ ತ್ರಿವಿಕ್ರಮನ ನೆನೆದರೆ ಸಾವಿತ್ರಿಯಾಗಿ ಹರೋ ಗುಬ್ಬಿಯಾಳೋ ವಾಮನ ದೇವರು ನಮಗೆ ವರಗಳ ಕೊಡುವೋರು ಗುಬ್ಬಿಯಾಳೋ ವಾಮನ ದೇವರು ನಮಗೆ ವರಗಳ ಕೊಡುವೋರು ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ ಶ್ರೀಧರನ್ನ ನೆನೆದರೆ ಸಿರಿ ನಮಗೆ ಬನಿವಳು ಗುಬ್ಬಿಯಾಳೋ ಋಷಿಕೇಶನ ಧ್ಯಾನದಿಂದ ಹೃದಯ ಪರಿಶುದ್ಧವು ಗುಬ್ಬಿಯಾಳೋ ಶ್ರೀಧರನ್ನ ನೆನೆದರೆ ಸಿರಿ ನಮಗೆ ಬನಿವಳು ಗುಬ್ಬಿಯಾಳೋ ಋಷಿಕೇಶನ ಧ್ಯಾನದಿಂದ ಹೃದಯ ಪರಿಶುದ್ಧವು ಗುಬ್ಬಿಯಾಳೋ ಪದ್ಮನಾಭ ನಮ್ಮೆಲ್ಲರ ಪಾಲಿಸಿ ರಕ್ಷಿಪನೋ ಗುಬ್ಬಿಯಾಳೋ ಪದ್ಮನಾಭ ನಮ್ಮೆಲ್ಲರ ಪಾಲಿಸಿ ರಕ್ಷಿಪನೋ ಗುಬ್ಬಿಯಾಳೋ ದಾಮೋದರನ ನೆನೆದರೆ ಪಾಮರತ್ವ ಬಿಡಿಸುವನು ಗುಬ್ಬಿಯಾಳೋ ದಾಮೋದರನ ನೆನೆದರೆ ಪಾಮರತ್ವ ಬಿಡಿಸುವನು ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ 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 ಗೋವಿಂದ ಗೋವಿಂದ ಗುಬ್ಬಿಯಾಳೋ असतो मा सद्गमय तम
तमसो मा ज्योतिर्गमय मृत्योर्मामृतं गमय ॐ शान्ति शान्ति शान्तिः ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ಈ ತನ್ನಡ ವೇದಿಕೆದ ಮಿತ್ತ ಬಾಗಡೆ ಕುಣಿತ ಭಜನೆನೆ ಮಲ್ತಿನ ಚಿತ್ತನ ಶ್ರೀ ಅರಸು ಮಂಜುಸ್ನಾರ ಕೃಪಾ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಮಾಡ ಮಕ್ಕಳ ತಂಡಗೆ ಮಸ್ತ್ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ವಿಶೇಷವಾದ ತಂಡದ ಗುರುತಾರ್ತಿ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಬತ್ತದ ನಿಂಪುದ ಕಾಣಿಕೆನಿಗೆ ತನ್ನಡ ಬಂದ ಭಿನ್ನ ಅಂಚನೆ ಶ್ರೀಯುತ ಲಂಚುಲಾಲ್ KS ಅಂಚನೆ ಶ್ರೀಯುತ ಜಗದೀಶ್ ಮಡಿವಾಲ ಮಿತ್ತ ವೇದಿಕೆ ಬರಡು ಬಂದ ಭಿನ್ನಯ ಮಕ್ಕಳಿಗೆ ನಿಂಪುದ ಕಾಣಿಕೆಯನ್ನು ಪಟ್ಟಡು ಬಂದ ಭಿನ್ನಯ ಶ್ರೀಯುತ ಲಂಚುಲಾಲ್ KS ಮಿತ ವೇದಿಕೆಗೆ ಬರಡು ಬಂದ ಭಿನ್ನಯ ವೇದಿಕೆದ ತುಂಬಪಡ ಕುಲ್ದಿನ ಚಿತ್ತನ ಮಾತ ವ್ಯಕ್ತಿ ಕಲ್ಲ ಜೋರಾದ ಕೈ ತಾಡಿದ ಆಶೀರ್ವಾದನ ಇಡೀ ತಂಡಗ ಮಲ್ಪಡು ಬಂದ ಬೆನ್ನಯ ಸುಬಾರಿ ಪೊರ್ಲ ಗಂಟದ ಕುಣಿತ ಭಜನ ಮಲ್ತಿನ ಚಿತ್ತನ ಶ್ರೀ ಅರಸು ಮಂಜುಸ್ನಾರ ಕೃಪಾ ಜೈ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ಮಾಡದ ಮಕ್ಕಳ ಮಾತ ಕಿನ್ನಗಿನ್ನೆ ಚೌಕಲ್ ಕಲಾವಿದರು ಅಂಚದ ಪುನಗ ಅವೇತ ವೇದಿಕೆ ನನ್ನ ದುಂಬಕಲ ಚಾತುರ್ಪ ಮಲ್ಪುನ ಚಿತ್ತನ ಕಲಾವಿದರು ಅಕಲಿಗೆ ಮಸ್ತ್ ಸೊಲ್ಮೆ ಸಂದೈತ ಮಲ್ತೊಂದುಲೆ ವಿಶೇಷವಾದ ನಿಕಲ್ನ ಕೈ ಚಪ್ಪಾಳಿದ ಆಶೀರ್ವಾದ ಬತ್ತನ ಬಂದಿತ್ತು ನಡವು ಬರಿಮಲ್ಲ ಪುಗರ್ತ ಅಂಚದ ಪುನಗ ಹೊರ ಜೋರಾದ ಕೈ ತಾಡಿದ ಆಶೀರ್ವಾದ ಬರಡು ಬಂದ ಭಿನ್ನಯ ಬಂದಲೆ ನನ್ನ ದುಂಬಗ ನಿಗಲ ಕಾತೊಂದು ಪುನಃ ಚಿತ್ತನ ಮಂಜೇಶ್ವರ ಪಿಲಿಗೊಬ್ಬು ಎಸಲ್ ರೆಡ್ಡದ ಕಾರ್ಯಕ್ರಮ ಶುರುಮಲ್ಪ ಅಂಚದೊಪ್ಪನಗ ಪಂತನ ಶುರುಮಲ್ಪುನ ಚಿತ್ತನ ಪುರ್ತು ನಲ್ಲ ಬರೊಂದು ನಂಚದೊಪ್ಪನಗ ವಿಶೇಷವಾದ ನಮಕ್ ಈ ಪಂತಡ್ ಪಾಲು ಪಡೆಪುನ ಚಿತ್ತನ ತಂಡಲು ಮಾತ ರೆಡಿ ಆದ ಉಪ್ಪುಡು ಪಂದ ಬೆನ್ನಯ
ಟಿಸ್ ಚಿ ಟಿಸ್ಸಿಂಗ್ ಚಿ ಟಿಸ್ ಚಿ ದಿನೇಶ್ ಚಿ ಟಿಸ್ ಟಿಸ್ ಚಿ ಎಸ್ ನನ್ನದೊಂಬುದ ವೇದಿಕೆದ ಮಿತ್ರ ಬಾರಿ ಪೊರ್ಲ ಕಂಡದ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು ಎಸಲ ರೆಡ್ಡದ ಈ ಒಂಜಿ ಪಂತ ಶುರುವಾಪು ನಚ್ಚಿನ ಪೊರ್ತು ನಿಕ್ಲಿಗ ಮಾತಿರೆಗ್ಲ ಗೊತ್ತುಂಡು ನಮ್ಮ ಜಗದೀಶ್ ಕಟ್ಟಿನ ಚಿತ್ತನ ಕನ್ನ ಈ ಎಸಲು ರೆಡ್ಡಿಗೆ ಬತ್ತದೊಂದು ನಂಚದಪ್ಪನಗ ಮಮಲ್ಲ ಕೂಟನ್ನು ಕಟ್ಟೊಂದು ನಮಕ ಕಲಾಂಜಲಿ ಕ್ರಿಯೇಷನ್ ಪನ್ಪನ ಚಿತ್ತನ ತಂಡನ್ನು ಕಟ್ಟೊಂದು ಜಾತ ಜವನೇರನ್ ಪುರ ಒಟ್ಟು ಪಾಡೊಂದು ನತ್ತಿನ ಚಿನ್ನ ತಂಡ ಇನಿ ಕಾನಗ ನಮ್ಮ ಮೀಡಿಯಾ ಅಂದ ಪನ್ಪುನ ಚಿತ್ತನ ಮಾಧ್ಯಮ ನಮಕ ಕಾರ್ಯ ಪ್ರವರ್ತನೆ ಮಲ್ಪುನ ಚಿತ್ತನ ಆಡಿಗೆ ಮುಟ್ಟ ಬದಿದ್ದು ನಂಚದಪ್ಪನಗ ಜಗದೀಶನ ಈ ಕನನ ನಿಜ ಮಲ್ಪುನ ಚಿತ್ತನ ಪೊರ್ತು ಏರ್ನ ಕೇಂದ್ರಿತನಂಡ ನಮ್ಮ ಲಂಚುಲಾಲ್ KS ಪೋದು ಭಿನ್ನಪ್ ಮಲ್ಪುನಗ ಮಂಜೇಶ್ವರದ ಮನ್ನಡ ಪಿಲಿಗೊಬ್ಬನ ಯಾನ ನಡಪಾದ ಕೊರಪೆ ಬಂದು ದುಂಬೈದಿನ ಚಿತ್ರ ಮಮಲ್ಲ ವ್ಯಕ್ತಿಗೆ ಎಂದಿತ್ತನಂಡ ತುಳು ಕನ್ನಡ ಸಿನಿಮಾದ ನಟೆ ಅನ್ಸದೊಪ್ಪುನಗ ಮಮಲ್ಲ ಪುಗಾರ್ತದ ಉದ್ಯಮಿಲಂದು ಸೊ ಐಕಾನ್ ಲಂಚುಲಾಲ್ ಮೇರ್ನ ಸಾರಥ್ಯಡೆ ಇನಿ ಮಂಜೇಶ್ವರ ಪಿಲಿಗೊಬ್ಬು ನಡತೊಂದುಂಡು ವಿಶೇಷವಾದ ಈ ಮೂಜಿ ಕಾರ್ಯಕ್ರಮದ ನಿರೂಪಕರನ್ನ ನಮ್ಮ ಒಟ್ಟು ಸೇರೊಂದಿಲ್ಲ ನಮ್ಮ ರಡ್ಡು ಪಿಲಿಕುಲ್ ನಕಲ ಒಟ್ಟಿಗೆ ಅನಜಿಗೆ ಇನ್ನೇ ಪಿಲಿ ಅನ್ನೊಟ್ಟಿಗುಲ್ಲೆ ವಿಶೇಷವಾದ ನಮ್ಮ ಒಟ್ಟಿಗೆ ಉಪ್ಪುನ ಚಿತ್ರನ ಪೆರುಮೇದ ಕಲಾವಿದ ಮಿಸ್ಟರ್ MK ಹೋಸ್ಟ್ ಮೂಜಿ ತಲಪಾಡಿ ಉಳ್ಳರೆ ஒரு ಜೋರಾದ ಕೈ ತಾಟಿದ ಆಶೀರ್ವಾದ ಅವರಿಗೆ ಬರಡು ಪಂದ ಪೇನಯ್ಯ ಸವೇತ ವೇದಿಕೆದ ಮಿತ್ರ ಕಲಾ ಚಾತುರ್ಪುನ ಕೊರ್ತನ ಚಿತ್ರ ಮಲ್ಲ ಕಲಾವಿದರಿಗೆ ಎಂದಿತ್ತನಡ ಶ್ರೀಯುತ MK ಹೋಸ್ಟ್ ಮೋಹಿತ್ ಅನ್ಸನೆ ನಮ್ಮ ಒಟ್ಟಿಗೆ ಉಪ್ಪುನ ಚಿತ್ರನ ಪೆರುಮೇದ ಕಲಾವಿದೆ ನಮ್ಮ ಡೈಸಿ ವಾಲ್ಡಿಗೆ ಮಾತಿರಲು ತಗೊಂಡು ಪರೆ ಸೊ ಮಿಸ್ಟರ್ ಈ ಹೂವೆ ಒಂದ್ಸೆ ಕಾರ್ಯಕ್ರಮ ಒಪ್ಪಡು ನಮ್ಮ ಚೇತನ್ ಶೆಟ್ಟಿ ನಂಜು ವಾಯ್ಸ್ ಇತ್ತನಡ ಕಾರ್ಯಕ್ರಮ ಪೊರ್ಲುಂದು ಬಂದಾರ ತಂಚದೊಪ್ಪನಗ ಅರ್ನ ಶಾಯರಿನಿ ಕೇನೀರ ನಮ್ಮ ಕೇಬಿ ಪೂರ ನಮ್ಮ ಕೇಬಿ ಕೊಂಡೆ ಮಲ್ತದ ಕೊಲ್ಲೋಡು ಅಂಚದೊಪ್ಪನಗ ಬಾರಿ ಪೊರ್ಲ ಕಂಡದ ನಿರೂಪಕ್ಕೆ ನಮ್ಮ ಚೇತನ್ ಶೆಟ್ಟಿ ಮ್ಯಾಂಗ್ಳೂರಲ್ಲಿ ಅರೆಗಳವರ ಜೋರಾದ ಕೈ ತಾಟಿದ ಆಶೀರ್ವಾದ ಬರಡು ಬಂದಿದ್ದೇನೆ ಥ್ಯಾಂಕ್ ಯು ನನ್ನ ದುಂಬಗೆ ಇಂಚು ವೇದಿಕೆದ ಮಿತ್ತ ಭಾಗ ನಮಕ ಮಂಜೇಶ್ವರ ಪಿಲಿಗೊಬ್ಬ ಬೇಸಲ್ ರಡ್ಡದ ಕಾರ್ಯಕ್ರಮ ನಡಪುಂಡು ಓಕೆ ಅಂಚನೆ ನಿಖಿಲನೇ ಊರುದಾರು ಆಂಡ ಮೇರು ಇನಿ ಊರುಗು ಸೀಮಿತ ಬೇತೆ ಬೇತೆ ಜಿಲ್ಲೆಗೆ ರಾಜ್ಯಗಳ ಪೋದು ಕಾರ್ಯಕ್ರಮ ಕೊರ್ಪುನ VJ ಶಶಿ ಮೆರೆಗ್ಲ ತಾಟಿದ ಮೂಲಕ ಎಂಕಲು ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದು ನನ್ನ ಎಂಕುಲು ಜಾಸ್ತಿ ಪಾತೆರಂಡ 6 ಪನ್ಪೇರು ನಳಿನಿ ನನ್ನ ಸರ್ಟುಗೋಡು ನನಗೆ ಸಂಜೆ ನಾಟಕ ಉಂಟು ಬಂಡದು ಪಡಂಗಿ ರೆಕಾರ್ಡ್ ಕಾತೊಂದಿಲ್ಲೇರು ಬಂದರು ಬಂದರು ದಾದೆ ಮುರಾಣಿ ಉಡುಪಿದ ಫಂಕ್ಷನ್ ಎಂಕಲು ಬಾವೆರ ಲೆಪ್ಪುನಾಗ ಒಂದು 80% ಜನ ಬೊಬ್ಬೆ ಬಾಡ್ದೇರು ಮಣಿಪಾಲು ಮುಟಕ್ಕೆ ಏನದಿತ್ತಂಡೆ ಅಂಚನೆ ಇತ್ತೆ ಮಂಜೇಶ್ವರದಕ್ಕಲು ಬೊಬ್ಬೆ ಬಾಡ್ನಾಗ ಎಂಚಕ್ಕೆ ಏನಡು ಬಂಡ ಅಲ್ಪ ತಲಪಾಡಿ ಟೋಲ್ಗೇಲ್ದಕ್ಕಲು ಬಲ್ತು ಹೊರಡು ಬಾವೆ ಓಡೆ ಬೈದೇರು ಬಂದು ಅಂಚ ಮಾತೆರಲ್ಲ ಬಂದರು ಬಂದರು ರಡೇ ಹೊರಡು ರಾ ಮಾತು ರೆಡಿಯಾ ಆರ್ ಯು ಆಲ್ ರೆಡಿ ಬಂದರು ಬಂದರು ಒಂದು 80% ನಾಲ್ಕೇನು ಇಂಕ ಮಂಜೇಶ್ವರದಕ್ಕಲ್ನ ಎನರ್ಜಿ ಈತೇನ ಬಂಡದ ಈತೀಜಿ ನಲ್ಲ ಎನರ್ಜಿ ಬೂಸ್ಟ್ ಬೋಡಿಗೆ ಟೋಲ್ಗೇಟ್ 80 ರೂಪಾಯಿ ಕಟ್ಟಾಪುಂಡು ಬಂದು ಕಡತ್ತು ಬೋಂಡ 51 ಟೋಲ್ಗೇಟ್ ಕಡತ್ತು ಬಂಡಲ್ಲ ದಾಲ ಬುಜ್ಜಿ ಫ್ರೀ ಉಂಡಿನಿ ಜೋರ್ ಹೊರಡು ವಾಯ್ಸ್ ಕಮನ್ ಮಾತೆಲ್ಲ ಒಟ್ಟಿಗೆ 3 2 1 ಬಂದರು ಬಂದರು ಬಾವೇರೆ ಯಾವ ಬರ್ಬಾರ ಓಕೆ ಸೋ ಫ್ರಮ್ ಸೋ ಟೀಮ್ ದ ಬಾವೇರ್ ಬೈದೇರ್ ಎಂಗ್ಲ ಪುಷ್ಪರಾಜ್ ಸರ್ಗೊಂಜಿ ಮಾತ ಮಂಜೇಶ್ವರದ ಪಿನ್ನರ್ನ ಒಂಜಿ ಮೋಕೆದ ತಾಟಿದ ಮೂಲಕ ಕಾರ್ಯಕ್ರಮದ ವೇದಿಕೆಗೆ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಾಡ್ತದಲ್ಲ ನಮ್ಮ ತುಳುನಾಡದ ಪೆರ್ಮೆದ ರಂಗಭೂಮಿದ ಕಲಾವಿದೆ ಇನಿ ಮಸ್ತ್ ಸಿನಿಮಾಡ ಪಾತ್ರ ಮಲ್ದೇರು ಆಂಡ ಮಲ್ದಿನ ಒಂಜಿ ಪಾತ್ರ ಇನಿ ಜನಕಲ್ನ ಉಡಲು ಗೆಂದಿನ ಬಂದಂಡ ಈ ಏತ್ತು ಪಾತ್ರ ಮಲ್ಪರು ಏತ್ತು ಪೊರ್ತು ಸ್ಕ್ರೀನ್ ಇಪ್ಪರು ಪಂಪಿನ ಮುಖ್ಯ ಆತು ಮಲ್ದಿನ ಪಾತ್ರನ ಏತ್ತು ಜೀವ ತುಂಬಾದು ಏತ್ತು ಪೊರ್ಲುಡು ಮಲ್ಪರು ಪಂಪಿನಕ್ಕೆ ಎಂಗಲ ಪುಷ್ಪರಾಜ್ ಬೋಳಾರ್ ಬಾವೆರೆಗೆ ಬೊಕ್ಕರ ನಿಕ್ಲ ತಾಟಿದ ಮೂಲಕ ಜೋರಾಯಿನ ಸ್ವಾಗತ ಮಲ್ತೊಂದು ಅಂಚನೆ ಬಹುಶಃ ಗರುಡ ಗಮನ ವೃಷಭ ವಾಹನ ಚಿತ್ರ ಮಾತೆಲ್ಲ ತೋದು ಪೇರು ಆಂಡ ಖಂಡಿತ ಮೊದಲ ಆ ಚಿತ್ರಾಡು ಒಂಜಿ ರಗಡ್ ವಿಲನ್ ಆದ ನಮ್ಮ ಕುಟ್ಲದ ಪೇರು ಮೇಲೆ ಪಿಲಿ ನಲಿಕೆಲ್ಲ ಆ ಒಂಜಿ ಚಿತ್ರಾಡು ತೋಜದು
ಆ ನಲಿಕೆದ ಸಾರಥಿಯಾದ ಪುನರ್ ನಮ್ಮ ಅನಿಲ್ ರಾಜ್ ಉಪ್ಪಲ ಬಂದಿಯೋಡು ಸೊ ವಂಚದುಪ್ನ ಅರೆನ್ಲಾನ್ ವೇದಿಕೆದ ಮಿತ್ತ ಚಾವಡಿಗೆ ಎದ್ದುಕೊಂಡು ಒಂದಲ್ಲ ಅವರ ಮಾತು ಸೇರಿದ ಜೋರಿನ ಕೈ ತಾಟಿದ ಒಟ್ಟಿಗೂ ಅನಿಲ್ ರಾಜ್ ಬಂದಿಯೋಡನವರು ವೇದಿಕೆದ ಮಿತ್ತ ಚಾವಡಿಗೆ ಎದ್ದುಕೊಂಡು ಆಯ್ತ ಒಟ್ಟಿಗೂ ರಂಗಭೂಮಿ ತಾಂಡ ಮಂತನಂಚಿನ ಮಾತ್ರ ಪಾತ್ರಗಳ ಜೀವನ ಅನ್ಕೊಂಡ ಜೀವನ ನಂಚಿನ ಬಾರಿ ಮಲ್ಲ ಒಂದು ವ್ಯಕ್ತಿತ್ವದಾರು ಬಹುಶಃ ಆರು ಛಾಯಾಚಿತ್ರಕರಾದ ಜಾತ ಕಾರ್ಯಕ್ರಮ ವಿಡಿಯೋಗ್ರಾಫರ್ ಆದ ಫೋಟೋಗ್ರಾಫರ್ ಆದ ತೂದುಪ್ಪರು ಅಂಜನೇ ನಮ್ಮ ಬಲೆ ತೆಲಿಪಾಲೆ ಆದ ಪತ್ತಂದಾಂಡ ಪ್ರತಿ ಒಂಜಿ ಹಾಸ್ಯ ಕಲಾವಿದನ ಜೀವನ ಒಂಜಿ ವೇದಿಕೆ ಆಪುನಂಚಿನ ಪ್ರತಿ ಒಂಜಿ ಹಾಸ್ಯ ಕಾರ್ಯಕ್ರಮ ಆರು ಮಲ್ಪುನಂಚಿನ ಪಾತ್ರ ನಿಕಲ್ ತುಯ್ಯರನ ಖಂಡಿತ ಮೊದಲ ಬಂಜಾರ ತೆಲಿಕೆ ಅಂತ ನಿರಂತರವಾದ ನಂಚದಪ್ಪನಾಗ ನಮ್ಮ ಹೊರ ಜೋರಿನ ಕೈತಾಟಿ ಬಡು ನಮ್ಮ ಅಶೋಕ್ ಅಣ್ಣಾಗ ಅಶೋಕ್ ಉಪ್ಪಲ ನಮ್ಮೊಟ್ಟುಗುಲ್ಲಿರು ದಯಮಂದ ಅರೆಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಎದ್ದುಕೊಂಡೊಂದಿಲ್ಲ ಎಸ್ ಅಶೋಕನ ಬತ್ತಿ ಬಕ್ಕ ಇಂಚು ವೇದಿಕೆ ಒಂಚು ಕಂಪ್ಲೀಟ್ ಆಪನ್ ದಯಪಂಡ ನಮ್ಮ ಬೇತೆ ಬೇತೆ ವೇದಿಕೆ ಮಕ್ಕಳು ಬೇತೆ ಬೇತೆ ಪರ್ಸನ್ ಅದು ಪೋಂದು ರಚಂತ ಒಪ್ಪನಗ ಇನಿ ನಮ್ಮ ಒಟ್ಟುಗು ತಿಕ್ಕೊಂದುಲ್ಲ ನಮ್ಮ ಪುಷ್ಪನ್ಯಾವುಡು ಅನಿಲನ್ಯಾವುಡು ಅಶೋಕನ್ಯಾವುಡು ಒಟ್ಟುಗು ತಿಕ್ಕೊಂದುಲ್ಲ ಅವೇ ನಮ್ಮ ಊರುಡು ತಿಕ್ಕೊಂದುಲ್ಲ ಅವಳ ಮಸ್ತ್ ಖುಷಿ ಸಪ್ತಭಾಷಾ ಸಂಗಮ ಭೂಮಿ ನಂಚಿನ ಮಂಚೇಶ್ವರ ಮಾಡ ಮಂಚೇಶ್ವರದ ಬಾರಿ ಒಂಜಿ ಪರಮ ಪಾವನವೈನಂಚಿನ ಒಂಜಿ ಮಣ್ಣು ನಮ್ಮ ಮಾತಿರ್ಲ ಬತ್ತ ಸೇರೋಂದ ಖಂಡಿತವಾದಲ್ಲ ಬಡಕಾಯಿ ಭದ್ರಗಿಡಿದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಪಟ್ಟಾಯಿ ಕಡಲ ಬರಿದು ಮೂಡಾಯಿ ಗುಡ್ಡೆ ಬರಿ ಮುಟ್ಟಲ್ಲ ನಮ್ಮ ತುಳುವೀರು ಒಲೆ ಒಂಜಿ ತನ್ನ ಜೀವನ ನಮ್ಮ ಬಾರಿ ಪೊರ್ಲುಡು ನಡತೊಂದಿತ್ತನಲ್ಲ ನಮಗೆ ಕಷ್ಟ ಅಂದು ಬಂದಾಗ ಮೂವೀರ್ ಅರಸಲಿನ ನಮ್ಮ ಬಾರಿ ಪೊರ್ಲುಡು ನೆನವರಿಕೆ ಮಲ್ತೊಂದನ್ನ ಖಂಡಿತವಾದಲ್ಲ ನಮ್ಮ ನೆನೆತನಂಚಿನ ಮಾತ ಕಾರ್ಯಲ್ಲ ನಿರ್ವಿಘ್ನವಾದ ಕೈಗೂಡನ್ನು ಬಂದ್ಬಿಡಂಚಿನ ನಂಬಿಕೆ ನಮಗೆ ಅಂಚದುಪ್ನಾಗ ಸಪ್ತಭಾಷೆ ಸಂಗಮ ಭೂಮಿ ಏನಂಚಿನ ಮಂಜೇಶ್ವರದ ಮನ್ನಡು ನಮ್ಮ ಬಾವೇರ್ಲ ಬೈದೇರು ಒಕ್ಕೊಂದು ವಿಷಯ ಉಂಡು ಬಾವೇರ್ನ ಬಾವೆ ಬೈದೇರು ಬಾವೇರ್ನ ಬಾವೆ ಚಂದ್ರಶೇಖರ್ ಸಾಯ ಓಕೆ ಎಸ್ ಸೊ ದಯಮಲ್ತದ ಎಂಕಲ್ನ ಮೋಕೆದ ಬಾವೇರ್ನ ಬಾವೆ ದಯಮಲ್ತದ ವೇದಿಕೆ ರಂಗಭೂಮಿ ಕಲಾವಿದರು ಸೂಪ್ರಂ ಸೋಚಿತ್ರಡು ಬಾವೇರಾವುಡು ನನ್ನ ಮದಿಮೇರು ಬೋಡು ಅಂಚಿನ ಮದಿಮೇರು ನಮ್ಮೊಟ್ಟು ಗುಲ್ಲಿರು ಬಾವೇರೆಗೆ ಮದಿಮೇದ ಇಲ್ಲಾಡಿ ಎನರ್ಜಿ ಕೊಡ್ತೀನಾರ ಸೊ ಚಂದ್ರಶೇಖರ್ ಸಾಯ ಮೇರೆಗ್ಲ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದು ಬಂದುಲೆ ಬಹುಶಃ ನಮ್ಮ ಇನಿ ತುಳುನಾಡು ದಕ್ಕಲು ದಾಯೆ ಖುಷಿ ಪಡೆಯೋಡು ಪಂದಾಂಡ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿಡ್ ಎಡ್ಡೆ ಫಿಲಮ್ ಇಜ್ಜಿ ಬಂದು ಮಾತೆರ್ಲ ಬೊಬ್ಬೆ ಪಾಡೊಂದಿಪ್ಪುನಾಗ ಕಾಂತಾರ ಬತ್ತನ್ ಐಡ್ದ ಬಕ್ಕ ಒಂಜಿ ವರ್ಷದ ಗ್ಯಾಪ್ ಎಡ್ಡೆ ಫಿಲಮ್ ಇಜ್ಜಿ ಬನ್ನೊಂದಿಪ್ಪುನಾಗ ಸೂಫ್ರಮ್ ಸೋ ಬತ್ತನ್ ನಮ್ಮದಾಯ ಪೆರ್ಮೆ ಪಡೆಯೋಡು ಬನ್ನಗ ಈ ರಡ್ಡೆ ಚಿತ್ರಲ ಮಲ್ದಿನಕಲು ನಮ್ಮ ತುಳುನಾಡದಕಲು ನೆಟ್ಟೆ ಆಕ್ಟ್ ಮಲ್ದಿನಕಲು ನಮ್ಮ ತುಳುನಾಡದಕಲು ಒಂದೇನು ನಿರ್ದೇಶನ ಮಲ್ದಿಲ್ಲ ನಮ್ಮ ತುಳುನಾಡದಕಲು ಆತ್ ಮಾತ್ರತ್ ಒಂದೇನು ಪ್ರೊಡ್ಯೂಸ್ ಮಲ್ದಿಲ್ಲ ನಮ್ಮ ತುಳುನಾಡದಕಲು ಅಂಚಾದ ನಮ್ಮ ತುಳುನಾಡದಕ್ಲೆಗೆ ನೆರ್ದು ಮಲ್ಲ ಪೆರ್ಮೆದಾದ ಬೋಡು ಅಂಚಾದ ನಮ್ಮ ಮಾತ ತುಳುವಪ್ಪೆ ಜೋಕ್ಲೆನ ಒಂಜು ಮೋಕೆದ ತಾಟಿದ ಮೂಲಕ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರತ್ತ 25ನೇ ವೇದಿಕೆಗೂ ಸೂಫ್ರಮ್ ಸೋ ಟೀಮ್ಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದು ಬಾವೇರು ಅರಗ ಇತ್ತೆ ನಿಕುಲು ಮಾತ ಕೇನು ದಾದ ನಿಂಕ್ಲೆ ಗೊತ್ತುಂಡು ಆಂಡ ನಿಕುಲು ಪಂಡಿನಾರು ಮಲ್ಪೋಡು ಪಂದಾಂಡ ಬಾವೇರಿಗೆ ಆಂಡ್ ರಡ್ ಲೈನ್ ಪನ್ಪೆ ನಿಕುಲು ಮಂಜೇಶ್ವರದಕುಲು ಮಾತೆರ್ಲ ಹೊರ ವಾವ ಅಂದ ಪನ್ನೋಡು ಓಕೆನಾ ದಾದ ರೆಡಿ ಉಲ್ಲರಾ ಆರ್ ಯು ಆಲ್ ರೆಡಿ ಎಕ್ಕಡ ಬಂತೆ ಅನ್ನು ಟೋಲ್ ಗೇಟ್ ಮುಟ್ಟಕ್ಕೆ ನೋಡು ಒಂದು 50% ರೆಡಿ ಉಲ್ಲೇರು 100% ರೆಡಿ ಅಂಡ ಬಾವೇರಿಗೆ ಒಂದು ಖುಷಿ ಆಗ್ಬಿಟ್ಟು ಆರ್ ಯು ಆಲ್ ರೆಡಿ ಓಕೆ ಮೀನು ಇಪ್ಪುನು ಕಡಲಿಡು ಒಂಚೂರು ಜೋರಾದ ವಾವ ಪಂಡ ಬಾರಿ ಪುರ್ಲ ಅಂದ ಅಲ್ಪ ಪಿರೋಗ್ಲಕ್ಕೆ ಏನು ಜೊತೆ ಕೇನುಜಿ ಅಂದ ಒಂತೆ ಜೋರಾದ ಮಾತೆರ್ಲ ಬಾವೇರೆಗೋಸ್ಕರ ಮೀನು ಇಪ್ಪುನು ಕಡಲಿಡು ಬಾವೇರ್ನ ಮಿತ್ತು ನಮಕ್ ಮೋಕೆ ಇಪ್ಪುನು ಉಡಲಿಡು ಓಕೆ ಬಾವೇರೆ ಇರು ಪಾತೆರ್ನೆಡು ದುಂಬು ಇರ್ನ ಒಂಜಿ ಸಿಗ್ನೇಚರ್ ಸ್ಟೆಪ್ ಸುರು ಮಲ್ತದೆ ಬೊಕ್ಕ ಪಾತೆರ್ನ ಎಂಕ್ಲೆ ಖುಷಿ ಆಪುಂಡು ಕರೆಕ್ಟ್ ಅದ ಒಂಜಿ ಮ್ಯೂಸಿಕ್ ಪಾಡಿ ಬೊಕ್ಕ ಬಾವೇರೆ ಡಿಜೆ ರೆಡಿ ಅದೆ ಡಿಜೆದ ರೆಡಿ ಉಳ್ಳಿರು ಬಾವೇರೆ ನಲಿಪಾಯರೆ ಬಾವೇರು ಎಕ್ಕಡು ಮಾನಸಿಕವಾದ ಸಾಮಾಜಿಕವಾದ ಆರ್ಥಿಕವಾದ ಮನಸ್ಸಿಡ ರೆಡಿ ಆದ ವೈದ್ಯರು ಓಕೆ ಒಂಜಿ ಜೋರೈನ ತಾಟಿ ಬರ್ಡು ವಿಸಲ್ ಬರ್ಡು ಬೊಬ್ಬೆ ಬರ್ಡು ಕೆನ ಹೋದ ಮ್ಯೂಸಿಕ್ ಹಿಯರ್ ವಿ ಗೋ ಓಕೆ ಸೊ ಬಾವೇರು ಇತ್ತು ಪಿಲಿನಲ್ತನ ಪಾತ್ರೆ ಬೊಕ್ಕ ಬಂಗಾಪುಂಡು ಆಂಡ ನನ್ನ ಲೇಟ್ ಮಲ್ಪೆರಿಜ್ ದಯಪಂಡಾರಕ್ಕೆ ನಾಟಕ ಉಂಡಿಗೆ ಅಂಚಾದ ಬೇಗ ಬೈದಿರಾರು ಆಂಡಾರೆ ನಮ್ಮ ಬೇಗ ಕಡಪುಡೋಡು ಇಜಿನ ಪನ್ಪೆರಾರು ನಳಿನಿ ನನ್ನ ಸರ್ಟ್ ಕೊಡು ನಾನು ಬೇಗ ಹೋಗುದೆ ನಾಟಕ ಉಂಟು ಬಂಡದು ಸೊ ಪುಷ್ಪರಾಜಣ್ಣ ಬೊಕ್ಕರ ಬೈದಿನಕ್ಕೋಸ್ಕರ ಎಂಗಲ ಲಂಚುಲಾಲ್ ಬೊಕ್ಕರ್ನ ಇಡೀ ಟೀಮದ ಪರವಾದ ಎಂಕುಲು ಇರಿಗೆ ಬೊಕ್ಕರ ಸೊಲ್ಮೆಸದ ಎಮಲ್ತೊಂದು ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರತ್ 25 ಇರ್ನ ರಡ್ಡು ಉಡಲದ ಪೊರ್ಲದ ಪಾತೆರ ಮಾತೆರೆಗಳ ನಮಸ್ಕಾರ. ಮಂಜೇಶ್ವರ ಪಿಲಿಗೊಬ್ಬು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರು ರಡ್ಡು ಜನ ಲಂಚುಲಾಲ್ ಬೊಕ್ಕ ಜಗದೀಶ್ ಸೇರಿಸಿ ಜಂಟಿ ಆಶ್ರಯಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ
ಈ ಮಣ್ಣಿಡು ಮಲ್ತಿನ ಪ್ರೋಗ್ರಾಮ್ ಓಲ್ಲ ಪೊಟ್ಟಾತಿಜಿಗೆ ಎಲ್ಲಿಯ ಮಟ್ಟದ ಪ್ರೋಗ್ರಾಮ್ ಶುರು ಮಾಡ್ತೀನಿ ನಾವು ಮಲ್ಲ ಮಟ್ಟಡು ಬುಲೆ ಉಂಡು ಪನ್ಪುಣಕ್ಕೆ ಒಂದೊಂಜಿ ಸಾಕ್ಷಿ ದಯಪಂಡ ಮೂಲು ಏರು ಎಂಚಿನ ಪ್ರೋಗ್ರಾಮ್ ಕೊರನಲ್ಲ ಅವು ಮಲ್ಲ ಮಟ್ಟಡು ಆಪುಣೊಂದು ಪನ್ಪುಣವು ಈ ಮಣ್ಣದ ಗುಣ ಅಂಚಾದ ಬಾರಿ ಪೊರ್ಲುದೊಂಜಿ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೂ ಮುಲ್ತವು ಮುಕ್ಲು ಎಂಕ್ಲೇನು ಮೋಕೆಡ್ ಎದ್ಕೊಂಡಿರು ಮಾತೇರೇನಲ್ಲ ಮಸ್ತ್ ಖುಷಿ ಆವೊಂದುಂಡು. ಈ ಮಣ್ಣದ ಮಗೇನೆ ಮಲ್ತಿನಂಚಿನ ಪಿಕ್ಚರ್ ಸೂಪ್ರಂಸು JP ತುಮಿನಾಡು ಈ ದೇವೇರ್ನ ಆಶೀರ್ವಾದೋಡು ಆ ಫಿಲ್ಮು ಗೆಂದುಂಡು ಆ ಫಿಲ್ಮು ದೊಟ್ಟುಗು ಯಾನ್ ಬಾವೆ ನಿಖಲ್ನ ಬಾವೆ ಆಯೆ ಖುಷಿ ಆಪುಂಡು ಮಾತೇರ್ಲ ಊರಿಗೂ ಓಡಿ ಓಡಿ ಪೋನಾಗ ನನ್ನ ಬಾವ ಅಂದ್ ಲೆಪ್ಪೇರು ಅವು ಆ ಒಂಜಿ ಭಾಗ್ಯ ಏರಿಗಳ ತಿಕ್ಕುಜಿ ಆಕ್ಚುಲಿ ಅವು ಎಂಕ್ ತಿಕ್ಕದನು ಮಾತೇರ್ನ ಇಲ್ಲದ ಒಂಜಿ ಪಲೆಯನ ಮೆಗ್ಗೆನಾತೆ ಅನಿತ್ತೆ ಖುಷಿ ಆವೊಂದುಂಡು. ಇಂಚೆನೆ ಮಲಮಲ್ಲ ಪ್ರೋಗ್ರಾಮ್ ಮಲ್ತೊಂದುಪ್ಪಲು ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಪಲೆ ಲಂಚು ಬಾಯಿ ಇಂಚೆನೆ ಬಾರಿ ಖುಷಿ ಆಪುಂಡು. ಇಂಚೆನೆ ಪ್ರೋಗ್ರಾಮ್ ಮಲ್ಪಲೆ ಬಂದ ಆ ದೇವಿಡ ನಟೊಂದು ಎನ್ನ ಪಾತೆರನು ಅಂತವೆ. ನಮಸ್ಕಾರ. ಸುಲ್ಮಿಲು ಬಾವೇರೆಗೆ ಹೇಗಂದಕ್ಕೆ ಎನ್ನಾಗ ಅರೆಗೊಂಜಿ ವಿಶೇಷವಾಯಿನ ಅಂಚಿನ ದೇವೇರ್ನೊಂಜಿ ಅನುಗ್ರಹ ಪಂಡ ತಪ್ಪಾಪುಜಿ ಮಾತೆರೆಗ್ಲ ಒಂಜಿ ಊರುಡು ಬಾವೇರು ಮಾತ್ರ ಉಪ್ಪುಣಿ ಆಂಡ ನಮ್ಮ ಪುಷ್ಪರಾಜನ್ನೇ ಓ ಮಾತ ಊರುಗು ಪೋಪೆರು ಆ ಊರ್ದ ಮಾತ ಜನಕ್ಲರೆನ್ ಲೆಪ್ಪುಣು ಬಾವೇರು ಅಂಚದಪ್ನ ಆ ಯೋಗ ಏರೆಗಳ ತಿಕ್ಕುಜಿಂದೆ ಅನೆನ್ನುವೆ ಆನ ಖಂಡಿತವಾದಲ ಕೊಡರ ಸಪ್ತಪಂಚ ಸಂಗಮ ಭೂಮಿ ನಂಚನೆ ಈ ಒಂಜಿ ಪರಿಪುರ್ಲದ ಮಂಜೇಶ್ವರ ಇತಿಹಾಸ ಪ್ರಸಿದ್ಧ ಮಾನ ಮಂಜೇಶ್ವರದ ಮಣ್ಣಗೆ ಸೇರ್ತಾರೆ ಅಂಚದಪ್ನಾಗ ಲಂಚುಲಾಲ್ ಅರ್ಪಣೆ ಮಲ್ಪುನಂಚಿನ ಮಂಜೇಶ್ವರ ಪಿಲಿಗೊಬ್ಬು ಇಸೆಲ್ ರಡ್ ಅಂಚನೆ ನಮ್ಮ ಬೇಡಿಯ ಅರ್ಪಣೆ ಮಲ್ಪುನಂಚಿನ ಪರಿಪುರ್ಲದೊಂಜಿ ಕೂಟ ಈ ಕೂಟಗ ಬೈದಿನ ಕುಡಲ್ದಿಂಜಿನ ಸೊಲ್ಮಿಲೆ ಸಂದಾಯಿತ ಮಲ್ತೊಂದಲ್ಲ ಅಂಚನೆ ನಮ್ಮ ರಗಡ್ ವಿಲನ್ ನಮ್ಮೊಟ್ಟು ಗುಲ್ಲಿರು ಅನಿಲನ್ನೇ ಉಪ್ಪಲದ ಅನಿಲನ್ನೇ ನಿಕ್ಲೆ ಮಾತೆರೆಗ್ಲ ನಮ್ಮನೆ ಊರುದಾರಾರು ಬಹುಶಃ ರಂಗಭೂಮಿಡು ತನ್ನ ಜೀವನದ ಪಯಣನ ಶುರು ಮಲ್ತಿರು ಆನ ಇನಿತಾತ ಪೊರ್ತು ಸ್ಯಾಂಡಲ್ವುಡ್ ಉಳ್ಳ ಬಹು ಬೇಡಿಕೆ ಉಪ್ಪುಂಡು ಅಂಚಿನ ಒಂಚ ಅತ್ಯದ್ಭುತವಾಯಿನ ಅಂಚಿನ ಕಲನಾಯಕೆ ಬಂಡದಪ್ಪ ಪೊಜಿದ ಹೇಮಂತದ ಅನಿಲನ್ನ ನಮ್ಮನೆ ಊರುಡುಳ್ಳಾರು ಅಂಚದಪ್ಪನ ಕೊಂಚ ರಡ್ಡು ಪಾತೆರ. ಹಲೋ ಮಾತ್ರಿಗಳು ನಮಸ್ಕಾರ. ಯಾನು ಜಾಸ್ತಿ ಪಾತ್ರ ಪೂಜೆ ದೇವಣ್ಣದಂಡ ಯಾನೆಲ್ಲ ಈ ಊರ್ದಯೇನೆ ದೇವಣ್ಣದಂಡ ಈ ಅರಿಶು ಮಂಜು ಸ್ನಾನದ ಈ ಒಂಜಿ ಮಣ್ಣಿಡು ವಾ ಒಂಜಿ ಪುಷ್ಪಣ್ಣ ಪಂಡ್ಲಕ್ಕೆ ವಾ ಒಂಜಿ ಕಾರ್ಯಕ್ರಮ ತೀಂಡಲ್ಲ ಆ ಒಂಜಿ ಮಲ್ಲ ಕಾರ್ಯಕ್ರಮ ಅದು ನನ್ನ ತುಂಬ ಬರ್ಪುಂಡು ಜನ ನಮ್ಮ ಈ ಕ್ಷೇತ್ರದ ಅಚ್ಚಮಾರ್ನಕುಳ್ಳೇರು ಬಕ್ಕ ನಮ್ಮ ಅಶ್ವಿನಕುಳ್ಳೇರು ಮಾತುಳ್ಳೇರು ಮಕ್ಕಳು ಎದುರು ಎಂಕ್ಲು ಪಾತ್ರನಾಥ್ ಮಲ್ಲ ಜನ ಆತಜ ಆಂಡ್ ಅಕ್ಕಲ್ನ ಪಾತ್ರ ಉಳ್ಳೇರು ಅಂಡ್ ಎಂಕ್ಲಿಗೆ ಒಂಜಿ ನಾಟಕ ಇತ್ತು ನಡೆದ ಆತ್ರ ಎಂಕ್ಲಿ ಮಸ್ತ್ ಪಾತ್ರ ಪೊರ್ತಜ್ಜಿ ಎಂಕ್ಲು ಪೋಡ ಆಪುಂಡು ಅಂಚಾದು ನಿಕ್ಲಿ ಮಾತ್ರೆಗಳು ಎಂಕ್ಲಿ ಲೆತ್ತದು ಆ ಲಂಚುಲಾವಲ ಅಂಚನೆ ಜಗದೀಶಣ್ಣ ಮಕ್ಕಳು ಮಾತ್ರೆಗಳ ಎಂಕ್ ಉಡಲ್ ದಿಂಜಿದು ಎಂಕ್ಲು ಸಲ್ಮ ಸಂದಾವದಿಲ್ಲ. ಥ್ಯಾಂಕ್ ಯು. ಸೊಲ್ಮೆಲು ಅನಿಲನ್ನ ಖಂಡಿತ ಮೊದಲ ಕಾರ್ಯಕ್ರಮ ಇತ್ತಿನ ಹಿಡ್ದವರ ನಮ್ಮ ನಿಶ್ಚಿತವಾದ ಪೋಡೆ ಆಪುಣ ಒಂಜಿ ವೇದಿಕೆ ಹಿಡಿದ್ಬಿಡು ಆಂಡ ನಿಕ್ಲೆಗೆ ಒಂಜಿ ವೇದಿಕೆ ಮಿತ್ತಪ್ಪುನಂಚಿನ ಮೋಕೆ ಎಂಕ್ಲೆ ಖಂಡಿತ ಮೊದಲ ಗೊತ್ತುಂಡು ಯಾಕಂದ್ರೆ ಬಣ್ಣಗ ಕಲಾ ಪಯಣ ಶುರುವಾತಿನಂಚಿನ ಪರಿಪುರ್ಲದ ಮಣ್ಣು ಒಂದಕ್ಕೆ ಎನ್ನಗ ವಿದುವೆ ಮಣ್ಣು ಅಂಚದುಪ್ನಗ ತುಳುವನಾಡದ ಓಲು ವಿಸ್ತಾರ ಆದಿತ್ತನ ನಮ್ಮ ತುಳುವೆರಿಯಾಪಲ್ಲ ಗೆಂದಾದ ಕೊರ್ಪೇರು ಪನ್ಪುಣೆಕ್ ಇದುವೇ ಸಾಕ್ಷಿಯಿಂದ ಪೊಂಡೊಂದು ಕುಡರ ನಿಕ್ಲೆ ಮಾತೆರೆಗಳು ಉಡಲ್ದಿಂಜಿನ ಸೊಲ್ಮೆಲೆ ಚಂದ ಮಲ್ತೊಂದುಲ್ಲ ಅಂಚನೆ ಈ ಒಂಜಿ ಲೇಸದ ಬರವದ ಅಕ್ಲೇಗ ಬರಿ ಉರ್ಲದೊಂಜಿ ಮಾನಾದಿಗೆ ಸೊಲ್ಮೆಲೆ ಚಂದಾಯ್ತ ಮಲ್ಪೊಡು ಈಗಲ ಕೂಟದ ಅಗುರ್ಕಾರ್ಲ ಏನಂಚನ ಲಂಚುಲಾಲ್ ಕೇಸು ಮೆರಡೇನು ಭಿನ್ನಪ್ಪನ ಮಲ್ತೊಂದಲ್ಲ ವೇದಿಕದ ಮಿತ್ತ ಚಾವಡಿಗೆ ಬರ್ತದೆ ನಮ್ಮ ಮಲ್ಲಮರದ ಬಿನ್ನೆರೆಗೆ ಮಾನಾದಿಗೆ ಶಾಲದ ಮಾನಾದಿಗೆ ಮನ್ಪೊಡು ಅಂಚನೆ ಎಂಗ್ಲ ನಮ್ಮ ಬಿಡಿ ಕೊಡದ ಗುರುಕಾರ್ಲ ಏನಂಚನ ಜಗದೀಶ್ ದಯಮಂತ ಆರ್ಲ ವೇದಿಕದ ಮಿತ್ತ ಚಾವಡಿದಂಚಿ ಪಜ್ಜನ ದಿವಡು ಬಂದ್ಬಿಡಂಚನ ಭಿನ್ನಪ್ಪನ ಬಂತೊಂದಲ್ಲೇ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರತ 25 ನೆಟ್ ಪಾಲು ಪಡೆಯಿನ ನಮ್ಮ ತುಳುನಾಡದ ಪೆರ್ಮೆದ ಕಲಾವಿದರು ಫ್ರಮ್ ಸೋ ಟೀಮ್ದ ಮಾತ ಕಲಾವಿದರೆಗ್ಲ ಬೊಕರ ಲಂಚುಲಾಲ್ KS ಬಕರ್ನ ಹೋಲ್ ಟೀಮ್ದ ಪರವಾದಿ ಅಂಕಲು ಈ ವಂಜೈ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರತ 25 ಈ ವಂಜೈ ಪಂತಡು ಪಾಲು ಪಡೆಯಿನಕ್ಕೋಸ್ಕರ ಎಂಕಲು ಸೊಲ್ಮೆಚ್ಚೊಂದು ಮಲ್ತೊಂದು ಬಾವೆರು ಸ್ಮರಣಿಕೆ ದೆತ್ತೊಂದು ಪೋನಾಗ ಒಂಜಿ ಸಿಗ್ನೇಚರ್ ಸ್ಟೆಪ್ ಪಾಡ್ದರು ಇರ್ನ ಸಿಗ್ನೇಚರ್ ಡೈಲಾಗ್ ಪಂಡದು ಮಸ್ತ್ ನಳಿನಿ ಉಳ್ಳೀರು ಮುಲ್ಪ ಇಡೀ ಊರಿಗೂ ಬಾವೇರಾರು ಅಂಚನೆ ನಳಿನಿ ಅಕ್ಕನ ಕುಲ್ಲ ಕಾತೊಂದುಲ್ಲೇರು ನಳಿನಿ ನಾನು ಹೋಗುದೆ ಪಂಡ ಪಕ್ಕ ಪೋಯರ ಖುಷಿ ಆಪುಂಡು ಕರೆಕ್ಟ್ ಅದ ನಿಕುಲೊಂಚೂರು ಪಾತಿರೋಡು ಕರೆಕ್ಟ್ ಅದೇ ಎಸ್ ಸೂಪರ್ ಬಾವೇರೆ ಸೊ ಬಹುಶಃ ಇಡೀ ಟೀಮ್ಗೆ ಲಂಚುಲಾಲ್ ಆರ್ ಆಪ್ತೇರು ದಯಪಂಡ ಇಡೀ ಚಿತ್ರರಂಗದ ಮಾತ ಕಲಾವಿದರಿಗೆ ಬೇತೆ ರೀತಿಡಾರು ಬೋಡಾಪಿನಾರು ಸೊ ಅರ್ನ ಮಿತ್ತು ಮೋಕೆದಿದ್ದು ಬತ್ತಿನಕ್ಕೋಸ್ಕರ ಬೊಕ್ಕರ ನಮ್ಮ ಮಾತ ಕಲಾವಿದರಿಗೆ ಲತ್ತೆರೆಗೆರೆ ಚಿತ್ರಡ್ಲ ಅರ ಅಭಿನಯ ಮಲ್ದೆ ಐಲ ನಮ್ಮ ವಿಶೇಷವಾದ ಉಲ್ಲೇಖ ಮಲ್ಬಿಡು ಬಾರಿ ಬುಗಾಡ್ತೀನಿ ಬಡಿ ನಂಚಿನ ವಾವ್ ತುಲೆ ಒಂಚ ಇಲ್ಲಿಯ ನಮ್ಮ ಅಡೆಗೆ ಒಂಜಿ ರಿವೀಲ್ ಮಲ್ತೊಂದುಲ್ಲೇರು ಎಂಗ್ಲ ಲಂಚುಲಾಲ್ ಸರ್ ಸೊ ಒಂಜಿ ಮೂವಿಡ್ ಎಂಗ್ಲ ಲಂಚುಲಾಲ್ ಸರ್ನ ಪಿಲಿ ನಲಿಪಾದೇರು ಪನ್ಪುಣಂಚಿನ ವಿಚಾರಣ ಪಟ್ಟೊಂದುಲ್ಲೇರು ಕಟ್ಟೆ ಮಾರು ಫಿಲಮ್ ಅಡು ಎಕ್ಸಾಕ್ಟ್ಲಿ ಅಂಚಾದ ಆರು ಪಿಲಿ ನಲ್ದೇರು ಇತ್ತೆ ಈರೊಂಜಿ ಡೈಲಾಗ್ ಪಂಡೇರ್ಂಡ ಲಂಚ್ ಬಾಯ್ಗೆ ಖುಷಿ ಆಗ್ಬಿಡು
Here we go. Ready? 3, 2, 1. ಒಕ್ಕರ ಜೋರಾಗಿ ತಾಟಿಪಾಡು. ಕಮಲ್ once again everyone. ಮಂಜೇಶ್ವರ. ಯಾರು ನಲಿಪೇರೆ ನಲ್ತದೆ ಅಂಡ್ ಆ ಪಿಕ್ಚರ್ ಹಿಂಗೆ ನಲಿಪೇರೆ ಕೊಡ್ತಿದ್ದೀರ ಅಂಚಿಂಚಿ ನಡಪೇರೆ ಮಾತ್ರ ಕೊಡ್ತೀನಿ ಇಜ ನಲ್ತದೆ ನಾನು ಓಕೆ ಅನ್ನ ಡೈಲಾಗ್ ಅಂಡ ಈಸಿಯಿಂದ ಆಪಣೆ ಅನ್ನಲೆ ಕೊಡು ಏನ ಡೈಲಾಗ್ ನಳಿನಿ ನನ್ನ ಶರ್ಟ್ ಕೊಡು ನಾನು ಹೋಗುದು ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಕೂಡ ಉಡಲ್ ತಿಂಜಿನ ಸೊಲ್ಮೇಲೆ ಸಂದಾಯತೆ ಮಲ್ತೊಂದಲ್ಲ ಖಂಡಿತ ಬದಲ ನಿಖಲ ಕಲಾ ಜೀವನದ ಪಯಣ ಅಪ್ಪಿ ಶಾರದಿನ ಅನುಗ್ರಹ ನಮ್ಮ ಮುಂಚಿನ ಸರ್ವಶಕ್ತಿಲಿನ ಆಶೀರ್ವಾದ ನಿಖಲ ಜೀವನದ ಮಿತ್ತ ನಿರಂತರವಾದ ಉಪ್ಪಡ ಬನ್ಪುಣ ವಿಚಾರಣೆ ಪಟ್ಟೊಂದು ನನ್ನ ನಿಖಲ ನೆನಪಿನ ನೆಂಚಿನ ಮಾತು ಕಾರ್ಯಲ್ಲ ಈ ಪಾವನಮಯ ನೆಂಚಿನ ಮನ್ನಡ ನಿಖಲ ಮಾತೆಲ್ಲ ಕೈಗೂಡೋರು ಬನ್ಪುಣ ವಿಚಾರಣೆ ಪಡೆದು ಕೂಡ ಉಡಲ್ ತಿಂಜಿನ ಸೊಲ್ಮೇಲು ಮಂಜೇಶ್ವರ ಪಿಲಿಗೊಬ್ಬು 2025 ಚೆಕ್ ಸೊ ಬಹುಶಃ ಈ ವೇದಿಕೆಗೆ ಎತೇ ಮಲ್ಲ ಸ್ಟಾರ್ ನಕುಲ್ ಬತ್ತಂಡಲ್ಲ ನಿಜವಾಯಿನ ಸ್ಟಾರ್ ಎಂಗಲ್ನ ಪಿಲಿಕುಲು ಬನ್ನಗ ಈ ಒಂಜಿ ವೇದಿಕೆಗೆ ರಂಗ ಜುಂಜುನು ಬಹುಶಃ ದಯಮಲ್ತದ ಮಾತ ತಂಡ ದಕ್ಲೆಗ್ಲ ಎಂಕಲ ಒಂಜಿ ರಿಕ್ವೆಸ್ಟ್ ದಾದ ಪಂಡ ಮಾತ ಟೀಮ್ ದಕುಲ್ಲ ತಯಾರಾದ ಇಪ್ಪೋಡು ಪಂಡದ ಮಂಜೇಶ್ವರ ಪಿಲಿಗೊಬ್ಬು ಟೀಮ್ ದ ಪ್ರಭಾದ್ ನೆಕ್ಲ ರಿಕ್ವೆಸ್ಟ್ ಮಲ್ತಂದುಲ್ಲ ಚೇತನರೇ ಒಂಚಿ ವಿಷಯನ ನಮ್ಮ ಜನಕ್ಲೆಗ್ಲ ನಮ್ಮ ಪಟ್ಟೋಡ ಪುಣದ ಯಾಕೆಂದ್ರೆ ಪನ್ನಾಗ ಈ ಪಿಲಿಯಿಂದ ಪನ್ಪಿನ ಕೇವಲ ಒಂಚಿ ರಡ್ ಅಕ್ಷರಗ ಒಂಜಿ ಅರ್ಥ ಕೊರ್ಪುನ ಮಾತ್ರ ಅತ್ತು ಈ ಪಿಲಿಯಿಂದ ಪನ್ನಡನ ತುಳುವೆರಿನ ಬಾರಿ ಪೊರ್ಲುದ ಜೀವನ ಶೈಲಿಡ್ ಅಡಕವಾದ ಪುಣ್ಣಂಚಿನ ಒಂಜಿ ನಂಬಿಕೆಯಿಂದ ಪಂಡ ತಪ್ಪಾವಂದು ದಯಪನ್ನಾಗ ಗ್ರಾಮೀಣ ಕ್ರೀಡೆಯಾದ ಶುರುವಾಯಿನಂಚಿನ ಒಂಜಿ ಪಿಲಿ ಎಂಚ ನಮ್ಮ ಕಂಬಲ ಉಂಡ ಅದೇ ಪೊರ್ಲು ನಮಗ ಗ್ರಾಮೀಣ ಕ್ರೀಡೆಯಾದ ಶುರುವಾಯಿನಂಚಿನ ಈ ಪಿಲಿ ನೇಕು ಒಂಚಾತ್ ಇತಿಹಾಸ ಉಂಡು ಈ ಒಂಚ ಇತಿಹಾಸ ಅನ್ನಕ್ಕೆ ಎನ್ನಾಗ ನಮ್ಮ ಪಿಲಿನ ಬಾರಿ ಶ್ರೇಷ್ಠತೆ ತೂಪುಂಡಂಚಿನ ತುಳುವನಾಡು ಮಾತ್ರ ಅಂಡ ಅವೇ ನಮ್ಮ ಉಡುಪಿದ ಮರಿಗೆಲೆಗೆ ನಮ್ಮ ಪೋಪುಂಡೊಂದಂಡ ಖಂಡಿತ ಮೊದಲು ಕೃಷ್ಣ ಜನ್ಮಾಷ್ಟಮಿದ ಅಷ್ಟಮಿದ ಪಿಲಿಯಿಂದ ಪನ್ಪ ಅವಳು ಪುಣಂಚಿನ ದುತ್ತಾಯ್ತಾಡು ಬದಲಾವಣೆ ಒಪ್ಪುಂಡು ಅಕಲ್ ಪಾಡ್ನಂಚಿನ ಕಚ್ಚೇಡು ಬದಲಾವಣೆ ಒಪ್ಪುಂಡು ಅಕಲ್ ಪಾಡ್ನಂಚಿನ ಬಣ್ಣಡು ಬದಲಾವಣೆ ಒಪ್ಪುಂಡು ಅಕಲ್ ಪಾಡನಂಚಿನ ಟೊಪ್ಪಿಡು ಬದಲಾವಣೆ ಒಪ್ಪುಂಡು ಮುಖ ವರ್ಣನೇಡು ಬಣ್ಣ ಬದಲಾವಣೆ ಒಪ್ಪುಂಡು ಅಕಲ್ ಪಾಡನಂಚಿನ ಪೌಲ ಕುಣಿತಡ್ಲ ಬದಲಾವಣೆ ಒಪ್ಪುಂಡು ಆಯ್ತು ಒಟ್ಟಿಗೆ ಒಂಜಾತ್ ವ್ಯವಸ್ಥೆಯನ್ನು ತೂಪೇರು ಅವೇ ನಮ್ಮ ಪುತ್ತೂರದ ಮರ್ಗೆಲಿಗೆ ನಮ್ಮ ಪೋಪುನು ನನ್ನ ಖಂಡಿತ ಮೊದಲ ಆ ಮಣ್ಣಿಗೆ ಬತ್ತಿನಂಚಿನ ಮಾರಿನ ಕಲೆಯೋಡು ಪನ್ಪಿನ ದೃಷ್ಟಿಡು ಪುತ್ತೂರದ ಮಣ್ಣಡು ಮಾರಿನ ಕಲೆ ಪುನ ದೃಷ್ಟಿಡು ಪುತ್ತೂರದ ಮಣ್ಣಡು ಪಿಲಿತ ಗೊಬ್ಬು ಹಾಪುಂಡು ಅವೇ ನಮ್ಮ ಪುರಲ್ದ ಮಣ್ಣಗೆ ಪೋಪುಂಡು ನನ್ನ ಖಂಡಿತ ಮೊದಲ ಬೊಲೆಸೆಲೆ ಇಜ್ಜಾಂದನಂಚಿನ ಬುರ್ತುಡು ಅಪ್ಪೆಗೆತ್ತಿನಂಚಿನ ಅಗರ್ವನ ಕಮ್ಮಿ ಮಲ್ಪುಡು ಪನ್ಪುಣ ವಿಚಾರಡು ಅಪ್ಪೆನ ತನು ಮಲ್ಪುಡು ಪನ್ಪುಣ ವಿಚಾರಡು ಪುರಲ್ದ ಮಣ್ಣಡು ಪಿಲಿತ ನಲಿಕೆ ಶುರುವಾಪುಂಡು ಅಪ್ಪೆ ಮಂಗಲಾದೇವಿನ ಮಣ್ಣಡಿ ಎಂಚ ಪಿಲಿತ ನಲಿಕೆ ಶುರುವಾಪುಣದಕ್ಕೆ ಎನ್ನಕ ಕೈಕಾರ ಬರಂದಿನ ಬಾಲೆಗೆ ಕೈಕಾರ ಬತ್ತರ ನನ್ನ ಖಂಡಿತ ಬದಲ ಅಪ್ಪೆನ ಸಾನ್ನಿಧ್ಯದ ಪಿಲಿ ನಲಿಪವೇ ಡಬ್ಬಿ ಬೊಟ್ಟವೇ ಪನ್ಪುಣಂಚಿನ ಆಸೆ ಅಂಗಲಾಪುಣು ಅಪ್ಪೆ ಮಂಗಲಾಂಬೆನ ದುಂಬುದಿ ಪಿರಿಗೆ ಅವೇ ನಮ್ಮ ಕೇರಳದ ಮಣ್ಣಗೆ ಬರ್ಪುಣು ನನ್ನ ಪಿಲಿಕ್ಕಲಿ ಬಂಡದು ತ್ರಿಶೂರುಡುಂಡು ಅಂಚದ ಉಪ್ನಾಗ ಓಲು ಶ್ರೇಷ್ಠತೆ ಏನಂಚಿನ ಪಿಲಿತ ನಲಿಕೆ ಉಪ್ಪುಣದಕ್ಕೆ ಎನ್ನಗ ನಮ್ಮ ತುಳುವನಾಡದ ಮಣ್ಣಡು ಮಾತ್ರ ಅಂಡ ನೇಕು ಒಂಜಾತ ಹಿನ್ನೆಲೆ ಉಪ್ಪುಡು ಅಣ್ಣ ಖಂಡಿತ ಮೊದಲ ಒಂಜಾತ ಜನಕಲು ಹಿರಿಯರು ಪನ್ಪೆರಿಗೆ ಆನಿ ಭರತ ಭೂಮಿಡು ರಾಕ್ಷಸರಿನ ಅಟ್ಟಹಾಸ ಜಾಸ್ತಿ ಆಪುಣಂಚಿನ ಪೊರ್ತುಡು ಭರತ ಭೂಮಿಡು ರಾಕ್ಷಸರಿನ ಅಟ್ಟಹಾಸ ಜಾಸ್ತಿ ಆಪುಣಂಚಿನ ಪೊರ್ತುಡು ಅಪ್ಪೆದಾದ ಮಲ್ಪಿರುನಕ್ಕೆ ಎನ್ನಾಗ ಭೂಮಂಡಲಗ ಜಪ್ಪುರಿಗೆ ಅಪ್ಪೆ ಭೂಮಂಡಲಗ ಜಪ್ಪೋಡು ನನ್ನ ದುಮ್ಮುಡ್ದುಲ ತುಳುವನಾಡು ರಡ್ಡು ವಿಚಾರ ಇತ್ತಂಡ ಒಂಜಿ ಪಿಲಿ ನಲಿಕೆ ನನಂಜಿ ಸಿಂಹ ನಲಿಕೆ ಅಂದ ಐನಿತೆ ನಮ್ಮ ಸಾರ್ದುಲ ಅಂದ ಪೂರ ಪನ್ಪನಮ್ಮ ಆಂಡ ಈ ಪಿಲಿ ನಲಿಕೆ ಬೊಕ್ಕ ಸಿಂಹ ನಲಿಕೆಗೆ ರಡ್ಡು ವಿಶೇಷತೆ ದಾಯಂಗಂದಗನ್ನಾಗ ಅಪ್ಪೆ ಭೂಮಂಡಲಗ ರಾಕ್ಷಸರನ್ನು ವಧೆ ಮಲ್ಪೋಡು ಬಣ್ಣದ ಜತ್ತನಂಚಿನ ಬರ್ತುಡು ಅಕ್ಲಿನ ಅಟ್ಟಹಾಸನ ನಮ್ಮ ಉಂತಾವಡು ಪನ್ಪಣ ಬರ್ತುಡು ಅಪ್ಪೆ ಸಿಂಹವಾಹಿನಿ ಆದ ಪಿಲಿವಾಹಿನಿ ಆದ ನಮಗ ಭೂಮಿಗೆ ಜಪ್ಪೆರಿಗೆ ಅಪ್ಪೆ ಯುದ್ಧನ ಮಲ್ಪುನ ಹಿಡಿದು ತುಂಬು ತನ್ನ ವಾಹನನ ಕಡಪೋಲೆಗೆ ಪೋಲೆ ಪೊರಂಬಾಟ ಮಲ್ಪುಲಿ ಯುದ್ಧನ ಮಲ್ಪುಲಿ ಅಂದ ಆಂಡ ಅಪ್ಪೆ ಶೂಲಧಾರಿ ಮಲ್ತದ ಅಕ್ಲಿನ ಸಂಹಾರ ಮಲ್ಪುಣಂಚಿನ ಬರ್ತುಡು ಸಂಹಾರ ಮಾತ ಆಯ್ನೆ ಹಿಡಿದು ಬೊಕ್ಕ ಈ ವಿಚಾರ ನಮ್ಮಲ್ಲ ತೆರೆಯೋಡು ಸಂಹಾರ ಮಾತ ಆಯ್ನೆ ಹಿಡಿದು ಬೊಕ್ಕ ಆ ಪಿಲಿಕುಲು ಅಕ್ಲಿನ ರುಂಡಲ್ಲಾದ ಕರ್ಲು ಕಪ್ಪಟ್ಟೆಲೆಡ ಗೊಬ್ಬೊಂದಿತ್ತೇರಿಗೆ ನಿಜವಾಯಿನಂಚಿನ ಪಿಲಿ ಈ ಮನ್ನಡು ನಲ್ತೊಂದಿತ್ತೇರಿಗೆ ಆ ಒಂಜಿ ಪ್ರತೀಕವಾದ ವರ್ಮ ದಿನದ ನವರಾತ್ರಿದ ಉಜ್ಜಯದ ಬಾರಿ ಪೊರ್ಲುದೊಂಜಿ ವಿಜಯ ದಶಮಿಡು ನಮ್ಮ ತೂಪ ಆ ಪೊರ್ಲುಡು ಪಿಲಿಕುಲು ನಲ್ತೊಂದಿತ್ತಿನಂಚಿನ ಪ್ರತೀಕವಾದ ಪಿಲಿ ನಲಿಕೆ ಬನ್ಪುಣ ಶುರುವಾಪುಂಡು ಬನ್ಪುಣ ನಂಬೋಳಿಗೆ ನಮ್ಮ ತುಳುವೆರಿಡ ಉಂಡುಗೆ ಅಂಚದುಪ್ನಾಗ ಈ ವಿಚಾರಣ ಪಟ್ಟೊಂದು ಸುರೂತ ಕೂಟಗೋಸ್ಕರ ನಮ್ಮ ಮಾತ ಕಾತುಕೊಳ್ಳುದ ಕರೆಕ್ಟ್ ಅದೇ ಚೆಕ್ ಪೋಷಕ ಬೇತೆ ಬೇತೆ ಭಾಗಡಿಪುನ ಪಿಲಿತ ಆಚರಣೆದ ಬಗ್ಗೆ ಎಂಕೆದ ಹೋಸ್ಟ್ ಬಾರಿ ಪೊರ್ಲುಡು ಪಂಡೇರು ಆಂಡ ಒಂಜಿ ವಿಚಾರ ಸಾರತ್ತ ಐವತ್ತ ಆಜು ಬೊಕ್ಕ ಸಾರತ್ತ ಆಜುನುತ್ತ ಐನೆಟ್ ಮೊಘಲ್ ಚಕ್ರವರ್ತಿನ ಆಳ್ವಿಕೆಡು ಒರ್ಂಬನೂದು ಪಿಲಿನ್ 9,000 ಪಿಲಿನ್ ತಾಂಕೊಂದಿತ್ತೇರು ಪನ್ಪಿನ ಉಲ್ಲೇಖನ
ನಮ್ಮ ಕೆದಂಬಾಡಿ ಜತ್ತಪ್ಪ ರೈಕುಲು ಬರೆತಿನ ಪುಸ್ತಕದ ಆರು ದಾಖಲೀಕರಣ ಮಲ್ದೇರು 9,000 ಪಿಲಿಕ್ಲಿನ ಸಾಂಕೊಂದಿತ್ತೇರಿಗೆ ಪನ್ಪಿನೇನು ಬಹುಶಃ ಇನಿ ನಮ್ಮ ಆರಾಧನೆದ ಕಲೆಯಾದುಂಡು ನಮ್ಮ ಪಿಲಿ ಅಂಡ ಆ ಕಾಲಡು ನಿಜವಾಯಿನ ಪಿಲಿಕ್ಲಿನ ಸಾಂಕೊಂದಿತ್ತೇರು ಇನಿ ನಮ್ಮ ಹುಲಿಗಳನ್ನು ರಕ್ಷಿಸುವಂಥ ಪ್ರಯತ್ನ ಮಾಡ್ತಾ ಇದ್ದೇವೆ. ಸೊ ಬೇರೆ ಬೇರೆ ರೀತಿಯ ಉಲ್ಲೇಖವನ್ನು ನಾವು ಗಮನಿಸಬಹುದಾಗಿದೆ. ಸೊ ನಮ್ಮ ಮಾತ ಟೀಮ್ ದಕ್ಲೆಗೆ ಬರ್ರೆ ಕಾತೊಂದಿಲ್ಲ. ಸೊ ಸುರೂತ ತಂಡ ತಯಾರಾತಂಡು ಚೇತನ್ ಬಹುಶಃ ಕೂಟ ವೇದಿಕೆಗೆ ಬರೋಡು ನನ್ನ ಖಂಡಿತ ಮೊದಲ ಅಕಲಿನ ನಲಿಕೆಗೆ ಸರಿಯಾಗಿ ನಂಚಿನ ತೀರ್ಪನ್ನು ಕೊಡ್ದು ನ್ಯಾಯಬದ್ಧವಾದ ನಂಚಿನ ಪುರ್ತು ನಮ್ಮ ಮಾತಿರಲಿ ಪೊರ್ಲ ಲೇಸನಿಗೆ ಎಂದಾದ ಕೊರಪು ನಂಚಿನ ತೀರ್ಪುಗಾರೆಯಲ್ಲಿ ಪೊರ್ಲ ಲೇಸೆಗೆದುಕೊಂಡು ಹಾಕೊಂಡು ಅಕ್ಲಿಲ್ಲ ತೀರ್ಪುಗಾರನ ಪೀಟಡು ಓಲಾಗಾರ ನಮ್ಮಲ್ಲ ಅನುಕೂರಡಪ್ಪು ನಂಚಿನ ಪೊರ್ತು ನಮ್ಮ ಮಾತಿರಲ ಸೇರೊಂದ ಖಂಡಿತ ಮೊದಲ ಇನಿತಿ ಒಂದು ಪುರ್ಲಗಂಡದ ಮಂಚೇಶ್ವರ ಪಿಲಿಗೊಬ್ಬು 2025 ಸಪ್ತಭಾಷೆ ಸಂಗಮ ಭೂಮಿನ ನಡುಪುಣಂಚಿನ ಬರೀ ಪುರ್ಲದೊಂಜಿ ಮಂಚೇಶ್ವರ ಪಿಲಿಗೊಬ್ಬು ಎಸೆಲ್ ರಡ್ಡು ಈ ಪುರ್ಲ ಎಸೆಲ್ ರಡ್ಡು ನೇಟು ನಮಗೆ ತೀರ್ಪುಗಾರರದ ನಮ್ಮೊಟ್ಟಿಗೂ ಜೊತೆಯಾದುಲ್ಲಿರೆ KK ಪೇಜಾವರ್ ಸರ್ ನಮ್ಮೊಟ್ಟುಗೊಲ್ಲ ನಿಗ್ಲಿಗೆ ಮಾತಿರಗ್ಲ ಗೊತ್ತಿತ್ತನ ಅಂಚಿನ ನಮ್ಮ ಮಲ್ಲ ವಿದ್ವಾಂಸರಾರು ತುಳುತ ಬಗ್ಗೆ ಮಸ್ತ್ ಜ್ಞಾನನ ಪಡಿತೀನಾರ ಅಂಚದು ಪುನಗ ತುಳುತ ಪಿಲಿ ಪನ್ಪುನಂಚಿತ ಸಿನಿಮಾಗಾರ ಸಾಹಿತ್ಯನ ಬರೆತಿನಾರಲ್ಲ ಅವೇತೋ ಸಿನಿಮಾದ ಸಾಹಿತ್ಯನ ಬರೆತಿನ ಚಿತ್ರನ ಪೆರಮೇದ ಕಲಾವಿದೆ KK ಪೇಜಾವರ್ ಸರ್ ನಮ್ಮೊಟ್ಟುಗೊಲ್ಲರ ಅರೇನೆ ಈ ತೀರ್ಪುಗಾರಿಕೆದ ಓಲಗದ ಪಟ್ಟಗಾರ ನಾವು ವೇದಿಕೆದ ಮಿತ್ತ ಭಾಗ ನಮ್ಮಲ್ಲಿ ತಂದು ಬರೋದಿಲ್ಲ ತೂಂಕುದು ಅಜತ್ತದ ಲತ್ತದ ಜತ್ತದ ನಮಕ ಮುಂಚಿನ ಬಾರಿ ಪುರ್ಲ ಕಂಡದ ನಮ್ಮ ತೀರ್ಪುಗಾರ ನಮ್ಮ ವೇದಿಕೆದ ಮಿತ್ತಿಗೆ ಓಲಗಾವಡು ಬಂದು ಬಿನಾಯ ಮಲ್ತಂದು ತುಳುಕು ಬರೆತಿನ ಸಾಹಿತ್ಯಗೂ ತುಳು ಫಿಲ್ಮ್ ಅವಾರ್ಡ್ಲ ಪಡೆಯೊಂದಿ ರಚನ ನಮ್ಮ ಮೋಕೆದ KK ಪೇಜಾವರ್ ಸರ್ ರಾಜ್ಯ ಪ್ರಶಸ್ತಿ ಅರ್ನ ಮುಡಿಲಿಡುಂಡು ಅಂಚದುಪ್ನಗ ಒಂಜಿ ತೀರ್ಪುಗಾರನ ಪರಿಚಯ ಆಲ್ರೆಡಿ ನಮ್ಮ ಪಂಡ ಆಂಡ ತುಳು ಪಾತೆರ್ಗ ತುಳು ಒರಿಪಗ ಪನ್ಪುನೆಟ್ ಆ ಸುರೂತ ಸ್ವರೂಪನಿ ನಮ್ಮ KK ಪೇಜಾವರ್ ಸರ್ನ ಐತ ಒಟ್ಟುಗು ಪಿಲಿತ ನಲಿಕೆದ ವಿಚಾರಡು ಒಂಜಾತ ವಿಚಾರಣ ತೆರೆಯೊಂದು ಐಟು ಉಪ್ಪುನಂಚಿನ ಮಾತ ವಿಷಯ ಎಲ್ಲ ಅರತದ ಬರ್ದು ನಮಗೆ ಪ್ರತಿಯೊಂದೆಲ್ಲ ಅಕ್ಲಕ್ಲೆ ಬೋರ್ಡ್ ನಂಚಿನ ವಿಚಾರ ಅಕ್ಲೇನ್ ಪಟ್ಟು ನಂಚಿನಟ್ಟು ಒಂಜಿ ಏಕೈಕ ವ್ಯಕ್ತಿ ಪಂಡ ನಮ್ಮ KK ಪೇಜಾವರ್ ಸರ್ ಐತ ಒಟ್ಟುಗು ಚೇತನಣ್ಣ ನಮ್ಮ ಪಿಲಿ ರಾಜನ್ನೆಲ್ಲ ನಮ್ಮ ಒಟ್ಟುಗುಲಿರ್ ದಯಪನ್ನಾಗ ಒಂಜಿ 5 ವರ್ಷದ ಜಾಸ್ತಿ ಪಿಲಿ ಪಾಡಿ ನಂಚಿನ ಒಂಜಿ ಅನುಭವ ನಮ್ಮ ಪಿಲಿ ರಾಜನ್ನ ಬಹುಶಃ ನಮ್ಮ ಕುಡ್ಲಾಡು ಪಿಲಿತ ಪಂತ ಸುರು ಮಲ್ದಿ ನಮ್ಮ ಡಿಗ್ಗರ್ಸ್ ಇಂಡಿಯಾ ಪನ್ಪುಣಕ್ಲು ಅವ್ನು ನಮಗೆ ಮಾತೆರೆಗೋ ತೆರಿದು ಪೋಡ ಡಿಗ್ಗರ್ಸ್ ಇಂಡಿಯಾ ಪನ್ಪುಣಕ್ಲು ಕುಡ್ಲಾಡು ಪಿಲಿತ ಪಂತನ ಶುರು ಮಲ್ತಿರು ಆಯ್ನೇಡ್ದ ಬೊಕ್ಕ ನಮ್ಮ ಕಟೀಲದ ಮಣ್ಣಡ್ಲ ನಮಗೆ ಪಿಲಿತ ಪಂತನ ಶುರು ಮಲ್ತಿದ್ರು ಆಯ್ ಬೊಕ್ಕ ನಮ್ಮ ಮಿಥುನ್ ರೈಕಲಿನ ಸಾರಥ್ಯಗೆ ಇಂದು 10ನೇ ವರ್ಷದ ಪಿಲಿನಲಿಕೆ ಬಹುಶಃ ನಮ್ಮ ಕುಡ್ಲದ ಮಾರ್ಗಲ್ ನಮ್ಮ ಶಾಸಕರಣ ಮಾರ್ಗಲ್ ಉಪ್ಪುನಂಚಿನ ಪಿಲಿ ಪರ್ಬಗ್ 4ನೇ ವರ್ಷದ ಸಂಭ್ರಮ ನಮಕ್ 2ನೇ ವರ್ಷದ ಸಂಭ್ರಮ ಸಹಜ ರೈಕಲಿನ ಬಾರಿ ಪುರ್ಲದ ಪಿಲಿತ ಬಂದಲ್ಲಿ ನಡುತ್ತೊಂದುಂಡು ಆಂಡ ಒವೇ ಒಂಜಿ ಕಾಲೇಜ್ ಪಡು ಒವೇ ಒಂಜಿ ಸಂಘ ಸಂಸ್ಥೆ ಪಡು ಅವಳು ಪಿಲಿತ ಗೊಬ್ಬು ಆವೋಡು ಪಣ್ಣಾಗ ಸರಿಯಾದ ಸಂಪ್ರದಾಯಬದ್ಧವಾದ ಆ ಪಿಲಿನ ಪಾಡಾವೋಡು ಪನ್ಪುಣ ದೃಷ್ಟಿಡು ಅವಳು ಓದುದ ಸೇವೆಯನ್ನು ಮಲ್ತೊಂದು ಒಂಜಿ ತಿಂಗಳೊಡದುಂಬು ಆ ಕಾಲೇಜಿಗೆ ಆದಪ್ಪು ಸಂಘಟನೆಗೆ ನಮ್ಮ ಪೋದು ಅಲ್ಪದಕ್ಲೆಗೆ ಪಿಲಿತ ನಲಿಕೆಯನ್ನು ಕಲ್ಪಾದು ಆ ಜೋಕುಲೆಗೆ ಪಿಲಿತ ಮಿತ್ತೊಂಜಿ ಒಲವು ಬರ್ಪುಲಕ ಮಲ್ಪುಣಂಚಿನ ಒಂಜಿ ವ್ಯಕ್ತಿ ಏರೊಂದಕ್ಕೆ ಎನ್ನಗ ಪಿಲಿ ರಾಜನ್ನೇ ಬಹುಶಃ ಅರ್ನ ಜೀವನಡು ಮಂಗಲದೇವಿ ಅಪ್ಪನ ಸೇವೆಯನ್ನು ಮಲ್ತೊಂದು 5 ವರ್ಷದ ಪಿಲಿತ ಸೇವೆನ ಮಲ್ತಿನಂಚಿನ ಒಂದು ಅದ್ಭುತವಾಯಿನಂಚಿನ ಕಲಾವಿದೆ ಪಿಲಿ ರಾಜನ್ನೇ ಬಹುಶಃ ಇತ್ತೆ ಟೈಗರ್ ಕ್ಯಾಂಪ್ ಅನ್ಪುಣಂಚಿನ ಕೂಟನ್ನು ಕಟ್ಟಿರು ಅರ್ನ ಜೀವನ ಶುರುವಾಗುದಂಡ MAK ತಂಡಡ್ಲ ಎತ್ತೇರು MFC ಎತ್ತೇರು MGT ಎತ್ತೇರು ಜಗದಂಬ ಹುಲಿ ಪನ್ಪುಣ ತಂಡನು ಒಂಜಾತು ವರ್ಷ ಮುನ್ನಡೆಸೈನಂಚಿನ ಒಂದು ವ್ಯಕ್ತಿ ಪಿಲಿ ಪಚ್ಚೆ ಪನ್ಪುಣಂಚಿನ ಸ್ಪರ್ಧಾ ಕೂಟನ ಮಲ್ತದು ಮಂಗಲದೇವಿದ ಪರಿಸರಗೆಂದನಂಚಿನ ಒಂದು ವ್ಯಕ್ತಿ ಇರೋದಕ್ಕೆ ಏನಾಗ ನಮ್ಮ ಪಿಲಿ ರಾಜನ್ನೇ ಅಂಚದುಪ್ನಗ ಆ ನ್ಯಾಯಯುತವಾಯಿನಂಚಿನ ಒಂಜಿ ವೇದಿಕೆಡು ಸರಿಯಾಗಿ ನಂಚಿನ 2 ವ್ಯಕ್ತಿಗಳ ಜೊತೆ ಆದಲ್ಲಿ ಅಕ್ಲಿಗೆ ಆ ತೀರ್ಪುಗಾರನ ಪೀಟಡು ಓಲಗಾರ ನಮ್ಮ ಮಾತಿಲ್ಲ ಅನುಕೂರಡು ಪನ್ಪುಣ ವಿಚಾರನು ಅವರ ಮಾತು ಸೇರಿದ ಜೋರೈನ ಕೈ ತಾಟಿದ ಒಟ್ಟಿಗೂ ಆಂಡ ವಿಶೇಷದಾದ ಪಣ್ಣಾಗ ಇಂದು ಮಂಚೇಶ್ವರ ಪಿಲಿಗೊಬ್ಬು 2025 ನಮ್ಮ ಮೀಡಿಯಾ ಕೂಡುಬೇಕೆಡು ಐತ ಒಟ್ಟಿಗೂ ಲಂಚುಲಾಲ್ ಸಾರಥ್ಯಡಾಪುಣಂಚಿನ ಪಿಲಿಗೊಬ್ಬು ಬಹುಶಃ ನಮ್ಮ ಲಂಚುಲಾಲ್ ಇಂಚಂದಕ್ಕೆ ಎನ್ನಗ 6 ಪೋವಂದಿನ ವೇದಿಕೆ ಇಜ್ಜಿ ಆಡುಮುಟ್ಟದ ಸೊಪ್ಪಿಲ್ಲ ಪಂಡಿಲಕನೆ 6 ಪೋವಂದಿನ ವೇದಿಕೆ ಇಜ್ಜಿ 6 ತುವಂದಿನ ಜನಕ್ಕಲಿಜ್ಜಿ ಮಾತೆರೆಗಳ ಸ್ಪಂದನೆ ಕೊರ್ಪುಣಂಚಿನ ಒಂದು ವ್ಯಕ್ತಿ ಅಂಚದುಪ್ನಾಗ ಎಂಗಳೊಂದು ಎಲ್ಲಿ ಭಿನ್ನಪ್ಪ ನೆಂಚಿನಂದಕ್ಕೆ ಎನ್ನಗ ಊಟದಕ್ಕಲ್ಲ ಆರ್ಲ ಆ ಮಾನಾದಿಗದ ಪೀಠದ ನಡುಟು ಓಲಗಾದು ಬಹುಶಃ ಈ ಒಂದು ಪೊರ್ಲಕೂಟದ ಸಾರಥಿಯಾದ 6 ಅರೆಗೆ ಎಂಚ ಪೊರ್ಲು ತೋಜಿನ ಆ ಪೊರ್ಲ ನುಡಿಕ್ ನಮ್ಮ ಕೆಬಿಯೋಡು ಬಂದ್ಬಿಡಂಚಿನ ಆಸೆ ಅಂಗಲಾಪು ನಮ್ಮ ಕೂಟದ ಆದಿತನು ಐಕೋಸ್ಕರ ಆ ತೀರ್ಪುಗಾರನ ನಡೂತ ಒಂಜಿ ಪೀಠ ಏರೆಗಂದಕ್ಕೆ ಎನ್ನಗ ನಮ್ಮ ಸಾರಥಿ ಲಂಚುಲಾಲ್ KS ಸರ್ಗೆ ದಯಮಂತದ ಆರು ಬಹುಶಃ ಮಸ್ತು ಪಡ್ತಿರ್ದು ಬಿಸಿ ಆದಿಲ್ಲ ನನ್ನ ಒಂಜಿ ರಾತ್ರಿ ಮುಟ್ಟ ಅವೇ ವೇದಿಕೆ ಕುಲ್ಲಂಚಿನ ಒಂಜಿ ಎಲ್ಲಿ ಜವಾಬ್ದಾರಿ ಎಂಕ್ಲುಲ್ಲ ಅಂಚದುಪ್ನಾಗ ದಯಮಂತದ ಈ 3 ಜನ ನಮ್ಮ ಮುತ್ತಲು ನಮ್ಮ ಕಣ್ಮಣಿಲು ಅಂಚದುಪ್ನಾಗ ಅವರ ಜೋರೇನ ಕೈ ತಾಟಿ ನಮ್ಮ ಲಂಚುಲಾಲ್ KS ಸರ್ ಕೊರಡು ಬಂದ್ಬಿಡಂಚಿನ ಭಿನ್ನಪ್ಪನ ಮಂತದ ದಯಮಂತದ ತೀರ್ಪುಗಾರನ ಪೀಠಡು ಒಲಗಾವಡು ಬಂದದೇನು ಮಂಜೇಶ್ವರ ಪಿಲಿಗೊಬ್ಬು 2025 ನೆತ ತೀರ್ಪುಗಾರರು KK ಪೇಜಾವರ ಅಂಚನೆ MK ಹೋಸ್ಟ್ ಬಂಡಿಲಕ್ಕನೆ ಪಿಲಿ ರಾಜ ಅರ್ನ ಪುದರ್ಡೆ ಉಂಡು ಪಿಲಿಲ ಉಂಡು ರಾಜಲ ಉಂಡು ಸೊ ಪಿಲಿ ರಾಜ ಐತ ಒಟ್ಟಿಗೆ ಹೆಂಗೆಲ್ಲ ಟೀಮ್ ದ ಕ್ಯಾಪ್ಟನ್
ಲಂಚುಲಾಲ್ ಮೂಜಿ ಜನಕ್ಲ ನಮ್ಮ ತೀರ್ಪುಗಾರಿಕೆದ ಪೀಠಡ್ ಆಸಿನ್ ರಾವುಡು ಓಲಗೌಡ್ ಪಂಡ ಭಿನ್ನ ಮಲ್ತೊಂದು ಬತ್ತಿನ ಬಿನ್ನಿರ್ನ ಕುಲು ವರ ಕಟ್ಟದೇನ ರಡ್ಡು ಕೈನವರ ಒಟ್ಟು ಮಲ್ತದೊಂಜಿ ಪೊರ್ಲುದ ತಾಟಿ ಕೊರದು ನಮ್ಮ ಮೂಜಿ ಜನಲ್ಲ ಮಂಜೇಶ್ವರ ಪಿಲಿಗೊಬ್ಬ ರಡ್ಡು ಸಾರತ 25 ನೆತ್ತ ಜಡ್ಜ್ಮೆಂಟ್ ಸೀಟೆಡ್ ನಮ್ಮ ಕುಲ್ಲೆರ ಮಾತ ಉಸ್ಸು ಕಾದುಲ್ಲ ನಿಕ್ಕುಲು ಮಸ್ತ್ ಉಸ್ಸು ಕಾದಿಪ್ಪುನು ದಯಗ ಬಂದು ಎಂಗ್ಲೆ ಗೊತ್ತುಂಡು ವೇದಿಕೆಗೆ ಬರ್ಪುನ ವಿವಿಧ ಪಿಲಿ ತಂಡದ ಪಿಲಿ ಗೊಬ್ಬನು ತುಯ್ಯರೆ ಅಂಚಾದು ನನ್ನ ಜಾಸ್ತಿ ಸಮಯನ ವ್ಯರ್ಥ ಮಲ್ಪಂದೆ ಸುರೂತ ತಂಡ ನಮ್ಮ ವೇದಿಕೆಗೆ ಮೋಕಿಡೆ ಎತ್ಕೊಂಡು ನಂಚಿನ ಹೊರತು ಸೊ ಐಕ್ ದುಂಬು ನಮ್ಮ ಕಾರ್ಯಕ್ರಮದ ಮೂಜು ಜನ ತೀರ್ಪುಗಾರರು ಐಟ್ ನಮ್ಮ ಲಂಚುಲಾಲ್ ಪ್ರತಿ ಒಂಜಿ ಟೀಮದ ಬಗ್ಗೆಲ್ಲ ಅರ್ನ ಮನಸ್ಸದ ಉಡಲದ ಅಭಿಪ್ರಾಯನ ಪನ್ಪೇರು ಬೊಕ್ಕ ಮಾಸ್ಟರ್ ಆರ್ ಎಂಚ ಬಂಡ ಅಲ್ಪ ಸ್ಟೇಜ್ ಇಡ್ ದಾದಾತಂಡ್ ಆ ವಿಚಾರನೇ ನಮಗೆ ತೆರಿಪವನಾರು ಕೆ ಪೇಜಾವರ್ ಆ್ಯಂಡ್ ಪಿಲಿ ರಾಜ ಮೂಜು ಜನಕ್ಲ ನಿಕ್ಲ ಜೋರಾಯಿನ ತಾಟಿದ ಮೂಲಕ ಸ್ವಾಗತ ಮಲ್ತೊಂದಲ್ಲ ತೀರ್ಪುಗಾರಿನ ಪೀಠನ ಒಲ್ಲಗೌಡು ಪನ್ಪುಣಂಚನ ಭಿನ್ನಪ್ಪನ ಮಲ್ತಂದು ಬುಷ ಉಚ್ಚಾತ ವಿಚಾರಣ ನಮ್ಮ ಜನಕ್ಲೆಗ್ಲ ಪಟ್ಟೋಡು ಪಿಲಿ ನಲಿಪುಣಂಚನ ಕಲಾವಿದರೆಗ್ಲ ಪಟ್ಟೋಡು ಹಾಕೊಂಡು ನಾಯಕಂದ ಬಣ್ಣಗ ಈ ವೇದಿಕೆ ಹಿಡಿದೊಂದು ಪೊರ್ಲುದ ಸಂದೇಶ ನಮ್ಮ ಜನಕ್ಲೆಗ ಕೊರೊಡಿಗೆ ಪಿಲಿನ ಒರಿಪ ಉಂಡಂಚನ ಕಾರ್ಯವನ್ನು ನಮ್ಮ ಮಲ್ಪುಡಿಗೆ ಪನ್ಪುಣ ದೃಷ್ಟಿಡು ಉಚ್ಚಾತ ನೇತ ನಿರ್ಣಯಗಳನ್ನು ಪುರ ನಮ್ಮ ಪನೋಡಾಪುಣ ಒಂಚೂರು ಬಿಡ್ತುಡ್ದು ಸೊ ಆಂಡಲ ಐದು ದುಮ್ಮು ಏನ ತೀರ್ಪುಗಾರನ ನಿರ್ಣಯ ಏನ್ ಬಂದ ಅದಂದ ಬಣ್ಣಗ ಬಹುಶಃ ನಮ್ಮ ಏನೈತಿ ಒಂಜಿ ಪೊರ್ಲ ಕಂಡದ ಮಂಜೇಶ್ವರ ಪಿಲಿಗುಪ್ಪು 2025 ಎಸೆಲ ರಡ್ಡೇತ ಬಾರಿ ಪೊರ್ಲದ ತೀರ್ಪುಗಾರನ ಪೀಠಡು ಒಲ್ಲಗಾತ ನಂಚನ ರಡ್ಡು ಜನ ತೀರ್ಪುಗಾರರು ಮನುಷ್ಯನ ಜೀವನದ ಸಾರ್ಥಕತೆ ತೂಡುಂದಾನ ರಡ್ಡು ಕಣ್ಣು ಅತಿ ಏಗತ್ತೆಗೆ ಇನಿತ ಪೊರ್ಲ ಕಂಡದ ಜೀವನಡು ಪೊರ್ಲದ ಮಂಜೇಶ್ವರ ಪಿಲಿಗುಬ್ಬು ಗೆಂದೋಡುಂದಾನ ಎಂಗ್ಲ ರಡ್ಡು ಜನ ತೀರ್ಪುಗಾರರು ಅತಿ ಏಗತ್ಯ ಅಂದ ಬನ್ನೊಂದು ಆ ರಡ್ಡು ಜನ ತೀರ್ಪುಗಾರರು ದಾದ ಮಲ್ಪೇರ್ನಕ್ಕೆ ಏನಂದನ ಖಂಡಿತ ಮೊದಲ ಪಿಲಿಕ್ಲು ನಲ್ತಿನಂಚಿನ ನಲಿಕೆಗೆ ಬಾರಿ ಪೊರ್ಲದ ಗೌರವವನ್ನು ಕೊಡದು ಅಕಲ್ ಮಲ್ತಿನಂಚಿನ ಎಡ್ಡೆಪ್ಪದ ವಿಚಾರಣೆ ಅಕಲ್ ಮಲ್ತಿನಂಚಿನ ಪೌಲ ಕುಣಿತಡಾದಪ್ಪು ಅಪ್ಪೆ ಬಿಲಿತ ಪೊರ್ಲುಡಾದಪ್ಪು ಕಿನ್ನಿ ಬಿಲಿತ ನಲಿಕೆಡಾದಪ್ಪು ಕಪ್ಪು ಬಿಲಿದ ಕಸರತ್ತಡಾದಪ್ಪು ಪೌಲಡಾದಪ್ಪು ಐತ ಒಟ್ಟುಗು ಮುಡಿಯಾಕುಣಂಚಿನ ವೀರ ಬಿಲಿತ ಮುಡಿತ ಬಾರಿ ಪೊರ್ಲುನ್ಲ ಅಕಲ್ ಮಾತೆರೆಲ್ಲ ದೆರ್ತು ಪತ್ತದು ಐಕು ನರೇಯನಂಚಿನ ಅಂಕನು ಕೊಡದು ಅಕ್ಲೇನ ಗೆಂದಾವನಂಚಿನ ಕಾರ್ಯನು ಆ ರಡ್ಡು ಜನ ತೀರ್ಪುಗಾರರು ಮಲ್ಪಿರು ಆಂಡ ಎಂಕಲ್ನ ಸಾರಥಿ ಲಂಚುಲಾಲ್ ಕೇಸ್ ದಾದ ಮಲ್ಪಿರ್ನಕ್ಕೆ ಏನಾಗ 6 ಕೊರ್ಪುಣಂಚಿನ ತೀರ್ಪು ಒವೇ ರೀತಿಯ ಅಂಕ ಪಟ್ಟಿದ ಬದಲಾವಣೆಗೂ ಪುಚಿ 6 ದಾದ ಮಲ್ಪಿರ್ನಕ್ಕೆ ಏನಾಗ ಅರೆನ ಉಡಲಗಾಯನಂಚಿನ ಸಂಪು ದಾದಂಡು ಅವು ನೇರವಾದ ನಮకు ವೇದಿಕೆಡ ನಲಿಪುನಂಚಿನ ಕಲಾವಿದರಿಗೆ ಅರ ನೇರವಾದ ಅರ್ನ ತೀರ್ಪು ಎಂಚಂದಕ್ಕೆ ಏನಾಗ ಅವು ತೀರ್ಪತ್ತು ಅವು ಪ್ರಶಂಸೆ ಅಂಚದುಪ್ನಾಗ ಆರ ನಮ್ಮ ಕೂಟದಕ್ಲೆಗೆ ಬತ್ತಿನಲ್ತಿನಂಚಿನ ಕಲಾವಿದರಿಗೆ ಅರ್ನ ಒಂಜಿ ನಿರ್ಣಯನ ಕೊರ್ಪೇರು ಆಯ್ತ ಒಟ್ಟುಗು ಒಂಚಾತ ನಿರ್ಣಯ ನಮ್ಮ ಮನೋಡು ಬಂದಾಗ ಇನ್ನಿತ ವೇದಿಕೆಡು 15 ಜನ ಕೂಡಿನಂಚಿನ ಕಲಾವಿದರು ನಮ್ಮ ಪಿಲಿತ ನಲಿಕೆದಕ್ಕಲು ನಮ್ಮ ವೇದಿಕೆಗೆ ಬರ್ಪುನಂಚಿನ ಪುರ್ತು ನೆಟ್ ಒಂಚಾತ ತೀರ್ಪುಲು ನಮ್ಮೊಟ್ಟುಗೊಂಡು ಒಂಚಾತ ನಿಯಮ ನಿಬಂಧನೆ ನಮ್ಮೊಟ್ಟುಗೊಂಡು 15 ಪಿಲಿಕಲ್ಲಿನ ಸೇರುವಿಕೆ ಈ ಬುರ್ಲ ವೇದಿಕೆಡು ನೆಟ್ ಮೂಜಿ ಪಿಲಿ ನಮ್ಮ ಬಿದೈದ ಊರುದಕ್ಲಿಂದ ತರ್ಪೊಲಿ ಪಿದೈದ ಊರು ಬಣ್ಣ ಕೇರಳ ಬುಡ್ದು ಪಿದೈದ ಊರುದಕ್ಲಿಂದ ತರ್ಪೊಲಿ ಕೇವಲ ಮೂಜಿ ಪಿಲಿಕಲಿಗೆ ಮಾತ್ರ ಆ ಮೂಜಿ ಪಿಲಿಕಲಿಂದ ತರಪಾಯಿರಂದ ಐಕು ಒಂಚಾತ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಆಧಾರ್ ಕಾರ್ಡ್ ವ್ಯಾರಿಫಿಕೇಶನ್ ಮಾತು ಉಪ್ಪುಂಡು ಬಣ್ಣಗ ನಮ್ಮ ಮಲ್ಪುನಂಚಿನ ಮಣ್ಣು ಎಂಚಾಂದಕ್ಕೆ ಎನ್ನಾಗ ನಮ್ಮೊಂದು ಬತ್ತು ನಂಚಿನ ಪರಮ ಪವಿತ್ರವೈನಂಚಿನ ಮಣ್ಣು ಇಂದು ಅಂಚದುಪ್ನಾಗ ಎಂಕಲ್ ಮಲ್ಪುನಂಚಿನ ಸೇವೆಡು ಒವೇ ರೀತಿಯ ತಾರತಮ್ಯಲಿಚ್ಚಂದೆ ನೇರವಾದ ತೀರ್ಪುನ ಕೊರ್ಪುನಂಚಿನ ಕಜ್ಜೊಂದು ನಮ್ಮ ಮಲ್ತೊಂದು ಲಂಚದುಪ್ನಾಗ ಒವೇ ಕೂಟದಕ್ಲೇನೆ ನಮ್ಮ ಕೂಟಗೊಂಚಿ ಎಡ್ಡೆ ಪುದರ್ ಬರ್ಪುನ ಕಾರ್ಯನು ಮಲ್ಬಿಡು ಹಾಲು ಪುದರ್ ಬರ್ಪುನಂಚಿನ ಕಾರ್ಯನು ಮಲ್ಪೆರೆ ಬಲ್ಲಿ ಇದೆ ಪಣ್ಣಗ ಈ ಮಣ್ಣದ ಸತ್ಯಲಕ್ಲಿ ನಿರಂತರವಾದ ಕಾಪೇರು ಬಂದ್ಪುಣ ವಿಚಾರಣೆ ಪಟ್ಟೊಂದು 15 ಪಿಲಿಟ್ ಮೂಜಿ ಪಿಲಿ ಬೇತೆ ಊರು ದಕ್ಲಿನಲ್ಲಿ ತಂದು ಬರಲಿ ಐತು ಒಟ್ಟುಗು ಇನ್ನಿತ ವಿಶೇಷವೈನಂಚಿನ 20 ನಿಮಿಷದ ಕೂಟ ಐಟ್ 5 ನಿಮಿಷ ನಮಕ್ ಜಂಡ ಮೆರವಣಿಗೆ ಲಟ್ಟೆಡ್ ಬರ್ಪುಣದು ಪನ್ಪಣಮ 5 ನಿಮಿಷದ ಟೈಮಿಂಗ್ ಉಪ್ಪು ನಮ್ಮ ಟೈಮಿಂಗ್ ನಮಕ್ ಪ್ರಥಮ ದ್ವಿತೀಯ ತೃತೀಯದ ಇನಾಮುಗು ಒವೇ ರೀತಿದ ಅಡಚಣೆ ಕೊರ್ಪುಚಿ ನಮ್ಮ ನೆನಪುದಿ ಓಡು ಮೂಲು ವೇದಿಕೆಡ ನಲಿಪುನಂಚಿನ ಕೇವಲ 20 ನಿಮಿಷದ ನಲಿಕೆ ದಾದಂಡು ಕಸರತ್ತು ದಾದನು ನಿಕಲ ಚಾಂತುರ್ಪು ದಾದೊಂಡು ಆ 20 ನಿಮಿಷ ಮಾತ್ರ ನಿಕಲೇನ ಇನಾಮುನು ಗೆಂದುನೇಕ ಮಾರಿ ಪೊರ್ಲುದ ಒತ್ತುನು ಕೊರ್ಪುಂಡು 5 ಬೊಕ್ಕ ಇನಿತಲ್ಲಿ ಹೆಸರೊಂಜಿ ವಿಶೇಷದಾದಂದಕ್ಕೆ ಎನ್ನಾಗ 2 ನಿಮಿಷ ದ ಗೊಬ್ಬು ಎಕ್ಸ್ಟ್ರಾ ಉಂಡು ಅವು ಎಂಚಂದಕ್ಕೆ ಎನ್ನಾಗ ನಮಕ್ ಮಂಜೇಶ್ವರದ ಪಿಲಿ ಪನ್ಪುಣಂಚಿನ ಬಾರಿ ಪೊರ್ಲುದೊಂಜಿ ಟೈಟಲ್ ಈ ನನತ ಒಂಜಿ ವರ್ಷಗೂ ಒಂಜಿ ವ್ಯಕ್ತಿಗೆ ಪೂಪುಂಡು ಅವೆಂಚಂದಕ್ಕೆ ಎನ್ನಾಗ 20 ನಿಮಿಷ ಆಯ್ನೆ ಹಿಡ್ದು ಬುಕ್ಕ 20 ನಿಮಿಷ ಆಯ್ನೆ ಹಿಡ್ದು ಬುಕ್ಕ ಮಂಜೇಶ್ವರದ ಪಿಲಿಕ್ ಬಂಡದು ಒಂಜಿ 2 ನಿಮಿಷ ನಮ್ಮ ಒಂಜಿ ಹೆಚ್ಚುವರಿಯಾದ ಕುರ್ಪ 2 ನಿಮಿಷ ಮಂಜೇಶ್ವರದ ಪಿಲಿ ಆ 2 ನಿಮಿಷಗ ಒಂಜಿ ತಂಡದ ಒಂಜಿ ಪಿಲಿ ಒಂಜಿ 2 ನಿಮಿಷ ನಲಿಕೆಯನ್ನು ತೋಜಾವಡು ಅವು ನಲಿಕೆ ಮಾತ್ರ ನಲಿಕೆಯನ್ನು ತೋಜಾಡು ಆಯ್ನ ಬಾರಿ ಬರ್ಲದು ಒಂಜಿ ಪೌಲ ಕುಣಿತ ಅದು ಪತ್ತು ನನಕಲ್ನ ದೇಕಿ ಅದಪ್ಪು ಆ ನಲಿಕೆಯನ್ನು ತೋಜದು ಮಂಜೇಶ್ವರದ ಪಿಲಿನ ಗೆಂದಾವಣಂಜನೆಯನ್ನು ತೀರ್ಪುಗಾರರು ತೂಪಿರು ಆಂಡ ಬರ್ಪುಣ 7 ಕೂಟಡ್ಲ ಒಂಜಿ ತಂಡದ ಸದಸ್ಯೆ ವೇದಿಕೆಗೆ ಬರ್ತದು 2 ನಿಮಿಷ ಕಡ್ಡಾಯವಾದ ನಲಿಪೋಡು 2 ಜನ ನಲಿಪುಣ ಕ್ರಮ ಇಜ್ಜಿ ಒಂಜಿ ವ್ಯಕ್ತಿ ನಲಿಪುಣ ಕ್ರಮ ಅಂಚದಪ್ಪನಾಗ ಒಂಚಿ ಹೆಚ್ಚುವರಿ ಅಂಕಲ ನಮ್ಮ ಕೈಟುಂಡು ಆಂಡ ಐಕ್ಲ
ಇನಾಮುಣಿಗೆಂದು ನೇಕಲ ಒವೇ ರೀತಿದ ಕನೆಕ್ಷನ್ ಉಪ್ಪುಜಿ ಅವು ಸಪ್ರೇಟ್ ಆದ ಉಪ್ಪುಂಡು ಆಯ್ತಾ. ಒಟ್ಟಿಗೆ 38 kg ಮುಡಿ ಹಾಕುನ ಪ್ರತಿ ತಂಡಗಳ ಕಡ್ಡಾಯವಾದಿಪ್ಪುಂಡು. ಆಯ್ತಾ. ತೀರ್ಪುದ ವಿಚಾರಣ ಎಂಕಲು ತೀರ್ಪುಗಾರಡನ ಕೇನಗ ಅಕಲ್ಡೆ ಒಂಜಾತ ವಿಚಾರ ನಮ್ಮ ವಿಮರ್ಶನೆ ಮಲ್ತದು ಇನ್ನಿತ ಸ್ಪರ್ಧಾ ಕೂಟನ ಶುರು ಮಲ್ಪುಗ ಪನ್ಪುಣ ವಿಚಾರಣೆ ಭಿನ್ನಪ್ಪನ ಮಲ್ತಂದಿಲ್ಲ ಸುರುಕಾದ ಕೂಟದಕ್ಕಲು ತಯಾರಾದುಲ್ಲೇರು ಶಿವಶಕ್ತಿ ಕುಂಜತ್ತೂರು ತಂಡದಕ್ಕಲು ನಮ್ಮ ವೇದಿಕದ ಮಿತ್ತ ಚಾವಡಿಗೆ ಸುರೂತ ಸ್ಪರ್ಧಾ ಕೂಟವಾದ ಬತ್ತ ಸೇರಿಯರೆ ಕಾತುಕೊಳ್ಳುದೇರ ಅಂಚದುಪ್ನಾಗ ಐಡದ ದಂಬು ನಮ್ಮ ತೀರ್ಪುಗಾರ ಹಿಡಿದು ನಮ್ಮ ಒಂಜಾತ ವಿಚಾರಣ ಪಟ್ಟೊಂಡಂಚಿನ ಕಾರ್ಯನ ಮಲ್ಪೊಡದು ಭಿನ್ನಪ್ಪ ಮಲ್ತಂದ್ರೆ ಸುರುಕಾದಿಯನ ಕೆ ಪೇಜವರ್ ಸರ್ ಈ ಕೂಟದ ಪರವಾದ ನಮ್ಮ ಇನಿತ ಒಂಜಿ ಮಂಚೇಶ್ವರ ಪಿಲಿಗೊಬ್ಬು 2025 SL ರಡ್ಡೇತ ವಿಚಾರಡ್ ಒಂಜಿ ರಡ್ಡು ಪಾತೆರ ನನ ವೇದಿಕೆಗೆ ಬರ್ಪುನಂಚಿನ ಪಿಲಿತ ಕೂಟದಕ್ಲೆಗೆ ಮಾತೆರೆಗ್ಲ ಸೊಲ್ಮೇಲು ಬಾರಿ ಪೊರ್ಲುದ ಇವು ಕೂಟ ನಟ್ಟನೆ ಮಲ್ತದಾರಿ ಆ ಮಣ್ಣು ಬಾರಿ ಪವಿತ್ರವಾದ ಮಣ್ಣು ಯಾಕಡೂರಿ ಭಾಷಣ ಮಲ್ಪನ ಪಂಡೇರಿ ಈ ಮಣ್ಣು ಏರಾಂಡಲ ಅಚಾತುರ್ಯವಾದ ದಾದನಲ್ಲ ಪಾತೆರಿಯರಿಂದಾಂಡ ಅತನ ಮನಸ್ಸು ಎಣ್ಣಿರಿಂದಾಂಡ ನಮ್ಮನ್ನು ಕಾಪುರಕ್ಷಣ ಮಲ್ಪನ ಚಿತ್ರ ಸತ್ಯುಲ್ ನಮ್ಮ ಎದುರುಡಲ್ಲಿருந்து ಅಂಚೆರದವರ ಮುಲ್ಪ ಏರಗ್ಲ ಸುಳ್ಳು ಪಡೆದು ಅತನ ಕುಡೂರಿಯನ್ನು ಚಲ್ಲು ಮಲ್ತದ ಮಲ್ಪನ ಚಿತ್ರ ಕಜ್ಜೆ ಮುಲ್ಪ ಇಜ್ಜಿ ಅಂಚೆರದವರ ಮಾತೆರೆಗ್ಲ ಈ ಒಂಜಿ ಲೇಸಿನ ಮಾತೆರ ಪೊರ್ಲು ರೀತಿಯಲ್ಲಿ ತೊಲ್ಲೆ ಐಟ್ಲು ವಿಶೇಷವಾದ ಲಂಚುಲಾಲ್ ಲಕ್ಷ ರೂಪಾಯಿ ಖರ್ಚು ಮಲ್ತಿ ಲೇಸನ್ ಅಟನೆ ಮಲ್ತಿದ್ದೀರಿ ಆರ್ನ ಪ್ರಾಮಾಣಿಕವಾದ ಪ್ರಯತ್ನಕ್ಕೆ ನಮ್ಮ ಮಾತೆಲ್ಲ ಸಾತ್ಗೋರ್ಕ ಬಂದು ಪನ್ನೊಂದಲ್ಲ ಸೊಲ್ಮೇಲು ಕೆ ಪೇಜವರ್ ಸರ್ ಬಹುಶಃ ಬಾರಿ ಪೊರ್ಲುಡು ಪಾತೆರಾಗ ನಮ್ಮ ಕೆವಿಯಾಯ ಅನ್ನ ಖಂಡಿತ ಮೊದಲ ನನ್ನ ತುಂಬುದ ಪಾತೆರ ಬಹುಶಃ ನೇರ ನಿರಂತರವಾದ ಪುಣದ ಹೇಗಂದು ಪುಣ್ಣಗ ನನ್ನ ತೀರ್ಪುಗಾರೆಯನ್ನ ಪೀಠ ಗೋಲಗಾಯನ ಹಿಡಿದ ಬುಕ್ ನಮಕ್ ಒವೇ ರೀತಿದ ಭೇದ ಭಾವಲು ಪೂಚಿಗೆ ನಮ್ಮ ಪಿಲಿನ ಗೆಂದಾವೋಡು ಪನ್ಪುಣಂಚಿನ ಮಲ್ಲ ಮನಸ್ಸು ಮಾತ್ರ ನಮ್ಮ ಉಡಲಡು ಪುಣ ಪನ್ಪುಣ ಪಾತೆರನು ಪಣೊಂದು 10 ಸೇರ್ನಂಚಿನ ಭಿನ್ನೆರಡೆ ಜಲ್ಯ ಭಿನ್ನ ಪದಾದಂದಕ್ಕೆ ಎನ್ನಗ ಎಂಗ್ಲು ಉಂತದು ನಂಚಿನ ವೇದಿಕೆದ ಸರಿಯಾದ ಎಡತ್ತ ಮರ್ಗೆಲ್ಡು ಕುಲ್ದು ನಂಚಿನ ಭಿನ್ನೆರಡು ಎಲ್ಯ ಭಿನ್ನ ಪದಾದಕ್ಕೆ ಎನ್ನಗ ದಯಮಂತದ ನಿಕಲ್ ಇಂಗಲ ಬಲತ್ತ ಮರ್ಗೆಲ್ಡು ಪುಣಂಚಿನ ಪೀಠಡು ಒಲಗಾವೋಡು ದಯಮಂತ ದಯಪಣ್ಣಗ ಒಂಚಾತ್ ಚಿತ್ರರಂಗಡು ಸಾಧನೆ ಮಲ್ತಿನಂಚಿನ ಕಿರುತೆರೆ ಚಿತ್ರ ನಟೇರು ನಮ್ಮ ಒಟ್ಟಿಗೆ ಬತ್ತು ಸೇರುವೀರು ಅಂಚದುಪ್ನಾಗ ಅಕಲು ಸೇರು ನಂಚಿನ ಪೊರ್ತುಡು ದಯಮಂತದ ನಿಖಲ್ ಓಲು ಕುಲ್ದರ್ತಲೆ ದಯಮಂತದ ಇಂಗಲ ವೇದಿಕೆದ ಬಲತ್ತ ಪುಡಿಟ್ಟು ನಿಕಲ್ಬೋದು ನಿಖಲಿಗೋಸ್ಕರ ತೀತಿನಂಚಿನ ಆಸನನು ಒಲಗಾವೋಡು ಪನ್ಪುಣಂಚಿನ ಭಿನ್ನಪ್ಪ ಆಯ್ತ ಒಟ್ಟಿಗೂ ಬಾರಿ ಪೊರ್ಲುದೊಂದು ಗ್ಯಾಲರಿದ ವ್ಯವಸ್ಥೆಯನ್ನು ಮಲ್ದನಮ್ಮ ಬಾರಿ ಪೊರ್ಲುದ ಗ್ಯಾಲರಿದ ವ್ಯವಸ್ಥೆ ಆನೆ ಇನ್ನೊಂದು ಎಲ್ಲ ರಿಕ್ವೆಸ್ಟ್ ದಾದ ಪನ್ನಗ ಈ ಪೊರ್ಲ ಲೇಸನು ತುಯ್ಯೇರೆ ಬತ್ತಿನಕಲು ಏತು ಪೊರ್ಲುಡು ಬತ್ತಿರು ಅದೇ ಪೊರ್ಲುಡು ಪಿರ ಇಲ್ಲಾಗು ಬೋಡು ಪನ್ಪುಣಂಚಿನ ಭಿನ್ನಪ್ಪ ಪನ್ನಗ ಏತು ಚಂದ ಕೆಪಾಸಿಟಿ ಉಂಡು ಆ ಗ್ಯಾಲರಿಡು ಅದೇ ಜನ ಕುಲ್ಯರ್ದನ ಬಾರಿ ಪೊರ್ಲು ದಯಮಂತದ ಒಂಚೂರು ಜಾಗೆ ಉಂಡು ಪಂಡದು ಪಿರ 4 ಜನ ಒಟ್ಟಿಗೂ ಕುಲ್ಯರ್ದನ ಬಾರಿ ಕಷ್ಟ ಅಪ್ಪ ದಯಮಂತದ ನಿಖಲಿನ ಆರೋಗ್ಯದ ಮಿತ್ತುಪ್ಪುನಂಚಿನ ನಿಖಲಿನ ಜೀವನದ ಮಿತ್ತುಪ್ಪುನಂಚಿನ ಒಂದು ವಿಚಾರಗೋಸ್ಕರ ಏನು ದಯಮಂತ ನಿಖಲ್ ರಿಕ್ವೆಸ್ಟ್ ಮಲ್ಪುನಿ ಆ ಗ್ಯಾಲರಿಡ್ ಏತ್ ಜನ ಕುಲ್ಲುನ ಕೆಪಾಸಿಟಿ ಉಂಡು ಅದೇ ಜನ ಕುಲ್ಲುಲೆ ದಯಪಣ್ಣಾಗ ಐಕಲ ಉಂಚಿ ಏತದುನ್ನ ತಾಂಗೊಳ್ಳಿಯಿಂದ ಬಂದ್ಪುಣೇನು ಆಯ್ತಾ ಮ್ಯಾನುಫ್ಯಾಕ್ಚರ್ ಮಲ್ತಿನಾರು ಬಂಡದು ಪೇರು ಈತೇದುನ್ನ ತಾಂಗೊಳ್ಳಿಯಿಂದ ಕ್ವಿಂಟಲ್ ಗಟ್ಟಲೆ ಕುಳ್ಳಿರ್ದನ ಬಂಗಾಪುಂಡು ಐಕೋಸ್ಕರ ಏತ ಜಾಗೆ ಉಂಡು ಆತೇ ಜಾಗೆನ್ ಫಿಲ್ ಮಲ್ತನ ಪೊರ್ಲು ಓಕೆ ಸೊ ವಂಚದ ಪುನಗ ಇನಿತ ಮಂಚೇಶ್ವರ ಪಿಲಿಗುಬ್ಬುನು ಶುರು ಮಲ್ಪುನಂಚಿನ ಪೊರ್ತು ಸಪ್ತಭಾಷ ಸಂಗಮ ಭೂಮಿ ಐನಂಚಿನ ಪರಮ ಪಾವಿತ್ರಮೈನಂಚಿನ ಮಂಚೇಶ್ವರ ಮನ್ನಡು ನಮ್ಮ ಮಾತೆಲ್ಲ ಸೇರೊಂದ ಕಲೆ ಸಾಹಿತ್ಯ ಕ್ರೀಡೆಗೆ ತನ್ನನಾಯನಂಚಿನ ಬರೀ ಬರ್ಲುದ ಒಂಜಿ ಸಕಾರಣ ಕೊರೊಂದು ಒಂಜಿ ಸರಳ ವ್ಯಕ್ತಿತ್ವದ ಜೀವನದ ವ್ಯಕ್ತಿಯ ಒಂದು ಶ್ರೀಯುತ ಲಂಚಲಾಲ್ ಕೇಸ್ ಅರ್ಪಣೆ ಮಲ್ಪುನಂಚಿನ ಅಂತಾನೆ ಕರಾವಳಿ ಕರ್ನಾಟಕದ ನಾಡಿ ಮೀಡಿತಮೈನಂಚಿನ ನಮ್ಮ ಬರಿ ಪುರ್ಲದ ಸ್ವರಾಯಿನಂಚಿನ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುನಂಚಿನ ಮಂಚೇಶ್ವರ ಪಿಲಿಗೊಬ್ಬು 2025 SL ರಡ್ಡೇಟ್ ಸುರೂತ ಕೂಟನ ಎದುಕೊಂಡಂಚಿನ ಬಾರಿ ಪುರ್ಲದ ಪುರ್ತು ಸಮಯ ಸಂದರ್ಭಡು ಸೇರೊಂದ ಬಂದಲೆ ವರ ಯಾನನಿಕಲ್ದ ಭಿನ್ನಪ್ಪ ಮಲ್ಪುನಿ ಈ ಪೊರ್ಲ ವೇದಿಕೆಗೆ ಬತ್ತಿನಂಚಿನ ಕೂಟದಕ್ಕಲು ಬತ್ತಕಲ್ನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ವೀಕ್ಷಣೆ ಮಲ್ತೊಂದುಲ್ಲಾರ ನಿಕಲ್ ಅಕ್ಲಿನ ಬಾರಿ ಪೊರ್ಲುದ ನಲಿಕೆಯನ್ನು ತೂವೋಡುಂದಾಂಡ ನಮ್ಮ ಮನೆ ಪಂದೆ ಕುಳ್ಳುಂಡ ಆಪುಚ್ ಆಪುಂಡ ಆಪುಚ್ ಸೊ ವೈಕೋಸ್ಕರ ಶಿವಶಕ್ತಿ ಕುಂಜತ್ತೂರದಕ್ಕಲು ವೇದಿಕೆಗೆ ಬರೋಡುಂದಾನ ನಿಕಲ್ ಮಾತೆಲ್ಲ ಸೇರದು ವರ ಜೋರಿನ ಕೈ ತಾಟಿ ವೀಸಿಲ್ ಬೊಬ್ಬೆದ ಒಟ್ಟುಗು ವೇದಿಕೆದ ಮಿತ ಚಾವಡಿಗೆ ಅದಕ್ಕೊನಡು ಕರಿನ ಒಂಜಾತು ವರ್ಷಡ್ ಪಿಲಿತ ನಲಿಕಡೆ ನಮ್ಮ ಊರುಗೂ ಬಾರಿ ಪೊರ್ಲುದ ಸಾಧನೆ ಮಲ್ತೊಂದು ಹಿರಿಯಕಲ್ಲಾದಪ್ಪು ಕಿರಿಯಕಲ್ಲಾದಪ್ಪು ಪ್ರತಿ ಒಂಜೆಲ್ಲ ಸಮಾನ ಮನಸ್ಥಿತಿ ದಾರಿ ಪೊರ್ಲುಡು ಕಾರ್ಯಕ್ರಮ ದುಂಬುಕೊನೋದು ಕಲಪು ಕೂಟನ ದುಂಬುಕೊನೋ ಒಂದು ಪಿಲಿತ ವಿಚಾರಣೆ ಬಾರಿ ಪೊರ್ಲುದ ಸಾಧನೆ ಮಲ್ತೊಂದು ಸಮಾಜಮುಖಿ ಸೇವೆಯನ್ನು ಮಲ್ತಿನಂಚಿನ ಒಂಜಿ ಕೂಟ ಅವು ಈ ಪಿಲಿಗೊಬ್ಬು 2025 SL ರಡ್ಡೆತ ಸುರೂತ ತಂಡ
ಅವರ ಮಾತು ಸೇರಿದ ಜೋರಿನ ಕೈ ತಟ್ಟಿ ವಿಸಿಲು ಬೊಬ್ಬೆ ತೊಟ್ಟಿಗೆ ಎದ್ದುಕೊಂಡಾಗ ಶಿವಶಕ್ತಿ ಕುಂಚತ್ತೂರು.
ಲಂಚ್ಲಾಲ್ KS ಅರ್ಪಣೆ ಮಲ್ಪನಂಚಿನ ಮಂಚೇಶ್ವರ ಪಿಲಿಗೊಬ್ಬು ರಡ್ಡೆ ಸರತ 25 ಎಸೆಲ್ ರಡ್ಡೆತ ಈ ಪುರ್ಲ ಪೊರ್ತುಡು ಇತ್ತೆ ಮಂಚೇಶ್ವರದ ಗೌಜಿದ ಪಿಲಿಕ್ 2 ನಿಮಿಷದ ಪೊರ್ತು ಶುರುವ ಒಂದುಂಡು ಸ್ಯಾಂಡಲ್ವುಡ್ ದ ಮೆರುಗು ನಮಗೆ ಬಾರಿ ಪುರ್ಲುಡಿ ಅಂತಲ್ಲಿ ಹೆಸರು ಕೊರೋದಿಲ್ಲಿರೆ ನಮ್ಮೊಟ್ಟಿಗೂ ಜೊತೆಯ ಒಂದಿಲ್ಲಿರೆ ನಮ್ಮ ಕನ್ನಡ ಚಲನಚಿತ್ರದ ವೀರ ನಟಿ ತಾರಾ ಮೇಡಮ್ ಅವರು ನಮ್ಮ ಜೊತೆ ಆಗ್ತಾ ಇದ್ದಾರೆ. ನಮ್ಮೆಲ್ಲರ ಜೋರದ ಕೈ ಚಪ್ಪಲೆಯೊಂದಿಗೆ ಈಗ ಸುಂದರವಾಗಿರುವಂಥ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ಇತ್ತೆ ಮೆತ್ ಚಾವಡಿಡ್ ಮಂಚೇಶ್ವರದ ಗೌಜಿದ ಪಿಲಿಕ್ 2 ನಿಮಿಷದ ಪೊರ್ತು ನಿಕ್ಲಿನ ಪೊರ್ತು ಇತ್ತೆ ಶುರುವ ಒಂದುಂಡು. ಸುಲ್ಮೆಲು ಶಿವಶಕ್ತಿ ಕುಂಜ ತೂರ್ದಕ್ಲೆ ಅವರ ಮಾತ ಸೇರಿದವರ ಜೋರೈನ ಕೈತಾಟಿದ ಮಾನಾದಿಗೆ ಕೊಡರು ಸುಲ್ಮೆಲು ಚಂದಾಯ್ತ ಮಲ್ಪಡು ವರ ಜೋರೈನ ಕೈತಾಟಿ ಬರಡು ಮಂಜೇಶ್ವರದ ಮನದ ಮಾತಿನೊಂಜಿ ಕೈತಾಟಿದ ಆಶೀರ್ವಾದ ಬಹುಶಃ ಅಕಲ್ನ ಪುದರ್ಡೆ ಉಂಡು ಶಿವ ಶಕ್ತಿ ಬಂಡದು ಅಂಜಾದ ಆ ಶಕ್ತಿ ವೇದಿಕೆಡು ತೋಜಾದು ಕೊಡ್ತೇರು ಇತ್ತನಿಗ್ಲ ಒಂಜಿ ತಾಟಿದ ಶಕ್ತಿದ ಮೂಲಕ ನಮ್ಮ ಶಿವಶಕ್ತಿ ಟೀಮು ದಕ್ಲೆಗೆ ಸೊಲ್ಮೆ ಸಂದಾಯ ಮಲ್ಪುನಚ್ಚನ ಪೊರ್ತು ದಯ ಬಂಡ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಕುಡ್ಲ ಪುತ್ತೂರು ಮಾತ್ರ ತಂದೆ ಇನಿ ಮಂಜೇಶ್ವರದಂಚಿನ ಊರುಡ್ಲ ಪೊರ್ಲದ ಪಿಲಿನಲಿಕೆ ಆಪುಂಡು ಬಂದು ತೋಜಾದು ಕೊರ್ಪುನ್ ಏರು ಪಂಡ ಇಂಚಿನ ಪಿಲಿ ತಂಡದ ಕೆಲ ಶ್ರಮ ಇಪ್ಪುನಗ ಮಾತ್ರ ಈ ಪಿಲಿಗೊಬ್ಬು ಪೊರ್ಲಾಯರೆ ಸಾಧ್ಯ ಅಂಚಾದ ಬೆಗರ್ ಸೀಂಟದ ಬೇಲೆ ಮಲ್ದಿನ ಅಕ್ಲೆಗೆ ನಿಕ್ಲು ಓರ ಕುಲ್ದಿನಲ್ಲಿ ಪಡ್ದೆ 2 ಕೈ ಒಟ್ಟು ಮಲ್ತದಂಜು ಪೊರ್ಲದ ತಾಟಿ ಕೊರಂಡ ಅಕಲ್ನ ಪೊರ್ಲದ ಪ್ರದರ್ಶನಕ್ಕೆ ಮಲ್ಲ ಪ್ರಶಸ್ತಿ ಹೋಗೊಂದು ಕೇಂಡ ಅವು ನಿಕ್ಲ ತಾಟಿದ ಮಾನದಿಗೆ ಬೊಕ್ಕರ ನಿಕ್ಲೆಗ್ಲ ಸೊಲ್ಮೆಸನ ಮಲ್ತೊಂದು ಚೇತನ್ ಶೆಟ್ರೆ ಖಂಡಿತವಾದಲ್ಲ ಮಂಚೇಶ್ವರ ಪಿಲಿಗೊಬ್ಬು 2025 ಎಸೆಲ್ ರಟ್ಟು ಲಂಚುಲಾಲ್ KS ಸಾರಥ್ಯ ಐದು ಒಟ್ಟುಗು ನಮ್ಮ ಮೀಡಿಯಾ ಪ್ರಸ್ತುತ ಮಲ್ಪುನಂಚಿನ ಒಂದು ಅದ್ಭುತವೇನಂಚಿನ ಪಿಲಿತ ಕೂಟಗು ನಮ್ಮ ಮಾತಿರ್ಲ ಸಾಕ್ಷಿಯಾತ ಅಂಚದುಪ್ನಗ ಶಿವಶಕ್ತಿ ಕುಂಜತ್ತೂರದಕಲ್ಲ ದುನ್ನ ಬನ್ನದಾದ ಎರ್ತೆ ಜಪ್ಪೆಲ್ಲದಾದ ಆಯ್ತ ವಿಚಾರಣ ನಮ್ಮೊಟ್ಟಿಗೂ ಬಾರಿ ಪುರ್ಲುದ ತೀರ್ಪುಗಾರರಾದ ಮಾನಾದಿಗೆ ಅದು ಪುನಂಚಿನ KK ಪೇಜ್ ಅವ್ರ ಸರಡೇನ ಭಿನ್ನಪ್ಪನ ಮಲ್ತೊಂದಲ್ಲ ಈ ಕೂಟದ ದುನ್ನ ಬನ್ನ ಎರ್ತೆ ಜಪ್ಪೆಲ್ಲನು ಎಂಗ್ಲನೊಟ್ಟಿಗೂ ಪಟ್ಟುಲಿಯ ಹಲೋ ಬಿನ್ನಿರನ್ನು ಬೊಕ್ಕೆ ಎತ್ಕೋರ್ನ ಅಂದ ಚೇತನ್ ಬಿನ್ನಿರಡು ಬೊಕ್ಕೆ ಎತ್ಕೋರ್ನತೆ ಸರಿ ಓಕೆ ಬಾರಿ ಪುರ್ಲುದೊಂಜಿ ಕೂಟ ಇರುವ ನಿಮಿಷನು ಅತ್ಯಂತ
ಯಶಸ್ವಿಯಾದ ಎನರ್ಜೆಟಿಕ್ ಆದ ಗುಬ್ಬುದಾರು ಜಂಡೆ ಮೆರವಣಿಗೆ ಬಾರಿ ಸೋಕಾತನು ಬಾರಿ ಪಂಡ ಬಾರಿ ಸೋಕು ಆಯ್ತು ಒಂಜಿ ಬೇಜಾರದ ಸಂಗತಿ ಬಂಡ ಜಂಡೆನ ಆ ಕಲಟ್ ಕಲಸ ಜಾರತ್ತ ಬಂದೊಂದು ಬೇಜಾರ್ಲ ಉಂಡು ಜಂಡೆ ಮೆರವಣಿಗೆಗೆ ಮಾತ್ರ ಬರ್ತೀನಿ ಏರು ಅದಕ್ಕೆಲ್ಲ ಪಿಲಿ ಕಲ್ಪತಿನಾರು ಏರು ಗುರುಕುಲಿಯರು ಒಂಚೂರು ಬಿತ್ತು ಬರಬಲ್ಲೆ ಉಲ್ಲೇರಡ ಮಿತ ಬರ್ಪಾರಿ ಹಾಂ ಕೂಟದ ಮುಕ್ತೇಸರು ನಮ್ಮದು ಮುಖ್ಯಸ್ಥರು ವೇದಿಕದ ಮಿತ್ತ ಚಾವಡದಂಚು ಬರೋಡು ಸರ್ ಏರ್ ಸರ್ ನೀಗಲ್ಲ ಪಿಲಿ ಕಲ್ಪದಿನಾರು ಏರ್ ಪನ್ಲೆ ಕೈದೇರ್ಪಲೆ ಕೋಚ್ ಕೊರಿಯೋಗ್ರಾಫರ್ ಗುರುಕುಲು ಸಮಿತ್ ಗೊತ್ತಾಂಡ ಸಮಿತ್ ಇರ್ನ ಮಸ್ತ್ ಪಿಲಿನಿ ಅಂತೂತೆ ನಿರ್ದುಂಬೆ ಗೊತ್ತುಂಡೆ ಸಮಿತ್ರ ಬಗ್ಗೆ ಒಂಜಿ ಅಡ್ಡ ಅಭಿಪ್ರಾಯ ಉಂಡು ಅಂಚೆ ನಡೆದವರ ಬಾರಿ ಜೋರ್ದೊಂಜಿ ಸೋಕುದ ತಾಟಿ ಬೊಟ್ಲಾರೆ ಯಾನು ಪನಿಯರಪಿದ್ದಾರ್ದೀನಿ ಒಂಜಿನೇ ತಾದಿನಿಗಳ ಜಂಡೆ ಮೆರವಣಿಗೆದ ಒಟ್ಟಿಗೆ ತಾಸೆ ದೋಲು ನಮ್ಮ ಕೊಂಬು ಐತೆ ಒಟ್ಟಿಗೆ ಬಾರಿ ಪಿರಾಕದ ಗ್ಯಾಸ್ ಲೈಟ್ ಅವೇನು ಸಾಂಪ್ರದಾಯಿಕವಾದ ಪತ್ತೊಂಬೈತಾರೆ ಐಕು ಬಡದು ಮಲ್ಲ ಸೋಲ್ ಮೇಲು ದಪಂಡ ದುಂಬು ಪಿಲಿ ಇತ್ತ ಇಲ್ಲಿಲ್ಲಡೆ ಪೋಪಿನ ಪೊರ್ತುಡು ಲೈಟ್ ಇಜ್ಜಂದ್ರೆ ಪೊರ್ತುಡು ಕರೆಂಟ್ ಇಜ್ಜಂದ್ರೆ ಪೊರ್ತುಡು ಆ ಗ್ಯಾಸ್ ಲೈಟ್ ಸ್ವಲ್ಪ ಕೆಲಸ ಹೊಂದುತ್ತೀರಿ ಅಂಚೆ ಹಿಡ್ದವ್ರು ಐಕೊಂಜಿ ಸುರುತ್ತ ಮನಾದಿಗೆ ಕೊರಿಯಾರೆ ನಾನೊಂಜಿ ನಿಕಲ್ 19 ಬಾರಾಟ ಓಂಡಮ್ಮ ಬಾರಾಟ ಓಲುಂಡು ಬಾರಾಟ ಓಲ್ದಿಯಾರೆ ಎಸ್ ಓಕೆ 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 ದೇಪಂಡ ಚೂರು ಮಿತ್ತು ಪಾತ ಮೇಲೆ ಮಗ ಚೂರು ಮಿತ್ತು ಪಾತ ಮೇಲೆ ದೇಪಂಡ ಆ ಶಬ್ದಲು ಪುರ ಗೊತ್ತೋಡು ಆ ಬಾರಾಟ ಪಂಡ ದಾದ ಆ ಬಾರಾಟ ದಾಯಕ ಪತ್ತನ್ನು ಆಯ್ತು ಉದ್ದೇಶ ದಾದ ಬಂದು ನಂಕತ್ತೆ ನಿಕ್ಲೆಗ್ಲ ಗೊತ್ತುಂಡು ಎಂಕ್ಲೆಲ್ಲ ಗೊತ್ತುಂಡು ಆಂಡ ಮುಲ್ಪ ಕೂರ್ತಿನ ಆಡಿಯನ್ಸ್ ಇರುತ್ತೆ ಸಭೆಯಲ್ಲಿರುತ್ತೆ ಅಕಲಿಗೆ ಹೋಯ್ತ ಬಗ್ಗೆ ಗೊತ್ತು ಪಿರಾವ್ ಪತ್ತ ಬೋಲೆ ಪಿರಾವ್ ಅಕಲ್ ಬಿನ್ನೇರ್ ಅಕಲೊಟ್ಟಿಗೆ ಅವಳು ಅಲ್ಪ ಬಾರಾಟದ ವಿಶೇಷ ಯಾನು ಆಡಿಯನ್ಸ್ಗೆ ಪನ್ನೊಂದಿಲ್ಲ ತೂಪಿನಕ್ಲೆ ಪನ್ನೊಂದಿಲ್ಲ ಒಂದು ತಾಲೀಮುದ ಒಟ್ಟಿಗೆ ಬೈದಿನ ಚಿತ್ರ ಒಂಜಿ ಅತ್ಯಂತ ಅದ್ಭುತವಾದ ಪ್ರಕ್ರಿಯೆವು ಆ ಅವೇನು ಪಿಲಿಕ್ ಎಂಚ ಗಲಸೇರಿಂದು ಕೇಂಡ ಆ ಬಾರಟ ಪತ್ತೊಂಬನ್ನಾಗ ಇಟ್ಟು ನಮ್ಮ ಪಿಲಿಕ್ ಗಲಸನ ಚಡ್ಡಿ ಟೊಪ್ಪಿನ ಪರೈಟ್ ತಿಕ್ಕ ಒಂದು ಬರ್ತದೆ ಊರಿಡಿ ಬಗ್ಗೆ ಸುತ್ತು ಬರೋಂತಾರೆ ಅಂಚೇರಿದವ್ರು ಒಂದು ಎಡ್ಡ ಕಾನ್ಸೆಪ್ಟ್ ಪತ್ತೊಂಬೈತಾರೆ ಆಯ್ತು ಒಟ್ಟಿಗೆ ಲಟ್ಟೆಡ್ ಬೈದಿನ ಪೊರ್ಲು ಬಾರಿಸೋಕು ಲಟ್ಟೆಡ್ ಬೈದಿನ ನಾನು ಧರಣಿ ಮಂಡಲ ಬಾರಿಸೋಕಾತನು ಧರಣಿ ಮಂಡಲ ಸೂಪರ್ ಪಾತ್ರ ರೆಚ್ಚಿ ಸೂಪರ್ ಅವೇ ಬ್ಲ್ಯಾಕ್ ಟೈಗರ್ದ ಕಸರತ್ತಲೇ ಎಡ್ಡತ್ತು ಬ್ಲ್ಯಾಕ್ ಟೈಗರ್ ಒಂಜಿ ಪಲ್ಟಿ ಪಾಡ್ಲೆ ಮಗ ಒಂಜಿ ಎದುರು ಪತ್ತ ಒಂಜಿ ಪಲ್ಟಿ ಪಾಡ್ಲೆ ಒಂಜಿ ಪಲ್ಟಿ ಇರ್ನ ತುಕ ಮಿತ್ರದು ಬರ್ಚಿ ಅವಲೆ ಮಿತ್ರದೆ ಸ್ಟೇಜ್ ಇದೆ ಹಾಂ ಎಸ್ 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 ಸೂಪರ್ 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 ಸೊಲ್ಮಿಲು ಐದು ಬೊಕ್ಕ ಸರ್ ರಂಗು ಪಾಡ್ತೀನಿ ಏರ್ ಪಲ್ಲೆ ಸಮಿತಿ ಚೂರು ಮೈಕ್ ಕೊರ್ಲೇರಿಗೆ ವಿನೋದ್ ಒಲ್ಪದಾರ ರೀ ತುಮಿನಾಡ ವಿರುವಷ್ಟೂರು ವಿನೋದ್ ಅಶೋಕ್ ನಗರ ಪಲ್ಲೆ ಎಸ್ ಭಾರಿ ಪೊರ್ಲುದ ರಂಗ್ ಭಾರಿ ಪೊರ್ಲುದ ರಂಗವಣ್ಣ ಭಾರಿ ಪೊರ್ಲು ಅರೆ ಕೊಂಚ ಇತ್ತೇನೆ ಪಲ್ಲೆ ಪೇಜಾರ್ ಮಾಸ್ಟರ್ ಪಂಡೇರಿ ಭಾರಿ ರಂಗು ಭಾರಿ ಸೋಕಾತನಿಗೆ ಪತ್ತಿರೋದು ಪಂಡ್ರಲ್ಲ ರೀ ಅವೇ ನನೊಂಚಿ ಆ ಕೊರಿಯೋಗ್ರಫಿ ಸೂಪರ್ ಯಾನು ಈತಿನಟ ಕೆಲವು ತೂವೊಂದಿನ ಕೊರಿಯೋಗ್ರಫಿನ ಮುಲ್ಪ ಅಂತೂ ಅವು ಭಾರಿ ಸೋಕ್ ಮತ್ತೊಂಬೈತಾರೆ ಬೊಕ್ಕ ಏತು ದಿನದ ಪ್ರಾಕ್ಟೀಸ್ ನಿಗಲ್ಲ ಸುಮಿತೆ ಏತು ದಿನದ ಪ್ರಾಕ್ಟೀಸ್ ರಡ್ಡುವಾರ ಮಾತೆಲ್ಲ ರಡ್ಡುವಾರ ಮಾತೆಲ್ಲ ಬರೋಂದುತ್ತೇರೆ ಇಜ್ಜಿ ನಡ್ಡು ಕೆಲವರು ಕೈ ಕೊರಂತಾರೆ ಆಂಡಲ್ಲಿ ರಡ್ಡುವಾರ ದೆತ್ತೊಂದಾರ ಸರಿ
ಜಂಡದ ಗೊಬ್ಬೊಂಜಿ ಬೋಡುತ್ತೀನಿ ನಾನು ಪಂಡೆ ಯಾನ ಕಡೆ ಸರ್ ಎರಡನೇ ಪನ್ಪಿನಿ ಜಂಡೆ ನಮ್ಮ ಮೆರವಣಿಗೆ ಪತ್ತೊಂದು ಬತ್ತಿನಕ್ಕ ಒಂಜಿ ವೇದಿಕೆ ಕಲಟ್ಲ ಗೊಬ್ಬುಂಡ ಎಡ್ಡೆ ಪನ್ಪಿನಿ ಅవి ಚೂರ್ಲ ಗೊಬ್ಬಿದ್ದಾರೆ ಜಂಡೆ ಕಂತಿದೀನ ಮಾತ್ರ ಸರ್ ಅಲ್ಪ ಒಂಚೂರ ಜಂಡೆ ತೆರೆದು ತೋಜಾಲೆ ಮುಲು ಅಲ್ಪಣ್ಣತೆ ಒಂಜಿ ದೇವರ ಜನಕ್ಲೆ ಜಂಡೆ ಬಣ್ಣದ ಅದು ಗೊತ್ತುಜಿ ಅವೇನು ಪತ್ತದ ಗೊಬ್ಬಿಯರಡ ಮಾತ್ರ ಜಂಡದ ಗೊಬ್ಬುಂದ ಹಾಪಿನಿ ನಿಗಲು ಮೆರವಣಿಗೆ ಮಾತ್ರ ಪತ್ತೊಂಬತ್ತರ ಅಂಚಂದ ನಿಗಲು ಗೊಬ್ಬುತ್ತಿದ್ದಾರ ಬಂದು ಮಾರ್ಕ್ ಮೈನಸ್ ಆತಿಜಿ ಮಾರ್ಕ್ ಮೈನಸ್ ಆಪೋಜಿ ಅವೇ ನನ್ನೊಂಜಿ ನಿಕಲ್ನ ಮಾತೆರಲ್ಲ ಕೈಟ್ಟು ಸಾಂಪ್ರದಾಯಿಕವೇನ ಚಿತ್ತಿನ ಲಿಂಬ ಬುಳಿನಿ ಕಟ್ಟೊಂದರು ಆಯ್ತಾ ಉದ್ದೇಶದ ಅದಂದು ನಾನು ಪಕ್ಕದ ಪೂರ್ತಿ ಪನ್ಪೇನೆ ಸ್ಟೇಜ್ ಬ್ಯಾಲೆನ್ಸಿಂಗ್ ಸೂಪರ್ ಇರ್ತೇನೆ ಸ್ಟೇಜ್ ಒಂಜಿ ಬ್ಯಾಲೆನ್ಸಿಂಗ್ ಬಂದುಂಡು ಅವು ಎಟ್ಟೆಂಡು ಮುಡಿ ಬಾರಿ ಸೋಕುಡು ಹಾಕಿದ್ದಾರೆ ಬಕ್ಕ ಒಟ್ಟು ಮಂಜೇಶ್ವರದ ಪಿಲಿಗೆ ನಲ್ಲು ಅಂತ ಸ್ಟ್ರೆಂತ್ ಬೋಡುತ್ತನು ಏರ್ ಮಗ ಮಂಜೇಶ್ವರದ ಮಂಜೇಶ್ವರದ ಪಿಲಿಗೊಬ್ಬಿನೇರೆ ಮಂಜೇಶ್ವರದ ಪಿಲಿಗೊಬ್ಬಿನೇರೆ ಚೂರು ಲಕ್ಕದಂತಲೇ ನಲ್ಲು ಅಂತ ಫೋರ್ಸ್ ಆ್ಯಂಡ್ ಸ್ಟ್ರೆಂತ್ ಒರಿಯೇ ಇರು ಚಿಟ್ಟೆ ಪಾಡ್ತಿನಾರು ಐಕ್ ಫೋರ್ಸ್ ಬೋರ್ಡು ಸ್ಟ್ರೆಂತ್ ಬೋರ್ಡು ರಡ್ಡಿಕ್ಲ ಈ ಮಂಜೇಶ್ವರದ ಪಿಲಿ ಬಂಡ ಎಗುಲು ಇನಿ ಬೈದು ಏತು ಟೀಮ್ ಉಂಡು ಆಯ್ತು ಒಂಜನ ಅಜ್ಜಪ್ಪ ಆಯ್ತು ನಿಕ್ಲೆ ಒಂಜಿ ಮಾರ್ಕೊಂಡು ಬೊಕ್ಕ ಆಯ್ತು ಒಟ್ಟಿಗೆ ನಿಕ್ಲೆ ವಿಶೇಷ ಇನಾಮ್ ಉಂಡು ಅಂಚೆ ಹಿಡ್ದವ್ರ ಫೋರ್ಸೇಬಲ್ ಆದ ಗೊಬ್ಬುಂಡನೇ ಐಕ ಮಂಜೇಶ್ವರದ ಪಿಲಿ ಪನ್ಪಿನಿ ಒಟ್ಟು ಟೋಟಲ್ ಅದು ಪನ್ಪಿನ ಬಾರಿ ಶೋಕದ ಒಂಜಿ ಕೂಟನ ಕಾಣದಾರೆ ನಿಕ್ಲೆಗೆ ತಾಸೆದೋಲು ಅಣ್ಣ ಸೂಪರ್ ಮಗ ತಾಸೆದೋಲ್ ತಕಲ ಸೂಪರ್ ಟ್ರಂಪಿಟ್ ಏತು ಆಜಿ ಉಂಡ ಇನ್ನುಂಡ ಟ್ರಂಪಿಟ್ ಐನಾ ಟ್ರಂಪಿಟ್ ಏತುಂಡು ಐನಾ ಗುಡ್ ಸೂಪರ್ ತಾಸೆದೋಲ್ ಲೇಟ್ ಆಯ್ತದ ಟ್ರಂಪಿಟ್ ಲೇಟ್ ಆದ ಸೂಪರ್ ಬಾರಿ ಶೋಕ ಆತನು ಓಕೆ ಸುಲ್ಮಿಲು ಶ್ರೀತ ಕೆ ಪೇಜ್ ಅವರು ಸರ್ ಬಾರಿ ಪೊರ್ಲುದ ತೀರ್ಪುನು ನಮಗೆ ಮಾತೆ ರೇಗಲ ಬಟ್ಟೊಂದೇರಿ ಇತ್ತೆ ನಮ್ಮ ಪಿಲಿರಾಜನ್ನ ಗೊಬ್ಬಿನ ಪೂರ ಎಡ್ಡೆ ಇತ್ತೀನಿ ಪೇಂಟ್ ಎಡ್ಡೆ ಆಯ್ತು ಅಂಡ ಈಗ ಜಾಸ್ತಿ ಅದು ಅಪ್ಪೆ ಬೆಲಿಯೇ ಗೊಬ್ಬ ದೇವಣ್ಣ ಸ್ಟೆಪ್ಗೆ ಹತ್ತು ಮುಂದೆ ಕೊಡ್ತಿದ್ದಾರೆ ಸ್ಟೆಪ್ ಗೊಂತೆ ಕೊರಡಿ ಬೊಕ್ಕ ಜಂಡೆ ಪಾಡಿದ್ದಾರೆ ಇಲ್ಲಿ ಪಂಡ ನಮ್ಮ ಜಂಡೆ ಮುಖ್ಯ ಜಂಡೆದ ವಿಷಯನೇ ಜಂಡೆ ಕಂತಾರೆ ಲಟ್ಟೆಡು ಬತ್ತಾರೆ ಅಂಡ್ ಸ್ಟೇಜ್ ಒಂಜಿ ಜಂಡೆದ ಪರ್ಫಾರ್ಮೆನ್ಸ್ ತೋಜ ಹೊಡಿತೀನಿ ಭಾರಿ ಶೋಕ ಆತನಿ ಪೇಂಟಿಂಗ್ ಪೂರ ನೀಟ್ ಆತನಿ ಗೇಮ್ಲ ಪೂರ ಅಪ್ಪೆ ಬೆಲಿದ ಗೊಬ್ಬುಲ ಎಡ್ಡೆ ಇತ್ತೀನಿ ಪಲ್ಟಿ ಒಂತೆ ಕಮ್ಮಿ ಅಂಡಿ ಭಾರಿ ಪೊರ್ಲಾತನಿ ಎಡ್ಡೆ ಆತನಿ ಥ್ಯಾಂಕ್ಸ್ ಸುಲ್ಮಿಲು ಪಿಲಿರಾಜನ್ನ ಇತ್ತೆ ತೀರ್ಪುಗಾರರನ್ನ ಬಾರಿ ಪೊರ್ಲುದ ಮದಿಪುಗು ನಮ್ಮ ಕೆಬಿಕೊರ್ಲ ಕಂಡು ಇತ್ತೆ ನಮ್ಮ ಈ ಕೂಟ ಲಂಚುಲಾಲ್ ಸಾರಥ್ಯ ಅಂಚಿನ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪನಂಚಿನ ಮಂಚೇಶ್ವರ ಪಿಲಿಗೊಬ್ಬ ರೆಡ್ಡೆ ಸಾರಥ 25 ಎಸಲ್ ರಡ್ಡೆತ ಸಾರಥಿ ಶ್ರೀತ ಲಂಚುಲಾಲ್ ಕೆ ಸುಮಿರಣ ಮದಿಪುಗು ನಮ್ಮ ಕೆಬಿಯಕ ಟೀಮ್ ಶಿವಶಕ್ತಿ ಮಂಜೇಶ್ವರ ಫಸ್ಟ್ ಆಫ್ ಆಲ್ ಅದಿಂಚ ಒಂಜಿ ವೇದಿಕೆಡು ಕುಲ್ಲೊಂದುಲ್ಲ ಡಗಡಗ ಆವೊಂದುಂಡು ಅಂಡಲ ಪನೊಡ ಆ್ಯಪ್ ಉಂಡು ಮುಲ್ ಬತ್ತುಕೊಲ್ನಾಕ ಫಸ್ಟ್ ಆಫ್ ಆಲ್ ಅಲ್ಪ ಎಂಡ್ರಿಡ್ದು ಎಂಡು ಮುಟ್ಟ ಇಡೇ ಮುಟ್ಟ ನಮ್ಮ ಪಿಲಿನಲಿಕೆ ಪೋಯೆ ತೂಯೆ ಬಟ್ ಮುಲ್ಪಡ್ದು ಕುಲ್ಲೊಂದು ಯಾತೆ ಒಬ್ಸರ್ವ್ ಆವೊಂದಿತ್ತುಂಡು ದಾದಪ್ಪ ಪನೊಡ ಏನಾನ್ ಸೊ ಕರೆಕ್ಟಾದ ಏನು ಫೋಕಸ್ ಮಂತೊಂದಿತ್ತೆ ದಾದ ಅಲ್ಪ ನೋಡೋದು ಹೆಂಗೆ ತೋಯಿನ ರಡ್ಡು ಬುಜ್ಜಿ ವಿಷಯ ಏನು ಪನೊಂದುಲ್ಲ ದಾದ ಪಂಡ ಫಸ್ಟ್ ಎಂಟ್ರಿ ಟು ಎಂಡ್ ಸುಪ್ಪಬಾದ್ ಮತ್ತು ಸುಪ್ಪಂ ನಲ್ತಿದ್ದಾರೆ ರಂಗ್ ವೈಸ್ ಆವಡು ಅವಲಬಲ ಸೂಪವಾದ ಮಂತರ ಚಿಟ್ಟೆ ಆವಡು ಚಿಟ್ಟೆ ಪಿಲಿತ ಆವಡು ಇಜಿಂದಾಂಡ ನಮ್ಮ ಬ್ಲಾಕ್ ಟೈಗರ್ ಪೂರೆಲ್ಲ ಸೂಪರ್ ಆತಂಡ ಕಿನ್ನಿ ಪೆಲಿ ನೆಕ್ಸ್ಟ್ ಲೆವೆಲ್ ಮಂತಿದ್ದೇರು ಅವೆಲ್ಲಕ್ಕೆ ಮುಡಿ ಹಾಕಿದಿನ ಸೂಪರ್ ಕರೆಕ್ಟ್ ನೀಟ್ನೆಸ್ ಆದವು ಮಂತಿದ್ದೇರು ಫಸ್ಟ್ ಆಫ್ ಆಲ್ ಟೋಟಲಿ ಪನ್ನೋಡುದಾಂಡ ಸೂಪರ್ ಆತಂಡು ಥ್ಯಾಂಕ್ ಯು ಓಕೆ ಸೊ ಇತ್ತೆ ನಮ್ಮ ಮಂಜೇಶ್ವರಡ ಬೈದಿನ ಈತ್ ಜನ ಬೆನ್ನಿರ್ ನೆಟ್ಟು ಕುಂಜತ್ತೂರ್ದ ಕುಲು ಏರ್ ಮಾತೊಲ್ಲರು ಒಂಚೂರು ಕೈಮೀತ್ ಮಲ್ಪ್ಲೆ ಕುಂಜತ್ತೂರುಡ್ದು ಬೈದಿನಕುಲು ಓಕೆ ಸೊ ನಮ್ಮ ತೀರ್ಪುಗಾರರು ಅಕಲ್ನ ತೀರ್ಪುನ ಬಂತೀರು ಲಂಚ್ ಬಾಯ್ ಅರ್ಣನ ಉಡಲದ ಪಾತೆರ ಬಂತೀರು ಸೊ ಇತ್ತೆ ಪ್ರತಿ ಟೀಮ್ ದಕ್ಲೆಗ್ಲ ಅಕಲ್ನ ಊರು ನಕಲು ಪ್ರತಿನಿಧಿಸ್ತಾನಾಗ ನಿಕ್ಲ ಊರು ದಕ್ಲು ಕೊರ್ಪಿನ ಸಪೋರ್ಟ್ ಅವು ಪ್ರೈಸ್ ಹಿಡ್ದು ಮಲ್ಲ ಅಂಚಾದ ನಮ್ಮ ಕುಂಜತ್ತೂರ್ದ ಮಾತ ಬಿನ್ನೆರ್ ಒಂಜಿ ಜೋರೈನ ತಾಟಿ ನಿಖಲ್ನ ಊರದ ಕುಂಜತ್ತೂರ್ದ ಶಿವಶಕ್ತಿದ ಮಾತ ಪಿಲಿಕ್ಲೆಗ್ ನಿಖಲ್ನ ತಾಟಿದ ಮೂಲಕ ಸೊಲ್ಮಿಸಿದ ಮಲ್ತೊಂದು ಖಂಡಿತ ಮೊದಲ ನಿರಂತರವಾದ ನಮ್ಮ ತೂಪುನೊಂದು ಅಂಡ 28 ನಿಮಿಷದ ನಲಿಕೆ 27 ನಿಮಿಷದ ನಲಿಕೆ ನಮ್ಮದಯ್ಯ ಐದು ಒಟ್ಟಿಗೂ 20 ನಿಮಿಷ ಅಂಕಡಿತ್ತನ 2 ನಿಮಿಷ ಬಾರಿ ಪೊರ್ಲದ ಮಂಜೇಶ್ವರದ ಗೌಜಿದ ಪಿಲಿ ಬಂದ್ಪುಣಚಿನ ನಲಿಕೆನ ದೂತ ಅಂಚದುಪ್ನಗೆ ಈ ಕೂಟದ ಪರವಾದ ಅಕ್ಲೆಗೆ ನಮ್ಮ ಸೊಲ್ಮೇಲೆ ಸಂದಾಯಿತ ಮಲ್ತದ ನಮ್ಮ ಕೂಟದ ಪರವಾದ ಬಾರಿ ಪೊರ್ಲದೊಂಜಿ ಪ್ರೋತ್ಸಾಹದ ಮಾನಾದಿಗೆನು ಮಲ್ಪುಣಚಿನ ಪೊರ್ತು ಅದಕ್ಕೋಸ್ಕರ ಎಂಗಲ್ಲ ಕೂಟದ ಸಾರಥಿ ಆಯ್ನಂಚಿನ ಲಂಚುಲಾಲ್ ಕೆ ಸರಣಿಯನ್ನ ವೇದಿಕದ ಮಿತಚಾವಡಿಗೆ ಎದ್ದುಕೊಂಡೊಂದಲ್ಲ ಅಂಚಿನ ಮುಟ್ಟುಕು ಭಾರತೀಯ ಜನತಾ ಪಕ್ಷ ಕಾಸರಗೋಡುದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ
ಅಶ್ವಿನಿ ML ಮೇಡಮ್ ನಮ್ಮೊಟ್ಟಿಗೂ ಜೊತೆಯಾದಲ್ಲಿರು ಅರೆನ್ಲಾಯನ ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಲ್ಲೇ ಅಂಚನೆ ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಪಂಚಾಯತ್ ನೇತ ಮೆಂಬರ್ ಆದ ಪುಣಂಚನ ಕಮಲಾಕ್ಷಿ ಹೇಮಂತದ ಅರೆನ್ಲಾಯನ ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಲ್ಲೇ ಅಂಚನೆ ಕಾಣೆದಾತು ಪುರ್ತು ಬಾರಿ ಪೊರ್ಲದ ವಿಜೃಂಭಣೆದ ಊದುದಲ್ಲೇಸ ಅಪ್ಪೆ ಮಂಗಲಾಂಬ ದೇವಿನ ಸೇವೆನ ಮಲ್ಪುನಂಚಿನ ನಿವ್ಯವಕ ಮಂಡಲ ಮಾರ್ನಮಿಕಟದ ಸಂಸೋಕರ ಎನಚಿನ ಶ್ರೀತ ಸಂದೀಪ್ ಶೆಟ್ಟರ್ಲ ನಮ್ಮೊಟ್ಟುಗುಲಿರು ಅರೆನ್ಲಾಯನ ವೇದಿಕದ ಮಿತ್ತ ಚಾವಡಿಗೆ ಭಜನದಿ ಊಡು ಬಂದ್ಪುಣಂಚಿನ ಭಿನ್ನಪ್ಪನ ಮಂತಂದಲ್ಲ ದೇಮಂತದ ನಿಗಲು ವೇದಿಕದ ಮಿತ್ತ ಚಾವಡಿಗೆ ಬರೋಡು. ಹಾಗೆಯೇ ನಮ್ಮ ಕಾರ್ಯಕ್ರಮದಲ್ಲಿ ನಮ್ಮ ಕರುನಾಡಿನ ಹೆಸರಾಂತ ಚಿತ್ರನಟಿ ತಾರಾ ಅವರು ಬಂದಿದ್ದಾರೆ. ನಮ್ಮ ಇಡೀ ಊರಿನ ಜನರ ಪ್ರೀತಿಯ ಚಪ್ಪಾಳೆ ಮೂಲಕ ತಾರಮ್ಮನವರಿಗೆ ನಾವು ಸ್ವಾಗತ ಬಯಸ್ತಾ ಇದ್ದೇವೆ. ನೀವು ಒಂದು ಹುಲಿ ತಂಡದ ಪ್ರದರ್ಶನ ನೋಡಬೇಕಂತ ನಮ್ಮದು ಆಸೆ, ಹಾಗಾಗಿ ನಿಮ್ಮನ್ನು ನಂತರ ನಾವು ಕರಿತೇವೆ. ಸೊ ನಮ್ಮ ಊರಿನ ಕಲೆಯನ್ನು ನೋಡೋದಕ್ಕೆ ಬಂದದಕ್ಕಾಗಿ ನಿಮಗೆ ನಾವು ಮೊದಲಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅಂಜನೆ ಶರಣ್ ಪಂಪೇಲ್ ಅಣ್ಣೆ ನಮ್ಮೊಟ್ಟಿಗೂ ಜಾಯ್ನ್ ಆಗ್ತೀರ ಅರೆಗ್ಲ ನಮ್ಮ ಧನ್ಯವಾದ ಪನಂದುಲ್ಲ ಅರೆಲ್ಲ ನಮ್ಮ ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಲ್ಲ ವಿಶ್ವ ಹಿಂದೂ ಪರಿಷತ್ ನೇತ ನಾಯಕೆ ನಮ್ಮೊಟ್ಟುಗುಲಿರೆ ಶರಣ್ ಪಂಪೇಲ್ ಅರೇನ್ ವೇದಿಕದ ಮಿತ್ತ ಚಾವಡಿಗೆ ಅಂಚನ ನಮ್ಮೊಟ್ಟಿಗೂ ಹಿಂದೂ ಜಾಗರಣ ವೇದಿಕದ ಮುಖ್ಯಸ್ಥರು ಏನಂಚನ ಶ್ರೀತ ಅರ್ಜುನ್ ಮೈಸೂರು ಅರೆನ್ಲಾಯನ ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಲ್ಲ ದಯವಿಟ್ಟು ತಾಗಳು ಕೂಡ ವೇದಿಕೆ ಮೇಲ್ಭಾಗಕ್ಕೆ ಬರಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಈ ನಮ್ಮ ಮಾತೇನ ಇವತ್ತು ಬಾರಿ ಪುರ್ಲದ ಮಲ್ಲಮಠದ ಬಿನ್ನೇರ್ನ ಸಮ್ಮುಖಡು ಈ ಕೂಟದ ಅಕ್ಲೆಗೊಂದು ಇಲ್ಲಿಯ ಮಾನಾದಿಗೆ ಮಲ್ಪುಣಂಚಿನ ಪುರ್ತು ಅಕ್ಲೆಗೋಸ್ಕರ ನಮ್ಮ ಕೂಟದ ಪರವಾದ 50,000 ರೂಪಾಯಿ ಪ್ರೋತ್ಸಾಹ ಧನ ಈ ಪೊರ್ಲದ ಕೂಟ ನಮ್ಮ ಕೊರೊಂದಿಲ್ಲ ಅಂಚದುಪ್ನಾಗ ದಯಮಂತದ ತಂಡದ ಮುಖ್ಯಸ್ಥರು ಒಂಚೂರು ದುಂಬು ಬರಡು, ದಯಮಂತದ ತಂಡದ ನಾಯಕರನ್ನಕ್ಕಲು ಒಂಚೂರು ದುಂಬು ಬರಡು, ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು ಕೂಟದಕ್ಕಲು ದಯಮಂತದ ಶಾಲಬುಕ್ಕ ನೆಂಬುದ ಕಾಣಿಕೆದ ಮಾನಾದಿಗೆ ಐತ ಒಟ್ಟಿಗೆ ಬಾರಿ ಪೊರ್ಲದೊಂದು ಶಾಶ್ವತ ಫಲಕಲ್ಲ ಉಂಡು ಈ ಕೂಟದಕ್ಕಲಿಗೆ ದಯಮಂತದ ಏನು ಅರ್ಪಣೆ ಮಲ್ಪುಡು ಬಂದ್ಪುಣಂಚಿನ ಭಿನ್ನಪ್ಪ ವೇದಿಕದ ಮಿತ್ತ ಚಾವಡಿ ರೂಪುಣಂಚಿನ ಮಲ್ಲ ಬಿನ್ನೆರಡ ಮಿತ್ತ ಚಾವಡಿ ಪುನಃ ಮಲ್ಲ ಬಿನ್ನೆರ್ನಕಲು ಒಟ್ಟಾದ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಈ ಒಂಜಿ ಪಂತದ ಸುರೂತ ತಂಡಾದ ಬಾರಿ ಶೋಕದ ಪ್ರದರ್ಶನದ ಒಟ್ಟಿಗೆ ಸ್ಪರ್ಧೆನ ಬಾರಿ ಶೋಕುಡು ಈ ಒಂಜಿ ವೇದಿಕೆಡೆ ಚಾತುರ್ಪುನ ಮೇರೆ ನಂಚಿನ ಎಂಗಲ ತಂಡಗೀತೆ ಮಾನಾದಿಗೆ ಮಲ್ಪುನಂಚಿನ ಪೊರ್ತು. ಸೊ ಕಾರ್ಯಕ್ರಮದ ವೇದಿಕೆ ಪುನಃ ಮಾತ ಬಿನ್ನೇರಿಗ್ಲ ಬೊಕ್ಕರ ಲಂಚುಲಾಲ್ ಐತ ಒಟ್ಟಿಗೆ ಎಂಕಲ ನಮ್ಮ ಮೀಡಿಯಾ 24/7 ಈ ಒಂಜಿ ಇಡೀ ಟೀಮದ ಪರವಾದ ಎಂಕಲು ಮೋಕ್ಯದ ಸ್ವಾಗತ ಮಲ್ತೊಂದುಲ್ಲ ಸಂಜನೆ ಸೇರಿದ ವೈದ್ಯನಚುನ ಅಭ್ಯಾಗತ ಗಣ್ಯ ವ್ಯಕ್ತಿ ನಕಲಿ ಸೇರೊಂದು ನಮ್ಮ ಪದಕ ಬುಕ್ಕ ಅಕ್ಲೆಗೆ 50,000 ರೂಪಾಯಿದ ಬಾರಿ ಪ್ರೋತ್ಸಾಹಕ ಬಹುಮಾನ ನಮ್ಮ ವೇದಿಕೆದ ಮಿತ್ತ ಬಾಗಟ್ಟ ಕೊರೊಂದುಲ್ಲ ಮಾತರಿಗಳ ಬಾರಿ ಪೊರ್ಲದೊಂಜಿ ಬಂಗಾರದ ಪದಕಲ್ಲ ಉಂಡು ಅಕ್ಲಿನ ಬಾರಿ ಪೊರ್ಲದ ಬಂಗಾರದ ಪದಕದೊಟ್ಟಿಗೂ ಬಾರಿ ಪೊರ್ಲದ ಐತ ಒಂದುಲೆ ನಮ್ಮ ಪಿಲಿಕಲು ಐಕೋಸ್ಕರ ವೇದಿಕೆದ ಮಿತ್ತ ಚಾವಡಿ ರೂಪುಣಂಚಿನ ಬಿನ್ನೆರಡೆ ಇಲ್ಲೇ ಭಿನ್ನಪ್ಪನ ಮಲ್ತೊಂದಲ್ಲ ದಯಮಂತದ ಆ ಒಂಚಿ ಬಂಗಾರದ ಪದಕಲ್ಲ ನಮ್ಮ ಪಿಲಿಕ್ ಪಾಡೋಡು ಐತ ಒಟ್ಟಿಗೂ ಅಕ್ಲೆಗೆ ನೆಂಪುದ ಕಾಣಿಕೆದ ಮಾನಾದಿಗೆ ಶಾಲುಬುಕ ನೆಂಪುದ ಕಾಣಿಕೆದ ಮಾನಾದಿಗೆ ಮನ್ಪೊಡು ಮಿತ್ತ ಚಾವಡಿಡು ಕಾಸರಗೋಡು BJPದ ಅಧ್ಯಕ್ಷರು ಅಶ್ವಿನಿ ML ಅಂಚನೆ ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಪಂಚಾಯತ್ದ ಮೆಂಬರ್ ಆಯ್ನಿಚ್ಚಿನ ಕಮಲಾಕ್ಷಿ ನೀವು ಯುವಕ ಮಂಡಲ ಮಾರ್ನೆಮಿ ಕಟ್ಟೆನೆತ್ತ ಗುರುಕಾರ್ಲ ಅಂಚಿನ ಸಂದೀಪ್ ಶೆಟ್ರು ಐತ ಒಟ್ಟಿಗೆ ನಮ್ಮ ಊರುಡು ಹಿಂದುತ್ವ ಪನ್ನಗ ಬೇತೆ ಬೇತೆ ರೀತಿದ ಹೋರಾಟನ ಮಲ್ತೊಂದಿಪ್ಪುನ ನಮ್ಮ ರಿಯಲ್ ಪಿಲಿ ಶರಣ್ ಪಂಪುವೆಲ್ ಅರೆಗ್ಲ ನಮ್ಮ ಈ ಒಂಜಿ ವೇದಿಕೆಗೆ ಮೋಕಿದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಮೈಸೂರು ಹಿಂದೂ ಜಾಗರಣ ವೇದಿಕೆದ ಅರ್ಜುನ್ ಮೈಸೂರು ನಮ್ಮೊಟ್ಟಿಗೂ ಒಟ್ಟಾತಿರು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದು ಮಾತ ಒಟ್ಟು ಸೇರಿದು ಈ ನಮ್ಮ ಪಿಲಿಕ್ಲೆಗಿತ್ತೆ ಈ ಒಂಜಿ ವೇದಿಕೆದ ಗೌರವನ ಸಂದಾಯ ಮಲ್ಪೊಡು ಬಂದು ನಮ್ಮ ಭಿನ್ನಯ ಮಲ್ತೊಂದಿಲ್ಲ ಸಂಜನೆ ವೇದಿಕೆದ ಮಿತ್ತ ಬಾಗಡ್ ನಮ್ಮ ಪಿಲಿಕಲ್ ನಕಲಿಗೆ ಗೌರವ ಕೊರ್ಪೇರು ಅಂಚದು ಪನಕ ನಮ್ಮ ಪದಕ ಪೂರ ತಿಕ್ಕೊಂಡು ನಮ್ಮ ವೇದಿಕೆದ ಎದುರು ಬಾಗಡ್ ಕುಲ್ದಿತ್ತು ನಕಲಿಗಲ ನಿಕ್ಲೆ ಕೊಂಜಿ ಒಂಜಿ ಲೇಸರು ನಮ್ಮ ಮುಕ್ತಾಯ ಮಲ್ತದ ಪೋನಗ ನಿಕ್ಲೆ ಕೊಂಜಿ ಬಾರಿ ಪೊರ್ಲ ಕಂಡದ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ನಿಕ್ಲೆ ಕೊನೋಲಿ ಇಂಚ ಪಂದಿತ್ತನ ನಮ್ಮ ಎದುರದ ಕೌಂಟರ್ ಬಾಕ್ಸ್ ಒಂಜಿ ಬಾರಿ ಪೊರ್ಲ ಕಂಡದ ಒಂಜಿ ಕೂಪನ್ ತಿಕ್ಕೊಂಡು ಸೊ ಅದ್ವಿತಿ ಕ್ಯಾಟ್ರಸ್ ನಕಲ್ನ ಒಂಜಿ ಕೊಡುಗೆ ಅಂದು ನಮ್ಮ ನಿರಂಜನ ಸುವರ್ಣ ಮೇರ್ನ ಒಂಜಿ ಕೊಡುಗೆ ಅಂಚದು ಪುನಗ ಒಂದು ಕೂಪನ್ ಮತ್ತೆ ಫ್ರೀ ಆದ ತಿಕ್ಕೊಂಡು ನಿಕ್ಲೆಗೆ ಮಾತೆರೆಗ್ಲ ಸೇರಿದ ಬೈದ ನಕಲ ಮಾತೆರ್ಲ ಒಂಜೊಂಜಿ ಕೂಪನ್ ತೆತ್ತೊಲ್ಲೆ ಈ ಕೂಪನ್ ಎಂಚ ನಿಕ್ಲೆಗೆ ತಿಕ್ಕೊಂಡು ಬಂದಿತ್ತನ ನಮ್ಮ ಎದುರದ ಕೌಂಟರ್ ಉಂಡು ಸೊ ಕಾರ್ಯಕ್ರಮದ ಕಡೇತ ಪೂರ್ತು ನಿತ್ತನಕ್ಲಿಗೆ ಮಾತ್ರ ಈ ಮುಲ್ಪ ಒಂಜಿ ಬಹುಮಾನನ ಕೊರಪ ಸೊ ಮಲ್ಲ ಗಿಫ್ಟ್ ಹ್ಯಾಂಪರ್ ತಿಕ್ಕೊಂಡು ಸೊ ದೈದೀದ ಒಂಜಿ ಕೂಪನ್ ಮಾತೆರ್ಲ ಗೆತೊಲ್ಲೆ ಪಂದು ಭಿನ್ನಯ ಸೊ ಫ್ರೀ ಆದ ಇತ್ತನಂಚಿನ ಕೂಪನ್ ನಮ್ಮ ನಿಕ್ಲಿಗೆ ಮಾತೆರೆಗ್ಲ ಕೊರೊಂದುಲ್ಲಿರಲ್ಪ ನಮ್ಮ ಪಿಲಿಗೊಬ್ಬದ ಕಡೀರದ ವೈನಂಚಿತನ ಪ್ರದರ್ಶನ ಗೋರ್ನ ಚಿತ್ತನ ಶಿವಶಕ್ತಿ ಕುಂದೂರು ಮಕ್ಕಳ ತಂಡಗೆ ನಮ್ಮ ಪದಕ ಅಂಚನೆ 50,000 ರೂಪಾಯಿದ ನಗದು ಪ್ರೋತ್ಸಾಹ ಬಹುಮಾನ ನಮ್ಮ ಮಲ್ಪ ವೇತ ವೇದಿಕೆ ಕೊರೊಂದಿಲ್ಲ ದಯಮಂತದೊಂಜಿ ವೆಹಿಕಲ್ ನಂಬರ್ ಪನೊಂದುಲ್ಲ KA20MA3659 KA20MA3659 ದಯಮಂತದ ಇಂದು ನಮ್ಮ
ಕೇರಳ ಆರಕ್ಷಕ ಠಾಣೆ ವಿಭಾಗದ ಕಡೆ ಒಂಜಿ ಅನೌನ್ಸ್ಮೆಂಟ್ ದೆಮ್ಮಂತದ ಒಂಜಿ ದ್ವಾರದಲ್ಪ ಬಾಕಿ ಆತನಿಗೆ ನೇತ ಈ ವಾಹನದ ಮಾಲಕಿರು ಮೂಲಿತ್ತರದನ್ನ ಪಿಲಿತ ನಲಿಕೆ ತೀವ್ರ ಬತ್ತಿತ್ತರದನ್ನ ದಯಮಂತದ ಒಂಜಿ ಗಲಿಗೆ ಆ ಒಂಜಿ ಗಾಡಿನ ತೆರವುಗೊಳಿಸ ಇರೋದನ್ನ ಬಾರಿ ಪೊರ್ಲು ದಯಮಂತದು ಇದು ಕೇರಳ ಆರಕ್ಷಕ ಠಾಣೆ ವಿಭಾಗದ ಬತ್ತಿನಂಚಿನ ಒಂಜಿ ಭಿನ್ನಪ್ಪ ದಯಮಂತದ ಮಾತೆಲ್ಲ ಸಪೋರ್ಟ್ ಮಲ್ಪೊಡು. ಈ ಕೂಟಲು ಪಳಪಲೇಡಿಯಂಚಿಂದ 7 ಕೂಟದ ಸ್ಪರ್ಧಾರ್ಥಿ ನಕ್ಲಿಗ್ಲ 50,000 ರೂಪಾಯಿದ ಪ್ರೋತ್ಸಾಹ ನಗದು ಬಹುಮಾನ ನಮ್ಮ ವೇದಿಕೆದ ಮಿತ ಭಾಗದ ಬರೋದಿಲ್ಲ ಖಂಡಿತ ಮೊದಲ ಇನ್ನಿತಿ ಒಂಜಿ ಪುರ್ಲಕಂಡದಲ್ಲಿ ನಮ್ಮ ಮೀಡಿಯಾ ಸರ್ ಹತ್ತಿರ ತೊಟ್ಟುಗು ಲಂಚುಲಾಲ್ ಕೆ ಸರ್ ಪನೆ ಮಲ್ಪುನಂಚಿನ ಮಂಚೇಶ್ವರ ಪಿಲಿಗುಬ್ಬು 2025 ಎಸಲು ರಡ್ಡೇಟ್ ಬತ್ತ ಸೇರಿನಂಚಿನ ಮಾತ ಕೂಟದ ಕಲೆಗೆ 50,000 ರೂಪಾಯಿ ಪ್ರೋತ್ಸಾಹ ಧನದ ಒಟ್ಟುಗು ಒಂಜಿ ನೆಂಪುದ ಕಾಣಿಕೆ ಈ ಕೂಟದ ನೆನಪುದ ಸಾವಿರಾರು ಪುರ್ತೊಂದು ಪನೊಂದು ಆ ನೆಂಪುದ ಕಾಣಿಕೆಲ್ಲ ಕುರುಡು ಪನ್ಪುಣಂಚಿನ ಭಿನ್ನಪ್ಪನ ಈ ವೇದಿಕೆದ ಮಿತ್ತ ಚಾವಡಿ ಡುಪ್ಪುಣಂಚಿನ ಭಿನ್ನೆರಡಲ ಯಾಣ ಭಿನ್ನಪ್ಪ ಮಲ್ತೊಂದಿಲ್ಲ ದಯಮಂತದ ನಿಖಲ ಮಾತೇನಲ್ಲ ಸೇರುವಿಕೆಡಿ ಪುರ್ಲಲೇಸು ನನಾದ ಪುರ್ಲು ಬಂತು ಕೊರಡು. ಶಿವಶಕ್ತಿ ಕುಂಜತ್ತೂರ್ ಮಂಜೇಶ್ವರ ಪಿಲಿಗೊಬ್ಬು 2025 ನೆಟ್ ಪಾಲು ಪಡೆಯನಕ್ಕೋಸ್ಕರ ಒಂಜಿ ಪೊರ್ಲುದ ಸ್ಮರಣಿಕೆ ಐತ ಒಟ್ಟಿಗೆ ಪಾರ್ಟಿಸಿಪೇಷನ್ದ ಒಂಜಿ ಸರ್ಟಿಫಿಕೇಟ್ 50,000 ಒಂಜಿ ಗೌರವದ ಧನ ನೆತ್ತ ಒಟ್ಟಿಗೆ ಇಡೀ ಸೇರ್ದಿನ ಮಾತ ತುಳುವೆರ್ನ ಉಡಲದ ಮೋಕೆದ ತಾಟಿದ ಸೊಲ್ಮೆನ ಸಂದಾಯ ಮಲ್ತೊಂದು ಸುರೂತ ತಂಡವಾದ 2025 ಮಂಜೇಶ್ವರದ ಪಿಲಿಗೊಬ್ಬುದ ಈ ಒಂಜಿ ಪಂತನ ಪೊರ್ಲು ಮಲ್ತು ಗುರ್ನೆಕ ಬೊಕ್ಕರ ತಂಡದ ಮಾತೆರೆಗ್ಲ ನಮ್ಮ ಧನ್ಯವಾದ ಪನಂದುಲ್ಲ ಆಯ್ತ ಒಟ್ಟಿಗೆ ಮಿತ್ತ ಚಾವಡಿಗೆ ಬತ್ತು ಸೇರಿದಿನ ಮಲ್ಲ ಬಿನ್ನೇರ್ ನಕ್ಲೆಗ್ಲ ದಯಮಂತದು ಮಿತ್ತ ಚಾವಡಿ ರೂಪನಂಚಿನ ಬಿನ್ನೇರು ಪೋಯರ ಬಲ್ಲಿ ದಯವಿಟ್ಟು ವೇದಿಕೆಯಲ್ಲಿರುವಂತಹ ಗಣ್ಯ ಅತಿಥಿಗಳು ಇಲ್ಲೇ ನಿಲ್ಬೇಕು. ಪಿಲಿತ ಕೂಟದಕ್ಕಲು ನಿಖಲು ಎಂಚ ಬತ್ತರ್ ಅಂಚನೆ ತಾಸೆ ಜಂಡದ ಪೊರ್ಲು ದೊಟ್ಟಗು ಪಿರ ಪೋಯರದನ ಬಾರಿ ಪೊರ್ಲು ಅಂಚದುಪ್ನಗ ಪ್ರತಿಯೊಂಜೇನ್ಲ ಎಗ್ಗೆದ ರೂಪಡು ಪ್ರತಿಯೊಂಜೇನ್ಲ ವಿಶ್ವವ್ಯಾಪ್ತಿಗೆ ಪಸರಿಸವುನಂಚಿನ ಕಾರ್ಯವನ್ನು ನಮ್ಮ ಮೀಡಿಯಾದಕ್ಕಲು ಮಲ್ಪಿರು ಅಂಚದುಪ್ನಗ ಆ ಎಪಿಸೋಡ್ ವೈಸ್ ತೂಣಾಗ ಕರೆಕ್ಟ್ ಆದಕೊಳ್ಳು ನಮ್ಮ ಏನನ್ನ ಶಿವಶಕ್ತಿ ಕುಂಜತ್ತೂರುದಕ್ಕಲು ಏತು ಪೊರ್ಲುಡು ಆಗಮನ ಮಲ್ದಿರು ಆಯ್ತು ಪೊರ್ಲುಡು ನಿರ್ಗಮನ ಆತೀರು ಪನ್ಪುಣೇನು ಇಡೀ ಊರು ಮೆಚ್ಚುಲಕ ಮಾತಿರಲಿ ಅದಕ್ಕೋಸ್ಕರ ಏತು ಪೊರ್ಲುಡು ನಿಖಲು ವೇದಿಕೆಗೆ ಬೈದರು ಆತೆ ಪೊರ್ಲುಡು ವೇದಿಕೆದ ನಿರ್ಗಮನ ಶಿವಶಕ್ತಿ ಕುಂಜತ್ತೂರು ಇಂಚಿಟ್ಟು ಪುಲಿ ಆಕ್ಲೇನು ಎದುಕೊನ್ನಗ ಪೊರ್ಲುಡು ತಾಟಿ ಕೊರ್ತ ಇತ್ತಾಕಲು ಎಕ್ಸಿಟ್ ಆನಗಲ ನಿರ್ಗಮನದ ಪೊರ್ತುಡ್ಲ ತಾಟೆದ ಮೂಲಕ ಆಕ್ಲೆಗೆ ನಮ್ಮ ಸೊಲ್ಮೆ ಸಮಯ ಬರ್ತುಂಕ ಬಂದಲೆ ಬನ್ನಾಗ ನಮ್ಮ ಏತು ಜೋರು ದೈದಾಡಿದಾಗ ಆಶೀರ್ವಾದ ಕೊಡ್ತಾ ಅದೇ ಪೊರ್ಲುಡ ನಿರ್ಗಮನ ಪುಣಂಚಿನ ಪುರ್ತುಡ್ಲ ವರ ಜೋರೈನ ಕೈತಾಡಿದ ಆಶೀರ್ವಾದ ಶಿವಶಕ್ತಿ ಕುಂಜತ್ತೂರು ಮಂಜೇಶ್ವರ ಪಿಲಿಗೊಬ್ಬು 2025 ಎಸೆಲು ರಡ್ಡೆತ ಸುರೂತ ಕೂಟ ಬಾರಿ ಪುರ್ಲದ ವಿಜೃಂಭಣದ ಪ್ರದರ್ಶನ ಕೊಡ್ದು ಈ ಲೇಸರ್ದು ನಿರ್ಗಮಿಸೊಂದುಲ್ಲೇರು ಲೇಸರ್ದು ಅಗತ್ತೊಂದುಲ್ಲೇರು ಅಂಚದುತ್ತ ಕುಡರ ಈ ಕೂಟದ ಪರವಾದ ಉಡಲ್ ದಿಂಜಿನ ಸಲ್ಮೆಲು ಶಿವಶಕ್ತಿ ಕುಂಜತ್ತೂರು. ಇದು ಪಿಲಿಬರ್ಪುನ ಚುತ್ತನ ಒಂಜಿ ಸಾಧನೆ ತೆರವು ಮಲ್ತದ ಕುರ್ಲೆ
ಸೊಲ್ಮೆಲು ಶಿವಶಕ್ತಿ ಕುಂಜತೂರು ದಂಡಗ ಬಾರಿ ಪುರ್ಲುದ ನಿರ್ಗಮನ ನಮ್ಮ ಮಾತೆಲ್ಲ ಸಾಕ್ಷಿಯಾದ ಅಂಚದುಪ್ನಗ ವೇದಿಕದ ಮಿತ್ತ ಚಾವಡಿ ಒಳಗಾದ ಪುನಂಚನ ಭಿನ್ನೇನೆಲ್ಲ ಎತ್ತು ಕೊಂಡಾಡೋದು ಅಕ್ಲಿಗ ಬಾರಿ ಪುರ್ಲುದ ಮಾನಾದಿಗೆ ಮಲ್ ಪುನಂಚನ ಪೂರ್ತಿ ಪುರ್ಲ ಮಣ್ಣದ ಮಾನಾದಿಗೆ ಅಂಚದುಪ್ನಗ ದಯಮಂತದ ನಮ್ಮ ಕೂಟದ ಸಾರಥಿ ಏನಂಚಿನ ಲಂಚುಲಾಲ್ ಕೇಸ್ ಅಂಚನೆ ನಮ್ಮ ಮೀಡಿಯಾದ ಸಾರಥಿ ಏನಂಚಿನ ಜಗದೀಶ್ ಅರೆಡಲ್ಯಾಣ ಭಿನ್ನಪುರ ಮಲ್ತಂದಲ್ಲ ರಜಂತ ಸೇರು ವಿಕೆಟ್ ಈ ಪುರ್ಲ ಲೇಸೆಡ್ ಬಾರಿ ಪುರ್ಲು ಮಂತಕೂರು ನಂಚಿನ ಭಿನ್ನೇರೆ ಕಾಸರಗೋಡು ಭಾರತೀಯ ಜನತಾ ಪಕ್ಷದ ಅಧ್ಯಕ್ಷರ ನಂಚಿನ ಶ್ರೀಮತಿ ಅಶ್ವಿನಿ ML ಆಯ್ತು ಒಟ್ಟುಗು ನಮ್ಮೊಟ್ಟುಗು ಕಾಸರಗೋಡು ಡಿಸ್ಟಿಕ್ ಪಂಚಾಯತ್ ಮೆಂಬರ್ ಆದ ಪುನಂಚಿನ ಕಮಲಾಕ್ಷಿ ಮೇಡಮ್ ಅಂಚನೆ ನಮ್ಮ ಏನಿದೆ ಒಂದು ಬುರ್ಲ ಕಂಟಡು ಜೊತೆ ಅದಲ್ಲಿರೋ ವಿಶ್ವ ಹಿಂದೂ ಪರಿಷತ್ತದ ನಾಯಕಿ ಶರಣ್ ಪಂಪೇಲ್ ಅಂಚನೆ ನಮ್ಮೊಟ್ಟಿಗೆ ನೀತಿ ಒಂದು ಬುರ್ಲ ಕಂಡದಲ್ಲಿ ಹೆಸರು ಜೊತೆ ಅದಲ್ಲಿರೋ ಹಿಂದೂ ಜಾಗರಣ ವೇದಿಕೆ ಮೈಸೂರದ ಸಂಚಾಲಕರ ನಂಚನ ಶ್ರೀಯುತ ಅರ್ಜುನ್ ಮೈಸೂರು ಅಂಚನೆ ಪುರಾಣಿದಾತ ಹೊರತು ಓದೋದ ಬಾರಿ ಪುರ್ಲದಲ್ಲಿ ಸಂದು ನಂಚನ ನಿಯೋಜಕ ಮಂಡಲದ ಬಾರಿ ಪುರ್ಲದ ಕೂಟದ ಗುರುಕಾರ್ಯ ಬಣ್ಣದ ಪಾಪುಜಿ ನಮ್ಮೊಟ್ಟಿಗೆ ನೀತಿ ಬುರ್ಲ ಲೆಟ್ಟಡುಲ್ಲೇರೆ ಅಕ್ಲಿಗೆ ಶಾಲು ಬುಕ್ಕ ನೆಂಬುದ ಕಾಣಿಕೆದ ಮಾನಾದಿಗೆ ಮಲ್ಪಡು ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರತ 25 ಈ ಒಂಜಿ ಕಾರ್ಯಕ್ರಮ ಪಾಲು ಪಡೆ ನೆಂಚಿನ ನಮ್ಮ ಮಾತ ತುಳುನಾಡದ ಬಿನ್ನೆರ್ ನಕ್ಲಿಗೆ ಬೊಕ್ಕರ ಎಂಕಲು ನಮ್ಮ ಮೀಡಿಯಾ ಅಂಚನೆ ಲಂಚುಲಾಲ್ ಅರ್ನ ಇಡೀ ಟೀಮದ ಪರವಾದ ಕೂಟದ ಪರವಾದ ಚೇತನನ ಬಹುಶಃ ತುಳುವನಾಡು ಮಾತ್ರ ಭುವೆ ಮಣ್ಣಡಲ ಸನಾತನ ಸಂಸ್ಕೃತಿಗೆ ಒಂದು ಕಿಂಚಿತ್ ಬೇನೆ ಅಂಡ ಅವಳು ಸ್ವರದೆರಪು ನಂಚಿನ ಒಂದು ವ್ಯಕ್ತಿತ್ವ ಇರೋದನ್ನ ನಮ್ಮ ಶರಣ್ ಪಂಪೇಲ್ ಅಂಚದುಪ್ನಗಿ ಪುರ್ಲ ಪಾವನವಾಯಿನ ಅಂಚಿನ ಬಾರಿ ಪುರ್ಲದ ಮಣ್ಣಗ ಬತ್ತ ಬರಿಯಾದುಲ್ಲರ ಅಂಚದುಪ್ನಗಿ ಪುರ್ಲದ ಮಣ್ಣಗ ಬತ್ತ ನೀಡೋದಕ್ಕ ಒಂದೆರಡು ಪಾತೆರಗೆ ಎಂಕಲ್ ಕೆಬಿ ಆವಡು ಜನಕಲ್ನ ಕೆಬಿ ಕೊಂಡೆ ದುಡ್ಡು ಐಕೋಸ್ಕರ ದಯಮಂತದ ಶರಣನ್ನ ಪೂರೈಗ್ಲ ನಮಸ್ಕಾರ ವಿಶೇಷವಾದ ಯಾನ ಆತ್ಮೀಯರಾಯನಂಚಿನ ಲಾಂಚುಲಾಲ್ರೆಗೆ ಈ ಸಂದರ್ಭದಲ್ಲಿ ನಮ್ಮ ಅಭಿನಂದನೆಯನ್ನು ಸಲ್ಲಿಸೋಳು ದೂರದ ಕುಡ್ಲಡು ನಡಪುನಂಚಿನ ಈ ಪಿಲಿನಲಿಕೆನು ಇನಿ ಮಂಜೇಶ್ವರದ ಈ ಮಣ್ಣಡು ಮುಲ್ಪದ ಊರ್ದಕ್ಲೆ ಒಂಜಿ ಅವಕಾಶ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಬೇಲೆನು ಇನಿ ಲಾಂಚುಲಾಲ್ ಮಂತೊಂದುಲ್ಲೇರು ಸಮಾಜ ಸೇವೆದ ಒಟ್ಟಿಗೆ ಈ ರೀತಿದ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮನ ಮುಲ್ಪದ ಜವನೆರೆಗೆ ಅವಕಾಶ ಕೊರನೆಗೆ ಯಾನರೆಗೆ ಅಭಿನಂದನೆ ಸಲ್ಲಿಸ ಒಂದು ಬಹುಶಃ ಮಂಜೇಶ್ವರದ ಮಣ್ಣು ಹತ್ರ ಈ ಭಾಗದ ಮಣ್ಣು ಬಣ್ಣಗ ಅವೊಂಜಿ ಹಿಂದುತ್ವದ ಮಲ್ಲ ಶಕ್ತಿ ಒಂದು ಪನ್ನಗ ಪೂರ ಪಿಲಿಕುಲು ಬಂಡೇರು ಅಂಚಾತಿ ಎಂಕ್ ತೆರಿನ ಲೆಕ್ಕಡು ಈ ಭಾಗದ ಜವನಿರ್ನ ಈ ಭಾಗದ ಹಿಂದುಲ್ಲೇ ಮುಲ್ಪದ ಮಲ್ಲ ಪಿಲಿಕುಲು ಬಹುಶಃ ಓವೋ ಒಂಜಿ ಸಮಸ್ಯೆ ಅನಗ ಐಕೆ ಎದುರು ಉಂಟು ನಂಚಿನ ಮುಲ್ಪದ ಊರ್ದಕಲು ಅಂಚಿನ ಇಂಜಿ ಊರುಡು ಈತು ಪೊರ್ಲದ ಒಂಜಿ ಕಾರ್ಯಕ್ರಮನ ಇನ್ನು ಲಾಂಚುಲಾಲ್ರ ನೇತೃತ್ವಡು ಆಯೋಜನೆ ಮಂತಿದ್ದೇರು ಐಕೆ ಯಾನು ಎನ್ನ ಸಂಘಟನೆ ವಿಶ್ವ ಹಿಂದೂ ಪರಿಷತ್ದ ಪರವಾದ ಯಾನು ಕುಡೊಂದ್ಸಲ ಅರೆಗೆ ಎನ್ನ ಪರವಾದ ಅಭಿನಂದನೆಯನ್ನು ಧನ್ಯವಾದವನ್ನು ಸಲ್ಲಿಸ ಒಂದು ಎಂಕಿ ಕಾರ್ಯಕ್ರಮಗಳೆತ್ತದ ಪಾತ್ರ ಅವಕಾಶ ಕೊರನೆಕ್ಕೆ ಒಂದಿಸ ಒಂದು ಎನ್ನರಡ್ಡು ಪಾತೆರ ಬಹುಶಃ ಶರಣ್ ಪಂಪೇಲ್ ಅನೆ ಪಂಡಿಲಕ್ಕನೆ ನಮ್ಮ ಕುಡ್ಲಡು ಒವ್ವಾಂಡ್ಲ ಒಂಜಿ ವಿಚಾರಧಾರದ ಒಂಜಿ ಪ್ರತಿಭಟನೆ ಉಂಡು ಬಂದಾಂಡ ಎಂಕುಲು ಗಡಿನಾಡದಕುಲು ಬಂದು ಮಣಿಪಂದ ಕುಲ್ದಿನಕುಲು ಹತ್ತು ನಮ್ಮ ಈ ಊರುದಕುಲು ಪ್ರತಿ ಒಂಜಿ ಆ ಕುಡ್ಲದ ಹೋರಾಟ ತುಳುನಾಡದ ಹೋರಾಟಡ್ಲ ಧ್ವನಿ ಸೇರಿಸದಿನಕುಲು ಒಟ್ಟಾತಿನಕುಲು ಏರ್ ಬಂಡ ನಮ್ಮ ಗಡಿನಾಡದ ಹಿಂದುಲು ಪಂಪಿನ ಪೆರ್ಮೆ ನಮಗೆ ಖಂಡಿತವಾದ್ಲು ಉಂಡು ಅಂಚಿನ ಮಾತ ರಿಯಲ್ ಪಿಲಿಕ್ಲೆಗೆ ಬೊಕರ ಶರಣ್ ಪಂಪೇಲ್ ಮೆರ್ನ ಮೂಲಕ ಎಂಕಲು ಸೊಲ್ಮೆಸನೆ ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮ ಪಾಲು ಪಡೆಯನೆಗೋಸ್ಕರ ಎಂಕಲ ಇಡೀ ಕೂಟದ ಪರವಾದ ಎಂಕಲು ಧನ್ಯವಾದ ಪನದುಲ್ಲ ಆಯ್ತಾ ಒಟ್ಟಿಗೆ ನಮ್ಮ ಕಾರ್ಯಕ್ರಮದ ವೇದಿಕೆಡು ಪ್ರಜ್ವಲ್ ಯುವಕ ಮಂಡಲ ಮೊಕ್ಲೇನ ಕೆಸರುಡೊಂಜಿ ದಿನತ್ತ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆ ನಡಪೆರಂಡು ಐದು ತುಂಬು ಈ ಒಂದು ಲೇಸಡ್ ಪಾಲು ಪಡೆಯನಕ್ಕೋಸ್ಕರ ನಮ್ಮ ಮಾತ ಬೆನ್ನರಿಗೆ ಎಂಕಲು ಧನ್ಯವಾದ ಪನದುಲ್ಲ ಲಂಚುಲಾಲ್ ಆಯ್ತಾ ಒಟ್ಟಿಗೆ ಎಂಕಲ ನಮ್ಮ ಮೀಡಿಯಾ ಟೀಮ್ ದ ಪರವಾದ ಸುಲ್ಮೇಲೆ ಚಂದ ಮಲ್ತನಲ್ಲ ವೇದಿಕದ ಮಿತ್ತ ಚೌಡಿ ಒಳಗ ನೆಂಚಿನ ನನ್ನ ದುಮ್ಮದ ಬಿನ್ನೆರ ವೇದಿಕದ ದುಮ್ಮದ ಮರ್ಕಿಲ್ಲ ನಿಕ್ಲಿಗೋಸ್ಕರ ದೀರ್ತಿ ನಂಚಿನ ಆಸನದ ಪುರ್ಲನ್ನು ದುಬುಡು ಪಂಪುಣಂಚಿನ ವಿಚಾರಣೆ ಪಟ್ಟೊಂದು ಕಾರ್ಯಕ್ರಮ ದುಮ್ಮುಕೊಂಡ ಒಂದಲ್ಲ ಎಸ್ ಸರ್ ಕಾರ್ಯಕ್ರಮ ಮಸ್ತ್ ಜನಕ್ಕೂ ನಮಲ್ಪ ಮೊಬೈಲ್ ನಮ್ಮ ವಿಡಿಯೋಗ್ರಾಫಿ ಫಾರ್ ಮಲ್ತ ಒಂದು ರಂಚದೊಪ್ಪನಾಗ ಹಾಕಲ್ಲ ಗಮನಕ್ಕೆ ದಯದೀದು ನಮ್ಮ ವೇದಿಕೆದ ದುಂಬ ಬಾಕಡ್ ಬತ್ತದ ನಿಕ್ಲ ವಿಡಿಯೋಗ್ರಾಫಿ ಮಲ್ಪಚ್ಚಿ ಸೊಂಚೂರು ಬ್ಯಾಕ್ ಪೋದ ನಿಕ್ಲ ವಿಡಿಯೋಗ್ರಾಫಿ ಮಲ್ಪಲೇ ಪಂದ ಪಿಂಡಯ್ಯ ಅಂಚನೆ ನಮ್ಮ ಗ್ಯಾಲರಿ ನಕ್ಲೆ ಕೊಂಚ ಗಮನಗ ದಯಪಂಡಿತ ನಂಡ ನಮ್ಮ ಕಿನ್ನೆ ಜೋಕುಲು ಮಿತ್ತ ಮರ್ಗಿಲ್ಡು ನಿಕ್ಲು ಕುಲ್ಲು ಮಿತ್ತಡು ನಿಕ್ಲು ಕುಲ್ಲೊಡ್ಚಿ ದಯಪಂಡ ಪೊಲೀಸ್ ಅಕ್ಕಲ ಒಂಚು ವಾರ್ನಿಂಗ್ ಉಂಡು ದಯದೀದು ನಮ್ಮ ಕಿನ್ನೆ ಜೋಕುಲ್ ನಕ್ಲು ತಿರ್ತು ಜಪ್ಪುಳೆ ಪಂದ ಒಂಚು ಭಿನ್ನಯ ಮಲ್ತೊಂದುಲ್ಲ ಸೊಂಚದೊಪ್ಪನಾಗ
ಅಕಲೊಂಚೂರು ನಮ್ಮ ಈ ಸೈಡ್ಗಳ ಬರ್ಪೊನ್ನ ಅಂಚಿನ ಪ್ರಯತ್ನ ಮಲ್ತೊಂದು ಇರಾಲ್ಲ ಕಿನ್ನೆ ಜೋಕಲ್ ಮಿತ್ತುಕಲ್ ದೀತನಾಂಡ ಅಕ್ಲ ತಿರ್ತು ಜಪ್ಪಲೇ ಪಂದು ಬೆನ್ನಯ್ಯ ಸಂಜನೆ ವಿಡಿಯೋಗ್ರಾಫಿ ಮಲ್ಪನಕ್ಲು ಇರಲ್ಲ ಮೊಬೈಲ್ ವಿಡಿಯೋಗ್ರಾಫಿ ಮಲ್ಪನಕ್ಲು ಇರಲ್ಲ ದುಂಬತ್ತಾದ ಬತ್ತದ ವಿಡಿಯೋಗ್ರಾಫಿ ಮಲ್ಪೊಚ್ಚಿ ಪಂದು ಬೆನ್ನಯ್ಯ ಶಶಿ ಪಂಡಿನೇക്ക് ഞാൻ ഒത്തുതു പണ്ടൊന്നല്ല ദയപ്പണ്ണാക ಗ್ಯಾಲರಿದ ಅಕೇರಿದ ಸೀಟ್ ದಾದೊಂಡದಲೆ ಸಿಟ್ಟಿಂಗ್ ಕೆಪಾಸಿಟಿ ದಾದೊಂಡದಲ್ಲ ಇಟ್ಟು ದಯಮಂತದ 10 ವರ್ಷದ ಉಲಾಯ್ದ ಜೋಕುಲೇನು ದಯಮಂತದ ಕುಲ್ಲ వచ్చి ಅತನ ಹಿಡಿದು ಬಗ್ಗಿ ಜೋಕುಲ್ ಎತ್ತನ ದಯಮಂತ ಕುಲ್ಲ వచ్చి ದಯಪಣ್ಣಾಗ ಇಂದು ಸರಕಾರದ ನಿರ್ಣಯ ನನ್ನ ಆರಕ್ಷಕ ಠಾಣೆದಾಗಲು ಬತ್ತೇರಿನಾಂಡ ಎಂಗಲ ಕಾರ್ಯಗುಂಜಿ ಲೋಪ ಬೊರ್ಚಿ ಐಕೋಸ್ಕರ ನಿಖಲು ಈತ ಪೊರ್ಲುಡು ಸಹಕಾರನ ಕೊಡ್ತಾರೆ ಕಾರ್ಯಕ್ರಮ ಶುರುವಾಯಿನ ಹಿಡಿದು ಅಕೇರಿ ಮುಟ್ಟಬಹುದು ಚೇತನ್ ಶೆಟ್ರೆ ಸೊ ನಮ್ಮ ಕೆ ಪೇಜಾವರ ಮಾಸ್ಟರ್ನ ಒಂಜಿ ಸಾರಥ್ಯದ ಟೀಮು ಪ್ರಜ್ವಲ್ ಯುವಕ ಮಂಡಲ ಸೊ ಅವ್ರನ್ನ ಆಸೆ ಶರಣನೆಲ್ಲ ವೇದಿಕೆಗೆ ಬರಡು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಸಂದರ್ಭ ಕೆಸರಡು ಒಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮಗೆ ಸೊ ನಮ್ಮ ಇಡೀ ಪ್ರಜ್ವಲ್ ಯುವಕ ಮಂಡಲ ಟೀಮನ್ನು ನಮ್ಮ ಈ ಒಂಜಿ ಮಂಜೇಶ್ವರ ಪೆಲಿಗೊಬ್ಬು ಲೇಸದ ಚಾವಡಿಗೆ ಮೋಕೆಡೆ ಎತ್ಕೊಂದಿಲ್ಲ ಆ ಟೀಮ್ದ ಪರವಾದ ಲೋಕೇಶ್ ಪೃಥ್ವಿ ಆಯ್ತ ಒಟ್ಟಿಗೆ ನಮ್ಮ ಇಡೀ ಪ್ರಜ್ವಲ್ ಯುವಕ ಮಂಡಲದ ತಂಡದಕ್ಲೆಗೆ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ ಬಹುಶಃ ಕೆ ಪೇಜಾವರ ಸರ್ನ ಆಸೆ ಈ ವೇದಿಕೆಡೆ ಆಮಂತ್ರಣ ಪತ್ರ ಬಿಡುಗಡೆ ಮಲ್ಪಡು ದಾಯಪನ್ ದಾಂಡ ಅಕಲ್ನ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮ ಅವು ಪ್ರಜ್ವಲ್ ಯುವಕ ಮಂಡಲ ದಕ್ಲೆಗೆ ಮಲ್ಲ ಮಟ್ಟದ ಸಾಕಾರ ಕೊರ್ಪಿನ ಏರು ಅಕಲ್ನ ಕಾರ್ಯಕ್ರಮಕ್ಕೆ ಕೇಂಡ ಅವು ಲಂಚುಲಾಲ್ ಸರ್ ಅಂಚಾದ ಅರ್ನ ವೇದಿಕೆಡೆ ಅರ್ನ ಕಾರ್ಯಕ್ರಮಡು ಅರ್ನ ಕೈಟೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ಪಡು ಪನ್ಪಿನ ಅಕಲ್ ಅಂಗಲಪ್ಪು ಅಂಚಾದ ಯಾನ್ ಎಕ್ಕಡೋರ ಪಂಡೆ ತುಳುನಾಡು ಒವೇ ಕಾರ್ಯಕ್ರಮ ಅವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದಿಪ್ಪಡು ಧಾರ್ಮಿಕ ಕಾರ್ಯಕ್ರಮ ಆದಿಪ್ಪಡು ಕ್ರೀಡೆದ ಕಾರ್ಯಕ್ರಮ ಆದಿಪ್ಪಡು ಅತ್ತನ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿನ ಒರಿಪವನ ಒವ್ವೇ ಕಾರ್ಯಕ್ರಮ ಇತ್ತಿದ್ದು ಒವ್ವಾಣ್ಲ ಟೀಮದ ಕಲು ಬತ್ತ ಕೇಂಡ ಅಕ್ಲೇನು ಖಾಲಿ ಕೈಟು ಕಡಪುರ ದಿನ ರತ್ ಲಂಚುಲಲ್ಲ ಐಕೋಸ್ಕರ ಏನ್ ಪಂಡೆ ಎಷ್ಟು ಹಣ ಉಂಟು ಅನ್ನೋದು ಮುಖ್ಯ ಅಲ್ಲ ನಮ್ಮ ಶ್ರೀಮಂತ ಆವಡು ಬಂದಾಂಡ ನಮ್ಮ ಏತು ಕೊರ್ತ ಪನ್ಪಿನ ಮುಖ್ಯ ಆ ಒಂದು ಹೃದಯ ಶ್ರೀಮಂತಿಗೆ ಇತ್ತಿನಿರ್ದಾತ್ರ ಆರೇನಿ ಶ್ರೀಮಂತ ಆತೇರು ಬೊಕ್ಕೋರ ನಮ್ಮ ಇಡೀ ಪ್ರಜ್ವಲ್ ಯುವಕ ಮಂಡಲ ಟೀಮ್ ದಕ್ಲೇನು ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು ಲೇಸದ ಚಾವಡಿಗೆ ಮೋಕೆಡೆ ಎತ್ಕೊಂಡು ಈ ಕಾರ್ಯಕ್ರಮದ ವೇದಿಕೆಡೆ ಎಂಗೆಲ್ಲ ಮಸ್ತ್ ಕೆ ಪೇಜಾವರ ಸರ್ನ ಒಟ್ಟಿಗೆ ಲಂಚುಲಾಲ್ ಆಯ್ತ ಒಟ್ಟಿಗೆ ನಮ್ಮ ಶರಣ್ ಪಂಪ್ವೆಲ್ ಅಂಡ್ ಹೋಲ್ ಟೀಮ್ ದಕ್ಕಲು ಒಟ್ಟಾದ ಎಸ್ ಮಾಸ್ಟರ್ ಬಂದುಲೆ ನಿಗಲ ರಸಭಂಗ ಮತ್ತೊಂದುಲ್ಲ ದಯಮಂತದ ಎಂಕ್ಲೆಕ್ಕೆ ಮಾಪು ಕೊರ್ಲೆ ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಜಾಗೆ ನಾಗ ನಡೆಯುತ್ತಿನ ಸರ್ಪ ಜಡೆಯುತ್ತಿನ ಪವಿತ್ರವಾದ ಮಣ್ಣು ಈ ಮಾಡದ ಮಣ್ಣು ಎಂಕುಲು ಕುಡ್ಲಾಡು ವಿಶೇಷವಾದ ಕಂಕನಾಡಿ ವೆಲೆನ್ಸದ ಕೈತಲದ ಸೂಟರ್ ಪೇಟೆ ಪಂಪಿ ಜಾಗೆಡ್ ಒಂಜಿ ಪ್ರತಿ ವರ್ಷ ಅಲ್ಲ ಎಂಕುಲು ಕೆಸರಡು ಒಂಜಿ ದಿನ ಮಲ್ಪ ಅವು ಏರ ಮುಂದಾಲಿಕೆಡ್ ಪಂಡ ನಮ್ಮ ದಕ್ಷಿಣದ ಶಾಸಕರಂತಿದ್ದನ ವೇದೋಸ್ ಕಾಮತೇರು ಮುಂದಾಲಿಕೆಡ್ ಮಲ್ಪನು ಆಯ್ತು ಒಟ್ಟಿ ಎಂಗ್ಲೆ ಮಲ್ಲ ಮಟ್ಟದ ಸಕಾಯಿ ಕುರ್ಪಿನ ಕೇಂದ್ರ ಎಂಕಲ ಭಾರಿ ಆತ್ಮೀಯ ಅರ್ತಿ ಬಿರ್ತಿದ ಮಿತ್ರೆ ಲಂಚುಲಾಲ್ ಸರ್ ಅಂಚೆಡ್ದವ್ರ ಈ ವೇದಿಕೆಡೆ ಈ ಒಂದು ಆಮಂತ್ರಣ ಬಿಡುಗಡೆ ಅವಡು ಬಂದು ಎಂಕಲು ಅಂಗಲಪ್ಪು ಐಕು ಬಡದಾರ 5 ನಿಮಿಷದ ಸಮಯ ಕೇಂದ್ರ ಬೈದೆ ಎಂಕಲು ಅಂಚೆಡ್ದವ್ರ ದಯಮಂತ ಎಂಕಲು ಮಾಪಕ್ಕೊಂದು ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಲಿಪ್ಪುದ ಓಲಿನ ಬಿಡುಗಡೆ ಮಲ್ಪರೆ ಎಂಕ್ಲೆ ಅವಕಾಶ ಮಲ್ತುಕೊಂಡು ಬಂದು ಸರ್ ಎರಡಂಜಿ ವಿನಂತಿ ಬರ್ತದಲ್ಲ ಆಯ್ತು ಒಟ್ಟಿಗೆ ಶರಣ್ ಪಂಪಲ್ಲಿ ಎಂಕಲೊಟ್ಟಿಗೆ ಸೇರಂದಿರಿ ಬಕ್ಕ ಎಂಕಲ್ನ ಅಧ್ಯಕ್ಷರು ಲೋಕೇಶ್ ಉಲ್ಲಿರಿ ಬಕ್ಕ ಪೃಥ್ವಿರಾಜ್ ಉಲ್ಲಿರಿ ಎಂಕಲ ಗೌರವ ಸಲಹೆಗಾರಿ ಯಾನ್ಲವರ ಆಯ್ತು ಗೌರವ ಸಲಹೆಗಾರಿ ಅಂಚೆ ಹಿಡಿದವರ ಒಟ್ಟು ಸೇರ್ತು ಬಿಡುಗಡೆ ಅಪ್ಪ ಇಡೀ ಊರುಡಾಪಿನ ಕೆಸರಡೊಂಜಿ ದಿನಟ್ಟು ಒಂಜ ತೀರ್ಪುಗಾರರಾದ ಇಜಿಂಡ ನಿರೂಪಕರಾದ ಇಪ್ಪು ನೀರು ಪಂಡ ಕೆ ಪೇಜಾವರ ಸರ್ ಇಡೀ ಊರುಡಾಪುನ ಕಾರ್ಯಕ್ರಮಗಾರ ಪೋಪೇರು ಅರ್ನ ಊರದ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಮುಲ್ಪ ಬಿಡುಗಡೆ ಆಯ್ತು ನಾವು ಎಂಚಾಪುಂಡತೆ ಅಂಚಾದ ಅಕ್ಟೋಬರ್ 26ನೇ ತಾರೀಕಿಗೆ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಪ್ರಜ್ವಲ್ ಯುವಕ ಮಂಡಲದಕ್ಕೆಲ್ಲ ವೆಲೆನ್ಸೆಡ್ ನಡಪೆರಂಡು ಸೊ ನಿಖುಲ್ಲ ಮಾತೆಲ್ಲ ಪಾಲು ಪಡೆಯೋಡು ಬಂಡದು ಇಡೀ ಕೂಟದಕ್ಕೆಲ್ಲ ಪರವಾದ ಎಂಗಲ ಮಂಜೇಶ್ವರ ಪಿಲಿಗೊಬ್ಬು ವೇದಿಕೆದ ಮೂಲಕ ನಿಖಿಲ್ದೆಲ್ಲ ಭಿನ್ನಯ ಮಲ್ತಂದು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಪ್ರಜ್ವಲ್ ಯುವಕ ಮಂಡಲ ತಂಡದ ಒಂಜಿ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆ ಮಂಜೇಶ್ವರ ಪಿಲಿಗೊಬ್ಬು 2025 ವೇದಿಕೆದ ಮುಖೇನ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆಪನ ಸಂದರ್ಭ ಅವರ ಜೋರಾದ ಕೈ ತಾಟಿಕೆದ ಮಾನಾದಿಗೆ ಕೊರಡು ಪದ ಬೆನೆ ಸೇರಿದ ಬೈದನಕಲ ಮಾತೆಲ್ಲ ಕೈಟು ಹೊರ ಜೋರಾದ ತಾಟಿದ ಆಶೀರ್ವಾದ ಬರಡು ಸೊಲ್ಮನೆ ಸಂದೈತ ಮಲ್ತೊಂದು ಅಕ್ಟೋಬರ್ 26 ತಾರೀಕಿದಾನೆ ನಡಪುನ ಚಿತ್ತನ ಬಾರಿ ಪೊರ್ಲ ಕಂಡದ ಕೆಸರಡು ಒಂಜಿ ದಿನ ಪನ್ಪುನ ಚಿತ್ತನ ಬಾರಿ ಪೊರ್ಲ ಕಂಡದ ಕಾರ್ಯಕ್ರಮದ ಮಾತೆಲ್ಲ ಪಾಲು ಪಡೆಯಲಿದ್ದ ಪನ್ನ ಭಿನ್ನಯ ಮಲ್ತೊಂದು ಬೊಕ್ಕರ ಎಂಕಲ ಪ್ರಜ್ವಲ್ ಯುವಕ ಮಂಡಲದ ಮಾತಾ ಜವನರಿಗೆ ಎಂಕಲು ಸೊಲ್ಮೆ ಸಂದಯ ಮಲ್ತೊಂದಲ್ಲ ನಮ್ಮ ತುಳುನಾಡದ ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮವನ್ನು ನಿರಂತರವಾದ ಆಯೋಜನೆ ಮಲ್ತೊಂದು ಬತ್ತಿನಕ್ಕೋಸ್ಕರ ಥ್ಯಾಂಕ್ ಯು
ಬಹುಶಃ ಇನ್ನೈತೆ ಒಂಜಿ ಪುರ್ಲ ಕಂಡದಲ್ಲಿ ಹೆಸರು ಖಂಡಿತ ಮೊದಲ ಒಂಚಾತ ಕೂಟದಕ್ಕಲು ವೇದಿಕೆ ಮಿತ್ತ ಚಾವಡಿಡು ಬರೆಯರೆ ಖಂಡಿತ ಮೊದಲ ಉಂಡು ಆಯ್ತು ಒಟ್ಟು ಸರ್ಟಿಫಿಕೇಟ್ ಖಂಡಿತ ಮೊದಲ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ತನಂಚಿನ ಕೃಷ್ಣವೇಷ ಸ್ಪರ್ಧೆಡು ಇನಾಮುನು ಗೆಂದಿನಂಚಿನ ಬಾಲೆಗೆ ಖಂಡಿತ ಮೊದಲ ಈ ವೇದಿಕೆ ಒಂಚಿ ಇನಾಮುನು ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತದಲ್ಲ ಇದಕ್ಕೋಸ್ಕರ ದಯಮಂತದ್ದು ನಮ್ಮ ಲಂಚುಲಾಲ್ ಸರ್ ಅವರ ವೇದಿಕೆ ಉಂತುಲೆ ಒಂಜಿಗಳಿಗೆ ಅಂಚನೆ ಜಗದೀಶನ ಒಂಜಿಗಳಿಗೆ ವೇದಿಕೆ ಉಂತುಲೆ ರಡ್ಡು ಜನಲ್ಲ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ತಿನಂಚಿನ ಕೃಷ್ಣವೇಷ ಸ್ಪರ್ಧೆದ ಸುರುತ ಇನಾಮುನು ಗೆಂದಿನಂಚಿನ ಬಾಲೆ ನಮ್ಮೊಟ್ಟುಗುಲ್ಲಿರು ದೂರದ ಉಡುಪಿದ ಊರಿಗೂ ಪೋಡ ಇದಕ್ಕೋಸ್ಕರ ಈ ವೇದಿಕೆ ಸರಿಯಾದ ಪುರ್ತುಡುಂಜಿ ನಮ್ಮ ಇನಾಮುನು ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತದಲ್ಲ ದಯಮಂತ ದಕ್ಕಲು ವೇದಿಕೆಗೆ ಬರೋಡು ಆ ಸುರೂತ ಇನಾಮುನು ಗೆಂದಿನಂಚಿನ ಬಾಲೆ ದಯಮಂತ ವೇದಿಕೆ ಬರೋಡು ಸೂಚನೆ ಇನಾಮುನು ಗೆಂದಿನ ಬಾಲೆ ಕೃಷ್ಣ ಜನ್ಮಾಷ್ಟಮಿದ ಸಂದರ್ಭ ನಮಕ್ ಇನ್ಸ್ಟಾಗ್ರಾಮ್ ಪೇಜ್ ನಮಕ್ ಕಾಂಪಿಟೇಷನ್ ನಡ್ತದೆ ತನ್ನ ಚದುಪ್ಪನಗ ಇನ್ಸ್ಟಾಗ್ರಾಮ್ ಪೇಜ್ ನಡದಿನ ಚಿತ್ತನ ಕಾಂಪಿಟೇಷನ್ ದ ಓಕೆ ಮೂಜನೆ ಇನಾಮುನು ಗೆಂದಿನಂಚಿನ ಬಾಲೆ ದಯಮಂತದ ವೇದಿಕೆ ಬರೋಡು ಪ್ರಿಯಾಂಶ್ ದೇವಾಡಿಗ ದಯಮಂತದ ಆ ಬಾಲ್ಯ ವೇದಿಕದ ಮಿತ್ತ ಚಾವಡದಂಚಿ ಭಜನೆ ದೇವುಡು ದಯಮಂತದ ಅಕ್ಕಲ್ನ ಇಲ್ಲ ದಕ್ಕಲ್ನ ಒಟ್ಟುಗು ಆ ಇನಾಮುನೊಂಜಿ ಪಡೆಯ ನೋಡು ನಮ್ಮ ಕೂಟದ ಪರವಾದ ನಮ್ಮ ಸಾರಥಿ ಲಂಚುಲಾಲ್ KS ಅಂಚನೆ ಜಗದೀಶನ ಕೈಯಾರೆ ಆ ಇನಾಮುನ ದೇತ ನೋಡು ಭಿನ್ನಪವಂತಂದಲೆ ಈ ಇನ್ಸ್ಟಾಗ್ರಾಮ್ ನಡೆದಿನ ಚುತ್ತನ ಕಾಂಟೆಸ್ಟ್ ತೃತೀಯ ಬಹುಮಾನ ಪಡೆತಿನ ಚುತ್ತನ ಬಾಲೆ ನಮ್ಮ ಮಿತ್ತ ವೇದಿಕೆಗೆ ಬರಂದೊಲ್ಲೇರು ಚದುಪನಗ ಅರೆಗೆ ಬಾರಿ ಪೊರ್ಲ ಕಂಡದ ಇನಾಮುನು ಕೊರುಪುನ ಚಿತ್ತನ ಸಂದರ್ಭ ಆ ಬಾಲೆ ಬರಪುನಂಚಿನ ಸಂದರ್ಭ ಹೊರ ಜೋರಾದ ಕೈತಾಟಿಗೆದ ಮಾನಾದಿಗೆ ಕೊರಡು ವಿನಯ ದೂರದ ಉಡುಪಿ ಭಾಗದ ಬೈದೇರು ಸಂಜದುಪನಗ ಮೂಜನೆ ಬಹುಮಾನ ಪಡೆತಿನ ಚಿತ್ತನ ಬಾಲೆ ನಮ್ಮ ವೇದಿಕೆದ ಮಿತ್ತ ಭಾಗಡಲ್ಲಿ ರಂಚದುಪನಗ ಬರಡು ನಮ್ಮ ರಡ್ಡೆ ಕೈ ಒಟ್ಟು ಮಲ್ತದ ಜೋರಾದ ತಾಟಿದ ಆಶೀರ್ವಾದ ಕಿನ್ಯ ಬಾಲೆಗೆ ಸಲ್ಮೇಲ ಮಂಜೇಶ್ವರ ಪಿಲಿಗೊಪ್ಪು ಎಸಲ ರಡ್ಡೈತ ಕಾರ್ಯಕ್ರಮ ತುಂಬುಕೊನೊಂದಿಲ್ಲ ಶಶಿ ಪೊರ್ತು ಏಪಲ ನಮ್ಮನ ಕಾಂಬಜಿ ಪುರ್ತದ ಬಿರೋಪಣ ಮಾತ್ರಗೆ ಖಂಡಿತ ಮೊದಲ ಪುರ್ತದ ಮಹತ್ವ ನಮಗೆ ತೆರಿಯುಣ ಚದುಪ್ನಾಗ ನನ್ನ ತಮಗೆ ವೇದಿಕೆಗೆ ಬರಪುನ ಜನ ಕೂಟದಕ್ಕಲು ತಯಾರಾದುಲೇರು ಐದು ದುಂಬು ತುರುವನಾಡು ಎಂಚ ಅಂದ ಕೆಣ್ಣಾಗ ಒವೇ ಒಂಜಿ ವ್ಯಕ್ತಿ ದಕ್ಕಲು ಎಡ್ಡೆ ಮನಸ್ಸದ ಧರ್ಮಡಿತ್ತಿರು ನನಕ್ಲಿನ ಗೆಂದಾದ ಕೊರ್ಪುನಂಚಿನ ಉಡಲದ ವ್ಯಕ್ತಿಲಿರುന്ന ಕೆಣ್ಣಾಗ ತುಳುವಿರಿಗೆ ಎಂಚದುಪ್ನಾಗ ಈ ಪುರ್ಲದ ಮಾಡದ ಪರಮ ಪವಿತ್ರವೈನಂಚಿನ ಮಣ್ಣು ಮೂವೇರು ಸತ್ಯದ ರಸಲು ಸೇರಿನಂಚಿನ ಮಣ್ಣು ಅಕ್ಲಿನ ಆಶೀರ್ವಾದ ನಮ್ಮ ಮೀತಿತ್ತನ ಖಂಡಿತ ಮೊದಲ ನಮ್ಮ ಜೀವನದ ಗೆನ್ಮೆನದ ಕಮ್ಮಿನ ಬರಪುಣ ನಂಬಿಕೆ ಅದಕ್ಕೋಸ್ಕರ ಏನೊಂಜಿ ಚಿತ್ರದ ತಂಡದ ಕ್ಲೇನೆಯನ್ನು ವೇದಿಕೆಗೆ ಎದ್ದುಕೊಂಡೊಂದಿಲ್ಲ ಓ ಕೂಟ ಅಂದ ಕೆಣ್ಣಾಗ ನಿಗಳ ಮಾತೆರೆಗಳ ಗೊತ್ತುಪ್ಪು ಸಾಮಾಜಿಕ ಜಾಲತಾಣ ಬಾರಿ ಒಂಜಿ ಪ್ರಚಲಿತವಾದ ಉಪ್ಪುನಂಚಿನ ಒಂಜಿ ಕೂಟ ಆ ತಂಡದ ಪುದರ ಒಂದು ಕೆಣ್ಣಾಗ ಮಾಹಿ ಆಗ ಕೂಟದ ಮಾತ ಸದಸ್ಯರವರ ವೇದಿಕೆದ ಮಿತ್ತ ಚಾವಡದಂಚೆ ಬರಡು ಕೀರ್ತನ ಶೆಟ್ಟಿ ಸುಲ್ಯ ಉಮೇರನ ಬಾರಿ ಬರ್ಲದ ಫಿಲ್ಮ್ ಮೇಕರ್ ಆದ ಐದು ಒಟ್ಟು ನೇತ ನಿರ್ಮಾಪಕರಾದ ಅಜಿತ್ ಬೇಟಿ ಮಾಹಿ ಕಥೆಯ ಬುನಾದಿ ಅನ್ನುವಂತಹ ಒಂದು ಅದ್ಭುತವಾಗಿರುವಂತಹ ಚಿತ್ರದೊಂದಿಗೆ ವೇದಿಕೆಯ ಮೇಲ್ಭಾಗಕ್ಕೆ ಹೆಜ್ಜೆಯನ್ನು ಹಾಕ್ತಾ ಇದ್ದಾರೆ ಸಂಪೂರ್ಣ ತಂಡದ ಎಲ್ಲರ ಸದಸ್ಯರು ಕೂಡ ವೇದಿಕೆಯ ಮೇಲ್ಭಾಗದಲ್ಲಿ ಇರಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಕೂಟದಕ್ಕಲು ನಮ್ಮ ವೇದಿಕೆದ ಮಿತ್ತ ಭಾಗಗಳಲ್ಲಿ ಒಂದು ವರ್ಪನ ಚಿತ್ತನ ಬಾರಿ ಪೊರ್ಲಗಂಟದ ಗಲಿಗೆಂದು ಸೊಂಜನೆ ಮಂಜೇಶ್ವರ ಪಿಲಿಗೊಪ್ಪದ ಇಂಚ ವೇದಿಕೆದ ಮಿತ್ತ ಭಾಗ ನಮಗೆ ಕೂಟದಕ್ಕಲು ನಮ್ಮ ಮಿತ್ತ ವೇದಿಕೆಗೆ ಬರೊಂದುಲ್ಲೆರು ಬಹುಶಃ ತುಳುವನಾಡು ನನ್ನ ದುಂಬುಗು ಸೌಂಡ್ ಮಲ್ಪುನಂಚಿನ ಅದ್ಭುತವೈನಂಚಿನ ಚಿತ್ರದ ಬಾರಿ ಪುರ್ಲದೊಂಚಿ ಬುಡುಗಡೆ ಈ ಪುರ್ಲ ಲೇಸು ನಡುತ್ತೊಂದುಂಡು ಮಧ್ಯ ಭಾಗ ಬಲೆ ಬಹುಶಃ ಮಾಹಿ ಚಿತ್ರದ ಬರಿಪುರ್ಲದ ಪೋಸ್ಟರ್ ಬಿಡುಗಡೆ ಲೇಸು ನಮ್ಮ ಬರಿಪುರ್ಲದ ವೇದಿಕೆ ಒಂದನ್ನು ನಮ್ಮ ಈ ಕೂಟದ ಗುರುಕಾರಲ ಏನಂಚಿನ ಸಾರಥಿ ಏನಂಚಿನ ಶ್ರೀತ ಲಂಚುಲಾಲ್ KS ಅನುಮತಿದ ಒಟ್ಟಿಗೂ ಈ ಬಿಡುಗಡೆನ ದಯಮಂತದ ವೇದಿಕೆ ಮಂತದಲ್ಲ
ಅರಿನ ಉಪಸ್ಥಿತಿ ವೇದಿಕೆ ಡುಪ್ಪುಡು ಐತ ಒಟ್ಟುಗು ನಮ್ಮ ಮೀಡಿಯಾದ ಜಗದೀಶನೆಲ್ಲ ವೇದಿಕೆ ಡುಪ್ಪುಡು ಕೂಟದಕ್ಲೇನ ಬರಿ ಮಲ್ಲ ಕನ ನಮ್ಮ ಲಂಚುವಣ್ಣನ ಕೈಯಾರೆ ಬುಡುಗಾಡ ನೆಂಚಿನ ಒಂಜಿ ಚಿತ್ರ ಖಂಡಿತ ಮೊದಲ ಗೆಂದನು ಬಂದ್ಪುಣಂಚಿನ ನಂಬಿಕೆ ಅಜ್ಜದುಪ್ನಗ ತುಳುವನಾಡದ ಒರ್ಮೇಡು ಉಂಜಾತ ಚಿತ್ರಗೂ ನಿರ್ಮಾಪಕರಾದ ಸೇವೆನ ಮಲ್ದೇರು ಅಜ್ಜದುಪ್ನಗ ಒವೇ ತುಳುವೇರು ಒಲ್ಲ ಗೆಂದೋಡು ನಾಂಡ ಖಂಡಿತ ಮೊದಲ ತುಳುವೆರೆ ಬೆನ್ನೆಲು ಬಾದ ಉಂತೋಡು ಬಂದ್ಪುಣಂಚಿನ ನಂಬಿಕೆ ಅಂಚದುಪ್ನಗ ನಮ್ಮ ತುಳುವೆ ನಮ್ಮ ಊರದ ಗನ್ಮಣಿ ನಮ್ಮ ಊರದ ಬರಿ ಬರುಳದ ನಾಯಕಿ ಅಂಚದುಪ್ನಗ ನಮ್ಮ ಲಂಚುಲಾಲ್ ಕೇಸರ್ನ ಕೈಯಾರೆ ಈ ಒಂಜಿ ಚಿತ್ರದ ಪೋಸ್ಟರ್ ಬಿಡುಗಡೆ ಒಂದುಂಡು ಐತೆ ಒಟ್ಟು 2 ಜನ ಒಟ್ಟು ಸೇರಿದು ಈ ಒಂಜಿ ಪೋಸ್ಟರ್ನ ಬಿಡುಗಡೆ ಮಲ್ಪೋಡು ಈ ಕೂಟದಕ್ಲೇನ ಬರಿ ಮಲ್ಲ ಅಂಗಲಾಪು ಅಂಚದುಪ್ನಗ ಮಾಹಿ ಚಿತ್ರತಂಡ ಮಾತಿಲ್ಲ ನಮ್ಮೊಟ್ಟಿಗೂ ಜೊತೆಯಾದಲ್ಲಿರೋ ಮಾಹಿ ಅಂದರೆ ಇದು ಕೇವಲ ಕಥೆಯಲ್ಲ, ಕಥೆಯ ಬುನಾದಿ ಆಗಿರುವಂಥ ಒಂದು ಅದ್ಭುತವಾಗಿರುವ ಚಿತ್ರದೊಂದಿಗೆ ಸಂದೇಶದೊಂದಿಗೆ ಜನತೆಯ ಜೊತೆ ಸೇರಿಕೊಂಡಿದ್ದೇವೆ. ಸೊ ಆಗಿರಬೇಕಾದ್ರೆ ಕ್ಷಣ ಗಣನೆಗಳು ಮಾತ್ರ ಕಾಯ್ತಾ ಇದೆ ಈ ಪೋಸ್ಟರ್ ರಿವೀಲ್ ಆಗೋದಕ್ಕೆ. ಇದೀಗ ನಮ್ಮ ಸಾರಥಿ ಆಗಿರುವಂತಹ ಲಂಚುಲಾಲ್ KC ಅವರ ಕೈಯಾರೆ ಈ ಪೋಸ್ಟರ್ ಬಿಡುಗಡೆ. ದಯವಿಟ್ಟು ಬಾರಿ ಕೈತಾಟಿ. A film by Kirtan Shetty Sulya, the producer by Ajit PT, and the cinematography Prashant Sheni, with the drone operator Abhyuday Acharya, editor the Srinath Pavan, the music editor is Rohit Puchari, the crew editor is Jaydeep Rai Koranga and Suprit KC. ಇದು ಒಟ್ಟು ಈ Kirtan Shetty Sulya official ಜೋರಿನ ಕೈತಾಡಿ ಬಿಡು ಮಾತಿಲ್ಲ. ಸೊಲ್ಮೇಲು ಈ ಕೂಟಗ ಲಂಚುಲಾಲ್ KS ದಯವಂತದೊಂಜಿ ನೆಂಬುದ ಕಾಣಿಕೆಯನ್ನು ಕೊರಡು ಈ ಲೇಸದ ಪರವಾದ ಕೂಟದ ಒಂಜಿ ಜನ ಗುರುಕಾರ್ಲು ಒಂಜಿ ಪಂಚ ದುಂಬು ಬರ್ತದೆ. ಈ ಒಂಜಿ ನೆಂಬುದ ಕಾಣಿಕೆಯನ್ನು ತೆತ್ತನೋಡು ಪಂಪುಣಂಚನ ಭಿನ್ನಪ್ಪನ ಮಂತಂದಲ್ಲ. ಎಸ್ ಖಂಡಿತ ಮೊದಲ ಬಿಡುಗಡೆ ಆತ ನಂಚಿನ ಚಿತ್ರ ತಂಡದ ಪರವಾದ ಆ ಚಿತ್ರದ ನಿರ್ಮಾಪಕರ ವಿನ್ನಪನ ಮಾಲ್ತೀನಿ ಒಂದು 2 ಪಾತೆರ ಜನಕ್ಲಿಗೆ ಒಂದು ಸಂದೇಶ. ಫಸ್ಟ್ ಆಫ್ ಆಲ್ ಆಗಿ ಎಲ್ಲರಿಗೂ ನಮಸ್ತೆ. ನನ್ನ ಹೆಸರು ಕೀರ್ತನ್ ಶೆಟ್ಟಿ ಸುಳ್ಯ ಅಂತೇಳಿ. ನಮ್ಮ ಒಂದು ಚಿಕ್ಕ ತಂಡದ ಒಂದು ಚಿಕ್ಕ ಪ್ರಯತ್ನ ಮಾಹಿ ಅಂತೇಳುವಂತಹ ಚಿತ್ರ. ಹಾಗೆ ನಮ್ಮ ರೀಸೆಂಟ್ ಪ್ರಾಜೆಕ್ಟ್ ಧರ್ಮ ಚಾವಡಿಗೆ ಸಾಹಿತ್ಯ ಬರೆದಂತಹ KK ಪೇಜಾವರ ಸರ್ ಸಹ ನಮ್ಮೊಟ್ಟಿಗಿದ್ದಾರೆ. ಸೊ ನಿಮ್ಮ ಹತ್ರ ಇಷ್ಟೊಂದು ದೊಡ್ಡ ವೇದಿಕೆಯಲ್ಲಿ ನಮ್ಮ ಒಂದು ಚಿಕ್ಕ ತಂಡಕ್ಕೆ ಅವಕಾಶ ಮಾಡಿಕೊಟ್ಟಂತಹ ಜಗದೀಶ್ ಸರ್ ಹಾಗೂ ಲಂಚುಲಾಲ್ ಸರ್ ಹಾಗೂ ನಮ್ಮ ಮಂಜೇಶ್ವರದ ಪಿಲುಗೊಬ್ಬು ವೇದಿಕೆಯ ಎಲ್ಲ ಸದಸ್ಯರಿಗೂ ನಮ್ಮ ಒಂದು ತಂಡದ ಪರವಾಗಿ ಹೃದಯಾಲದ ಧನ್ಯವಾದಗಳು. ಯಾಕಂತೇಳಿದರೆ ಈ ಒಂದು ಸ್ಟೇಜಲ್ಲಿ ನಮಗೆ ನಿಲ್ಲುವಾಗ ಸಹ ಇವತ್ತು ಶಾರದೋತ್ಸವ. ಆ್ಯಕ್ಚುಲಿ ನಮ್ಮ ಕನ್ನಡ ಚಿತ್ರರಂಗದ ಶಾರದೆ ಅಂತಲೇ ಹೇಳ್ಬೋದು. ತಾರಾ ಮೇಡಮ್ ಕೂಡ ಎದುರಿದ್ದಾರೆ. ಇದೊಂದು ನಮ್ಮ ಪುಣ್ಯ ಅಂತಲೇ ಹೇಳ್ಬೋದು. ಯಾಕಂತೇಳಿದರೆ ಈ ವೇದಿಕೆಯಲ್ಲಿ ನಮ್ಮ ಒಂದು 2ನೇ ಪೋಸ್ಟರ್ ಬಿಡುಗಡೆ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟದಕ್ಕೆ ಲಂಚು ಸರ್ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮಂಥ ಅದೆಷ್ಟೋ ಕಲಾವಿದರಿಗೆ ನೀವು ಒಂದು ದೊಡ್ಡ ವೇದಿಕೆ ಮಾಡಿಕೊಟ್ಟವರು. ಸೊ ಚಿತ್ರದ ಪ್ರೀಮಿಯರ್ ಶೋ ನವೆಂಬರ್ ತಿಂಗಳಲ್ಲಿ ಮಾಡ್ತಾ ಇದ್ದೇವೆ. ಹಾಗೆ ಈ ಒಂದು ಪೋಸ್ಟರ್ ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜಲ್ಲಿ ಕೀರ್ತನ್ ಶೆಟ್ಟಿ ಸುಳ್ಯ ಇನ್ಸ್ಟಾಗ್ರಾಮ್ ಪೇಜಲ್ಲಿ ಉಂಟು. ನಿಮಗೆ ಎಲ್ಲಿಯಾದರೂ ಈ ಒಂದು ಪೋಸ್ಟರ್ ಕಾಣಲಿಕ್ಕೆ ಸಿಕ್ಕಿದರೆ ದಯವಿಟ್ಟು ನಿಮ್ಮ ಇನ್ಸ್ಟಾಗ್ರಾಮಲ್ಲಿ ಪೋಸ್ಟ್ ಮಾಡಿ ನಮ್ಮನ್ನು ಟ್ಯಾಗ್ ಮಾಡಿದರೆ ಅತಿ ಹೆಚ್ಚು ಲೈಕ್ಸ್ ಬರುವಂತಹ ಒಂದು ಪೋಸ್ಟಿಗೆ ನಮ್ಮ ಪ್ರೀಮಿಯರ್ ಶೋನ ಹೊತ್ತು ಒಂದು ಸ್ಪೆಷಲ್ ಗಿಫ್ಟನ್ನು ನಿರ್ಮಾಪಕರಾದಂತಹ ಅಜಿತ್ BT ಅವರು ಅನೌನ್ಸ್ ಮಾಡಿದ್ದಾರೆ. ಸೊ ದಯವಿಟ್ಟು ನಮ್ಮ ಒಂದು ಚಿಕ್ಕ ತಂಡದ ಒಂದು ಮಕ್ಕಳ ಚಿತ್ರ ಮಾಯಿ ಅಂತ ಹೇಳುವಂತಹ ಮಕ್ಕಳ ಚಿತ್ರ, ಆ ಚಿತ್ರಕ್ಕೆ ನಿಮ್ಮೆಲ್ಲರ ಪ್ರೋತ್ಸಾಹ ಇರಲಿ. ಹಾಗೆ ಒಂದು ನನ್ನ ತಂಡವನ್ನು ಪರಿಚಯಿಸುತ್ತಿದ್ದರೆ ನಿರ್ಮಾಪಕರಾದಂತಹ ಅಜಿತ್ BT ಇದ್ದಾರೆ. ಹಾಗೆ ನಮ್ಮ ಚಿತ್ರದ ಒಂದು ಪ್ರಮೋಷನ್ ಪಾರ್ಟ್ನರ್ ಆಗಿರುವಂತಹ ಯತೀಶ್ ಕುಲಾಲ್ ಇದ್ದಾರೆ. ಹಾಗೆ ನಮ್ಮ ಚಿತ್ರದಲ್ಲಿ ಪ್ರಮುಖ ಪಾತ್ರವನ್ನು ನಿರ್ವಹಿಸ್ತಾ ಇರುವಂತಹ ರೂಪೇಶ್ ಶೆಟ್ಟಿಯ ಅಧಿಪತ್ರ ಅಂತ ಹೇಳುವಂಥ ಚಿತ್ರದಲ್ಲಿ ಕೂಡ ಪ್ರಮುಖ ಪಾತ್ರ ವಹಿಸಿದಂತಹ ಇಶಾನ್ ಹಾಗೂ ಸುಪ್ರೀತಾ KS ಇದ್ದಾರೆ. ಹಾಗೆ ನಮ್ಮ ಚಿತ್ರದ ರೈಟರ್ ಆಗಿರುವಂತಹ ಚೇತನ್ ಕೂಡ ಇದ್ದಾರೆ. ಹಾಗೆ ನಾವು ಈ ವೇದಿಕೆಗೆ ಬರಲಿಕ್ಕೆ ಕಾರಣ ಯಾರು ಅಂತ ಕೇಳಿದರೆ ಅದು ರೀತು ಅಕ್ಕ. ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಮೀಡಿಯಾದ ತಂಡಕ್ಕೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ಮುಂದೆ ನಿಮ್ಮೆಲ್ಲರ ಗೌರವ ಉಪಸ್ಥಿತಿ ವೇದಿಕೆ ಮುಂಭಾಗದಲ್ಲಿ ಇರಬೇಕಾಗಿ ವಿನಂತಿಸ್ತಾ ಲಂಚುಲಾಲ್ ಸರ್ ದಯವಂತದ ತೀರ್ಪುಗಾರನ ಪೀಠಡು ಒಲಗ ಅವಡು. ಎಸ್
ಕುಡರ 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 ಭಿನ್ನಪ್ಪನ ಮಲ್ತೊಂದಲ್ಲ ದಾದಾಂದ ಪನ್ನಗ ದಯಮಂತದ ನಿಕ್ಲೇಗ ಬಾರಿ ಪುರ್ಲುಡಿನಿತ ಲೇಸನ್ನು ವೀಕ್ಷಣೆ ಮಲ್ಪೆರೆ ಬಾರಿ ಪುರ್ಲುದ ಜಾಗದ ವ್ಯವಸ್ಥೆ ಮಲ್ದೇರು ಬಾರಿ ಪುರ್ಲುಡು ಗ್ಯಾಲರಿ ವ್ಯವಸ್ಥೆ ಇನ್ನೊಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ಬಾರಿ ಪುರ್ಲುದೊಂಜಿ ಲೈವ್ ಸ್ಪೋರ್ಟ್ಸ್ ಆಪಿನಂಚಿನ ಒಂಜಿ ಅತ್ಯದ್ಭುತವಾಯಿನಂಚಿನ ವ್ಯವಸ್ಥೆ ಅಂಚದುಪ್ನಾಗ ಖಂಡಿತ ಮೊದಲ ನಮ್ಮ ಗ್ರಾಮೀಣ ಕ್ರೀಡಾ ಏನಂಚಿನ ಪಿಲಿತ ಬಾರಿ ಪುರ್ಲುದ ಗೊಬ್ಬುನು ನಮ್ಮ ಮಾತೇರಿಗಳ ಜನಕ್ಲಿಗೆ ಪರಿಚಯ ಮಲ್ತು ಕೊರಡು ಪನ್ಪುಣ ದೃಷ್ಟಿಡು ಬಾರಿ ಪುರ್ಲುದ ವ್ಯವಸ್ಥೆನ ನಮ್ಮ ಮಲ್ತ ದಯಮಂತದ ಆ ಅಖೇರಿದ ಒಂಜಿ ಲೈನ್ ದಾದ ಸಿಟ್ಟಿಂಗ್ ಕೆಪಾಸಿಟಿ ಉಂಡು ಲಾಸ್ಟ್ ಪುಣಂಚಿನವು ಮಿತ್ತು ಪುಣಂಚಿನ ಒಂಜಿ ಲೈನ್ ದಾದೊಂಡದಲ್ಲೇ ಐಟ್ ದಯಮಂತದ ಏರ್ಲ ಜೋಕ್ಲು ಏನೊಂಜಿ ಕುಲ್ಲಾ వచ్చి ಇಂದು ಎಂಕ್ಲು ಸಂಘಟಕರು ನೇರವಾದ ಪನ್ಪುಣಿ ಬಂಡದತ್ತ ದಯಪನ ನಿಖಲ್ನ ಮಿತ್ತು ಪುಣಂಚಿನ ಕಾಳಜಿ ಎಂಕ್ಲು ಪನೊಂದುಲ್ಲ ದಯಮಂತದ ಸರಕಾರದ ನೀತಿ ನಿಯಮ ಇದು ಆಲ್ರೆಡಿ ನಮಗೆ ಪೊಲೀಸ್ ಆಗಲು ಒಂದ್ಸಲ ನಮಗೆ ವಾರ್ನಿಂಗ್ ಕೊರದಾದುಂಡು ಸೊ ಮಿತ್ತ ಮರಗಿಲ್ ನಮಗೆ ಮಿತ್ತ ರೆಡ್ ಲೈನ್ ನಮಗೆ ಜೋಕ್ಲಿನ ಕುಲ್ಲಾ వచ్చి ಪಂದೆ ಸೊ ದೈದೀದ ಅಕ್ಕಲು ಉಲೈ ಬರ್ಪುನಿಗೆ ದುಂಬು ನಿಕಲ ಮಿತ್ತು ಕೊಲ್ದಿತ್ತನಕಲು ತೀರ್ಥ ಜಪ್ಪಲೆ ಬಂದು ಮಾತ್ರಕೇನೋ ಎಸ್ ಬಹುಶಃ ಮಾತ ಬಿನ್ನೇರ್ ನಕುಲು ವೇದಿಕೆಗೆ ಬೈದೇರೆ ನನಾತ್ ಬಿನ್ನೇರ್ ಬರ್ರೆ ಕಾತೊಂದುಲ್ಲೇರು ಆಂಡ ನಿಕುಲು ಕಾತೊಂದಿಪ್ಪುಂಡು ನನಂಜಿ ಪಿಲಿತ ಟೀಮ್ ಏಪ ಬರ್ಪುಂಡು ಬಂಡದು ಸೊ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬರು ರಡ್ಡು ಸಾರತಿ 25ನೆತ್ತ ರಡ್ನೆತ್ತ ಟೀಮ್ DJ ಬಾಯ್ಸ್ ಹೊಸಂಗಡಿ ತಂಡನು ನಮ್ಮ ಈ ಪಿಲಿಪಂತದ ವೇದಿಕೆಗೆ ಎತ್ತೊಂದುಲ್ಲ ಎಂಗಲು ಒಂಜಿ ವಿಚಾರನ ಸ್ಪಷ್ಟವಾದ ಇತ್ತೇನೆ ಪನ್ಪ ಪ್ರತಿ ಒಂಜಿ ಟೀಮನ್ನು ಲೆಪ್ಪುನಗಲ ಎಂಗುಲು ನಿಖಿಲ ತಾಟಿಕೇನುವ ಆಂಡ ತಾಟಿ ಬೊಟ್ಟೆರಂಡ ಮುಲ್ಪ ಪಿಲಿ ನಲಿಪುನಕ್ಲೆಗೆ ಏತ್ ಲಾಭ ಉಂಡ ಅತ್ತ ಮುಲ್ಪ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನಕ್ಲೆಗೆ ಏತ್ ಲಾಭ ಉಂಡ ಆತೇ ಲಾಭ ನಿಕ್ಲೆಗ್ಲುಂಡು ದಾಯಪಂಡ ನಮ್ಮ ದಿನಕ್ಕೆ 350 ಸರ್ತಿ ತಾಟಿ ಬೊಟ್ಟಿ ಅಂಡ ನಮ್ಮ ಮಸ್ತ್ ಬೊಲ್ದಪ್ಪ ಪಂಡದು ಪುತ್ತೂರ್ದೊಂದು ಆಯುರ್ವೇದಿಕ್ ಡಾಕ್ಟರ್ ಬಂತೇರು ಅಂಚನಿಗುಲ್ ಏತ್ ತಾಟಿ ಬೊಟ್ಟುವರು ಆತ ನಿಕುಲ್ ಬೊಲ್ದಾಪರು ಎಂಗ್ಲು ಮೂರಡೆಂಜ್ ಫಂಕ್ಷನ್ ಪೋಯಿನೋಲ್ ಪಂಡ ನಿಕುಲು ತಾಟಿ ಬೊಟ್ಟಿಯರನ್ನ ಬೊಲ್ದಾಪರು ಬಂಡದು ಒಂಜಿ ಅಕ್ಕ ತಾಟಿ ಬೊಟ್ಟುದೇರು ಏತ್ ಬೊಲ್ದಾತೇರು ಪಂಡ 6 ಪ್ರೋಗ್ರಾಮ್ ಅದು ಇಲ್ಲಡೆ ಪೋನಾಗ ಇಲ್ಲದಕ್ಲೆ ಕಾರಣ ಗುರ್ತ ತೆಗೆದಿಜ್ಜಾಂಡು ಆತ ಬೊಲ್ದಾದಿತ್ತೇರು ಮನದಾನಿ ಯಾರು ದೊಂಬುಡುಂತು ಬೊಕ್ಕ ಉಲ್ಲಾಯಿ ಪೋತೀನಿ ಅಂಚಾದ ನಿಕ್ಲೇನ್ ತೂನಗನೆ ಗೊತ್ತಾಪುಂಡು ಮಾತ ಬೊಲ್ದುಲ್ಲರು ಶೋಕುಲ್ಲರು ಸೊ 350 ಸರ್ತಿ ಬೊಟ್ಟು ಜಿಲ್ಲ ಮಲ್ಲಜ್ಜಿ ಒಂಜಿ 30 ಸರ್ತಿ ಅಣ್ಣ ತಾಟಿ ಬೊಟ್ಟು ದಯಪಂಡ ಒಂದು ನಿಕ್ಲಿನ ಊರುಡ ಆಪೊಂದಿಪ್ಪುನ ಪಿಲಿತ ಕಾರ್ಯಕ್ರಮ ಅಂಚಾದ ಮಂಜೇಶ್ವರ ಸೇರ್ದಿನ ಮಾತ ಬಿನ್ನೇರ್ ನಕಲು ರಡ್ಡು ಕೈನ್ ಒಟ್ಟು ಮಲ್ಪುಲೆ DJ ಬಾಯ್ಸ್ ಹೊಸಂಗಡಿ ಆನ್ ಸ್ಟೇಜ್. DJ ಬಾಯ್ಸ್ ಹೊಸಂಗಡಿ ತಂಡದ ಪೊರ್ತು ಶುರುವಾವೊಂದುಂಡು ಅಂಚದುಪ್ನಾಗ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ ಸರತ 25 SL ರೆಡ್ ಏತ ರೆಡ್ನೇ ಕೂಟ DJ ಬಾಯ್ಸ್ ಹೊಸಂಗಡಿ.
ಸೊಲ್ಮೆಲು DJ ಬಾಯ್ಸ್ ಹೊಸಂಗಡಿ ಲಂಚುಲಾಲ್ ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರಥ 25 ಎಸೆಲು ರಡ್ಡು ಕೂಟದ ಜುರ್ವಿಕೆಡ್ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುಣಂಚಿನ ಅದ್ಭುತವೈನಂಚಿನ ಕೂಟ ಇತ್ತೆ ಮಂಚೇಶ್ವರದ ಗೌಚಿದ ಪಿಲಿಕ್ 2 ನಿಮಿಷದ ಪುರ್ತು ಸುರುವ ಒಂದುಂಡು ಮಂಚೇಶ್ವರದ ಗೌಚಿದ ಪಿಲಿಕ್ 2 ನಿಮಿಷದ ಪೊರ್ತು ಸುರುವ ಒಂದುಂಡು ಈ 2 ನಿಮಿಷಡು ಪುರ್ಲಿನಲ್ಲಿ ತಿನ್ನಂಚಿನ ಪಿಲಿತ ಕಲಾವಿದಾಗ 2 ಸಾರಥ 25 ಇಸಲಿದ ಮಂಚೇಶ್ವರದ ಗೌಚಿದ ಪಿಲಿಕ್ ಇತ್ತೆ ಪೊರ್ತು ಸುರುವ ಒಂದುಂಡು. ಸೊಲ್ಮೆಲು DJ ಬಾಯ್ಸ್ ಹೊಸಂಗಡಿ ಸುಬಕ್ಲಿಗೆ ಕುಡರವರ ಜೋರೇನ ಕೈ ತಾಡಿದ ಆಶೀರ್ವಾದ ಒಮ್ಮೆ ಜೋರದ ಕೈ ಚಪ್ಪಲೆ ಆಶೀರ್ವಾದ ಬರಬೇಕು. ನಿರಂತರವಾಗಿ 22 ನಿಮಿಷಗಳ ಕಾಲ ಬಹಳ ಸುಂದರವಾಗಿ ನೃತ್ಯವನ್ನು ನೋಡಿದ್ದಾರೆ. ಸೊ ಆಗಿರಬೇಕಾದ್ರೆ ನಿಮ್ಮೆಲ್ಲರ ಕೈ ಚಪ್ಪಲೆ ಆಶೀರ್ವಾದ ನಿರಂತರವಾಗಿ ಬರಬೇಕು. ಒಮ್ಮೆ ಜೋರದ ಕೈ ಚಪ್ಪಲೆ. ಎಸ್, ಬಹುಶಃ ನಮ್ಮ ತಾರಾ ಮೇಡಮ್ ಅವರನ್ನು ನಾವು ಆಗ ಅಲ್ಲಿ ಕೂರಿಸಿದ್ದೇವೆ. ಯಾಕೆಂತ ಹೇಳಿದರೆ ನಮ್ಮ ಊರಿನ ಕಲೆಯನ್ನು ನೀವು ನೋಡಿ ಅಂತೇಳಿ. ಬಹುಶಃ ನಿಮಗೆ ಧನ್ಯವಾದಗಳನ್ನು ಹೇಳ್ತೇವೆ ತಾಳ್ಮೆಯಿಂದ ಕೂತ್ಕೊಂಡದಕ್ಕಾಗಿ. ಸೊ ಹಾಗಾಗಿ ಒಂದೇ ಮಾತಿನಲ್ಲಿ ಹೇಳೋದಾದರೆ, ಸಾಗರಕ್ಕೆ ಅಲೆ, ಜೇಡನಿಗೆ ಬಲೆ, ದೇಹಕ್ಕೊಂದು ತಲೆ, ಊಟಕ್ಕೊಂದು ಎಲೆ. ಸಾಗರಕ್ಕೆ ಅಲೆ, ಜೇಡನಿಗೆ ಬಲೆ, ದೇಹಕ್ಕೊಂದು ತಲೆ, ಊಟಕ್ಕೊಂದು ಎಲೆ. ಜೀವನಕ್ಕಾಗಿ ಕಲೆ, ನಮ್ಮ ಊರಿನ ಸಾಂಪ್ರದಾಯಿಕ ಕಲೆಯಾಗಿರುವಂತಹ ಹುಲಿವೇಷದ ಕಲೆಯನ್ನು ವೇದಿಕೆಯಲ್ಲಿ ಪ್ರಸ್ತುತಪಡಿಸಿದ ನಮ್ಮ DJ ಬಾಯ್ಸ್ ಹೊಸಂಗಡಿಗೆ ನಿಮ್ಮ ಕೈ ಚಪ್ಪಾಳೆಯ ಬೆಲೆ ನಿಖಲ್ನ ತಾಟಿದ ಮೂಲಕ ನಮ್ಮ ಮಾತ ಪಿಲಿಕ್ಲೆಗೆ ಎಂಕಲು ಬೊಕ್ಕರ ಸೊಲ್ಮೆ ಸಂದಾಯ ಮಲ್ತೊಂದು ಎಂಗಲ ಕೇಕೆ ಸುರುಕಾದ ಕೂಟದ ಮುಖ್ಯ ಸರಣಿಯನ್ನು ವೇದಿಕದ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಿಲ್ಲ. DJ ಬಾಯ್ಸ್ ಖಾಲಿ DJ ಬಾಯ್ಸ್ ಅತ್ತಿಗೆ AFC DJ ಬಾಯ್ಸ್ ಹೊಸಂಗಡಿ ಆದರ್ಶ ನಗರ. AFC ಆದರ್ಶ ನಗರ DJ ಬಾಯ್ಸ್ ಈ ತನ್ನದ ಮುಖ್ಯ ಸೇರಿ ದಯಮಂತದ ವೇದಿಕೆ ಬರಪುಲಕ ಭಿನ್ನಯ ಮಂತದಲ್ಲೇ ದಯಮಂತದ್ದು ಆಯ್ನಾದ ಬೇಗ ವೇದಿಕೆ ಬರೋಡು. ಪಿಲಿತ ಕೂಟದಕ್ಕಲು ಒಂಚೂರು ದುಂಬು ಕುಳ್ಳಿಯರ್ದನ ಬಾರಿ ಪೊರ್ಲು ದಯಬಣ್ಣ ಬಾರಿ ಪೊರ್ಲುಡು ನೇರವಾದತ್ತು ನೇರ ಪ್ರಸಾರಲ ಒಂದು ನಾನು ಚದುಪ್ನಾಗ ಲಕ್ಷೋಪಲಕ್ಷ ಜನಕ್ಕಲು
ದೇಶದ ಉಭಯ ಮೂಲೆ ಹಿಡ್ಕೊಳ್ಳೋದು ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಲ್ಪುನಂಚಿನ ಅವಕಾಶ ನಮ್ಮ ಮೀಡಿಯಾದ ಅರ್ಪಣೆ ಮಲ್ದಿರು ಸುಬಂಚ ತುಪ್ನಾಗ ಈ ಕೂಟದ ಗುರ್ಕಾರಲ್ಲ ನಮ್ಮೊಟ್ಟಿಗೆ ಜೊತೆ ಆದಲಿರು ಅಂಚ ಉತ್ತಮ ನಿಧಿ ಒಂಜಿ ಪುರ್ಲಕಂಡದಲ್ಲಿ ಹೆಸರು ಈ ಒಂಜಿ ಕೂಟದ ಬಗ್ಗೆ ದುನ್ನ ಬಣ್ಣದಾದ ಎಡ್ತಜಪ್ಪೆಲ್ಲ ದಾದ ಪನ್ಮುಣೇನ ತೀರ್ಪುಗಾರೇನ ಮನೆಟು ಒಲಗಾತ ನಂಚಿನ ದಯಮಂತದ ಕೆ ಪೇಜವ್ರ ಸರ್ಡಾಯನ್ ಭಿನ್ನಪ್ಪ ಮಂತದಲ್ಲೇ ಈ ಕೂಟದ ಬಗ್ಗೆ ಜಿರಟ್ಟೆ ಹೊಸಂಗಡಿ ಎಡ್ಡೆ ಹತ್ರ ಮಗ ಬಾರಿ ಪುರ್ಲ ಹತ್ರವೇ ಏರ್ ನಿಗಲ ಗುರ್ಕಾರ್ಲಿ ಏರಿ ಕೈದರ್ಪ್ಲೆ ಇರು ಫಾಲೋ ಪುದರ್ ಪಲ್ಲೆ ಸರ್ ಮನು ಅತ್ತವರ ಎಸ್ ಅದೇ ಅತ್ತವರ ಬಡ ಕೇವಿಸಿದ ಕೈತದ ಈತ ಮರ್ಗಿಲ್ದು ಅದೇ ಅವು ಕೆಲವು ಈಗ ಪಾತ್ರರುಂಡ ಯಾಲ ರಾಜನ್ನೆಲ್ಲ AMC ಆಸ್ಪತ್ರೆದ ಇಪ್ಪದ ಮೇಯ್ತ ಮರ್ಗಿಲ್ಡು ಒಂಜಿ ಮಲ್ಲ ಪಿಲಿ ಇತ್ತನು ಆ ಪಿಲಿತ್ತನೆ ಕೆಲವು ಆಯಾ ದುನ್ನೋಲ್ ನಂಗೆ ಗೊತ್ತಾಪಣ ಪಂಡ ಅಂಚ ಸರಿಯಾಡ ಎಂಗುಲು ಎನ್ನಿನ ಬೊಕ್ಕ ನಿಗಲು ಯೂದು ಪಾಡ್ನ ಕ್ರಮ ಉಂಡತೆ ಬಾರಿ ಸೋಕಾಂಡ್ ಏರ್ಲ ಮಲ್ಪುಜೇರಿ ಈತಿನೆಟ್ಟ ಯಾನ ಈತ್ ಜಡ್ಜ್ಮೆಂಟಿಗೆ ಪೋಯೆ ಒಂಜಿ ರಡ್ಡಾತು ಬಡಕಾಯಿ ಬಾರ್ಕೂರು ಹೊಡ್ದು ಬೊಕ್ಕ ಈರ್ನ ಮಂಜೇಶ್ವರ ಮುಟ್ಟ ಪುತ್ತೂರು ಹೊಡ್ದು ಇಂಚಿ ತೆನ್ಕಾಯಿ ಮುಟ್ಟು ಪಡ್ಡಾಯ ಮುಟ್ಟ ಪೋತೇನೆ ಆ ಊದು ಪಾಡ್ನೇನು ಮುಲ್ಪ ಪಿಲಿತ್ತ ಕಾಲಟ್ಟು ಮಲ್ತಿ ನಿಕ್ಕುಲೆ ಸುರು ಅಂಚೆ ಹಿಡ್ದ ನಿಕ್ಕುಲೆ ಸೊಲ್ಮೆ ಸಂದ ಅಲ್ಪ ಈತೆ ಒಂಜಿ ಪ್ರಶ್ನೆ ಹತ್ತೋರ್ತಾರೆ ಅವೇನು ಮೂಲ ದಯ ಮಲ್ತಾರೆ ಪಿಲಿತ ಊದು ಬಾಡ್ನ ಕ್ರಮ ದಯ ಮಂತೆ ಬಣ್ಣಗ ಪಿಲಿ ಊದು ಬಾಡ್ನ ಕ್ರಮ ತಡೆ ದುಂಬುದ ಕಾಲಡು ಪೊಂಜೋಕುಲೆಗೆ ಪೋಯರ ಇಜ್ಜಾಂಡ ಅವ ಜೋರು ಸರಿ ಬಲ್ಲೆ ಪೊಂಜೋಲೆಗೆ ಪೊಂಜೋಕುಲೆಗೆ ಪೋಯರ ಇಜ್ಜಾಂಡ್ ದುಂಬುದ ನೆಟ್ಟು ಆಂಡ ಅವನು ವೇದಿಕೆಡು ತೋಜಾದು ನಮ್ಮ ಪೂರೆರೆಗ್ಲ ತೆರಿಪೋಗ ಪಂಪುನ ಉದ್ದೇಶಡು ಊದುದ ಕ್ರಮನು ತೋಜಾದು ಕೊರಿಯ ಖಂಡಿತವಾದಲ್ಲ ನೀವು ಊದು ಪಾಡ್ನಾಗ ಅಲ್ಪ ರಡ್ಡು ಕೋಲ್ ಪತ್ತೊಂದು ಬತ್ತಾರತ್ತ ಒಂಜಿ ರಡ್ಡು ಮೂಜಿ ಪಿಲಿಕದ ಅನ್ನ ಅಲ್ಪ ರಂಗು ಪಾಡ್ನ ಒಂಜ ಸಿಂಬಾಲಿಕ್ನು ತೋಜಾರೆ ಆ ಕೋಲು ಒಯ್ತ ಗರ್ಭದ ಕೋಲ ಮರತ ಕೋಲ ಲಿಂಕಿರಿಯ ಮರತ ಕೋಲ ಯಾನ್ ದಯಕೇಂದ್ರ ಪಂಡ ನಮ್ಮ ಉಡುಪಿದಂಚಿ ಪೋಂಡ ಕರ್ಮುಗೊರೊಂದುತ್ತೇನೆ ಅವ್ರು ರಡ್ಡು ಮಲ್ಟಿಪರ್ಪಸ್ ಮಾಡೋದು ಕರ್ಮಗೊರ್ಪೇರು ಮೂಲಪ ಕೋಲು ಕೊಡ್ತಾರೆ ಅದ್ರ ಬಕ್ಕ ಊದು ಮೀನ್ಸ್ ಒಂಜೇ ಒಂಜಿ ಅರ್ಥ ಮಸ್ತ್ ಜನಕ್ಕೆ ಊದು ಪಂಡ ದಾದನ ಗೊತ್ತಿದ್ದು ಊದು ಪಂಡ ಲೋಪನ ಪೂಜೆ ಊದು ಪಂಡ ಒಂಜೇ ಪಾತ್ರ ಪಂಪಿನ ಲೋಪನ ಪೂಜೆ ಅದು ಬಾರಿ ಪೊರ್ಲು ತೋಜಾರು ಜಂಡ ಮೆರವಣಿಗೆ ಬಾರಿ ಸೋಕುತ್ತಲು ಅದ್ರ ಬಕ್ಕ ತಾಸೆ ದೋಲ್ದಾಕಲ ತುತ್ತಾಯ್ತಾ ಟ್ರಂಪಿಟ್ ತಾಸೆ ದೋಲ್ದಾಕಲ್ಲ ತುತ್ತಾಯ್ತ ಮಂಡೆ ಮಲ್ಲ ಮುಂಡಾಸ್ ಬೊಲ್ದು ಅಂಗಿ ಅಂಚೆನೆ ಟ್ರಂಪಿಟ್ ತಗೊಳ್ಳು ಟ್ರಂಪಿಟ್ ಸೂಪರ್ ಮಗ ಸೂಪರ್ ಬಂಡ ಸೂಪರ್ ಈ ತಿರೇಟದ ನಿಕಲ್ನ ಟ್ರಂಪಿಟ್ ತಗೊಳ್ಳು ಮಲ್ಲ ಬಾರಿ ಶೋ ಟ್ರಂಪಿಟ ಆಯ್ಕೆ ಟ್ರಂಪಿಟ ಬನ್ಪಿನತ ಬೇತೆ ಪುದರುಂಡ ಕ್ಲಾರಿನೆಟ ಟ್ರಂಪಿಟತ ಎಸ್ ಓಕೆ ನನ್ನ ಭಾರತ ಕನ್ನದಾರು ಅವಲ ಯಾಕಡೆ ನಾನು ಪಂಡೆ ಭಾರತದ ಬಗ್ಗೆ ಇಟ್ಟು ಬೊಕ್ಕ ನನ್ನೊಂಜಿ ಖುಷಿಯಾಯಿನ ಒಂಜಿ ವಿಚಾರ ಚೇತನ್ ಶೆಟ್ರೆ ಎಂಕ ಮಸ್ತ್ ಖುಷಿಯಾಯಿನ ವಿಚಾರದ ಕೆಂಡ ನಿಗುಲು ಮಾಲೆ ಪಾಡೊಂದು ಬೈತಾರೆ ಮಾತೆರ್ಲ ಸೇಮಂತಿಗೆದ ಮಾಲೆ ದುಂಬುದ ಕಾಲೋಡು ಸೇಮಂತಿಗೆದ ಮಾಲೆಗೆ ಇತ್ತಜಿ ದುಂಬುದ ಕಾಲೋಡು ಗೊಂಡೆ ಪೂತ ಮಾಲೆಯನ್ನು ಪಾಡೊಂದು ಬರುತ್ತೇನೆ ದಯಪಂಡ ನಮ್ಮ ಸೇಮಂತಿಗೆ ನಮ್ಮ ಊರದ ಪೂವತ್ತ ಪುರ್ಪತ್ತು ಅವು ಮಿತ್ತ ಮರ್ಗಿಲ್ದ ಆಂಡ ಮೂಲ ನಿಕಲು ಸೇಮಂತಿಗೆದ ಮಾಲೆನೆ ಪಾಡೊಂದು ಬರ್ತಾರೆ ಅವು ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ವಿಚಾರ ಒಂಜಿ ದಯಪಂಡ ಸಾಂಪ್ರದಾಯಿಕ ಪಿಲಿಟ್ ಮಾಲೆ ಇಂಪಾರ್ಟೆಂಟ್ ಅವೇ ನನೊಂಜಿ ಪೂರಾ ಪಿಲಿಕಲ ಬೀಳ ಸಾಮಾನ್ಯವಾದ ಪಂತೊಗು ಬನ್ನು ಬೀಳ ಕಟ್ಟು ಜೇರಿಯರ್ಲ ದಯಪಂಡ ಗೊಬ್ಬರ ಬಂಗ ಹಾಪಣು ಬಂದು ಪೂರಾ ಪಿಲಿಕಲಿಗೆಲ್ಲ ಬೀಳ ಪಾಡ್ತಾರೆ ಕಿನ್ನಿ ಪಿಲಿ ಹೋಲ್ದು ಲಕ್ಕದಂತಿಲ್ಲ ಮಗ ಈ ರಾಣ ಪೊಣ್ಣ ಚೇತನ್ ಒಂಚೂರಲ್ಲಿ ಅಲ್ಲ ಬಾಲ್ಯದ ಕೈತಾರೆ ಈ ರಾಣ ಪೊಣ್ಣ ಆಣೆನಾ ಎಂಕ್ ಪೊಣ್ಣ ಲಕ್ಕ ತೋಜಿಂಡೆ ಶೋಕಾತನ ಮಗ ಈರೆ ಆ ಸೇಮಂತಿಗೆ ದೊಡ್ಡ ಗೊಬ್ಬಿನೀರು ಈರೇನಾ ಬೇತಾಗುಲ ಈರೇನಾ ಕಿನ್ನಿ ಪಿಲಿತ್ತ ಬೇಲೆ ಪಂಡ ಬೇಲೆ ಸೂಪರ್ ಬೇಲೆ ಪಾತರ್ ರೆಜ್ಜವು ಆರೆ ಇರುವ ನಿಮಿಷ ಉಂಡತೆ ಇರುವ ನಿಮಿಷಡು ಆರ್ನ ಕೂಟೊಡೆಂಚೆ ಗೊಬ್ಬುದೇರ ಅಂಚೆ ಪಿದೆ ಬನ್ನಗ ಮನಿಪಂದ ಕುಲ್ಲಂದೆ ಆ ಸೇಮಂತಿಗೆ ಮಾಲೆಡು ಗೊಬ್ಬೊಂದು ಅದ್ರ ಪಕ್ಕ ಕೈ ಕಾರ್ನ ನಕ್ಕೊಂದು ಮತ್ತಿನ ಚಿತ್ತಿನ ಬೇಲೆ ಬಾರಿ ಪುರ್ಲುದ ನನ್ನ ತಾಸದೋಲ್ದಾಗಲ ಎಡ್ಡೆ ಹತ್ತಿನ ಅಪ್ಪೆ ಪಿಲಿತ ಅವ್ರು ಮಂಡೆ ತೋಜಲೆ ಮಗ ಅಪ್ಪೆ ಪಿಲಿ ಏರು ಪಾಡ್ತೀನಿ ಅಪ್ಪೆ ಪಿಲಿ ಪಾಡ್ತೀನಿ ರೀ ಈರಾ ಮುಡಿ ಹಾಕಿನಿ ರೀ ಸರ ಬೈರ ಸಂಚೆ ಪಾಡು ಯಾನ್ ದೇ ಕೆಂಡೆ ಪಂಡ ಚೇತನ್ರೆ ಈ ಪಿಲಿತ ಮಂಡೆ ಉಂಡತೆ
ಮಂಡ್ಯದ ದೆತ್ತಿ ಸಾತಿಗೇನೆ ಐಕೆ ಕುಂಟದ ಕವರ್ ಮಲ್ಪೋಡು ಅಂದು ಕುಂಟದ ಕವರ್ ಮಲ್ಪೊಡೈಕೆ ದೇಪಂಡ ಐಕೆ ಎಲ್ಲಿ ಬಿಟ್ಟು ಪನ್ಪ್ಯಾನೆ ನೀಕಲ ಕೆಲವು ಜನ ಗೊತ್ತುಪ್ಪು ಕೆಲವು ಜನ ಗೊತ್ತುಪ್ಪ ಅಂದು ಲಂಚು ಸರ್ ಬಾರಿ ಇಂಪಾರ್ಟೆಂಟ್ ವಿಷಯ ಒಂದು ಆ ಪಿಲಿತ್ತ ಮಂಡೆ ಎನಿ ಒವ್ವೇ ಟೈಮ್ ಉಂಡತೆ ಅವು ಬ್ರೇಕಾಯರ ಬಲ್ಲಿ ತುಂಡಾಯರ ಬಲ್ಲಿ ಒಂಜಿ ವೇಳೆ ತುಂಡ ಆಂಡು ಪಂದಾಂಡ ಅವೇನು ಇಲ್ಲಡೆ ವಾ ಇಲ್ಲಾರ್ದ ಕನದನ್ನ ಅವೇ ಇಲ್ಲಾಡ ಪಿರಕೋನೋಡು ಚೇತನ್ರ ಅವೇ ಇಲ್ಲಡೆ ಪಿರಕೋನೋದು ಐದು ಪಕ್ಕ ಐಕೊಂಜಿ ದೂರಡೊಂಜಿ ಗುರಿದೆಪ್ಪೋಡು ಗುರಿದೆತ್ತದೆ ಇಲ್ಲಾರ್ದು ತಾಸೆ ದೋಲು ವಾದ್ಯದೊಟ್ಟಿಗೆ ನಮ್ಮ ನರಮಾನ್ಯನ ಪುನಃ ಎಂಚೆ ಬೋಪುಣ ಅಂಚೆನೆ ಪದಂ ಪೋಡವೇನು ಅಂಚೆನೆ ಪದಂ ಪೋಡು ವಾದ್ಯ ಎಡ್ಪುರ ವಾದ್ಯ ತಾಸೆ ಎಡ್ಪುರ ಐದು ಬೊಕ್ಕ ಅವೇನು ಆ ದೂರಕ್ಕೋನದು ಅವ್ರು ಕೋಂತದು ಐತೆ ಮೇಲಕ್ಕೆ ಮಣ್ಣು ಪಾಡ್ದು ಐಕ್ ಪೂ ಪುರದಿದ್ದು ಐದಕ್ಕೆ ಅವೇ ತಾಸೆ ದೊಡ್ಡೊಟ್ಟಿಗೆ ಪಿರ ಬರೋಡು ಐಕ್ ಪಡಾದು ಪ್ರತಿ ಕೂಟದಕ್ಕಲ್ಲ ಆ ಮಂಡೆ ಕೊಂದೊಯ್ತು ಅವ್ರು ಪಿರ ದೀಸತೀನಿ ಅಲ್ಲಿ ಆ ಇಪ್ಪತ್ತು ಪಚ್ಚಂಗಿದಾರು ಅಂತಾರೆ ತುಳಿಯಂಜಿ ಕುಟ್ಟುದ ಕವರ್ ಮಲ್ತಾರ ಅವು ಇಂಪಾರ್ಟೆಂಟ್ ವೆರಿ ಇಂಪಾರ್ಟೆಂಟ್ ಗುಡ್ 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 ವೆರಿ ಗುಡ್ ಅವು ಅಂಚೆ ಮಲ್ಪೋಡೆ ಐಕ್ ಬಾಡ ಬಾರಿ ಪೊರ್ಲುದ ಮಂಡ ಬಾರಿ ಸೊಕ್ಕಾತನು ಬಕ್ಕ ಮುಡಿ ನಲ್ಲೊಂಚೂರು ಬೋಡುತ್ತುಂಡು ಒಂಜಿ ಒಂದು ತಾಕತ್ತು ಕಡಿಮೆ ಮುಡಿ ಯಾರ ಮಗ ಈರ ಒಂದು ನಲ್ಲಂತ ತಾಕತ್ತು ಬೋಡುತ್ತುಂಡಿದೆ ದಪಡ ಉಜಯ ಲೆಕ್ಕದ ಜವನೀರು ಒಟ್ಟು ಪನ್ಪುಂಡ ಬಾರಿ ಪೊರ್ಲುದ ಕೂಟ ವಾದ್ಯ ದಕ್ಲಿಡ್ದು ಬತ್ತಿನ ಬಾರಟ ಬತ್ತಿನ ಟ್ರಂಪಿಡ್ ದಕ್ಲಿಡ್ದು ಬತ್ತಿನ ಇಡೀ ಕೂಟದಕ್ಕಲು ಕಪ್ಪು ಪಿಲಿ ಬ್ಲ್ಯಾಕ್ ಟೈಗರ್ ಇಲ್ಲ ಬಾರಿ ಸೋಕಾತನ ಮಗ ಮಾತ ವಿಷಯಡ್ಲ ನಿಕ್ಲು ವಾ ವಿಷಯಡ್ಲ ನಿಕ್ಲಿಗೆ ಬುಡ್ತು ಪಾಡ್ರಜ್ಜೆ ಪೂರ ಈ ವಿಭಾಗಡು ದಾದ ಉಂಡ ಈಗ ಮಾತಕ್ಲ ಪ್ರಾಧಾನ್ಯತೆಯನ್ನು ಕೊರೊಂದು ನಿಕ್ಲು ನಲ್ತೊಂದು ಪೋತಾರೆ ಇದೆ ನಮ್ಮ ರಾಜನ್ಯ ಐತ ಬಗ್ಗೆ ನಾನು ಅಂತ ಪಾತಿರುವೆ ಮಂಜೇಶ್ವರದ ಪಿಲಿ ಬಾರಿ ಪೊರ್ಲ ಆತನಿ ರಂಗವಾಡಿ ಅತ್ತನೆ ನಮ್ಮ ತಾಸೆ ಟ್ರಂಪೆಟ್ ದಕ್ಕಲು ನಾವು ಎಡ್ಡೆ ಬೊಟ್ಟುದೇರಿ ಬಾರಿ ಶೋಕ್ ತಾಳಕ್ಕೆ ತಕ್ಕ ನಿಕುಲು ನಲ್ತಿದ್ದಾರೆ ಒಂಜಿ ಮಾತ್ರ ಲಾಸ್ಟ್ ಮಂಜೇಶ್ವರದ ಪಿಲಿ ಲಾಸ್ಟ್ 2 ನಿಮಿಷ ಕೊಡ್ತು ನಿಕಲು ದಾಯಕಿ ನಿಕಲ್ನ ಕಸರತ್ತನ್ನು ತೋಜೌಜಾರು ಖಾಲಿ ಗೊಬ್ಬುಡ ಯಾವ್ಚಿ ಖಾಲಿ ಜಂಡೆ ಉಂಡು ಪಲ್ಟಿ ಉಂಡು ಪೂರ ಐಟಮ್ಲ ಮಲ್ತು ತೋಜಡಾಯ್ಕೆ ಮಂಜೆ ಪಿಲಿ ಒಂದು ದಾಲೇಜಿ ಖಾಲಿ 2 ನಿಮಿಷ ದಯ ಕೊರ್ಪುನಿ ಏನು ಟ್ರೆಡಿಷನ್ ತೋಡೆ ಅವು ಇತ್ತನ ಇಂದು ಇಜ್ಜಿ ಏಕ್ ಒರಿಯಾಗ ಏರ ಟ್ಯಾಲೆಂಟ್ ಇಂಚೆ ಬಾಕಿದ ಪೂರ ಎಡ್ಡೆ ಆತನಿ ಪೂರ ನೀ ಬಾರಿ ಶೋಕ ಆತನಿ ಎಡ್ಡೆ ಅವರು ಸುಲ್ಮೆಲು ಪಿಲಿ ರಾಜಣ್ಣ ಈ ಕೂಟದ ಸಾರಥಿಯಾದ ಪುಣಾಂಚನ ಶ್ರೀತ ಲಂಚುಲಾಲ್ ಕೇಸು ಮೆರಡ ಈ ಪುರ್ಲಕಂಡದ ಮಾನಾದಿಗದ ಪಾತ್ರಕ್ಕೆ ಬಿ ಅವರು ನೀವು ಭಿನ್ನಪ ಮಂತಂದಲ್ಲ ಲಂಚುಲಾಲ್ ಕೇಸ್ DJ ಬಾಯ್ಸ್ ಹೊಸಂಗಡಿ ಊದುಬಾರ್ದು ಶುರುವಾತಿನ ಪಿಲಿಗೊಬ್ಬು ಸೊ ಪೆಜೋರ್ ಸರ್ ಪಂಡೇರು ಆ ರೇಡೆ ಮುಟ್ಟೆ ಇಂಚಿನ ಒಂಜಿಂದು ತೂತಿಜಿಂದು ಎಲ್ಲ ಕೆಲವಗಾತು ಇಂಚಿನ ಊದುಗು ಪುರ ಪಂಡ ಇಂಚಿನ ಪಿಲಿಗೊಬ್ಬು ಪುರ ಪೋತ ನಮ್ಮಲ್ಲ ಆತ ಇನ್ನು ಅಬ್ಸರ್ವ್ ಮಂತ್ ಚಾಂಡಿಂದು ಫಸ್ಟ್ ಟೈಮ್ ತೂಂದುಳ್ಳೆ ಫಸ್ಟ್ ಆಫ್ ಆಲ್ ಟೋಟಲ್ ಟೀಮ್ ಫಸ್ಟ್ ಆಫ್ ಆಲ್ ಸುಪ್ಪಬಾದ ನಲ್ತಾರೆ ಐಟ್ ಒಂಜೊಂಜು ಪೆದ್ದು ಪಡುಡು ನಾಂಡ ಅವು ಮುಗಿಯುಜಿ ಪಂಡಿಂದು ರೆಡ್ನೇ ಟೀಮ್ ರೆಡ್ನೇ ಬತ್ತೀನಿ ಅಪ್ಪ ಕಂಪೇರ್ ಮಂತೊಂದು ಪೋಂದುಳ್ಳೆ ಸೊ ಸೂಪರ್ ಟೋಟಲಿ ಸೂಪರ್ಬಾದು ಮಂತಾರೆ ನಿಕಲ್ನ ರಂಗ ಅವಡ್ ತಾಸೆ ಅವಡ್ ಟ್ರೆಬಿಟ್ ಪೂರೆಲ್ಲ ಸೂಪರ್ ಮಂತೆ ಒಂಜಿ ಆ ಕಿನ್ನಿ ಪಿಲಿ ಹೊರ ಜಸ್ಟ್ ಒಂಜಿ ಲಕ್ಕದುಂತೊಲಿಯ ಕಿನ್ನಿ ಪಿಲಿ ಏನು ಎಕ್ಕಡ ಯಾನು ದಾದ ಪೂರ ಪಣೊಂದು ಎನ್ನೊಂದುಳ್ಳಾರ ಎಂಬರು ಪೂರ ಪಣೊಂದು ಪೋಂದಿತ್ತಾರೆ ಸೊ ಆ ಬೋಡಿನ ಏಕ್ ಮಂತ್ ಒಂಜಿ ಸ್ಟೆಪ್ ಆಡ್ ಒಂದಿತ್ತುಂಡು ಬೋಡಿ ಶೇಕ್ ಆದ್ ಹೊರ ಮನ್ಪೊಲಿ ಅವು ಎಸ್ ಮೈ ಕುಡ್ತದು ನಲ್ಲಿಪುಣಂಚಿನ ಬರಿಪುರ್ಲದ ದೇಕಿನವರ ಪಿರ ತೋಡು ಬನ್ಪುಣಂಚಿನ ನಂಗಲ್ಲ ಪೆಂಗಿಲಿನ ಕೂಟದ ಸಾರಥಿನ ಅಂಚದುಪ್ನಗ ಆ ಮೈನ್ ಕುಡ್ತದು ನಲ್ಲಿಪುಣಂಚಿನ ಸೊಂಟೆ ತಿರುಗಾದ ಒಂಜಿ ಸ್ಟೆಪ್ ಮಂತ್ ಒಂದಿತ್ತು ಕಿನ್ನಿ ಪಿಲಿ ಹೌದು ನಂಗೆ ಭಾರಿ ಖುಷಿಯಾಗಿ ಬಂದಿತ್ತು ಅಂಚೆ ಎಗೇನವರ ತೂಬಡು ನಂಡು ಅಂಚ ಆಲ್ ದ ಬೆಸ್ಟ್ ಬೇಕು ಎಸ್ DJ ಬಾಯ್ಸ್ದ ಕಿನ್ನಿ ಪಿಲಿ ಕೊಂಚ ಮಲ್ಲ ತಾಟಿ ಬರೋಡು ದೇವಂಡ ರಡ್ಡು ಸರ್ತಿ ನಲ್ದೇರಾರು
ಸೊ ಬೊಕ್ಕರೆಂಗಲ ಕಿನ್ನಿ ಬಿಲಿಗೆ ಎಂಗ್ಲ ಸೊಲ್ಮೆಸಂದ ಮಲ್ತಂದಿಲ್ಲ ಚೇತನರೇ ಖಂಡಿತ ಮೊದಲು ಈ ನಲಿಕೆಯನ್ನು ನಮ್ಮ ಕುಡ್ಲಾಡ ಕೆಲವು ಪಿಲಿತಕ್ಕಲು ಮಾತ್ರ ನಲ್ತೊಂದಿತ್ತೀನಿ ಮೇಯ್ನ್ ಕುಡ್ತದ್ದು ಮೇಯ್ ಪಂದಾದು ಅವು ಪೌಲಾಡು ನಾಲೆತ ಪೌಲ ಗೊಬ್ಬೊಡು ನಾನು 3 ಜನ ಸರ್ಕಲ್ಡ್ ಗೊಬ್ಬೊಂದಿತ್ತಿನ ನಲಿಕೆ ಇದು ಕೆಲವು ಪಿಲಿತಕ್ಕಲು ಮಾತ್ರ ಕುಡ್ಲದ ಮರ್ಗಲ್ಡ್ ಗೊಬ್ಬೊಂದಿತ್ತೇರು ಅಂಚದುಪ್ನ ಬಾರಿ ಪೊರ್ಲುದ ಪ್ರಯತ್ನ ನಾ ಕಿನ್ನಿ ಬಾಲೆ ಮಲ್ದೇರು ವರ ಜೋರೈನ ಕೈತಾಟಿ ಬರು ನಮ್ಮ DJ ಬಾಯ್ಸ್ ಹೊಸಂಗಡದಕ್ಲೆಗ್ ಈ ಪೊರ್ಲ ಕೂಟಡ್ ಮಾನಾದಿಗೆ ಮಲ್ಪುನಂಚಿನ ಪೊರ್ತು ನಮ್ಮ ಕೂಟದ ಸಾರಥಿ ಐನಂಚಿನ ಲಂಚುಲಾಲ್ ಕೇಸದ ಹೇಮಂತದ ವೇದಿಕದ ಮಿತ್ತಮನೆ ತಂಜಿ ಬರ್ಪುಲಕ ಆಯ್ತಾ ಒಟ್ಟಿಗೆ ನಮ್ಮ ಮೀಡಿಯಾದ ಸಾರಥಿ ಜಗದೀಶ್ ಆರ್ಲ ವೇದಿಕೆಗೆ ಬರಡು ಹರ್ಷದ್ ವರ್ಕಾಡಿ ದಯಮಲ್ತದ ವೇದಿಕೆ ಬರಡು ಪಂದ್ಯಾನ ವೇದಿಕೆ ರಿಕ್ವೆಸ್ಟ್ ಮಲ್ತಂದಲೆ ಆಯ್ತಾ ಒಟ್ಟಿಗೆ ಫ್ರೆಂಡ್ಸ್ ಸುರತ್ಕಲ್ ತುಳುನಾಡ ಬಿರುವೇರು ಸುರತ್ಕಲ್ ನೆತ್ತ ಲೋಕೇಶ್ ಕೋಡಿಕೆರೆ ಮೇರೆಲ್ಲ ನಿಖಲ ಮಾತರೆಲ್ಲ ತಾಟಿದ ಮೂಲಕ ಮೋಕೆ ಎತ್ಕೊಂಡಲ್ಲ ಯಜ್ಞೇಶ್ ಬರ್ಕೆ ಎದ್ದು ಅಣ್ಣ ಬರ್ಕೆ ಫ್ರೆಂಡ್ಸ್ ದಯಮಲ್ತದ ಯಜ್ಞೇಶ್ ಅಣ್ಣಗಳ ನಮ್ಮ ತಾಟಿದ ಮೂಲಕ ವೇದಿಕೆಗೆ ಎದ್ದು ಬರ್ಗೆ ನಮ್ಮೊಟ್ಟುಗುಲೇರೆ ಯಜ್ಞೇಶನ ಹೇಮಂತದ ವೇದಿಕದ ಮಿತ್ತ ಚಾವಡಿಗೆ ಭಜಂತಿ ಪುಲಕ ಅಂಚನೆ CPIM ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಸೆಕ್ರೆಟರಿ ಅರೇಂಜ್ ಮೆಂಬರ್ ಆಯ್ನಂಚಿನ ಅಂಚನೆ ತುಳು ಅಕಾಡೆಮಿದ ಪ್ರೆಸಿಡೆಂಟ್ ಆದ ಪುಣಂಚನ ಶ್ರೀತ KR ಜಯನಂದ್ ಸರ್ ನಮ್ಮೊಟ್ಟುಗುಲೇರೆ ಅರೆಲ್ಲ ವೇದಿಕದ ಮಿತ್ತ ಚಾವಡದಂಜಿ ಬರ್ಪುಲಕ ಪಿಲಿನಲಿಕೆ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯನಂಚಿನ KPCC ಪ್ರಧಾನ ಕಾರ್ಯದರ್ಶಿಲು ವಿಕಾಸ್ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದುಲ್ಲ NSUದ ಜಿಲ್ಲಾಧ್ಯಕ್ಷರು ಆಯ್ನಂಚಿನ ಸುಹಾನ್ ಆಳ್ವ ಅರೆಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆದ ಸ್ವಾಗತ ಚಂದ್ರಹಾಸ್ ಪಂಡಿತ್ ಹೌಸ್ ನಮ್ಮೊಟ್ಟಿಗೂ ಇನಿ ಜಾಯ್ನ್ ಆತೇರು ಧಾರ್ಮಿಕ ಮುಂದಾಳು ಆಯ್ತಾ ಒಟ್ಟಿಗೆ ಭಾರಿ ಶೋಕದ ಕಾರ್ಯಕ್ರಮ ತೊಕ್ಕೊಟ್ಟಡಾರ ಆಯೋಜನೆ ಮಲ್ಪೇರು ಸೊ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಮೂಕಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮೇರೆಗ್ಲ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ ನಮ್ಮ ಮಾತಿನಲ್ಲ ಮೋಕೆದ ಕಿರಣ್ ಕೋಡಿಕಲ್ ಕಾರ್ಪೊರೇಟರ್ ನಮ್ಮೊಟ್ಟಿಗುಲ್ಲೇರು ಅರೆಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತಂದಿಲ್ಲ ಆಯ್ತಾ ಒಟ್ಟಿಗೆ ಪ್ರಕಾಶ್ ಅನ್ವಿತ್ ಇಲೆಕ್ಟ್ರಾನಿಕ್ಸ್ ಅರೆಗ್ಲ ವೇದಿಕೆಗೆ ಸ್ವಾಗತ ವಿಜಯ್ ಕುಮಾರ್ ರೈ ಕೋಜಿಕೋಡ್ BJP ವೈಸ್ ಪ್ರೆಸಿಡೆಂಟ್ ಸೊ ಇವರಿಗೂ ಕೂಡ ನಾವು ಕಾರ್ಯಕ್ರಮದ ವೇದಿಕೆಗೆ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ ಕಿಶನ್ ಬರ್ಕೆ ಸೊ ದಯಮಲ್ತದ ವೇದಿಕೆಗೆ ಬರ್ಡ್ ನಮ್ಮ ರಿಕ್ವೆಸ್ಟ್ ಮಲ್ತಂದಿಲ್ಲ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ಈ ಒಂಜೆ ವೇದಿಕೆಗೆ ಶ್ರೀಯುತ ಕಿಶನ್ ಬರ್ಕೆ ಮೇರೆಗ್ಲ ಸ್ವಾಗತ ಬರ್ಕೆ ಫ್ರೆಂಡ್ಸ್ ಬರಿಮಲ್ಲ ತಾಕತ್ತು ನಮ್ಮ ಕಿಶನ್ ಅಣ್ಣೆ ಬರ್ಕೆದ ಅಂಚದುಪ್ನ ಕರೆಯಲ್ಲ ವೇದಿಕದ ಮಿತ್ತ ಚಾವಡಿ ಎದುಕೊಂಡಲ್ಲ ದಯಮತದ ಇರ್ಲೋಲಗಾದು ಪುಡು ಎಸ್ ಸುವಂಚದಪ್ಪನಗ ನಮ್ಮ ಈ ಒಂಜಿ ಪುರ್ಲ ಕಂಠದ ಮಂಜೇಶ್ವರ ಪಿಲಿಗೊಬ್ಬು ಲಂಚುಲಾಲ್ ಕೇಸ್ ಅರ್ಪಣೆ ಮಲ್ಪುನಂಚ ನಂಚನೆ ಅಸೋಸಿಯೇಷನ್ ವಿತ್ ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನಂಚನ ಮಂಜೇಶ್ವರ ಪಿಲಿಗೊಬ್ಬು 2025 SL ರಡ್ಡೆಗೆ ಬೈದಿನಂಚನ ಮಾತ ಬಿನ್ನೆರೆಲ್ಲ ಒಂಜೇ ಪಾತೆಡು ಬಾರಿ ಮೋಕೆಡೆ ಎದ್ದುಕೊಂಡೊಂದು ಕೂಟಡು ಬಾರಿ ಪುರ್ಲದ ಪ್ರದರ್ಶನ ಕೊರ್ನಂಚಿನ DJ ಬಾಯ್ಸ್ ಹೊಸಂಗಡದಕ್ಲೆಗೆ ಮಾನಾದಿಗೆ ಶಾಲು ಬುಕ್ಕ ನೆಂಬುದ ಕಾಣಿಕೆದ ಮಾನಾದಿಗೆ ಪ್ರೋತ್ಸಾಹವಾದ 50,000 ರೂಪಾಯಿದ ಪ್ರೋತ್ಸಾಹಧನನ್ನು ಕೊರ್ದು ಅಂಚನೆ ಮಾತೆರೆಗಳ ಬಂಗಾರದ ಪದಕನನ್ನು ಕೊರ್ಪುನಂಚಿನ ವಿಚಾರಣೆ ಪಟ್ಟೊಂದಲ್ಲ ಅಂಚದುಪ್ನಗ ವೇದಿಕೆದ ಮಿತ್ತ ಚಾವಡಿ ಪುನಂಚಿನ ಗೌರವ ಅತಿಥಿಲೆಡೆಯನ್ನು ಭಿನ್ನಪ್ಪ ಮಂತಂದಲ್ಲ ನಿಕಲ್ ಮಾತಿರ್ಲ ಕೈ ಸೇರವಡು ನಮ್ಮ ಕೂಟದಕ್ಕಲು ಒಂಜಿ ಪಜ್ಜದು ಮುಬರಡು ಬಲೆ ಅಂಚನೆ ಮಂಜೇಶ್ವರ ಪಿಲಿಗೊಬ್ಬು 2025 ವೇದಿಕೆ ಡಿಪ್ಪುನ ಮಲಮಲ್ಲ ಪಿಲಿಕುಲು ದಯಪಂಡ ಅಕ್ಲಕ್ಲ ಕಾರ್ಯಕ್ಷೇತ್ರದ ವ್ಯಾಪ್ತಿಡ್ ಅಕುಲು ಪಿಲಿಕುಲೆ ಸೊ ಅಕ್ಲೆಗೆ ಮಾತಿರೆಗ್ಲ ಒಂಜಿ ತಾಟಿದ ಮೂಲಕ ಸ್ವಾಗತ ಮಲ್ತಂದಲ್ಲ ಲೋಕೇಶ್ ಕಿರಣ್ ಕೋಡಿಕಲ್ ಆಯ್ತಾ ಒಟ್ಟಿಗೆ ವಿಜಯ್ ಕುಮಾರ್ ಆದರ್ಶ್ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಅಂಚನೆ ಯಜ್ಞೇಶ್ ಬರ್ಕೆ ವಿಕಾಸ್ ಸುಹಾನ್ ಆಳ್ವ ನಮ್ಮ ಮಾತ ಬೆನ್ನೆರೆಗ್ಲ ಬೋಕೋರ ನಮ್ಮ ಲಂಚುಲಾಲ್ ಮೆರ್ನ ಪರವಾದ ಅರ್ನ ಮೋಕೆದ ಲೆಪ್ಪಗೆ ಹೋಗ್ಕೊಡ್ದು ನಿಖುಲ ಮಾತೆರ್ಲ ಬೈದರು ನಿಕ್ಲೆಗ್ಲ ನಮ್ಮ ಧನ್ಯವಾದ ಪನ್ನೊಂದು ಎಂಕಲ್ನ ರಡ್ಡನೆತ್ತ ತಂಡ ಬಾರಿ ಪೊರ್ಲುದ ಒಂಜಿ ಸ್ಪರ್ಧೆಯನ್ನು ಕೊಡ್ತೇನೆ ಎಂಗಲ್ನ ತೀರ್ಪುಗಾರೆಲ್ಲ ಎಡ್ಡೆ ಪಾತೆರನ್ನ ಆಕ್ಲ ಒಂಜಿ ಪ್ರದರ್ಶನದ ಬಗ್ಗೆ ಕೊಡ್ತೇರು ಸೊ ಆಕಲ್ನ ಬೊಕ್ಕೋರ ಆಕ್ಲೆಗೆ ಈ ಒಂಜಿ ವೇದಿಕೆಡು ಈ ಒಂಜಿ ಪಂತಡು ಪಾಲು ಪಡೆಯನಕ್ಕೋಸ್ಕರ ಸಲ್ಲಿಕೆ ಮಲ್ತೊಂದಿಪ್ಪುನ ಸಂದಾಯ ಮಲ್ತೊಂದಿಪ್ಪುನ ಮಾನಾದಿಗೆ ತಂಡದ ಮಾತ ಕಲಾವಿದರಿಗೆ ಬೊಕ್ಕೋರ ಎಂಕಲು ನಮ್ಮ ಮೀಡಿಯಾ ಲಂಚುಲಾಲ್ ಮಂಜೇಶ್ವರ ಪಿಲಿಗೊಬ್ಬು ಟೀಮ್ ದ ಪರವಾದ ಧನ್ಯವಾದ ಸಂದಾಯ ಮಲ್ತೊಂದುಲ್ಲ ಚೇತನ್ ಕೂಟಡು ಪಾಲ್ಪಡೆ ನಂಚಿನ ಮಾತ ತಂಡಲ ನಮ್ಮ ಲಂಚುಲಾಲ್ ಕೇಸರ್ನ ಸಾರಥಿಡುತ್ತಿನ ತಂಡದಲ್ಲ ಕಣೆ ಅಂಚದುಪ್ನಗ ಉವೇ ತಂಡಡ್ಲ ಉವೇ ಬದಲಾವಣೆ ಅಂಚದುಪ್ನಗ ಮಾತ ತಂಡಲ ನಮ್ಮ ಲಂಚುಲಾಲ್ ಅನ್ನನೇ ತಂಡ ಅದಕ್ಕೋಸ್ಕರ ಪ್ರತಿಯೊಂದು ತಂಡಗಳ ಪಾರ್ಟಿಸಿಪೇಷನ್ ಮಲ್ತಿನೇ ಅಕ್ಲಿಗೆ ಪ್ರೋತ್ಸಾಹ ಧನ ಪನ್ಪುಣೊಂದು 50,000 ರೂಪಾಯಿದ ಪ್ರೋತ್ಸಾಹ ಧನ ಉಂಡು ಐತ ಒಟ್ಟಿಗಿನಿತ ಕಾರ್ಯಕ್ರಮದ ನೆನಪು ಸಾವಿರಾರು ದಿನ ಅದಕ್ಕೋಸ್ಕರ ನೆಂಪುದ ಕಾಣಿಕೆ ಎಲ್ಲ ಉಂಡು ಆ ಕೂಟದ ಮುಖ್ಯಸ್ಥರಂಜನೆ ವೇದಿಕದ ಮಿತ್ತ ಚಾವಡು ಪುಣಂಚನ ಗೌರವ ಅತಿಥಿಗಳು ನಮ್ಮೊಟ್ಟಿಗೂ ಜೊತೆಯಾವಡು ಪನ್ಪುಣಂಚನ ಭಿನ್ನಪ್ಪ ಮೋಹಿತ್
ಮೇಡಮ್ ಅಡಿ ವೇದಿಕೆ ಬನ್ನ ಚಾವಡಿ ಬನ್ನಗ ಆ ಟೀಮ್ ಮಾರನ ಒಟ್ಟಿಗೆ ಬೋರ್ಡ್ಗೆ ಎಸ್ ಇರ್ತಾರೆ ಮೇಡಮ್, ನಿಮ್ಮ ಜೊತೆ ಇರ್ತಾರೆ ಅವರು. ಸೊ ಮಂಗಳೂರಿನ ಹಿಂದೆ ಹೋಗ್ಬೇಕಾದ್ರೆ ನೀವು ನಮ್ಮ ಮಂಗಳೂರಿನ ಒಂದು ಕಲೆ ಆಗಿರುವಂತಹ ಹುಲಿವೇಷದವ್ರ ಜೊತೆನೂ ಒಂದು ಬಹಳ ಸುಂದರವಾಗಿರುವಂತಹ ಛಾಯಾಗ್ರಹಕ್ಕೆ ನೀವು ಕೂಡ ಸಾಕ್ಷಿ ಆಗ್ತೀವಿ. ಅದಕ್ಕಾಗಿ ಹೌದೌದು. ಎಸ್ ಟೀಮ್ ದ ಕ್ಲುಪ್ ಪೀರ್ ಜೈ. ಎಸ್ ಸೊ ವಂಚನೆ ವೇದಿಕೆದ ಮಿತ ಚಾವಡು ಪುಣಚಿನ ಗಣ್ಯ ಅತಿಥಿ ಲೇಖ ದಯಮಂತ ದೊಂಜಿಗೆ ಪಿಲಿಕ್ಲೆಗ್ ಮಾನಾದಿಗೆ ಮಲ್ತಿನ ಎಂಕಲ್ಲ ಪಿಲಿಕ್ಲೆಗಿತ್ತೆ ಮಾನಾದಿಗೆ. ಸೊ ಎಂಕಲ್ಲ ಬೇತೆ ಬೇತೆ ಕ್ಷೇತ್ರಡ್ ಕಾರ್ಯ ನಿರ್ವಹಿಸೊಂದಿಪ್ಪನ ಮಾತೆರೆಗ್ಲ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ಈ ಒಂಜಿ ಲೇಸ್ಡ್ ಪಾಲು ಪಡೆಯನೆಗೋಸ್ಕರ ಎಂಕಲ್ನ ಸಾರಥಿ ಲಂಚುಲಾಲ್ ಸರ್ ಮಾತೆರೆಗ್ಲ ಮಾನಾದಿಗೆ ಮಲ್ಪಡು ಪಂದ್ಯಾನ ಕೇನೊಂದುಲ್ಲೆ ದಯಮಂತದು ವೇದಿಕೆದ ಮಿತ್ತ ಚಾಂಬಡಿ ರೂಪುಣಂಚಿನ ಮಲ್ಲಮಠದ ಬಿನ್ನೆರೆಗೆ ಶಾಲು ಬುಕ್ಕ ನಿಂಪುದ ಕಾಣಿಕೆದ ಗೌರವನ ಸಂದಾಯಿತ ಮಲ್ಪಡು ಪಂಪುಣಂಚಿನ ಭಿನ್ನಪ್ಪ ಎಂಗಳ ಕೂಟದ ಸಾರಥಿ ಏನಂಚಿನ ಶ್ರೀಯುತ ಲಂಚುಲಾಲ್ KS ಅಂಚನೆ ನಮ್ಮ ಮೀಡಿಯಾದ ಗುರುಕಾರ ಲೈನ್ ಅಂಚಿನ ಜಗದೀಶ ನಡ ಭಿನ್ನಪ್ಪ ಮಂತಂದುಲ್ಲೆ ಈ ಕೂಟಡು ಬರಿ ಮಲ್ಲ ಸಕಾಯನ ಗುರುಪುಣಂಚಿನ ವ್ಯಕ್ತಿಲು ನಮ್ಮ ಪುರ್ಲ ಲೇಸಡುಲ್ಲೇರು ಫ್ರೆಂಡ್ಸ್ ಸುರತ್ಕಲ್ ಅಂಚನೆ ತುಳುನಾಡ ಬೀರುವೆ ರಿಜಿಸ್ಟರ್ಡ್ ಸುರತ್ಕಲ್ ಪನ್ಪುಣ ಕೂಟನ ಕಟ್ಟೊಂದು ಸಮಾಜಮುಖಿ ಸೇವೆಯನ್ನು ಮಂತದ್ದು ಕಷ್ಟ ಪನ್ಪುಣಕ್ಲಿಗೆ ಬೇರೆ ತಾಂಕರು ಪುಣಂಚಿನ ನಮ್ಮ ಲೊಕೇಶನ್ ನಮ್ಮೊಟ್ಟುಗಳಿರು ಅರೆನ್ಲಿ ಒಂಜಿ ಪುರ್ಲಕಂಡದಲ್ಲಿ ಹೆಸರು ಊಡಲ್ ತಿಂಜಿನ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದಲ್ಲ ಅಂಚನೆ ನಮ್ಮೊಟ್ಟು ಗಣಿತ ಒಂಜಿ ಪುರ್ಲಕಂಡದಲ್ಲಿ ಹೆಸರು ಮೊಯ್ತಾರ ಲೋಕೇಶಿ ಅನ್ನೋ ಎಂಕಲ್ನ ಸ್ಟೂಡೆಂಟ್ ಆರ್ ಅಂದು ಲೋಕೇಶಿ ಎಂಕಲ್ನ ಸ್ಕೂಲ್ಡ್ ಕಲ್ತಿನಾರು ಯಾನರೇ ಕಲ್ಪತ್ತೆ ಜಾಂಡ ಸ್ಕೂಲ್ಡ್ ಕಲ್ತಿದ್ದೀರಾರು 30 ವರ್ಷದ ಶಿಕ್ಷಕ ಜೀವನ ವಿದ್ಯಾರ್ಥಿ ಯಾರು ಎಸ್ ಸೊ ವಂಚನೆ ಉಚಾತ ಗೌರವ ಅತಿಥಿಗಳನ್ನು ಗುರುತಿಸ ಒಂದಲ್ಲ ಕೊಡಿಕಲ್ಲದ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಅಂಚನೆ ಕಿರಣ್ ಕೋಡಿಕಲ್ ಆಯ್ತಾ ಒಟ್ಟಿಗೆ ಎಂಕಲ ಮಲ್ಲಪಿಲಿ ಯಜ್ಞೇಶ್ ಬರ್ಕೆ ಎದ್ದು ಅಣ್ಣಗ್ಲ ಕುಟ್ಲದ ಪಿಲಿ ಪಂಡದೆ ಪುಗಾರ್ದೆ ಪುಣಂಚಿನ ಯಜ್ಞೇಶ್ ಬರ್ಕೆ ದಯಗಂದ ಬಣ್ಣಾಗ ಒಂಜಿ ಕಾಲಡು ಒವೇ ಒಂಜಿ ಕೂಟದ ನಲಿಕೆನ ತುಯೇರ ಬೋಬೇರ ಗೊತ್ತಿಜೆ ಅಂಡ ಎದ್ದು ಅಣ್ಣ ನಕಲ್ನ ಕೂಟ ಬರ್ಕೆ ಫ್ರೆಂಡ್ಸ್ ಅಕಲು ಓಲು ನಲ್ತೇರು ಅತ್ತಂದ ನಕಲ್ನ ಜೆಂಡೆ ಮೆರವಣಿಗೆಗೆ ಸಾವಿರ ಜನಕಲು ಅಕಲ್ನ ಬೆರಿಯೇ ಪೋತು ನಂಚಿನ ಒಂಜಿ ರೆಕಾರ್ಡ್ ಇತ್ತು ಬರ್ಕೆ ಫ್ರೆಂಡ್ಸ್ಗೆ ಮಾತ್ರ ನಾನು ಒಂಜಿ ಕಟಪಾಡಿ ಎದ್ದನ್ನೇ ಆಕ್ಟ್ ಮಲ್ದೇರು ಬಿರೇರ್ ಕುಡ್ಲ ಉದಯನ ಒಂಜಿ ನಾಯಕತ್ವ ಪುಣಂಚಿನ ಒಂಜಿ ಚಿತ್ರಡ ಆಕ್ಟ್ಲ ಮಲ್ದೇರು ದುಪ್ನಗ ನಮ್ಮ ಕುಡ್ಲದ ಬಿರ್ಮೆದ ಪಿಲಿ ನಮ್ಮ ಪಿಲಿ ನಲಿಕೆ ಪ್ರತಿಷ್ಠಾನ 10ನೇ ವರ್ಷದ ಪಿಲಿ ನಲಿಕೆದ ಕಾರ್ಯಕ್ರಮ. ಸೊ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಅಧ್ಯಕ್ಷರು ವಿಕಾಸ್ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದಲ್ಲ. ಸುಹಾನ್ ಆಳ್ವ NSUದ ಜಿಲ್ಲಾ ಅಧ್ಯಕ್ಷರು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದು ಅಂಚನೆ ಕೋಜಿಕೋಡು ಮೇಘಾಲಯದ ಬಿಜೆಪಿದ ವೈಸ್ ಪ್ರೆಸಿಡೆಂಟ್ ಆಯ್ನಂಚಿನ ವಿಜಯ್ ಕುಮಾರ್ ರೈಕುಲ್ಲ ನಮ್ಮೊಟ್ಟುಗುಲ್ಲೇರು ಬಹುಶಃ ವೇದಿಕೆ ಡುಪ್ಪುನಂಚಿನ ಮಾತ ಗೌರವ ಗಣ್ಯ ಅತಿಥಿಲೇಗು ಒಂಜೇ ಪಾತೆರಡು ಸೊಲ್ಮೇಲೆ ಚಂದಾಯ್ತ ಮಲ್ತೊಂದಿಲ್ಲ ಅಂಚ ದುಪ್ನಗ ಎದ್ದೋಣ್ಣ ಖಂಡಿತವಾದಲ್ಲ ಇರ್ನ ನಲಿಕೆಗೆ ಮರ್ಲಾತಿನ ಜನಕಲು ಏತು ತುಳುವನಾಡು ಆಂಡ ಎದ್ದು ಒಣ್ಣೆ ಪಂಡಣ್ಣ ಪಿಲಿ ಪಂಡಂಡ ಎದ್ದು ಒಣ್ಣೆ ದಯ ಪಂಡಾಗ ಮನುಷ್ಯ ತನ್ನ ಜೀವನದ ದಾದ ಸಾಧನೆ ಮಲ್ತುಪ್ಪ ಎಂದು ಪನ್ಪುಣ ವಿಚಾರತ್ತು ಸಾಧನೆ ಮಲ್ತಿನೇತು ಏತು ಜನಕ್ಕೆ ಇನ್ಸ್ಪೈರ್ ಆತೆ ಪನ್ಪುಣ ವಿಚಾರ ಅಂಚದುಪ್ನಾಗ ಕುಡ್ಲಾಡು ಮಾಡು ನಂಚಿನ ಪ್ರತಿ ಒಂಜಿ ಪಿಲಿತ ಕಲಾವಿದರಿಗೆ ಬರಿ ಮಲ್ಲ ಒಂಜಿ ಗೌರವದ ಸ್ಥಾನ ಏರೆಗುಂಡು ಪಣ್ಣಾಗ ಅವು ನಮ್ಮ ಬರ್ಕೆದ ಎದ್ದು ಒನ್ನಾಗ ಬಹುಶಃ ಉದಯ್ ಮಾಸ್ಟ್ರು ಉಲ್ಲೇಖ ಮಲ್ತಿತ್ತೇರು ಅರ್ನವರ ಪುದರ್ನ ಅಂಚದುಪ್ನಾಗ ಆರು ನಿಖಲ್ನ ಪಿಲಿ ತುಯ್ಯರು ಪೋಂದಿತ್ತೇರ್ನು ಪಣ್ಣಾಗ ಅಪ್ಪ ನಿಖಲ್ನ ಶ್ರೇಷ್ಠತೆ ದಾದ ಅಂದ ಗೊತ್ತಾಪನು ಎದ್ದು ಒನ್ನ ಈ ಕಲಕ್ಕೆ ಬೈದರು ಒಂಜಿ ರಡ್ಡು ಪಾತೆರ ಲಂಚುಲಾಲ್ KS ಉಲ್ಲಿರ ಸಾರಥಿ ಡಾಪನಂಚಿನ ಅದ್ಭುತమైన ನಂಚಿನ ಕೊಟ್ಟು ಒಂಜಿ ರಡ್ಡು ಪಾತೆರ ಒಂಜಿ ಭಾರಿ ಗೌರವ ಕೊರ್ಪಿನಂಚಿನಂಜಿವೆ ಒಂದು ಪಿಲಿತ ವೇಷ ನೆತ್ತ ಇತಿಹಾಸ ಭಾರಿ ಮಲ್ಲ ಉಂಟು ವೇಷಪಾಟ್ನಕ್ಕಲ್ಲ ಅಂಚೆನೆ ದೈವಾರಾಧನೆ ಲೆಕ್ಕ ಅಂಚೆನೆ ಈ ತಾಸೆ ಬ್ಯಾಂಡ್ ಪ್ರತಿ ಒಂಜಿಲ್ಲ ಬಂಡ ಈ ಶಬ್ದೋಲ್ ಮತ್ತು ನಮಕ್ ಈ ದುಷ್ಟರನ್ ಮತ್ತು ಒಂಜಿ ಗಿಡಪ್ಪನೊಂಜಿ ಮತ್ತು ತಾಸೆ ಬ್ಯಾಂಡ್ ಮತ್ತು ಅಂಚೆ ನಮ್ಮ ಲಚ್ಚುಬಾಯಿನ ಈ ಪ್ರೋಗ್ರಾಮ್ ಉಂಡತಿ ನನಾತಿ ಜನ ಮೆಚ್ಚುಗೆ ಬರ್ತದೆ ಮಸ್ತ್ ಜನಕ್ಲೆಗೆ ಉಪಕಾರ ಆತಿನಾರು ನಲ್ಲಾರೆಗೂ ದೇವರು ಎತ್ತಾಡು ಬಂದು ಏನೊಂದು ಎರಡು ಪಾತಿರ ಸುಲ್ಮೇಲು ಯಜ್ಞೇಶ್ವರ್ ಬಗ್ಗೆ ಸೊ ವರೆಗೆ ಉಡಲ್ ದಿನ ಸುಲ್ಮೇಲೆ ಸಂದಾತ ಮಲ್ತೊಂದಲ್ಲ ಎಸ್ ಆಯ್ತು ಒಟ್ಟಿಗೆ ಮೊಕ್ಕಲ ಮಾತಿರಲ್ಲ ಒಂಜಿ ರಿಕ್ವೆಸ್ಟ್ ಆದ ಬಂಡ ಕಿರಣ್ ಅಣ್ಣೆ ರಡ್ಡು ಪಾತೆರಡು ಬಂಡದ ದೇ ಬಂಡ ಆರ್ಲ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯೋಜನೆ ಮಲ್ಪುನಾರು ಬೊಕ್ಕ ಯಾನ್ ಏಪಲ ಪಂಡ್ರಂಡು ಒಂಜಿ ಕಾರ್ಪೊರೇಟರ್ ಮನಸ್ಸು ಮಲ್ತಂಡ ಮಾತೆರಡಲ ಒಂಜಿ ಎಡ್ಡೆ ರಿಲೇಷನ್ಶಿಪ್ ದಿಂಡ ಎಂಚೆಪ್ಪೊಲಿ ಪಂಡ ಕಿರಣ್ ಕುಮಾರ್ ಕೋಡಿಕಲ್ ನಮಕೊಂಜಿ ಸಾಕ್ಷಿ ಒಂಜಿ MLA ಎಂಚೆಪ್ಪೇರು ಅಂಚ ಮಾತ ಸಂಘಟನೆ ಅವಡು ಪ್ರತಿಯೊಂಜಿ ವ್ಯಕ್ತಿ ನಕ್ಲೆಗ್ಲ ಬೋಡಾಯಿನಾರ ಅದು ಪ್ರತಿಯೊರಡಲ ಒಂಜಿ ಎಡ್ಡೆ ರಿಲೇಷನ್ಶಿಪ್ ಅನ್ನು ಬಿಲ್ಡ್ ಮಲ್ತದು ಒಂಜಿ ಎಡ್ಡೆ ನಾಯಕಿ ಆದುಲ್ಲೇರು ಸೊ ಅರೆಗೆ ಬೊಕ್ಕರ ಈ ಒಂಜಿ ಕೂಟಕ್ಕೆ ನಮ್ಮ ಸ್ವಾಗತ ಮಲ್ತಂದು ರಡ್ಡು ಪರ್ಲದ ಪಾತೆರ ಮಾತರಿಗಳ ನಮಸ್ಕಾರ. ವಿಶೇಷವಾದ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿಂದಾದ ಪನ್ಪನ ಮೂಲ ಒಂಜಾತ್ ದೈವಾರಾಧನೆ ದೇವಾರಾಧನೆ ನಾಗಾರಾಧನೆ ಕಂಬ್ಳ ಆದುಪ್ಪು ಕೋರ್ದಟ್ಟ ಆದುಪ್ಪು ಅಂಚನೆ ಪಿಲಿವೇಷ ಒಂಜಾತ ಆದ್ಯತೆ ಕೊರ್ಪುನಂಚಿನ ಸತ್ವ ಉಪ್ಪುನಂಚಿನ ಒಂಜಿ ಮಣ್ಣಡು ಉಪ್ಪುನಂಚಿನ
ಒಂಜೇ ಅಪ್ಪೆನ ಜೋಕುಲ್ಲಾಗ ಉಪ್ಪುನಂಚಿನ ನಮ್ಮ ಮಾತೆರ್ಲ ಮುಲು ಸೇರೊಂದ ವಿಶೇಷವಾದ ನಾನು ಅಸ್ತ್ರ ಗ್ರೂಪ್ದ ಎನ್ನ ಮಿತ್ರರ ಎನ್ನ ಲಾಂಚುಲಾಲ್ರಿಗೆ ಅಭಿನಂದನೆ ಸಲ್ಲಿಸಾವೆ ದಯಪಣ್ಣಗ ಕುಡ್ಲಾಡು ಮಿಥುನ್ ರೈಕ್ಲು ಪಿಲಿ ನಲಿಕೆ ಮನ್ಪೇರು ವೇದವ್ಯಾಸ ಕಾಮತರು ಪಿಲಿ ಪರ್ಬ ಮನ್ಪೇರು ಅಂಚನೆ ಪುತ್ತೂರು ಸಹಜ ರೈಕಲ್ಲ ಪಿಲಿ ಗೊಬ್ಬು ಮನ್ಪೇರಿನಿ ಕುಡ್ಲಾಂಡ್ ಪುತ್ತೂರಾಂಡ್ ಮಂಜೇಶ್ವರದ ನಲಟು ಮಂಜೇಶ್ವರದ ಜನಕ್ಲೆಗ್ಲ ಮಾತೆರೆಗ್ಲ ಪಿಲಿಗೊಬ್ಬು ವಾರೀತಿ ಉಪ್ಪುಂಡು ಐತ ಆದ್ಯತೆ ದಾದೆ ಐತ ಸತ್ವದಾದ ಪಂಡದ ಪೇಜಾವರನ್ನ ಪಣೊಂದುಲ್ಲೇರು ವಾ ರೀತಿ ಐಕೊಂಜಿ ವೈಶಿಷ್ಟ್ಯತೆ ಉಂಡು ಪನ್ಪುನೇನು ತೊಜಿಪಾಡು ಪನ್ಪುನ ದೃಷ್ಟಿಡಿನಿ ಮಂಜೇಶ್ವರದ ಪಿಲಿ ಪರ್ಬನ ಮೂಲ ಮಂತೊಂದುಲ್ಲೇರು ಅವರಿಗೆ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ ಈ ಕಾರ್ಯಕ್ರಮ ನಿರಂತರ ಈರ್ನ ಮುಂದಾಲುತೋಡು ನಡಪಡು ಮಾತೆರ್ಲ ಇರಿಗೆ ಸಹಕಾರ ಮನ್ಪುವೇರೆ ತುಳುನಾಡ್ದ ಆ ದೈವದೇವರನ್ನ ಆಶೀರ್ವಾದ ಇರಿಗೆ ಉಪ್ಪುಂಡು ಪನ್ಪುನ ಪಾತಿರ ಪಣೊಂದು ಇರಿಗೆ ಅಭಿನಂದನೆ ಸಲ್ಲಿಸೊಂದು ಮಾತೆರೆಗಳ ಧನ್ಯವಾದ ರಿಪ್ಸೊಂದೆ ನನ್ನ ರಡ್ಡು ಪಾತ್ರೆ ಅಂತ ಜೈ ಹಿಂದ್ ಸೊಲ್ಮೇಲು ಬಹುಶಃ ನಮ್ಮ ತುಳುವನಾಡು ಕುಟ್ಲ ಸೀಮೆದಕ್ಕಲ್ನ ಮಾತೆರಕೆಂಡ ನಮ್ಮ ಕೋಸಿಕೋಟದ ಮೇಘಾಲ BJP ವೈಸ್ ಪ್ರೆಸಿಡೆಂಟ್ ಆಯ್ನಂಚಿನ ವಿಜಯ್ ಕುಮಾರ್ ರೈಕುಲ್ ನಮ್ಮೊಟ್ಟುಗೊಳ್ಳಿದ್ದು ಒಂಜಿ ರಡ್ಡು ಪಾತೆರೆ ಚುಟುಕದು ದುಂಬೊತ್ತುದು ಈ ಮಣ್ಣದ ಆರಾಧ್ಯ ಅರಸು ದೈಗುಲನ್ನು ಮನಸಾರ ಸ್ಮರಣೆ ಮಲ್ತೊಂದು ಮಾತೆರ್ಲ ಖಾಲಿ ಈ ಭಾಷಣಗೆ ಬೈಜೇರಿ ಆಂಡ ಗೊಬ್ಬುನ ಪಿಲಿಕೆಲ್ಲ ತೊಟ್ಟಿಗೆಲ್ಲ ಅವೇ ರೀತಿ ಮಲ್ಲ ಪಿಲಿಯಂಜಿ ಎದ್ದೋಣನೊಟ್ಟಿಗೆಲ್ಲ ಮಲ್ಲ ಕಲಾಕಾರನೊಟ್ಟಿಗೆ ನಮಗೊಂಜಿ ಉಂತುನೊಂಜಿ ವೇದಿಕೆ ದಿಕ್ಕದಂಡು ಇಂದು ನಮ್ಮ ಮಂಜೇಶ್ವರದ ಈ ಒಂಜಿ ನಮ್ಮ ತುಳುನಾಡ ಮಣ್ಣಡಿ ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ನಮ್ಮ ನಂಬಿಕೆ ನಮ್ಮ ವಿಶ್ವಾಸ ಇಂದೇನು ಪೂರ ಒರಿಪವನಂಚಿನ ಈ ಒಂಜಿ ಪಿಲಿ ಪರ್ಬಾಂದು ಮಲ್ತೊಂದುಲ್ಲ ಅಂದ ಪಂಡ ಅವು ನಿಜವಾದ ಪನ್ಪಿನಾತ್ ಸುಲಭತ್ ಅವು ಮಲ್ಪೆರ್ಲ ಆತೆ ಕಷ್ಟ ಉಂಡು ನಮ್ಮ ಜನಕುಲು ಏತ್ಲ ಸೇರುವ ಅಂಡ ಒಂಜಿ ಆ ಕಾರ್ಯಕ್ರಮ ಮಲ್ಪೋಡ ಅಂಡನೆ ಅವು ಆತು ಬಂಗೊಂಡು ಆ ಒಂಜಿ ಕಿನ್ನಿ ಪಿಲಿ ನಲ್ಪಿನ ತೂಣಗ ನಮಕೊಂಜಿ ಭಾರಿ ಖುಷಿ ಅಂಡ್ ನಮಕ್ಲ ಹೊರ ತೋಜುನು ಪಿಲಿಗೊಬ್ಬು ಗೊಬ್ಬಡು ಅಂಡ ಅತನ ಕಿರಣಡ ಕೆಲವಾಯ್ತ ಸಂಪ್ರದಾಯ ಪಂಡಿರ ದಾದಾಂದು ಪಂಡದ ಆಯ್ತ ಹಿಸ್ಟ್ರಿ ಪಂಡಿರ ಅವು ಕೇಂದಾನಗನೆ ನಮಕಂತ ಜುಮ್ಮ ಪಂಡ ಯಾವಂಡ ಪಿಲಿ ನಲಿಕೆ ಪಂಡ ಕೇವಲ ಒಂಜವು ನಲಿಕೆತ್ ಅವು ಧಾರ್ಮಿಕತೆ ಅವು ನಂಬಿಕೆ ನಮ್ಮ ಆಚಾರ ವಿಚಾರ ಪಂಡದು ಅವು ನನಲ ಪೂರ ರೀತಿಡಿ ಒರಿತೊಂದು ಪೋಡು ನಮ್ಮಾತ್ ಈ ಒಂಜಿ ಮಣ್ಣುಡಾಪಿನ ಈ ಕಾರ್ಯಕ್ರಮ ಕುಡ್ಲಾಡಿ ಎತ್ಲ ಇತ್ತ ಪಿಲಿಗೊಬ್ಬು ನಡ್ತೊಂದು ಅವೇತಿ ಮಂಜೇಶ್ವರ ನಮ್ಮ ಈ ಮಣ್ಣುಡ ಒಂದು ನೆಕ್ ನಮ್ಮ ಏಪಲ ಪೂರ್ತಿ ಸಹಕಾರ ನಮ್ಮಪ್ಪು ನನ್ನ ದುಂಬುಗಳ ಮಲ್ಲ ರೀತಿಡಿ ಈ ಒಂಜಿ ಪಿಲಿ ಪರ್ಬ ರೈಸೋಡು ಪಂಡದು ಮಾತಾ ರೀತಿದ ಅಭಿನಂದನೆ ಶುಭಾಶಯ ಎಲ್ಲ ಮೆಕ್ಲೆ ಪನೊಂದುಲ್ಲ ಬೊಕೊರ ಮಿತ್ತ ಚಾವಟಿ ಪುನ ಎಂಕಲ ಮಾತು ಬೆನ್ನಿರೆಗ್ಲ ಒಂಜೇ ಪಾತ್ರೆ ಎಂಕಲು ಧನ್ಯವಾದ ಚೇತನದಲ್ಲ ಒಂಜಿ ನಿಮಿಷ ಮಾತಿರ್ನಲೊಂಜಿ ಆಸೆ ಅಂಗಲಾಪು ದಾದ ಬನ್ನಾಗ ಕುಡ್ಲದ ಪಿಲಿ ಸಪ್ತ ಭಾಷಾ ಸಂಗಮ ಭೂಮಿ ಆಯ್ನಂಚಿನ ಮಂಜೇಶ್ವರದ ಮಣ್ಣಡಿ ಪರಿಪುರ್ಲದ ಪಿಲಿಗೊಬ್ಬುಡು ನಮ್ಮ ಮಾತೆರ್ಲ ಸೇರ್ದ ಅಂಚಲದುಪ್ನಗ ಕ್ರೀಡೆಗೆ ಕಲೆಗೆ ಪ್ರತಿಯೊಂದು ಏಕಲ ಬಾರಿ ಮಲ್ಲ ಸಾಧನೆ ಮಲ್ತಿನಂಚಿನ ಲಂಚಲಾಲ್ KS ಅರ್ಪಣೆ ಮಲ್ದೇರ ಅಂಚದುಪ್ನಗ ಅರ್ಣಮಿತ್ತುಪ್ಪುನಂಚಿನ ಮೋಕೆಡ್ ಎಂಗ್ಲ ಬರ್ಕೆದ ಎದ್ದುವನ್ನೇ ನಮ್ಮೊಟ್ಟುಗುಳ್ಳಿರು ಆರೊಂಜಿ ರಡ್ಡು ಪಜ್ಜೆ ಈ ವೇದಿಕೆಡೊಂಜಿ ಪಿಲಿತ ನಲಿಕೆನ ತೋಜ ಇರುಂದಾಂಡ ಭಾರಿ ಖುಷಿ ಈ ಕಾರ್ಯಕ್ರಮಲ ನನಾತ್ ಪುಗಾರ್ತೇನು ಪಡೆಯೋನು ಮಾಡ ತಪ್ಪ ಅಪ್ಪನ ಕುಟ್ಲದ ಪಿಲಿ ನಮ್ಮ ಮಾಡದ ಮಣ್ಣಡು ನಲ್ತೊಂದುಲ್ಲಿರು ತಾರಾ ಮೇಡಮ್ ಅಲ್ಲಿ ಸೊಂಟು ಕಟ್ಲೆ ತಾರಾ ಮೇಡಮ್ ಪರಿಚಯ ಮಾಡ್ತಾ ಇದ್ದೀವಿ ಯಾಕೆಂತ ಹೇಳಿದ್ರೆ ಮಂಗಳೂರಲ್ಲಿ ಹುಲಿ ಅಂತ ಹೇಳಿದ್ರೆ ಅದು ಯಜ್ಞೇಶ್ವರ್ ಬರ್ಕೆ. ಮಂಗಳೂರಲ್ಲಿ ಯಾವುದೇ ಒಂದು ಹುಲಿಯ ಕಲಾವಿದರಿದ್ರು ಕೂಡ ಅವರು ದೇವರ ರೀತಿ ಪೂಜೆ ಮಾಡುವಂಥ ವ್ಯಕ್ತಿ ಇದ್ರೆ ಅದು ಯಜ್ಞೇಶ್ವರ್ ಬರ್ಕೆ. ಯಾಕೆಂತ ಹೇಳಿದ್ರೆ ಅವರಿಗೆ ಅವರದೇ ಆದಂತಹ ಒಂದು ಸ್ಥಾನಮಾನದಲ್ಲಿ ಗೌರವ ಇದೆ. ಸೊ ಆಗಿರ್ಬೇಕಾದ್ರೆ ಆ ಮಂಗಳೂರಿನ ರಿಯಲ್ ಹೀರೋ ದ ರಿಯಲ್ ಟೈಗರ್ ಇವಾಗ ಡ್ಯಾನ್ಸ್ ಮಾಡ್ತಾ ಇದ್ದಾರೆ. ಸೊ ಆಗಿರ್ಬೇಕಾದ್ರೆ ಸೊ ಎಲ್ಲರೂ ಕೂಡ ಸೇರ್ಕೊಂಡು ಒಂದು ಜೋರಾದ ಕೈ ಚಪ್ಪಲೆಯ ಆಶೀರ್ವಾದ ಕೊಟ್ರೆ ಇನ್ನಷ್ಟು ಎನರ್ಜಿ ಬೂಸ್ಟ್ ಆಗುತ್ತೆ. ವರ ಜೋರನ ಕ್ಲಾಪ್ ಬೇಡ ಪರಪಿಲಿಕ್ ಮಂಜೇಶ್ವರದ ಮಾತೆರ್ನಲ್ಲ ಒಂಜಿ ಹೊಸ ತಾಟಿದ ದೇಕಿ ಬತ್ತನ ಬಾರಿ ಬರ್ಲಾಬಿಡು ಬರಡು ಒಂಜಿ ವೆಜ್ಜಲ್ಲ ತಾಟಿ ಬೊಬ್ಬೆ ಹೇವಿಗೋ ತಾಟಿ ವಿಸಿಲ್ ಬೊಬ್ಬೆ ಓಕೆ ಬೊಕ್ಕರ ಎದ್ದುವಣ್ಣ ಗೆಂಗಲು ಸೊಲ್ಮೆತ್ಸನೆ ಮಲ್ತೊಂದು ಪಿಲಿನಲಿಕೆ ಪ್ರತಿಷ್ಠಾನ 10ನೇ ವರ್ಷದ ಅಕಲ್ನ ಸಂಭ್ರಮಾಚರಣೆ ಐಕೋಸ್ಕರ ಎಂಗಲ ವಿಕಾಸ್ ಅಣ್ಣೆ ಈ ಕಾರ್ಯಕ್ರಮಕ್ಕೆ ಎಂಕಲ ಮಿತ್ತು ಮೋಕೆದಿದ್ದು ಬೈದರು ಒಂಜಿ ರಡ್ ಉಡಲದ ಪಾತ್ರ ಈ ಒಂಜಿ ವೇದಿಕೆ ಪೊಂಡು ಬಂದ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ. ಸೇಡ್ದಿನ ಸರ್ವೇರೆಗ್ಲ ದಸರಾ ಹಬ್ಬದ ಶುಭಾಶಯಗಳು. ಇಂಚಿನೊಂಜಿ ಪ್ರೋಗ್ರಾಮ್ ಈತ್ ಒಂಜಿ ಗ್ರ್ಯಾಂಡ್ ಲೆವೆಲ್ ಮಲ್ಪುನ ಒಂಜಿ ಎಲ್ಲೆ ವಿಷಯ ಇತ್ತು. ಮೂಲು ಸೇರಿದಿನ ಜಗದೀಶ್ ಅವಡು ನಮ್ಮ ನಿರಂಜನ ಅವಡು ಲಾಂಚುಲಾಲ್ ಅವಡು ನೆತ್ತ ಪಿರೋಡು ಕಂಡಬಟ್ಟೆ ಹಾರ್ಡ್ ವರ್ಕ್ ಉಂಡು. ಒಂದು ಆರ್ಗನೈಸ್ ಮನ್ಪೇರು ಏತು ಬಂಗು ಉಂಡು ಬಂಡದು ಎಂಕ್ಲೆಗೆ ಮಲ್ದಿನಕ್ಲೆ ಗೊತ್ತುಂಡು.
ಅಂಚಾದ ಯಾನು ನೇನು ನನ್ನೊಂತೆ ದುಂಬುಕೊಂಡು ಓಡಾಂಡ ಒಂದು ನನ್ನೊಂತೆ ಗ್ರ್ಯಾಂಡ್ ಲೆವೆಲ್ಡ ಓಡಾಂಡ ಸಪೋರ್ಟ್ ಬೋರ್ಡ್ ಆಯ್ನಿ ನಿಖಲ್ನ ಪಬ್ಲಿಕ್ ಸೇಡ್ದಿನಕಲ್ಲ ನಿಖಲು ಏತ್ ನೆಕ್ ಪ್ರೋತ್ಸಾಹ ಜಾಸ್ತಿ ಮನ್ಪೋರ ಒಂದು ನನ್ನೊಂತೆ ದುಂಪು ಒಂದು ಪುಣು ನನ್ನೊಂತೆ ಮಲ್ಲ ಲೆವೆಲ್ಡ ಒಂದು ಪೋಪುಣು ಅಂಚಾದ ಮೂಲು ಸೇಡ್ದಿನ ಪೂರೇಗ್ಲ ಒಂಜೇ ಪಾತೆರಡು ಥ್ಯಾಂಕ್ ಯು ಬೈದಿನಕ್ಕೆ ಥ್ಯಾಂಕ್ ಯು ನನ್ನೊಂತೆ ಸಪೋರ್ಟ್ ಮಲ್ಪಲೆ ದೇವೇರು ಈ ಟೀಮಿಗೆ ನನ್ನೊಂತೆ ಸಪೋರ್ಟ್ ಮಲ್ಪಡು ನನ್ನೊಂತೆ ದುಂಪು ಓಡು ನನ್ನೊಂತೆ ಗ್ರ್ಯಾಂಡರ್ ಲೆವೆಲ್ ಡಾವಡ್ ಪಂಡದು ಯಾನು ರಡ್ಡು ಪಾತೆರ ಪಂಡದು ಮುಗಿಪ್ಪ ಸೊಲ್ಮೇಲು ಪಿಲಿನಳಿಕೆ ಪ್ರತಿಷ್ಠಾನ ಈ ವರ್ಷ ದಶಮ ಸಂಭ್ರಮಡ್ 10 ಲಕ್ಷ ರೂಪಾಯಿ ನಗದು ಬಹುಮಾನ ಆಯ್ತು ಒಟ್ಟಿಗೂ ಊರವ್ರ ಮೇಲೆ ಲೋಕಡು ಬುಗಾಡ್ತಿ ಪುನಜನ ಮಾತ ಪುದರ್ ಬುಗಾಡ್ತಿ ದಕ್ಕಲು ಬರ್ತು ಒಟ್ಟು ಸೇರೊಂದಿಲ್ಲ ರಂಜದುಪ್ನಗ ನಿಕ್ಲೆಗಳ ಈ ಬಾರಿ ಪಮಣ ಪವಿತ್ರವಾದ ಮನ್ನಡು ಎಡ್ಡೆಪ್ಪಲೇನು ಬಯಕೊಂದು ಈ ಕೂಟ ದಯಮಂತ ನನ್ನ ವೇದಿಕೆದ ಮಿತ್ತ ಚಾವಡಿ ಒಂಜಿಗೆ ಅತಿಥಿಲೇನು ಎದುಕೊಂಡೊಂದಿಲ್ಲ ದಯಮಂತದ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲಾದ ಪುನಾರು ನಮ್ಮ ಕೇರಳದ ಮನ್ನಡು ಆಯ್ತು ಒಟ್ಟಿಗೂ CPIM ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಸೆಕ್ರೆಟರಿ ಆದ ಮೆಂಬರ್ ಆದ ಪುನಾರು ನಮ್ಮ KR ಜಯನಂದ್ ಸರ್ ದಯಮಂತವರ ವೇದಿಕೆ ಬರೋಡು KR ಜಯನಂದ್ ಸರ್ ಎಸ್ ಅರ್ಣ ಅನುಪಸ್ಥಿತಿ ಉಂಡು ತೊಂದರೆ ಜಿ ಆಂಡ ವೇದಿಕದ ಮಿತ್ತು ಪುನಕ್ಲೆ ಮಾತೆರೆಗಳ ಉಜೇ ಪಾತೆರೆ ಡುಡಲ್ ದಿನ ಸೊಲ್ ಮೇಲೆ ಸಂದಾಯ್ತ ಮಲ್ತದ ಕೊಡರ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಮೀಡಿಯಾ ಅಸೋಸಿಯೇಟ್ ವಿತ್ ಲಂಚುಲಾಲ್ KS ಪ್ರೆಸೆನ್ಸ್ ಮಂಚೇಶ್ವರ ಪಿಲಿಗೊಬ್ಬು 2025 ಸೀಸನ್ ಪಾತೆರ ಕೊಂಡ ಮಾತೆರ್ಲ ಪಾತೆರನ ಪಿಲಿಕುಲೆ ತೊಕ್ಕೊಟ್ಟದ ಪಿಲಿಯುಲ್ಲೇರು ಚಂದ್ರಾಸನ್ನೆ ಅಂಚನೆ ಸುರತ್ಕಲ್ದ ಪಿಲಿಯುಲ್ಲೇರು ಮಾತೆರೆಗಳ ಒಂಜೇ ಪಾತೆರಡು ಧನ್ಯವಾದ ಪನ್ನೊಂದು ಎಂಗಲ್ಲ ಪಿಲಿತ ಟೀಮ್ ಮೂಲ್ ಇಪ್ಪುನಗನೆ ತಾರಂ ಸೂಫ್ರಮ್ ಸೋ ಟೀಮ್ ದಕ್ಲು ಖಾತೊಂದುಲ್ಲೇರು ಅಕ್ಲೆ ಕೊಂಚ ಸ್ಪೆಷಲ್ ಲೆಪ್ಪೆರುಂಡು ತಾರಾ ಮೇಡಮ್ ನಾಯಿ ನೆಡ್ದ ಬೊಕ್ಕ ಸೊ ಮಾತೆರೆಗಳ ಬೊಕ್ಕರ ಈತ ಬರ್ತ ಎಂಗ್ಲೊಟ್ಟಿಗೆ ಸಾಕಾರ ಕೊರ್ನೆಗೆ ಧನ್ಯವಾದ ಪನ್ನೊಂದು ಚೇತನ್ ಸರ್ ಚೇತನ್ ತಾಸೆ ಬಕ್ಕ ಟ್ರಂಪ್ ಹಿಡಿದಕ್ಕಳು ವೇದಿಕೆಗೆ ಅಕಲು ಪಡದೆ ಎಸ್ ಖಂಡಿತವಾದಲ್ಲ ಬಾರಟಲ್ಲ ಬಂಧುಗಳೇ ನಮ್ಮ ತಾಸೆ ದೋಲು ಟ್ರಂಪಿಟ್ ಬಾರಟ ಪೇಜವ್ರು ಸರ್ ನೇಟಕಲ್ ಬರ್ಪುನೇಕಲ್ ಒಂಜಿ ವಿಶೇಷತೆ ಉಂಟು ದಯಪನ ಎಕಡೆ ಇರು ಪಂಡರ್ ಊದುದ ಬಾರಿ ಪೊರ್ಲುದ ವಿಚಾರಣ ನಮಕ್ ತೆರಿಪಾದಿರಪಗ ಊದುಡು ಸುರೂತ ಮಾನಾದಿಗೆ ಏರೆಗಂದಕ್ಕೆ ಎನ್ನಗ ಪಿಲಿಕ್ ರಂಗು ವೈಪುನಾಯಗ್ ರಡ್ಡನೆ ಮಾನಾದಿಗೆ ಏರೆಗಂದಕ್ಕೆ ಎನ್ನಗ ಪಿಲಿನ ನಲಿಪವಣ ಅಂಚಿನ ಹಿನ್ನೆಲೆ ವಾದಕೆರೆಗೆ ಅಂಚದುಪ್ನಗ ಈ ಪೊರ್ಲುದ ವೇದಿಕೆ ಅಕಲ್ಲ ಜೊತೆಯಾಗಿರುದಂಡ ಬಾರಿ ಪೊರ್ಲುದ ಅರ್ಥಪೂರ್ಣವಾದ ಅಂಚಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಸಾಕ್ಷಿ ಅಪ್ಪಂದೇನು ಎಲ್ಲರೂ ಬಂದಿದ್ದಾರೆ ಈಗ ನಮ್ಮ ವೇದಿಕೆಗೆ ಬಹುಶಃ ಮಂಜೇಶ್ವರದ ಪಿಲಿಗೊಬ್ಬು 2025 ಈ ಕಾರ್ಯಕ್ರಮದ ವೇದಿಕೆಗೆ ಒಂದು ಗೌರವದ ಚಪ್ಪಾಳೆಯ ಮುಖೇನ ನಾವು ಸ್ವಾಗತಿಸ್ತಾ ಇದ್ದೇವೆ. ಬಂಧುಗಳೇ, ಚಿತ್ರರಂಗದಲ್ಲಿ 40 ವರ್ಷಗಳ ಕಾಲ 4 ದಶಕಗಳ ಕಾಲ 250ಕ್ಕೂ ಹೆಚ್ಚು ಸಿನಿಮಾಗಳಲ್ಲಿ ನಟನೆಯನ್ನ ಮಾಡಿ ಅತ್ಯುತ್ತಮ ನಟನೆಗಾಗಿ ರಾಷ್ಟ್ರೀಯ ಚಲನಚಿತ್ರ ಪ್ರಶಸ್ತಿ, 3 ಬಾರಿ ಕರ್ನಾಟಕ ರಾಜ್ಯ ಚಲನಚಿತ್ರ ಪ್ರಶಸ್ತಿ, 2 ಬಾರಿ ಫಿಲ್ಮ್ ಫೇರ್ ಪ್ರಶಸ್ತಿಗಳನ್ನು ಗೆದ್ದಿರುವಂತಹ ನಮ್ಮ ನಿಮ್ಮೆಲ್ಲರ ನೆಚ್ಚಿನ ನಟಿ ಮಾತ್ರ ಅಲ್ಲ, ಅವರು ರಾಜಕೀಯದಲ್ಲೂ ಕೂಡ ಗುರುತಿಸಿಕೊಂಡಿದ್ದಾರೆ. ಕರ್ನಾಟಕ ಚಲನಚಿತ್ರ ಅಕಾಡೆಮಿ ಅಧ್ಯಕ್ಷರಾಗಿ, ಕರ್ನಾಟಕ ವಿಧಾನ ಪರಿಷತ್ನ ನಾಮನಿರ್ದೇಶಿತ ಸದಸ್ಯರಾಗಿ, ಕರ್ನಾಟಕ ರಾಜ್ಯ ಮಕ್ಕಳ ಹಕ್ಕುಗಳ ರಕ್ಷಣಾ ಆಯೋಗದ ಅಧ್ಯಕ್ಷರಾಗಿ ಕೂಡ ಒಬ್ಬರು ಮಹಿಳೆ ಸಿನಿಮಾ ಮತ್ತು ರಾಜಕೀಯ ರಂಗದಲ್ಲಿ ಮಾಡಿದ ಸಾಧನೆಗಾಗಿ ನಮ್ಮ ಊರಿನ ಜನರ ಗೌರವದ ಚಪ್ಪಾಳೆಯ ಮುಖೇನ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಕಾರ್ಯಕ್ರಮದ ವೇದಿಕೆಗೆ ತಾರಾ ಅಮ್ಮನವರಿಗೆ ನಿಮ್ಮ ಪ್ರೀತಿಯ ಕೈ ಚಪ್ಪಾಳೆಯ ಮೂಲಕ ನಾವು ಆದರದಿಂದ ಗೌರವದಿಂದ ಬರಮಾಡಿಕೊಳ್ತಾ ಇದ್ದೇವೆ. ಅದರ ಜೊತೆಗೆ ಶ್ರೀಯುತ ಪೀಟರ್ ಅವರು ಕೂಡ ಬರಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಕಾಂತಾರ ಸಿನಿಮಾ ಇವತ್ತು ದುಬೈನಲ್ಲಿ ಅದರ ಪ್ರಮೋಷನ್ ಆಗಬೇಕಿದ್ರೆ ಕೆಲಸ ಮಾಡಿದವರು ಯಾರು ಕೇಳಿದ್ರೆ ಖಂಡಿತವಾಗ್ಲೂ ಪೀಟರ್ ಅಂಚಾದ ನಮ್ಮ ಊರದ ಸಿನಿಮಾ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಮುಟ್ಟಡು ಬಂದಾಂಡ ಬೇತೆ ಬೇತೆ ಊರುಡ್ಲ ಐತ ಪ್ರಮೋಷನ್ ದ ಬೇಲೆ ಮಲ್ದೇರು. ವಿಮೆನ್ಸ್ ಸೆಲೆಬ್ರಿಟಿ ಪ್ರೀಮಿಯರ್ ಲೀಗ್ ದುಬೈನಲ್ಲೂ ಕೂಡ ಆಯೋಜನೆ ಮಾಡಿದ್ದಾರೆ. ಅವರ ಜೊತೆಗೆ ಕಾರ್ತಿಕ್ ಶೆಟ್ಟಿ ಅವರು ಕೂಡ ಇದ್ದಾರೆ. ಸೊ 3 ಜನ ಅತಿಥಿಗಳನ್ನ ಲಂಚುಲಾಲ್ ಅವರ ಸಾರಥ್ಯದ ನೇತೃತ್ವದ ಪಿಲಿಗೊಬ್ಬು 2025 ಮಂಜೇಶ್ವರದ ಈ ಒಂದು ಪುಣ್ಯದ ಮಣ್ಣಿಗೆ ನಿಮ್ಮ ಚಪ್ಪಾಳೆಯ ಸ್ವಾಗತದ ಮೂಲಕ ಚೇತನ್ ಪಿಲಿಕುಲ್ ನಡುಟಿರ್ತದೆ ತಾಸದೋಲ್ದಾಗಲ ಶೇರ್ ಮಾಡ್ಪ್ಲೆ ಪಿಲಿಕ್ ನಡುಕು ಬಾರಡು ಪಿಲಿಕುಲ್ ನಡುಕು ಬಾರಡು ತಾಸದೋಲ್ದಾಗಲ ಆಮೇಲೆ ಬಿಟ್ಟು ಶೇರ್ ಮಾಡ್ಪ್ಲೆ. ಚೇತನ್ ಅವರೇ, ಇನ್ನೊಂದು ವಿಶೇಷತೆ ಏನು ಅಂತ ಹೇಳಿದ್ರೆ ಅವಾಗಲೇ ಹೇಳ್ತಾ ಇದ್ರಿ. ಸೊ ವೆರಿ ಸ್ಪೆಷಲ್, ದುಬೈ ದೇಶದಲ್ಲಿ ಕೂಡ ಕಾಟೇರ ಚಿತ್ರವನ್ನು ಪ್ರಚಾರ ಕಲೆಯಲ್ಲಿ ಇರುವಂತಹ ಅವರು ಮುಖ್ಯ ಅತಿಥಿ ದ ಪೀಟರ್ ಅವರು ನಮ್ಮ ಜೊತೆ ಅದರ ಜೊತೆಗೆ ವುಮೆನ್ ಸೆಲೆಬ್ರಿಟಿ ಪ್ರೀಮಿಯರ್ ಲೀಗ್ ದುಬೈಲಿ ಆಗ್ತಾ ಇದ್ದಾರೆ, ಅದರ ಮುಂದಾಳತ್ವ ಕೂಡ ಅವರೇ ಆಗಿರ್ತಾರೆ. ವೆರಿ ಸ್ಪೆಷಲ್ ಏನು ಅಂತ ಹೇಳಿದ್ರೆ
ನಮ್ಮ ಕನ್ನಡ ಚಲನಚಿತ್ರ ಏನಿದೆ ಅವರೆಲ್ಲರೂ ಕೂಡ ತಾಯಿಯಂತೆ ಪೂಜೆ ಮಾಡುವಂತಹ ಹೆಸರಲ್ಲೇ ನಕ್ಷತ್ರ ಇದೆ. ಸೊ ಆಗಿರ್ಬೇಕಾದ್ರೆ ನೀವು ಯಾವತ್ತೂ ಕೂಡ ನಗ್ತಾ ಇದ್ರೆ ಮಿನುಗುವಂಥ ನಕ್ಷತ್ರದ ರೀತಿ ಕಾಣಿಸ್ತಾ ಇರ್ತೀರಾ. ಅದಕ್ಕಾಗಿ ತಾರಾ ಮೇಡಮ್ ಅವ್ರು ನಮ್ಮ ಜೊತೆ ಇದ್ದಾರೆ ಅಂತ ಹೇಳಿದ್ರೆ ಸೊ ನಮಗೆ ಕೂಡ ಪಿಲಿಗೊಬ್ಬು ಕಾರ್ಯಕ್ರಮದ ವೇದಿಕೆಗೆ ತಾರಾ ಮೆರುಗು ಬಂದಿದೆ. ಅದು ತಾರಾ ಅವರು ಬಂದ ಕಾರಣದಿಂದಾಗಿ ನಿಮ್ಮ ಚಪ್ಪಾಳೆಯ ಮೆರುಗು ಬಂದರೆ ಈ ವೇದಿಕೆಗೆ ಮತ್ತಷ್ಟು ಮೆರುಗು ಹೆಚ್ಚಾಗುತ್ತೆ. ಬಂಧುಗಳೇ, ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣೆ ತ್ರಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಯಾ ದೇವಿ ಸರ್ವಭೂತೇಶು ಮಾತೃರೂಪೇಣ ಸಂಸ್ಥಿತ ನಮಸ್ತಸ್ತೆ ನಮಸ್ತಸ್ತೆ ನಮೋ ನಮಗ. ನಾವು 9 ದಿವಸಗಳಲ್ಲಿ ನವದುರ್ಗಿಯನ್ನು 9 ರೂಪದಲ್ಲಿ ಆರಾಧನೆ ಮಾಡಿದ್ರೂ ಕೂಡ ನಮ್ಮ ಮನೆಯಲ್ಲಿ ತಾಯಿಯಾಗಿ, ತಂಗಿಯಾಗಿ, ಅಕ್ಕನಾಗಿ ನಮ್ಮನ್ನು ಪೊರಿತಾ ಇರುವವಳು ತಾಯಿ. ಅಂಚಾದ ಮುಲ್ಪ ಮಸ್ತ್ ಜನ ಅಕ್ಕನಕುಲು, ಮೆಗ್ದಿನಕುಲು, ಅಮ್ಮನಕುಲು ಮಾತ ಸೇರಿದರೆ ನಿಖಿಲ್ನ ತಾಟಿ ನಿಖಿಲ್ನ ತಾರಾ ಮೇಡಮ್ಗೆ ಬತ್ತಂದಾರೆಗೆ 5 ಮಲ್ಲ ಖುಷಿ ದಾಲೇಜಿ ಇಸ್ಸು ಹೊತ್ತು ಕೂತ್ಕೊಂಡಿದ್ದಾರೆ. ನಮ್ಮ ಊರಿನ ಕಲೆಯನ್ನು ಆಸ್ವಾದಿಸಿದ್ದಾರೆ ಮತ್ತು ಆ ತಂಡದವರ ಜೊತೆನೇ ವೇದಿಕೆಗೆ ಬರಬೇಕನ್ನುವ ಅಪೇಕ್ಷೆಯನ್ನು ವ್ಯಕ್ತಪಡಿಸಿದ್ದಾರೆ. ಹಾಗಾಗಿ ಮತ್ತೊಮ್ಮೆ ಅವರಿಗೆ ವಿಶೇಷವಾದಂತಹ ಗೌರವವನ್ನು ಈ ಒಂದು ವೇದಿಕೆ ಮೂಲಕ ಅರ್ಪಿಸ್ತಾ ಇದ್ದೇವೆ. ಈ ಪೊರ್ತುಡು ನಮ್ಮ ಲಂಚುಲಾಲ್ ಸರ್ಲ ಒಟ್ಟುಗು ಪೋಡು ಐತ ಒಟ್ಟುಗು ಖಂಡಿತ ಮೊದಲು ಒಂದು ವ್ಯಕ್ತಿ ಸಾಧನೆ ಮಲ್ಪು ಎಂದು ಪಣ್ಣಗೆ ರೆಕಾರ್ಡ್ ಪಂಡರೆ ಅಪ್ಪೆನಕಲ್ನ ಸಾಧನೆ ಬಾರಿ ಮಲ್ಲ ದಯಪಣ್ಣಗ ಮಾತೃ ಪ್ರಧಾನವೈನಂಚಿನ ಭೂಮಿಯ ಒಂದು ಕೆನ್ನಗ ಭರತ ಕಂಡಗೆ ಅಂಚಿನ ಮಾತೃ ಪ್ರಧಾನವೈನಂಚಿನ ಭೂಮಿಡ್ ಅಪ್ಪೆನಕಲ್ ಮಲ್ತಿನ ಸಾಧನೆಗೆ ಪ್ರತೀಕನೇ ಒಂದು ನವರಾತ್ರಿದ 9 ದಿನದ ಉಜ್ಜಯ ಅಪ್ಪೆನ ಸೇವೆ ಮಲ್ತಂದಪ್ಪ. ಆಡ ನಮ್ಮ ಲಂಚುಲಾಲ್ ಕೆ ಎಸ್ ಆದಂಡದಲ್ಲಿ ಜೀವನದಲ್ಲಿ ಏನೇ ಸಾಧನೆ ಮಾಡಿದರೂ ಕೂಡ ಅವ್ರ ಜೊತೆ ಇರುವಂಥ ಇನ್ನೊಂದು ವ್ಯಕ್ತಿ ಯಾರು ಅಂತ ಕೇಳಿದ್ರೆ ಅದು ನಮ್ಮ ಭವ್ಯ ಮೇಡಮ್. ಸೊ ಅವರ ಪತ್ನಿ. ಸೊ ಆಗಿರಬೇಕಾದ್ರೆ ಅವರು ಕೂಡ ವೇದಿಕೆಗೆ ಬರಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಭವ್ಯ ಮೇಡಮ್ ದಯಮಂತ ದೀರ್ಲ ವೇದಿಕೆದ ಮಿತ್ತ ಚಾವಡಿ ಇಡ್ಕೊಡು ದಯವಿಟ್ಟು. ಲಂಚುಲಾಲ್ ಸರ್ ಜೊತೆ ಅವ್ರ ಮಕ್ಕಳು ಕೂಡ ಜೊತೆಯಾಗಿರ್ಬೇಕು. ಅವ್ರನ್ನ ಜೋಕುಲ್ಲ ಒಟ್ಟು ಬತ್ತನ ಬಾರಿ ಬರ್ಲು ನೆನ್ನುವೇನೆ. ಬಹುಶಃ ಭವ್ಯ ಮೇಡಮ್ ಅವರಿಗೆ ವಿಶೇಷವಾದ ಚಪ್ಪಾಳೆ. ಯಾಕೆಂತ ಹೇಳಿದರೆ ಲಂಚುಲಾಲ್ ಅವರು ಇಸ್ಸು ಕೊಟ್ಟಾಗ್ಲೂ ಇರು ಕೊರಡ್ಚಿ ನಮಕೊಂತೆ ಕಮ್ಮಿ ಆಪುಂಡು ಬಣ್ಣದ ಭವ್ಯ ಮೇಡಮ್ ಓಲಂಡ ಉಂತದು ಎರಡ ಲಂಚುಲಾಲ್ ಸರ್ ಈತು ಕೊರ್ರೆಜ್ಜಿ ಲಂಚುಲಾಲ್ ಸರ್ನ ಮನಸ್ಸು ಎತ್ತು ಮಲ್ಲೊಂಡ ಆತೆ ಮಲ್ಲ ಮನ ಸರಡ ಇತ್ತಿನದಾತ್ರ ಮನೆಯ ಹೆಂಗಸು ಯಾವಾಗಲೂ ಕೊಡೋದಕ್ಕೆ ಸಪೋರ್ಟ್ ಮಾಡಿದರೆ ಮನೆಯಲ್ಲಿರುವಂತಹ ಅಕ್ಷಯ ಪಾತ್ರೆ ಖಂಡಿತವಾಗ್ಲೂ ಅದು ತುಂಬುತ್ತೆ. ಅದು ಸೇವಾ ರೂಪದಲ್ಲಿ ಕೊಡುವಂತಹ ಪ್ರತಿಯೊಂದು ಕಾರ್ಯಕ್ಕೂ ಕೂಡ ಆಶೀರ್ವಾದ ಸಿಗುತ್ತೆ ಅಂತೇಳಿ ಅಂಚಾದ ಭವ್ಯ ಮೇಡಮ್ಗಳ ಈ ಕಾರ್ಯಕ್ರಮದ ವೇದಿಕೆಡು ನಿಕ್ಲ ಮಾತೇನಲ್ಲ ತಾಟಿದ ಮೂಲಕ ಲಂಚುಲಾಲ್ ಸರ್ ಮಲ್ಪುನ ಪ್ರತಿಯೊಂದು ಕೆಲಸ ಕಾರ್ಯಗ್ಲ ಇಲ್ಲದ ಒಂಜಿ ಗೃಹ ಸಚಿವೆಯಾದ ಅರೆಗೆ ಮಾತ ರೀತಿಯ ಸಪೋರ್ಟ್ ಮಲ್ತೊಂದಲ್ಲೇರು. ಸೊ ಬೊಕ್ಕರ್ ಅರೆಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕಿದ ಸ್ವಾಗತ ಮಲ್ತೊಂದಲ್ಲ. ಬಂಗಾರದ ಮನೆದ ಪೊರ್ಲ ಗಂಟೆ ದಾಖಲ ರಡ್ಡು ಜೋಕುಲ್ಲ ವೇದಿಕೆಡುಲ್ಲೇರು. ಆ ಎಲ್ಲಿಯ ಜೋಕ್ಲೆಗ್ಲ ಒಂಜಿ ಮಲ್ಲ ತಾಟಿ ಕೊರ್ದು ಎಂಗಲ್ನ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರಥ 25 ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದಲ್ಲ. ದಯವಿಟ್ಟು ನೀವು ಕೂಡ ತಾರಮ್ಮ ಜೊತೆಯಾಗುವಂತೆ ವಿನಂತಿಸ್ತಾ ಇದ್ದೇನೆ. ಎಸ್ ಚೇತನ್ ಅವರೇ, ಇವತ್ತಿನ ಸುಂದರವಾಗಿರೋ ಕಾರ್ಯಕ್ರಮ ನಾವೆಲ್ಲರೂ ಕೂಡ ಕಾಯ್ತಾ ಇದ್ದೀವಿ ಹುಲಿಯ ಕುಣಿತದ ಜೊತೆ. ಅದಕ್ಕಿಂತ ಮುಂಚಿತವಾಗಿ ಬಂದಂತಹ ಅತಿಥಿಗಳಿಗೆ ದೇವರ ಸ್ಥಾನ ಕೊಡುವಂತಹ ಯಾವುದಾದ್ರೂ ಒಂದು ಪರಮ ಪವಿತ್ರ ಮಣ್ಣಿದ್ರೆ ಅದು ನಮ್ಮ ತುಳುವನಾಡು ಮಾತ್ರ. ಸೊ ಆಗಿರಬೇಕಾದ್ರೆ ಬಂದಂತಹ ಅತಿಥಿಗೆ ಬಹಳ ಸುಂದರವಾಗಿ ಗೌರವಿಸುವಂತಹ ಸಂದರ್ಭ. ದಯವಿಟ್ಟು ಭವ್ಯ ಮೇಡಮ್ ನಿಮ್ಮತ್ರ ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೀನಿ, ತಾರಮ್ಮನಿಗೆ ನಿಮ್ಮ ಕಡೆಯಿಂದ ಈ ಒಂದು ಪರಮ ಪವಿತ್ರವಾಗಿನ ಸ್ಥಳದ ಜೊತೆಯಿಂದ ಒಂದು ಗೌರವವನ್ನು ಅರ್ಪಿಸಬೇಕು. ಆ ಪೊರ್ತುಡು ನಮ್ಮ ಟ್ರಂಪ್ ಹಿಡ್ದಕ್ಲೊಂಜಿ ಪೊರ್ಲುದ ದೇಕಿಗೊರ್ನ ಬಾರಿ ಎಡ್ಡೆ ಆ ಪೊರ್ತುಡು ಮಾನಾದಿಗದ ಪೊರ್ತುಡು. ಸೋಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್, ಧನ್ಯವಾದಗಳು. ಸುಮಾರು 40 ವರ್ಷಗಳ ಕಾಲ 250ಕ್ಕೂ ಅಧಿಕ ಸಿನಿಮಾಗಳಲ್ಲಿ ನಟನೆ ಮಾಡಿ ರಾಷ್ಟ್ರೀಯ ಪ್ರಶಸ್ತಿ, ಫಿಲ್ಮ್ಫೇರ್ ಪ್ರಶಸ್ತಿ, ರಾಜ್ಯ ಮಟ್ಟದ ಪ್ರಶಸ್ತಿಗಳನ್ನು ಮುಡಿಗೇರಿಸಿಕೊಂಡು ನಮ್ಮ ಲಂಚುಲಾಲ್ ಅವರ ಪ್ರೀತಿಯ ಕರೆಗೆ ಹೋಗೊಟ್ಟು ಬಂದು ನಂಗೆಲ್ಲ ಪಿಲಿಗೊಬ್ಬು ಮಂಜೇಶ್ವರದ ಈ ಒಂದು ಕಾರ್ಯಕ್ರಮದ ಭಾಗವಹಿಸಿದ್ದಕ್ಕಾಗಿ ಧನ್ಯವಾದಗಳು. ನಿಮ್ಮ ಅಂತರಾಳದ ಮಾತುಗಳನ್ನು ಕೇಳೋದಕ್ಕೆ ನಾವೆಲ್ಲರೂ ಕೂಡ ಕಾತುರರಾಗಿದ್ದೇವೆ. ಯಾಕಂತ ಹೇಳಿದರೆ ನಮ್ಮ ಸಂಸ್ಕೃತಿಯನ್ನು ನೀವು ವೀಕ್ಷಿಸಿದ್ದೀರಾ. ಹಾಗಾಗಿ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ನಿಮ್ಮ ಮಾತುಗಳಿಗೆ ನಾವೆಲ್ಲರೂ ಕೂಡ ಕಾತುರದಿಂದ ಕಾಯ್ತಾ ಇದ್ದೇವೆ. ಐದು ದುಂಬು ಬೊಕ್ಕೋರ ತಾಟಿಕೊರ್ನಾರಿಗೆ ನನ್ನಂತೆ ಪಾತ್ರೆ ಭಾರಿ ಖುಷಿ ಅಪ್ಪ. ನಿಮ್ಮ ಚಪ್ಪಾಳೆ ಬರಲಿ, ಜೋರದ ಕೈ ಚಪ್ಪಾಳೆ ಆಶೀರ್ವಾದ. ನಮ್ಮೂರಿನ ಉದಯವಾರ ಮಾಡಾದ ಅತ್ಯಂತ ಶಕ್ತಿಶಾಲಿ ಕಾರ್ಮಿಕರ ಅರಸು
ಮಂಜೇಶ್ನವರವರ ಪಾದಾರವಿಂದಗಳಿಗೆ ಶಿರಶಾಷ್ಟಾಂಗ ನಮಸ್ಕಾರ ಮಾಡ್ತಾ ಇಲ್ಲಿ ನೆರೆದಿರುವ ನಮ್ಮೂರಿನ ಎಲ್ಲ ಭಕ್ತಾದಿಗಳಿಗೆ ನವರಾತ್ರಿ ಹಬ್ಬದ ಶುಭಾಶಯಗಳು. ನೀವು ಚಪ್ಪಾಳೆ ತಟ್ಟಿದ್ರೆ ನಾನು ಮಾತಾಡೋದು ನಿಮ್ಗೆ ಅರ್ಥ ಆಗುತ್ತೆ ಅಂತ ನಾನು ಭಾವಿಸ್ತೀನಿ. ಇಲ್ಲಾಂದರೆ ಏನು ನೀವಿಬ್ಬರು ಒಬ್ಬ ನೀನು ಮತ್ತು ಇಬ್ಬರ ಹೆಸರು ಗೊತ್ತಿಲ್ಲ ನನಗೆ, ಮೋಹಿತ್, ಚೇತನ್, ಎಂತ ಮಾತಾಡ್ತೀರ ಅಂದರೆ ಉಸಿರು ತೆಗೆದುಕೊಳ್ಳೋದಕ್ಕೂ ಮಧ್ಯದಲ್ಲಿ ಜಾಗ ಇಲ್ಲ. ನನಗೆ ಕಷ್ಟಪಟ್ಟು ಅಯ್ಯೋ ನನಗೆ ಕರೆಕ್ಟಾಗಿ ಭಾಷೆ ಕಲಿತಿಲ್ವಲ್ಲ ನಾನು ಅಂದರು. 2 ಸಿನಿಮಾ ತುಳು ಸಿನಿಮಾದಲ್ಲೇ ಪಾತ್ರ ಮಾಡಿದ್ದೇನೆ, ಆದರೆ ಮರ್ತೋಗಿದೆ, ಭಾಳ ವರ್ಷ ಆಯಿತು. ಈ ಭಾಷೆ ಇನ್ನೂ ಕಲೀಲಿಲ್ವಲ್ಲ ನನಗೆ ಅಂತ ಭಾಳ ಸಂಕಟ ಆಗ್ತಾಯಿತ್ತು ಅಲ್ಲಿ ಕೂತಾಗ. ಅರೆ ಇನ್ನೂ ಕಲ್ತಿರ್ಬೇಕಿತ್ತು, ಇನ್ನೂ ಚೆನ್ನಾಗಿ ಅರ್ಥ ಮಾಡ್ಕೊಳ್ಬೋದು. ಒಂದು 2 ಮಾತು ತುಳುವಲ್ಲಿ ಮಾತಾಡಿದ್ರೆ ಇನ್ನೂ ಕೂಡ ಒಂದು ಮಾತೆಲ್ಗ ನಮಸ್ಕಾರ. ವಾವ್ ಎಂಕ್ ಪಿಲಿ ನಲಿಕೆ ತೂದು, ಎಂಕ್ ಪಿಲಿ ನಲಿಕೆ ತೂದು, ಪಿಲಿ ನಲಿಕೆ ತೂದು ತೂದು ಮಸ್ತ್ ಖುಷಿ ಆಣ್. ನಿಜವಾಗ್ಲೂ ಖುಷಿ ಆಯ್ತು, ಮಸ್ತ್ ಖುಷಿ, ಮಸ್ತ್ ಖುಷಿ ಆಯ್ತು. ಎನ್ನ ಉಡಲ ದಿಂಜಿಂಡು, ಎನ್ನ ಉಡಲ ದಿಂಜಿಂಡು, ಎನ್ನ ಉಡಲ ದಿಂಜಿನ್ ನಿಕ್ಲೆಗೆ ಸೊಲ್ಮೇಲ್ ಅಂದ್ರೆ ಹೃದಯಾಂತರಲ್ಲದ ಅಲ್ಲ ಅರ್ಥ ಆಗುತ್ತೆ, ಅರ್ಥ ಆಗುತ್ತೆ. ಇದಂತೂ ತುಂಬಾ ಚೆನ್ನಾಗಿ ಅರ್ಥ ಆಗುತ್ತೆ. ಹೃದಯದಿಂದ ನಮಸ್ಕಾರಗಳು, ಧನ್ಯವಾದಗಳು. ಎಷ್ಟು ಚೆನ್ನಾಗಿ ಪ್ರಾರಂಭ ಮಾಡಿದ್ರಿ ಅಂತಂದರೆ ನೀವೆಲ್ಲರೂ ಪುಣ್ಯಕೋಟಿ ಹಾಡಿನಿಂದ ಪ್ರಾರಂಭ ಮಾಡಿ ಹುಲಿ ವೇಷದಲ್ಲಿ ಕೂಡ ಗೋವನ್ನು ತರಬಹುದು ಅಂತ ತೋರಿಸ್ಕೊಟ್ಟ ನೃತ್ಯಪಟುಗಳು ನೀವೆಲ್ಲರೂ. ನಿಮಗೆ ಹೇಗೆ ನಾನು ಥ್ಯಾಂಕ್ಸ್ ಹೇಳ್ಬೇಕೋ ಗೊತ್ತಿಲ್ಲ. ಅಂದರೆ ಆ ಮಗು ಮತ್ತು ಹುಲಿ ಬಂದದ್ದು, ಮತ್ತು ಇಲ್ಲಿ ಬಂದಾಗ ಆ ಮುಖವಾಡ ಹಾಕೊಂಬಂದಿದ್ದು ತೀರ್ಪುಗಾರಲ್ಲಿ ಹಿರಿಯರು, ಅಣ್ಣ ನೀವು ಬನ್ನಿ, ಅಣ್ಣ ಅವರು ಕೂತ್ಕೊಂಡ್ರು, ನೀವು ಬನ್ನಿ ಸರ್, ಪಿಲಿ ರಾಜಣ್ಣ ಬಲೆ, ಅವ್ರು ಎಷ್ಟು ಚೆನ್ನಾಗಿ ಹೇಳಿದ್ರು. ಮುಖವಾಡ ಹೇಗೆ ಮಾಡ್ತಾರೆ ಮತ್ತು ಮುಖವಾಡನ ಹೇಗೆ ಮರ್ಯಾದೆಯಿಂದ ಕಾಪಾಡಿಕೊಳ್ಬೇಕು, ಬಟ್ಟೆಯಲ್ಲಿ ಹೇಗೆ ಸುತ್ತಿ ಹೀಗೆ ತರಬೇಕು ಮರ್ಯಾದೆಯಿಂದ ಅಂತ ಹೇಳಿ ಎಂತ ಚಂದ ಹೇಳಿದ್ರಿ ಅಂತಂದರೆ ನಮಗೆ ಖುಷಿ ಆಯ್ತು. ಯಾಕಂತಂದರೆ ನಾವು ಕಲಾವಿದರು ಸಣ್ಣದ ಒಂದು ಗೆಜ್ಜೆಯಿಂದ ಹಿಡಿದು, ಒಂದು ಕ್ಯಾಮ್ರಾಯಿಂದ ಹಿಡಿದು, ಒಂದು ಲೈಟಿಂದ ಹಿಡಿದು ನಾವು ನಮಸ್ಕಾರ ಮಾಡಿ ಬರ್ತೇವೆ. ಪುಲಿ ನಲಿಕೆ ಅಥವಾ ಪುಲಿ ಗುಬ್ಬು ಅಂತ ನೀವೇನು ಹೇಳ್ತೀರಿ, ನಮಗೆ ಹುಲಿ ವೇಷ ಅಂಥೇಳಿ ಆ ಥರ. ಆದರೆ ಇಲ್ಲಿ ಈ ಭಾಗದ ದಕ್ಷಿಣ ಭಾಗದಲ್ಲಿ ಬಹಳ ಶ್ರೇಷ್ಠವಾಗಿ ಸಂಪ್ರದಾಯವಾಗಿ ಭಕ್ತಿಯಿಂದ ದುರ್ಗಾ ಪರಮೇಶ್ವರಿಗೆ ನಮಸ್ಕಾರ ಮಾಡಿ ಆ ಬಣ್ಣವನ್ನು ಹಾಕೋದಿದೆಯಲ್ಲ ಅದೇ ದೊಡ್ಡ ಚಾಲೆಂಜು. ಬಹುಶಃ ಒಂದು 5-6 ಗಂಟೆ ತಗೊಳ್ತೀರಾ ಬಣ್ಣ ಹಾಕಲಿಕ್ಕೆ? ಇಲ್ವಾ? ಇಡೀ ದಿನವಾ? ಅಯ್ಯೋ, ನಾನು 5-6 ಗಂಟೆ ಅಂದ್ಕೊಂಡೆ. ಇಲ್ಲ, ನನಗೆ ಸಿನಿಮಾದಲ್ಲಿ ನಾನು ನಮ್ಮ ರಕ್ಷಿತ್ ಶೆಟ್ಟಿಯರ ಉಳಿದವರು ಕಂಡಂತೆಯಲ್ಲಿ ಹುಲಿವೇಷದ ಒಂದು ಹಾಡನ್ನು ನಾನು ನೋಡಿದ್ದೇನೆ. ಮತ್ತು ಕೋಟಿ ಚಿತ್ರದ ಕ್ಲೈಮ್ಯಾಕ್ಸ್ ಹುಲಿವೇಷದಲ್ಲಿ ಮುಗಿಯೋದು ನೋಡಿದ್ದೇನೆ. ಅವರು ಒಂದು 5 ಗಂಟೆ 6 ಗಂಟೆ ಬಣ್ಣ ಬಳಿಲಿಕ್ಕೆ ತಗೊಳ್ತಾ ಇದ್ರು. ನಾನಂತಿದ್ದೆ, ಇಷ್ಟು ಬಳಿಲಿಕ್ಕೆ ಇಷ್ಟು ತಗೊಳ್ತೀರಿ ನೀವು ಅಂಥೇಳಿ. ಇಡೀ ದಿನದಲ್ಲಿ ಬಣ್ಣವನ್ನು ಬಳದುಕೊಂಡು ಈ ವೇದಿಕೆಯಲ್ಲಿ ಅವರು ಹಾಕುವಂಥ ಬಣ್ಣ ಅದು ಪೋಸ್ಟರ್ ಕಲರ್ ಮತ್ತು ಅಥವಾ ಅಕ್ರಿಲಿಕ್ ಕಲರ್ ಅನ್ನು ಯೂಸ್ ಮಾಡ್ತಾರೆ. ಇದಕ್ಕೆ ಅನಿಮಲ್ ಪೇಂಟ್ ಅನ್ನು ಬಳಸ್ತಾರೆ. ಅನಿಮಲ್ ಪೇಂಟ್ ಅದು ನಮ್ಮ ಸ್ಕಿನ್ಗೆ ತುಂಬಾ ಡೇಂಜರ್. ಹೌದು. ಅದಕ್ಕೋಸ್ಕರ ಹಿಂದಿನ ಕಾಲದಲ್ಲಿ ಆ ಪೇಂಟ್ ಆದ ನಂತರ ಅವರನ್ನು ಬಾಳೆ ಎಲೆಯಲ್ಲಿ ಮಲಗಿಸ್ತಾ ಇದ್ರು. ಬಾಳೆ ಎಲೆ ಮತ್ತೆ ತಣ್ಣಗಾಗ್ಲಿಕ್ಕೆ ಹೌದು ಅದರಲ್ಲೆಲ್ಲ ಮಲಗಿಸ್ತಾ ಇದ್ರು. ಅಂದ್ರೆ ಅವರಿಗೆ ಅದು ಸಹಿಸ್ಕೊಳ್ಳಿಕ್ಕೆ ಸಾಧ್ಯ ಆಗುತ್ತಿಲ್ಲ ಅಂತ. ಈಗೆಲ್ಲ ಬೇರೆ ಬೇರೆ ವ್ಯವಸ್ಥೆ ಬಂದಿದೆ ಈಗ. ಅದನ್ನು ಗಮನಿಸಿದ್ದೀರಲ್ಲ, ಅದು ಖುಷಿ ಆಯ್ತು ನಮಗೆ. ಇಲ್ಲ ನನಗೆ ಅನ್ನಿಸ್ತು, ಅಂದ್ರೆ ಅಷ್ಟು ಬಣ್ಣ ಬಳಿದುಕೊಂಡು 20 ನಿಮಿಷಗಳ ಕಾಲ ಈ ವೇದಿಕೆಯಲ್ಲಿ ನಿಮ್ಮನ್ನು ಕುಣಿಸಿದ್ದಾರೆ. ಅದರ ಜೊತೆಗೆ ನೀವು ವಾದ್ಯಗೋಷ್ಠಿ ವೃಂದಪ್ಪ, ಅರೆ ನಿಮಗೆ ಎಷ್ಟು ಧನ್ಯವಾದಗಳನ್ನ ಹೇಳಿದ್ರು ಸಾಲದು. ಅಂದರೆ ಒಬ್ಬರೂ ಕೂಡ ಒಂದೇ ಒಂದು ನಿಮಿಷ ಸುಮ್ಮನೆ ಇರಲಿಲ್ಲ. ಎಲ್ಲವೂ ಕೂಡ ಕೂಡಿ, ಮತ್ತು ಇಲ್ಲಿ ಆ ಸಣ್ಣ ಮಗು ಬಾರೋ ಇಲ್ಲಿ, ಇದು ಆಗಾಗ ಹೊರಗಡೆ ಹೋಗ್ತಾ ಇತ್ತು ಗುಂಪು ಬಿಟ್ಟು. ಆದರೆ ಅಲ್ಲಿ ಆ ಹೊರಗಡೆ ಹೋದ್ರೂ ಸುಮ್ಮನೆ ಇರ್ತಿರ್ಲಿಲ್ಲ. ಅಲ್ಲೇನೋ ಮಾಡೋದು, ಹೂವನ್ನು ಹಿಂಗೆ ಮಾಡೋದು, ಹೀಗೇಗೋ ಬರೋದು, ಒಂದು ನಿಮಿಷ ಸುಮ್ಮನೆ ಇರಲಿಲ್ಲ ಕಣೋ ನೀನು. ಅವ್ರು ಕೇಳಿದ್ರಲ್ಲ ತೀರ್ಪುಗಾರ, ನೀನು ಹುಡುಗಿಯ ಹುಡುಗನ ಅಂತ ಕೇಳಿದ್ರಲ್ವಾ? ನೀನು ಹುಡುಗ ಅಂತ ಹೇಳಿದೆ. ನೀನು ಹುಡುಗಿಗಿಂತ ಚೆನ್ನಾಗಿದೆಯಾ ಕಂದ. ಎಷ್ಟು ಚೆನ್ನಾಗಿ, ಒಂದು ನಿಮಿಷ ನಿಲ್ಲಿಲ್ಲ. ಅಲ್ಲಿ ಹೋಗ್ತಾನೆ, ಅಲ್ಲೇನೋ ಮಾಡ್ತಾನೆ, ಇಲ್ಲಿ ಹೋಗ್ತಾನೆ, ಇಲ್ಲೇನೋ ಮಾಡ್ತಾನೆ. ಎಲ್ಲರೂ ಅಂದರೆ ಪ್ರತಿಯೊಬ್ಬರು, ಈಚ್ ಆ್ಯಂಡ್ ಎವ್ರಿಬಡಿ ಅಂತಂತಾರಲ್ಲ, ಪ್ರತಿಯೊಬ್ಬರು ಕೂಡ. ಆಮೇಲೆ ಆ ಕಪ್ಪು ಬಣ್ಣದ ಹುಲಿ, ಬ್ಲ್ಯಾಕ್ ಟೈಗರಾ, ಬಾರ ಮಗ. ಈ ಬ್ಲ್ಯಾಕ್ ಟೈಗರ್ ಹೆಂಗೆ ಜಂಪ್ ಮಾಡ್ತಾನೆ ಅಂದರೆ, ಯಾರೋ 4 ಜನ ಮಲಗಿದಾಗ ಮಧ್ಯದಲ್ಲಿ ನಾನಂದು ಯಾರ ಮೇಲೆ ಬಿದ್ದರೆ ಗತಿ ಏನಪ್ಪ ಅಂತ.
ಆದರೆ ನೀನು ಈ ಸಪೂರ ಇದೆಯಾ ಅದರಿಂದ ಪರವಾಗಿಲ್ಲ, ನಂತರವ್ರು ಬಿದ್ದರೆ ಏನಾಗಿರ್ಬೋದು ಅಂತ. ಅವನಲ್ಲಿ ಕಟ್ಔಟ್ ಆಗಿರೋರು ಅಲ್ವಾ, ಭಾರಿ ಚೆನ್ನಾಗಿ ಮಾಡಿದೆ. ಮತ್ತು ಎಲ್ಲರೂ ಕೂಡ ತುಂಬ, ಅದಕ್ಕೆ ನಾನು ಅಣ್ಣನಿಗೆ ರಿಕ್ವೆಸ್ಟ್ ಮಾಡಿದೆ, ಅಣ್ಣ ನಾನು ಅವರು ಕಳಿಸ್ಬೇಡಿ ಅಂತ ಹೇಳಿ. ತುಂಬ ತುಂಬ ಖುಷಿ ಆಯಿತು ಕಣ್ರಿ. ನನಗೆ ನಿಜವಾಗ್ಲೂ ಲಂಚುಲಾಲ್ ನನಗೆ ಪರಿಚಯ ಆಗಿದ್ದೆ ಈ ಪೀಠರಿಂದ. ಅದು ನಮ್ಮ ಕಾರ್ಯಕ್ರಮ, ನಾವು ದುಬೈನಲ್ಲಿ ಕನ್ನಡ ಕಲಾವಿದೆಯರನ್ನು ಕರೆದುಕೊಂಡು ಹೋಗಿ ಅಲ್ಲಿ ಕ್ರಿಕೆಟ್ ಆಡಲಿರುವಾಗ ಲಂಚುಲಾಲ್ ಅವರ ಪರಿಚಯ ಆಯಿತು. ತಮಾಷೆ ಅಂದರೆ ನನಗೆ ವ್ಯಕ್ತಿ ಪರಿಚಯ ಇರಲಿಲ್ಲ ಲಂಚುಲಾಲ್ ಅವ್ರದ್ದು. ಬಟ್ ಅಲ್ಲಿ ಆ ಕಾರ್ಯಕ್ರಮದಲ್ಲಿ, ಇಡೀ ಕಾರ್ಯಕ್ರಮದಲ್ಲಿ ಲಂಚುಲಾಲ್ ಒಂದು ದಿನ ಕೂಡ, ಒಂದು ಕ್ಷಣ ಕೂಡ ಅಲ್ಲಿ ಸುಮ್ಮನೆ ಕೂತಿದ್ದೇ ನೋಡಿಲ್ಲ ಈ ಹುಡುಗನ್ನ. ಓಡಾಡ್ತಾನೆ ಇದ್ದ, ಓಡಾಡಿ ಎಲ್ಲ ತನ್ನ ಕೆಲಸವನ್ನು, ತನ್ನ ಟೀಮನ್ನು ಹೇಗೆ ಹುರಿದುಂಬಿಸ್ತಿದ್ದ ಅಂತಂದರೆ, ತಾನು ತಂದೆಯಾಗಿ ನಿಂತು ಅವ್ರನ್ನೆಲ್ಲನೂ ಹುರಿದುಂಬಿಸ್ತಾ ಇದ್ದ. ನಾನು ಈ ಹುಡುಗನ ಬಗ್ಗೆ ತುಂಬ ಖುಷಿ ಅನ್ನಿಸ್ತು. ನಾನು ಪೀಟರ್ಗೆ, ಕಾರ್ತಿಕ್ ಕೇಳಿದೆ, ಅವನೇನು ಒಂದು ನಿಮಿಷ ಕೂತ್ಕೊಂಡಿಲ್ಲ ಆ ಹುಡುಗ ಅಂತ ಹೇಳಿ. ಆದರೆ ಇಲ್ಲಿಗೆ ಬಂದ ಮೇಲೆ ಕೂಡ ಲಂಚುಲಾಲ್ ಬಗ್ಗೆ ನಿಜವಾಗ್ಲೂ ನನಗೆ ವ್ಯಕ್ತಿ ಪರಿಚಯ ಇರಲಿಲ್ಲ. ನನಗೆ ಲಂಚುಲಾಲ್ಗೆ, ಅಪ್ಪ ನನಗೇನಾದರೂ ನಿನ್ನ ಬಗ್ಗೆ ಹೇಳಬೇಕು ಅಂದಾಗ ಆ ಹುಡುಗ ನನಗೆ ಅವನ ಪರಿಚಯನೇ ಮಾಡಿಕೊಡ್ಲಿಲ್ಲ. ಇಲ್ಲ ಅಮ್ಮ, ನೀವೇನಾದರೂ ಹೇಳಿ, ಏನಾದರೂ ಹೇಳಿ ಅಂತ. ಬಟ್ ಬರ್ತಾ ನಿಮ್ಮ ಹುಡುಗರ ಹತ್ರ ನಾನು ಕೇಳ್ಕೊಂಡು ಬಂದೆ, ಲಂಚುಲಾಲ್ ಈ ಭಾಗದಲ್ಲೇ ಮತ್ತು ಇಲ್ಲೇ, ಅಂದರೆ ಇದು ಕೇರಳ ಗಡಿ ಭಾಗ ಅಂತ ನಿಮಗೆಲ್ಲ ನಾನೇನು ಹೇಳಬೇಕಾಗಿಲ್ಲ. ಕರ್ನಾಟಕ ಮತ್ತು ಕೇರಳ ಗಡಿ ಭಾಗದಲ್ಲಿದ್ದು ಒಂದು ಆಯುರ್ವೇದ ವೈದ್ಯರ ಮನೆಯಲ್ಲಿ ಮಗನಾಗಿ ಜನಿಸಿ ಸಣ್ಣ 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 ಕೆಲಸಗಳಂದರೆ ಪುಟ್ಟ ಪುಟ್ಟ ಹೆಜ್ಜೆ ನೀಡ್ತಾ 2019ರಲ್ಲಿ ಅಸ್ತ್ರ ಅನ್ನೋ ಸಂಸ್ಥೆಯನ್ನು ನೀನು ಪ್ರಾರಂಭ ಮಾಡಿ ಅದನ್ನು ದೊಡ್ಡದಾಗಿ ಬೆಳೆಸಿ, ಅದರಲ್ಲಿ ಯಾವುದೇ ಜಾತಿ ಧರ್ಮ ಭೇದ ಇಲ್ಲದೆ ಬಡ ಹೆಣ್ಣು ಮಕ್ಕಳಿಗೆ ಮದುವೆ ಮಾಡೋದರಿಂದ ಹಿಡಿದು, ಬಜರಂಗ ದಳಕ್ಕೆ ಆಂಬುಲೆನ್ಸ್ ಕೊಡೋದ್ರಿಂದ ಹಿಡಿದು ಹಲವಾರು ಒಂದು ಧರ್ಮದ ಕೆಲಸಗಳನ್ನು, ಹಲವಾರು ಒಳ್ಳೆಯ ಕೆಲಸಗಳನ್ನು ಮಾಡ್ತಾ ಇರೋದಕ್ಕೆ ಲಂಚು ಇವತ್ತು ನೀನು ಚೆನ್ನಾಗಿದೆಯಾ. ಮತ್ತು ಈ ಹೆಣ್ಮಗಳು ವೈದ್ಯೆ ಆದರೂ ಕೂಡ ನಿನ್ನ ಮನೆಗೆ ಬರೋದಿಲ್ಲ. ನನಗೆ ಅಂದ್ಕೊಳ್ತೀನಿ, ಹಾಕೋ ಒಡವೆ ಎಲ್ಲ ನೀನೇ ಹಾಕ್ಕೊಂಡು ಬಿಡ್ತಿದ್ದೀಯೇನೋ ಅಂತ ಅನಿಸುತ್ತೆ ಒಂದು ಸತಿ. ಅವಳಿಗೂ ಸ್ವಲ್ಪ ಕೊಡಪ್ಪ ಅಂತ ಕೇಳೋಣ ಅಂತ ಅನಿಸುತ್ತೆ. ಆದ್ರೂ 3 ಜನ ಹೆಣ್ಮಕ್ಳಿದ್ದಾರೆ, ಕೊಡ್ತೀಯ ಬಿಡು. ಯಾಕೆ ಅಂದ್ರೆ ನನ್ನ ತಮಾಷೆ ನೋಡಿದಾಗಲೂ ಫಸ್ಟ್ ನಾನು ಅದನ್ನೇ ಹೇಳಿದೆ, ಇದೇನೋ ಇಷ್ಟೊಂದು ಒಡವೆ ಹಾಕ್ಕೊಂಡು ಓಡಾಡ್ತಾ ಇದೆಯಾ, ಯಾರಾದರೂ ಎತ್ಕೊಂಡು ಹೋಗ್ಬಿಡ್ತಾರೆ ಕಣಪ್ಪ, ನೀನು ಎಳ್ಕೊಂಡು ಹೋಗ್ಬಿಡ್ತಾರೆ ಕಣಪ್ಪ ಅಂತಲೂ ಹೇಳಿದೆ ನಾನಲ್ವಾ ಫಸ್ಟು ನೋಡಿದಾಗ. ಈ ಹುಡುಗ ಒಂದು ಸಣ್ಣದಾಗಿ ನಕ್ಕ, ಅದಂದರೆ ಅವನಿಗೆ ವಿಶ್ವಾಸ ಇದೆ, ನಾನು ಮಾಡುವ ಒಳ್ಳೆಯ ಕೆಲಸಕ್ಕೆ, ನಾನು ಮಾಡುವ ನನ್ನ ಧರ್ಮದ ಕೆಲಸಕ್ಕೆ ಆ ದೈವ ನನ್ನನ್ನು ಕೈ ಹಿಡಿಯುತ್ತೆ ಅಂತ. ಇದು ಎಂಥ ಪುಣ್ಯಭೂಮಿ ರೀ, ಎಂಥ ಪುಣ್ಯಭೂಮಿ. ಆಗಲೇ ಕಿರಣ್ರವ್ರು ಎಷ್ಟು ಚೆನ್ನಾಗಿ ಮಾತನಾಡಿದ್ರು ಒಬ್ಬರು, ಏನೇನು ಮಾಡ್ತಾರೆ ಅಂತ ಹೇಳಿ. ಇಲ್ಲಿ ದೈವ ಇದೆ, ಕಾರಣಿಕ ಇದೆ, ದೇವರಿದ್ದಾರೆ, ಒಂದು ಪುಣ್ಯ ಭೂಮಿ ಇದೆ, ಪರಶುರಾಮ ಸೃಷ್ಟಿ ಮಾಡಿದ ಭೂಮಿ ಅಂತ ಇದೆ. ಈ ಪುಣ್ಯ ಭೂಮಿಯಲ್ಲಿ ಜನಿಸಿದ ನೀವೆಲ್ಲರೂ ಕೂಡ ಅಷ್ಟೇ ಪುಣ್ಯವಂತರು ಕಣ್ರಿ. ನನಗೆ ತುಂಬ ತುಂಬ ಖುಷಿ ಅನಿಸುತ್ತೆ. ಪ್ರತಿ ಬಾರಿ ಈ ಭೂಮಿಯಲ್ಲಿ ಕಾಲಿಡುವಾಗ ನಾನು ದೇವಾಲಯಕ್ಕೆ ಬರ್ತಿದ್ದೇನೆ ಅಂತ ಅಂದ್ಕೊಂಡೇ ಬರ್ತೀನಿ. ನನಗೆ ಅನ್ನಿಸ್ತಿತ್ತು, ನಾನು 2 ಗಂಟೆಗೆ ಬಂದು ಕೂತಿರಬೇಕಿತ್ತು. ಎಷ್ಟು ಹಾಡುಗಳನ್ನು, ಎಷ್ಟು ಡ್ಯಾನ್ಸ್ಗಳನ್ನು ನೋಡ್ಬೋದಾಗಿತ್ತು, ಇಂಥ ಕಲಾವಿದರನ್ನ ಭೇಟಿ ಮಾಡ್ಬೋದಾಗಿತ್ತು, ಇಂಥ ಸಂಗೀತಗಾರನ ಭೇಟಿ ಮಾಡ್ಬೋದಾಗಿತ್ತು, ಇಂಥ ನಿರೂಪಕರನ್ನ ಭೇಟಿ ಮಾಡ್ಬೋದಾಗಿತ್ತು, ಇಂಥ ಒಳ್ಳೆಯ ಜನರನ್ನು ನೋಡ್ಬೋದಾಗಿತ್ತು. ನನಗೆ ಸಮಯ ನಿಜವಾಗಲೂ ತುಂಬ ಕಡಿಮೆ ಇದೆ. ನಾನು ಈಗ ಮಧ್ಯಾಹ್ನ ಬಂದಿದ್ದೇನೆ, ಈ ಕಾರ್ಯಕ್ರಮಕ್ಕೆ ಬಂದೆ. ಈಗ ಮತ್ತೆ ಇಲ್ಲಿ ಬಿಟ್ಟರೆ ತಿರ್ಗಾ ಮತ್ತೆ ಏರ್ಪೋರ್ಟ್ಗೆ ಹೋಗೋದು, ಬೆಂಗಳೂರಿಗೆ ಮತ್ತೆ ಶೂಟಿಂಗಿಗಿದೆ ನಾಳೆ. ನಾನು ಪೀಟ್ರಿಗೆ ಹೇಳ್ತಿದ್ದೆ, ಹೇಳೋ ನಮ್ಮ ಡೈರೆಕ್ಟ್ರಿಗೆ ನಾಳೆ ಒಂದಿನ ಶೂಟಿಂಗ್ ಕ್ಯಾನ್ಸಲ್ ಮಾಡ್ಕೊಳ್ಳೋಕೆ ಹೇಳೋ ಅಂತ. ಅವನು ಹೇಳಲಿಲ್ಲ, ಅದಕ್ಕೆ ನಾನು ಉಳಿಯೋಕ್ಕಾಗೋದಿಲ್ಲ. ಅದೇ ಹೋಗಲೇಬೇಕಾದ ಪರಿಸ್ಥಿತಿ. ಆದರೆ ತುಂಬ ತುಂಬ ಚೆನ್ನಾಗಿ ಮಾಡ್ತಿದ್ದೀರಿ ಲಂಚು. ಮುಂದಿನ ವರ್ಷ ಇದಕ್ಕಿಂತ ವಿಜೃಂಭಣೆಯಿಂದ, ಇದಕ್ಕಿಂತ ಜೋರಾಗಿ, ಇದಕ್ಕಿಂತ ಹಲವಾರು ಕಲಾವಿದರು ನಿನ್ನಿಂದ ಸಹಾಯ ಪಡ್ಕೊಂಡು, ನಿನ್ನಿಂದ ಈ ಭೂಮಿಗೆ ಸಹಾಯ ಮಾಡುವಂಥ ಈ ಥರದ ಒಂದು ಪವಿತ್ರವಾದ ಕೆಲಸ ಮಾಡೋದನ್ನು ಮುಂದುವರಿಸು. ಒಳ್ಳೆಯ ಹೆಸರು ತಗೋ, ಒಳ್ಳೆಯ ಮನೆಯವರೆಲ್ಲರೂ ಕೂಡ ನಿನ್ನನ್ನು ಮೆಚ್ಚುವಂತೆ ಮಾಡು. ಮನೆಯವರಷ್ಟೇ ಅಲ್ಲ, ಊರಿನವರಷ್ಟೇ ಅಲ್ಲ, ಈ ಜಿಲ್ಲೆ ಅಷ್ಟೇ ಅಲ್ಲ, ಈ ರಾಜ್ಯ ಅಷ್ಟೇ ಅಲ್ಲ, ದೇಶ ಮೆಚ್ಚುವಂಥ ಮಗನಾಗು ಅಂತ ಹೇಳಿ ನಾನು ಹಾರೈಸ್ತೇನೆ. ನಿಮಗೆಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಮಗದೊಮ್ಮೆ ನಿಮ್ಮ ಮನೆಯ ಮಗಳು ತಾರಾ ಮಾಡುವ ಹಾರ್ದಿಕ ನಮಸ್ಕಾರಗಳು. ಮಾತೇರ್ಲಗ ನಮಸ್ಕಾರ. ಬಂಧುಗಳೇ, ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ನಮ್ಮ ತುಳುನಾಡಿನ ಸಂಸ್ಕೃತಿ, ಆಚಾರ, ವಿಚಾರ, ಕಲೆಯ ಬಗ್ಗೆ ಹೃದಯ ತುಂಬಿ ಮಾತನಾಡಿದ ತಾರಾ ಅಮ್ಮನಿಗೆ ಮಂಜೇಶ್ವರ ಚಪ್ಪಾಳೆ ಯಾಕಿಲ್ಲ?
ಒಂಜಿ ತಾಟಿ ದಯಪಂಡಾರು ಒಂಜಿ ಪಿಲಿತ ಸ್ಪರ್ಧೆನ ತೂಯಿನಿ ಆಂಡಾರು ಏತ್ತು ಪಾತಿರೇರು ಪಂಡ ಇಡೀ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ಐಟ್ಲ ಲಂಚುಲಲ್ಲ ಸರ್ನ ಬಗ್ಗೆ ಪಂಡೇರು ಎಂಚ ಬಂಡ ನಿರೂಪಕರ್ಲ ಆತು ಪೊರ್ಲು ಪನೇರು ಆತು ಶೋಕದ ಇಂಟ್ರೊಡಕ್ಷನ್ ಲಾರ್ನ ಬಗ್ಗೆ ಬಂದೇರು. ಸೊ ನಿಮ್ಮ ಮನದಾಳದ ಇಡೀ ಮಾತುಗಳಿಗೆ ನಮ್ಮ ಮಂಜೇಶ್ವರ ತುಳುನಾಡಿನ ಎಲ್ಲ ಜನತೆಯ ಪರವಾಗಿ ನಾವು ಮತ್ತೊಮ್ಮೆ ಆಭಾರಿಗಳಾಗಿದ್ದೇವೆ. ಹೃದಯ ತುಂಬಿದ ಧನ್ಯವಾದಗಳು. ಥ್ಯಾಂಕ್ ಯು ಅಮ್ಮ, ಥ್ಯಾಂಕ್ ಯು ವೆರಿ ಮಚ್. ಆ್ಯಂಡ್ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಪೀಟರ್ ಮತ್ತೆ ಕಾರ್ತಿಕ್ ಅವರಿದ್ದಾರೆ. ನಮ್ಮ ಸ್ಮರಣಕ್ಕೆ ಪಡ್ಕೊಂಡು ಹೋಗಬೇಕು ನೀವು, ಯಾಕಂತ ಹೇಳಿದ್ರೆ ಲಂಚುಲಾರ್ ಅವರು ದುಬೈಗೆ ಬಂದಾಗ ಅವರನ್ನು ಅಷ್ಟು ಚೆನ್ನಾಗಿ ಆತಿಥ್ಯ ಮಾಡಿದ್ದೀರಾ. ಈಗ ನಮ್ಮ ಮನೆಗೆ ಬಂದಾಗ ನಮ್ಮ ಆತಿಥ್ಯವನ್ನು ಸ್ವೀಕರಿಸಬೇಕು. ಬಹುಶಃ ನಮ್ಮ ಕಾಂತಾರ ಸಿನಿಮಾ ದುಬೈನಲ್ಲಿ ಅದರ ಇಡೀ ಒಂದು ಕಾಂತಾರ ಟೀಮ್ಗೆ ದೊಡ್ಡ ಮಟ್ಟದಲ್ಲಿ ಕಾಟೇರ ಸಿನಿಮಾಗೆ ನಮ್ಮ ಪೀಟರ್ ಅವರು ದೊಡ್ಡ ಮಟ್ಟದ ಸಪೋರ್ಟನ್ನು ಮಾಡಿದ್ದಾರೆ ಅದರ ಪ್ರಮೋಷನ್ ಆಕ್ಟಿವಿಟಿಗೆ. ಅದರ ಜೊತೆಗೆ ಕಾರ್ತಿಕ್ ಅವರು ಕೂಡ ಜೊತೆಯಾಗಿದ್ದಾರೆ. ಅವರಿಬ್ಬರಿಗೂ ಕೂಡ ನಾವು ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮತ್ತೊಮ್ಮೆ ಲಂಚುಲಾಲ್ ಮಂಜೇಶ್ವರ ಪಿಲಿಗೊಬ್ಬು 2025 ತಂಡದ ಪರವಾಗಿ, ಹಾಗೆಯೇ ನಮ್ಮ ಮೀಡಿಯಾ 24/7 ಜಗದೀಶ್ ಮತ್ತು ಅವರ ಹೋಲ್ ಟೀಮ್ ಪರವಾಗಿ ನಾವು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಎಲ್ಲರೂ ಕೂಡ ಜೊತೆಯಾಗಿ ಒಂದು ಕ್ಷಣ ಕ್ಯಾಮರಾದ ಕಣ್ಣಿಗೆ ಸಾಕ್ಷಿಯಾಗುವಂತೆ ಸಾವಿರದ 1985 ತನ್ನ ಸಿನಿಮಾ ಪ್ರಯಾಣವನ್ನು ಶುರು ಮಾಡಿದರೆ. ಸೊ ಆಗಿರಬೇಕಾದ್ರೆ ಇವತ್ತಿನ ದಿನ ಕೇರಳದ ಮಂಜೇಶ್ವರ ಸಪ್ತಭಾಷಾ ಸಂಗಮ ಭೂಮಿ, ಅದ್ರ ಜೊತೆಗೆ ಲಂಚುಲಾಲ್ ಕೇಸ್ ಅವರು ಅರ್ಪಣೆ ಮಾಡುವಂತಹ ನಮ್ಮ ಮೀಡಿಯಾ ಸಾರಥ್ಯದಲ್ಲಿರುವಂತಹ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಸೀಸನ್ 2ಗೆ ಮತ್ತೊಮ್ಮೆ ಹೃದಯಾಂತರಾಳದ ಧನ್ಯವಾದ ಸಮರ್ಪಿಸ್ತಾ ಇದ್ದೇವೆ. ಕುಡರ ನಮ್ಮ ಮಂಜೇಶ್ವರದಕ್ಕೂ ನಮ್ಮ ತಾರಮ್ಮ ಗೊಂಜಿ ಜೋರೇನ ಕೈ ತಟ್ಟಿ. ಸೊ ಹೋಗ್ಬೇಕಾದ್ರೆ ಮಂಗಳೂರಿಗರ ಆಶೀರ್ವಾದ ನಿಮ್ಮ ಜೊತೆ ಇರುತ್ತೆ. ಕುಡರ ಕ್ಲಾಪ್ ವಿಸಿಲ್ ಬೊಬ್ಬೆ ಬಡ ಪಿಲಿತ ಟೀಮನ್ನು ಕಳಪಡ್ದು ಕೊರ್ನಾಗ ಎಂಚನಿಕ್ಲ ಒಂಜಿ ತಾಟಿ ವಿಸಲ್ ಇತ್ತನ ಅಂಚನೆ ನಮ್ಮ ತಾರಾ ಮೇಡಮ್ ಆ್ಯಂಡ್ ಅವ್ರನ್ನ ಟೀಮ್ಗ್ಲ ನಮ್ಮ ಒಂಜಿ ಸಪೋರ್ಟನ್ನು ಕೊಡ್ದು ಬೊಕ್ಕೋರ್ ಎಂಕ್ಲ ಹೋಲ್ ಟೀಮ್ದ ಪರವಾದ ಲಂಚುಲಾಲ್ ಆ್ಯಂಡ್ ಅವರ ತಂಡದ ಪರವಾಗಿ ನಾವು ಧನ್ಯವಾದಗಳನ್ನ ಅರ್ಪಿಸ್ತಾ ಇದ್ದೇವೆ. ಥ್ಯಾಂಕ್ ಯು ವೆರಿ ಮಚ್. ಆ್ಯಂಡ್ ಎಂಕ್ಲ ಡಿಜೆ ಬಾಯ್ಸ್ಗ್ಲ ರಡ್ನೆತ್ತ ಟೀಮ್ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬದ ಬಾರಿ ಶೋಕದ ಒಂಜಿ ಸ್ಪರ್ಧೆನ ಕೊಡ್ತೇವೆ. ಐಟ್ಲ ಕಿನ್ನಿ ಪಿಲಿತ ಒಂಜಿ ಸ್ಪರ್ಧೆ ಬಾರಿ ಪೊರ್ಲುದ ಒಂಜಿ ಎಸ್ ನಮ್ಮ ತಾರಾಮನ್ ಜೊತೆ ಆಗ್ತಾ ಇದ್ದಾರೆ. ಬಹುಶಃ ರಕ್ಷಿತ್ ಶೆಟ್ಟಿ ಅವರ ಉಳಿದವರು ಕಂಡಂತೆ ಚಿತ್ರದಲ್ಲಿ ನೀವು ನೋಡಿದಂತ ತಾರಾ ಅಮ್ಮ ಇವತ್ತು ಮಂಗಳೂರು ಅಂದ್ರೆ ತುಳುವನಾಡಿನ ಸಪ್ತಭಾಷಾ ಸಂಗಮ ಭೂಮಿ ಮಂಜೇಶ್ವರದಲ್ಲಿ ಮತ್ತೊಮ್ಮೆ ಆ ಗರ್ಜನೆಯನ್ನು ಕಾಣ್ತಾ ಇದ್ವಿ. ಮಂಜೇಶ್ವರ ಪಿಲಿಗೊಬ್ಬದ ಒಂದು ಗೋಲ್ಡನ್ ಮೂಮೆಂಟ್ ಇದು. Barada clap, whistle, Bobbe! Manjeshwara, make some noise! Yes, thank you, Solmelu. DJ boys, Hosangani, Bosha. AFC ಆದರ್ಶ್ ನಗರ ತಂಡ ಕೂಟದಲ್ಲಿ ಕೂಡ ಉಡಲ್ ದಿಂಜಿನ ಸೊಲ್ಮೇಲೆ ಚಂದ ಮಲ್ತದ ಏತ್ ಪೊರ್ಲುಡು ನಿಕಲ ಆಗಮನಾತನ ಅತೆ ಪೊರ್ಲುಡು ನಿರ್ಗಮನದ ನಿರೀಕ್ಷೆ ಎಂಗಲಲ್ಲ ಅಂಚದ ಉಪ್ನಾಗ ವೇದಿಕೆ ಹಿಡಿದ ಅಗಪೆರ ನಿಕಲಿಗೆ ಎಂಗಲು ಪೊರ್ತುನು ಕೊರೊಂದಿಲ್ಲ ದಯಮಂತದ ಏತ್ ಪೊರ್ಲುಡು ತಾಸೆ ಟ್ರಂಪಿಟದ ಒಟ್ಟಿಗೆ ಪೊರ್ಲುಡು ಬೈದರ ಅತೆ ಪೊರ್ಲುಡು ನಿರ್ಗಮನ ಅಂತ ಓಡು ಬಂದ್ಪುಣ ನಿರೀಕ್ಷೆ ಎಂಗಲ್ಲ ದಯಮಂತದ ಎಸ್
ತಾಸೆ ಡೋಲು ಟ್ರಂಪಿಟ್ದ ಸ್ವರ ತೊಟ್ಟುಗು ಮೇ ಇರ್ಮೈನ ಕಮ್ಮೆನಾಗೆ ವರ ಜೋರೈನ ಕೈತಾಡಿ ದೊಡ್ಡ ಕೂಡ ನಿರ್ಗಮನ ಗೆಂಗ್ಲ ಅನ್ನೂ ಕೊರೊಂದಿಲ್ಲ. ಎಸ್ ಆಯ್ನಾತ್ ಬೇಗ ನಿರ್ಗಮನ ಮಲ್ಪಡು ಪೊರ್ತು ಮಸ್ತ್ ಕಡಿಮೆ ಉಂಟು ನಮ್ಮಡ. ಎಸ್ ಸೊಲ್ಮೆನೆ ಸಂದೇಶ ಮಲ್ತಂದಿಲ್ಲ ಬಿಡರ ಡಿಜೆ ಬಾಯ್ಸ್ ಹೊಸಂಗಡಿ AFC ಆದರ್ಶ ನಗರ ಕೂಟದಕ್ಲೆಗ್ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುನಂಚಿನ ಅಂಚನೆ ಲಂಚುಲಾಲ್ KS ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ಡಿ ಸಾರಥ 25 SL ರಡ್ಡೆಟ್ ರಡ್ಡನೇ ತಂಡ ಬರೀ ಬುರ್ಲದ ತನ್ನ ಸ್ಪರ್ಧಾ ಚಾತುರ್ಪಣ ತೋಜಾದ ಬೋತ ನಾನು ತುಮಗು ಮೂಜನೇ ತಂಡಗ ನಮ್ಮ ಮಾತೆಲ್ಲ ಕಾಂತಗೊಳ್ಳದ ಆಂಡ ನಮ್ಮ ತುಳುನಾಡೋರ್ಮೆ ಬಾರಿ ಬುರ್ಲದ ಸೌಂಡ್ ಮಲ್ತೇನೆ ಅಂಚನ ಅದ್ಭುತವಾದ ಅಂಚಿನ ಚಿತ್ರ ಬಹುಶಃ ಆ ತಂಡದ ಆ ಕೂಟದ ಆ ಚಿತ್ರದ ನಾಯಕಲಾರೆ ನಿರ್ದೇಶಕಲಾರೆ ಆಂಡ ಆ ಪಾತ್ರ ನಮ್ಮ ತೂಪುಂಡು ಅಂಡ ಸಂಪೂರ್ಣ ಆ ಪಾತ್ರನ ಬಾರಿ ಪುರ್ಲುಡು ಜೀವ ಕೊಡ್ತಿನಾರ ನಮ್ಮ JP ತುಮ್ಮಿನಾಡು ಬಹುಶಃ ನಮ್ಮ ಪುದಾರಡೆ ನಮ್ಮ ತುಮ್ಮಿನಾಡದ ಪುದಾರುಂಡು ಅಂಚದುಪ್ನಾಗ ನಮ್ಮ ಊರದ ಉಡುಗೆ ಬಹುಶಃ ಅವರ ಜೋರೇನ ಕೈ ತಾಟಿ ಬರಡು ನಮ್ಮ JP ತುಮ್ಮಿನಾಡು ಸರ್ಗ ಬಂದುಲೆ ಬಹುಶಃ ಆರು ಸೂ ಫ್ರಮ್ ಸೋ ಫಿಲ್ಮ್ ಹಿಟ್ ಆಯ್ ಒಕ್ಕ ಇಂಟರ್ನ್ಯಾಷನಲ್ ಲೆವೆಲ್ ಮಾತ ಕಡೆ ಹೋದ್ ಬೈದೇರು ಆಂಡ ಒಂಜಿ ಪಾತೆರ ಪನ್ಪೆ ಜನನಿಮ್ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಪುಟುದಿನ ಮಣ್ಣು ಪುಟುದಿ ನಮಕ್ ಜನ್ಮ ಕೊಡ್ತಿನ ಅಪ್ಪೆರ್ದು ಮಲ್ಲ ಏರ್ಲೆಜ್ಜಿ ಅಂಚಾದಾರು ಇಡೀ ವರ್ಲ್ಡ್ ಟೂರ್ ಮಲ್ತು ಬತ್ತೇರ್ನಲ್ಲ ಈ ಮಣ್ಣಿಡು ಕೊರ್ಪಿನ ಅರೆಗೆ ನಿಖಲ್ನ ತಾಟಿದ ಮಾನಾದಿಗಿರ್ದು ಮಲ್ಲದ ಆಲೇಜ್ ಅಂಚಾದು JP ತೂಮಿನಾಡು ನಮ್ಮ ಊರದಾರು ನಮ್ಮ ಮಣ್ಣದಾರು ಸೂ ಫ್ರಮ್ ಸೋ ಇನ್ನು ಇಡೀ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಮಾತ್ರ ಆತು ಇನಿ ಮಸ್ತ್ ಭಾಷೆಗಳ ಫಿಲ್ಮ್ ಡಬ್ಬ ಆತಂಡು ಬಹುಶಃ ಇನಿ ಪ್ಯಾನ್ ಇಂಡಿಯಾ ಲೆವೆಲ್ ಈ ಒಂದು ಪಿಕ್ಚರ್ ಹಿಟ್ ಆತನ ಬಂದಾಂಡ ನಿಖಲ ಊರುದ ಈ ಒಂದು ನಿರ್ದೇಶಕಗ ಕಲಾವಿದಾಗ ಒಂದು ಮಲ್ಲ ತಾಟಿ ಕೊಡ್ದು JP ತುಮಿನಾಡು ಅಣ್ಣಗ ನಮ್ಮ ಈ ಮಣ್ಣದ ಪಿಲಿಗೊಬ್ಬದ 2025 ಮಂಜೇಶ್ವರದ ಈ ಒಂದು ಲೇಸಿಗೆ ಮೋಕೆದ ಚೇತನ್ ನಮ್ಮೊಟ್ಟಿಗೂ ಬಹುಶಃ ಕಾಂತಾರನ ಮರೆನ್ ತೂದುಪ್ಪ ಆಂಡ ಕಾಂತಾರ ಒನ್ನಡ್ ಬಹುಶಃ ಅರ್ನ ಡ್ಯಾನ್ಸ್ ಕೊರಿಯೋಗ್ರಫಿ ನಮ್ಮ ತೂವಲಿ ದಯಪಣ್ಣಗ ಅತಿ ಚಾತುರ್ಪಣ ಕೊರೊಂದು ನೆತ್ತರೆ ಕೆರೆ ಆದಪ್ಪ ನನ್ನ ನಮಗು ಬರ್ಪಣ ಪ್ರತಿ ಒಂಜಿ ಚಿತ್ರ ನಮ್ಮ ಲಂಚಲಾಲ್ KS ಒಟ್ಟಿಗೂ ಪುಣಚಿನ ನನಂಜಿ ಶಕ್ತಿ ಒಂದಕ್ಕೆ ಎನ್ನಗ ಚಿತ್ರರಂಗದ ನನಂಜಿ ಶಕ್ತಿ ನಮ್ಮ ಸ್ವರಾಜ್ ಶೆಟ್ರು ವರ ಜೋರೇನ ಕೈ ತಾಟಿ ಬರಡು ನಿತ್ಯ ನಿರಂತರವಾದ 24 ಗಂಟೆಲ ಕಲಾ ಚಾತುರ್ಪದೊಟ್ಟಿಗೂ ಪುಣಂಚಿನ ಒಂದು ವ್ಯಕ್ತಿ ಏರನಕ್ಕೆ ಎನ್ನಗ ಸ್ವರಾಜ್ ಶೆಟ್ರು ಅಂಚದಪ್ಪನಾಗ ರಡ್ಡು ಜನಕ್ಕಲ್ಲ ಲಂಚಲಾಲ್ KS ಅರ್ಪಣೆ ಮಲ್ಪುನಂಚಿನ
ಮಂಚೇಶ್ವರ ಪಿಲಿಗೊಬ್ಬು 2025 ಎಸೆಲ್ ರಡ್ಡೆಕ್ ಬಾರಿ ಮೋಕೆಡಿ ಎದುಕೊಂಡೊಂದಿಲ್ಲ. ಶಿವದೂತೆ ಗುಳಿಗೆ ನಾಟಕದ ಮೂಲಕ ಇಡೀ ತುಳುನಾಡದ ಜನಕಲ್ನ ಉಡಲ್ಗೆಂದಿನಂಚಿನ ಕಲಾವಿದೆ ಇತ್ತೆ ಸಿನಿಮಾಡ್ಲ ನಮ್ಮ ಉಡಲ್ಗೆಂದೊಂದುಲ್ಲೇರ ಬಹುಶಃ ಸ್ವರಾಜ್ ಶೆಟ್ರೆಗ್ಲ ನಮ್ಮ ಊರ್ದ ಬಿನ್ನೇರ್ನ ತಾಟಿದ ಮೂಲಕ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತಂದು ಅಂಚನೆ ಕಾರ್ಯಕ್ರಮದ ವೇದಿಕೆಗೆ ಪ್ರಕಾಶ್ ಪಾಂಡೇಶ್ವರ ನಮ್ಮ ಸಿನಿಮಾ ನಿರ್ಮಾಪಕರು ದಯಮಲ್ತದ ಮಿತ್ತ ಚಾವಡಿಗೆ ಬೋರ್ಡ್ ಪಂದ್ಯಾನಕ್ಕೇನೊಂದು ಲಂಚುಲಾಲ್ ಮೇರ್ನ ಪರವಾದ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮಾತಿನೆಲ್ಲ ಮೋಕೆದ ಪ್ರಕಾಶ್ ಪಾಂಡೇಶ್ವರ ಸಿನಿಮಾ ನಿರ್ಮಾಪಕರೆಲ್ಲ ಈ ಒಂದು ಲೇಸದ ಚಾವಡಿಗೆ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು 2025 ವೇದಿಕೆಗೆ ನಮ್ಮ ಮೋಕೆಡ್ ಸ್ವಾಗತ ಮಲ್ತೊಂದು ಅಂಚನೆ ಚೇತನರೇ ಸೂಪ್ರಮ್ ಸೋ ಚಿತ್ರಡ್ ಲೈಟರ್ ಬುದ್ಧ ಫಿಲ್ಮ್ಸ್ ಎತ್ತು ಪೊರ್ಲುಡು ಸಪೋರ್ಟ್ ಕೊರ್ಪುನ ಅದೇ ಪೊರ್ಲು ನಮ್ಮ ಶಾಮಿಲನೆಲ್ಲ ನಮ್ಮೊಟ್ಟು ಗುಲ್ಲೇರೆ ಅಂಚನೆ ರಾಜೇಶ್ ಬಂದಿರು ರಡ್ಡು ಜನಲ ವೇದಿಕದ ಮಿತ್ತ ಚಾವಡದಂಚೆ ಬರಪುಲಕ್ಕೆ ಭಿನ್ನಪ್ಪನ ಮಂತೊಂದಲೆ ರಡ್ಡು ಜನಲ ವೇದಿಕದ ಮಿತ್ತ ಚಾವಡಿಗೆ ಬರೋಡು ಚಾಲಿಪೋಲಿಲು ಸಿನಿಮಾ ನಮ್ಮ ತುಳುನಾಡು ಒಂಜೆ ಹಿಸ್ಟ್ರಿ ರೆಕಾರ್ಡ್ ಕ್ರಿಯೇಟ್ ಮಲ್ತದು ಪ್ರದರ್ಶನ ಆಯ್ನ ಸಿನಿಮಾ ಅವು ಕೆಂಡ ಅವು ಖಂಡಿತವಾದ್ಲ ಚಾಲಿಪೋಲಿಲು ಸಿನಿಮಾ ನಮ್ಮ ಪ್ರಕಾಶ್ ಪಾಂಡೇಶ್ವರ ಮೇರ್ನ ನಿರ್ಮಾಣ ನಿರ್ದೇಶನ ಮೂಡ್ದು ಬೈದಿನ ಸಿನಿಮಾ ಸೊ ಅರೆಗ್ಲ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಮಲ್ತಂದು ಎಂಗಲ ಸೂ ಫ್ರಮ್ ಸೋ ಸಿನಿಮಾ ತಂಡದ ಮಾತ ಕಲಾವಿದರಿಗ್ಲ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದುಲ್ಲ ನಮ್ಮ ಸೂಪ್ರಮ್ ಸೋ ಪಂಡ ನಮಗಿತೆ ಮಾತರೆಗ್ಲ ಗೊತ್ತುನು ಆಂಡ ಖಂಡಿತ ಮೊದಲ ನಮ್ಮ ಮಾಡದ ಮಣ್ಣಡು ಬುವೇ ಒಂಜಿ ಲೇಸ ಪುಂಡು ನಿತ್ತನದನ ಖಂಡಿತ ಮೊದಲು ಎಕಡಾರು ಪಂಡರೆ ನಮ್ಮ ಪುಟ್ಟಿನ ಭೂಮಿ ನಮ್ಮ ಯಾಪಲ ಮರಪೆರೆ ಬಲ್ಲಿಗೆ ಪೆದ್ದಿನ ಅಪ್ಪೆ ನಮ್ಮ ಯಾಪಲ ಮರಪೆರೆ ಬಲ್ಲಿಗೆ ಆ ಮರಪುಣ ನಮ್ಮ ಕಮ್ಮಿ ಆಂಡದನ ಖಂಡಿತ ಮೊದಲ ಜೀವನದ ಒಂಜಿ ಸಾಧನೆ ಮಲ್ಪುಲಿ ಪನ್ಪುಡೇಕ್ ಒಂಜಿ ವ್ಯಕ್ತಿತ್ವ ಇರಂದಾಂಡ ಅವು JP ತುಮ್ಮಿನಾಡು ನಾನೊಂಜಿ ವಿಶೇಷದಾದಂದ ಕೇನಾಗ ಅರ್ನ ಕಲಾ ಜೀವನ ಶುರುವಾತಿನಿ ಇಂದುವೇ ಮನ್ನಡು ವರ್ಷ ರಂಗಭೂಮಿದ ಪಯಣನ ಶುರು ಮಲ್ತೀನಿ ಇದೇ ಮನ್ನಡು ಅಂಚದುಪ್ನಾಗ ಆರು ದಾದ ಸಾಧನೆ ಮಲ್ತಿತ್ತಿರಂದಾನ ಖಂಡಿತ ಮೊದಲ ಭಯ ಭಕ್ತಿ ದೊಟ್ಟಗೂ ಸಾಧನೆ ಮಲ್ತಿರಂದಾನ ನಮ್ಮ ನಮ್ಮನಂಚಿನ ದೈವಲ್ಲಿ ಯಾಪಲ ನಮ್ಮ ಬೆರಿಸಾಯ ಒಂದುವೇರು ಪನ್ಪುಣೇಕ್ ಮೂಲ ಸಾಕ್ಷಿ JP ತುಮ್ಮಿನಾಡು ಅಂಚದುಪ್ನಾಗ ಸುರೂಕು ನಮ್ಮ ಮಾನಾದಿಗೆನ ಸುರೂಕು ನಮ್ಮ ಪಾತೆರಗತೆನ ಸುರೂಕು ಅರ್ನ ಸಿಗ್ನೇಚರ್ ಸ್ಟೆಪ್ ಸೂ ಫ್ರಮ್ ಸೋದ ಐಕ್ ಸ್ಕೂಟರ್ ಬೋಡತ್ತ ಅತ್ತ ಐಕ್ ಸ್ಕೂಟರ್ ಬೋಡತ್ತ ಪೃಥ್ವಿಬಾಯಿ ಆರೆಗೆ ಒಂಜಿ ಏಪ ಬತ್ತದ ನಲಿಪುಗಂದ ಒಂದುಂಡು ಪೃಥ್ವಿಬಾಯಿ ನಾಂಡಾರು ಚೂರು ಐಡ್ದಮ್ಮು ಎಂಗಲ್ಲ ಬಾವೇರು ಬತ್ತೇರು ಕಡೆ ಬಾವೇರು ಶೋಕಡು ನಲ್ತದು ಮತ್ತೆ ಪೋತೇರು ತುಮಿನಾಡು ಪರಂದಿಲ್ಲೇರು ಬೊಡ್ಚಿ ಒಂಜಿ ಮಾತಂದೆ ಬಹುಶಃ ಓಕೆ ಪೊರ್ತು ಮಸ್ತ್ ಕಡಿಮೆ ಉಂಡು ಅರಡ ಆಂಡ ನಮ್ಮ ಮನಡುಪ್ಪುನಂಚಿನ ಮೋಕಿಗೋಸ್ಕರ ಆ ರೀತು ಪೊರ್ತು ಕಾತು ಕುಲ್ಲುದೇರೆ ಅಂಚದುಪ್ನಾಗ ಖಂಡಿತ ಮೊದಲ ಅರೆಗೆ ಲೆಪ್ಪು ಕೊಡ್ತೀನಿ ನಕಲ್ನಾಡಿ ಪೋದು ರೀಚ್ ಆಪುನಂಚಿನ ಅರ್ನ ಜವಾಬ್ದಾರಿ ಅಂಚದುಪ್ನ ನಮ್ಮಲ ಆಯ್ನಾತ ಬೇಗ ವೇದಿಕೆ ಬಿಡ್ದು ಕೊರಡು ಆಂಡಲ JP ಅಣ್ಣ ಒಂಜಿ ರಡ್ಡು ಪಾತಾರೆ ಬೊರ್ಲ ಲೇಸಡು ಈ ಕೂಟದ ಪರವಾದು ನಮ್ಮ ಮೀಡಿಯಾದ ಪರವಾದು ಲಂಚುಲಾಲ್ ಕೇಸರ್ನ ಪರವಾದು ನಮಸ್ಕಾರ ಮಾತೆರೆಗ್ಲ ಇಡಗ್ಯಾನ ಅತಿಥಿಯಾದ ಬೈದಿನತ್ತು ಒಂದು ಎನ್ನ ಊರ್ದ ಕಾರ್ಯಕ್ರಮ ಬೊಕ ನಮ್ಮ ಮೀಡಿಯಾ ಪನ್ಪುನ ಒಂಜಿ ಸಂಸ್ಥೆ ನೇಡು ದುಂಬು ಮೇರೋಲಿ ಜಗದೀಶ್ ಇಮೇಟುಲರ್ದು ಅರ್ನನೆಲ್ಲ ಒಂಜಿ ದುಂಬು ಒಂಜಿ ಎತ್ತು 10 ವರ್ಷದ ದುಂಬೆ ಎಂಗಳೊಂಜಿ ಗೆಳತನ ಇತ್ತಂದು ಆರ ಕಲಾಂಜಲಿ ಪನ್ಪುನ ಒಂಜಿ ಬಲಿದೆಲಿ ಬಲೆದೊಂದು ತಂಡ ನಡಪವಂತೀರ ಐತ ನಿರ್ದೇಶಕ ಅದೇ ಕೆಲಸ ಮಂದೋಯ್ತೆ ಒಂಜಿ ಆತ ಕಲಾವಿದರಿಗಾರು ದೂರದ ದುಬೈಡ್ ಬೆನೊಂದಿತ್ತದು ಅಲ್ಪ ಬೆನ್ನಿನ ಕಾಸು ನಮ್ಮ ಕಡಪುರ್ದು ಮೂಲೆ ಎಂಕಲು ಬಲೆ ತೇಲಿ ಬಲೆ ತಂಡ ನಡಪೊಂದಿತ್ತ ಅರೆಗೆ ನಾಟಕ ತಂಡ ನಡಪೋಡೊಂದು ಆಸೆ ಇತ್ತಂಡು ಐದು ಬೊಕ್ಕ ಮೀಡಿಯಾಗೆ ಬತ್ತೇರು ಧ್ವನಿ ಮೀಡಿಯಾ ಬಂದಿರ ಇದಕ್ಕೆ ನಮ್ಮ ಮೀಡಿಯಾ ಅಂಡಿತ್ತೆ ಅರೆಗೆ ದದಾಣ ಒಂಜಿ ಮಲ್ಲ ಕೆಲಸ ಮನ್ಪೋಡು ಪನ್ಪುನ ಒಂಜಿ ಆಸೆ ದುಂಬುಡ್ದಿಂಚಿಲ್ಲ ಐಕ್ ಸರಿಯಾದ ಒಂಜಿ ಸಪೋರ್ಟ್ಗ ತಿಕ್ಕಿನಿ ಈ ಸರ್ತಿ ನಮ್ಮ ಲಂಚು ಬಾಯಿ ಈತ್ ಮಲ್ಲ ಕಾರ್ಯಕ್ರಮ ಒರಲೆನ ದಿಜಿ ಮೂಲು ಆಪುಂಡು ಪನ್ಪುನ ಪಿಲಿಗೊಬ್ಬ ಪಿಲ್ ನಲಿಕೆ ತೂತೆ ಅಂಚನೆ ಕೋಡೆ ಪುತ್ತೂರದ ಪಿಲಿಗೊಬ್ಬ ದಡೆಗೆ ಪೋಯ ಎನ್ನ ಊರುಡು ಈ ನನ್ಮೆ ಒಂಜಿ ಈತ್ ಮಲ್ಲ ಕಾರ್ಯಕ್ರಮ ಆಪುಂಡು ಪನ್ಪುನ ಒಂಜಿ ಕನ್ನಡಲೇನ ದಿಜ್ಜಾಡು ಥ್ಯಾಂಕ್ ಯು ಸೋ ಮಚ್ ಲಂಚು ಬಾಯಿ ಅಂಚನೆ ನಮ್ಮ ಮೀಡಿಯಾದಕ್ಲೆಗ್ ಈತ್ ಮಲ್ಲ ಕಾರ್ಯಕ್ರಮ ನಮ್ಮ ಊರ್ದಕ್ಲೆ ಕೊರ್ನೆಗೋಸ್ಕರ ಬೊಕ ಎನ್ನ ಊರ್ದಕ್ಲೆ ಹಿಂಗೆ ಪಾತೆರಜ್ಜಿ ಅಮ್ಮಲು ಮಸ್ತ್ ಕಾರ್ಯಕ್ರಮ ಬರೋದುಪ್ಪೆ ಅಂಚ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಈ ಮಣ್ಣಡು ಮಲ್ತಾರ ಪಂಡ ನನ್ನತ ನಿಕಲ್ನ ಜೀವನಡು ಬಾರಿ ಮಲ್ಲ ಮಲ್ಲ ಯಶಸ್ಸೆ ನಿಕಲಿ ತಿಕ್ಕೊಂಡು ದಯ ಪಂಡ ಆತ್ ಮಲ್ಲ ಕಾರ್ಣಿಕದ ದೈವಲು ಉಪ್ಪುನಂಚಿನ ಈ ಮಣ್ಣು ಹೆಂಗಲಿ ಈ ಮಣ್ಣನೇ ಗಂಧ ಪ್ರಸಾದ ಪನ್ಪುನಕಲು ಈ ಮಣ್ಣಿಗೆ ಬತ್ತ ನಿಕಲು ಎಡ್ಡೆ ಕಾರ್ಯ ಮನ್ಪಡು ಬಂದು ಹೊರ ಎನ್ನೆರ್ನೆ ಅವು ನನ್ನ ನಿಕಲ ಲೈಫಡು ಎಡ್ಡೆ ಕಾರ್ಯ ನಡೆದು ಬಪ್ಪುನು ಮಾತೆರೆಗಳು ಎಡ್ಡೆ ಅವಡು ಮೂಲ ಬತ್ತು ಇನ್ನಿತ್ತ ಗುಬ್ಬುನಂಚಿನ ಮಾತಾ ತಂಡಗಳಿಗೆ ಎಡ್ಡೆ ಅವಡು ಥ್ಯಾಂಕ್ ಯು ಸೋ ಮಚ್ ನಾನು ಇನ್ವೈಟ್ ಮಾಡ್ತೀನಿ ಅಂಜನೆ ಸೂಪ್ರಮ್ ಸೋ ಸಿನಿಮಾ ಗೆಂದೈನೈಕ್ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮಾತ ಸೂಫಮ್ ಸೋ ಸಿನಿಮಾ ತೂತಾರಕ್ಲೆ ಮಾತ್ರೆಗ್ಲ ತರೆ ಬಗ್ಗಾದಿ ಅನ್ಸಲ್ಮೆ ಸಂದ ಒಂದಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಖಂಡಿತ ಮೊದಲ
ಮಹಿಳಾ ಸಬಲೀಕರಣದ ಒತ್ತುಡು ಪುಣಂಚಿನ ಒಂದು ಅರ್ಥಪೂರ್ಣమైన ಅಂಚಿನ ಚಿತ್ರ ಆ ಚಿತ್ರಗ ಬಾರಿ ಪುರ್ಲದ ಗೆಲ್ಮೆನದ ಕಮ್ಮೆನನ್ನು ಕೊಡ್ತಿನ ತುಳುವೇರು ಅಂಚದುಪ್ನ ಕೂಡ ಉಡಲ್ದಿಂಜಿನ ಸೊಲ್ಮೇಲೆ ತಂದೆ ತಮ್ಮಲ್ತೊಂದಲ್ಲ ಅಂಚನೆ ನಮ್ಮ ಸ್ವರಾಜ್ ಶೆಟ್ಲ ನಮ್ಮೊಟ್ಟುಗುಲ್ಲೇರು ಸೊ ಅರ್ಣಲ ಒಂದು ಉಡಲದ ಎರಡು ಪಾತ್ರೆ ನಮಕ್ಕೆ ಅಂಚಿನ ಪುರ್ತು ಸುರುಕಾದ ಮುಲ್ತ ಮಂಜೇಶ್ನಾರ ದೇವರಿಗೆ ಅಂಚನೆ ಪರಿವಾರ ದೇವರಿಗೆ ಅಡ್ಡ ಬರೋದು ಜೆ ಪಿ ಬಾಯಿ ಪನ್ನ ಸತ್ಯ ಆರ್ಲ ಈ ಕಾರ್ಯಕ್ರಮಕ್ಕೆ ಈ ಊರ್ದಾರ ಅಂದ ಬೈದೀನಿ ಯಾನ್ ಈ ಕಾರ್ಯಕ್ರಮಕ್ಕೆ ಈ ತಂಡದ ಅಂದ ಬೈದೀನಿ ದಯಪಂಡ ಅಸ್ತ್ರ ಪನ್ಪಿನ ಎನ್ನ ಒಂದು ಹೋಮ್ ಬ್ಯಾನರ್ ಇತ್ತಿಲಾಗ ಆ ಅಸ್ತ್ರ ತಂಡಡ್ದು ಪುನಃ ಯಾನ್ ಹೆಂಗೆಲ್ಲ ತಂಡಡ್ದೆ ಅವ್ರ ಕೆಲವು ಸಿನಿಮಾಲು ಬರೋ ಮಂತಂದ್ರೆ ಆ ಸಿನಿಮಾಡ್ ಮಾತಿಟ್ಲ ಯಾನ್ ಇತ್ತಿನ ಅಂಚ ಅದೊಂದು ನಮ್ಮ ತಂಡದ ಒಂಚಿ ಕಾರ್ಯಕ್ರಮ ಆಂಡ ಪೋಯಿನ ವರ್ಷ ಈ ಕಾರ್ಯಕ್ರಮಕ್ಕೆ ಏನ ಬತ್ತಿತ್ತೆ ಪೂಜೆ ಎಲ್ಲಿಯ ವೇದಿಕೆ ಒಂಚ ಎಲ್ಲಿಯ ತಂಡ ಆಂಡ ಭಾರಿ ಗದ್ದಿರು ನಡ್ತಿತ್ತಾನೆ ಈ ವರ್ಷ ಈತ್ ಮಲ್ಲ ಒಂದೆಂತೂನಾಗ ಹಿಂಗೆ ಕಾಪುಂಡು ಅವು ಪಾತ್ರ ಸತ್ಯ ಈ ಮನ್ನಡು ಓಯೋ ಒಂಜಿ ಕಾರ್ಯಕ್ರಮ ಶುರು ಆನಂದ ಪಂಡಾಂಡ ಅವು ಬೆಳೆಯೊಂದೇ ಪೋಪುಂಡಿಗೆ ಐ ಕೊಂಚ ಮಲ್ಲ ಒಂದು ಶಿವದೂತ ಗುಡಿಗೆಲ್ಲ ಅದು ಈ ಮನ್ನಡು ಶಿವದೂತ ಗುಡಿಗೆ ಆತಂದ್ರೆ ಅವ್ರನ್ನ ಆಶೀರ್ವಾದ ಹತ್ರ ಐತೆ ಏಳ್ನೂತ್ತೈವ ಪ್ರದರ್ಶನದ ಮಿತ್ತು ಪೋಂದು ಬಂದಂಡ ಆ ಅರಸ ದೈವಲ ಆಶೀರ್ವಾದ ಸಂಪೂರ್ಣವಾದ ಎಂಗಲ ತಂಡದ ಮಿತ್ತುಂಡು ಬಂದೆ ನಂಬ ಖುಷಿಯ ಪುಣಿಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ಈ ಪಿಲಿಗೊಬ್ಬನಂತೂದು ಈ ಕಾರ್ಯಕ್ರಮ ನನಾತ್ ಎಡ್ಡ ಬೆಳಗಡೆ ಜಗದೀಶನ್ನ ಇರ್ ಮಣ್ಪುನಂಚಿನ ಬೇಳೆಗೆ ಇತ್ತ ಲಂಚಬೈನ ಸಾತುಂತುದಿರು ಈ ಕಾರ್ಯಕ್ರಮ ನನಾತ್ ಮಲಮಲ್ಲ ರೀತಿಯ ಬೆಳೆಯಾಡು ಮಾತರಿಗಳ ದೇವರಡ್ಡೆ ಮನ್ಪಡ ಥ್ಯಾಂಕ್ ಯು ಸ್ವರಾಜ್ ಶೆಟ್ರಿಗೆ ಎಂಕೆಲ್ಲ ಇಡೀ ಕೂಟದ ಪರವಾದ ಲಂಚುಲ ಲ್ಯಾಂಡರ್ನ ಟೀಮ್ದ ಪರವಾದ ಸೊ ಆರ್ಲ ಒಂಜಿ ಟೀಮದ ಭಾಗವಾದೇ ಒಟ್ಟಿಗೆ ವರ್ಕ್ ಮಲ್ಪುನಾರು ಅಂಚಾದರಾಗಿ ಧನ್ಯವಾದ ಪನ್ನೊಂದು ಪ್ರಕಾಶ್ ಪಾಂಡೇಶ್ವರ ಸರ್ ಬೈದೇರು ಒಂಜಿ ವರ್ಡ್ ಎಸ್ ಸರ್ ನಮಸ್ಕಾರ ಮಾತ್ರೆಗಳ ಯಾನ್ ಸುರೂಕು ಬರೋದಿಲ್ಲ ಮೂಲ ಮಂಜೇಶ್ವರಕ್ಕೆ ಮಸ್ತ್ ಖುಷಿ ಒಂದುಂಟು ಜಗದೀಶ್ ಸರ್ನೊಟ್ಟಿಗೆ ನಮ್ಮ ಲಚ್ಚಲಾಲ್ ಸಾಥ್ ಕೊಡ್ತಾರೆ ಅವರಿಗೆ ಮಾತರೆಗಳ ನಮ್ಮ ಮಂಜೇಶ್ವರದ ಮಾತ ಜನಕ್ಲೆಗಳ ನವರತ ಶುಭಾಶಯ ಕೋರೊಂದು ಒಂದೊಂದು ಎಡ್ಡೊಂಜಿ ಫಂಕ್ಷನ್ ಇಂಚನೆ 10-15 ಇಂಚನೆ ಪೋಡ್ ಈ ಫಂಕ್ಷನ್ ಪಣ್ಣೊಂದು ರೆಡ್ಡೆ ಮಾತರನ್ನು ಮುಖ್ಯ ಬಂದಿಲ್ಲ ನಮಸ್ಕಾರ ಓಕೆ ಥ್ಯಾಂಕ್ ಯು ಸೊ ಜೆ ಪಿ ಅಣ್ಣ ಒಂಜಿ ಇಂಚ ಮಲ್ತದ ಪೋಲೆ ಆತ ಎಡ್ಡೆ ಆತ ಸೋಷಿಯಲ್ ಮೀಡಿಯಾದ ಸುರು ಆ ಟ್ರೆಂಡ್ ಸುರು ಮಲ್ದಿನೇ ಇರ್ ಕರೆಕ್ಟ್ ಓಲು ತುಂಡಲ ಪುಷ್ಪ ಮೂವಿ ಹಿಡ್ದ ಬಕ್ಕ ಒಂಜಿ ಸೈಡ್ ಬಲ್ಲ ಪೋಯ್ನಿ ಇರ್ನ ಡ್ಯಾನ್ಸ್ ತೊಯ್ ಬಕ್ಕ ಅರೆಗೆ ಲೇಟ್ ಆಂಡ್ ನಮ್ಮ ಲೇಟ್ ಮಲ್ಪುಂಡು ಬರ್ಚಿ ಆರ ಡಿಜೆದಾರು ಪಾಡಿಯರ್ನ ಡಿಜೆದಾರು ರೆಡಿ ಉಳ್ಳಿರು ನಲಿಪೇರ ಕಾತಂದಲ್ಲ ಅಂಡ ಸ್ವರಾಜನ ಇರ್ಲೊಂಜಿ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ ಅಂಜದುಪ್ನಾಗ ನಮ್ಮ ಮಾತ ಜೇಪೇನ ನೋಡು ಚೂರ್ ಬರ್ಚಾ ಬೋಡಾ ಬರ್ಚಾ ಅಪ್ಪ ಬೋರ್ಡು ನಾಡ ಈತೆ ಎನರ್ಜಿಯಾ ಖಂಡಿತ ಮೊದಲ ಅಪ್ಪೆ ಪಟ್ಟಿ ಊರಿಗೂ ನಮ್ಮ ಮಾತೆಲ್ಲ ಬತ್ತು ಸೇರಂದ ಅಂಬತ್ತುಪ್ನಾಗ ಮಾತೃಭಾಷೆ ತುಳುವಾದಿತ್ತನ ನಂಡಲ ದೇಶ ವಿದೇಶದ ಕಾರ್ಯಕ್ರಮವನ್ನು ಕೊಡ್ತು ಆಯ್ತು ಒಟ್ಟಿಗೂ ಜನಕ್ಲಿನ ಮನಸ್ಸಿನ ಎಂದಿದ್ದಾರೆ ಈತೆ ಜನ ತಾಟಿ ವಿಜಿಲ್ ಒಬ್ಬೆನ ಎಂಚ ಮಂಜೇಶ್ವರ ಬರಡು ಸೌಂಡ್ ಎಸ್ ಡಿಜೆ ಕ್ಯಾನ್ ವಿ ಹ್ಯಾವ್ ದ ಮ್ಯೂಸಿಕ್ ಪ್ಲೀಸ್ ಬಂದರು ಮನುಜರು ರಿವರ್ಸು ಹೊರಟರು ಕುಡುಕರು ನೋಡ್ದೋರು ಏನನ್ಕೊಂಡ್ರು ನಾಗೇಂದ್ರ ಸ್ವರ್ಗಕ್ಕೆ ಟೋಲ್ ಗೇಟ್ ದಾಟದ ಬೋರ್ಡು ನಿಖಲ ದಾಟಿ 800 ರೂಪಾಯಿ ಕಟ್ಟಂಗ ಮಲ್ಲಜ್ಜಿ ಐ ರಿಕ್ವೆಸ್ಟಿಂಗ್ 1 2 ಮ್ಯೂಸಿಕ್ ದೊಡ್ಡ ಕೈ ದಾಟಿ ಬತ್ತನ ಬರಲ್ಲ ಕ್ಲಾಪ್ along with the music yes ಸೂಪ್ರಂ ಸೋಗುನಿ ಜೈ ಬನೊಂದು ತುಗುಡಗ ಉಡಲ್ದಿಂಜಿನ ಸೊಲ್ಪಲು ನಮ್ಮ ಬಿನ್ನೆರೆಗೆ ಮಾನಾದಿಗೆ ಮಲ್ಪುಣಂಚಿನ ಪುರ್ತು ತೊಲೆ ಬೊರ್ಚಿ ಬಂಡಲ ಆರು ನಲ್ತದೇರು ಪಂಡ ಆರು ಬೇಗ ಪೋರೆತ್ತಂಡಲ ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು ಕುಣಿದರೆ ಜೆ ಪಿ ಡ್ಯಾನ್ಸ್ನಂತಿರಬೇಕು ಆದರೆ ಕೈ ಚಪ್ಪಾಳೆ ಹೊಡೆದರೆ ಮಂಜೇಶ್ವರದ ಜನರ ಚಪ್ಪಾಳೆ ಅಂತಿರಬೇಕು ಒಂಜಿ ದಾಟಿ ಆರು ಮಾಸ್ತರ್ ಅರೆಗೆ ಐಕ್ ಬೊಕ್ಕ ಸಪ್ರೇಟ್ ದಿತ್ತಿ ಅರೆಗೆ 3 ನಿಮಿಷದ ಡ್ಯಾನ್ಸ್ ಉಂಟು ಎಂಕ್ ಊರ್ದಕ್ಲೆ ಎದುರು ನಲಿಪರಂಚರು ಪೋಡಿಗೆಲಿತ್ತು ನರ್ವಸ್ಲಿತ್ತಂದು ಐದಲ್ಲ ಜಾಸ್ತಿ ಎಂಕ್ ಪೃಥ್ವಿ ಇಲ್ಲರದಲ್ಪ ಇಲ್ಲೇ ಅನ್ನೋದು ಬೊಕ್ಕ ಇರ ಸರಿ ನಲಿಪಾಯ ಪಣೊಂದಿಲ್ಲ 3 ನಿಮಿಷದ ಡ್ಯಾನ್ಸ್ 3 ನಿಮಿಷ ಡ್ಯಾನ್ಸ್ ಉಂಟಾರ ಏನ್ ಡ್ಯಾನ್ಸ್ பண்ண ವಿಡಿಯೋ ಒಂದು ಬರೋದು ಮಂಜೇಶ್ವರದ ಪಿಲಿಕ್ 2 ನಿಮಿಷ ಬಟ್ ಅರೆಗೆ 3 ನಿಮಿಷ ಟೋಟಲ್ ಓಕೆ ಸೊ ಬೊಕ್ಕರ ಪೋಪಿನ ದುಂಬು ಎಂಗಲ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ತು ಬೋರ್ಡ್ ಬಂದು ಎಂಗಲ್ ರಿಕ್ವೆಸ್ಟ್ ಮಲ್ತು ಎಂಗಲ ಲಂಚ್ ಬಾಯ್ ಆಯ್ತಾ ಒಟ್ಟಿಗೆ ನಮ್ಮ ಜಗ್ಗಣ್ಣೆ ಒಟ್ಟಿಗೆ ಮಾತೆಲ್ಲ ಬಿನ್ನಿರ್ನಕ್ಲಿಗೆ ಒಂಚು ಮಾನಾದಿಗೆ ಎಂಕಲ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಬರಬಾದು ಬಹುಶಃ JPR ಅರ್ನ ದುಂಬುದ ಆ ಕಲಾ ಬದುಕುದ ಬಗ್ಗೆ ಇತ್ತೆಲ್ಲ ನೆಂಪುದಿದ್ದು ಜಗದೀಶ್ವರನ ಒಟ್ಟಿಗೆ ಆಕಲ್ನ ನಾಟಕ ಪಯಣ ಆತನ ಕಲಾ ಬದುಕುದ ಬಗ್ಗೆ ಬಾರಿ ಪೊರ್ಲುಡು ಪಂಡೇರು ಮನುಷ್ಯ ಎತ್ತರಗೆ ಪೋಪೆ ಪನ್ಪಿನ ಮುಖ್ಯತ್
ಎತ್ತರಗೆ ಪೋಯ್ಲ ಕಾನೆ ಎತ್ತರಗೆ ಪೋಯರೆ ದೀತಿನ ಸ್ಟೆಪ್ಸ್ ಅವೇನು ನೆನಪು ದೀಪನೇ ಮುಖ್ಯ. ಬಹುಶಃ ಆ ಗುಣ ನಮ್ಮ ಮಾತ ಕಲಾವಿದರಲ್ಲಿ ಉಂಡು ಅಕ್ಲಿಗೆ ಬೊಕ್ಕರೆಂಕಲು ಸೊಲ್ಮೆಸ್ನ ಮಲ್ತೊಂದು ಎಂಕಲ ಮಂಜೇಶ್ವರ ಪಿಲಿಗೊಬ್ಬು ಈ ಒಂಜಿ ಲೇಸ್ಡ್ ಪಾಲು ಪಡೆಯನೆಗೋಸ್ಕರ ಲಂಚುಲಾಲ್ ಜಗದೀಶ್ ಬೊಕ್ಕ ಇಡೀ ಟೀಮದ ಪರವಾದ ಧನ್ಯವಾದ ಬನದಲ್ಲ ಸೊಲ್ಮೇಲು. ಥ್ಯಾಂಕ್ ಯು ವೆರಿ ಮಚ್. Yes, so thank you so much. Nama Media 24/7 associated with the Lanchulal KS presents ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ ಸರತ 25 ಎಸ್ಎಲ್ ರೆಡ್ಡೆಗೆ ಬೈದಿನ ಮಾತ ಬಿನೆರೆಗೆ ಉಡಲ್ ದಿಂಜಿನ ಸುಲ್ಮಿಲೆ ಸಂದಾಯತ ಮಲ್ತದ್ದು ವೇದಿಕೆ ಇಡ್ದ ಪೆರಿಂಗಲು ಒಟ್ಟಿಗೆ ನಮ್ಮ ಕಾರ್ಯಕ್ರಮದ ವೇದಿಕೆಗೆ ಕಾರ್ತಿಕ್ ಶೆಟ್ಟಿ ಮಜ್ಬೈಲ್, ಸುರೇಶ್ ಶೆಟ್ಟಿ ಕುಂಜತ್ತೂರು ಮೊಕ್ಕಲದ ಮಲ್ತದ ಬರಡು ಪಂಡ್ಯ ರಿಕ್ವೆಸ್ಟ್ ಮಲ್ತೊಂದು ಎಂಕಲ್ನ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಒಂಜೆ ನೆಂಪದ ಕಾಣಿಕೆ ನೆಂಕಲ ಲಂಚುಲಾಲ್ ಸರ್ ಕೋರ್ಡು ಪಂಡ್ಯಾನಿಕೆ ಅನ್ನೋದಲ್ಲೇ ಬಹುಶಃ ಕಾರ್ತಿಕ್ ಶೆಟ್ಟಿ ಮಜ್ಬೈಲ್ ನಿಖಿಲನಿ ಊರುದಾರು ಬೇತೆ ಬೇತೆ ಸಾಂಸ್ಕೃತಿಕ ಧಾರ್ಮಿಕ ರಾಜಕೀಯ ಬೇತೆ ಬೇತೆ ಕಾರ್ಯಕ್ರಮದಾರ ಗುರುತಿಸುವ ಒಂದು ಪುನಾರು. ಬಹುಶಃ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಆಗ್ತಾ ಇದ್ದಾರೆ ಕನ್ನಡ ಚಲನಚಿತ್ರದ ಮೇರು ನಟರಲ್ಲಿ ಒಬ್ಬರು ಅಂಬಿಕಾ ಮೇಡಮ್ ಅವರು ನಮ್ಮ ಜೊತೆ ಆಗ್ತಾ ಇದ್ದಾರೆ. ಮೆಜೋರದ ಕೈ ಚಪ್ಪಲಿಯೊಂದಿಗೆ ಜಯರಾಮ್ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೀವಿ. ಬಲ್ಲಂಗುಡೇಲ್ ಜಯರಾಮ್ ಬಲ್ಲಂಗುಡೇಲ್ ದಯಮಲ್ತದ ವೇದಿಕೆ ಬಡ ಪನ್ನೆಕಲು ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ. ಅಂಚನೆ ಕಾರ್ತಿಕ್ ಶೆಟ್ಟಿ ಮಂಜುಬೈಲ್, ಅಂಚನೆ ಸುರೇಶ್ ಶೆಟ್ಟಿ ಕುಂಜತ್ತೂರ್ ಮೊಕ್ಲೆಗ್ಲ ಎಂಕಲ್ನ ಮಂಜೇಶ್ವರ ಪಿಲಿಗೊಬ್ಬು 2025 ನೆಕ್ಕ ಪಾಲು ಪಡೆಯನಿಗೋಸ್ಕರ ಧನ್ಯವಾದ ಪಾನಂದುಲ್ಲ. ನಮ್ಮ ಒಂಜಿ ಸ್ಮರಣಿಕೆದ ಗೌರವ ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಸ್ಮರಣಿಕೆದ ಗೌರವವನ್ನು ಕೊಡ್ದು ಮಂಜೇಶ್ವರ ಪಿಲಿಗೊಬ್ಬು 2025 ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸಂದಾಯ ಮಲ್ಪಡು. Yes, thank you so much. ಸಪ್ತವರ್ಷ ಸಂಗಮ ಭೂಮಿ అయినంచిన ಮಂಚೇಶ್ವರಡು ನೆನಪುನಂಚಿನ ಅತ್ಯದ್ಭುತವೈನಂಚಿನ ಮುಂಚಿ ಮಂಚೇಶ್ವರ ಪಿಲಿಗೊಬ್ಬು ರೆಡ್ ಸರತ್ತ 25 ಎಸ್ಎಲ್ ರೆಡ್ ಈ ಕೂಟಗ ಬರಿಮಲ್ಲ ಧರಣ ಜಂಜಾಯಿನಗಲು ನಮ್ಮ ಮೀಡಿಯಾ 24/7 ಈ ಕೂಟದ ಪ್ರಾಯೋಜಕರು ಸಾರಥಿ ಇಡಲಿರ ನಮ್ಮೊಟ್ಟಿಗೂ ಲಂಚುಲಾಲ್ KS ಈ ಕೂಟ ಎಗ್ಗೆ ರೆಡ್ ನಮ್ಮ ಮಾತೆಲ್ಲದ ಒಂದು ಅಂಚದುಪ್ನಗ ಪರಿಪುರ್ಲದ ರಡ್ಡನೇ ಎಸೆಲಡು ನಮ್ಮ ಮಾತೆಲ್ಲ ಬತ್ತು ಸೇರನ್ನ ಬದಲೇ ನನಾಥ ಪೊರ್ತುಡು ನನ್ನ ಕೆಲವೇ ಪೊರ್ತುಡು ಪಿಲಿತ ಕೂಟದ ಕಲ ವೇದಿಕದ ಮಿತ್ತ ಚಾವಡದಂಚಿ ಪರಿಪುರ್ಲದ ಪೌಲದ ಕುಣಿತ ನಡಿಕಲ ದುಂಬುಗುದಿ ಏರುಲೇರೆ ಐದು ದುಂಬು ಕೇರಳ ಅಂದ ಪಂಡಿಕುಳೆ ನಮಗೆ ಮಾತೆರೆಗಳ ಗೊತ್ತುಂಡು ನಮ್ಮ ಆಂಗ್ಲ ಭಾಷೆയുടെ ಪಂಪಗೆ ದ ಗಾಡ್ಸ್ ಓನ್ ಕಂಟ್ರಿ ದಯನು ಪನ್ನಗ ನಮಕ್ ದೇವೇರು ನೆಲೆ ಉಂತಿನಂಚಿನ ಭೂಮಿಯ ಒಂದಕ್ಕೆ ಎನ್ನಗ ಕೇರಳದ ಮಣ್ಣಿಗೆ ಅಂಚದಪ್ಪನಾಗ ಅವಳುಪ್ಪುನಂಚಿನ ಜನಕ್ಲೆಗ್ ಭಯ ಭಕ್ತಿದ ಒಟ್ಟುಗು ನಮ್ಮ ಜನಪದ ಸಂಸ್ಕೃತಿನ ಒರಿಪ ಉಣ್ಣಂಚಿನ ಬರಿಮಲ್ಲ ಮನಸ್ಸು ಉಪ್ಪುನಂಚಿನ ವ್ಯಕ್ತಿಗಳು ಅಂಚದಪ್ಪನಾಗ ಕೇರಳದ ಮಣ್ಣಿಡದ ಏರೇ ಒಂಜಿ ವ್ಯಕ್ತಿ ಅದನ್ನೇ ಒಂಜಿ ಕಾರ್ಯನ ಮಲ್ತನ ನಾಡ ಈಗ ಜಯ ಪನ್ಪುಣ ನಿರಂತರವಾದ ಉಪ್ಪುಂಡಿಗೆ ಅಂಚದಪ್ಪನಾಗ ನಮ್ಮ ತುಳುವನಾಡದ ಜನಪದ ಸಂಸ್ಕೃತಿ ಜನಪದ ಕ್ರೀಡೆ ಏನಂಚಿನ ಒಂದು ಅತ್ಯದ್ಭುತವೈನಂಚಿನ ಪಿಲಿತ ನಲಿಕೆ ಪಿಲಿತ ಕಸರತ್ತು ಪಿಲಿತ ಗೊಬ್ಬುನು ನಮ್ಮ ತುತ್ತ ಅಂಚದಪ್ಪನಾಗ ಇತ್ತೆ ನಮ್ಮ ಕೇರಳ ರಾಜ್ಯದ ಬಾರಿ ಬುದರ್ಬುಗಾರ್ದನೆ ಮಲ್ತಂದು ಜನಪದ ನೃತ್ಯ ಬಂದ ದ ಫೋಕ್ ಪರ್ಫಾರ್ಮೆನ್ಸ್ ಒಂಜಾಯಿನಂಚಿನ ಕೈಕೊಟ್ಟಿ ಕಲಿ ಬಂದ್ಬಿಡಂಚಿನ ಅತ್ಯದ್ಭುತವೈನಂಚಿನ ಒಂಜಿ ಪೊರ್ತುಡು ನಮ್ಮ ಮಾತೆಲ್ಲ ಸಾಕ್ಷಿಯ ಇರಲ್ಲ ಅದಕ್ಕೋಸ್ಕರ ಒಂಜಿ ಕೆಲವು ಪೊರ್ತದ ಕೈಕೊಟ್ಟಿ ಕಲಿ ಬಂದ್ಬಿಡಂಚಿನ ಒಂಜಿ ಅದ್ಭುತವೈನಂಚಿನ ಒಂಜಿ ಪೊರ್ತುಗು ನಮ್ಮ ಮಾತು ಸಾಕ್ಷಿಯ ಇರಲ್ಲ എല്ലാ മഞ്ചേശ്വരകരും റിക്വസ്റ്റ് ചെയ്യുന്നുണ്ട് എല്ലാവരും നല്ലൊരു കയ്യടിയോടെ സ്വാഗതം ചെയ്യാം മാതെല്ലാം ಸೇರಿದ್ರು ಜೋರೇನ ಕೈ ತಾಟಿದ ಒಟ್ಟಿಗೂ ವೇದಿಕೆಗೆ ಎದುಕೊಂಡಾಗ ಕೈಕೊಟ್ಟಿ ಕಲಿದನದ ಮಾತ ಸದಸ್ಯರನ್ನ ಐದು ದುಮ್ಮು ಯಾ ನಿಕಲ್ ಒಂಜಿ ಭಿನ್ನಪ ಮಲ್ಪುನಿ ಮಂಜೇಶ್ವರದ ಕಲ್ನ ತಾಕತ್ ದಾಲಕೇನು ಜಿಂಕ್ ಮಂಜೇಶ್ವರದ ಕಲ್ನ ತಾಕತ್ ದಾಲಕೇನು ಜಿ ವರ ಜೋರೇನ ಕೈ ತಾಟಿ ಬರಡು ನಮ್ಮ ತಂಡದ ಕಲೆಗೆ ಅಂಜನೆ ಇತ್ತೆ ವೇದಿಕೆಗೆ ಬರೋಂದಿರು ಕೈಕೊಟ್ಟಿ ಕಲಿದಂಡದ ಸರ್ವ ಸದಸ್ಯರು ಐ ರಿಕ್ವೆಸ್ಟಿಂಗ್ ಎವ್ರಿವನ್ ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಸೊ ಲೆಟ್ಸ್ ವೆಲ್ಕಮ್ ಆನ್ ಸ್ಟೇಜ್
വിഘ്നങ്ങൾ അഖിലവും തീർത്തു രക്ഷിക്കുന്ന വിഘ്നവിനായകനേ പമ്പാ ഗണപതിയേ ശരണം. ഗണപതിക്കൊരു നാളികേരമയ്യപ്പ പമ്പ ഗണപതിക്കൊരു നാളികേരമയ്യപ്പ ഗണപതിക്കൊരു നാളികേരമയ്യപ്പ പമ്പ ഗണപതിക്കൊരു നാളികേരമയ്യപ്പ വിഘ്നങ്ങൾ തീർത്തരുളും വിഘ്നരാജ ഗണപതിയെ പമ്പയിൽ കുളിച്ചു തോർത്തിയെ തമിഴാമയ്യപ്പ വിഘ്നങ്ങൾ തീർത്തരുളും വിഘ്നരാജ ഗണപതിയെ പമ്പയിൽ കുളിച്ചു തോർത്തിയെ തമിഴാമയ്യപ്പ ഗണപതിക്കൊരു നാളികേരമയ്യപ്പ പമ്പ ഗണപതിക്കൊരു നാളികേരമയ്യപ്പ. ഗജമുഖനെ ശിവസുതനെ ഗുരുവരനെ വന്ദനം അപ്പമവിൽ ശർക്കരയും പഴവും ഇന്നു നൽകിടാം ഗജമുഖനെ ശിവസുതനെ ഗുരുവരനെ വന്ദനം അപ്പമവിൽ ശർക്കരയും പഴവും ഇന്നു നൽകിടാം ഗണപതിക്കൊരു നാളികേരമയ്യപ്പ പമ്പ ഗണപതിക്കൊരു നാളികേരമയ്യപ്പ ഗണപതിക്കൊരു നാളികേരമയ്യപ്പ പമ്പ ഗണപതിക്കൊരു നാളികേരമയ്യപ്പ. കുറുമ്പക്കാവിലമ്മ കൂടപ്പുറത്തേറി വന്നമ്മ കുടിയിരുന്നമ്മ പൊന്നിളം കാവിൽ വാഴുമമ്മ കുറുമ്പക്കാവിലമ്മ കൂടപ്പുറത്തേറി വന്നമ്മ കുടിയിരുന്നമ്മ പൊന്നിളം കാവിൽ വാഴുമമ്മ കുറുമ്പക്കാവിലമ്മ കൂടപ്പുറത്തേറി വന്നമ്മ കുടിയിരുന്നമ്മ പൊന്നിളം കാവിൽ വാഴുമമ്മ. രഹസിച്ചവളെ വാടു പിടിച്ചവളെ കൊച്ചിലം വിട്ടവളെ കുഞ്ഞിളം കാവിൽ വാഴുമമ്മ രഹസിച്ചവളെ വാടു പിടിച്ചവളെ കൊച്ചിലം വിട്ടവളെ കുഞ്ഞിളം കാവിൽ വാഴുമമ്മ കുറുമ്പക്കാവിലമ്മ കൂടപ്പുറത്തേറി വന്നമ്മ കുടിയിരുന്നമ്മ കുഞ്ഞിളം കാവിൽ വാഴുമമ്മ. കറുകറുത്തവളെ കാർമേഘക്കുന്തലണിഞ്ഞവളെ കാളികാളിയമ്മ കുഞ്ഞിളം കാവിൽ വാഴുമമ്മ കറുകറുത്തവളെ കാർമേഘക്കുന്തലണിഞ്ഞവളെ കാളികാളിയമ്മ കുഞ്ഞിളം കാവിൽ വാഴുമമ്മ കുറുമ്പക്കാവിലമ്മ കൂടപ്പുറത്തേറി വന്നമ്മ കുടിയിരുന്നമ്മ കുഞ്ഞിളം കാവിൽ വാഴുമമ്മ. അമ്മേ കൊടുങ്ങല്ലൂരമ്മേ അംഗനവാടി അമ്മേ കൊടുങ്ങല്ലൂരമ്മേ ഓടിയുടുത്തി കോമരമായി കോപം കൊണ്ട് കളിക്കും കണ്ടു അമ്മേ കൊടുങ്ങല്ലൂരമ്മേ അംഗനവാടി അമ്മേ കൊടുങ്ങല്ലൂരമ്മേ.
അമ്മേ കുങ്ങിനടി ഇളനീർ വെച്ച് അരികിൽ ഞാൻ പോരിനുമായും അമ്മേ കൊടുങ്ങല്ലൂരമ്മേ അമ്മേ കൊടുങ്ങല്ലൂരമ്മേ na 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 na
പോലൊരു ജീവന്റെ കൂടിപ്പായണത് വെള്ളക്കാരൻ അല്പപ്രാകൻ വല്ല ഒരു സൂത്രക്കാരൻ പോലൊരു ജീവന്റെ കൂടിപ്പായണത് അന്ന് നമ്മൾ കൊണ്ടുപോകും കോഴിക്കോട്ടേക്ക് നാട്ടാരെ നോക്കിക്കൊള്ളാം മനുഷ്യർക്ക് അന്ന് നമ്മൾ കൊണ്ടുപോകും കോഴിക്കോട്ടേക്ക് അന്നെ കാട്ടി മല്ലോനാണ് കുഞ്ഞാട്ടാരൻ അന്ന് നമ്മൾ കൊണ്ടുപോകും കോയമ്പത്തൂര് അന്നെ കാട്ടി മല്ലോനാണ് കുഞ്ഞാട്ടാരൻ അന്ന് നമ്മൾ കൊണ്ടുപോകും കോയമ്പത്തൂര് അട്ടക്കുണ്ടിലെ കണ്ടിച്ചാൽ ഈയനോട് കളിക്കണ്ട ഈയനോട് കളിച്ചാൽ നമ്മൾ കെട്ടി കെട്ടിക്ക് അട്ടക്കുണ്ടിലെ കണ്ടിച്ചാൽ ഈയനോട് കളിക്കണ്ട ഈയനോട് കളിച്ചാൽ നമ്മൾ കെട്ടി കെട്ടിക്ക് ഞാനോ കണ്ടാൽ ഈയനെ കൂടി ഇതുവരണ്ട പോകുമ്പോ ഇത് വരമ്പത്തോറും ചാനത്തണ്ട ചാനത്തണ്ടൻ കൊണ്ട് വാലെടുത്ത് വന്നപ്പോ വഴി പോലെ വഴി കൊണ്ട് നമ്മോട്ട് വന്നേ ആനന്ദോ ആനന്ദോ ഭൈരവനാകുന്നേ ആദിയായി നടന്ന ധൂമി ഭൈരവനാകുന്നേ യോഗിയായി നടന്ന ധൂമി ഭൈരവനാകുന്നേ യോഗി മുദ്ര ധരിച്ച ധൂമി ഭൈരവനാകുന്നേ Bye.
ದಯಮಂತದ ಕೈಕೊಟ್ಟಿ ಕಲಿ ತಂಡದ ಮಾತ್ರ ಸದಸ್ಯರಲ್ಲ ವೇದಿಕೆ ಉಂತುಲಕ ವಿನ್ನಪ್ಪ ಮಲ್ತೊಂದುಲ್ಲ ನಮ್ಮ ಕುಟದ ಎಸ್ ಕೈಕೊಟ್ಟಿ ಕಲಿ ತಂಡದ ಮಾತ್ರ ಸದಸ್ಯರಲ್ಲ ಉಂಜಿ ಪಂಜಿ ತುಂಬು ಬರ್ಪುಲಕ ಜಯಮಂತದ ನಮ್ಮ ಮೀಡಿಯದ ಗುರುಕರಲ್ಲ ಏನಂಚನ ಜಗದೀಶನ್ನೇ ಜಯಮಂತದ ನೆಂಪುದ ಕಾಣಿಕೆಯನ್ನು ಕೊರತು ಆಗ್ಲಿ ಕೊಂಚ ಮಾನಾದಿಗೆ ಮಲ್ಪಟ್ಟು ಬಂದ್ಬಿಟ್ಟು ಭಿನ್ನಪ್ಪನ ಬಂದದಲ್ಲ ಅಂಚನೆ ಈ ಪುರ್ತುಡಿಯಾನವರ ವೇದಿಕೆಗೆ ಎದುಕೊಂಡೊಂದಲ್ಲ ದಯಮಂತ ತೆಗಲ ವೃಕ್ಷ ಕಾರ್ಪೊರೇಷನ್ MD ಏನಂಚಿನ ಭರತ್ ಕಟ್ಟಿ ದಯಮಂತ ವೇದಿಕೆ ಬರೋಡಿರು ಬಲೆ ಅವಿನಾಶನ ದಯಮಂತದ ವೇದಿಕೆ ಮಿತ್ರ ಚಾವಡಿ ಬರೋಡು ದಯಮಂತದ ಕೂಟದ ಕ್ಲಂಜೂರು ರಡ್ಡಬಜೆ ತುಂಬ ಬರೋಡು ನೇರವಾದತ್ತು ನೇರ ಪ್ರಸಾರ ಒಂಚಾತು ಲಕ್ಷೋಪಲಕ್ಷ ಜನಕ್ಲು ವೀಕ್ಷಣೆ ಮಂತಂದಲೆ ರಂಚ ದುಪ್ನ ಗಣಿಗಳ ಮಾತೇನಲ್ಲ ಮೋನೆದ ಗುರುತ ಜನಕ್ಲಿಗೆ ದಿಕ್ಕೋಡು ಅದಕ್ಕೋಸ್ಕರ ಅವಿನಾಶನ ವೇದಿಕೆ ಬರ್ಬಲಕ ಹೊರ ಜೋರೈನ ಕೈತಾಟಿ ಬರಡು ದಯಂದು ಬಂದಾಗ ಕಲಾವಿದರಿಗೆ ಎಂದೋಡು ನಮ್ಮ ಕಾಸು ಕೊರಿಯಂದ ನಾವು ಕಿಸೆ ಖಾಲಿ ಹಾಪುನೇಟ ಒನಸು ಕೊರಿಯಂದ ನಾವು ಬಂಜಿ ಖಾಲಿ ಹಾಪುನೇಟ ಅನ್ನ ಕೈತಾಟಿ ನಿಗಲಿ ಎತ್ತು ಕೊರುಪರ್ತುಲೆ ಕಾರ್ಯಕ್ರಮದ ಕೇರಿ ಮಾತ್ರ ತಕ್ಕಲ ಜೀವನದ ಕಲಾ ಸಾಧನೆಗೆ ಅವು ಬಾರಿ ಮಲ್ಲ ಸ್ಫೂರ್ತಿ ಆದ ಪುಂಡು ಬಾರಿ ಮಲ್ಲ ಶಕ್ತಿ ಆದ ಪುಂಡು ಹೊರ ಜೋರೈನ ಕೈತಾಟಿ ಬರಡು ಕಲಾವಿದರಿಗೆ ಅಂಚನೆಯ ಮುಟ್ಟುಗು ಭಾರತೀಯ ಜನತಾ ಪಕ್ಷ ಕಾಸರಗೋಡು ಜಿಲ್ಲೆದ ಜಿಲ್ಲಾ ಉಪಾಧ್ಯಕ್ಷರು ಯುವ ಮೋರ್ಚಾದ ನಮ್ಮ ಅಂತಗೂ ಭರತ್ ಕಟ್ಟಿವಿಲಿರು ಅರೆಗಲ ನೆಂಪುದ ಕಾಣಿಕೆದ ಮಾನಾದಿಗೆ ಮಲ್ಪುಡು ಬಣ್ಬುಣ ಭಿನ್ನಪ್ಪ ದಯಮಂತದು ಕೂಟದ ಕಲ್ಡ ಭರತ್ ಕಟ್ಟಿಲೇಗ ನೆಂಪುದ ಕಾಣಿಕೆ ಲಿಖಿತ್ ಭಂಡಾರಲ್ಲಿ ದಯಮಂತದ ವೇದಿಕೆ ಬರೋಡು ಬಲೆ ಲಿಖಿತನ ಬಲೆ ಪೊನ್ನಿಗಳಿಗೆ ಥ್ಯಾಂಕ್ ಯು ಸೋ ಮಚ್ ಬಹುಶಃ ಕಾರ್ಯಕ್ರಮ ದುಮ್ಮುಕೊನೋ ಒಂದಲ್ಲ ಕಾರ್ಯಕ್ರಮ ಮುಂದುವರಿಸ್ತಾ ಇದ್ದೀವಿ ಬಂಧುಗಳೇ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಬಹಳಷ್ಟು ವಿಜೃಂಭಣೆಯೊಂದಿಗೆ ನಾವೆಲ್ಲರೂ ಕೂಡ ಸೇರಿಕೊಂಡಿದ್ದೇವೆ ಅದ್ರ ಜೊತೆಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಭಾರತೀಯ ನಟಿ ಅದ್ರ ಜೊತೆಗೆ ಪ್ರಧಾನವಾಗಿ ದಕ್ಷಿಣ ಚಿತ್ರರಾದ್ಯಂತ ಮತ್ತು ಹಲವಾರು ಟೆಲಿ ಧಾರಾವಾಹಿಗಳಲ್ಲಿ ಕೆಲಸ ಮಾಡಿದಂತಹ ಮೇರು ನಟಿ ನಮ್ಮ ಜೊತೆಯಾಗಿದ್ದಾರೆ ಬಹುಶಃ ಅವರ ಆ್ಯಕ್ಟಿಂಗ್ ಸ್ಕಿಲ್ಸನ್ನು ನಾವು ನೋಡ್ತಾ ಇದ್ದರೆ ಖಂಡಿತವಾಗಿ ಕೂಡ ನಾವೊಮ್ಮೆ ಅದ್ರ ಒಳಗಡೆ ಹೋಗಿ ಬಂದಂಗೆ ಫೀಲ್ ಆಗುತ್ತೆ ಯಾಕೆಂತ ಹೇಳಿದ್ರೆ ಅಷ್ಟೊಂದು ಭಾಷೆ ರೀತಿಯಲ್ಲಿ ಆ ಒಂದು ಆ್ಯಕ್ಟಿಂಗ್ ಕಲೆಯನ್ನು ಕೊಡ್ತಾ ಇದ್ದಾರೆ ಖಂಡಿತವಾಗಿ ಕೂಡ ಅಂಬಿಕಾ ಮೇಡಮ್ ನಮ್ಮ ಸಪ್ತಭಾಷಾ ಸಂಗಮ ಭೂಮಿ ಆಗಿರುವಂತಹ ಮಂಚೇಶ್ವರದ ಮಣ್ಣಿಗೆ ನೀವು ಇವತ್ತಿನ ಈ ಒಂದು ಮಂಚೇಶ್ವರ ಪಿಲಿಗುಬ್ಬು ಕಾರ್ಯಕ್ರಮಕ್ಕೆ ಆಗಮಿಸಿದಿರಾ ನಿಮಗೆ ಸೇರಿದಂತಹ ಎಲ್ಲ ಜನಸಮೂಹಗಳ ಪರವಾಗಿ ಅತ್ಯಂತ ಪ್ರೀತಿಯ ಸ್ವಾಗತ ಸುಸ್ವಾಗತ ಒಮ್ಮೆ ಜೋರದ ಕೈ ಚಪ್ಪಲೆಯ ಆಶೀರ್ವಾದ ಕನ್ನಡದ ಮೇರು ನಟಿಯಾಗಿರುವಂತಹ ಅಂಬಿಕಾ ಮೇಡಮ್ ಅವರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ವೆರಿ ವಾಮ್ ವೆಲ್ಕಮ್ ಟು ಯು ಮೇಡಮ್ ಅದ್ರ ಜೊತೆಗೆ ಅಂಚನೆ ಒಂದು ಜಲ್ಯ ರಿಕ್ವೆಸ್ಟ್ ಉಂಟು ದಾದಂದು ಬಂದಾಗ ಏನೈತಿ ಒಂದು ಪೊರ್ಲಕಂಠದಲ್ಲಿ ಹೆಸರು ಜಿತಿನ್ ಪನ್ಪುಣಂಚನ ಒಂಜಿ ಬಾಲೆ ಜಿತಿನ್ ಪನ್ಪುಣಂಚನ ಒಂದು ಎಲ್ಲೆ ಹುಡುಗೆ 15 ವರ್ಷದ ಹುಡುಗೆ ಜಿತಿನ್ ಓಲಿತ್ತನ್ನೆಲ್ಲ ದಯಮಂತದ್ದು ಜಿತಿನ್ನ ಇಲ್ಲದಕ್ಕಲ್ಲಿ ಕಾತೊಂದಲೇರು ಪಿಲಿಗೊಬ್ಬು ತುಯ್ಯೇರಿ ಅಂದ ಕಾಂಡೆ ಇಲ್ಲಾರ್ದು ಬಿದಾಡ್ದು ಬೈದೇರಿಗೆ ನನ್ನೆಲ್ಲ ಹುಡುಗೆ ಇಲ್ಲಾಗಿ ಎತ್ತದೀಚೆ ಅಂಚದು ಪುನಗ ನಲ್ಲ ನಾಲ್ ತಂಡ ಬರ್ರೆಂಡು ವೇದಿಕೆಡ ವಾಯ್ಬೊಕ್ಕ ಇಲ್ಲಗವ್ವ ಪೆರ ಗೊತ್ತಿಜ್ಜಿ ಆಂಡ ದಯಮಂತದು ಜಿತಿನ್ ಮೂಲು ಓಲ್ಲಾಂಡ್ಲ ಇತ್ತಾರ ಇಂಗಳ ಸಂಘಟಕರನೊಟ್ಟು ಗೊಂಜಿಗಲಿಗೆ ತಿಕ್ಕಲೆ ದಯಪಣ್ಣಾಗ ಇಲ್ಲದಕ್ಲಿಗೆ ಮೂಲೆ ಉಲ್ಲರ ಬಣ್ಣದೊಂಜಿ ಪರಿಚಯ ಮಂತು ಕೊರುಡು ದಯಮಂತದು ಜಿತಿನ್ ಕೀರ್ತೇಶ್ವರ
ದಯಮಂತ ಓಲೆ ಇತ್ತಾರೆ ನಾನು ಎಂಗಳ ಸಂಘಟಕರಿಗೆ ಗೊತ್ತಿಕ್ಕಿಲ್ಲ. ದಯವಿಟ್ಟು ಜಿತಿನ್ ಕೀರ್ತೇಶ್ವರ್ ಇಲ್ಲಿ ಎಲ್ಲಾದರೂ ಇದ್ದರೆ ದಯವಿಟ್ಟು ನಮ್ಮ ಸಂಘಟಕರ ಜೊತೆ ಒಂದು ಸ್ವಲ್ಪ ಮಾತಾಡಬೇಕು. ಯಾಕೆಂತ ಹೇಳಿದರೆ ಬೆಳಿಗ್ಗೆ ಹೊರಡ್ಕೊಂಡು ಬಂದಿದ್ದೀರಾ ಈ ಒಂದು ಕಾರ್ಯಕ್ರಮಕ್ಕೆ, ಇನ್ನೂ ಕೂಡ ಮನೆಗೆ ರೀಚ್ ಆಗಲಿಲ್ಲ ನೀವು. ದಯವಿಟ್ಟು ಜಿತಿನ್ ಓಲಾಂಡಲ ಮೂಲೆ ಹಿಡ್ಕೊಳ್ಳೋದು ಬಿಳಿತು ಒಂದಿತ್ತಾರೆ ನನ್ನ ದಯಮಂತದವರ ಕೈದಿರ್ತದೆ ಬರಿಕುವಲ್ಲೇ ಬೊಕ್ಕ ಪಿರ ಅವಲೇಬೋದು ಕುಲ್ಲೋಲಿ. ಎಸ್, ಐ ಥಿಂಕ್ ತಂಡದಕ್ಲು ತಯಾರಾದುಲ್ಲಿರು ನೆನ್ನುವೇನ. ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುನಂಚಿನ ಲಂಚುಲಾಲ್ KS ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು ರೆಡ್ಡಿ ಸಾರಥ 25 SL ರಡ್ಡೇಟ್ ಬಹುಶಃ ಈ ಪುರ್ಲಗಂಡದ ಸ್ಪರ್ಧಾಕೂಟಗ ಮೂಚಿನೇ ತಂಡವಾದ ಬತ್ತ ಸೇರೊಂದು ಬಂದಲೆ ಇನ್ನಿತ ಈ ಒಂದು ಪುರ್ಲಗಂಡದಲ್ಲಿ ಈತ ಪುರ್ಲಾಪುಣ ನನ್ನ ಖಂಡಿತ ಮೊದಲ ಒಂಜಾತ ಸೆಲೆಬ್ರಿಟಿ ನಗಲು ನಮ್ಮೊಟ್ಟಿಗೆ ಜೊತೆ ಸೇರಿದಿರು. ಆಂಡ ನಮ್ಮ ತಲುವನಾಡದ ಸೆಲೆಬ್ರಿಟಿ ಅವು ನಮ್ಮ ಪಿಲ್ಲಿನಲ್ಲಿಗೆ ಅಂಜದಪ್ನಾಗ ಈ ಸೆಲೆಬ್ರಿಟಿ ನಗಲ ಒಟ್ಟಿಗೂ ಆ ಸೆಲೆಬ್ರಿಟಿ ನಗಲ ಜಾಯ್ನ್ ಆವೊಂದುಲೇರು. ಅದಕ್ಕೋಸ್ಕರ ನಮ್ಮ ಈ ಒಂದು ಬಾರಿ ಪುರ್ಲದ ಸ್ಪರ್ಧಾಕೂಟ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುನಂಚಿನ ಲಂಚುಲಾಲ್ KS ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರಥ 25 SL ರಡ್ಡೆಕ್ ಮೂಚಿನೇ ತಂಡ ವೇದಿಕೆಗೆ ಎದ್ದುಕೊಂಡೊಂದಿಲ್ಲ. ಬೇರೆ ದೌಲತ್ ನಮ್ಮನೆದೇ ಕೇರಳದ ಊರದ ಹಿತ್ತಲದ ಮಣ್ಣದ ನಮ್ಮನೆಯವರು ಕೇರಳದ ಊರದ ಪಚ್ಚಿಲಂಪಾರೆದ ಮಣ್ಣದ ಅತ್ಯದ್ಭುತವಾದ ಅಂಚಿನ ತಂಡ ಕರೆಣ ಒಂಜಾತು ವರ್ಷದ ಕಲಾ ಸೇವೆಯನ್ನು ಮಲ್ತಂದು ಅಪ್ಪ ಶಾರದನ ಮೆರುಗು ಕಾರ್ಯಕ್ರಮದ ಮೆರುಗು ಗೊರಪುನಂಚಿನ ಒಂಜಿ ತಂಡ ಎತ್ತಿನ ತಂಡ ಅವು ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಂಪಾರೆಡ್. ಹೊರಜೋರೈನ ಕೈ ತಟ್ಟಿ ವಿಸಿಲ್ ಬೊಬ್ಬೆ ಬರಡು ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಂಪಾರೆ ಆಕ್ಲೇನ ಬಾರಿ ಬರ್ಲದ ಜಂಡ ಮೆರವಣಿಗೆ ರಿಸಲ್ಟ್ ಬರ್ಪುನಂಚಿನ ಮೆರವಣಿಗೆಗೆ ಪೊರ್ತು ಕೊರೊಂದಿಲ್ಲ. ಯು ಟೈಮ್ ಸ್ಟಾರ್ಟ್ ನಾವ್. ಮೋಹಿತ್ ಟೀಮ್ ಕರೆಕ್ಟ್ ಅಂದು ಒಂಚೂರು ಬದಲಾವಣೆ ಮಲ್ದ ಬದಲಾವಣೆ ಪಂಡ ಇಂಗ್ಲೇ ಪನೋಡತ್ತ ಅಂದು ಮಾಪು ನಟ್ಟೊಂದಿಲ್ಲ. ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಂಪಾರೆ ನಂಬರ್ 3 ಕೂಟ 4ನೇ ತಂಡ, ಕೂಟದ 4ನೇ ತಂಡ. ನಂಬರ್ 3 ನಂಬರ್ 4 ನಂಬರ್ 4 ನಂಬರ್ 4 ನಂಬರ್ 4 ನಂಬರ್ 4 ಇತ್ತೆ ವೇದಿಕೆಗೆ ಬರಪುಣಂಚಿನ ಕೂಟದ 4ನೇ ಕ್ರಮ ಸಂಖ್ಯೆದ ತಂಡ ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಂಪಾರೆ.
ಸುಲ್ಮಿಲು ಶ್ರೀದೇವಿ ಟೈಗರ್ಸ್ ಪಚ್ಚಲಂಬರೆ ಕೂಟದ ಕಲೆಗೆ ಇತ್ತೆ ಲಂಚಲಾಲ್ ಕೇಸ್ ಅರ್ಪಣೆ ಮಲ್ಪನ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪನಂಚಿನ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ಡು ಸರತ 25 ಎಸೆಲು ರಡ್ಡೇಟ್ ಮಂಜೇಶ್ವರದ ಗೌಜಿದ ಪಿಲಿಕ್ 2 ನಿಮಿಷದ ಪೊರ್ತು ಶುರುವ ಒಂದುಂಡು ಇತ್ತೆ ಮಿತ್ ಚಾವಡಿಡು ಮಂಜೇಶ್ವರದ ಗೌಜಿದ ಪಿಲಿ. ಮಂಜೇಶ್ವರದ ಗೌಜಿದ ಪಿಲಿಕ್ ಪೊರ್ತು ಶುರುವಾತಂಡು ಸಮಯದ ವಿಳಂಬ ಮಲ್ಪೆರಪಲ್ಲಿ ಇತ ವೇದಿಕೆಡು ಮಂಜೇಶ್ವರದ ಗೌಜಿದ ಪಿಲಿ. ಸುಲ್ಮಿಲು ಶ್ರೀದೇವಿ ಟೈಗರ್ಸ್ ಪಚ್ಚಲಂಬರೆ ಕೂಟದ ಕಲೆಗುರ ಮಾತು ಸೇರಿದು ಜೋರೈನ ಕೈ ತಟ್ಟಿದ ಆಶೀರ್ವಾದ ಮೈಸೂರಿಕೊಂಡು ಎಲ್ಲರೂ ಕೂಡ ಜೋರದ ಕೈ ಚಪ್ಪಲೆಯ ಆಶೀರ್ವಾದ ಕೊಡಬೇಕು. ಕೂಟದ ಹಿರಿಯ ಕ್ಲೇನೆಯನ್ನು ವೇದಿಕೆಗೆ ಎದುಕೊಂಡಲ್ಲ ದಯಮಂತದ್ದು ಕೂಟದ ಮುಖ್ಯಸ್ಥರು ವೇದಿಕೆದ ಮಿತ ಚಾವಡಿಗೆ ಭಜನ್ ಮೂಲಕ ಓಕೆ ಮೋಹಿತ್ ಜೋರಾದ ತಾಟಿ ಬೊಟ್ಟೋಡು ಬಂಡೇರು ಜೋರಾದ ತಾಟಿ ಬೊಟ್ಟಂಡು ಅವು ಮಂಜೇಶ್ವರತ್ ತಲಪಾಡಿ ಮುಟ್ಟಕ್ಕೆ ನೋಡು ದಯಪಂಡ ಅಕ್ಕಲ ಪುದರಡೆ ಉಂಡು ಶ್ರೀದೇವಿ ಪಂಡದ ಪುದರ ದೀದ್ ಅಪ್ಪೆನ ಪುದರಡೆ ಈ ಒಂಜೆ ಕಲಾ ಸೇವೆನ ಕೊರೊಂದುಲ್ಲೇರು ಅಂಚಾದ ಶ್ರೀದೇವಿ ಟೈಗರ್ಸ್ ದಕ್ಕಲ್ನ ಈ ಒಂಜೆ ಕಲಾ ಸೇವೆಗೆ ನಮ್ಮ ಮಂಜೇಶ್ವರದ ಮಾತ ಬೆನ್ನೇರು ನಕಲು ಅವರ ರಡ್ಡು ಕೈನವರ ಒಟ್ಟು ಮಲ್ತದ ನಮ್ಮ ಒಂಜೆ ಮೋಕೆದ ತಾಟಿದ ಮೂಲಕ ಇಡೀ ತಂಡದಕ್ಲೆಗೆ ನಮ್ಮ ಒಕ್ಕರ ಸೊಲ್ಮೆಸದ ಮಲ್ತೊಂದಿಲ್ಲ ದಾಯ ಒಂದೇನು ಮಾತಕ್ಕೇನು ಬಂಡ ಒಂಜಿ 22 ನಿಮಿಷದ ಪ್ರದರ್ಶನಕ್ಕೋಸ್ಕರ ಒಂಜಿ ದಿನ ಅಕಲು ಪೈಂಟ್ ಕೊಲ್ಲೋಡು ಒಂದು ಕಾರ್ಯಕ್ರಮ ಆಯಿ ಬೊಕ್ಕಲ ಒಂಜಿ 2 ದಿನ ಮೇಕೈತ ಬೇನೆ ಪೂಡು ಪಂಡ ಖಾಲಿ ಒಂಜಿ 22 ನಿಮಿಷದ ಪ್ರದರ್ಶನ ಹತ್ತು ಆಯ್ತ ಪಿರವು ಅಕಲ್ನ ಬಂಗ ಆ ಕಲಾವಿದರೇ ಗೊತ್ತುಂಡು ಅಂಚದ ಆ ಬಂಗಗ್ ನಮ್ಮ ಮಾತಿರನಲ್ಲ ಒಂಜಿ ಮಾನಾದಿಗೆ ತಾಟಿದ ಮೂಲಕ ಇಪ್ಪಡು ಬಂದಕ್ಕೇನೊಂದು ಪ್ರದರ್ಶನ ಕೊರಂಚಿನ ಕಾಂಪಿಟಿಷನ್ ದ ಟೀಮದ ಬಗ್ಗೆ ಎಂಗಲ್ಲ ಕೆ ಪೇಜ್ ಅವರ್ ಮಸ್ತ್ ಟೀಮದ ಬಗ್ಗೆ ದುನ್ನ ಬಣ್ಣವಾಗ ಇಡ್ತೆ ಜಪ್ಪಲೇನ ಪೆಜ್ಜಿದ ದೆರ್ತದ ಕುರಿಯರುಲ್ಲೇರೆ ಕೆ ಪೇಜಾವಡ್ ಸರ್ ಇನ್ನ ಮದಿಪ್ಪು ಶ್ರೀದೇವಿ ಒಂದು ಎದುರು ಬಲೆ ಮಗ ಪಿಲಿಕುಲ್ ಅಂತ ಎದುರು ಬಲೆ ನೀನು ಕೂಟದ ಕುಲಾಕಲ್ಲಿ ಪಿರವಂತಲೆ ಕೂಟದ ಗುರುಕಾರ್ಲಗಳು ಪಿರವಿರ್ತಲೆ ಏರು ನಿಕಲ್ಲ ಲೀಡರ್ ಏರು ಗುರುಕಾರಿ ಏರು ಕಲ್ಪದಿನಿ ಏರಿ ನಿತಿನ್ ಕೋಲ್ ಮಗಿಲ್ ಪಚ್ಚಲ ಮಾರೆ ಒಂದು ನಿಗ್ಲೆ ಪಿಲಿ ಕಲ್ಪದಿನಿ ಏರಿ
ಮಹೇಶ್ಲ ಕೃತಿಕಲ ಲೆಕ್ಕದುಂತಲೇ ಚೂರು ಸರಿ ಓಕೆ ಓಕೆ ಕುಲ್ಲ ಕುಲ್ಲ ರಂಗಿ ಇರಬಾರ್ದೀನಿ ಯಾನ್ ಪಾಡ್ದೀನಿ ಹಾಂ ಯಾನ್ ಪಾಡ್ದೀನಿ ಅರೆ ನಿತಿನ್ ಕುದರೆ ನಿತಿನ್ ನಿತಿನ್ ನಿತಿನ ಅಪ್ಪೆ ಬಿಲಿಕ್ಕೆ ಗೊಂಡೆದ ಬೀಲ ದಾಯ ದೀತಿಜಾರ ಅಪ್ಪೆ ಬಿಲಿಕ್ಕೆ ಬೀಲ ದೀತಾರತ ಒಂದು ಗೊಂಡೆದ ಬೀಲ ದೀಪಿರತ್ತ ಅದಕ್ಕೊಂದು ಅಬ್ಬರನೇ ಬೇತೆ ಇತ್ತುಜ ಅದು ನೆನಪಿಜ್ಜ ಇತ್ತು ನಾವು ಕಟ್ಟದ ಸ್ಪರ್ಧೆಗೆ ಬಂದಾಗ ಕಾಂಪಿಟೇಷನ್ ಬಂದಾಗ ಪಂಥಗೂ ಬಂದಾಗ ಅವು ಇಂಪಾರ್ಟೆಂಟ್ ಬೋರ್ಡಪ್ಪ ದೇಪಂಡ ಆತ ಮಲ್ಲ ಮಂಡ್ಯದೀದಿ ಸಪೂರದ ಬೀಲದಿ ಸದೇನೆ ನಂಗೆ ಅವು ಆತ ಗಲ್ಕ್ ತೋಚಿಸಿ ಕಾಂಪಿಟೇಷನ್ ಮಾತ್ರ ಇಜ್ಜಿನ ದಿವಚ್ಚಿ ಬನ್ನತ್ತೆ ಪಿಲಿ ಬೀಲನೇವು ಅಂಡ ಕಾಂಪಿಟೇಷನ್ಗಾನ ಅವು ಜಿ ಗೊಂಡೆದ ಬೀಲ ಬೋಡುತ್ತೆ ಐದು ಮಸ್ತ್ ಖುಷಿಯಾದ ವಿಚಾರ ನಿಕಲ್ನ ಜಂಡ ಮೆರವಣಿಗೆ ಬರ್ತಾರದ ನಿಕಲ್ನ ಅಟ್ಟೆ ವೈಟ್ ಮಲ್ದಿ ನಾವು ಬೆದುರುಡೆ ನಿಜವಾಗ್ಲೂ ದುಮ್ಮದ ಅಟ್ಟೆ ವೈಟ್ ಮಲ್ತದ್ದು ತಿರುಗುತ್ತುಂಡೆ ಆಮೇತೆ ಇಮ್ಮೇತ ಕೂಲ್ ಉಂಡತೆ ಆಮೇಟ್ 2 ಜನ ಈಮೇಟ್ 2 ಜನ ಪಾಡು ಅವೇನು ವೈಟು ಆ ಅಟ್ಟೆನ ವೈಟ್ ಮಲ್ತೋತೇರಿ ನೆಂಪುಂಡ ಗೊತ್ತು ನೀರಿಗೆ ಅದು ಗೊತ್ತು ಉಜ್ಜೇರ್ ಬಂದು ಗೊತ್ತುಂಡ ಅರಿಮೇದು ಪುರ ಉಜ್ಜೇರ್ ಅರಿಮೇದು ಪುರ ಉಜ್ಜೇರ್ಡೆ ಅవి ತೂವನುವೇರು ಗಟ್ಟಿ ಉಂಡಾಜಿ ಅಂದು ಅವಿಟ್ಟು ಅವೇನು ಐಟ ಅಟ್ಟೆ ಮಲ್ತೋದುತ್ತೇನೆ ಐದು ಬಕ್ಕಾಯಿ ಅಡ್ಡ ನಡುಕು ಇರ್ನ ಬೆದ್ದೂರ ಲೆಂಕಿರಿಯ ಕಟ್ಟೋದುತ್ತೇನೆ ಆ ಅಟ್ಟೆ ಖುಷಿಯಾಣೆ ಮಸ್ತು ಖುಷಿಯಾಣ ಅವು ಸಾಂಪ್ರದಾಯಿಕವೇನಿದೆ ಅಟ್ಟೆನ ಅಲ್ಪ ಬಾರಿ ಪುರ್ಲುಡು ಅಲ್ಪ ತೋಜಾರೆ ಐದು ಬಕ್ಕ ಜಂಡ ನಲಿಕೆಲ್ಲ ಸೋಕುದು ಬಾರಾಟ ಕನ್ನದಾರು ಅಲ್ಪ ದೀತಾರ ತುಯ್ಯಾನು ಐದು ಬಕ್ಕ ಧರಣಿ ಮಂಡಲ ಸೂಪರ್ ಆತಂದು ಬ್ಲ್ಯಾಕ್ ಟೈಗರ್ದ ಬೆಲೆ ಪನ್ನೀರ್ ಹೆಚ್ಚಿ ಬ್ಲ್ಯಾಕ್ ಟೈಗರ್ ಎಡ್ಡೆ ಅಂತಿದ್ದಾರೆ ಬಕ್ಕ ಗುಂಡೊಂದು ಮಾಲೆ ಸೇಮಂತಿಗೆದ ಮಾಲೆ ಪಾಡೋದು ಬೈದರೆ ಯಾನು ಎಕಡರ ಪಂಡ್ಯಾನು ಗೊಂಡೆದ ಪೂತ ಮಾಲೆ ಪಾಡೋದು ಬರ್ಪಿನ ನಮ್ಮ ಸಂಪ್ರದಾಯ ಇದೇ ಪಂಡ ಮೂಲು ಮಾರ್ಕ್ ಪಾಡ್ನಾಗ ಆ ನಿಕಲ ಸಾಂಪ್ರದಾಯಿಕವಾಗಿ ಈತು ಒಂದು ಮಾರ್ಕೊಂಡು ಆಯ್ಕೆ ಅವು ಪೂರಕ ಅದು ಬೂಪಿಡು ಅವೇ ಒವಿನ ಪೂರ ಗಲಸದಾರಂದು ತಾಸದೋಲ್ ಆ ಲಾಸ್ಟ್ದ 2 ಜನ ಕೈ ತೆರ್ಪಲೆ ಮಗ ತಾಸದಾಕುಲು ಲಾಸ್ಟ್ 2 ಜನ ನಿಕಲ ಪೆಟ್ಟು ಪೆಟ್ಟು ಲಾಸ್ಟ್ ದೋಲ್ದಾರ 2 ತಾಸದಾಕುಲು ಕೈ ತೆರ್ಪಲೆ ವರ ಕೈ ತೆರ್ಪಲೆ ಸೂಪರ್ ಪಾತ್ರಜ್ಜೆ ದೇಪಂಡ ಅದು ಬಾಕಿದಾಗಲು ಬಡುದು ಜೇರಂದತ್ತೆ ನಿಕ್ಕಲ್ನ ಆ ಆಯದ ಆ ತಾಸದ ಪೆಟ್ಟು ಉಂಡತ್ತೆ ಅವು ಓಡಿ ಮುಟ್ಟಲಿಕ್ಕೇನು ಆ ನಮ್ಮನೆ ಎತ್ತನು ಇರುವೆರಲ್ಲ ಆಯ್ತು ಒಟ್ಟಿಗೆ ಬಾಕಿದಾಕುಲ್ಲ ಸಾತು ಕೊಡ್ತೀರಿ ನಿಕ್ಲೆ ಮಲ್ಲ ಸ್ವಲ್ಪ ಸಂದಾಯ್ತು ಮಲ್ಪ ಟ್ರಂಪಿಟ್ ಲಂಚೇರಿ ಬಾರಿ ಸೋಕುತ್ತನು ದೋಲು ಸೋಕಾತನ ಮಗ ಅವೇ ಇರೇನು ಬುರ್ತಿನ ಬಂದತ್ತೆ ಇರಳು ಸೋಕಾತನು ನನೊಂಜಿ ಅನ್ಪರೋಡ ಇಲ್ಲಿ ವಿಚಾರ ಈ ಸಾಂಪ್ರದಾಯಿಕವಾದ ಚೇತನ್ರೆ ಅಕಲ್ನ ಕೈಟು ತುಲೆ ಸಾಂಪ್ರದಾಯಿಕವಾದ ನವಿಲುಗರಿ ಬಕ್ಕ ಲಿಂಬೆಬಲಿನ ಕಟ್ಟೊಂದೇನು ಮಸ್ತ್ ಜನ ಕೈತ ಬಗ್ಗೆ ದಾದ ಅಂದ್ ಗೊತ್ತುಜ್ಜಿ ನವಿಲುಗರಿ ದಯ ಕಟ್ಟುನು ಲಿಂಬೆಬಲಿ ದಯ ಕಟ್ಟುನು ಬಕ್ಕ ಜಂಡೆ ದಯ ಬೀಜ ಅವನು ಬಂದ ಜಂಡೆಗ್ಲ ಒಂಜಿ ಬಾರಿ ಪಿರಾಕದ ಇತಿಹಾಸ ಮೊಯ್ತೆ ಪೂರ್ವ ಹಿನ್ನೆಲೆ ಉಂಟು ಅತದ ಪೊರ್ಲು ಗೊತ್ತವು ಅದು ಪೂರ್ವ ಹಿನ್ನೆಲೆ ಉಂಟು ಐಟ್ಲು ಐತೆ ಪಿರವರ್ದಂಜಿ ಹಿನ್ನೆಲೆ ಉಂಟು ಆ ಜಂಡೆಗೆ ಐತೆ ಪಿರವರ್ದಂಜಿ ಹಿನ್ನೆಲೆ ವೈಜ್ಞಾನಿಕಲ್ ಉಂಟಾಯ್ತು ವೈಜ್ಞಾನಿಕಲ್ ಅರ್ಥಾತ್ ವೈಜ್ಞಾನಿಕತೆ ನಮ್ಮ ಪಿರವದ ಜನಪದೀಯವಾದ ಬೈದಿನ ಜಂಡೆ ಉಂಟತೆ ಅವು ಪಿಲಿಕುಲು ಈ ಕಾಡು ಮುರುಗೋಲೇನು ಬೋಂಟದಿರ್ದು ಪಿಲಿಕುಲು ಕಾಡು ಮುರುಗೋಲೇನು ಬೋಂಟದಿರ್ದು ಬಂಜಿ ಗಟ್ಟಿ ಅನ್ನಗ ಆಯ್ತು ಎಲ್ಲು ಮೂಲು ಗೊಬ್ಬುದಿನ ಸಿಂಬಾಲಿಕ್ ಆಯ್ತಾ ಕಾರ್ಡ ಕೈಟ ಆ ಎಲ್ಲು ಪತ್ತದುಂಟದೆ ಆ ಗೊಬ್ಬುದಿನ ಸಿಂಬಾಲಿಕ್ಕೆ ಅವು ನಮ್ಗೆ ಜಂಡೆ ಅವು ಅಂಚನೆ ಲಿಂಬಪಲ್ಲಿ ಪಕ್ಕ ನವಿಲ್ಗರಿಗೆ ಆತೆ ವಿಶೇಷತೆ ಉಂಡು ಅಪ್ಪೆ ಪಿಲಿತ ಎಡ್ಡೆ ಸೋಕುದ ಗೊಬ್ಬು ಮುಡಿ ಒಂಚೂರು ನಲ್ಲಂಚೂರು ಮಿತ್ತು ಪೋಡುತ್ತಲು ಇವರಮ್ಮ ಮಿಡಿ ಹಾಕಿನಿ ಮುಡಿ ಹಾಕಿನಾರು ಅಂದ ಮುಡಿ ಹಾಕಿದಾರೆ ನಲ್ಲಂಚೂರು ಮಿತ್ತು ಸರಿ ಪೋತುಂದ ಯಾಪಲ ಕಾಂಪಿಟೇಷನ್ಗೆ ಪೋನಕ ಮುಡಿ ಹಾಕೋನಕಲು 5 ನಿಮಿಷ ಗೊಬ್ಬರ ಬಲ್ಲಿ ಒಂದು 5 ನಿಮಿಷ ಉಂಡತ್ತೆ ನಿಗಳು ಐನಾತ್ ಬರಿಟೆ ಕೊಲೊಂದು ಖಾಲಿ ಬಾಡಿ ಬಂದ ಎರಡನ್ ನಿಖಲ ನಿಖಲು ಮುಡಿ ಹಾಕೋನ ಮುಟ್ಟಲ್ಲಿ ನಿಖಲು ಗೊಬ್ಬಿ ಸಾತಿಗೇನೆ ನಿಖಲ್ ಎನರ್ಜಿ ಕಡಿಮೆ ಎಂಬುದು ಪೋಪನು ಅದು ಹಾಕದಿದ್ದಾರಂತೆ ಬೊಡಿ ಹಾಕಿದ್ದಾರೆ ದೇಪಂಡ ಹೆಂಗಂತ ಬ್ಯಾತ ಟೀಮುಲ್ಲ ಪುರ ತೂನಾಗ ಏತು ಬೈದ್ರಿಂದ ಗೊತ್ತಾಪಣ್ಣಕ್ಕೆ ಒಟ್ಟು ಬಾರಿ ಸೋಕುದ ಒಂಜಿ ಇದು ಶ್ರೀದೇವಿ ದಾಕಲ್ನ ಸಾಂಪ್ರದಾಯಿಕವಾದ ಎಡ್ಡೆ ಪತ್ತಂ ಪೋತಾರೆ
ಹಲೋ ರಂಗ್ ರಾಜನೆಲ್ಲ ಪಾತ್ರ ಹೊಂದುತ್ತಾ ರಂಗದ ಬಕೆಟ್ ಮುಲ್ಪ ಹಣ್ಣೊನ್ನೆ ಬಂದಿರ್ತೀರಿಗೆ ಆರನ ರಂಗಲ್ಲ ಹಿಂದೆ ನಮ್ಮನೆ ರಂಗ್ ಐಕೋಸ್ಕರ ನಿತಿನ್ ಐಕೋಸ್ಕರ ಕೇಳಿನಿ ಅವು ರಂಗ್ ಏರ್ನಂತ ಕೇಳಿನಿ ಐಕು ಓಡಾದು ಅಂಚೆ ಹಿಡಿದವರ ಸಾಧಾರಣವಾದ ಅಪ್ಪೆ ಪಿಲಿ ಅಥವಾ ಇಲ್ಲೆ ಪಿಲ್ಲಿ ಟೈಗರ್ ಪಿಲ್ಲಿ ಹಿಡ್ದಕ್ಕ ರಂಗದ ಬಕೆಟ್ ಪಾತ್ರ ಎಂಕ್ಲಿ ಸಾಧಾರಣ ಗೊತ್ತಾಪಣು ಸುಮಾರು ವರ್ಷದ ಫೀಲ್ಡ್ ಇತ್ತಿನ ಹಿಡ್ದವರ ಅವು ಇಂಚಿನಕಲ್ಲೇ ರಂಗ್ ಇಂಚಿನಕಲ್ಲೇ ಟೊಪ್ಪಿ ಇಂಚಿನಕಲ್ಲೇ ಬೀಲ ಬಂದು ಗೊತ್ತಾಪಣು ಅಂತ ಟೋಟಲಿ ಶ್ರೀದೇವಿ ಬಾರಿ ಸೂಪರ್ ಆದ ಮಲ್ದಾರೆ ಎಡ್ಡಾತ ಸೂಪರ್ ಅವೇ ನನ್ನದು ಮುದ ತೀರ್ಪುಗಾರರನ್ನ ಮದಿಪುಡು ಪಿಲಿ ರಾಜನ್ನೆ ಶ್ರೀದೇವಿ ಟೈಗರ್ಸ್ ಎಡ್ಡೆ ಆತನು ಪೇಂಟ್ ಸ್ಪ್ರೇ ಮಲ್ತಿನ ಆ್ಯಂಡ್ ಬ್ರಷ್ ಹಾಕಿನ ಸ್ಪ್ರೇ ಮಾಡ್ತು ಅಂಚೆ ಕಪ್ ಆತೀನಿ ಸ್ವೆಡ್ ಆತೀನಿ ಪೇಂಟ್ ಪೂರ ಬ್ಲ್ಯಾಕ್ ಟೈಗರ್ ಎಡ್ಡೆ ಇತ್ತೀನಿ ಪೂರ ಅಪ್ಪೆ ಪಿಲ್ಲ ಎಡ್ಡೆ ಗೇಮ್ ಅಂಡ ತಾಸೆ ಟಾಪ್ ಆದಿತ್ತೀನಿ ಎಡ್ಡೆ ಬೊಟ್ಟು ಓಕೆ ಥ್ಯಾಂಕ್ ಯು ಕೂಟದ ಸಾರಥಿ ಏನಂಚಿನ ಶ್ರೀತ ಲಂಚಲಾಲ್ ಕೇಸನ್ನ ಮದಿಪುಗು ನಮಗೆ ಬಿಯಾಪುನಂಚಿನ ಪೊರ್ತು ಶ್ರೀತ ಲಂಚಲಾಲ್ ಕೇಸ್ ಸೊ ಈ ತಂಡ ಅಲ್ಪಡ್ದ ಎಂಡ್ರಿ ಅಣಗನೆ ಒಂಜಿ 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 ಎನರ್ಜಿಟಿಕ್ ಯಾನ್ ತೂ ಒಂದಿತ್ತೆ ಸೊ ಆ ಫೋರ್ಸ್ ಅಲ್ಪ ಎಂಡ್ರಿ ಆಯ್ನ ತಕ್ಷಣ ಆ ಫೋರ್ಸ್ ಇತ್ತಂಡ ಟಿಲ್ ಎಂಡ್ ಮುಟ್ಟ ಸೊ ಎಡ್ಡೆ ನಲಿಕೆ ಅವೆಲ್ಲಕ್ಕ ಏನು ಆ ಗಡಿಗಡಿ ಇಂಬರ್ ಪನ್ಲಕ್ಕ ಗಡಿಗಡಿ ಅವು ತಾಸು ತೂ ಒಂದಿತ್ತು ನಾವು ಹೆಚ್ಚೆ ಮಿನಿ ಪಾಡ್ದಂಡ ಸೌಂಡ್ ಹೆಚ್ಚಿಗೆ ಏನು ಒಂದಿತ್ತನಲ್ವಾ ಸೊ ಎಡ್ಡೆಂದು ಅವರಲ್ ಗುಡ್ ಥ್ಯಾಂಕ್ ಯು ಓಕೆ ಎಂಗೆಲ್ಲ ಮೂಜಿ ಜನ ತೀರ್ಪುಗಾರರೆಲ್ಲ ತಾಸದಕ್ಕಲ ಬಗ್ಗೆ ಬಾರಿ ಪುಗರ್ತೆದ ಪಾತೆರ ಬಂತೇರಿ ಈತ ಬರುತ್ತ ಅಕಲು ಬಾರಿ ಪೊರಲುಡು ಬೊಟ್ಟಿಯರು ಇತ್ತ ನಮ್ಮೂರ ಬೊಟ್ಟುಗೆ ಹಾಕ್ಲಿಗೆ ಒಂಜಿ ತಾಟಿ ಬೊಟ್ಟುಗೆ ಹಾಕ್ಲಿಗೆ ಅಂಜಾದ ಬಹುಶಃ ನಮ್ಮ ತೆರೆಯ ಹಿಂದಿನ ಕಲಾವಿದರು ಅವರು ವೇದಿಕೆಗೆ ಬತ್ತಿಜಿನಲ್ಲ ಆಕಲ್ನ ಬೇಲೆ ಮಲ್ಲವು ಅಂಡ್ ಆಕಲ್ನ ಒಂಜಿ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಬಾರಿ ಪುಗರ್ತೆದ ಪಾತ್ರ ನಮ್ಮ ದೆತ್ತೊಂದ ಸೊ ಇತ್ತ ಎಂಕಲ್ನ ಟೀಮ್ಗೆ ಮಾನಾದಿಗೆ ಮಲ್ಪೆರೆ ಈಗಲ ಕೂಟದ ಸಾರಥಿ ಲಂಚುಲಾಲ್ ಕೇಸ್ ಅರ್ಪಣೆ ಮಲ್ಪನ ಜನ ಮಂಜೇಶ್ವರ ಪಿಲಿಗೊಬ್ಬರು ರೆಡ್ಡಿ ಸಾರಥ 25ನೇ ಎಸಲರ ಡೇಟ್ ನಮ್ಮ ಸಾರಥಿಲು ವೇದಿಕದ ಮಿತ್ತ ಚಾವಡಿ ಗಂಜಿ ಪಜದಿ ಪುಲ್ಲಕ ಅಂಚನೆ ನಮ್ಮ ಮೀಡಿಯಾದ ಗುರ್ಕಾರ್ಲೈನ್ ಅಂಚನ ಶ್ರೀತ ಜಗದೀಶ್ ಅನ್ನಂದ ಮಂತದ ಇರ್ಲ ವೇದಿಕದ ಮಿತ್ತ ಚಾವಡಿಗೆ ಪಜದಿ ಪುಲ್ಲಕ ಅಂಚನೆ ನಮ್ಮಲ್ಲೇ ಸೆಟ್ಟನ ಮುಟ್ಟುಕು ಜೊತೆಯಾದಲ್ಲಿ ಚೇತನ್ ಶೆಟ್ರೆ ಬಹುಶಃ ಆರು ಪ್ರತಿಯೊಂದು ಇಲ್ಲದ ಮಗೆ ಬಂಡ ತಮ್ಮ ಅಭಿಜಿತ್ ಆಯ್ಗಂದಕ್ಕೆ ಎನ್ನಾಗ ಇಲ್ಲಾಡು ಉಭಯ ವಯಸ್ಕ ಮನಸ್ಥಿತಿದ ವ್ಯಕ್ತಿಲು ಪಡು ಅಕಲ ಮೊಬೈಲ್ ತೂಪೇರು ನಾನು ಯೂಟ್ಯೂಬ್ ಪಡು ಒಂಜಿ ಜಂತ ವ್ಲಾಗ್ ತೂಪೇರು ಸೊ ಏರ್ನಾಂದಕ್ಕೆ ಎನ್ನಾಗ ನಮ್ಮ ದಂಡರಾಜ ಆಚಾರ್ಯನ ಅಂಚದಪ್ಪನಾಗ ದಂಡರಾಜ ಆಚಾರ ಬಗ್ಗೆ ಪ್ರಜ್ಞಾ ದಂಡರಾಜ ಆಚಾರ ಒಟ್ಟುಗುಳ್ಳೇರು ಅಂಚದಪ್ಪನಾಗಾರನ ಮಾಮೂಲು ಪ್ರತ್ಯಂಜಿಟ್ಲ ಮಾವ ಅಂದ್ರೆ ಎತ್ತೊಂದು ಪೇರು ಅಪ್ಪ 6 ಜನ ವೀಡಿಯೋ ಡೌಲ್ಲ ಕಂಪ್ಲೀಟ್ ಆಪ ಅಂಚದಪ್ಪನಾಗ 3 ಜನದ ಒಟ್ಟು ಸೇರು ವಿಕೆಟ್ ವೇದಿಕೆಗೆ ಬರಲಿಲ್ಲ ಸೊ ಪುತ್ತೂರ್ದ ಮುತ್ತು ದಂಡರಾಜ್ ಆಚಾರ್ ಅಂಡ್ ಪ್ರಜ್ಞಾ ಬೊಕ್ಕ ಎಕಾಡು ಬಾವೇರು ಬತ್ತೇರು ಇತ್ತೆ ಮಾಮು ಬರಂದಿಲ್ಲೇರು ಸೊ ಮಾಮಗ್ಲ ಒಂಜಿ ಜೋರಾಯಿನ ತಾಟಿ ನಮ್ಮ ಪುತ್ತೂರ್ದ ಮುತ್ತುನ ಕುಲದ ಎಮಲ್ತದ ವೇದಿಕೆ ಬಡ್ಬಂದು ಯಾನಕ್ಕೆ ಏನಂದಿಲ್ಲ ಬಾವ ಬಂದ್ಮೇಲೆ ಮಾವ ಬರ್ತಾ ಇದ್ದಾರೆ ಬಾವ ಬಂದ್ಮೇಲೆ ಮಾವ ಬರ್ತಾ ಇದ್ದಾರೆ ಬಾವ ಬಂದ್ಮೇಲೆ ಮಾವ ಬರ್ತಿದ್ದಾರೆ ಈಗ ನಮ್ಮ ಮಂಜೇಶ್ವರ ಪೇಲಿಗೊಬ್ಬು ಈ ಒಂಜಿ ಪೊರ್ಲುದ ಲೆಸ್ಗ್ ಎಂಗಲ ಬಿಗ್ ಬಾಸ್ ಪ್ರಜ್ಞಾ ಮೇಡಮ್ ದಯಮಂತದ ಇರ್ಲು ವೇದಿಕದ ಮಿತ್ತ ಚಾವಡಿ ಬರೋಡು ಧನುವನ್ನೊಟ್ಟಿಗೆ ಇರ್ಲ ಇತ್ತನ ಬಾರಿ ಪೊರ್ಲು ತನಕಿನ್ನಿ ಬಾಲೆದೊಟ್ಟಿಗೆ ವೇದಿಕೆ ದಯಮಂತ ಬರೋಡು 2 ಜನ ಒಟ್ಟು ಬಲ್ಲೆ ಅಂಚನೆ ಚೇತನ್ ಶೆಟ್ರೆ ಡ್ರಾಮಾ ಜೂನಿಯರ್ ಸೀಸನ್ 2 ವಿನ್ನರ್ ಅಂಚನೆ ನಮ್ಮ ಕಿಚ್ಚ ಸುದೀಪ್ ಸರ್ನ ಪೈಲ್ವಾನ್ ಚಿತ್ರಡ್ ದ ಚೈಲ್ಡ್ ಆರ್ಟಿಸ್ಟ್ ಆದ ಬೆಲೆ ಮಂತನ ಜನ ಅಂಚನೆ ಮಹಾನಟಿ ಸೀಸನ್ 2 ದ ಹೈಯೆಸ್ಟ್ ಬ್ಲಾಕ್ ಪೋಸ್ಟರ್ ಕಂಟೆಸ್ಟೆಂಟ್ ಏರನಕ್ಕೆ ಎನ್ನಕ ನಮ್ಮ ವಂಶಿ ಉಳ್ಳಿರ ನಮ್ಮೊಟ್ಟಿಗೂ ಅರೆನ್ಲೈನ ವೇದಿಕದ ಮಿತ್ತ ಚಾವಡಿಗೆ ಬರ್ಬಲಕ ಭಿನ್ನಪಣ ಮಂತಂದಲ್ಲ ದಯಮಂತದ ಇರು ವೇದಿಕದ ಮಿತ್ತ ಚಾವಡಿ ಡುಪಡು ಎಸ್ ಈ ಕಾರ್ಯಕ್ರಮಕ್ಕೋಸ್ಕರವಾದ ದೂರದ ಬ್ಯಾಂಗ್ಳೂರ್ ದಿತ್ತನಾರು ನಮ್ಮ ವೇದಿಕೆಗೆ ಬೈದರ ಚದುಪನಗ ಅವರ ಜೋರಾದ ತಾಟಿದ ಮಾನಾದಿಗ ಕರೋಡು ಬಂದುಲೆ ಸೊ ಚದುಪನಗ ಅದ್ಭುತವಾದ ಸಿನಿಮಾಡು ಅಭಿನಯ ಮಲ್ತನ ಚಿತ್ರ ಚಾತುರ್ಪುರ ಪೂರ್ಣಿಮಕ್ಕ ವೇದಿಕದ ಮಿತ್ತ ಚಾವಡಿ ಬರಡು ಜಗದೀಶನ ವೈಫ್ ಪೂರ್ಣಿಮಕ್ಕ ಪತ್ನಿ ದಯಮಂತದ ವೇದಿಕದ ಮಿತ್ತ ಚಾವಡಿ ಬರಡು ಬಡಿದಿಯರನ್ನ ಬಹುಶಃ ದಂಡರಾಜನ ಪುತ್ತೂರುಡ್ದು ನಮ್ಮ ಮಂಜೇಶ್ವರದ ಮಣ್ಣಿಗೆ ಬೈದಾರು ಇಂದುಲ ಲಾಗುಡು ಬರ್ಪುಂಡ ಬರ್ಪುಂಡು ಒಂಚೂರು ಬರುಗೆ ಏರಿ ಎಂಚ ಬರ್ಪಿರೋದು ಹಿಂಗೆ ಗೊತ್ತಿಜ್ಜಿ ಖಂಡಿತವಾದಲ್ಲ ಸೊ ಒಂಚ ತುಪ್ಪನ ಕುಡ್ರ ಸೊಲ್ಮೇಲೆ ಚಂದೈತೆ ಮಲ್ತಂದಲ್ಲ ಐತೊಟ್ಟಿಗೆ ಪ್ರಜ್ಞಾಕ ಇರೇಗಲ ಬಾರಿ ಮೋಕಿದ ಎದುಕೊಂಡೊಂದಿಲ್ಲ ರಡ್ಡು ಜನ ಚೂರು ನಡುಕು ಬಲ್ಲೈತಿ ಅಲ್ಪ ಎಲ್ಲಿಯ ಪೀಲಿತ ಒಟ್ಟಿಗೆ ಬೈದೇರು ಬೊಕ್ಕ ಹಂಗಲ್ಲ ಜಗ್ಗ ಮಾಮು ಏಪಲ ಜಿಗ್ಗ ಬಲೆ ಜಗ್ಗ ಜಿಗ್ಗ ಓಕೆ ತುಲೆ ಬಾರಿ ಪೊರ್ಲುದ ಜೋಡಿ ಪುತ್ತೂರದ ರಡ್ಡು ಮುತ್ತುಲು ಬಾಲೆದೊಟ್ಟಿಗೆ ಬೈದೇರು ಅಕ್ಲೆಗೋಸ್ಕರ ಒಂಜಿ ಏನು ಬಾರಿ ರಡ್ಡೇ ಲೈನ್ ಬಂದ್ಬೆ ನಿಗುಲ್ ಮಾತವರ ವಾವ ಅಂದ್ ಬನಡು ಒಂದು ನಿಮಿಷ ಚೇತನ ರೆಡಿ ಯಾನ ಕಡೆ ಕಾರ್ಯಕ್ರಮ ಶುರುವಾನಾಗ ಬಂದಿತ್ತೆ ಚೇತನನ ಶಾಯರಿ ಕೇಂದ್ರ ಮಸ್ತ್ ಪೂರ್ಲು ನನ್ನ ಚದಪ್ಪನಗ ನಿಖಲು ಯಾನ ಕಾರ್ಯಕ್ರಮದ ಆರಂಭದ ಬಂತೆ ನಿಖಲು ಜೋರಾದ ಪನ್ಪರ ಬಂದಿಂದ ಭರವಸೆ ನಮ್ಮ ಮಂಜೇಶ್ವರ ಮನದಕ್ಲೆ ಉಂಡು ಸೊ
ನಮ್ಮ ಚೇತನನ ಶಾಯರಿ ಕೇಂದ್ರ ಒಂಚೂರು ಮಸ್ತ್ ಪೊರ್ಲು ಅನ್ಸದ ಉಪ್ಪನಕ ನಿಖಲ ಶಬ್ದ ಬಂದ್ಪೊಡು ನಿಖಲ್ 6 ಕಾಲಿ ಪಂಡ್ಯಾರಂದು ನಮ್ಮಲ್ಲ ಪಂಡ ಮಾತ್ರ ಕಂಪ್ಲೀಟ್ ಆಪುನು ಅವರ ಜೋರಾದ 6 ಪನ್ನಕ ನಮ್ಮಲ್ಲ ಆ ಅಂದ್ ಬನ್ಕ ಒಂಚೂರು ಜೋರಾದ ವಾವ್ ಅಂದ್ಲ ಬನ್ಕ ರೆಡಿ. ಎಕ್ಸಾಮ್ ಬರೀಲಿಕ್ಕೆ ಬೇಕು ಪೆನ್ನು ಪೇಪರು. ಇತ್ತ ತಲಪಾಡಿ ಅತ್ತು ಇತ್ತ ಕುಡ್ಲ ಮುಟ್ಟಕ್ಕೆ ನೋಡು ದಯಪಂಡ ಮಂಜೇಶ್ವರಡು ರಾತ್ರಿ ಏತಾಂಡಿತ್ತೆ ಅತ್ತು 9 ಗಂಟೆಗ್ಲ ಜನ ಸೇರಿದೆ. ವಾವಾ ಪಣ್ಣ ಯಾವ ಪಣ್ಣ ನಂದ ಜಾಜಿ ಅತ್ತ ಅಕುಲು ಯಾವ ಬನ್ಪೇರು ನಮ್ಮ ಪಾತ್ರನ ಜಾಸ್ತಿ ಅಪ್ಪ ನಕ್ಲೆ ಅವೇ ಐ ಕೊಂಚೂರು ಸ್ಪೀಡ್ ಮಲ್ಪುಡ ನಮ್ಮ ಎಕ್ಸಾಮ್ ಬರೀಲಿಕ್ಕೆ ಬೇಕು ಪೆನ್ನು ಪೇಪರು. ಯಾವ ಮುಗಿದ ಜೊತೆ ಬೋಡು ನಾನೊಂದು ಲೈನ್ ಉಂಡ. ಓಕೆ, ಎಕ್ಸಾಮ್ ಬರೀಲಿಕ್ಕೆ ಬೇಕು ಪೆನ್ನು ಪೇಪರು. ಧನ್ರಾಜ್ ಅಂಡ್ ಪ್ರಜ್ಞಾ ಜೋಡಿ ಸೂಪರು. ಓಕೆ, ಈಗ ಸೂಪರ್ ಆದ ಜೋಡಿಗೆ ನಮ್ಮ ಮಂಜೇಶ್ವರದ ಒಂದು ಸೂಪರ್ ಆದ ಚಪ್ಪಾಳೆ. ಯಾಕಂದ್ರೆ ಸ್ಪೆಷಲ್ ಗೆಸ್ಟ್ ಇಲ್ಲಿದ್ದಾರೆ. ಅಂಚಾದ ಎಲ್ಲ ಬಾಲೆಗೊಂಜು ಮಲ್ಲ ತಾಟಿ ಕೊಡ್ದು ಎಂಗಲ್ಲ ಮಂಜೇಶ್ವರ ಪೀಲಿಗೊಬ್ಬರು 2025 ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಜಿಗ್ಗ ಅಂಕಲ್ ಜಗ್ಗ ಜಿಗ್ಗ ಎಸ್. ಸೊ ವೈಡ್ದು ಮಕ್ಕಳ ಮಾದರಗದ ಮಲ್ಪನೆ ಹಿಡಿದು ನಮ್ಮ ಲೇಸಡು ಪುಣಂಚಿನ ಪಿಲಿತ ಕೂಟದ ಕ್ಲೆಗ್ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆದ ಮಾನಾದಿಗೆ 5 ಒಟ್ಟಿಗೂ ನಮ್ಮ ಕೂಟದಲ್ಲಿರ್ಬಾರ್ದು ಪ್ರೋತ್ಸಾಹಧನ 50,000 ರೂಪಾಯಿ ಪ್ರೋತ್ಸಾಹಧನವನ್ನು ಕೊಡ್ತು ಮಾನಾದಿಗೆ ಮಲ್ಪುಣಂಚಿನ ಪುರ್ತು ನಮ್ಮ ಮಾತಿಲ್ಲ ಸೇರೊಂದ ದಯಮಂತದ ವೇದಿಕೆದ ಮಿತ್ತು ಪುಣಂಚಿನ ಗಣ್ಯ ಅತಿಥಿಲ ಜೊತೆ ಅಪಲಕ ಕೂಟದ ಕ್ಲೆಗ್ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆದ ಮಾನಾದಿಗೆ 5 ಒಟ್ಟಿಗೂ 50,000 ರೂಪಾಯಿ ನಗದು ಪುರಸ್ಕಾರ. ಅಂಚನೆ ಮಾತ ಪಿಲಿತ ಕ್ಲೆಗ್ ಬಂಗಾರದ ಪದಕದ ಅರ್ಪಣೆ ಮಲ್ತೊಂದಿಲ್ಲ ದಯಮಂತದ ಮಾತೆಲ್ಲ ಜೊತೆ ಅಪಲಕ ಭಿನ್ನಪ್ಪನೆ ಮಲ್ತೊಂದಿಲ್ಲ. ಶ್ರೀದೇವಿ ಟೈಗರ್ಸ್ ಪಚ್ಚಲಂಪಾರೆ ಕೂಟದಾಗಲೇ ನಮ್ಮೊಟ್ಟಿಗೂ ನಿತ್ಯ ನಿರಂತರವಾದ ಈ ಕೂಟಕ್ಕೆ ಬಾರಿ ಮಲ್ಲ ಬೆನ್ನೆಲುಬಾದ ಒಂದು ದೇರ ಅಂಚದಪ್ಪನಾಗ ಅಕ್ಲೆಗಳ ಒಂಜಿ ಕೈ ತಾಟಿದ ಆಶೀರ್ವಾದ ಮತ್ತು ಸೇರ್ನಂಚಿನ ಮಾತ ಮಂಜೇಶ್ವರ ಮಣ್ಣದ ಜನಮಂದಿರ ಕುರುಡು ಬಂದ್ಪುಣಂಚಿನ ಭಿನ್ನಪನಿಯಾನ ಮಂತಂದಲೆ ಅವರ ಮಾತು ಸೇರಿದು ಜೋರದ ಕೈ ಚಪ್ಪಲೆ ಬರಲಿ ಎಲ್ಲರ ಕಡೆಯಿಂದ. ಸೊ ಜೋರೇನ ಕೈ ತಾಟಿ ನಿರಂತರದ ಬರಡು ಬಂದಲೆ ನನ್ನ ಕ್ಲಾಪ್ಗೆ GST ಟ್ಯಾಕ್ಸ್ ದಾಲ ಕಟ್ಟೆರೆಜ್ಜಿ ಹತ್ತಂದಾಂಡ ಯಾನ ಪಿರ ಕ್ಲಾಪ್ಗೆ ನಿಕಲ್ KYCನ ಆಧಾರ್ ಅಪ್ಡೇಟ್ ಮಲ್ದಾರ ಅನ್ನಲ್ಲ ಕೇನುಜ್ಜಿ ಕ್ಲಾಪ್ ಫ್ರೀ ಆದ ದಿಕ್ಕುನ ಐಕ್ ನನ್ನ ಗೂಗಲ್ ಪೇ ಫೋನ್ ಪೇ ಮಲ್ಪೊಡು ನಿಜ್ಜಿ ವರ ನಿಕಲ್ ನೀತಿ ನಿರಂತರವಾದ ವರ ಜೋರೇನ ಕೈತಾಟಿ ಮಾತ್ರ ಕೇನೋಡಿ. ಕೂಟದ ಪಾಲ್ಪಡಿತಿನ ಚೇತನ 4ನೇ ಸ್ಪರ್ಧಾರ್ಥಿ ನಮ್ಮ ಶ್ರೀದೇವಿ ಪಚ್ಚಲಂಪಾರೆ ತಂಡಕ್ಕೆ ನಮಕ್ 50,000 ಇನಾಮ್. ಸೊ ಅಂಚನೆ 50,000 ನಮ್ಮ ಪ್ರೋತ್ಸಾಹ ಬಹುಮಾನ ಅಂಚನೆ ನಮಕ್ ಬಂಗಾರದ ಪದಕನ ನಮ್ಮ ವೇದಿಕೆದ ದಂಬುವ ಕಡಕೊರ್ಪನ ಚೇತನ ಪ್ರಯತ್ನ ಮಲ್ತಂದಿಲ್ಲ. ವಿಶೇಷವಾದ ಕೂಟದ ತಂಡದ ಓನರ್ ನಮ್ಮ ದಂಬಭಾಗ ಬತ್ತದ ನಮಕ್ಕೆ ಹಿತೇಶ್. ಓಕೆ, ಸೊ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಇಡೀ ಕೂಟದ ಕ್ಲೇಗೆ ಬೊಕ್ಕೋರೆಂಕಲು ಸೊಲ್ಮೆಸದೆ ಮಲ್ತೊಂದು ಕುದ್ರೊಳ್ಳಿಡು ಕೋಡೆ ಕಿನ್ನಿ ಪಿಲಿಕುಲು ನಲ್ತಿನೇ ನಮ್ಮ ಮಾತ ತೂತ ಇತ್ತ ಧನ್ರಾಜ್ ಬನದುಲ್ಲೇರು ಅರ್ನ ಎಲ್ಲಿಯ ಬಾಲೆ ಪ್ರಸಿದ್ಧಿ ಆರ್ಲ ಪಿಲಿ ನಲಿಪುವರಿಗೆ. ಸೊ ಪ್ರಸಿದ್ಧಿ ಒಂಜಿ 2 ಸ್ಟೆಪ್ ಪಾಡ್ನ ನಮ್ಮ ಮಂಜೇಶ್ವರದ ಪಿಲಿತ ಒಂಜಿ ಕಾರ್ಯಕ್ರಮ ನನಾತು ಪ್ರಸಿದ್ಧಿ ಆಪುಂಡು. ಖಂಡಿತ ಮೊದಲ ಪುದರಿಗೆ ತಕ್ಕ ಪ್ರಸಿದ್ಧಿ ಆಪುನ ಅಂಚಿನೆಟ್ಟು ಉವೇ ಸಂದೇಶ ಇಜ್ಜಿ ದಯಪನ್ನಾಗ ಅರೆನ ಅಮ್ಮೆರ ಧನ್ರಾಜ್ ಆಚಾರ್. ಸೊ ಒಂಚದ ಉಪ್ನಾಗ ಮಧ್ಯಮಾಯಿನ ಹಿಡಿದು ಬಕ್ಕ ಪ್ರಜ್ಞಾಕಲ ಅರ್ನನೆ ಲೈನ್ ಅಪ್ ಡುಲ್ಲಿರು. ಸೊ ಖಂಡಿತ ಮೊದಲ ಪುದರಿಗೆ ತಕ್ಕ ಊರೊರ್ಮೆ ಪ್ರಸಿದ್ಧಿ ಆಪಿರು ಬಂದ್ಪುಣ ವಿಚಾರಣೆ ಪಟ್ಟಂದು ಹೊರ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಪಚ್ಚಲಂಪರದಕ್ಲೆ ಗುರ ಜೋರೇನ ಕೈ ತಾಟಿ ಬರಡು ಬಂದ್ಪುಣಚಿನ ಭಿನ್ನಪನ ಮಂತಂದಲ್ಲೇ ಅಂಚನೆ ಕೂಟದಾಗ ಲಗಪೆರಬಲ್ಲಿ ನಿಕ್ಲು ವೇದಿಕೆ ಉಂತೋಡು ಪಿಲಿತಕ್ಕಲು ವೇದಿಕೆ ಉಂತೋಡು ಇತ್ತೆ ಬಹುಶಃ ಮಹಾನಟಿ ಸೀಸನ್ 2 ಹೈಯೆಸ್ಟ್ ಬ್ಲಾಕ್ ಬಸ್ಟರ್ ಪಂಡ ಪರ್ಫಾರ್ಮರ್ ಆದ ಬಿದೆ ಬತ್ತಿನಾರು ಬಹುಶಃ ಇಡೀ ಕುಡ್ಲದ ಮನ್ನಗೆ ಬಾರಿ ಮಲ್ಲ ಪುಗಾಡ್ತೇನೆ ಕಂದುಕೊರ ನಂಚಿನ ವಂಶಿ ನಮ್ಮೊಟ್ಟು ಗುಲ್ಲೇರು. ಸೊ ಅಂಚದುಪ್ನಾಗ ಮಹಾನಟಿಡ್ ಒಣದ ಎನರ್ಜೆಟಿಕ್ ಕಂಟೆಸ್ಟೆಂಟ್ ಬಂದ್ಬಿಡಂಚಿನ ಪುದರ್ ಪುಗಾಡ್ತೇನೆ ಬಡೇನ ವಂಶಿ ನಮ್ಮೊಟ್ಟು ಗುಪ್ಪೊಡು ನಾಂಡ ಆ ಮಹಾನಟಿಯಲ್ಲಿದ್ದಂಥ ಎನರ್ಜಿ ಕೇವಲ ಅಲ್ಲಿ ಮಾತ್ರ ಅಲ್ಲ. ಸೊ ಮಂಜೇಶ್ವರ ಸಪ್ತಭಾಷೆ ಸಂಗಮ ಭೂಮಿಯಲ್ಲಿ ಕೂಡ ಆ ಎನರ್ಜಿ ನೋಡೋದಕ್ಕೆ ನಾವು ಕೂಡ ಕಾಯ್ತಾ ಇದ್ವಿ. ನಿಮ್ಮ ಎನರ್ಜಿ ಜೊತೆ ಅದಕ್ಕೆ ಒಂಚೂರು ಫೈಟಿಂಗ್ ಕೊರ್ರೆ ಧನ್ರಾಜ್ ಆಚಾರ್ಯಲ್ಲೇರು 6 ಇರ್ನೊಟ್ಟಿಗೂ ನಲಿಪಿರು ಒಂಚೂರು 6 ಮ್ಯಾಚ್ ಮಲ್ಪಲಿ. ಓಕೆ, ಸೊ ಅಂಚದು ಪುನಗ ಸೊ ವಂಶಿ ಉಳ್ಳೇರು ಮಹಾನಟಿ ಸೀಸನ್ 2 ಹೈಯೆಸ್ಟ್ ಅಂಡ್ ಎನರ್ಜೆಟಿಕ್ ಕಂಟೆಸ್ಟೆಂಟ್ ಅಂಚನೆ ಡ್ರಾಮಾ ಜೂನಿಯರ್ ಸೀಸನ್ 2 ವಿನ್ನರ್ ಅಂಚನೆ ಕಿಚ್ಚ ಸುದೀಪ್ ಅರ್ನ ಮೂವಿ ಪೈಲ್ವಾನ್ ಚಿತ್ರದ ಚೈಲ್ಡ್ ಆರ್ಟಿಸ್ಟ್ ಅದು ಪುನರ್ ನಮ್ಮ ಊರಿಗೆ ಒಂಜಿ ಮಲ್ಲ ಪೆರ್ಮೆ ಅಂಚದ ಉಪ್ನಾಗ 2 ಜನ ಸೇರ್ಬೇಕೇಡು ಇತ್ತೆ ಪಿಲಿತ 2 ನಲಿಕೆ ನಮ್ಮ ತುಯ್ಯಾರುಲ್ಲ 2 ಪಿಲಿ ಉಂಡು ನಮ್ಮಡ ರೆಡಿ ಐತೆ ಒಂಜಿ ಪುತ್ತೂರ್ದ ಪಿಲಿ ವಂಶಿ ಆರು ಮಹಾನಟಿ ಆಯ್ತ ಒಟ್ಟಿಗೆ ಎಡ್ಡೆ ಡ್ಯಾನ್ಸರ್ ಆರು ಎಲ್ಲಿ ಪುನಗನೆ ಬೇತೆ ಬೇತೆ ಸ್ಟೇಜ್ ಕಾರ್ಯಕ್ರಮ ಕೊರೊಂದಿತ್ತೇರು ಪ್ರೋಗ್ರಾಮ್ ಪೋಂದಿತ್ತೇರು ಮುಲ್ಪನೆ ಕೋಣಜಡಿ ತಿನ್ನಾರು ಆರು ಎಲ್ಲಿ ಪುನಗಲ್ಲ ಅರ್ನ ಪ್ರೋಗ್ರಾಮ್ಗೆ ನಾನು MC ಅದು ಬೋತಿನ ನೆನಪುಂಡೆಂಗೆ ಅಂಜ ಅದು ವಂಶಿ ರೆಡಿ ಆತಾರೆ 2 ದಾಲ ಕೇನ್ ರೆಜ್ಜಿ ನಿಕಲು ತಾಸೆ ಬಟ್ಟುಂಡ 6 ನಲಿಪೇರು ತಾಸೆ ದಕ್ಲೆಗ್ ಬಾರಿ ಬುರ್ಲುದ ಮಾನಾದಿಗದಿಗದ ನೈಕೋಸ್ಕರ ಒಂಜಿ ಜೋರೇನ ಕೈ ತಾಟಿ ದೊಟ್ಟಗು
ತಾಸದಕ್ಕಲು ಬರಡನ ಎಸ್ ಪ್ರಸಿದ್ಧಿಲ ಅಲ್ಪನೆ ಒಂಜಿ ರಡ್ಡು ಪಂಚೆ ಪಾಡುವೆರು ಎಸ್ ಬರಡು ಕೈತಾಟಿ ಬಿಸಿಲ್ ಗೋಪೆ ಎಸ್ ಒಂಜಿ ಗಲಿಗೆ ದಾದನ ಒಂಜಿ ಕಮ್ಮಿಯ ಒಂದುಂಡು ಎಂಕ ಮೂಲ ದಾದನ ಒಂಜಿ ಕಮ್ಮಿಯ ಒಂದುಂಡು ಐನಿಯನ್ ಫುಲ್ಫಿಲ್ ಮಲ್ಪು ಎತ್ತೆ ದಯಮಂತದ ವೇದಿಕೆಗೆ ಪೃಥ್ವಿ ಅಂಬಾರ್ ಬರಡು ಒಟ್ಟುಗರ್ನ ಸಂಪೂರ್ಣ ತಂಡನ ಮೊಟ್ಟುಕೊಂಡು ದ ಬುಲ್ಡಾಗ್ ಟೀಮ್ ದಟ್ ಇಸ್ ಪೃಥ್ವಿ ಅಂಬಾರ್ ಅಥರ್ವ ಪ್ರಕಾಶ್ ರಾಧೇಶ್ ಅಂಡ್ ಪ್ರಜ್ವಲ್ ಶೆಟ್ಟಿ ಬಂಬ್ರಾನ ಸೊ ದಯಮಂತದ ವೇದಿಕೆ ಬರಬಲಗ ಮೂಲು ಮಾಮು ಅವಳು ಆತ ಸೋಕು ಸೆಪ್ಪು ಮಾಡ್ಲಾಗ ಜಗ್ಗ ಅಂಕಲ್ ಮನಿ ಬಂದ ಕೊಲ್ಲುಂಡವು ಶೋಕ ಬುಜತೆ ಎಸ್ ಸೊ ನಮ್ಮ ತುಳುನಾಡದ ಪೆರ್ಮೆದ ನಾಯಕ ನಟೆ ಬಹುಶಃ ಕನ್ನಡ ಇಂಡಸ್ಟ್ರಿಗೆ ಬೋದು ಮಸ್ತ್ ಫಿಲ್ಮ್ ಮಲ್ತದ ಇತ್ತೆ ಪಿರಾ ಅಪ್ಪೆ ಭಾಷೆ ತುಳು ಭಾಷೆ ಬರ್ತದ ಡೈರೆಕ್ಟರ್ ಆದ ನಿರ್ದೇಶನ ಮಲ್ತೊಂದಿಲ್ಲ ಅವಳ ನಮ್ಮ ಲಂಚುಲಾಲ್ ಸರ್ನ ಪ್ರೊಡಕ್ಷನ್ ಡೇ ಅರ್ನನೇ ಬ್ಯಾನರ್ಡ್ ಸೊ ನಮ್ಮ ಪೃಥ್ವಿ ಅಂಬರ್ ಹೀ ಇಸ್ ಲೈಕ್ ಎಂಚಿನ ಬನ್ ಪೇರು ಆಲ್ ರೌಂಡರ್ ಆರ್ ಎಡ್ಡೆ ನಿರೂಪಕೆ ಎಡ್ಡೆ ಡ್ಯಾನ್ಸರ್ ಎಡ್ಡೆ ಡೈರೆಕ್ಟರ್ ಎಡ್ಡೆ ಸ್ಕ್ರಿಪ್ಟ್ ರೈಟರ್ ಎಡ್ಡೆ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಏತ್ ಮಾತ್ರ ಟ್ಯಾಲೆಂಟ್ ಉಂಟು ಇಂಚಿನ ಟ್ಯಾಲೆಂಟ್ ದ ಪೃಥ್ವಿ ಅಂಬರ್ ನಿಖಲನೇ ಜಿಲ್ಲೆದ ನಿಖಲನೇ ಮಣ್ಣದ ಮಗೆ ಅಂಚಾದ ಅರೆಗೊಂಜಿ ಜೋರೈನ ತಾಟಿ ಕೊರದು ಪೃಥ್ವಿ ಅಂಬರ್ ಮೇರೆಗೆ ನಮ್ಮ ಮಂಜೇಶ್ವರ ಪೀಲಿಗೊಬ್ಬರು 2025 ವೇದಿಕೆಗೆ ನಮ್ಮ ಸ್ವಾಗತ ಪವರ್ ಪ್ಯಾಕ್ ಪರ್ಫಾರ್ಮೆನ್ಸ್ ತೂವಲಿ ನಮಕ್ ಪಿಲಿತ ನಲಿಕೆಡ್ ಪೃಥ್ವಿಯನ್ನ ಎಂಗ್ಲೆ ಗೊತ್ತುಂಡು ಈರು ಏತು ಮಲ್ಲ ಡ್ಯಾನ್ಸರ್ ಬಂಡದ ಸೊ ಅಂಚಾದ ಉಪ್ಪುನಾಗ ಮಾತಾ ಸಂಪೂರ್ಣ ತಂಡದಾಗಲು ಒಟ್ಟಿಗೆ ಸೇರಿದೈತೆ ಪಜ್ಜೆನ ಪಾಡುವೇರು ಅಕಲ್ ಪಜ್ಜೆ ಪಾಡೋಡು ಅಂದ ವರ ಜೋರೈನ ಕೈ ತಾಡಿದ ಆಶೀರ್ವಾದ ಅಂಡ್ 3, 2, 1 ಬಡದಾಟ ಒಂದು ಇರ್ನನೆ ಇಲ್ಲ ಬುಲ್ಡಾಗ್ ಟೀಮ್ ದಯಬಂಡ ಲಂಚ್ ಬಾಯೆಲ್ಲ ಬರಡು ಬಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಉಡಲ್ದಿನ ಸೊಲ್ಮೇಲೆ ಸಂದೈತ ಮಲ್ತೊಂದುಲ್ಲ ಶ್ರೀದೇವಿ ಟೈಗರ್ಸ್ ಪಚ್ಚರಂಬರ್ ತಂಡದ ಹಿನ್ನೆಲೆ ವಾದಕರೆ ಕುಡರ ಉಡಲ್ದಿಂಜನ ಸೊಲ್ಮೇಲು ಇತ್ತೆ ವೇದಿಕೆದ ಮಿತ್ತು ಪುಣಂಚಿನ ನಮ್ಮ ಬಿನ್ನೇರಿಗ ಮಾಣಾದಿಗೆ ಮಲ್ಪುಣಂಚಿನ ಪುರ್ತು ನಮ್ಮ ಮಾತೆಲ್ಲ ಪುರ್ತು ಸೇರಿದ ಬಣ್ಣಗ ಪುರ್ತು ಯಾಪಲ ನಮನ ಕಾಪಜಿ ಪುರ್ತದ ಬೇರೆ ನಮ್ಮ ಇನ್ನಿತ ಕಾರ್ಯಕ್ರಮ ನೋಡಾಪುಂಡು ಅದಕ್ಕೋಸ್ಕರ ಸರಿಯಾಯಿನಂಚಿನ ಪುರ್ತುಡು ಇನ್ನಿತ ಕಾರ್ಯಕ್ರಮ ಕೊಂಚ ಮುಗಿತಲದ ಚುಕ್ಕಿಯನ್ನು ಕೊರ್ಪುಣಂಚಿನ ಸಮಯ ಸಂದರ್ಭ ಅದಕ್ಕೋಸ್ಕರ ದಯಮಂದ ಮಾತೆಲ್ಲ ನಮ್ಮ ಗೊತ್ತು ಸೇರೊಂದುಲ್ಲೇರು ಇತ್ತೆ ಕೂಟದಕ್ಕಲಿಗೆ ಏನು ಸೊಲ್ಮೇಲೆ ಸಂದೈತ ಮಲ್ಪ ನೆಡ್ದು ವೇದಿಕೆ ಪುಣಕ್ಲಿಗೆ ಕೊಂಚ ಮಾನಾದಿಗೆ ಮಲ್ತು ಬಿಡುಕ ಸೊ ನಮ್ಮ ಕಾರ್ಯಕ್ರಮದ ವೇದಿಕೆ ಪುನಃ ನಮ್ಮ ಪೆರ್ಮೆದ ನಾಯಕ ನಟಿ ನಿರ್ದೇಶಕಿ ಪೃಥ್ವಿ ಅಂಬರ್ ಮೇರೆಗೆ ಅಂಕಲ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಈ ಒಂಜೆ ವೇದಿಕೆ ಶಾಲದ ಮಾನಾದಿಗೆ ಐತ ಒಟ್ಟಿಗೆ ಒಂಜೆ ನೆಂಪುದ ಕಾಣಿಕೆ ಐತ ಒಟ್ಟಿಗೆ ಧನ್ರಾಜ್ ಆಚಾರ್ ಯೂಟ್ಯೂಬ್ಡು ನಮ್ಮ ಮಾತಿರ್ಲ ಅರ್ನ ವಿಡಿಯೋಸ್ನು ಪ್ರತಿನಿತ್ಯ ತೂಪ ಐತ ಒಟ್ಟಿಗೆ ಐತೆ ಬಿಗ್ ಬಾಸ್ ಅರ್ನ ಒಂಜಿ ಚಾತುರ್ಪುರ ಮೆರಿತೇರು ಆ್ಯಂಡ್ ವಂಶಿ ನಮ್ಮನೆ ಮಣ್ಣದ ಪೊಣ್ಣು ಆ್ಯಂಡ್ ಇನಿಕಾನಗ ಮಸ್ತ್ ವೇದಿಕೆಡು ಮಲಮಲ್ಲ ಪರ್ಫಾರ್ಮೆನ್ಸ್ ಕೊಡ್ದು ಇನಿ ಅಂಕಲ ಪಿಲಿಗೊಬ್ಬು ಮಂಜೇಶ್ವರದ ಲೇಸರ್ಲ ಪಾಲು ಪಡೆತೇರು ಅರಿಗಳ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ ಎಸ್ ಈ ಕೂಟದ ಪರವಾದ ಪೃಥ್ವಿ ಅಂಬರ್ ಎರಡೇನ ಭಿನ್ನಪನ್ನ ಮಲ್ತೊಂದಿಲ್ಲ ಈ ಒಂದು ಲೇಸದ ಪರವಾದ ಒಂದು ರಡ್ಡು ಪಾತೆರ ಮಾತರಿಗಳ ನಮಸ್ಕಾರ ಭಾರಿ ಖುಷಿ ಅವನುಂಡು ಯಾನ್ಲ ಒಂದೇ ಊರದೆ ಐಲು ದೇವಸ್ಥಾನದ ಕೈತಳ್ಳಿ ಅನ್ನ ಇಲ್ಲಿ ಎಂಕಲ್ನ ಊರುಡು ಈತ್ ಮಲ್ಲ ಕಾರ್ಯಕ್ರಮ ನಿಜವಾದ್ಲ ಭಾರಿ ಖುಷಿ ಮಸ್ತ್ ಖುಷಿ ಅಂಡ್ ಲಂಚುಬಾಯಿ ಅಂಚನೆ ಜಗದೀಶ್ ಅಂಚನೆ ಮಾತಾ ಆಯೋಜಕರು
ಕುಡ್ಲಡಿಂಚಿನ ಕಾರ್ಯಕ್ರಮ ಆಪಿನ ತೂದಿತ್ತೆ ಮುಲ್ಪ ಈತ್ ಮಲ್ಲ ಕಾರ್ಯಕ್ರಮ ಒಂದು ಒಪ್ಪುನು ಅವಲ ಈ ಮನ್ನಡು ನಿಜವಾದ್ಲ ಒಂಜಿ ಬಾರಿ ಖುಷಿತ ವಿಚಾರ. ತುಳುನಾಡು ನಿಜವಾದ್ಲ ತುಳುನಾಡು ಪುಟ್ಟರೆಗೆ ನಮ್ಮ ಮಸ್ತ್ ಪಣ ಮಸ್ತ್ ಪುಣ್ಯ ಮಂದ ಪ್ರಾಯಶಃ ಮೂಲಿತ್ತಿನಕ್ಲೆ ಗೊತ್ತಾವಂದು ಪಿದೈ ಪೋಯಿನಕ್ಲೆಗ್ ಪನ್ಪೆ ಮುಲ್ಪ ಉಪ್ಪುನಾತು ವೈವಿಧ್ಯತೆ ಬೇತ ಒಯ್ಟ್ಲೆಜ್ಜಿ ನಮ್ಮ ಆರಾಧನೆ ಮನ್ಪುನೆಟ್ಲ ವೈವಿಧ್ಯತೆ ನಮ್ಮ ವನಸ್ ಮನ್ಪುನೆಟ್ಲ ವೈವಿಧ್ಯತೆ ನಮ್ಮ ಪ್ರತಿ ಕಲೆಟ್ಲ ಭಯಂಕರ ವೈವಿಧ್ಯತೆ ಬೇತೆ ಜಿಲ್ಲೆಗೆ ಬೇತೆ ಪ್ಲೇಸಿಗೆ ಪೋಂಡ ಅಲ್ಪ ಒಂಜಿ ಪರ್ಬನ್ ಬಾರಿ ಪೋರ್ಲು ಪಂಡ ಒಂದು ಸ್ಪೆಷಾಲಿಟಿ ಪನ್ಪೆರತೆ ನಮ್ಮ ಪ್ರತಿ ಪರ್ಬಲ ಸ್ಪೆಷಾಲಿಟಿ ಬೇತನೇ ಒಂಜಿ ವೈವಿಧ್ಯತೆ ನಮ್ಮ ಊರು ಉಪ್ಪುಣು ಅಂಚಾದ ನಿಜವಾದ್ಲ ನಮ್ಮ ಮಾತಕ್ಕೆಲ್ಲ ಬಾರಿ ಒಂಜಿ ಪುಣ್ಯ ಮಂದ ಈ ಮನ್ನಡು ಪುಟ್ಟರೆ ಅಂಚಾದ ಖುಷಿಯ ಒಂದುಂಡು ಪಿಲಿಗೊಬ್ಬು ನಮ್ಮ ತುಳುವೇರು ನಮ್ಮ ತನನ ಸಂಭ್ರಮಿಸೋನ ಲೆಕ್ಕ ಬೇತ ಏರ್ಲ ಸಂಭ್ರಮಿಸೋಜಾರೆ ಅಂಚಿನ ಒಂಜಿ ಅದ್ಭುತವಾಯಿನ ಸಂಭ್ರಮ ಪಿಲಿಗೊಬ್ಬುಗು ಮುಲ್ಪ ಲಂಚ್ ಬಾಯಿ ಕೊರೊಂದುಲ್ಲೇರು ಅಂಚನೆ ಜಗದೀಶರ್ ಕೊರೊಂದುಲ್ಲೇರು ಮತ್ತಿನಕ್ಲೆ ಮಾತಾಗ್ಲೆಗ್ ಲೆಡ್ಡೆ ಅವಡು ನವರಾತ್ರಿ ಪರ್ಬದ ಶುಭಾಶಯಲು ದೇವರನಿಕ್ಲೆ ಮಾತಾಗ್ಲೆಗ್ ಲೆಡ್ಡೆ ಮನ್ಪಾಡು ಅಂಚನೆ ನಮ್ಮ ಚಿತ್ರತಂಡ ಮೂಲುಂಡು ಆ್ಯಕ್ಚುಲಿ ಪಿಲಿ ಪುರ ನಲ್ಪನ ತೂದೆ ಅನ್ನ ಫಿಲ್ಮ್ ಮರತೇನೆ ಬುಲ್ಡಾಗ್ ಈ ಚಿತ್ರದ ಫಸ್ಟ್ ಶೆಡ್ಯೂಲ್ ಮುಗೀತದ ಬತ್ತ ಎಂಕಲ್ ಬೆಂಗಳೂರು ಬಾರಿ ಪೊರ್ಲುದು ಮೂಡುದು ಬೈದನು ಲಂಚುಲಾಲ್ ನಿಜವಾದ್ಲ ಅರ್ನ 4ನೇ ಸಿನಿಮಾ ತುಳು ಸಿನಿಮಾಗೊಂಜಿ ಮಲ್ಲ ಪಂಡ ಮಲ್ಲ ಕೊಡುಗೆ ಮೇರ್ ಲಂಚುಬಾಯಿ ನಿಜವಾದ್ಲ ಅಂಚಿನ ಅದ್ಭುತವಾಯಿನ ನಿರ್ಮಾಪಕರು ನನಲಾತ್ ಎಡೆಡ್ಡ ಸಿನಿಮಾ ಮೇರು ಮನ್ಪುನೇಟ್ ಉಲ್ಲೇರು ಅರೆಗ ಆ ದೇವೇರು ಯಾಪಲ ಶಕ್ತಿ ಕೊಡು ಬಂದ ನಾಶಯ ಬುಲ್ಡಾಗ್ ಆಯ್ನತ್ ಬೇಗ ಬರು ನಮ್ಮ ಚಿತ್ರದ 3 ಜನ ನಾಯಕ ನಟರು ಪ್ರಜ್ವಲ್ ಶೆಟ್ಟಿ ಅಥರ್ವ ಅಂಚನೆ ರಾಧೇಶ್ ಕುಡೋರಿ ನಾಯಕ ಬ್ಯಾಂಗ್ಳೂರ್ಲೇರು ಅಂಚಾದ ಸಿನಿಮಾ ರಿಲೀಸ್ ಆನಾಗದ ಇದ್ದಿದ್ದು ಮಾತಕಲ ಸಪೋರ್ಟ್ ನಮ್ಮ ತಂಡದ ಮಿತ್ತುಪ್ಪಾಡು. ಥ್ಯಾಂಕ್ ಯು 2014 ಬರ್ಕೆ ಸಿನಿಮಾದ ಮೂಲಕ ತುಳು ಚಿತ್ರರಂಗಗಾರ ಪಾದಾರ್ಪಣೆ ಮಲ್ತೀನಿ ಐದು ಬೊಕ್ಕ ಬ್ಲಾಕ್ ಬ್ಲಸ್ಟರ್ ನಮ್ಮ ಪಿಲಿಬೈಲ್ ಯಮುನಕ್ಕ ಒಂದು ಮಾತು ಆಯ್ ಬೊಕ್ಕ ಕನ್ನಡ ಇಂಡಸ್ಟ್ರಿಗೆ ಬೋಯರು ಅಲ್ಪ ದಿಯಾ ಇತ್ತೆಲ್ಲ ನಮ್ಮ ಇಡೀ ಕನ್ನಡದ ಒಂಜಿ ಚಿತ್ರರಂಗಡು ಒಂಜಿ ಹೊಸ ದೇಕಿನ ಕೊರನಂಚಿನ ಸಿನಿಮಾ ಬಹುಶಃ ಪೃಥ್ವಿ ಅಂಬರ್ಗೆ ಇಡೀ ಕನ್ನಡ ಇಂಡಸ್ಟ್ರಿಗೆ ಒಂಜಿ ಮಲ್ಲ ಪುದರ್ಲ ಕೊರನಂಚಿನ ಸಿನಿಮಾ 2014 ಪಂಡ ಇತ್ತೆ 11 ವರ್ಷದ ಬೊಕ್ಕ 2025 ಪಿರ ನಮ್ಮ ತುಳು ಇಂಡಸ್ಟ್ರಿಗೆ ಬರಂದುಲ್ಲೇರೆ ನಿರ್ದೇಶನದ ಒಟ್ಟಿಗೆ ಅಂಚಾದಾರೆಗೆ ನಮ್ಮ ಒಂಜಿ ಮಾತಿರ್ಲ ಮಲ್ಲ ತಾಟಿ ಕೊಡ್ದು ನಮ್ಮ ಭಾಷೆದ ಮಿತ್ತು ಬೊಕ್ಕರ ಮೋಕೆದಿದ್ದು ತುಳು ಟು ಡೈರೆಕ್ಷನ್ ಮಲ್ತೊಂದುಲ್ಲೇರೆ ಐಕಾಸ್ಕರರಿಗೆ ಅನ್ನ ಬೊಕ್ಕರ ಸುಲ್ಮೆಸಂದ ಮಲ್ತೊಂದುಲ್ಲೆ ಇತ್ತೆ ಎಂಕಲ್ನ ಪುತ್ತೂರ್ದ ಮುತ್ತು ಧನರಾಜ್ ಆಚಾರ್ ನಿಮ್ಮ 2 ಮುತ್ತಿನ ಮಾತುಗಳು. ಓಂ ಶ್ರೀ ಪುತ್ತೂರು ಮಹಾಲಿಂಗೇಶ್ವರಾಯ ನಮಃ. ಮಾತೇರಿಗ್ಲ ನಮಸ್ಕಾರ. ಭಾರಿ ಖುಷಿ ಅಂಡ್ ಈ ಒಂಜಿ ಮಂಜೇಶ್ವರ ಬರ್ಪಣೆ ಅನ್ನೊಂಜಿ 2-3 ಸಲ ಬೈದಿತ್ತೆ ಅಂಡ ಇನ್ನೀಗ ಎಷ್ಟಾದ ಬೈದೆ ಹೆಂಗೆ ಮಸ್ತ್ ಖುಷಿ ಒಂದುಂಡು ನಮ್ಮ ಮೀಡಿಯಾ ಜಗದೀಶ್ ಅಣ್ಣೆ ಬೊಕ ಲಂಚು ಬಾಯ್ ಮೇರೆಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಇಂಚಿನ ಒಂಜಿ ಮಲ್ಲ ಪ್ರೋಗ್ರಾಮ್ಗೆ ಏನನ್ನು ಇನ್ವೈಟ್ ಮಾಡ್ತೀನಕ್ಕೆ ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲು ತೂನಾಗನೆ ಗೊತ್ತಾಪಂಡು ಹೆಚ್ಚು ಜನ ಸೇರ್ದಾರು ಐಟೆ ಗೊತ್ತಾಪಂಡು ಜಗದೀಶ್ ಅಣ್ಣೆ ಬಂಡೇರು ಬಲೆ ನಮ್ಮ ಊರಿಗೂ ಬಿಗ್ ಬಾಸ್ ಡಿಪ್ನಾಗ ಮಸ್ತ್ ಸಪೋರ್ಟ್ ಬಂತಿದ್ದೇರು ನಮ್ಮ ಜನಕ್ಕಲು ಪಾತಿರ್ಲೆ ಬಲೆ ಅಂದ ಮಸ್ತ್ ಮೋಕೆ ತಪ್ಪದರು ಮಹಾಲಿಂಗೇಶ್ವರ ದೇವ್ರನ್ನ ಆಶೀರ್ವಾದ ದೈವ ದೇವರನ್ನ ಅನುಗ್ರಹ ನಿಕ್ಲೆನ ಮಾತಿರ್ನಲ್ಲ ಪ್ರೀತಿ ಮೋಕೆಡು ನಾನು ಬಿಗ್ ಬಾಸ್ಗೆ ಹೋದು ಇಡೇ ಮುಲ್ಪ ಈತ ಮಲ್ಲ ಸ್ಟೇಜ್ ನಾನು ನಿಕ್ಲೆನೆದುರು ಪಾತಿರ್ನ ಒಂಜಿ ಅವಕಾಶ ಇದಕ್ಕೆ ನಾನು ಎನ್ನ ಭಾಗ್ಯ ಅಂದ ನೆನ್ತೊನ್ಬೆ ನಿಕ್ಲೆನೆದುರು ಈ ಮಟ್ಟದ ನಾನು ಬತ್ತದ ಪಾತಿರ್ನಿಕ್ಕೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಒಂದುಂಡು ಐತೊಟ್ಟಿಗೆ ಎನ್ನ ಫ್ಯಾಮಿಲಿ ಲಾಗಡ್ ತಗೊಂದಿಪ್ಪರು ಎನ್ನ ಬೊಡೆದಿ ಎನ್ನ ಮಗಲ್ ಪ್ರಸಿದ್ಧಿ ಉಳ್ಳಲ್ಲ ಐತೊಟ್ಟಿಗೆ ಜಗ್ಗ ಚಿಕ್ಕ ಉಳ್ಳೇರು ಎನ್ನ ಮೆಗ್ಗಿ ಅಭಿ ಉಳ್ಳಿ ಮಾತೆಲ್ಲ ಬೈದೇರು ಅಕ್ಲೆ ಎನ್ನ ಕಡೆರ್ದಿ ಅನ್ನಿಕ್ಲೆಗೆ ಮಾತೆರ್ಗಿಲ್ಲ ನಮಸ್ಕಾರ ತೆರಿಪಾವೆ ಪಿಲಿನಲಿಕೆ ಪಿಲಿಗೊಬ್ಬು ಪನ್ಪುನ ಒಂಜಿ ಮಂಜೇಶ್ವರದ ಪಿಲಿಗೊಬ್ಬು ಈ ಕಾರ್ಯಕ್ರಮಕ್ಕೆ ಅರ್ಧ ಲಂಚುಬಾಯಿ ಬೊಕ್ಕ ಜಗದೀಶ್ ಅನ್ನೆ ಸೇರ್ನಾಗನೆ ಗೆಂದುದುಂಡು ಐತೊಟ್ಟಿಗೆ ಮುಲ್ಪ ನಿರೂಪಣೆ ಮನ್ಪುನ ಸ್ಟೈಲ್ ತುನಗ ಅವನ ಅನಾಥಿಗೆ ಗೆಂದುದುಂಡು ಐತೊಟ್ಟಿಗೆ ತೀರ್ಪುಗಾರರು ಮನ್ಪುನ ಒಂಜಿ ಪ್ರತಿಯೊಂಜಿ ಪಾತೆರ ತೂನಗಾಂಡು ಇಂದು ಖಾಲಿ ಪಿಲಿಗೊಬ್ಬು ಅತ್ತು ಇಂದು ಪಿಲಿಗೊಬ್ಬುದ ಶಿಕ್ಷಣ ಅಂದು ಆತ ಶೋಕದ ಸಂಪ್ರದಾಯಬದ್ಧ ಐನಾಂಚಿನ ಒಂಜಿ ಪಿಲಿಗೊಬ್ಬು ಕಾರ್ಯಕ್ರಮಕ್ಕೆ ಮಸ್ತ್ ಖುಷಿ ಆಗ್ಬಿಡು ಇನಿ ಅಂಬಿಕಾ ಮೇಡಮ್ ಬೈದೇರು ಐತೊಟ್ಟಿಗೆ ತಾರಮ್ಮ ಬತ್ತದೇರು ಪರವೂರದ ಬಿನ್ನೇರು ಬತ್ತದ ನಮ್ಮ ಈ ಪಿಲಿಗೊಬ್ಬುದ ಶ್ರೀಮಂತಿಗೆಯನ್ನು ತೂವೊಂದು ಪೋಂದುಲ್ಲೇರು ಪನ್ಪುನ ಒಂಜಿ ಈ ಒಂಜಿ ಮಲ್ಲ ಕಾರ್ಯಕ್ರಮ ಮಂತನ ಈ ನಮ್ಮ ಮೀಡಿಯಾ ಬೊಕ್ಕ ಲಂಚು ಬಾಯ್ ಮಕ್ಳಿಗೆ ಸಾವಿರ ಸೊಲ್ಮೇಲು ಸಂದಾಬೆ
ಆರು ಮಾತಾದಿಗೆಡ್ಲ ಒಂಜಿ ಕನ್ನಡದ ಒಂದು ಗಾದೆ ಉಂಡು ಆಡು ಮುಟ್ಟದ ಸೊಪ್ಪಿಲ್ಲ ಅಂದ್ ಆರು ಪ್ರೋತ್ಸಾಹ ಕೊರಂದನ ಒವ್ವೇ ಒಂಜಿ ಜಾಗ ಇಜ್ಜಿ ಮಾತ ಕಡೆಟ್ಲ ಆರ್ನ ಒಂಜಿ ಪ್ರೋತ್ಸಾಹ ಇಪ್ಪುಂಡೆ ಒವ್ವೇ ಒಂಜಿ ಕೊಡೆ ಎನ್ನ ಮಗಲಿ ಕಿನ್ನಿ ಪಿಲಿ ಪಾಡ್ಯಲ್ ಕುದ್ರೋಳಿಡ್ ಅಲ್ಪಲ ಆರ್ನ ಪ್ರೋತ್ಸಾಹ ಇತ್ತಂಡು ಐತೊಟ್ಟಿಗೆ ಸಿನಿಮಾ ತಂಡ ಹೊಸ ಬೇರೆ ರಂಡಲ್ ಬರ್ತದೆ ಸಿನಿಮಾ ಮನ್ಪೇರು ಬಂದಾಗ ಅಲ್ಪಲ ಲಂಚ್ ಬಾಯ್ ಇಪ್ಪೇರು ಮಾತ ಕಡೆಟ್ಲ ಆರ್ ಇಪ್ಪೇರು ಈತೆ ರೀಸೆಂಟ್ ಅದು ನನ್ನ ನೆಕ್ಸ್ಟ್ ಜನವರಿ ರಿಲೀಸ್ ಆಪನ ಕಟ್ಟೆಮಾರ್ ರಕ್ಷಿತ್ ಗಾಣಿಗ ಆರ್ ನನ್ನ ಫ್ರೆಂಡ್ ಭಯಂಕರ ಟ್ಯಾಲೆಂಟೆಡ್ ಆರಿಗೊಂಜಿ ಪ್ರೋತ್ಸಾಹ ಕೊಡ್ಬೇರು ಐತೊಟ್ಟಿಗೆ ನಮ್ಮ ಪ್ರತಿಯಂಬರ್ ಸರ್ಲ ಬೊಕ್ಕ ಪ್ರಜ್ವಲ್ ರಾಧೇಶ್ ಅಥರ್ವ ಮುಕ್ಲ ಎಂಗ್ನ ಫ್ರೆಂಡ್ಸ್ ಎನ್ನ ಫ್ರೆಂಡ್ಸ್ ನಕ್ಲೆಗ್ ಒಂಜಿ ಸಿನಿಮಾದ ಅವಕಾಶ ಕೊರ್ಪುನೆ ಸ್ಥಳೀಯ ಕಲಾವಿದರನ್ನು ಗುರುತಿಸಾದು ಅಕ್ಲೆಗೆ ಒಂಜಿ ಅವಕಾಶ ಕೊರ್ಪು ನಾವು ಅವು ಒಂಜಿ ಮಲ್ಲ ಗುಣ ಅಕ್ಲೆ ಹೃದಯದ ಶ್ರೀಮಂತಿಕೆ ಉಂಡು ಆ ಶ್ರೀಮಂತಿಕೆಗೆ ನಾನು ರೆಸ್ಪೆಕ್ಟ್ ಮನ್ಪೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ಈ ಒಂಜಿ ವೇದಿಕೆ ಉಂತೊಂದು ಪಾತೆರ ಅವಕಾಶ ಮಂತ್ ಕೊರ್ನ ಮಾತೆರೆಗ್ಲ ಎನ್ನ ಉಡಲ್ದಿಜ್ಜಿ ಸೊಲ್ಮೇಲು ಎಕರ್ದಿಂಚ ಕಾತಿರೊಂದಿಲ್ಲ ಏತ ಮುಗಿಪಾಬೆ ಅಂತ ಅಂಚತ್ತಿ ಅವತ್ತು ಇಡಬಲ್ಲೆ ದಂಡಾಜ್ ಬಾಯ್ ಈರು ಬಾರಿ ಶೋಕುಡು ತುಳುಟ್ಟು ಪಾತೇರಿಯರು ಆಂಡ ದಾಯ್ತ ಮಲ್ಪುಣೆ ಎಂಕಲ್ಲ ಮಂಜೇಶ್ವರ ದಕ್ಲೆಗೆ 5 ಗಂಟೆ ಹಿಡ್ದಿಂಚ ತಾಟಿದ ಬೊಟ್ಟು ಬಚ್ಚಿದ್ ಬೋತನು ನನ್ನ 12 ಗಂಟೆಗೆ ಸೀದಾ ಇಲ್ಲಡೆ ಪೋಪುಣೆ ಎಂಕಲು ಎಂಕಲ್ಲ ಪುತ್ತೂರು ದಕ್ಲ ಒಂಜಿ ತುಳು ಕೇಂದ್ರ ಏತು ಪೊರ್ಲತೆ ಅಂಚದ ಎಂಕಲ್ಲ ಪುತ್ತೂರ್ದ ಮುತ್ತು ಗೊಂಜಿ ತಾಟಿ ಕೊರ್ಪಾರ ನಿಕ್ಲು ಅಕೇರಿ ಗೊರ ಥ್ಯಾಂಕ್ ಯು ಲವ್ ಯು ಆಲ್ ಮಂಜೇಶ್ವರ ಥ್ಯಾಂಕ್ ಯು ಸೋ ಮಚ್ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಂತಿಪ್ಪೇರು ದಯಪಂಡ ನಮ್ಮ ಮೋಕೆ ಮಂತಿತ್ತೀರಿ ಆಲ್ರೆಡಿ ಮೋಕೆ ದೋಚ್ಬೋದಿಲ್ಲ ಸಬ್ಸ್ಕ್ರೈಬ್ ಮಂತಿಪ್ಪೇರು ಅಂದ್ ಆಂಡಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಫಾಲೋ ಮನ್ಪುಲೆ ಥ್ಯಾಂಕ್ ಯು ಬೊಕ್ಕರ ಸಲ್ಮೇಲು ನಮ್ಮ ಇಡೀ ತಂಡದಕ್ಲೆಗೂ ಎಂಕಲ ವಂಶಿ ಅರೆಗ್ಲೆ ಎಂಕಲು ಧನ್ಯವಾದ ಪನಂದುಲ್ಲ ಶೋ ಕೊಡು ಪೀಲಿ ನಲ್ದೇರು ಬೊಕ್ಕ ಎಂಕಲ ಪ್ರಸಿದ್ಧಿ ಎಲ್ಲಿ ಬಾಲ್ಯಗೆ ಎಂಕಲು ಬೊಕ್ಕರ ಸೊಲ್ಮೆ ಸಂದ ಎಮಲ್ತಂದುಲ್ಲ ಬಾವೇರು ಬತ್ತೇರು ಮಾಮು ಬತ್ತೇರು ಮಾತೆಲ್ಲ ಬತ್ತಾಂಡು ಅಣ್ಣ ನಾನೊಂಜಿ 2-3 ಟೀಮ್ ಬರ್ರೆ ಬಾಕಿ ಉಂಡು ನಿಖಲ್ ಮಾತ ಕಾತೊಂದುಲ್ಲಾರು ಅಂಚದುಪ್ನಾಗ ವೇದಿಕದ ಮಿತ ಚೌಡಿ ಒಳಗ ನಂಚಿನ ವಿನ್ಯರಿಗೂ ಜಯ ಪಾತೆರಡು ಸೊಲ್ಮೇಲೆ ಸಂದೇತ ಮಲ್ತಿದ್ದು ನಡೆದಿಕ್ಕಲ್ಲ ಗಣ ಉಪಸ್ಥಿತಿ ವೇದಿಕದ ದುಂಬು ಪುಣಂಚನ ಆಸನಡು ಸ್ವೀಕಾರ ಮಲ್ಪುಡು ಪುಣಂಚನ ವಿಚಾರಣ ಪಟ್ಟೊಂದು ಕಾರ್ಯಕ್ರಮ ದುಮ್ಮುಕೊನ ಒಂದಿಲ್ಲ ನನ್ನ ದುಮ್ಮುಗುಣಿಕಲು ವೇದಿಕೆ ಹಿಡ್ದಾಗ ಪೊಲ್ಲಿ ಅಂಚನೆ ನಮ್ಮ ಕೂಟದ ಕಲೆಗಳ ವೇದಿಕೆ ಹಿಡ್ದಾಗ ಪುಣಂಚನ ಪುರ್ತು ನಮ್ಮ ಕಾತೊಂದಿಲ್ಲ ಏತು ಪೊರ್ಲುಡು ನಿಕಲ ಆಗಮನಾತನ ಆತೆ ಪೊರ್ಲುದ ನಿರ್ಗಮನಗ ನಮ್ಮ ಮಾತ ಸಾಕ್ಷಿ ಅವಡು ಐಕೋಸ್ಕರ ನಿಕಲ ಪುರ್ತು ಶುರುವ ಒಂದುಂಡು ತಾಸೆ ಡೋಲು ಬರಡು Yes.
ಅಂಜನೆಯಾನ ವೇದಿಕದ ಮಿತ್ರ ಚಾವಡಿಗೆ ದುಕೊಂಡೊಂದುಲ್ಲೆ ಇತ್ತ ವೇದಿಕದ ಮಿತ್ರ ಚಾವಡಿಗೂ ಎಸ್ ಖಂಡಿತ ಮೊದಲ ಯಾನ ಇತ್ತೆ ಪಾತಿರು ನಂಚಿನ ಪಾತಿರೋಡು ದಂಡ ಲಂಚ್ ಬಾಯ್ ಎನ್ನೊಟ್ಟು ಕುಂತೋಡು ಒಂಚೂರು ಇಂಚು ಬರೋಡಿರು ದಾಯಕಿಂದ ಬಂದಾಗ ಲಂಚ್ ಬಾಯ್ ಎಂಡ್ ಆಲ್ರೆಡಿ ಬಂಡೇರು ನೇನು ಮಸ್ತ್ ನಮ್ಮ ವಿಶ್ಲೇಷಣೆ ಕೊರಪುನ ಬುರ್ಚಿ ನಮ್ಮ ಮಲ್ಪುಣಂಚಿನ ಸಹಾಯ ಆಯ್ನಾತ್ ನಮ್ಮ ಸೈಲೆಂಟ್ ಅದು ಮಲ್ಪುಗಾಂದ್ ಬಂದ್ಪುಣೇನು ಎಂಡ್ ಆಲ್ರೆಡಿ ಬಂಡೇರು ಆಂಡ ಈತ್ ಸಾರ ಜನಕುಲು ಸೇರ್ನೆ ಹಿಡಿದ ಬೊಕ್ಕ ನಮ್ಮ ಮಲ್ಪುಣಂಚಿನ ಸೇವೆನು ನಮ್ಮ ಜನಕುಲಿಗೆ ಪರಿಚಯ ಮಂತದ ತೋಜಾದ ಕುರಿ ಅಂದನ ಖಂಡಿತ ಮೊದಲ ನಮ್ಮ ಬಗ್ಗೆ ಉಪ್ಪುಣಂಚಿನ ಒಂಜಾತ ಯೋಚನೆಲ್ಲ ಬದಲಾಪುಂಡು ಲಂಚ್ ಬಾಯ್ ದಾಯ ಪನ್ನಾಗ ಇನ್ನಿತಿ ಒಂಜಿ ಪುರ್ಲ ಕಂಠದಲ್ಲಿ ಹೆಸರು ನಮಗೂ ಗೊತ್ತುಂಡು ಲಂಚ್ ಬಾಯ್ ದಾಯ ಆತ ಗೋಲ್ಡ್ ಪಾಡುವೇರು ಲಂಚ್ ಬಾಯ್ ದಾಯ ಈ ಫಿಲಿಪ್ ಗೊಬ್ಬುಗೂ ಈತ ಮಲ್ಲ ಮನಸ್ಸನ್ನು ಕೊರಿಯರು ಬಂದ್ಬುಣೇಕ್ ಒಂಜಾತ ಪ್ರಶ್ನೆಗೆ ಉತ್ತರ ನಮ್ಮ ಕೊರಡಾಪುಂಡು ಅನ್ನ ಖಂಡಿತ ಮೊದಲ ಐಕ್ ಒಂಜಿ ಉತ್ತರ ಕೊರ್ಕ ಇನ್ನಿತಲ್ಲಿ ಹೆಸರು ಅಂಡ ಹಿಡಿದು ದುಂಬು ಇನ್ನಿತ ಒಂಜಿ ವಿಚಾರಣೆಗೆ ಮಾತ್ರೆಗಳು ಗೊತ್ತುಪ್ಪು ಹೊಸಂಗಡಿದ ಪರಿಸರಡು ಒಂಚಿ ವ್ಯಕ್ತಿ ಲಾಟ್ರಿ ಮಾರೊಂದು ಪೇರು ಸಂಗಡದ ಪರಿಸರಡು ಒಂಚಿ ವ್ಯಕ್ತಿ ಲಾಟ್ರಿ ಮಾರೊಂದು ಪೇರು ಆಂಡ ಅರ್ನ ಜೀವನೋಪಾಯಕ್ಕೋಸ್ಕರ ಒಂಜಿ ವೃತ್ತಿನ ಮಲ್ತೊಂದು ಪೇರು ಆಂಡ ಅರ್ನ ಜೀವನೋಪಾಯಕ್ಕೋಸ್ಕರ ಒಂಜಿ ವೃತ್ತಿ ಮಲ್ಪಡುಂದನ ಮನುಷ್ಯಗ ಅಂಗಾಂಗ ಸರಿ ಬೋಡಾಪುಣಿಗೆ ಅಂಚನ ಅಂಗಂಗನೆ ಅಂಗವೈಕಲ್ಯ ಆದಿತ್ತನ ಅಂಗವಿಕಲರಾದಿತ್ತನ ಖಂಡಿತ ಮೊದಲ ಅಕಲು ದೇವೇರನ ಜೋಕುಲೊಂದು ಪನ್ಪ ಅಂಚಿನ ದೇವೇರನ ಜೋಕುಲಿಗೆ ದೇವೇರನ ಸಹಾಯ ಯಾಪಲ ನಿತ್ಯ ನಿರಂತರವಾದ ಪುಣ್ಣಿಗೆ ಆಂಡ ಖಂಡಿತ ಮೊದಲ ಆ ವ್ಯಕ್ತಿಗೆ ದೇವೇರದ ಒಳ್ಳೆದು ಬತ್ತಿನಾರು ಏರನ್ನಕ್ಕೆ ಎನ್ನಾಗ ನಮ್ಮ ಲಂಚುಲಾಲ್ KS ದಾಯಕಂದು ಪನ್ಪೆ ಬಹುಶಃ ರೋಹಿತ್ ಪನ್ಪುಣಂಚಿನ ಒಂಜಿ ವ್ಯಕ್ತಿನ ವಿಡಿಯೋ ವೈರಲ್ ಆದಿತ್ತು ಒಂಜಿ ವಿಡಿಯೋ ಬತ್ತಿತ್ತು ಆ ವಿಡಿಯೋ ಬರ್ಪುಣಂಚಿನ ಬರ್ತುಡು ಆ ವಿಡಿಯೋನ ಎಂಕಲ ಒಂಜಿ ವ್ಯಕ್ತಿ ಲಂಚುಲಾಲ್ KSಗೆ ತೋಜಾಯರು ಹುಷಾರ್ ಬಂಡೇರು ಈ ವಿಡಿಯೋ ಪುಣಂಚಿನ ವ್ಯಕ್ತಿ ತನ್ನ ಬದುಕನ ನಡಪಾಯರೋಸ್ಕರ ಲಾಟ್ರಿ ಮಾರೊಂದುಲ್ಲೇರು ಆಂಡ ಆ ಲಾಟ್ರಿ ಮಾರೋಡು ಅಂಡ ಒಂಚೇ ಜಾಗಿಡುಂದು ಲಾಟ್ರಿ ಮಾರನ ಜನಕಲ ಲಾಟ್ರಿ ಎದನ್ನು ಜೇರು ಅರೆಗೋಸ್ಕರ ಒಂಚಿ ಊರೂರು ಬೋದು ಒಂಜಾತ ಜನಕ್ಕಲು ಸೇರು ನಲ್ಪ ತಂದಾನ ಒಂಜಾತ ದೇವಸ್ಥಾನದಲ್ಪ ಲಾಟ್ರಿನ ಮಾರಿ ಅಂದಂಡ ಆ ವ್ಯಕ್ತಿಗೆ ಐಡ್ದ ಆಪುಣಂಚಿನ ಒಂಜಿ ಕಿಂಚಿತ್ ಸಾಕಾರಡ ಜೀವನ ದೆಪ್ಪೊಲಿ ಬಂದ್ಪುಣಂಚಿನ ಒಂಚಿ ಧೈರ್ಯ ಎತ್ತನು ಆಂಡ ಅವು ಲಂಚುಲಾಲ್ ಸರ್ನ ಕೆಬಿಕ್ ಬೂರಿ ಕೂಡಲೇ ಆರು ಬಂಡೇರು ಆ ವ್ಯಕ್ತಿಗೆ 4 ಊರು ತಿರುಗೋಡು ಅಂದ ಖಂಡಿತ ಮೊದಲ ನಮಕ್ ದೈಹಿಕವಾದ ಪೋಯರಾಯ್ಜಿಲ್ಲ ಕೃತಕವಾದ ಪೋವಲಿಗೆ ಎಂಚಂದಕ್ಕೆ ಎನ್ನಾಗ ಒಂಚಿ ಮೋಟಾರ್ ವೆಹಿಕಲ್ನ ಬಾರಿ ಪೊರ್ಲುಡು ಕೊಡುಗೆನ ಕೊರ್ಪುನ ಮುಖೇನ ಆ ವ್ಯಕ್ತಿದ ಜೀವನೋಪಾಯಗ ಬಾರಿ ಮಲ್ಲ ಒಂಜಿ ಅಡಿಪಾಯನ ಪಾಡೊಂದುಲ್ಲೇರು ಅಂಚದುಪ್ನಾಗ ಆ ವ್ಯಕ್ತಿನೇನು ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ದಟ್ ಈಸ್ ರೋಹಿತ್ ಹೊಸಂಗಡಿ ದೇಮಂತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರ್ಪುಲ್ಲಕ ಆ ವೇದಿಕೆದ ಮಿತ್ತ ಚಾವಡಿ ಬರ್ಪುನ ಬರ್ತುಡು ಒಂಜಿ ಸ್ಪೆಷಲ್ ವಿಟಿ ಉಂಡು ಆ ವಿಟಿನ ನಮ್ಮ ತೂದು ಬರ್ಪುನ ಅಂಚಿನ ಬರ್ತು ಅದಕ್ಕೋಸ್ಕರ ಕ್ಯಾನ್ ವಿ ಹ್ಯಾವ್ ದ ವಿಟಿ ಪ್ಲೀಸ್ ದಯಮಂತದ ಆದರ್ಶ್ BM ಪಂಚಾಯತ್ ಮೆಂಬರ್ ಜಿಲ್ಲಾ ಗ್ರಾಮ ಪಂಚಾಯತ್ ಮೆಂಬರ್ ಆರ್ಲ ವೇದಿಕೆದ ಮಿತ್ತುಪ್ಪುಡು ಆದರ್ಶ್ BM ದಯವಿಟ್ಟು ಅವರು ಕೂಡ ವೇದಿಕೆ ಮೇಲಿರಬೇಕು ಆದರ್ಶ್ BM ಅವರು ವಾಲ್ಯೂಮ್ വീട്ടിൽ നിങ്ങളിലേക്ക് തൂവലി അർണ ജീവന ഇഞ്ച നടപ്പുണ്ടു നേടുന്ന തുമ്പി ജീവന ഇഞ്ച നടത്തുന്നിത്തുന്നത് ಗೂಡದ ಅಂಗಡಿ ತನ್ನ ಲಾಟ್ರಿದ ವೃತ್ತಿನ ಮಲ್ತೊಂದಿತ್ತೇರು ಖಂಡಿತ ಮೊದಲ ತನ್ನ ಜೀವನಗಾದ ಏರ್ನ ಕೈಕಾಲದಡಿಯಲ್ಲ ನಮ್ಮ ನಟ್ಟೊಂದು ಪೋತಿದ್ದೀರು ಆಂಡ 6 ಕಾಲಿ ದೇವೇರಡ ಮಾತ್ರ ನಟ್ಟೀರು ದೇವೇರೆ ಎನ್ನ ಜೀವನಗಿರೊಂಜಿ ದಿನಾನ್ಲ ಕಣ್ಣು ಬುಲಾಯರ ಬನ್ಪುಣಂಚಿನ ವಿಚಾರಣ ದೇವೇರಡ ನಟ್ಟೀರು ಖಂಡಿತ ಮೊದಲ ದೇವೇರೊಂಜಿ ದಿನ ಕಣ್ಣು ಬುಲಾವೇರು ಬನ್ಪುಣೇಕು ಇದು ವೇದಿಕೆ ಸಾಕ್ಷಿಯಾದುಂಡು ಅರೆಗೆ ದೈಹಿಕವಾದ ತನ್ನಲ್ಲ ಕೃತಕವಾದ ಅರೆಗೆ ಬಾರಿ ಪುರ್ಲುದ ನೆರವನ್ನು ಮಲ್ದಿರು ಮೋಟಾರ್ ವೆಹಿಕಲ್ನ ಕೊರ್ಪುನ ಮುಖೇನ ಅಂಚ ದುಪ್ನಗ ಒಂಜಿ 2 ವೀಲರ್ನ ಹ್ಯಾಂಡ್ ಓವರ್ ಮಲ್ಪುಡು ಬಂದ್ಪುಣಂಚಿನ ಭಿನ್ನಪ್ಪ ಐಡ್ದುಮ್ ಯಾನಿ ವೇದಿಕದ ನಡುಕು ಯಾನ ರೋಹಿತ್ ಹೊಸಂಗಡಿಯರನ್ನು ಎದುಕೊಂಡೊಂದಿಲ್ಲ ಐದು ಒಟ್ಟಿಗೆ ಆದರ್ಶ್ ಹೊಸಂಗಡಿ ಜಿಲ್ಲಾ ಗ್ರಾಮ ಪಂಚಾಯತ್ ಮೆಂಬರ್ ಆರ್ಲ ಜೊತೆ ಆದ ಪೋಡು ಬಂದುಲೆ ಲೋಹಿತರಿಗೆ ನಿಖಿಲ ಒಂಜಿ ಗೌರವದ ತಾಟಿ ಬರಡು ದಾಯ ಬಂಡ ಬಹುಶಃ ದೇವೇರು ಬೇತೆ ಬೇತೆ ರೀತಿಯ ಸಮಸ್ಯೆ ಕೊರ್ಪೇರು ಅಂಗವೈಕಲ್ಯತೆ ನಮ್ಮ ಪಡೆಯೊಂದು ಬೈದಿನತ್ತವು ನಮ್ಮ ಬೋರ್ಡ್ ಬಂದು ದೆತ್ತೊಂದಿನತ್ತವು ಆಂಡ ಆ ಒಂಜಿ ಸಮಸ್ಯೆದ ನಡುಟ್ಲ ಆರ ನಟ್ಟದ ತಿನ್ನಂದೆ ಬೆಂದದ ತಿನ್ಪುನರ್ನ ಸ್ವಾಭಿಮಾನದ ಬದುಕುಗೋರ ನಮ್ಮ ಮಂಜೇಶ್ವರದ ಬಿನ್ನೆರ್ನ ತಾಟದ ಮೂಲಕ ಎಂಕಲು ಸೊಲ್ಮೆಸಂದೆ ಮಲ್ತೊಂದಿಲ್ಲ
ನಮ್ಮ ಕಾಂಡಲಕ್ಕದ ದೇವರೇ ಕೈ ಮುಗಿಯುವ ಎಂಕ್ ಸಹಾಯ ಮಲ್ಪುಲೆ ಎಂಕ್ ಆರೋಗ್ಯ ಕೊರ್ಲೆ ಅತ್ತನ ಎಂಕ್ ಬೇತೆ ರೀತಿಯ ಸಾಕಾರ ಮಲ್ಪುಲೆ ಪಂಡದು ಅಣ್ಣ ನಮ್ಮ ಕೈ ಮುಗಿಯುವಿನ ದೇವರು ಅರೆಗಾದು ಬರ್ರ ಐಜನ್ಲ ಆ ದೇವರು ಒಂಜಿ ವ್ಯಕ್ತಿನ ರೂಪದ ಶಕ್ತಿಯಾದ ನಮ್ಮ ಪ್ರಾರ್ಥನೆ ನೆರವೇರಿಸೋರು ಪನ್ಪುನೆಕ್ ಈ ವೇದಿಕೆ ಸಾಕ್ಷಿ ಆ್ಯಂಡ್ ಲಂಚ್ ಬಾಯ್ ಅರ್ನ ಸಾಕಾರ ಸಾಕ್ಷಿ. ಸೊ ಅರ್ನ ಜೀವನ ಡೆಡ್ಡೆ ಆವಡ್ ಅರಗ ಬೆಂದ ತಿಂದ್ರೆ ನನಾತ್ ಸಾಕಾರ ಆವಡ್ ಪನ್ಪಿನ ಒಂಜಿ ಮಲ್ಲ ಮನಸ್ಸಡು ಈ ಒಂಜಿ ಪುಣ್ಯದ ಕಾರ್ಯ ಆವೊಂದುಂಡು ಅಂಚಾದ ಮಂಜೇಶ್ವರದ ಪಿಲಿಗೊಬ್ಬು ಅರ್ಥಪೂರ್ಣ ಪಿನಿ ಇಂಚಿನ ಕಾರ್ಯಕ್ರಮದ ಮೂಲಕ ಇನಿ ಪಿಲಿ ಬರ್ಪೇರು ಪಿಲಿಗೊಬ್ಬರು ಬಹುಮಾನ ದತ್ತನ್ವೇರು ಐತ ಒಟ್ಟಿಗೆ ಮಾನವೀಯ ಕಾರ್ಯದ ಇಂಚಿನ ಬೇಲದ ಮೂಲಕ ನಮ್ಮ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಅರ್ಥಪೂರ್ಣ ಒಂದುಂಡು ಐಕೋಸ್ಕರ ಸ್ವಾಭಿಮಾನದ ಜೀವನನ ಕಟ್ಟೊಂದಿನ ಲೋಹಿತೆರೆಗಳ ನಮ್ಮ ಧನ್ಯವಾದ ಪನೊಂದು ಆ ಸ್ವಾಭಿಮಾನದ ಜೀವನಗ ಎನ್ನ ಸಾಕಾರ ಉಂಡು ಪನ್ಪಿನ ಮಲ್ಲ ಮನಸ್ಸದ ಉಡಲದ ವ್ಯಕ್ತಿ ಲಂಚುಲಾಲ್ ಅರ್ನ ಸಾಕಾರ ಈ ಒಂಜಿ ವೇದಿಕೆ ವೇದಿಕೆ ನನಂಜಿ ವಿಚಾರನ ಉಲ್ಲೇಖ ಮಂದೊಂದಲ್ಲೇ ಬಹುಶಃ 6 ಕೊರ್ಪುನಂಚಿನ ಕೀದಾದಂಡದಲ್ಲೇ ಖಂಡಿತ ಬಂದಲ್ಲ ಒಂಜಿ ಬಾರಿ ಪುರ್ಲದ ಲೋಗತು ಒಂದಲ್ಲ ಅವು ಪ್ರಾಣಾಸ್ತ್ರ ಪನ್ಪುನಂಚಿನ ಒಂಜಿ ಚಾರಿಟೇಬಲ್ ಐನಂಚಿನ ಒಂಜಿ ಟ್ರಸ್ಟ್ ಉದ್ಘಾಟನೆ ಮಾಡ್ತದ್ದು ಬಹುಶಃ ಇನ್ನಿತಾದ ಹೊರತು ಕೇವಲ ಒಂಜಿ ವ್ಯಕ್ತಿಗೆ ಕಷ್ಟಾಂತ ಪಂಡ ನೆರವು ಕೊರ್ಪುನತ್ ನ್ಯಾಯಯುತವಾದ ಧರ್ಮಯುತವಾದ ಬೆನ್ಪುನಂಚಿನ ಒಂಜಾತು ವ್ಯಕ್ತಿಲೆಗ ಬಾರಿ ಮಲ್ಲ ಸಹಾಯನ ಕೊರ್ಪುನಂಚಿನ ಒಂಜಿ ಚಾರಿಟೇಬಲ್ ಟ್ರಸ್ಟ್ ಇತ್ತು ನಾನು ಪ್ರಾಣಾಸ್ತ್ರ ಪನ್ಪುನಂಚಿನ ಒಂದು ಅಂಗ ಸಂಸ್ಥೆ ನಮ್ಮ ಲಂಚುಲಾಲ್ KSR ಅಸ್ತ್ರ ಪ್ರೊಡಕ್ಷನ್ ಒಂಜಿ ತಮ್ಮ ತಂಡದ ನಡುಟುಪುನಂಚಿನ ಒಂಜಿ ಅಂಗ ಸಂಸ್ಥೆ ಪ್ರಾಣಾಸ್ತ್ರ ಪನ್ಪುಣ ಐಟೋಸ್ಕರ ಆ ಪ್ರಾಣಾಸ್ತ್ರ ಪನ್ಪುಣವು ಬಾರಿ ಮಲ್ಲ ಒಂಜಿ ಅಸ್ತ್ರ ಐಕೋಸ್ಕರ ಆರ್ನ ಪ್ರತಿ ಒಂಜೇನ್ಲ ಒಂಜಿ ಅಸ್ತ್ರ ಇತ್ತು ನಾವು ಬಾರಿ ಬಲವಾದ ಉಪ್ಪುಂಡಿಗೆ ಅಂಚಿನ ಬಲವಾಯಿನಂಚಿನ ಒಂಜಿ ಅಸ್ತ್ರ ಒಂಜಿ ಪ್ರಾಣಾಸ್ತ್ರ ಅಂಚದ ಉಪ್ನಗ ನಮ್ಮ ರೋಹಿತ್ ಅನ್ನಾಗ ಬಾರಿ ಖುಷಿ ತೊಂದಿದ್ದೀನಿ ಆರ್ನ ಮೋನೆಡ್ ಬರ್ಪುಣ ತೆಲಿಕೆಡ್ ಗೊತ್ತಾವೊಂದು ಯಾಕಂದ್ರೆ ಪನ್ನಾಗ ಒಂಜಿ ವ್ಯಕ್ತಿ ತನ್ನ ಜೀವನ ಎಂಚ ನಡಪಾವಳಿಕೆ ಎನ್ನೇಕು ಒಂಜಿ ವ್ಯಕ್ತಿ ಸಾಕ್ಷಿ ಆಪಗೆ ಎಣಿತಾತು ಪೊರ್ತು ನಮ್ಮಡ ದೇವೇರು ಮಾತ ಕೊರ್ನಲ್ಲ ನಮಕ್ ಬೆನಿಯರ ಒಂಚೂರು ಉಮೇದು ಕಮ್ಮಿ ಆಪುಂಡು ಆಂಡ ದೇವೇರು ಅರೆಗೆ ಕೊರಾಂದನೆ ಅರಡ ಒಂಜಿ ಉಮೇದು ಜಾಸ್ತಿ ಆತನ ಪ್ರತಿಯೊರ್ಲಕ್ಕೆ ಏನು ಇತ್ತಿನ ಮಾತು ಇತ್ತಲ್ಲ ದೇವೇರು ನನ್ನಲ್ಲ ನಮಕ್ ಏನೊಂದು ಉಪ್ಪಿಗೆ ದೇವೇರು ಅವು ಕೊರ್ಲೆ ಎಂದು ಕೊರ್ಲೆ ಆಂಡ ದೇವೇರು ಮಸ್ತು ಜನಕ್ಕೆ ಮಸ್ತು ಕೊಡ್ದುಪ್ಪಿರು ಆಂಡ ನಮ್ಮ ರೋಹಿತ್ ಅನ್ನೆಗೆ ಬಣ್ಣಗನೆ ಭೂಮಿಗೆ ಜನನ ಬಣ್ಣಗನೆ ಒಂಚಾತ್ ವಿಚಾರಣ ಅರೆಡದ ದೇವೇರು ಒಯ್ತದೆ ತೊಂದಿರು ಆಂಡ ಖಂಡಿತ ಮೊದಲ ಇನಿ ದೇವೇರನ ಜೀವನದ ಕಣ್ಣು ಬುಲಾದ ಆರ ನೆನೆತ್ತಿನೇನು ದಿರ್ತು ಕೊರಿಯರು ಐಕೋಸ್ಕರ ನಮ್ಮ ಲಂಚುಲಾಲ್ ಗೊಂಜಿ ಜೋರಿನ ಕೈತಾಟಿ ಕೊರ್ಲೆ ಸೊಲ್ಮೇಲು ಎಸ್ ಲಂಚುಲಾಲ್ ಬಾಯಿ ಅಂಚಿನ ಹೊಂದಲೆ ನಮ್ಮ ಮುದುಕೃಷ್ಣ ಸ್ಪರ್ಧೆದ ನಮ್ಮ ಮೂಜಿನೇ ಬಹುಮಾನ ನಮಗೆ ಕೊರ್ದಾದುಂಟು ಆಲ್ರೆಡಿ ನಮಗಿತ್ತ ಫಸ್ಟ್ ನಮಗೆ ಬಹುಮಾನ ಕೊರ್ರೆಗೋಸ್ಕರ ಹೋದ ನಮ್ಮ ವೇದಿಕೆದ ಮಿತ್ತ ಭಾಗ ನಮ್ಮ ಲೆತ್ತೊಂದು ಬರೋದು ಲಂಚದ ಪರಗ ಆ ಬಾಲ್ಯದ ಪುದರ್ ನಮ್ಮ ಮೆನ್ಷನ್ ಮಲ್ಪಡ ಬಂದು ಒಯ್ತು ಬಂದ ನಡಕೆ ಏನೊಂದುಲ್ಲೆ ಎಸ್ ಸೋವಿತ ವೇದಿಕದ ಮಿತ್ತ ಚಾವಡಿಗ ಅಂಶ್ಮಿ ಪ್ರವೀಣ್ ಭಂಡಾರಿ ಕಾರ್ಕಲ ಹೊಸ ಮುದ್ದುಕೃಷ್ಣ ಸ್ಪರ್ಧೆ ಆನ್ಲೈನ್ ಆದಿತ್ತನ್ನು ಸುರೂತ ಇನಾಮುನಗಿಂದ ನಂಚಿನ ಬಾಲೆ ಅಂಶ್ಮಿ ಪ್ರವೀಣ್ ಭಂಡಾರಿ ಕಾರ್ಕಲ ಆರು ವೇದಿಕೆಗೆ ಬರೋಡು ಆಯ್ನಾತ ಬೇಗ ಅಂಶ್ಮಿ ಬಲೆ ದೂರದ ಕಾರ್ಕಲ ಭಾಗದ ಬೈದಿನ ಅಂಶತನಾರು ಅಂಜಾದ ಪುನಃ ಪರವಾದ ಒಂದು ವ್ಯಕ್ತಿ ನಮ್ಮೊಟ್ಟಿಗೂ ಸಂಜನೆ ನಮ್ಮ ಸಮಯನ ಒಂಚೂರು ವ್ಯರ್ಥ ಮಲ್ಪುಜ ಅಂಚದ ಪುನಗ ನಮ್ಮ ಮೀಡಿಯಾದ ಲೋಗದ ದೊಂಡ ಅಂಚದ ಪುನಗ ಆ ಲೋಗ ಕ್ರಿಯೇಟ್ ಮಲ್ತಿನ ಅಂಚಿತ್ತನ ನಮ್ಮ ಅಂಕಿತ್ ಬೇಕೂರು ಅರೆಗಲ ನಮ್ಮ ಮೂಲ ಒಂಜೆ ನೆಂಪದ ಕಾಣಿಕೆಯನ್ನು ಪಟ್ಟಂದಲ್ಲ ಶ್ವೇತ ಅಂಕಿತ್ ಬೇಕೂರು ನಮ್ಮ ವೇದಿಕೆದ ದುಂಬ ಭಾಗ ಬರಡು ಬಂದ ವಿನಯ ಅವರು ಜೋರಾದ ಕೈ ಚಪ್ಪಾಳದ ಆಶೀರ್ವಾದ ಬರಡು ಬರೀ ಪೊರ್ಲ ಕಂಡದ ಲೋಗ ಉಂಡು ಅಂಚದ ಪುನಗ ಲೋಗದ ಕ್ರಿಯೇಟ್ ಮಲ್ತೀನಿ ನಮ್ಮ ಅಂಕಿತ್ ಬೇಕೂರು ಹೊರ ಜೋರಾದ ತಾಟಿದ ಆಶೀರ್ವಾದ ಮಾಧ್ಯಮ ಜಗತ್ತರ ಸಾಧನೆ ಮಲ್ಪಡು ನಾಡ ಖಂಡಿತವಾದಲ್ಲ ಒಂಜಿ ಲೋಗೋ ಪನ್ಪುಣ ಅತಿ ಅಗತ್ಯ ಅಂಚಿನ ಲೋಗನು ಬಾರಿ ಪೊರ್ಲುಡು ಚಿತ್ರೀಕರಣ ಮಂತುಗುರು ನಂಚಿನ ವ್ಯಕ್ತಿ ಅವು ಅಂಕಿತ್ ಬೇಕೂರು ಅರೆಗಲ ನಮ್ಮ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯ್ತ ಮಂತೊಂದುಲ್ಲ ಅರ್ನ ಕಲಾ ಜೀವನ ಕಲಾ ಚಾತರ್ಪು ನನಾತು ಬುಲೆಚ್ಚಿಲಿನ ತುವಡು ಪನ್ಪುಣ ವಿಚಾರಣ ಪಟ್ಟೊಂದು ಮಾಡಕ್ಷೇತ್ರ ನಿಲಯನಂಚಿನ ಸರ್ವ ಶಕ್ತಿಲೇನ ಅನುಗ್ರಹರ್ನ ಮಿತಿ ನಿರಂತರವಾದ ಪಡು ಮಾಡದ ಜನಕ್ಲೇನ ಆಶೀರ್ವಾದರ ಕೈತಾಡಿದ ರೂಪಡು ಬರಡು ಪನ್ಪುಣ ಭಿನ್ನಪನ ಮಲ್ತೊಂದಲ್ಲೇ ಎಸ್ ನಮ್ಮ ಸಮಯನ ವ್ಯರ್ಥ ಮಲ್ಪುಜಿ ನಮ್ಮ ಕೂಟದ 5ನೇ ತಂಡ ನಮ್ಮ ವೇದಿಕೆದ ದುಂಬ ಭಾಗದಲ್ಲಿ ಪೊನ್ನಂಚಿನ ಪೊರ್ತು ಎಸ್ ತೀರ್ಪುಗಾರರ್ನ ಗಮನಗೊಂಜಿ ವಿಚಾರಣೆಯನ್ನು ಪಟ್ಟೊಂದಲ್ಲೇ ತೀರ್ಪುಗಾರರ್ನ ಪೀಠಗ್ ಶ್ರೀತ ಲಂಚುಲಾಲ್ KSR ಓಲಗೌಡು ಪನ್ಪುಣಂಚಿನ ವಿನ್ನಪ ತೀರ್ಪುಗಾರರ್ನ ಗಮನಗ ಎಕಡದಾತು ಪುರ್ತ ಆಯ್ನಂಚಿನ ಕೂಟದ ಕ್ರಮ ಸಂಖ್ಯೆ 4 ಇತ್ತಂಡು ಇತ್ತೆ ಬರ್ಪುಣಂಚಿನ ಕೂಟದ ಕ್ರಮ ಸಂಖ್ಯೆ 5 ಅಂಚದುಪ್ನಗ ಈ ಲೇಸದ ಈ ರಡ್ಡನೆ ಎಸೆಲದ ಬಾರಿ ಪೊರ್ಲುದ ಒಂಜಿ ಕೂಟ ಬಹುಶಃ ನಮಕ್ ಮಸ್ತು ಪೊರ್ತುರ್ದು ಈತೊಂಜಿ ಸಾವಿರಾರು ಜನಸಂಖ್ಯೆಡ್ ಜನಕ್ಕಲು ಸೇರೊಂದೇರು ಅಂಚದುಪ್ನಗ ಸರಿಯಾಗಿ ನಂಚಿನ ಪೊರ್ತುಡು ನಮ್ಮ ಇನ್ನಿತ ಕಾರ್ಯಕ್ರಮ ಗೊಂಜಿ ಪೊರ್ಲುದ ಮುಗಿತಲದ ಚುಕ್ಕೇನ ಕೊರ್ಪುನಂಚಿನ ಪೊರ್ತುಡ್ಲ ನಮ್ಮ ಸೇರೊಂದ ಅಂಚದುಪ್ನಗ ಮಾತೇರ್ಲ ನಮ್ಮೊಟ್ಟಿಗೂ ಬೆಂಬಲನ್ನು ಕೊರ್ಪೇರು ಪನ್ಪುನಂಚಿನ ನಂಬಿಕೆ ನಮ್ಮ ಐಕೋಸ್ಕರ ಇತ್ತೆ ವೇದಿಕೆದ ಮಿತ್ತ ಚಾವಡಿಗೆ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುನಂಚಿನ ಲಂಚುಲಾಲ್ KS ಸಾರಥಿಡುಪುನಂಚಿನ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಸೀಸನ್ ರಡ್ಡೆತ 5ನೇ ಕೂಟ
ವೇದಿಕೆದ ಮಿತ್ತ ಚಾವಡಿಗೆ ತನ್ನ ಗರ್ಜನೆ ನದಿ ಒಂದು ಗರ್ಜನದ ಒಟ್ಟಿಗೂ ವೇದಿಕೆಗೆ ಬರೋದಿಲ್ಲೇರೆ ಐಕೋಸ್ಕರ ಕ್ಷಣಗಣನೆ ಶುರುವಾಗುವುದನ್ನು ಬಂದಲೇ ನಮ್ಮ ಮಾತು ಸೇರಿದವರ ಜೋರೇನ ಕೈ ತಾಡಿದೊಟ್ಟಿಗೂ ಮಿತ್ತ ಚಾವಡಿ ದಂಚಿಗೆ ಎದುಕೊನಗ ಸ್ಪರ್ಧಾ ಸಂಖ್ಯೆ 5 ಕೂಟದ ಪುದರ್ ಭಗವತಿ ಟೈಗರ್ಸ್ ಹೊಸಂಗಡಿ.
ಸೊಲ್ಮೆಲು ಭಗವತಿ ಟೈಗರ್ಸ್ ಹೊಸಂಗಡಿ ಕೂಟದ ಕ್ಲೆಗ್ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುನ ಲಂಚುಲಾಲ್ ಕೆ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಎಸೆಲ್ ರಡ್ಡಕ್ಕೆ ಈ ಕೂಟದಕ್ಲೆ ಕೂಡ ಸೊಲ್ಮೆಲೆ ಸಂದಾಯ್ತ ಮಲ್ತಂದಿಲ್ಲ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಎಸೆಲ್ ಅಡ್ಡೇತ ಮಂಜೇಶ್ವರದ ಗೌಚಿದ ಪಿಲಿಕ್ 2 ನಿಮಿಷದ ಸಮಯಾವಕಾಶ ಶುರುವಾಗುಂದುಂಡು ಇತ್ತೆ ವೇದಿಕೆಡ್ ಮಂಜೇಶ್ವರದ ಗೌಚಿದ ಪಿಲಿ ಸೊಲ್ಮೆಲು ಭಗವತಿ ಟೈಗರ್ಸ್ ಹೊಸಂಗಡಿ ತಕ್ಲಿಗೋರ ಜೋರೈನ ಕೈತಾಡಿದ ಆಶೀರ್ವಾದ ಬರಡು ಬಂದ್ಪುಣಂಚಿನ ವಿನ್ನಪ್ಪನ ಮಲ್ತದಲ್ಲ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುಣಂಚಿನ ಲಂಚಲಾಲ್ ಕೆ ಸಾರಥ್ಯದ ಮಂಚೇಶ್ವರದ ಪಿಲಿಗೊಬ್ಬು 2025 ಎಸೆಲ್ ರಡ್ಡೇತ ಬಾರಿ ಒಂದು ವಿಜೃಂಭಣದ ವೇದಿಕೆ ನಮ್ಮ ಮಾತೆಲ್ಲ ಸೇರಂದ ಬಂದಲೆ ಇಂದು ನಮ್ಮ ಸ್ಪರ್ಧಾಕೂಟದ 5ನೇ ಕ್ರಮ ಸಂಖ್ಯೆದ ಕೂಟ ಭಗವತಿ ಟೈಗರ್ಸ್ ಹೊಸಂಗಡಿ ಈ ಕೂಟದ ಪರವಾದ ದುನ್ನ ಬಣ್ಣದಾದ ಎರ್ತೇಜಪುಲ್ದಾದ ಮುಣಿನ ಲತ್ತು ತೋಜಾಯರಲ್ಲಿರ ನಮ್ಮ ತೀರ್ಪುಗಾರರು KK ಪೇಜವರು ಸರ್ ಸೊ ದಯಮಲ್ತದ ನಮ್ಮ ಭಗವತಿ ಟೈಗರ್ಸ್ ದ ಮಾತ ಪಿಲಿಕುಲು ಆಯ್ನಾತ ಎದುರು ಬರಡು ಅಂಚನೆ ಟೀಮ್ ಗುರ್ಕಾರ್ಲು ಕೂಟದ ಗುರ್ಕಾರ್ಲು ವೇದಿಕೆಗೆ ಬರಡು ರಿಕ್ವೆಸ್ಟ್ ಮಲ್ತಂದಲ್ಲ ಕೂಟದ ಗುರ್ಕಾರ್ಲು ವೇದಿಕೆಗೆ ಬರಡು ಕೂಟದ ಮುಖ್ಯಸ್ಥರು ಅಂಚನೆ ತಂಡದ ಗುರುಕುಲಿತ್ತರು ನನ್ನ ಅಕ್ಕಲ್ಲ ವೇದಿಕೆಗೆ ಬರಡು ದಯಮಂತದ ತೀರ್ಪುಗಾರ ನಮ್ಮ ನೆಟ್ಟು ಬಲಗಾಯ ನಂಚಿನ ತೀರ್ಪುಗಾರ ಹಿಡಿದು ಮದಿಪ್ಪು ಇನ್ನಿತ 5ನೇ ಕ್ರಮ ಸಂಖ್ಯೆ ಭಗವತಿದ ಕಲ್ನ ಸರ್ ನಿಕಲಿಗೆ ಏರು ಗುರುಕಾರ್ಲಿ ಏರು ನೆಟ್ಟೆ ನೆಕ್ ಟೀಮೇ ಗುರಿಕಾರ ಪೂರ ಪೂರ ಒಟ್ಟಿಗೆ ಮಾತೆರ್ಲ ಗುರಿಕಾರ ಮಾತೆರ್ಲ 4 ಜನಲ ಪೂರ ಇರಲ್ಲ ಒಂದೇ ಟೀಮು ಅಕುಲ ಗುರುಕಾರ್ಲು ಅಕುಲೇ ಗುರಿಕಾರ ಇದು ಕಲ್ಪದಿನಿ ಏರಿ ಕಲ್ಪಾದಿನ ಪೂರ ಒಟ್ಟಿಗೆ ಸೇರಿದ ಕಲ್ಪ ಅವು ಆಯ್ರ ಬಲ್ಲಿ ಎತ್ತಂಚ ಪೂರ ಒಟ್ಟಿಗೆ ಒಂದೊಂದು ಅವಂಚ ಬಲ್ಲಿ ಬಂದ್ಪಿನ್ಯಾನ್ ಒಟ್ಟು ಮಾತೆಲ್ಲ ಸೇರಿದ ಕಲ್ಪ ಆಯ್ರ ಬಲ್ಲಿ ಏರಡಲ್ಲಿ ಒಂಜಿ ಆಯ್ತು ಒಂಜಿ ಮುಂದಾಲಿಕೆ ನಕಲು ಬೋರ್ಡು ಪ್ರಧಾನ ಏರಿಂದ ಬಲ್ಲೆ ಇಟ್ಟು ಒಂಜನ ನಿತೇಶ್ ಬಂದು ನಿತೇಶ್ ಏರವು ನಿತೇಶ್ ಕಾಣಿಲ್ಲ ಬಲೆ ಬೆಲೆ ಇಡೆ ಬೆಲೆ ನಿತೇಶ್ ಬಲೆ ನಿತೇಶ ನಿತೇಶ್ ಅದೇ ನಿತೇಶ್
ನಿತೇಶ್ ಇರು ಅಕಲ್ ಬಲ್ಲ ಈರ್ದೆ ಪೆರ ಹುತ್ತೀನಿ ಪೂರ ಒಟ್ಟಿಗೆ ಉಪ್ಪುನಕ್ಲ ಅಂಚ ಒಟ್ಟು ಉಪ್ಪುನ ಅಂದತ್ತು ದಾದ ಬಂಡ ಒಂಜಿ ಜಬ್ಬದಾರಿಕೆ ಬಂದು ಉಪ್ಪುಣು ಆ ಜಬ್ಬದಾರಿಕೆಡು ಒಂಜಿ ಮುಂದಾಳು ತಂದು ಬಸ್ ಮಾತೆರ್ಲ ಉಪ್ಪೇರು ಡ್ರೈವರ್ ಇಜ್ಜೆ ಪೋಪುಣ ಬಸ್ ಇಜ್ಜತೆ ಐಕ್ ಬಂಡಿ ನಾನು ಬೇರೆ ಬೇಜಾರಲ್ಲಿ ಪಂಚಿ ಮಗ ಅದೇ ಪಂಡೆ ಮಾಡಿದೆ ಮಾತಾಡ ಪಂಡ ಒಂಜಿ ಕೂಟ ಪಂಡಿ ಬಕ್ಕ ಐಕ್ ಒಂಜಿ ಲೀಡರ್ಶಿಪ್ ಬಂದು ಬೋಡಾಪುಂಡು ಪುರ್ಲಾತನ ಮಗ ರಂಗಿ ಏರ್ಪಾಡ್ತೀನಿ ಬಲ್ಲೆ ಪ್ರೀತು ಪ್ರೀತು ಮಾಡೂರು ಅಂತ ಮಾಡೂರಾ ಪ್ರೀತು ಮಾಡೂರು ಬ್ಲ್ಯಾಕ್ ಟೈಗರ್ಗಳು ಆರೇ ಪಾಡ್ತೀನ ಬ್ಲ್ಯಾಕ್ ಟೈಗರ್ ಹೊರ ಲಕ್ಕದಂತಲೇ ಇರೆಗೆ ಏರ್ಪಾಡ್ತೀನಿ ಎಜ್ಜು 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 ಏನೋ ಎಜ್ಜು ಕುಡ್ಲದಾರ ಸರಿ ದೇಪಂಡ್ ಕೆಂಡ ರಂಗ್ ತೂನಗನೆ ಏರ್ಯಾರ ದಾದ ರಂಗದ ಗೊತ್ತಾಪುಂಡು ಬ್ಲ್ಯಾಕ್ ಟೈಗರ್ದ ರಂಗಲ ಸೂಪರ್ ಎಡ್ಡೆ ರಂಗವು ಐಕಿ ಕೇಳಿ ನಾನು ಐಕ್ ದೇಪಂಡ ಈಗ ಪಂಡ ಬಂದು ತಪ್ಪಿಯನ್ನು ನೋಡ್ಚಿ ಅವೇನು ಕಲರ್ ತೂದು ಅವೇನು ಪಂಡ್ರೆ ಹಾಪುಡು ಸ್ವಲ್ಪ ಆ ರಂಗದ ಹಾಕಲು ಏರು ಬಂದು ಎಡ್ಡೆ ರಂಗ್ ಜೆಂಡ ಮೆರವಣಿಗೆ ಸೋಕಾತನು ಧರಣಿ ಮಂಡಲ ಅಂತೂ ಭಾರಿ ಅದ್ಭುತವಾದತ್ತನು ಅಪ್ಪೆ ಅಪ್ಪೆ ಬೆಲಿ ಪಾಟ್ನಾರಿಯರು ಪುದರ್ದ ಮಗಿರ್ನ ಪುದರ್ ಪ್ರತೀಕ್ ಕುಮಾರ್ ಮುಡಿ ಹಾಕಿ ನೀರೇನಾ ಈರೇನೆ ಸರಿ ಓಕೆ ಸರಿ ತಾಸೆ ದೋಲ್ದಕಲ ತುತ್ತೈತ ಭಾರಿ ಎಡ್ಡೆ ಆಯ್ತಾನೆ ಭಾರಿ ಸೋಕ್ ಬಣ್ಣ ಭಾರಿ ಸೋಕ್ ತುತ್ತೈತ ಅಂಕ ನಿಕಲ್ನ ಬೀಡ್ಸ್ ರಿದಮ್ಲ ಎಡ್ಡೆ ಆಯ್ತಾನೆ ಅವ ವರ್ಂಬ ತಾಸೆಲ್ಲ ಒಂಜಿ ಡೋಲ್ ಉಂಡತೆ ಏತ್ ಮಗ ತಾಸೆ ಒಂಜಿ ಡೋಲು ಎನ್ಮನ ಎನ್ಮ ತಾಸೆ ಒಂಜಿ ಡೋಲು 8 ಅದೇ ಅಂದ್ ಎನ್ಮ ತಾಸೆಲ್ಲ ಒಂಜಿ ಡೋಲ್ಲ ಡೋಲ್ದಾರ ಒಂಚೂರು ಇಂಚಿ ಬಲ್ಲೆ ಮಗ ಈರ ಪುದಾರ್ರಿ ಆರ ಪುದಾರ್ದಾದ ಬಲ್ಲೆಮ್ಮ ಡೋಲ್ದಾರ್ನ ಸುದರ್ಶನ್ ಯಾನ ಪ್ರತ್ಯೇಕವಾದ ದ್ಯಾಲ್ ಇಪ್ಪಕೆಂಡ ದೋಲುಗು ಒಂಜಿ ನಮ್ಮ ಎಂಚ ಬೊಟ್ಟು ಅನ ಐದಕ್ಕ ಪಿರಾರ್ದ ಚಾಪು ಬಂದುಂಡು ಅವು ಉಂಡತೆ ಅವಿನಾರು ಕೊರೊಂದು ಬೊತ್ತಿ ಅಂದ್ ಅವು ಇಂಪಾರ್ಟೆಂಟ್ ಅವು ಆ ಚಾಪು ಉಂಡತೆ ಅವು ಇಂಪಾರ್ಟೆಂಟ್ ಆಯ್ತು ಒಟ್ಟಿಗೆ ಆಕಲು ಸ್ಪೀಡ್ ಬೊಟ್ಟೊಂದು ಬೋನಕ ಮೋಹಿತ್ ಆಯ್ತು ಈ ಕೈಪು ಬಂದುಂಡು ಅವೇನು ಬಲ್ಲನ್ನು ಒಯ್ತು ಬರ್ತದೆ ಕೈಪದ ಅವು ಉಂಡು ಅವೇನಾರು ಆ ದೋಲ್ದಾರು ಮಲ್ತಿದ್ದೀರ ಅರೆ ಬಡದ ಮಲ್ಲ ಸೊಲ್ಮೆ ಸಂದೆ ಆಯ್ತು ಮಲ್ಪ ಬೊಕ್ಕ ನಡುತ್ತೊಂಜಾರು ಮಲ್ಲ ಉದ್ದದವ್ರಿಗೆ ತಾಸೆದಾರಲ್ಲಿ ಇರತ್ತ ಮಸ್ತ್ ಉದ್ದದ ಕುದ್ಯದಾರ ಸಾರಿ ಮಗ ಕುದ್ಯದಾರ ಕೈದರ್ಪ್ಲೆ ಕುದ್ಯದಾರ ನಡುತ್ತಾರೆ ಹೊರ ಬೊಟ್ಲಿ ಇರ ತಾಸೆ ಹೊರ ಬೊಟ್ಲಿ ಚೂರು ತಾಸೆ ಬೊಟ್ಲೆ ಯಾವ ಹೊರ ತಾಸೆ ಇಂಚು ತೋಜಲೆಗೆ ಹೊರ ಇಂಚೆ ದಿರ್ದು ತೋಜಲ್ಗೆ ಇಂಚಿ ಮಗ್ಗಿಪ್ಲೆ ಅತ್ತು ದಾಲಜಿ ಏತ ಆಯದ ತಾಸೆ ಅಂದು ಬಂದಿನ ಎನ್ಮ ಆಯರ್ದು ಶುರು ಹಾಪುಂಡು ಅವು ಆ ನಮ್ಮನೆ ಕೆಲ ಸ್ವರ ಲಕ್ಕೋಡು ಅಂಡ ಐಕೆ ತಾಸೆದ ಆಯದ ಮಿತ್ತ ಡಿಪೆಂಡ್ ಅದು ಉಪ್ಪುಂಡು ಐಕೆ ಬಡದು ಏತ ಆಯ ಅಂದು ಅವು 8-9 ಉಲ ಇದೆ ಸರಿ ದೂರ ತೋಜಿಜೆವು ಆತ ತಾಸೆವು ಬಾರಿ ಎಡ್ಡೆ ತಾಸೆ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಎಡ್ಡೆ ಹತ್ತನು ಸೋಕುತ್ತನು ಅಲ್ಪ ಬರಿಟ್ಟು ಅಂತೋದು ಎಡ್ಡೆ ಬೆಂತಾರೆ ಆಡೊಂದು ಒಂಜಿ 2 ಪಲ್ಟಿ ಕಡಿಮೆ ಆಡಿರ್ನ ಪಲ್ಟಿದ ಅಗತ್ಯತೆ ಇತ್ತನು ಪಂತ ಪನ್ನೆಡ್ದಕ ಐಕೊಂಜಿ ಬೋಡುತ್ತಲು ಬೊಕ್ಕ ಟ್ರಂಪಿಡ್ದಕ್ಕಲು ಎಡ್ಡೆತ್ತೀರಿ ಮುಡಿ ಒಂಜಿ ವಿಚಾರ ಪನ್ಪ ಎಂಕುಲು ಮೂಜಿ ಜನ ಜಡ್ಜಸ್ನಕುಲಲ್ಲ ಮುಡಿ ಪಿರವು ಕೈ ಕಟ್ಟದೆ ಮುಡಿನ ಹಾಕಿನಾಗ ಏತ್ ನಮ್ಮ ಕಾರ್ ಬೆಂಡು ಮಲ್ತದ ಏತ್ ನಮ್ಮ ತೆಗಲಿಡ ಪೋತುಂಡು ಏತ್ ಮಂಡ್ಯದ ಮಿತ್ತು ಬೋದು ಅವು ಲೆಕ್ಕಾಚಾರ ಮಲ್ಪು ಎಂಕುಲು ಆ ಲೆಕ್ಕಾಚಾರದ ಮಿತ್ತು ಈತ್ ಬೈದ ಮುಡಿಟ್ಲ ಅಕಲ್ಲಕ್ಕನೇ ನಿಕಲ ಮುಡಿಲಾತನು ಅಂಚಂದು ಸೂಪರ್ ಅಂದ ಪಂಪಿನ ಹಂಚಿದ್ರೆ ಮುಡಿದಲತ್ತಿಜಿ ಅದು ಎಡ್ಡೆತ್ತನು ಅಕಲ್ಲ ಲೆಕ್ಕನೇ ಇತ್ತನು ಈ ಥರದ ಬೈದಿನಿಟ್ಟು ಬಕ್ಕಾರ್ ಬಾರ್ ಭಗವತಿ ಕ್ಷೇತ್ರದ ಅರ್ಚಕರು ತೋಜೋಡು ಪಾತ್ರಿಲ್ಲ ಇರು ಅದೇ ಸ್ವಾಮಿ ದಯಸ್ವಾಮಿ ಇರಪ್ಪದಾರೆ ಅನಿಲ್ ಕಲೆಗಾರ್ ಹಾಂ ಇರು ಅಲ್ಪ ಕ್ಷೇತ್ರ ಚಾಕ್ರಿ ಮಲ್ಪನ ಅದೇ ಕ್ಷೇತ್ರದ ಕಲೆಕಾರ ಎಂಕ್ ನಿಜವಾದ ಯಾನ ಪಣ್ಣ ರಾಜನ್ನಡ ಪಂಡೇನು ಅವು ಭಗವತಿ ಕ್ಷೇತ್ರದನೇ ಒಂಜಿ ಟೀಮ್ ಆದ ಪೋಡು ಅಂಚೆಡ್ದವರ ಒಂಜಿ ಬಾರಿ ಬನ್ನ ದುನ್ನೋಡು ಬೈದೇರಾಕಲು ನಿಕ್ಲೆ ಸೊಲ್ಮೆ ಸತ್ತಾಯ್ತು ಮಲ್ಪ ಬಕ್ಕ ಸರಿ ಇತ್ತು ಬಕ್ಕ ಸಾಂಪ್ರದಾಯಿಕ ಮಾಲೆಯನ್ನು ಪಡೆದು ಬೈತಾರೆ ಯಾನಿಕ್ಕೆ ಎಕಡೆದಿಂಚಿಲ್ಲ ಪಣೊಂದಿಲ್ಲ ಸಾಂಪ್ರದಾಯಿಕತ್ವನ ಏರು ಬರ್ತೊಂಬರ್ಪೇರು ಯಾವ ನೀವು ದ್ಯಾಪ್ ಅನ್ಪಂದಿಗೆ ಮುಲ್ಪ ಒಂಜಿ ಕೋಲಮ್ ಉಂಡು
ಆ ಕೋಲಮುಡಿ ಈತೆ ಬಂದು ಮಾರ್ಕ್ ಬರ್ದಿರ ಕೊಲು ಆ ಕೋಲಮುಡು ಆ ನಿಕಲ ಮಾಲೆ ಉಂಡ ಕೈಟ್ ಲಿಂಬೆ ಪುಲಿ ಉಂಡ ಅಥವಾ ನವಿಲುಗರಿ ಉಂಡ ಅಥವಾ ಬಾಯ್ಡಿ ಲಿಂಬೆ ಪುಲಿ ಉಂಡ ಒಂದು ಪೂರ ನಮ್ಮ ತೂಂದು ಬಂದಾಗ ನಂಗೆ ಇಂಪಾರ್ಟೆಂಟ್ ಬೋರ್ಡ್ ಹಾಕೊಂಡು ಅಗತ್ಯ ಉಂಡು ಭಾರಿ ಅಗತ್ಯ ಉಂಡು ಅಂತ ಹೇಳಿದವ್ರ ನಮ್ಮ ಇನಿಕ್ ಮಂಜೇಶ್ವರಡಾಡು ಕುಡ್ಲಾಡಾಡು ಉಡುಪಿಡಾಡು ನಮ್ಮ ದುಂಬದ ಸಂಪ್ರದಾಯ ನಮ್ಮ ಹೊರ್ತು ಓರಿಪೋಣಮ್ಮ ಆ ಸಂಪ್ರದಾಯನ ಹೊರ್ತನ ಮಾತ್ರ ಪಿಲಿ ಹಾಕೊಂಡು ಅವು ಕೊರಿಯೋಗ್ರಫಿ ಆಗಿರಬಲ್ಲಿ ಪಿಲಿ ಆಪಲ ಕೊರಿಯೋಗ್ರಫಿ ಆಗಿರಬಲ್ಲಿ ಪಿಲಿ ಆಪಲ ಸಾಂಪ್ರದಾಯಿಕ ಪೌಲದ ದುನ್ನ ಬೋಟ್ ನಂಗೆ ಅಂಚಿತ್ರ ಪೊರ್ಲದ ಒಂಜಿ ಎಡ್ಡೆ ಟೀಮನ್ನು ಕೊಡ್ತಾರೆ ನಿಕ್ಲಿಗೆ ಎನ್ನ ಉಡಲ್ ತಿಂಜಿನ ಸೋಲ್ಮೇನ್ ಸಂದೇತ ಮಲ್ಪೇನು ಸೊಲ್ಮಿಲು ಕೆ ಪೇಜಾವರಿಗೆ ನನ್ನ ದುಮ್ಮದ ತೀರ್ಪುಗಾರೆ ನಮ್ಮ ದಿಪ್ಪುಗು ಪಿಲಿ ರಾಜನ್ನೆ ತಾಸಿದ ಕೊಲ್ ಎಡ್ಡೆ ಇತ್ತಾರೆ ಅಪ್ಪೆ ಪಿಲಿ ಗೊಬ್ಬಿನಾರೆ ಬಾರಿ ಎಡ್ಡೆ ಗೊಬ್ಬಿಯಾರೆ ಎಡ್ಡೆ ಇತ್ತೀನಿ ಅಪ್ಪೆ ಪಿಲಿಗೆ ಬಾಕಿದ ಪಿಲಿಲ ಮಸ್ತ್ ಸಪೋರ್ಟ್ ಮಾಡ್ತೀನಿ ಎಡ್ಡೆ ಗೊಬ್ಬುದು ಕಪ್ಪು ಪಿಲಿ ಪಂಡ ಜನಗಳು ಕಾತೊಂದು ಪುನಿ ಕಪ್ಪು ಪಿಲಿ ನಿತ್ತೆ ಮಂಜಲ್ ಪಿಲಿಗೆ ವೆಹಿಕಲ್ ಡಿಮಾಂಡ್ ಇಜ್ಜಿ ಕಪ್ಪು ಪಿಲಿದ ಕಸರತ್ತು ಮಸ್ತ್ ಕಮ್ಮಿ ಆಂಡ್ ಎಂಗಳು ಮಸ್ತ್ ಎಣ್ಣೆದಿತ್ತ ಭಾರಿ ಉಪ್ಪು ಒಂದು ಆಂಡ ಕಪ್ಪು ಪಿಲಿದ ಕಸರತ್ತು ಇಜ್ಜಾಂಡ್ ಪಂಡ ಜನಗಳು ಆಡಿಯನ್ಸ್ ಪೂರ ಕಾಪುನಿ ಕಪ್ಪು ಪಿಲಿ ಕಪ್ಪು ಎತ್ತುಂಡು ಕಪ್ಪು ಒಲ್ಲುಂಡು ಕಪ್ಪು ಎಂಚ ಉಂಡು ಗೇಮ್ ಉಂದು ಕಪ್ಪುದ ಗೇಮ್ ಬೋರ್ಡ್ ಅವು ಅರಿತ ಮುಡಿ ಹಾಕಿನ ಎಡ್ಡೆ ಆತನು ತೊಂದರೆ ಈತ ಮುಟ್ಟು ಹಾಕಿನ ಎಡ್ಡೆ ಇದು ಆತನು ಪೂರ ಇಂದಟಿ ಎಡ್ಡೆ ಆತನಿ ಖುಷಿ ಆತ ಮೋಹಿತ್ ಒಂಜಿ ನಿಮಿಷ ಈ ಕಪ್ಪು ಪಿಲ್ಲಿ ಉಂಡತೆ ನಮ್ಮ ಇತ್ತ ದಾದಲ್ ಹಾಕೊಂಡ್ ಬೈದನ್ ಪಂಡ ಕಪ್ಪು ಪಿಲ್ಲಿನ ಪೂರ ನಮ್ಮ ಊರು ತಕೊಲ್ ಪಾಡ್ಜೀರ್ ಕಡಿಮೆ ಯಾನು ಉಡುಪಿಡು ಕುಡ್ಲಾಡ್ತು ಇಲ್ಲಕ್ಕ ಜಾರ್ಖಂಡ್ ದಕ್ಕಲು ಅಂದು ಎಡ್ಡೆ ಅಲ್ಲಿ ಕಿಶೋರ್ ಉಲ್ಲಿರಲ್ಪ ಎನ್ನ ವಿದ್ಯಾರ್ಥಿ ಯಾರು ಕಿಶೋರ್ ಓಲ್ಲಾರ ಮಗ ಉಲ್ಲೇರು ಕಿಶೋರ್ ಭಾರಿ ಮಲ್ಲ ಡಾನ್ಸರ್ ಯಾರು ಕೆಲವು ಕಡೆಟ್ಟು ಕಪ್ಪು ಪಿಲಿ ಅಡೇನ ಪಲ್ಟಿ ಪಾಡೋಡು ಬಂದು ಅಕ್ಲಿಗೆ ಎತ್ತೋ ಸಾರ ಕಟ್ಲೇನು ಕೊರ್ತಿಲ್ಲ ಬರ್ಪಿನ ಟೀಮ್ ಉಲುಪುಂಡು ಅಂಚಾದ ಮೇರೆ ಊರ್ದ ಪಿಲಿ ಏನು ಹಿಡ್ದವರ ಜಾಸ್ತಿ ಏನು ಮಲ್ಪರ್ ಹೋಗ್ತೀರಿ ಅಂಚಾದ ಅದ್ರ ಮಾರ್ಕದಲ್ಲ ಕಡಿಮೆ ಆಗ್ತಿச்சு ಆದ್ರೆ ಬ್ಲ್ಯಾಕ್ ಟೈಗರ್ದ ಮಾರ್ಕದಲ್ಲ ಕಡಿಮೆ ಆಗ್ತಿದ್ದಿ ಮತ್ತು ರಂಗ್ ಸೂಪರ್ ಇರ್ತೇನೆ ಮಾಡಿ ನಾನು ರಂಗ್ ಸೂಪರ್ ಇರ್ತೇನೆ ಆ ಜಾರ್ಖಂಡ್ ಹಿಡ್ದು ಇವಾಗ ಅಲ್ಪ ಅಲ್ಪದ ಹೆಚ್ಚಾದ ಯು ಪಿ ದಾಕಲ್ಪರ ಯು ಪಿ ದಾಖಲು ಏನು ಹಾಕ್ಲಿ ಕಾಸು ಕೊಡ್ಲೇತ ಅರ್ಪಿನಿ ಡಾನ್ಸ್ದ ಟೀಮು ದಾಖಲೆತ ಅರ್ಪಿನಿ ಇಲ್ಲ ಅಂಚೆ ಮಲ್ ನಿಗ್ಲು ಊರು ದಾಖಲೆ ಮಾಡ್ತಾರೆ ಐಕೆ ಮಾಡಿ ನಿಗ್ಲಿ ಸೊಲ್ಮೆ ಸಂತ ಮಲ್ಪ ಸೊಲ್ಮಿಲು ಕೆ ಪೇಜಾವರಿಗೆ ಲಂಚಲಾಲ್ ಸಾರಥ್ಯಡು ಪುಣಂಚಿನ ಮಂಜೇಶ್ವರ ಪಿಲಿಗೊಬ್ಬು 2028 ಇಂಗ್ಲಿನ ಸಾರಥಿನ ಮದಿಪ್ಪುಗು ನಮಗೆ ಬಿಯಾ ಪುಣಂಚಿನ ಪುರ್ತು ಶ್ರೀತ ಲಂಚಲಾಲ್ ಕೆಎಸ್ ಟೀಮ್ ಭಗವತಿ ಸೊ ಮಿಕ್ಲ ಡಿಟೇಲ್ ಆದ ಮಿಕ್ಲು ಪನ್ಪೇರು ಐತ ಬಗ್ಗೆ ಎಂಚ ಬಟ್ ಇಂಕ್ ಯಾನ್ ತೂಯಿನ ಮಟ್ಟಡು ಇಂಕ್ ಬಾರಿ ಇಷ್ಟ ಆತಂಡು ಎಡ್ಡೆ ರೀತಿಡ್ ಅಕ್ಲ ರಂಗಾವಡು ಪೂರ ಬೊಕ್ಕ ನಿಕ್ಲ ಟೊಪ್ಪಿ ತೂನಾಗ ಬೇತೆ ಇತ್ತನ ಒಂಚೂರು ಜಲಕ್ ಎಚ್ಚ ತೋಜಲಕ ನಿಕ್ಲ ಟೊಪ್ಪಿ ಪೂರ ತೂನಾಗ ಸೊ ಓವರ್ ಆಲ್ ಟು ಗುಡ್ ಓಕೆ ಸೊ ನಿಖಿಲ ತಾಟಿಗೆ ಎನ್ನಗನೆ ಗೊತ್ತಾಗ್ಬಿಡು ಭಗವತಿ ಟೈಗರ್ಸ್ ತಕ್ಲ ನಲಿಕೆ ಏತ್ತು ಕೊರ್ಲಾತನು ಬಂದದೆ ಯಾಕಾರ್ದಿಂಚ ನಮ್ಮ ಈ ವೇದಿಕೆಡು ಫಿಲ್ಮ್ ಸ್ಟಾರ್ ನಕ್ಲೆಗೆ ನಿಕ್ಕಲು ಮಾತ ವಾವಾ ಬಂತಾರೆ ಆಂಡ ಇತ್ತೆ ನಮ್ಮ ಈ ಒಂಜಿ ಭಗವತಿ ಟೈಗರ್ಸ್ ತಕ್ಲೆಗೆ ಹೊರ ವಾವಾ ಅಂತ ಬಂದಡು ಸೊ ಮಂಜೇಶ್ವರ ಆರ್ ಯು ಆಲ್ ರೆಡಿ ಓಕೆ ಹೂವಿನ ಮಕರಂದವನ್ನ ಹೀರುತ್ತೆ ದುಂಬಿ ಇತ್ತೆ ಜಾಸ್ತಿ ಓಡುವಂತೆ ನನ್ನ ವಾಯ್ಸ್ ಜಾಸ್ತಿ ಓಡು ಹೂವಿನ ಮಕರಂದವನ್ನ ಹೀರುತ್ತೆ ದುಂಬಿ ಭಗವತಿ ಟೈಗರ್ಸ್ ಅವರ ನಲಿಕೆ ಚಿಂದಿ ಅದಕ್ಕೆ ಕೈ ಚಪ್ಪಾಳೆ ಹೊಡೆದ್ರು ಮಂಜೇಶ್ವರದ ಮಂದಿ ಪ್ರತಿ ವರ್ಷ ಒಳ್ಳೊಳ್ಳೆ ಕುಣಿತ ಬರುತ್ತೆ ಇವರನ್ನ ನಂಬಿ ಓಕೆ ಬೊಕ್ಕರ ಎಂಕಲ್ನ ರಿಯಲ್ ಸ್ಟಾರ್ನ ಕುಲುಮಕಲು ಸೊ ಭಗವತಿ ಟೈಗರ್ಸ್ ದ ಮಾತ ಪಿಲಿಕ್ಲೆಗ್ ಎಂಕಲ್ನ ಈ ಒಂಜಿ ವೇದಿಕೆದ ಮೂಲಕ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಈ ಒಂಜಿ ವೇದಿಕೆ ನಮ್ಮ ಸೊಲ್ಮೆಸ್ನ ಮಲ್ತೊಂದು ಇತ್ತೆ ವೇದಿಕೆ ಮಾನಾದಿಗೆ ಮಲ್ಬನಚಿನ ಪೊರ್ತು ಸೊ ನಮ್ಮ ಬಿರುವೇರು ಕುಡ್ಲ ಸ್ಥಾಪಕ ಅಧ್ಯಕ್ಷರ ನೆಂಚಿನ ಸನ್ಮಾನ್ಯ ಉದಯಣ್ಣ ಬೈದೇರು ಸೊ ಈ ನಿತ್ತ ಲೇಸದ ಚಾವಡಿಗಾರೆ ನಮ್ಮ ಮೋಕೆಡೆ ಎತ್ಕೊಂದಿಲ್ಲ ಸೊ ಬಿರುವೇರು ಕುಡ್ಲ ಸಂಘಟನೆ ಇನ್ನು ಸಾಮಾಜಿಕವಾದ ಮಲ್ತೊಂದಿಪ್ಪುನ ಕೆಲಸ ಕಾರ್ಯ ನಮಗೆ ಮಾತ್ರ ಗೊತ್ತುಂಡು ಅಂಚಾದ ನಮ್ಮ ಬಿರುವೇರು ಕುಡ್ಲದ ಉದಯ್ ಪೂಜಾರಿ ಬಲ್ಲಾಳ್ ಬಾಗ್ ಮೇರೆ ಕೊಂಚ ಗೌರವದ ತಾಟಿದ ಮೂಲಕ ಏನಿತ ಎಂಕಲ್ನ ಲೇಸದ ಚಾವಡಿಗಾರೆ ನಮ್ಮ ಮೋಕೆಡೆ ಎತ್ಕೊಂದಿಲ್ಲ ಆಯ್ತ ಒಟ್ಟಿಗೆ ಅಂಚನೆ ಚೇತನ್ ಶೆಟ್ರೆ ನಮ್ಮ ಕುಡ್ಲದ ಸೆಲೆಬ್ರಿಟಿ ಎಂಕಲ್ನ ಉದಯನ್ನೇ ದಯಗಂದು ಬಂದಾಗ ಒಂಜಿ ಚಿತ್ರದ ಮುಖೇನ ಬರ್ಕೆ ಎದ್ದು ಅನ್ನನ ಕಲನಾಯಕನ ನಟನೆಡು ಬಾರಿ ಒಂಜಿ ಬುಗಾರ್ತೇನೆ ಬಡೆ ನಂಚನೆ ಸಮಾಜಮುಖಿ ಸೇವೆಯನ್ನು ಮಲ್ತಿದ್ದ ಅವೇತು ಕಷ್ಟಡು ಉಪ್ಪುನಂಚನ ಜನಕ್ಕಳಿಗೆ ಬೆರಿತಾಂಗ ಕೂರು ನಂಚನೆ ಕೂಟ ಬಿರುಬೇರು ಕುಡ್ಲ ಆಯ್ತ ಒಟ್ಟಿಗೂ ನಮ್ಮ ತಮಿಳ್ ಆದಪ್ಪು ಮಲಯಾಳ ಆದಪ್ಪು ಕನ್ನಡ ಆದಪ್ಪು ಮಲ್ಟಿ ಲ್ಯಾಂಗ್ವೇಜ್ ಮೋರ್ ದೆನ್ 200 ಮೂವೀಸ್ ಅಂಚನೆ
ಏಯ್ಟಿಡ್ ಒನ್ ಆಫ್ ದ ಮೋಸ್ಟ್ ಪೀಕ್ ಲೆವೆಲ್ ಅಂಡ್ ಗೋಲ್ಡನ್ ಇರಾ ಅಂತ ಬಂದ್ಪ ನಮ್ಮ ಅಂಬಿಕಾ ಮೇಡಮ್ ನಮ್ಮ ಜೊತೆ ಇದ್ದಾರೆ. ಸೊ ಎಲ್ಲರ ಕೈ ಚಪ್ಪಾಳೆಯೊಂದಿಗೆ ವೇದಿಕೆ ಮೇಲ್ಭಾಗಕ್ಕೆ ತಾರಾ ಮೇರೆಗೂ ಸೊ ಜೋರದ ಕೈ ಚಪ್ಪಾಳೆಯೊಂದಿಗೆ ಅಂಬಿಕಾ ಮೇಡಮ್ ಅವರು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಅಂಚನೆ ಎಂಕಲ್ನ DID ಪ್ರೇಮ್ ಕಿಶೋರ್ ಅಮನ್ ಶೆಟ್ಲ್ ಅವಳಿರ ಅಂಚನೆ ಎಂಕಲ್ನ ಸಾರಥಿ ಲಂಚುಲಾಲ್ KS ದೇಮಂತ ಅರೆಲ್ಲಾನ ವೇದಿಕದ ಮಿತ್ತ ಚಾವಡಿಗೆ ಪಚ್ಚತಿ ಊಡಪನ್ ಪಣಚಿನ ಭಿನ್ನಪ್ಪನ ಮಂತನಲ್ಲ ದೇಮಂತದ ಕಿಶೋರ್ ಅಮನ್ ಶೆಟ್ಲ್ ವೇದಿಕದ ಅಂಚು ಬರಡು ಕಿಶೋರ್ ಅಮನ್ ಶೆಟ್ಟಿ ಮೇರೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದುಲ್ಲ DID ಫೇಮ್ದ ಆಯ್ತಾ. ಒಟ್ಟಿಗೆ ಆಗ ತಾರಾ ಮೆರುಗನ್ನ ಕೊಟ್ಟಿದ್ದಾರೆ ತಾರಾ ಮೇಡಮ್ ಅವರು ಬಂದು, ಈಗ ಈ ವೇದಿಕೆಗೆ ತಾರಾ ಮೆರುಗನ್ನ ನೀಡೋದಕ್ಕೆ ನಮ್ಮ ಅಂಬಿಕಾ ಮೇಡಮ್ ಅವರು ಬಂದಿದ್ದಾರೆ. ಸೊ ಅಂಬಿಕಾ ಮೇಡಮ್ ಅವರಿಗೂ ಕೂಡ ನಿಮ್ಮೆಲ್ಲರ ಚಪ್ಪಾಳೆಯ ಮೂಲಕ ಇವತ್ತಿನ ಕಾರ್ಯಕ್ರಮದ ವೇದಿಕೆಗೆ ನಾವು ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಬಂಧುಗಳೇ, ಇರ್ನುಂಟೆದ್ದು ಜಾಸ್ತಿ ಮೂವಿನ ಮಲ್ತೊಂದು ತಮಿಳ್ ಆದುಪ್ಪು, ಮಲಯಾಳಂ ಆದುಪ್ಪು, ತೆಲುಗು ಆದುಪ್ಪು, ಕನ್ನಡ ಆದುಪ್ಪು ಅಂಚನೆ ಬಾಕ್ಸ್ ಆಫೀಸ್ ಒಂಜಾತ್ ಹಿಟ್ ಮೂವೀಸ್ ಅನ್ನು ಕೊರ್ದು 1980ದ ನಮ್ಮ ಮಾತಿನೆಲ್ಲ ಮೋಕ್ಯದ ಹೀರೋಯಿನಿ ಆದಿತ್ತನಾರು ಅರ್ನ ನಟನೆ ಉಜಾತ್ ನಾಯಕರನ್ನೊಟ್ಟಿಗಿತ್ತನ ಕಮಲ್ ಹಾಸನ್ ಆದುಪ್ಪು, ರಜನಿಕಾಂತ್ ಆದುಪ್ಪು, ವಿಜಯಕಾಂತ್ ಆದುಪ್ಪು, ಸತ್ಯರಾಜ್ ಆದುಪ್ಪು, ಮಮ್ಮಟಿ ಆದುಪ್ಪು, ಮೋಹನ್ ಲಾಲ್ ಆದುಪ್ಪು, ದಿಲೀಪ್ ಆದುಪ್ಪು, ಶಂಕರ್ ಆದುಪ್ಪು, NT ರಾಮರಾವ್ ಆದುಪ್ಪು, ಕೃಷ್ಣ ಆದುಪ್ಪು, ಕೃಷ್ಣರಾಜು ಆದುಪ್ಪು, ಡಾಕ್ಟರ್ ರಾಜ್ಕುಮಾರ್, ಅಂಬರೀಶ್, ಚಿರಂಜೀವಿ ಮುಗ್ಲ ಮಾತಿನ ಒಟ್ಟಿಗೂ ನಟನೆಯನ್ನು ಮಲ್ತಿನಂಚಿನ ಬುಗಾರ್ತೆ. ಸೊ ನಮ್ಮ ಪ್ರೀತಿಯ ಅಂಬಿಕಾ ಮೇಡಮ್ ಅವರಿಗೆ ತಾರಾ ಮೆರುಗು ನೀಡೋದಕ್ಕೆ ಮಂಚೇಶ್ವರದ ಮಣ್ಣಿಗೆ ಬಂದಿದ್ದಾರೆ. ನಿಮಗೆ ಸ್ವಾಗತ ಸುಸ್ವಾಗತ. ಬಹುಶಃ ಒಂಜಿ ರಡ್ಡು ಪನ್ನಿ ಬರ್ಸ ಬೈದಂಡು ಅಂಬಿಕಾ ಮೇಡಮ್ ಬತ್ತಿ ಬಗ್ಗೆ ಅಂಕಲು ಖಂಡಿತವಾದ ಪನೋಡು ಅರೆ ಡಾಕ್ಟರ್ ರಾಜ್ಕುಮಾರ್ನ ಪುದರ್ ಪಂಡಿ ಬೊಕ್ಕ ಒಂಜಿ ಕಾಲಡು ಒಂತೆ ನಮ್ಮ ಹಿರಿಯರ್ನ ಕುಲು ಏರ್ ಮಾತ ಉಲ್ಲರು ಚಲಿಸುವ ಮೋಡಗಳು ಎನ್ನುವಂಥ ಒಂದು ಸಿನಿಮಾ ಏನಿದೆ ಅದು ಸೂಪರ್ ಡೂಪರ್ ಹಿಟ್ ಆದಂತಹ ಸಿನಿಮಾ. ಡಾಕ್ಟರ್ ರಾಜ್ಕುಮಾರ್ ಅವರ ಜೊತೆ ಇರ್ಬೋದು, ಅಂಬರೀಷ್ ಅವರ ಜೊತೆ ಹಲವಾರು ಪ್ರಸಿದ್ಧ ಸಿನಿಮಾಗಳನ್ನು ನೀಡಿದ ನಮ್ಮ ಹಿರಿಯ ನಟಿ ಅಂಬಿಕಾ ಅವರಿಗೆ ನಮ್ಮ ಇಡೀ ಮಂಜೇಶ್ವರದ ಜನತೆಯ ಪ್ರೀತಿಯನ್ನ ಚಪ್ಪಾಳೆ ಮೂಲಕ ಅರ್ಪಿಸುತ್ತಾ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಾವು ಅವರನ್ನ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಒಂದು ಗಮನಿಸಬೇಕು, ಆಗಲೇ ಬಂದಿದ್ದಾರೆ ಅವರು, ಅಲ್ಲಿ ಕೂತ್ಕೊಂಡು 2-3 ತಂಡದ್ದು ಹುಲಿ ಕುಣಿತವನ್ನು ನೋಡಿಕೊಂಡು ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನ ನಮ್ಮ ಕಲೆಯನ್ನ ಆಸ್ವಾದಿಸಿಕೊಂಡು ಚಪ್ಪಾಳೆ ತಡ್ತಾ ನಮ್ಮ ಕಲೆಗೆ ಬೆಲೆಯನ್ನು ಕೊಟ್ಟಿದ್ದಾರೆ. ಹಾಗಾಗಿ ಅವರಿಗೆ ಚಪ್ಪಾಳೆಯ ಬೆಲೆಯ ಮೂಲಕ ನಾವು ಗೌರವವನ್ನು ಸಲ್ಲಿಸ್ತಾ ಇದ್ವಿ. ಮತ್ತೊಮ್ಮೆ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್. ಅವ್ರ ಹತ್ರ ಮಾತಾಡುವಂತ ಸಮಯ ಇದೆ. ಅದಕ್ಕಿಂತ ಮುಂಚಿತವಾಗಿ ನಮ್ಮ ಹುಲಿವೇಷಧಾರಿಗಳಿಗೆ, ಹುಲಿವೇಷದ ತಂಡದವರಿಗೆ ಗೌರವ ಸಮರ್ಪಣೆ ಮಾಡುವಂತ ಸಮಯ. ವೇದಿಕೆ ಮೇಲಿರುವಂತಹ ಗಣ್ಯ ಅತಿಥಿಗಳು ಅಂಬಿಕಾ ಮೇಡಮ್ ನಿಮ್ಮ ಜೊತೆ ಸೇರಿಕೊಂಡು ದಯವಿಟ್ಟು ಅವರಿಗೆ ಒಂದು ಹಾನರಿಂಗ್ ಇದೆ. ಸೊ ಪ್ಲೀಸ್ ಜಾಯಿನ್ ಫಾರ್ ದಿಸ್ ಮೂಮೆಂಟ್. ಸೊ ದೇ ಕ್ಯಾನ್ ರಿಕ್ವೆಸ್ಟಿಂಗ್ ಫಾರ್ ದ valuable peoples over here. So ದಯವಿಟ್ಟು ವೇದಿಕದ ಮಿತ್ತಪ್ಪನ ಜನ ಗಣ್ಯ ಅತಿಥಿಗಳಡೆಯಾನ ಭಿನ್ನಪ್ಪನ ಮಲ್ತೊಂದಲೆ ನೀವೆಲ್ಲರ ಸೇರುವಿಕೆಯೊಂದಿಗೆ ನಮ್ಮ ಕೂಟದ ಈ ಪೊರ್ಲದ ಸ್ಪರ್ಧಾ ಕೂಟಗೂ ನನಾತ್ ಪೊರ್ಲು ಮಂದಿನಿ ನಮ್ಮ ಪಿಲಿತ ಕೂಟದಾಗ ಲಂಚದುಪ್ನಗ ಭಗವತಿ ನಮ್ಮ ಬಾರಿ ಬುಗಾರ್ತದ ಸಂಘಟದ ಮಣ್ಣದ ಕೂಟ ಅಕ್ಲಿಗಳ ನಮ್ಮ ಶಾಲು ನೆಂಬುದ ಕಾಣಿಕೆ ಅಂಚನೆ ಬಂಗಾರದ ಪದಕನ ಅರ್ಪಣೆ ಮಲ್ತೊಂದುಲ್ಲ. ಸೊ ಎಂಕಲ ಭಗವತಿ ಟೈಗರ್ಸ್ಗೆ ಎಂಕಲ ಬಿರುವೇರು ಕುಡ್ಲದ ಪಿಲಿ ಉದಯಣ್ಣೆ ಮನಾದಿಗೆ ಮಲ್ತೊಂದುಲ್ಲೇರು. ಬಹುಶಃ ಕೋಡೆ ನಮ್ಮ ಕುದ್ರೋಳಿಯ ಕಣ್ಣು ಜಿಂಜಾದ ಜೋಕ್ಲೆನ ಒಂಜಿ ಪಿಲಿಗೊಬ್ಬುದ ಪೊರ್ಲು ಬಹುಶಃ ಇಡೀ ಊರದ ನಮ್ಮ ತುಳುನಾಡದ ಜೋಕ್ಲೆಗೆ ಬಹುಶಃ ನಮ್ಮ ಪ್ರತಿಯೊಂದು ಪರ್ಬ ಎಂಚ ಬಂಡ ಅಸ್ತಮಿ ಬನ್ನಾಗ ನಮ್ಮ ಜೋಕ್ಲೆಗೆ ಕೃಷ್ಣನ ವೇಷ ಪಾಡ್ದು ಆ ಕೃಷ್ಣನ ರೂಪನ ನಮ್ಮ ಜೋಕುಳ್ಳ ತೋದು ನಮ್ಮ ಖುಷಿ ಪಡೆಪ್ಪ ಅಂಚನೆ ನವರಾತ್ರಿ ಬನ್ನಾಗ ಮುದ್ದು ಶಾರದೆನ ವೇಷ ಪಾಡ್ದು ಆ ಜೋಕ್ಲೆ ನಮ್ಮ ಶಾರದೆನ ತೂಪುನಂಚಿನ ಪ್ರಯತ್ನ ಮಲ್ಪ ಆಯ್ತಾ. ಒಟ್ಟಿಗೆ ನಮಕ ಎಲ್ಲಿಯ ಜೋಕ್ಲೆಗೆ ನಮ್ಮ ಇಲ್ಲದ ಕಿನ್ನಿ ಪಿಲಿಕ್ಲೆಗೆ ವೇಷ ಪಾಡ್ದು ಸ್ಟೇಜ್ ನಲಿಪಾಂಡ ಅವಲ ತುಯ್ಯರ ಪರ್ಲು ಬಹುಶಃ ಕುದ್ರೋಳಿಡ್ ಕೋಡೆ ಒಂಜಿ ಸಕ್ಸಸ್ಫುಲ್ ಈವೆಂಟ್ ಆತಂಡು. ಸೊ ಬೊಕ್ಕರ ನಮ್ಮ ಉದಯ್ ಬಿರ್ಬೇರ್ ಕೊಡ್ಲ ಅಂಡ್ ಟೀಮ್ಗೆ ಪಂಪುನಂಚಿನ ಪಂತನ ಆಯೋಜನ ಮಲ್ದಿತ್ತೇರು ಕುದ್ರೋಲಿ ಗೋಕರ್ಣಾಥೇಶ್ವರ ಕ್ಷೇತ್ರಡು ಬಹುಶಃ ಪಿಲಿಕ್ ಬಾರಿ ಮಲ್ಲ ಒಂಜಿ ಪ್ರಮುಖವೈನಂಚಿನ ಪ್ರಾಮುಖ್ಯತೆಯನ್ನು ಗುರುನಂಚಿನ ಉದಯ್ ಪೂಜಾರಿ ಬಲಲ್ಬಾಗ್ ನಮ್ಮೊಟ್ಟಿಗೂ ಜೊತೆಯಾದಿತ್ತೇರು ನನ್ನ ಖಂಡಿತ ಬದಲ ಕುಡ್ಲಾಗ ಸಂಜಯ್ ದತ್ತನ ತರ್ಪಾಯಿನಂಚಿನ ಬಾರಿ ಬೆರ್ಮೆ ಏರೆಗೊಂಡೊಂದಕ್ಕೆ ನಾವು ಖಂಡಿತ ಬದಲ ನಮ್ಮ ಬಿರ್ಬೇರ್ ಕುಡ್ಲ ಉದಯ್ ಪೂಜಾರ್ಲೆಗೆ ಅಂಚ ತುಪ್ನಾಗ ಈ ಕೂಟದ ಬರವಾದ ಅಂಚನೆ ನಮ್ಮ ಮೀಡಿಯಾ 24/7 ಅರ್ಪಣೆ ಮಲ್ಪುನ ಲಂಚುಲಾಲ್ KS ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು 2025 ಎಸಲು ರಡ್ಡೇಟ್ ಈ ಕೂಟದಕ್ಲೆಗ 50,000 ರೂಪಾಯಿ ನಗದು ಪುರಸ್ಕಾರನ ಕೊಡ್ದು ಈ ಕೂಟದಕ್ಲೆಗ ಗುಡರ ಈ ಸೇವೆದ ಈ ಸ್ಪರ್ಧಾ ಕೂಟದ ಬರವಾದ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದಾಯ್ತ ಮಲ್ತಂದಲ್ಲ ಭಗವತಿ ಅಪ್ಪೆನ ಪುದರ್ಡ್ ಕಲಾ ಸೇವೆನ ಕೊರ್ನಂಚಿನ ತಂಡ ಬಹುಶಃ ವೇದಿಕೆ ಡಕ್ಲೆಗೆ ಮಾನಾದಿಗೆ ಕೊರಿಯರ ನಿಕಲು ತಾಟಿದ ಮಾನಾದಿಗೆ ಕೊಡ್ತಾರೆ. ಪ್ರತಿ ಒಂಜಿ ಕಲಾವಿದರೆಗ್ಲ ಐಡ್ದು ಮಲ್ಲ ಮಾನಾದಿಗೆ ಊಲೈಜಿ ನನ್ನ ರಡ್ಡ ತಂಡ ಐ ನೆಡ್ದು ಬೊಕ್ಕ ನಮ್ಮ ರಿಸಲ್ಟ್ ಕಾಪೆರಂಡು. ಸೊ ಈ ಪೊರ್ತೋಡು ನಮ್ಮ ಭಗವತಿ ಟೀಮದ ಮಾತ ಟೈಗರ್ಸ್ ಪಿಲಿಕ್ಲೆಗೆ ಬೊಕ್ಕರ ಸೊಲ್ಮೆ ಸಂದಾಯ ಮಲ್ತೊಂದು. ಓಕೆ ಸೊ ಇಲ್ಲ ಒಂದು ನಿಮಿಷ. ಓಕೆ ಸೊ ವಿತ್ತೆ ವೇದಿಕೆ ಉಪ್ಪುನಂಚಿನ ಗಣ್ಯ ಅತಿಥಿಗಳನ್ನು ಸಮ್ಮುಖಡು ಒಂಜಿ 4 ಜನಕ್ಕೆ ನಮ್ಮ ಬಾರಿ ಪೊರ್ಲುದೊಂಜಿ ಮಾನಾದಿಗೆ ಮಲ್ಪೆರಂಡು ಆ ವಾಯ್ನೇಡ್ದ ಬೊಕ್ಕ ಗಣ್ಯ ಅತಿಥಿಲಡ ನಮ್ಮ ಬಾತರಗತೆ ಮಲ್ಪುಗ ಮುಕ್ಲಿನ ದಿವ್ಯ ಹಸ್ತರ್ದು ಈ ಪೊರ್ಲುದ ಮಾನಾದಿಗೆ ಎಂಡ ಕಾರ್ಯಕ್ರಮ ಪರಿಪೂರ್ಣ ಆಪುಂಡ ಈಕೋಸ್ಕರ ಮತ್ತದು ವಿಜೆ ಶಶಿಕುಲರು ಮೇರಡ ಭಿನ್ನಪ್ಪ ಮಲ್ತಂದಲ್ಲ ದಯವಿಟ್ಟು ವಿಜಯ್ ಶಶಿಕುಲರು ಸನ್ಮಾನದ ಪೀಠಕ್ಕೆ ಕಾರ್ಯಕ್ರಮ ನಿರೂಪಿಸಬೇಕು. ಎಸ್ ಸರ್.
ಎಸ್ ಈ ಒಂದು ಬಾರಿ ಪುರ್ಲಕಂಡದ ವೇದಿಕೆದ ಮಿತ್ರ ನಮಕ್ ಬಾರಿ ಪುರ್ಲಕಂಡದ ಸನ್ಮಾನ ಲೇಸಲದಿ ಒಂದಿತ್ತ ಅಂಚದ ಪನಕ ನಮ್ಮ ಸುರುಕಾದ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಬರಡು ಬಂದು ವಿನಯ ಮಲ್ತೊಂದುಲ್ಲೆ ಶ್ರೀಯುತ ಜಯರಾಮ್ ಕೆ ಮೇರಿನ ವಿತ್ತ ವೇದಿಕೆಯಲ್ಲಿ ತಂದು ಬರೋದಿಲ್ಲ ಅಂಚದ ಪನಕ ಜಯರಾಮ್ ಕೆ ಮಿತ್ತ ವೇದಿಕೆಗೆ ಬರಡು ಬಂದು ವಿನಯ ನಮ್ಮ ಮಾತೆಲ್ಲ ನಮ್ಮ ಸ್ಯಾಕ್ಸಫೋನ್ ಜಯರಾಮ್ ಬಂದು ನಮಗೆ ಅರ ಪರಿಚಯ ಐತನಾರು ಅರ ವೇದಿಕೆದ ಮಿತ್ತ ಭಾಗ ಬರಡು ಅಂಚನೆ 4 ಜನಕ್ಕಲ್ಲ ನಮ್ಮ ಒಟ್ಟಿಗೆ ನಮಗೆ ಈ ಒಂದು ವೇದಿಕೆದ ಮಿತ್ರ ಸನ್ಮಾನ ಮಲ್ಪ ಅಂಚದ ಪನಕ ಸ್ಯಾಕ್ಸಫೋನ್ ಜಯರಾಮ್ ಅಂಚನೆ ಮಕ್ಕೆ ದಿನಕರ BM ಹೊಸಂಗಡಿ ಅಂಚನೆ KM ಗಂಗಾಧರ ಆಚಾರ್ಯ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಬರಡು ಬಂದು ವಿನಯ ಅಂಚನೆ ಒಟ್ಟು ಸೇರೊಂದು ಶ್ರೀಯುತ ಬಾಲಕೃಷ್ಣ ಮಾಸ್ಟರ್ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಅಂಚನೆ ಹರೀಶ್ ಶೆಟ್ಟಿ ಮಾಡ ಮೇರೆ ವಿತ್ತ ವೇದಿಕೆ ಬರಡು ಬಂದು ವಿನಯ 4 ಜನ ನಮ್ಮ ವೇದಿಕೆದ ಎದುರು ಬಾಡಿತನ ಚಿತ್ರನ ಆಸನ ಅಡಾಸಿನ ರೌಡು ಬಂದು ವಿನಯ ಕರಿನ ವರ್ಷ ವೇದಿಕೆ ನಮ್ಮ 2 ಜನಕ್ಕುಲ್ಲ ನಿರೂಪಕರಾದಿಕ್ಕಿದ್ದಾರೆ ಅಂಚದೊಪ್ಪನಾಗ ಈ ಒಂಜೆ ವೇದಿಕೆದ ಮಿತ್ತ ಬಾಗಡೆ ಇತ್ತರಕ್ಲಿಗೆ ಸನ್ಮಾನದ ಪುರಸ್ಕಾರನ ಕೊರಪನ ಚಿತ್ರನ ಪ್ರಯತ್ನ ವಿಶೇಷವಾದ ಈ ಒಂಜೆ ಕಾರ್ಯಕ್ರಮದ ವೇದಿಕೆ ಉಪನ ಚಿತ್ರನ ಬಾರಿ ಪುರ್ಲ ಕಂಡದ 4 ಜನಕ್ಕಲಿಗೆ ನಮಕ್ಕೆ ಸನ್ಮಾನ ಪುರಸ್ಕಾರ ಮಲ್ಪ ನಾವು ಸುರುಕಾದ ನಮ್ಮ ದಿನಕರ BM ಬೇರ್ನ ಕಿನ್ಯ ಪರಿಚಯ ಮಲ್ಪನೊಂಡ ಸರಳತೆ ಮತ್ತು ಮೃದು ಸ್ವಭಾವದ ಇವರು ನಿರ್ವಗಿ ಅದೇ ರೀತಿಯಾಗಿ ಸಮಾಜ ಸೇವಕರಾದ ದಿನಕರ BM ಇವರು ಹೊಸಂಗಡಿಯ 1967ರಲ್ಲಿ ಕಾಸರಗೋಡು ಜಿಲ್ಲೆಯ ಹೊಸಂಗಡಿಯಲ್ಲಿ ವೆಂಕಪ್ಪ ಅವರ ಸುಪುತ್ರರಾಗಿ ಮಧ್ಯಮ ವರ್ಗದ ಕುಟುಂಬದಲ್ಲಿ ಜನಿಸಿದವರು. ಪ್ರಾಥಮಿಕ ವಿದ್ಯಾಭ್ಯಾಸದಲ್ಲಿ ಸ್ಥಳೀಯದಲ್ಲಿ ಪೂರೈಸಿ ಮಂಗಳೂರಿನ ಸರ್ಕಾರಿ ಕಾಲೇಜಲ್ಲಿ BA ಪದವಿಯನ್ನು ಮುಗಿಸಿ ನಂತರ ಮಂಜೇಶ್ವರದ ಮಹಾಮಂಜುನಾಥ ಟ್ಯುಟೋರಿಯಲ್ನಲ್ಲಿ ಅಧ್ಯಾಪಕರಾಗಿ ಹಲವಾರು ಸೇವೆಯನ್ನು ಸಲ್ಲಿಸಿದವರು. ಅವರಿಗೆ ನಮ್ಮ ವೇದಿಕೆದ ಮಿತ್ತ ಭಾಗ ನಮ್ಮ ಸನ್ಮಾನದ ಪುರಸ್ಕಾರ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದ ಮಲ್ತೊಂದಿಲ್ಲ. ವಿಶೇಷವಾದ ನಮ್ಮ ಲಂಚುಲಾಲ್ KS ಸಂಜೆ ನಮ್ಮ ವೇದಿಕೆ ಹಿಡಿತನ ಚಿನ್ನಕಲು ಮಾತೆಲ್ಲ ಉದಯ್ ಪೂಜಾರಿ ಬೇರೆ ಕೂಡ ಇಂದೆತ ಸ್ಥಾಪಕ ಅಧ್ಯಕ್ಷರಾಯನ ಚಿತ್ರ ಉದಯ್ ಪೂಜಾರಿ ಬೇರೆ ನಮ್ಮೊಟ್ಟಿಗೆ ಅರ್ಲ ನಮ್ಮೊಟ್ಟಿಗೆ ಸೇರೋಡು ಬಂದ ಭಿನ್ನಯ ಅಂಜನೆ ನನ್ನ ತುಂಬಗೆ ದಿನಕರ್ KM ಗಂಗಾಧರ ಆಚಾರ್ಯ ನಮ್ಮೊಟ್ಟಿಗೆ ಅರೆಗಳ ನಮ್ಮ ಸನ್ಮಾನ ಪುರಸ್ಕಾರ ನಮ್ಮಲ್ಲಿ ಬಂದ ಭಿನ್ನಯ ಬೇರೆ ಕಾಸರಗೋಡು ಜಿಲ್ಲೆದ ಮಂಗಲ್ಪಾಡೆ ಪಂಚಾಯತಿನ ಪ್ರತಿಷ್ಠಿತ ಕೊಂಡೇವರು ಮನೆತದಲ್ಲಿ ಹುಟ್ಟಿದಂಥವರು. ಕೊಂಡೇವೂರಿನಲ್ಲಿ ಬಾಲ್ಯದಿಂದಲೇ ಕಲೆ ಹಾಗೂ ಸಾಹಿತ್ಯ ಸಂಗೀತ ಮುಂತಾದ ಕ್ಷೇತ್ರದಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡವರು. ಇವರಿಗೂ ಕೂಡ ನಾವು ವೇದಿಕೆಯಲ್ಲಿ ಸನ್ಮಾನ ಪುರಸ್ಕಾರವನ್ನು ನೀಡ್ತಾ ಇದ್ದೇವೆ. ಅದೇ ರೀತಿಯಾಗಿ ಕೇತ ಜಯರಾಮ್, ಅದೇ ರೀತಿಯಾಗಿ ಕಾಸರಗೋಡು ಜಿಲ್ಲೆಯ ಪುಣ್ಯದ ಮಣ್ಣಿನಲ್ಲಿ ಲೇಟ್ ಶ್ರೀ ಗಂಗಾಧರ, ಅದೇ ರೀತಿಯಾಗಿ ಶಾರದಾ ದಂಪತಿಗಳ ಪುತ್ರನಾಗಿ ಜನಿಸಿ ದೇಶ ವಿದೇಶದಲ್ಲಿ ಕಾರ್ಯಕ್ರಮ ನಡೆಸಿರುವಂಥ ಹೆಗ್ಗಳಿಕೆ ಇವರದು. ಅವರಿಗೆ ಈ ಒಂದು ವೇದಿಕೆಯಲ್ಲಿ ನಾವು ಗೌರವದ ಸನ್ಮಾನ ಪುರಸ್ಕಾರವನ್ನು ನೀಡ್ತಾ ಇದ್ದೇವೆ. ಬರಲಿ ಜೋರಾದ ಚಪ್ಪಾಳೆ ಆಶೀರ್ವಾದಗಳು. ಅದೇ ರೀತಿಯಾಗಿ ನಿಖಲಿಗೆ ಮಾತೆರೆಗಳ ಪರಿಚಯ ಇತರ ಚಿತ್ರ ಬಾರಿ ಪುರ್ಲ ಕಂಡದ ಕಲಾವಿದೆ. ಕಾಸರಗೋಡು ಜಿಲ್ಲೆದ ನಮ್ಮ ಪೆರ್ಮೆದ ಕಲಾವಿದೆ ಶ್ರೀಯುತ ಹರೀಶ್ ಶೆಟ್ಟಿ ಮಾಡಗಲು ನಮ್ಮ ವೇದಿಕೆದ ಮಿತ್ತ ಭಾಗ ನಮ್ಮ ಸನ್ಮಾನ ಮಲ್ತೊಂದಿಲ್ಲ. ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರದ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಧರ್ಮ ಮನಸ್ಥರದ ನಮ್ಮ ಪುಣ್ಯಕ್ಷೇತ್ರದ ಮನ್ನಡು ಬುತ್ತಿನಾರ ಅಂಚದೊಪ್ಪನಾಗ ರಾಮಣ್ಣ ಶೆಟ್ಟಿ ಅಂಚನೆ ಶ್ರೀಮತಿ ದೇವಕಿ ದಂಪತಿಯ ಪುತ್ರನಾದ ಶ್ರೀಯುತ ಹರೀಶ್ ಶೆಟ್ಟಿ ಮಾಡ ತನ್ನ ಬದುಕನೇ ಧಾರ್ಮಿಕ ಸೇವೆಗೆ ಬಂದು ಮುಡಿಪಾದಿದ್ದಿನಾರು. ಅವರ ಜೋರಾದ ತಾಟಿದ ಆಶೀರ್ವಾದ ಬರಡು ಬಂದು ವಿನಯ ನಮ್ಮ ಸೇರಿದ ಬೈದಿನಕ್ಲು ನಮ್ಮ ತೆರಲ ಕೈ ಚಪ್ಪಾಳದ ಆಶೀರ್ವಾದ ಈ 4 ಜನಕ್ಲೆಗ್ಲ ಕೊರಡು ಬಂದು ವಿನಯ ಲಂಚುಲಾಲ್ KS ಅರ್ಪಣೆ ಮಲ್ಪುನ ಚಿತ್ರ ಅಟ್ಟನೆ ಮಲ್ಪುನ ಚಿತ್ರ ಮಂಜೇಶ್ವರದ ಪಿಲಿಗೊಬ್ಬು 2025 ಈ ಒಂದು ವೇದಿಕೆದ ಮಿತ್ರ ನಮಗೆ ಪುರ್ಲಕಂಡದ ಸನ್ಮಾನದ ಪುರಸ್ಕಾರನ ಕೊರೊಂದಿಲ್ಲ. ಥ್ಯಾಂಕ್ ಯು. ಬಂಧುಗಳೇ, ಜೀವನ ಅನ್ನುವಂಥದ್ದು 3 ಅಕ್ಷರ. ಇಂತಹ 3 ಅಕ್ಷರದ ಜೀವನದಲ್ಲಿ ಸಾಧನೆ ಎನ್ನುವಂತಹ 3 ಅಕ್ಷರದ ಮೂಲಕ ಅವರು ಕೆಲಸ ಮಾಡುವಂತಹ ಕಾರ್ಯಕ್ಷೇತ್ರಗಳಲ್ಲಿ ಅವರು ತೊಡಗಿಸಿಕೊಂಡು ಸಮಾಜಮುಖಿಯಾಗಿ ಬದುಕಿದಕ್ಕಾಗಿ ಎಂಗೆಲ್ಲ ಮಂಜೇಶ್ವರದ ಪಿಲಿಗೊಬ್ಬು 2025 ವೇದಿಕೆದ ಒಂಜಿ ಗೌರವ ನಕ್ಲೆಗೆ ಸಂದಾಯ ಮಲ್ದ ಬೊಕೋಜ್ರ ನಮ್ಮ ಮೂಜಿ ಜನ ಸಾಧಕರೆಗ್ಲ ಎಂಗಲು ಧನ್ಯವಾದ ಪನದು. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಹಿರಿಯ ಚಿತ್ರನಟಿ ಅಂಬಿಕಾ ಅವರಿದ್ದಾರೆ. ಬಹುಶಃ ಇಲ್ಲಿನ ನಮ್ಮ ಹುಲಿ ತಂಡಗಳ ಒಂದು ಪ್ರದರ್ಶನವನ್ನು ಅವರು ನೋಡಿದ್ದಾರೆ. ಇದೀಗ ಈ ಒಂದು ತಂಡದ ಪ್ರದರ್ಶನದ ಬಗ್ಗೆ ತಮ್ಮ ಮನದಾಳದ ಅಂತರಾಳದ ಮಾತುಗಳನ್ನು ವ್ಯಕ್ತಪಡಿಸಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ഫസ്റ്റ് എല്ലർക്കും നമസ്കാരം. എല്ലാവർക്കും എൻ്റെ നമസ്കാരം. ഏത് ഭാഷയിൽ സംസാരിക്കണമെന്നറിയില്ല. ഫസ്റ്റ് ഞാൻ ಲಂಚನ್ನು ಮೀಟ್ ചെയ്യുന്ന സമയത്ത് അപ്പോൾ ಫಸ್ಟ್ ಕನ್ನಡದಲ್ಲಿ ಶುರು ಮಾಡಿದೆ. ಆಮೇಲೆ ಒಂದು ಅನುಮಾನ ಬಂತು ಮಲಯಾಳಂ ಇರಬಹುದು ಅಂತ. ಬಿಕಾಸ್ ನಾನು ಮಾತಾಡೋ ಥರನೇ ಅವರು ಮಾತಾಡ್ತಾಯಿದ್ರು. ಸರಿ ಓಕೆ ಅಂತ ಆಮೇಲೆ ಮಲಯಾಳಂ ಶುರುವಾಗಿ
ಮಲಯಾಳಂನಲ್ಲಿ ಒಂದು ಆಪ್ತವಾಕ್ಯ ಇದೆ, ಮುಖಂ ಮನಸ್ಸಿಂದ ಕಣ್ಣಾಡಿ ಅಂತಾರೆ. ಮುಖಂ ನೋಡಿದರೆ ನಮಗೆ ಆ ಮನಸ್ಸು ಗೊತ್ತಾಗುತ್ತೆ ಅಂತ. ಏನೋ ಲಂಚುನ ಮೀಟ್ ಮಾಡಿ ಫಸ್ಟ್ ನೋಡಿದ ತಕ್ಷಣವೇ ಏನೋ ಕ್ಲಿಕ್ ಆಯಿತು, ಒಳ್ಳೆಯದು. ಆ್ಯಂಡ್ ಹೀಸ್ ಸಚ್ ಅ ವಂಡರ್ಫುಲ್ ಹ್ಯೂಮನ್ ಬೀಯಿಂಗ್ ಅಂತ ಆವತ್ತು ಗೊತ್ತಾಯಿತು. ಈಗ ಈ ಪ್ರೋಗ್ರಾಮ್ನಲ್ಲಿ ನಾನು ಪಾರ್ಟಿಸಿಪೇಟ್ ಮಾಡಲಿಲ್ಲ ಅಂದರೆ ಅದು ಒಂದು ಲಾಸ್ ಆಗಿರ್ಬೋದಾಯಿತು. ಬಿಕಾಸ್ ನನಗೆ ಗೊತ್ತಿರಲಿಲ್ಲ ಇದು ಇಷ್ಟು ದೊಡ್ಡ ವಿಷಯ ಅಂತ. പുലികളി അത് നാട്ടിൽ അതൊരു സാധാരണ ഒരു വിഷയം. ಬಟ್ ಇಲ್ಲಿಗೆ ಬಂದಮೇಲೆ ನೋಡಿದರೆ ಏನ್ರಿ ಇದು, ಅಯ್ಯೋ ಏನು ಸ್ಟ್ಯಾಮಿನಾ ಅದು. ನಾನು ಅವ್ರಿಗೆ ಹೇಳ್ತೇನೆ, ಏನು ಸ್ಟ್ಯಾಮಿನಾ, 20 ಮಿನಿಟ್ಸ್. ಅದು ನಾವು ಸಿನಿಮಾದಲ್ಲಿ ಡ್ಯಾನ್ಸ್ ಮಾಡೋ ಥರ ಒಂದು ಶಾಟ್ ಮಾಡಿಬಿಟ್ಟು ಕಟ್ ಮಾಡಿಬಿಟ್ಟು ಇನ್ನೊಂದು ಸಲ ಮಾಡಿಬಿಟ್ಟು ಸರಿಯಾಗಲಿಲ್ಲ ಅಂದರೆ ಕಟ್ ಮಾಡಿಬಿಟ್ಟು 20 ಮಿನಿಟ್ಸ್ ಕಂಟಿನ್ಯೂಸ್ ಆಗಿ, ಅದು ಅಷ್ಟು ಆಕ್ರೋಬ್ಯಾಟ್ಸು ಅಷ್ಟು ಹೆವಿಯಾಗಿ. ಹ್ಯಾಟ್ಸ್ ಆಫ್. ಅಯ್ಯೋ, ನನಗೆ ತುಂಬ ಸಂತೋಷ ಆಯಿತು. ಇದು ನನ್ನ ಸ್ಟಾರ್ಟಿಂಗ್ ಆಗಿರಬೇಕು ಅಂತ ನಾನು ಆಸೆ ಪಡ್ತಾ ಇದ್ದೀನಿ. ಎಲ್ಲ ವರ್ಷವೂ ನೀವಿದು ಮಾಡೋವಾಗ ಖಂಡಿತ ನಾನು ಬರ್ತೀನಿ. ಇದು ನಾನು ನೋಡಲೇಬೇಕು. ಕಂಡಿಲ್ಲಂಗಿಲ್ಲ, ಅದು ಏನಕ್ಕೆ ಒಂದು ನಷ್ಟಮಾಗೋದೆ, ಖಂಡಿತ ಬರ್ತೀನಿ. ಆ್ಯಂಡ್ ನನ್ನನ್ನು ಇಲ್ಲಿ ಕರೆದೋದಕ್ಕೆ ലഞ്ച് ഓൺലി ബിക്കോസ് ഓഫ് ലഞ്ച് ഞാനിಲ್ಲಿ ಬಂದಿರೋದು. അവർക്ക് എൻ്റെ ഹൃദയത്തിൻ്റെ ഭാഷയിൽ നന്ദി പറയുന്നു. ಅವರಿಗೆ ನಾನು ಈಗ ತುಂಬ ಮಸ್ತ್ ಕೃತಜ್ಞತೆ ಹೇಳ್ತಿದ್ದೀನಿ. ಕರೆಕ್ಟಾ? ಸರಿ. ಓಕೆ, ಸರಿ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ನಿಮ್ಮೆಲ್ರಿಗೂ ನಿಮ್ಮ ಸ್ಟ್ಯಾಮಿನಾ ಹಿಂಗೆ ಇರಲಿ. ಅವ್ರು ಹೇಳಿದರು 2-3 ಮಂತ್ಸ್ ಕಂಟಿನ್ಯೂಸ್ ಆಗಿ ರಿಹರ್ಸಲ್ ಮಾಡಬೇಕಂತೆ ಈ 20 ಮಿನಿಟ್ಸ್ ಇಲ್ಲಿ ಮಾಡೋದಕ್ಕೆ. ಅಯ್ಯೋ ಅಪ್ಪ, ನಿಮಗೆ ದೇವರೇನೋ ಸ್ಪೆಷಲ್ ಪ್ರಸಾದ ವರ ಏನೋ ಕೊಟ್ಟಿದ್ದಾರೆ. ಇಷ್ಟು ಸ್ಟ್ಯಾಮಿನಾ ನಾನು ಎಲ್ಲೂ ನಮ್ಮ ಫಿಲ್ಮ್ನಲ್ಲಿ ಕೂಡ ನೋಡಲಿಲ್ಲ. ಆ್ಯಂಡ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಮನ್ನ ಎಲ್ಲರನ್ನೂ ಮೀಟ್ ಮಾಡಿದ್ದು, എല്ലാവരെയും കണ്ടതിൽ വളരെ സന്തോഷം. താങ്ക് യു സോ മച്ച്. ഒത്തിരി സന്തോഷമുണ്ട്. ഒരു നല്ല കൈയടി മഞ്ചേശ്വരത്ത് മണ്ണിൻ്റെ ആൾക്കാർ കൊടുക്കണമെന്ന് അഭ്യർത്ഥിക്കുന്നു. ഒരുപാട് നല്ല കൈയടി കൂടെ സ്വാഗതം ചെയ്യാം. ಥ್ಯಾಂಕ್ ಯು. ಖಂಡಿತ ಅಂಬಿಕಾ ಮೇಡಮ್ ಅವರು ಹೇಳಿದಾಗೆ ಫಿಲ್ಮ್ನಲ್ಲೂ ಕೂಡ ಚಾನ್ಸ್ ಇಲ್ಲ ಅಂತ ಹೇಳ್ತಾರೆ. ಆದರೆ ಫಿಲ್ಮ್ನಲ್ಲಿ ಆದರೆ ರೀಟೇಕ್ಗೆ ಅವಕಾಶ ಉಂಟು. ಆದರೆ ಒಂದೇ ಟೇಕ್ನಲ್ಲಿ ಕಂಟಿನ್ಯೂಸ್ ಆಗಿ 20-22 ನಿಮಿಷ ಕುಣಿಯುವಂತಹ ಒಂದು ಕೆಪಾಸಿಟಿ ಇರುವಂಥದ್ದು ಅದು ನಮ್ಮ ಊರಿನ ಹೆಮ್ಮೆಯ ಕಲೆ ಆ್ಯಂಡ್ ನಮ್ಮ ಊರದ ಪೆರ್ಮೆದ ಪಿಲಿಕ್ಲೆಗವು ಮಾತ್ರ ಪನದು ಕಾರ್ಯಕ್ರಮದ ವೇದಿಕೆ ಮೊದಲಿಗೆ ಗೌರವ ಸನ್ಮಾನವನ್ನು ನೋಡಿಕೊಂಡು ಸೊ ಆದ್ಮೇಲೆ ನಮ್ಮ ಮಂಗಳೂರಿನ ಹುಲಿ ಇದ್ದಾರೆ ಉದಯ್ ಬಿರುಬಿರುಕುಡ್ಲ ಅವರು ಇದ್ದಾರೆ. ಅವರು ಮಾತಾಡ್ತಾರೆ ಒಂದು ಸ್ವಲ್ಪ ಹೊತ್ತಲ್ಲಿ. ಈ ಒಂದು ಮಾನಾದಿಗೆ ದಯಮಂತ ಉದಯನ ಇರ್ಲ ಜೊತೆ ಅವಡು ನಮ್ಮ ಅಂಬಿಕಾ ಮೇಡಮ್ ಅವರಿಗೆ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಘೋಷಕ ಅವರು ಸ್ಪಷ್ಟವಾಗಿ ಹೇಳಿದರು, ಓನ್ಲಿ ಬಿಕಾಸ್ ಆಫ್ ಲಂಚುಲಾಲ್ ಐ ಆಮ್ ಹಿಯರ್ ಆ್ಯಂಡ್ ವಿ ಆರ್ ವೆರಿ ಗ್ರೇಟ್ಫುಲ್ ಟು ಯು ಮ್ಯಾಮ್. ಲಂಚುಲಾಲ್ ಅವರ ಮೇಲೆ ಪ್ರೀತಿಯನ್ನು ಇಟ್ಟು ನೀವು ಇಲ್ಲಿ ಬಂದಿದ್ದೀರಾ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಹಿಯರ್. ಆ್ಯಂಡ್ ಇಡೀ ನಮ್ಮ ತಂಡದ ಪರವಾಗಿ, ನಮ್ಮ ಲಂಚುಲಾಲ್ ಮತ್ತು ಅವರ ಟೀಮ್ ಪರವಾಗಿ ಮಂಜೇಶ್ವರ ಪಿಲಿಗೊಬ್ಬು, ಅದರ ಜೊತೆಗೆ ನಮ್ಮ ಮೀಡಿಯಾ 24/7 ಈ ಒಂದು ಟೀಮ್ನ ಪರವಾಗಿ ನಾವು ನಿಮಗೆ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸ್ತೇವೆ. ಈ ಒಂದು ಸಂಸ್ಕೃತಿಯನ್ನು ಕಲೆಯನ್ನು ನೋಡಿದ ಮೇಲೆ ನಮಗೆ ಸಿಕ್ಕಿರುವಂಥ ಸರ್ಟಿಫಿಕೇಟ್ ಯಾನು ಬರ್ಪಿ ವರ್ಷಲ್ಲ ಬರ್ಪೆ ಒಂದಿನ ಇಂಕ ತೂವೋಡೆ ಬಂತೆ ರೈಡ್ದು ಮಿತ್ತು ನಮಗೆ ಸರ್ಟಿಫಿಕೇಟ್ ದಾಲ ಬೊಡ್ಚಿ ಪ್ರತಿ ವರ್ಷ ಕೂಡ ಈ ಒಂದು ಕಲೆಯನ್ನು ಆಸ್ವಾದಿಸೋದಕ್ಕೆ ನಾನು ಬರ್ತೇನೆ ಅನ್ನುವಂಥ ಮಾತನ್ನು ಹೇಳಿದ್ದಾರೆ. ಹಾಗೆ ಅವರಿಗೆ ಮತ್ತೊಮ್ಮೆ ನಾವು ವಿಶೇಷವಾದಂತಹ ಧನ್ಯವಾದಗಳನ್ನು ಈ ವೇದಿಕೆ ಮೂಲಕ ಅರ್ಪಿಸುತ್ತಾ ಎಸ್ ಸುವಂಚದ ಉಪ್ಪುನಾಗ ಉದಯನ್ನೇ ಪಾತಿರುಜಿ ಬಂದಿರು ದಯಪನ್ನಗಾರನ ಕಾರ್ಯನೇ ಜಾಸ್ತಿ ಅಂಚದ ಉಪ್ಪನಾಗ ಖಂಡಿತ ಮೊದಲ ಬಿರ್ವೆರಿ ಕುಡ್ಲ ಬಂದ್ಪುಣಂಚಿನ ಒಂಜಿ ಸಂಸ್ಥೆನು ಬಾರಿ ಪುರ್ಲುಡು ಉದ್ದೀಪನ್ನ ಮಲ್ತದು ಕಷ್ಟಾಂದು ಪಂಡಿನಕ್ಲಿಗೆ ವಿರಿತಾಂಗದು ಇನಿಕ್ ಏತೋ ಕೋಟಿ ಗಟ್ಟಲೆ ಬಾರಿ ಪುರ್ಲುದ ಪರಿಹಾರ ನಿಧಿನ ಕೊಡ್ತು ನಂಚಿನ ಬಾರಿ ಮಲ್ಲ ಒಂಜಿ ತಂಡ ಎತ್ತಿನ ನಾವು ಬಿರ್ವೆರಿ ಕುಡ್ಲ ಆಯ್ತು ಒಟ್ಟುಗಿತ್ತೆ ಕಾರುಣ್ಯ ಸೇತು ದಂಡಲ ನಮ್ಮೊಟ್ಟಿಗೂ ಜೊತೆ ಆದಲಿ ಅಂಚದ ಉಪ್ಪನಾಗ ಬಿರ್ವೆರಿ ಕುಡ್ಲದ ಉದಯ್ ಪೂಜಾರಿ ಬಲಲ್ ಬಗ್ಗೆ ನಮ್ಮೊಟ್ಟಿಗೂ ಪೊಡ್ದನ ಕುಡ್ಲದ ನಮ್ಮ ಪೀಲಿ ಅಂಚದುಪ್ನ ಕಾರ್ಯಕ್ರಮ ಮಂಚೇಶ್ವರದ ಮಣ್ಣು ಮಾಡದ ಪರಮ ಪವಿತ್ರವೈನಂಚಿನ ಮಣ್ಣು ಮಾನಾದಿಗೆ ಮಲ್ಪುನಂಚಿನ ಪೊರ್ತು ದಯಮಂತದ ಲಂಚಲಾಲ್ ಕೇಸ್ ಮೇಡ ಭಿನ್ನಪ್ಪ ಮಲ್ತಂದ್ರೆ ಲಂಚನೆ ನಮ್ಮ ಮೀಡಿಯಾದ ಗುರುಕರ್ಲ ಏನಂಚಿನ ಜಗದೀಶ ಮೇಡಲ್ ಭಿನ್ನಪ್ಪನ ಮಂತಂದ್ರೆ ನಮ್ಮ ಮಣ್ಣದ ಮಾನಾದಿಗೆ ನಮ್ಮನ್ ಪೊಡು ಬೇರೆ ಕುಡ್ಲ ಸಂಘಟನೆದ ಮೂಲಕ ಕೇವಲ ಅವು ಪಿಲಿತ ಕಾರ್ಯಕ್ರಮಕ್ಕೆ ಸೀಮಿತ ಬಂದೆ ಬಡವರಿಗೆ ಇಲ್ಲು ಕೊಟ್ಟದು ಗೊರ್ಪಿನಂಚಿನ ಇಲ್ಲು ಕಡದು ಗೊರ್ಪಿನಂಚಿನ ಒಂಜಿ ಪುಣ್ಯದ ಕೆಲಸ ಆಂಬ್ಯುಲೆನ್ಸ್ದ ಲೋಕಾರ್ಪಣೆ ಇಂಚಿನ ಸಮಾಜಮುಖಿ ಕೆಲಸ ಕಾರ್ಯದ ಮೂಲಕ ತೊಡಗಿಸ ಹೊಂದಿ ಪುನಃ ಬೇರೆ ಕೊಡ್ಲ ಉದಯ್ ಪೂಜಾರಿ ಆ್ಯಂಡ್ ಮೇರೆಗೆ ನಮ್ಮ ಲಂಚುಲಾಲ್ ಮೇರಿನ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ವೇದಿಕೆದ ಒಂಜಿ ಮಾನಾದಿಗೆದ ಗೌರವ ಉದಯಣ್ಣೆ ಪಂಡೇರು ಯಾನು ಪಾತೆರುಜು ಬಂಡದು ಆಂಡ ಕಿಶೋರ್ನು ಲೆತ್ತೊಂದು ಬೈದೆ ದಾಯ ಪಂಡ ಅರಡ ರಡ್ಡು ಸ್ಟೆಪ್ ಪಿಲಿ ನಲ್ಪದೇ ಪೋಡು ಪಂಡದು ಕಿಶೋರ್ ಅಮನ್ ಶೆಟ್ ರಡ್ಡು ಪಿಲಿ ನಲ್ತೆರಂಡ
ಎಸ್ ಆರ ನಲಿಪೇರು ಅಡಿದು ಬರೆಗಳು ಮಾನಾದಿಗೆ ಮಲ್ತದು ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆದ ಮಾನಾದಿಗೆ ಮಲ್ತದು ರಡ್ಡು ಪಜ್ಜೆ ತಾಸದಕ್ಕೆಲ್ಲ ತಯಾರಾದುಲ್ಲೇರು ಅರೆ ನಲಿಪಾಯರೆ ಕಾರ್ತಿಕ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಆಲ್ಸೋ ಸೊ ಇತ್ತೆ ಕಿಶೋರಣ್ಣ ಈರು ಅವೇತು ರಾಷ್ಟ್ರ ಮಟ್ಟಡಿನ ನಲಿಕೆನ ದೋತು ನಕ್ಲೆ ಎಂಕ್ಲೆ ಗೊತ್ತುಂಡು ಬಿರುವೆರ್ ಕುಡ್ಲದ ಬಾರಿ ಒಂಜಿ ಸಂಭ್ರಮದ ದಿನ ತಾನಿ ಪಿದೇ ರಾಜ್ಯದ ಒಂಜಾತ ಕಿನ್ನಿ ಪಿಲಿಕಲ್ಲೇನು ಕಸರತ್ತುಗೋಸ್ಕರನೇ ತಯಾರು ಮಲ್ತದು ನಮ್ಮ ಕುಡ್ಲಾಗ ಆ ಕಸರತ್ತನ್ನು ತೋಂಚಾಯಿನಂಚಿನ ಒಂಜಿ ವ್ಯಕ್ತಿ ಕಿಶೋರ್ ಅಮನ್ ಶೆಟ್ಟಿ ಅಂಚದುಪ್ನಗ ಅರೇನ ನಲಿಕೆನ ತುಯ್ಯಂದನ ನಮ್ಮ ಮೀರ್ಮನೆ ಆಪುಣ ಮಂಡಲದ ಬಾಪುಜಿ ಐಕೋಸ್ಕರ ಕಿಶೋರಣ್ಣ ಒಂಜಿ ರಡ್ಡು ಪಜ್ಜೆ ಅತ್ತಾರು ನಲಿಪೇರಂದು ಬೈದಿನ ಐಕ್ಯ ಲುಂಗಿ ಪಾಡಂದು ಪ್ಯಾಂಟ್ ಪಾಡ್ದು ಬೈದಿನ ನಲಿಪೋರ ಎಂಚ ಒಂಜಿ ತಾಟಿ ಮಾತು ಬತ್ತಂಡಾರ್ನ ನಲಿಕೆ ಒಂದು ಬರ್ಲಾಬಿಡು ಮಂಜೇಶ್ವರ ಆರ್ ಯು ಆಲ್ ರೆಡಿ ಹಿಯರ್ ವಿ ಗೋ ಮಾತರೆಗ್ಲ ನಮಸ್ಕಾರ ಫಸ್ಟ್ ಆಫ್ ಆಲ್ ಎನ್ನ ರಡ್ಡು ಗುರುನಕುಲುಲ್ಲೇರು ಎದುರುಡು ಅಕ್ಲೆಗೆ ನಮಸ್ಕಾರ ಎನ್ನ ಒಂಜಿ ಕಲ್ಪದಿನ ಗುರು ಬಕ್ಕೊಂಜಿ ಎನ್ನ ಪಿಲಿತ ಗುರು ಪಿಲಿರಾಜನ್ನೇ ಬಕ್ಕ ಸ್ಟೇಜ್ ರೂಪನ ಮಾತಗಣ್ಣೇರಿಗೆ ಲಂಚ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ದಯಪಂಡ ಎನ್ನ ಒಂಜಿ ಎಲ್ಲಿಯರ್ದು ಡ್ರೀಮ್ ಇತ್ತಂಡೆ ಒಂಜಿ ಪಿಲಿ ಪಾಡ್ದು ಪಿಲಿ ತಕ್ಲೆಗೆ ಒಂಜಿ ಸ್ಟೇಜ್ ತಿಕ್ಕೋಡು ಪಿಲಿ ತಕ್ಲೆಗೆ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಗೌರವ ತಿಕ್ಕೋಡು ಪನ್ಪಿನ ಒಂಜಿ ಇಂದು ಇತ್ತಂಡ್ರೆ ಅವೇ ನೀರು ಒಂಜಿ ಇಂದು ಮಲ್ತು ಬಿಡಿಯರು ಅಂಚನೆ ಎನ್ನ ಅಣ್ಣೆ ಆಯ್ನ ಉದಯ ಪೂಜಾರಿ ಅನ್ನೆ ಆರ್ಲಾತೆ ಕೋಡೊಂಜಿ ಕಿನ್ನಿ ಪಿಲಿ ಪನ್ಪಿನ ಒಂಜಿ ಜೋಕ್ಲೆಗೋಸ್ಕರ ಒಂಜಿ ಕಾಂಪಿಟೇಷನ್ ಅರೇಂಜ್ ಮಲ್ತಿದ್ದೇರು ಅವಳ ಭಾರಿ ಶೋ ಕೂಡ ಪೋದಿತ್ತಂಡ್ರೆ ಅಂಚನೆ ಎನ್ನ ಪೂರ ಪಿಲಿ ತಕ್ಲೆಗೆ ಮಾತೆರೆಗ್ಲ ಸೊಲ್ಮೇಲು ದಯಪಂಡ ಪಿಲಿ ಪಾಡ್ದು ಅವು 20 ನಿಮಿಷ ನಲಿಪುನ ಖಾಲಿ ತೂಯರ ಪೊರ್ಲು ಬಟ್ ಅವು ಐತ ಉಲೈದ ಫೀಲಿಂಗ್ಸ್ ಆ ಪಿಲಿ ತಕ್ಲೆಗೆ ಮಾತ್ರ ಗೊತ್ತು ಐಕೋಸ್ಕರ ನಿಕ್ಲೆಗೆ ಮಾತೆರೆಗ್ಲ ಅಂಚನೆ ಎನ್ನ ಆಡಿಯನ್ಸ್ ಮಂಜೇಶ್ವರ ಥ್ಯಾಂಕ್ ಯು ಎನ್ನ ನೀಡಿಗೆ ಲೆಪ್ಪಾದಿನೇಕ್ ಥ್ಯಾಂಕ್ ಯು ಸೋ ಮಚ್ ಇಸ್ ನಲಿಕೆಜ್ಜ ಉಂಡದೆ ಐಡು ದುಂಬು ಬಹುಶಃ ನಮ್ಮ ಕೇರಳದ ಒನ್ ಆಫ್ ದ ಫೈನೆಸ್ಟ್ ಕಮೆಂಟೇಟರ್ നമ്മൊട്ടുക്ക് അജിത് നാരായൺ നിങ്ങളോട് കൂടിയിട്ടുണ്ട് എല്ലാവരും നല്ലൊരു കയ്യടിയോടെ വേദിന്റെ മുമ്പിലേക്ക് സ്വാഗതം ചെയ്യുന്നുണ്ട് അജിത് നാരായണക്ക് നല്ലൊരു കയ്യടി കൊടുക്കുക ಸೊ ಜೋರೇನ ಕೈತಾಟಿ ಬರೋಣ ನಮ್ಮ ಅಜಿತ್ ನಾರಾಯಣಗೆ ಬಹುಶಃ ಕೇರಳದ ಮೂವಿ ಆರ್ಟಿಸ್ಟ್ಗೆ ಏತ್ ಫ್ಯಾನ್ ಬೇಸ್ ಉಳ್ಳಿರ ಆಡ ಕಬಡ್ಡಿ ತೂಪು ನಂಚಿನ ಒಂಜಿ ವ್ಯಕ್ತಿలో ಡಗಪರದು ಅವಳು ಅಜಿತ್ ನಾರಾಯಣಗೆ ಅದೇ ಫ್ಯಾನ್ ಬೇಸ್ ಉಳ್ಳಿರು ದುಪ್ನಗ ಅರೆಗಲ ಶಾಲಬೊಕ್ಕ ನೆಂಪುದ ಮಾನಾದಿಗೆ ಅರೆಗಲ ಶಾಲಬೊಕ್ಕ ನೆಂಪುದ ಮಾನಾದಿಗೆ ಮಲ್ಪೊಡು ನೀ ಅನ್ನ ಲಂಚುಲಾಲ್ ಕೇಸರ್ಡ್ ಏನು ಭಿನ್ನಪ್ಪನ ಮಲ್ತೊಂದಿಲ್ಲ ಬಹುಶಃ ಆರು ನಮ್ಮ ಕೇರಳ ರಾಜ್ಯದ ಪೊಲೀಸ್ ವೃತ್ತಿಡುಪ್ಪುನಂಚಿನ ವ್ಯಕ್ತಿ ಬಹುಶಃ ಆರು ಓಳು ಕ್ರೀಡೆ ಇತ್ತನಲ್ಲ ಬಹು ಬೇಡಿಕೆದ ನಿರೂಪಕೆಯಾದುಲ್ಲಿರು ಬಹುಶಃ ಅಲ್ಲಿ ಖಾಲಿ ಬೇಡಿಕೆದ ನಿರೂಪಕೆ ಮಾತ್ರ ರಾತ್ರಿ 2 ಗಂಟೆ 3 ಗಂಟೆ ನಿದ್ರೆ ಬಿಡ್ದು ಕಬಡ್ಡಿ ಎತ್ತಂದಂಡ ಟಗಫರ್ ತೂಪಿರಂದನ ಅಗ್ಗಜಕ್ಕಟ್ಟ ತೂಪಿರಂದನ ಅವು ಖಂಡಿತ ದ ಓನ್ಲಿ ಒನ್ ಪರ್ಸನ್ ಬಿಹೈಂಡ್ ದಟ್ ಈಸ್ ಅಜಿತ್ ನಾರಾಯಣ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ನಿಕ್ಲೆ ಮಾತೆರೆಗಳು ಉಡಲ್ ಎಂಜಿನ ಬರಲು ಹೊರ ಮಾತಿರ್ಲ ಎಂಕಲ ಕ್ಯಾಮರಾದ ಕಣ್ಣಿಗೆ ಸಾಕ್ಷಿ ಅವಡು ಇನ್ನಿತ ದಿನ ಸಾವಿರಾರು ದಿನದ ನೆನಪೊಂದು ಪನೊಂದು ದಯಮಂತದ ಮಾತಿರ್ಲ ಒಂಜಿ ಗೆಲೆಗೆ ಕ್ಯಾಮರಾ ತೂಪುಲಕ ಟೇಕ್ ಯು ಸೈಡ್ ಫಾರ್ ದ ಫೋಟೋಗ್ರಾಫಿ. ഓക്കെ അജിത് ഏട്ടാ വേദിയിൽ ഉണ്ടാവുകന്നെ നമ്മ ഒരു കമന്ററി കേൾക്കാളെ ഒരു ഫ്യൂ മിനിറ്റ്സ് ഉണ്ട് അധിക മിനിറ്റ്സ് ഉണ്ടല്ല ഒരു 30 seconds or 1 minutes ഒരു കമന്ററി കേൾക്കാം ബഹുശാ എല്ലാ മംഗളാപുരത്തിന് ഏറ്റവും വലിയ ആൾക്കാർ സേറിട്ടുണ്ട് അങ്ങനെ ആയിട്ട് നിങ്ങൾ കമന്ററി കേട്ട് നല്ലൊരു സുഖമുണ്ടോ? ജോറായി കയ്യടി. സൂപ്പർ. So thank you so much പ്രിയപ്പെട്ട ലച്ചു സർ ആൻഡ് അസ്ര ഗ്രൂപ്പ് ആൻഡ് ഓൾസോ നമ്മ മീഡിയ. ഇത്രയും പ്രൗഢമാകുന്നൊരു വേദി എന്ന് കണ്ടതിൽ തന്നെ ഞാൻ ഏറെ അഭിമാനിക്കുകയാണ്. കാസർഗോഡിന്റെ തുളുനാടിന്റെ ഏറ്റവും പ്രൗഢമാകുന്ന ഇടത്ത് ഇത്ര മനോഹരമാകുന്നൊരു വേദി അത് പുലിക്കളിയുടെ ഭാഗമായിട്ട് കാണാൻ പറ്റി എന്നതിൽ ഞാൻ ഏറെ അഭിമാനിക്കുന്നതോടൊപ്പം പ്രൗഢമായി താടിയാടികളുന്ന പുലിയുടെ പ്രൗഢത നേരങ്ങൾ കണ്ട അപസ്മൃതിയിൽ ആവേശങ്ങളിൽ ആടിയാടി ചുവടുകളുടെ താളമേളങ്ങൾ വിട്ട പുലിയുടെ വർണ്ണാഭമാകുന്ന നേരങ്ങൾ സമ്മാനിക്കുന്ന പ്രിയപ്പെട്ട ഈ വ്യക്തിത്വത്തിലുള്ള ഏറ്റവും സുന്ദരമായിട്ടുള്ള
എന്നെ അറിയുന്ന ആളുകളുണ്ടല്ലേ, എന്നെ അറിയുന്ന ആളുകളുണ്ടല്ലേ, പ്രൗഢമാകുന്ന ദിശയിൽ എന്താ രസമാണ്. ഒരു പുലിക്കളിയെ സ്നേഹിക്കുന്ന ആളുകൾ ഇത്രയധികം നിറഞ്ഞു നിൽക്കുന്നുണ്ട് എന്ന് കാണുന്നതിൽ തന്നെ ഏറെ അഭിമാനമാണ്, ഒപ്പം സ്നേഹമാണ്. വൺസ് അഗൈൻ താളത്തിന്റെ മേളത്തിന്റെ പ്രൗഢിയില പുലിക്കളി ഒന്ന് വരവായിട്ട് വന്നാൽ ആവേശങ്ങൾ കൊടുക്കും. ഈ പ്രൗഢമാകുന്ന വേദിയിളകും. ആ വേദിയിളങ്ങി ദ്രുത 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 താളത്തിന്റെ പ്രൗഢിയുടെ രണവിസ്മയം തീർക്കും. രൗദ്രതയുടെ താളത്തിൽ തുള്ളിച്ചാടി മറിഞ്ഞു നിൽക്കും. ദാറ്റ് ഈസ് പുലിക്കളി. ആൻഡ് ഒന്നുകൂടി സ്നേഹം അറിയിക്കുകയാണ്, നന്ദി അറിയിക്കുകയാണ്. വൺസ് അഗൈൻ ഞാൻ എല്ലാവരെയും ഒന്ന് കേട്ടോട്ടെ, എല്ലാവരെയും ഞാൻ ഒന്ന് കേട്ടോട്ടെ. വൺസ് അഗൈൻ ഹേ മഞ്ചേശ്വര. ആഹാ, നൈസ്. താങ്ക് യു സോ മച്ച്. താങ്ക് യു സോ മച്ച്. മഞ്ചേശ്വര രസമാണോ? എഞ്ചെത്തിന് സഭ കണ്ട അജിത് നാനാർക്കും നല്ലൊരു കൈയടിയോടെ നന്ദി പറയുന്നുണ്ട്. ಥ್ಯಾಂಕ್ ಯು ಸೋ ಮಚ್ ಪಣೊಂದು ಇತ್ತೆ ತಾಸೆ ಒಂಜಿ ಕಲಿಗೆ ತಾಸದೆ ಬಿಟ್ಟು ಶುರುವಾಪುಂಡು ಕಿಶೋರಣ್ಣ ಮರತ ದೀಜಿ ರಾಜನಣ್ಣ ಕಲ್ಲ ನಮ್ಮ ಕೇರಿ ನಲಿಗೆ ತೂಕಣ ಅಂದು ಎಂಚ ರಾಜಣ್ಣ ರಡ್ಡು ಬಜ್ಜೆ ಬಾಡ್ಗನ ಒಟ್ಟುಗು. ಎಸ್ ಎಸ್ ಆರ್ ಗುರು ಶಿಷ್ಯ ಸಮಾಗಮನ ಶಿಷ್ಯ ಗುಗುಷ್ಯಪುಡು ಗುರು ಶಿಷ್ಯ ಸಮಾಗಮ ಮಂಜೇಶ್ವರದ ಮಣ್ಣಡು. ಸೊ ಎಂಕಲ ಪಿಲಿ ರಾಜಣ್ಣೆಲ ಕಿಶೋರ್ ಅಮನ್ ಶೆಟ್ರನೆಲ್ಲ ಒಂಜಿ ಬಾರಿ ಪೊರ್ಲದ ಪಿಲಿ ನಲಿಕೆ ತೂಪುನಂಚಿನ ಪೊರ್ತು. ಸೊ ಎಂಕಲ್ನ ಗುರುಕ್ಲೆಗೆ ಒಂಜಿ ತಾಟಿ ಕೊರ್ಲೆ ದಯಪಂಡ ಈತ್ ಬರ್ತಾರೆ ಮುಲ್ಪ ನಲ್ತಿನ ಪಿಲಿಕ್ಲೆಗೆ ಮಾರ್ಕ್ ಪಾಡೋದಿತ್ತೇರು ಆಂಡ ಇತ್ತೆ ಶಿಷ್ಯನೊಟ್ಟಿಗೆ ನಲ್ಪಿರಾರು ವೇದಿಕೆ ಬರೋದಿಲ್ಲೇರು. ಸೊ ಎಂಕಲ ಪಿಲಿ ರಾಜಣ್ಣಗೆ ಬೊಕ್ಕರು ಎಂಕಲ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ವೇದಿಕೆಗೆ ಸ್ವಾಗತ ಮಲ್ತೊಂದು. ಎಸ್ ಪಿಲಿ ರಾಜನ್ನೇ ಅಂಚನೆ ಎಂಕಲ್ನ ಪಿಲಿ ಕಿಶೋರನ್ನೇ ರೆಡಿ ಆದಲೇರು ತಾಸೆ ಡೋಲು ತಂಬಿಟ್ಟು ಬರದು. ಸೊಲ್ಮೆಲು ಕಿಶೋರ್ ಅಮಾನ್ ಶೆಟ್ರಿಗಲ ಪಿಲಿ ರಾಜಣ್ಣಗಲ ಅಂಜನೆಗಲ ಬ್ಲಾಕ್ ಟೈಗರ್ ಅರೆಗಲೆಂಗ್ಲ ಸೊಲ್ಮೆಲೆ ಸಂದಾಯಿತ ಮಲ್ತನಲ್ಲ ಕೊಡರ ತೀರ್ಪುಗಾರನ ಪೀಠಕ್ಕೆ ಯೋಗ ದಯಪಂಡ ಮಂಜೇಶ್ವರಡು ಗುರುಕುಲ ಶಿಷ್ಯಲ ಒಟ್ಟಾದು ಒಟ್ಟಿಗೆ ನಲಿಪುನಂಚಿನ ಒಂಜಿ ಯೋಗ ಅವಳ ವೆರಿ ಸ್ಪೆಷಲ್ ಅಂಬಿಕಾ ಮೇಡಮ್ ನಟನೆ ಮಲ್ದಿನಂಚಿನ ಚಿತ್ರದ ಆಯ್ದಿನಂಚಿನ ಒಂಜಿ ಪದಕ್ಕೆ ಎಂಕಲ್ ಕೆಬಿ ಆತ. ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ವಾಲ್ ಆಲ್. ಸೊ ಮಾತರೆಗಳು ಉಡಲ್ ತಿಂಜಿನ ಸೊಲ್ಮೇಲೆ ಚಂದಾಯ್ತ ಮಲ್ತ ನನ್ನ ದುಮ್ಮಗು ನಮ್ಮ ಬಿನ್ನರು ವೇದಿಕೆದ ದುಮ್ಮಡು ಓಲಗಾವುಡು ಬಂದ್ಪುಣಂಚಿನ ಭಿನ್ನಪ್ಪನ ಮಲ್ತಂದು ನಮ್ಮ ಥ್ಯಾಂಕ್ ಯು ಸೋ ಮಚ್ ಮಾಡಿ. ಯು ಕ್ಯಾನ್ ಹ್ಯಾವ್ ಯುವರ್ ಸೀಟ್ಸ್. ಓಕೆ ಅಂಚನೆ ಅಂಚನೆ ನಮ್ಮ ಕೂಟದಕ್ಲಿನ ಅಗಪ್ಪನಂಚಿನ ಪೊರ್ತುಗು ನಮ್ಮ ಮಾತೆರ್ಲ ಸಾಕ್ಷಿ ಅಪ್ಪನಂಚಿನ ಪೊರ್ತು ಅದಕ್ಕೋಸ್ಕರ ವೇದಿಕೆಗೆ ಎಸ್ ಸೊ ವಿತ್ ಭಗವತಿ ಟೈಗರ್ಸ್ ಹೊಸಂಗಡಿ ಕೂಟದಲ್ಲಿ ಏತ್ ಪುರ್ಲುಡು ಆಗಮನ ಅದನ್ನ ಅದೇ ಪುರ್ಲದ ನಿರ್ಗಮನಕ್ಕೆ ನಮ್ಮ ಸಾಕ್ಷಿ ಅಪ್ಪನಂಚಿನ ಪೊರ್ತು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಭಗವತಿ ಟೈಗರ್ಸ್ ಹೊಸಂಗಡಿ ತಕ್ಲಿ ಎತ್ತು ಪೊರ್ಲುದ ಆಗಮನ ಅದನ್ನ ಅತ್ತು ಪೊರ್ಲುದ ನಿರ್ಗಮನ ಪುಣಂಚಿನ ಪೊರ್ತು ಕೂಟದಕ್ಲಿ ಕೂಡ ಉಡಲ್ ತೆಂಜಿನ ಸೊಲ್ಮೇಲು ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುಣಂಚಿನ ಲಂಚಲಾಲ್ ಕೆ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸರತ 25 ಎಸ್ ಎಲ್ ರಡ್ಡೇಕ್ ಕೊಡರ
ಭಗವತಿ ಟೈಗರ್ಸ್ ಹೊಸಂಗಡಿ ನಿಖಿಲಿನ ನಿರ್ಗಮನ. ಕುಡರ ಸೊಲ್ಮೆಲೆ ಸಂದೈತ ಮಲ್ತಂದಲ ಕಾರ್ಯಕ್ರಮ ದುಂಬುಕೊಂಡ ಒಂದು ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನಂಚಿನ ಲಂಚಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡೆ ಸರತ 25 ಎಸಲು ರಡ್ಡೆದ ವಿಜೃಂಭಣೆದ ವೇದಿಕೆಡೆ ಸೇರಿದ ಉಜ್ಜಾತ ಕೂಟದಕ್ಕೂ ನಮ್ಮೊಟ್ಟಿಗೂ ಬದ್ದು ಸೇರಿದ ಈ ಮನ್ನಡು ಉಜ್ಜಾತ ಬಿಡುಗಡೆ ಮಲ್ತಿನ ನನ್ನ ಖಂಡಿತ ಬದಲ ಬಾನುಡು ಮೆನ್ಕುಣಂಚಿನ ಬುಲ್ಲಿದಲಕ ಮಿನ್ಕುಡು ಬನ್ಪುಣಂಚಿನ ನಂಬಿಕೆಡೆ ನಮ್ಮೊಟ್ಟಿಗೂ ಬದ್ದು ಸೇರೊಂದಿಲ್ಲ ಆ ಸೇರಿನಂಚಿನ ಒಂಜಿ ಕೂಟನೆ ಅನ್ನು ವೇದಿಕೆಗೆ ಎದ್ದುಕೊಂಡೊಂದಿಲ್ಲ ನಂಬಿಕೆ ಆಧಾರಿತ ಕಥಾಹಂದರದ ಒಂದು ಸುಂದರವಾಗಿರುವಂತಹ ವರಸರಿ ಅನ್ನುವಂತಹ ಚಿತ್ರದ ಟೈಟಲ್ ಸಾಂಗ್ ರಿಲೀಸಿನ ಒಂದು ಅದ್ಭುತ ತಂಡ ನಮ್ಮ ಜೊತೆ ಇದೆ. ಆಗಿರಬೇಕಾದ್ರೆ ಸಂಪೂರ್ಣ ತಂಡದವರು ವೇದಿಕೆ ಮೇಲೆ ಬರುವಂತೆ ನಾನು ವಿನಂತಿಸ್ತಾ ಇದ್ದೇನೆ. ವರಸರಿ ಅನ್ನುವಂತಹ ಒಂದು ಅದ್ಭುತವಾಗಿರುವಂತಹ ಚಿತ್ರತಂಡ ನಮ್ಮ ಜೊತೆ ಆಗ್ತಾ ಇದೆ. ಅವರನ್ನು ಕೂಡ ಅತ್ಯಂತ ಆತ್ಮೀಯತೆಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ದಯವಿಟ್ಟು ವೇದಿಕೆ ಮೇಲೆ ಬರುವಂತೆ ವಿನಂತಿಸ್ತಾ ಇದ್ದೇನೆ. ಹೊರ ಜೋರೈನ ಕೈತಾಟಿ ದೊಟ್ಟುಗು ವೇದಿಕೆದ ಮಿತ ಚಾಮಡಿಗೆ ಎದ್ದುಕೊಂಡಾಗ ಬಂದಲೇ ನಮ್ಮ ಮಣ್ಣಗು ಉಜಾತ ಬುಡುಗಡೆ ತಂಡಲ್ ನಮ್ಮೊಟ್ಟಿಗೆ ಜೊತೆ ಅದುಪ್ಪಿರೆ ಆ ಬುಡುಗಡೆ ಮಲ್ತಿನಂಚಿನ ಪ್ರತಿ ಒಂದು ಕಾರ್ಯ ಎಲ್ಲ ನಿರ್ವಿಘ್ನವಾದ ಕೈಗೂಡೋಡ ಅಕಲ್ ಮಲ್ಪುಣಂಚಿನ ಮಾತು ಕಜ್ಜಲ್ಲ ದೇವರಿನ ಆಶೀರ್ವಾದ ದೊಟ್ಟುಗು ಬಾನೂರು ಮಿನ್ಗುಣಂಚಿನ ಬಲಿದಲಕ ಮಿನ್ಗಡ ಪನ್ಪುಣಂಚಿನ ವಿಚಾರಣ ಪಟ್ಟೊಂದು ಲಂಚಲ ಶ್ರದ್ಧೆ ಮಂದಿದ ಬಹುಶಃ ಕೆಸಿ ಕ್ರಿಯೇಷನ್ಸ್ ಬ್ಯಾನರ್ ಅಡಿಯಲ್ಲಿರುವಂತಹ ಚರಣ್ ರಾಜ್ ಬ್ರಹ್ಮ ಅವರ ಕತೆಗೆ ಯುವಿನ್ ಆಕ್ಷನ್ ಕಟಿರಿಯಲ್ಲಿರುವಂತಹ ಹೊರಸರಿ ಚಿತ್ರದ ಟೈಟಲ್ ಸಾಂಗ್ ಅದೇ ಭರವಸೆಯ ನಂಬಿಕೆ ನಿರೀಕ್ಷೆ ಯುಣಿ ಅನ್ನುವಂತಹ ಲಿರಿಕಲ್ ವಿಡಿಯೋ ಬಹುಶಃ ರಿಲೀಸ್ ಆಗಿದೆ. ಆಲ್ರೆಡಿ ಯೂಟ್ಯೂಬ್ ಲಿಂಕ್ಸ್ ಎಲ್ಲ ಕಾಣಿಸ್ತಾ ಇದೆ. ಹೊರಸರಿ ಅನ್ನುವಂತಹ ನಾವು ಟೈಪ್ ಮಾಡಿದರೆ ಖಂಡಿತವಾಗಿ ಕೂಡ ಯೂಟ್ಯೂಬ್ನಲ್ಲಿ ಅದರೆಲ್ಲ ಸಾಂಗನ್ನು ನಾವು ಕಿವಿಯಾರೆ ಕೇಳ್ಬೋದು. ಆದರೆ ರಾಜ್ ಚರಣ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಆಗಿರಬೇಕಾದ್ರೆ ಅವರ ಹತ್ರ ಈ ಒಂದು ಚಿತ್ರದ ಬಗ್ಗೆ ಒಂದೆರಡು ಮಾತಾಡಬೇಕಾಗಿ ವಿನಂತಿಸ್ತಾ ಇದ್ದಾರೆ. ನಮಸ್ತೆ ಎಲ್ಲರಿಗೂ. ಯಾನ್ಲ ಒಂದುವೆ ಊರ್ದೆ ಪುತ್ತೂರ್ದೆ ಕೂಡಮರ ದಾಮೋದರ್ ಪೂಜಾರಿ ಪಣದನ್ನ ಪಪ್ಪ ಮಲ್ಪೆ ಸ್ಟೇಷನ್ SIR ಇತ್ತರು. ಯಾನ್ ಮಾತ್ರ ಇತ್ತೆ ಉಡುಪಿಡು ಸೆಟ್ಲ್ ಆತೆ. ಬಟ್ ಕಾರ್ಯನಿಮಿತ್ತ ಬ್ಯಾಂಗ್ಳೂರು ಕಂಪ್ಲೀಟ್ ಕನ್ನಡ ಇಂಡಸ್ಟ್ರಿಡ್ ಸಿನಿಮಾ ರಂಗಡ್ ಉಲ್ಲೆಯನ್ನು ಎನ್ನ ಮಸ್ತ್ ಹಿರಿಯ ಕಲಾವಿದರು ಉಳ್ಳರು ಆರ್ನ ಚರಣಸ್ಪರ್ಶ ನಮನ ಮಂತೊಂದು ನಿಕ್ಲೇನು ಪೂರಗಳ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಈ ವೇದಿಕೆಯಲ್ಲಿ ತಿನ್ನಗು ಎನ್ನ ಬುದ್ಧರು ಆ್ಯಕ್ಚುಲಿ ಪಂಡಿಲಕ ರಾಜ್ ಚರಣ್ ಬ್ರಹ್ಮ ಅವರಂದು ಯಾನಿ ನಿಮಿಟ್ಟ ಒಂಜಿ ಐನ್ ಫಿಲ್ಮ್ ಮಂತದೆ ಐಟು ಪರಿಶುದ್ಧಂ ಪನ್ಪಿನ ಫಿಲ್ಮ್ ಇದು ನಿಕ್ಲೆಗ್ ಯೂಟ್ಯೂಬ್ಡು ಅವೈಲೇಬಲ್ ಉಂಡು.
ಅಂಚನೆ ಬೀರಿಯಾ ಪನ್ಪಿನ ಒಂಜಿ ಕೊಡವ ಲ್ಯಾಂಗ್ವೇಜ್ ಫಿಲ್ಮ್ ಬಂದಿತ್ತು ಐಕ್ 2023-24 ಕರ್ನಾಟಕ ರಾಜ್ಯದ ನಂದಿ ಸ್ಟೇಟ್ ಅವಾರ್ಡ್ ಬೈದಿಂದು. ಕಾಮಧೇನು ಪನ್ಪಿನ ಮೂವಿ ಆಲ್ರೆಡಿ ಇತ್ತೆ ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಸ್ಕ್ರೀನಿಂಗ್ ಒಂದುಂಡು. ಅಂಚನೆ ಜೈ ಗದಾ ಕೇಸರಿ ಪನ್ಪಿನ ಫಿಲ್ಮ್ಡು ಹೀರೋ ಅದು ಬರೊಂದುಲೆ ಅವು ಸದ್ಯಡೆ ರಿಲೀಸ್ಗುಂಡು ಆಯ್ತ ಒಟ್ಟಿಗೂ ವರಸಾರಿ ಪನ್ಪನ ಈ ಫಿಲ್ಮ್ ಒಂದು ಆಲ್ರೆಡಿ ಒಂಜಿ 700 ವರ್ಷ ಪಿರಾಕದ ಒಂದು ಸ್ಟೋರಿ ಎಂಕ್ಲ ಏನಂತ ಪಿಲಿ ಚಾಮುಂಡಿ ದೈವದ ಬಗ್ಗೆ ಒಂಜಿ ಅದು ಕಂಟೆಂಟ್ ರೆಡಿ ಮಂತಂದ ನೈಜ ಕತೆ ಆಧಾರಿತ ಪಂಡ ನಿಜವಾದ ನಡತಿನಂಚಿನ ದೈವದ ಕಾರಣಿಕ ಇಪ್ಪನಂಚಿನ ಒಂಜಿ ಆತು ತುಳುನಾಡದ ಒಂಜಿ ಫ್ಲೇವರ್ನು ಇಡೀ ಮಾತೆರೆಗ್ಲ ತೋಜಾವನ ಒಂಜಿ ಪ್ರಯತ್ನ ಮಂತಂದಿಲ್ಲ ನಿಕ್ಕ ಇಂಕ ಸಹಾಯ ಅದು ಎನ್ನೆ ಮೆಗ್ಗೆ ಆದ ಕೋಟಿ ಚೆನ್ನಯ್ಯ ಶಾಮಿಯನ್ನ ಬೆಳ್ತಂಗಿಡಿದ ಎನ್ನ ಮನು ಸುಮನ್ನ ಕ್ಲುಲ್ಲೇರು. ಸೊ ಈ ವೇದಿಕೆಗೆ ಎಂಕ್ಲಿಗೆ ಅವಕಾಶ ಕಲ್ಪಿಸಾದ ಕೊರ್ನಿ ಎಂಕ್ಲನ ಯತೀಶ್ ಪೂಜಾರಿ ಸರ್ಗೆ ಏನು ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ. ಸೊ ಎಂಕ್ಲ ಸಾಂಗ್ ಆಲ್ರೆಡಿ ಯೂಟ್ಯೂಬ್ಡು ರಿಲೀಸ್ ಆತುಂಡು ಮಾತಿರ್ಲ KC ಕ್ರಿಯೇಷನ್ ಪನ್ಪನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು. ದಯದಿದ್ದು ಪೂರ ತೂವಲಿಯತ್ತೆ ತೂವಲ್ಲಿಯಾ ಕನ್ನಡದಲ್ಲಿ ಮಾತಾಡಲಾ? ಎಲ್ಲರೂ KC ಕ್ರಿಯೇಷನ್ ಚಾನಲ್ನ ಒಂದ್ಸಲ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಅದರಲ್ಲಿ ವರಸರಿ ಅನ್ನೋ ಸಾಂಗ್ ಆಲ್ರೆಡಿ ರಿಲೀಸ್ ಆಗಿದೆ. ಆ ಸಾಂಗನ್ನು ಈ ವೇದಿಕೆ ಮೇಲೆ ನಿಮ್ಗೆ ಒಂದ್ಸಲ ತೋರಿಸ್ಬೇಕು ಅನ್ನೋ ಆಸೆ ಆಗಿತ್ತು. ಹಾಗಾಗಿ ನಾವಿಲ್ಲಿ ಬಂದಿದ್ದೇವೆ. ಖಂಡಿತ ಒಂದ್ಸಲ ಸಾಂಗ್ ನೋಡ್ಬೋದಾ? ನೋಡುವಲ್ಲ? ಥ್ಯಾಂಕ್ ಯು. ಸಾಂಗ್ ನೋಡಿ ಆಮೇಲೆ ಮಾತಾಡೋಣ. ಸರ್ ಏನು ಸಾಂಗ್ದು ಆಡಿಯೋ ಬರ್ತಾ ಇಲ್ಲಲ್ಲ? ಈ ಎಕ್ಸ್ಟ್ರಾ ಮ್ಯೂಸಿಕ್ ಕಟ್ ಮಾಡ್ಬೋದಲ್ವಾ? ಸರ್ ಇಲ್ಲಿ ಏನೋ ಟೆಕ್ನಿಕಲ್ ಇಶ್ಯೂ ಆಗಿದೆ ಅನ್ಕೋತೀನಿ. ಸಾಂಗ್ ಪ್ಲೇ ಆಗ್ತಾ ಇಲ್ಲ ಅನ್ಫಾರ್ಚುನೇಟ್ಲಿ. ನಿಮಗೆ ತೋರಿಸ್ಬೇಕಂತ ಭಾಳ ಆಸೆ ಇತ್ತು. ಗೊತ್ತಿಲ್ಲ ನೀವು ನಿಮ್ಮ ಮೊಬೈಲ್ನಲ್ಲೇ ನೋಡಬೇಕಂತ ದೈವ ನಿಮಿತ್ತ ಇತ್ತ ಅಂತ. ಖಂಡಿತ ಎಷ್ಟು ಜನ ಸೇರಿದ್ದೀರಿ, ಎಲ್ಲರ ಹತ್ರ ಮೊಬೈಲ್ ಖಂಡಿತ ಇದೆ. ಎಲ್ಲರೂ ಚಾನಲ್ ಸಬ್ಸ್ಕ್ರೈಬ್ ಆಗಿ ಈ ಸಾಂಗ್ ಒಂದ್ಸಲ ನೋಡಿ ಹಾಗೂ ಈ ಊರಿನಿಂದ ನೀವು ನೋಡಿದ್ದೀರಾ ಅಂತೇಳಿ ಕಮೆಂಟ್ ಮಾಡಿ. ಈ ವೇದಿಕೆಗೆ ನಾವು ಬರ್ತೇವೆ ಅಂತ ನಾವು ಅಂದ್ಕೊಂಡಿರಲಿಲ್ಲ. ಲಚ್ಚುಲಾಲ್ ಸರ್ ಇದಂತ 2ನೇ ಭೇಟಿ ಅನ್ಕೋತೀನಿ. ಗಂಟು ಕಲ್ವೇರು ಅನ್ನೋ ಮೂವಿಗೆ ನೀವು ಬಂದಿದ್ರಿ ಅಲ್ವಾ? ಖಂಡಿತ. ಸೊ ಅದು ನನ್ನ ಮೊದಲನೇ ಭೇಟಿ ಆಗಿತ್ತು. ಆಮೇಲೆ ಇಲ್ಲೇ ನಾನು 2ನೇ ಭೇಟಿ ಆಗ್ತಿರೋದು. ಅವ್ರ ಬಗ್ಗೆ ನಾನು ರೀಸೆಂಟ್ಲಿ ಒಂದು ಇಂಟರ್ವ್ಯೂನಲ್ಲಿ ನೋಡಿದ್ದೆ. ಪಾಸ್ಟ್ 5-6 ವರ್ಷದ ಹಿಂದಿನ ಸರ್ ಹೇಗಿದ್ರು ಈಗ ಹೇಗಿದ್ದಾರೆ ಅಂತೇಳಿ. ಹಣ ಯಾರು ಕೂಡ ಮಾಡ್ಬೋದು, ಆದರೆ ಸ್ಥಳೀಯ ಪ್ರತಿಭೆಗಳನ್ನು ಬೆಳೆಸಿ ಇಲ್ಲಿ ಈ ಲೆವೆಲ್ನ ಒಂದು ಪಿಲಿಗೊಬ್ಬು ಅನ್ನೋ ಇಷ್ಟೊಡ ಕಾರ್ಯಕ್ರಮವನ್ನು ಇಷ್ಟು ವಿಜೃಂಭಣೆಯನ್ನು ಮಾಡುವ ಸಾಹಸ ಎಲ್ರಿಗೂ ಬರೋದಿಲ್ಲ. ಸೊ ಬಹಳ ಖುಷಿ ಇದೆ ಸರ್ ನಿಮ್ಮ ಈ ಎಫರ್ಟ್ ನೋಡಿ. ಹಾಗೆ ತುಳು ಚಿತ್ರರಂಗದಲ್ಲಿ ಬಹಳ ಹೆಸರು ಮಾಡ್ತಾ ಇದ್ದಾರೆ. ಏನೋ ಬಹಳ ದೊಡ್ಡ ಸಾಧನೆ ಮಾಡಬೇಕಂತ ಹೊರಟು ಎಲ್ರಿಗೂ ಸಹಾಯ ಮಾಡ್ತಾ ಇದ್ದಾರೆ. ಖಂಡಿತ ಮುಂದೊಂದು ದಿನ ನಿಮ್ಮ ಹತ್ರ ನಾವು ಬಂದರೆ ಖಂಡಿತ ನಮಗೂ ಸಪೋರ್ಟ್ ಮಾಡಿ ಸರ್. ಸೊ ನಾವು ಹಾಗೆ ಸಿನಿಮಾ ರಂಗದಲ್ಲಿ ಏನಾದರೂ ಸಾಧನೆ ಮಾಡುವ ಅಂತ ಖಂಡಿತ ಇಲ್ಲಿ ಬಂದಿದ್ದೇನೆ. ನಿಮ್ಮೆಲ್ಲರ ಸಪೋರ್ಟು ಆಶೀರ್ವಾದ ಸದಾ ಇರಲಿ. ಸೊ ಮಂಜೇಶ್ವರದ ಈ ಮಣ್ಣಿಗೆ, ಈ ಪುಣ್ಯಭೂಮಿಗೆ ನನಗೆ ಕಾಲಿಡಲಿಕ್ಕೆ ಅವಕಾಶ ಕೊಟ್ಟ ನಿಮ್ಮೆಲ್ಲರಿಗೆ ತುಂಬ ಥ್ಯಾಂಕ್ಸ್ ಹೇಳ್ತೇನೆ. ಥ್ಯಾಂಕ್ ಯು ವೆರಿ ಮಚ್. ಮೋಹಿತ್ ಎಸ್ ಸರ್ ಫೋನಾಗ 1 ನಿಮಿಷ 2 ಚೂರು ಪಾತ್ರೆದು ಬೋರ್ಡ್. ಓಕೆ 1 ನಿಮಿಷ ಫೋನಾಗ ಒಂಜಿ ಕಲ್ಲಿಗೆ KK ಪೇಜವ್ರ ಸರ್ಡ ಪಾತೆರಡು ಬೋರ್ಡು ಪಂಡ್ಪುಣಚನ ವಿನ್ನಪನ ಮಲ್ದಿರಿ ಖಂಡಿತವಾದಲ್ಲ ಅರಿಡ ಪಾತೆರುವೇರು ಸರ್ ದಾಲಾಜಿ ಒಂಜಿ ಟೈಟ್ಲದ ಆ ಶಬ್ದದ ಬಗ್ಗೆ ಚೂರು ಕ್ಲಾರಿಫಿಕೇಶನ್ ಕೊರ್ರೆ ನಾತೆ. ಎಸ್ ಎಸ್ ಓಕೆ. ಸೊ ವಂಚದ ಉಪ್ನಾಗ ನಮ್ಮ ಕೂಟದ ಗುರುಕಾರಲು ಕೂಟದ ಸಾರಥಿಲು ಲಂಚಲಾಲ್ ಕೇರ್ ಸರ್, ಕೂಟದ ಮುಖ್ಯಸ್ಥರಿಗೆ ದಯಮಂದು ಜನರು ಕೂಡ ಜೊತೆಯಾಗಿರಬೇಕು. ಕೂಟದ ಮುಖ್ಯಸ್ಥರಿಗೆ ಶಾಲಾ ಹಾಗೂ ನೆಂಪಿನ ಕಾಣಿಕೆದ ಗೌರವ ಇದೆ, ದಯವಿಟ್ಟು ಸ್ವೀಕರಿಸಬೇಕೆಂದು ವಿನಂತಿಸ್ತಾ ಇದ್ದೇನೆ.
ಎಸ್ ಹೊರಸರಿ ಪನ್ಪುಣಂಚಿನ ಚಿತ್ರಕೂರ ಜೋರೈನ ಕೈತಾಡಿದ ಆಶೀರ್ವಾದ ಕೊರಡು ಪನ್ಪುಣಂಚಿನ ಭಿನ್ನಪ್ಪನ ಮಲ್ತೋದಲ್ಲ. ಎಸ್ ಸುಬಿತ್ತೆ ಹೊರ್ತು ಕಡೆಸೊಂದು ನೇಗಂದಕ್ಕೆ ಎನ್ನಗ ಉಜಾಂತ ಪುರ್ತಿರುದು ಜನಕಲ ನಿರೀಕ್ಷೆದ ಕಾತೊಂದುಲ್ಲಿರ ನನ್ನ ಮುದ ತಂಡ ಯಾಪ ವೇದಿಕೆದ ಮಿತ ಚಾವಡಿಗೆ ಪಚ್ಚನದಿ ಬೇರೆ ಪನ್ಪುಣಂಚಿನ ಸಂಗಲಾಪ ದುಡ್ಡುಗೆ ಕಾತುಕೊಳ್ಳೊಂದೇರು ಸೊ ವೆಂಚದು ಪುಣಗಿತೆ ವೇದಿಕೆದ ಮಿತ ಚಾವಡಿಡು ನಮ್ಮ ಕೂಟದ ಆಚಿನೇ ತಂಡನು ವೇದಿಕೆಗೆ ಎದ್ದುಕೊಂಡು ಅಂಚಿನ ಪುರ್ದು ಸ್ಪರ್ಧಾ ಕ್ರಮ ಸಂಖ್ಯೆ ಆಚಿ ಅಂಚದ ಉಪ್ನಾಗಿತ್ತೆ ನನ್ನ ಅಕೇರಿದ ರಡ್ಡು ತಂಡಲು ಮಾತ್ರ ಸ್ಪರ್ಧೆಗೆ ಬಾಕಿ ಉಳಿದಿನ ಅಂಚದ ಉಪ್ನಾಗ ಕ್ರಮ ಸಂಖ್ಯೆ ಆಜಿ ದುಡ್ಡದಕ್ಕಲು ತಯಾರಾದ ಇತ್ತೆ ವೇದಿಕೆಗೆ ಪುರ್ತು ಒನ್ ಪಣ್ಣಾಗ ಕ್ಲಾಪ್ ವಿಸಿಲ್ ಬೊಬ್ಬೆ ಮಾತವರ ಜೋರಾದ ಪಟ್ಟು ಎಂಚ ರೆಡಿ ಇಲ್ಲಡ ಮಂಜೇಶ್ ಆರ್ ಯು ರೆಡಿ ಎಸ್ ರೆಡಿ ಆದಿತ್ತು ನಾನು 3 2 1 ಪಣ್ಣಗ ಕೈ ತಾಟಿ ವಿಸಿಲ್ ಬೊಬ್ಬೆ ಒಟ್ಟಿಗೆ ಬರಡು and 3 2 1 here we go. Yes, thank you so much. ಇಂದೇ ಎನರ್ಜಿ ದೊಟ್ಟకు ವೇದಿಕೆಗೆ ಎದ್ದುಕೊಂಡಂದಲ್ಲ ಸ್ಪರ್ಧಾ ಸಂಖ್ಯೆ ಆಜಿ ಇತ್ತ ವೇದಿಕೆಗೆ ಬಜ್ಜದಿ ಒಂದುಲ್ಲೇರು ಹನುಮಾನ್ ಟೈಗರ್ಸ್ ಉಪ್ಪಳ. ಸಾವಿರದ 19ರಲ್ಲಿ ಹುಟ್ಟಿಕೊಂಡ
ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುಣಂಚಿನ ಲಂಚುಲಾಲ್ ಕೆ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ಡೆ ಸರತ 25 ಎಸೆಲು ರೆಡ್ಡೆತ ಒಂದು ಅದ್ಭುತ ವೇದಿಕೆಯ ವಿಜೃಂಭಣೆದ ನಲಿಕೆ ನಲ್ತಿನಂಚಿನ ಹನುಮಾನ್ ಟೈಗರ್ಸ್ ಉಪಲಕೂಟದ ಕ್ಲೆಗ ಕೂಡ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದೇತ ಮಲ್ತಂದು ಮಂಜೇಶ್ವರದ ಪಿಲಿಗೊಬ್ಬು ರೆಡ್ಡೆ ಸರತ 25 ಎಸೆಲು ರೆಡ್ಡೆತ ಮಂಜೇಶ್ವರದ ಗೌಜಿದ ಪಿಲಿಕ್ 2 ನಿಮಿಷದ ಪೊರ್ತು ಶುರುವ ಒಂದುಂಡು ಇತ್ತೆ ನಿಖಲ್ನ ಪೊರ್ತು ಆರಂಭ ಒಂದುಂಡು ಮಂಜೇಶ್ವರದ ಗೌಜಿದ ಪಿಲಿಕ್ ಕ್ಷಣಗಣನೆ ಇತ್ತೆ ನಿಖಲ್ನ ಪೊರ್ತು ಮಂಜೇಶ್ವರದ ಗೌಜಿದ ಪಿಲಿ ಕಲಕ್ ಬರೋಡು ರೋಮ ರೋಮಗಳಲ್ಲಿ ರಾಮನಾಮವನ್ನು ತುಂಬಿಕೊಂಡ ರಾಮಭಕ್ತ ಹನುಮಂತನ ಹೆಸರಿನಲ್ಲಿರುವಂತಹ ಹನುಮಾನ್ ಟೈಗರ್ಸ್ ನಮ್ಮ ನಿಮ್ಮೆಲ್ಲರ ರೋಮಗಳಲ್ಲಿ ರೋಮಾಂಚನವನ್ನು ಉಂಟು ಮಾಡುವಂತಹ ಒಂದು ರೋಮಾಂಚನಕಾರಿ ಪ್ರದರ್ಶನವನ್ನು ಕೊಟ್ಟಿದ್ದಾರೆ. ಅಂಚಾದ ನಮ್ಮ ಮಂಜೇಶ್ವರದ ಮಾತ ಬೆನ್ನರ್ನ ಒಂದು ರೋಮಾಂಚನಕಾರಿ ಕೈಚಪ್ಪಾಳೆಯ ಮೂಲಕ ಹನುಮಾನ್ ಟೈಗರ್ಸ್ ತಂಡದ ಮಾತ ಪಿಲುಕಲಗೊಂದು ಜೋರಾಯಿನ ತಾಟಿದ ಮಾನಾದಿಗೆ ವಾಟ್ ಎ ಪರ್ಫಾರ್ಮೆನ್ಸ್ ಅಮೇಸಿಂಗ್. ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುಣಂಚಿನ ಲಂಚುಲಾಲ್ ಕೆ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ಡೆ ಸರತ 25 ಎಸೆಲು ರೆಡ್ಡೆ ತುಂಬ ಅದ್ಭುತ ವೇದಿಕೆ ನಮ್ಮ ಮಾತಿರ್ಲ ಸಾಕ್ಷಿಯ ಒಂದಲ್ಲ ಅಂಚದುಪ್ನಗ ಈ ಕೂಟದ ಗುರುಕಾರ್ಲೇನೆ ವೇದಿಕೆ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಿಲ್ಲ ದಯಮಂತದ್ದು ಕೂಟದ ಗುರುಕಾರ್ಲು ದಯಮಂತದ್ದು ಪಿಲಿತ ಕೂಟದ ಒಂಚೂರು ತುಂಬರು ನಿಖಲ್ ಬಲೆ ಬಾರಿ ಪೊರ್ಲುದ ಪಿಲಿಗೊಬ್ಬನು ನಮ್ಮದೊಂಬುದು ಈ ನಂಚಿನ ಹನುಮಾನ್ ಟೈಗರ್ಸ್ ನೆತ್ತ ತಂಡದ ಮುಖ್ಯಸ್ಥರು ತಂಡದ ಕೊರಿಯೋಗ್ರಾಫರ್ ಐತ ಪ್ರಮುಖ ಮಾತ ಸದಸ್ಯರ ನಕಲು ಅವರ ದಯ ಮಲ್ತದ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ವೇದಿಕೆ ಬೋರ್ಡ್ ಬಂದ ನಮ್ಮ ಭಿನ್ನಯ ಮಲ್ತೊಂದಿಲ್ಲ ನಮ್ಮ ತೀರ್ಪುಗಾರರ ತೀರ್ಪು ಗುರುಪಿನ ಪೊರ್ತುಡು ನಿಖಲು ಮಾತೆರ್ಲವರ ವೇದಿಕೆ ಎಡಿತನ್ನ ಬಾರಿ ಪೊರ್ಲಾಪುಂಡು ದಯಮಂತದ ಕೂಟದ ನಾಯಕಿ ಐದು ಒಟ್ಟುಗು ಕೂಟದ ವ್ಯವಸ್ಥಾಪಕೆ ಐದು ಒಟ್ಟುಗು ಕೂಟದ ಮಾಸ್ಟರ್ ಗುರುಕುಲು ದಯಮಂತದ ವೇದಿಕೆ ತಂಚು ಬರಡು ಸಮಯದ ವಿಳಂಬ ಒಂಜಿ ಮನ್ಪುಚ್ಚನ ಐನಾತು ಬೇಗ ಬಲೆ ಪೊರ್ತು ಮಸ್ತ್ ಕಡಿಮೆ ಉಂಡು ನನಗೆ ಅಕೇರಿದ ಒಂಜಿ ತಂಡ ವೇದಿಕೆಗೆ ಬರೆಯರೆ ಕಾತೊಂದುಂಡು ತೀರ್ಪುಗಾರರು ತನ್ನ ತೀರ್ಪು ದೊಟ್ಟುಗು ಕಾತೊಂದುಲ್ಲೇರು ಅಂಚದುಪ್ನ ದಯಮಂತದ ಕೂಟದ ಗುರುಕಾರ್ಲ ಐನಾತು ಬೇಗ ವೇದಿಕೆಗೆ ಬರಡು ಅಂಚನೆ ಎಂಕಲ ಹನುಮಾನ್ ಟೈಗರ್ಸ್ದ ರಡ್ಡ ಎಲ್ಲಿಯ ಪಿಲಿಕುಲು ನಡುಕು ಬಲೆ ಅದ ನಿಕುಲು ಆ ಎಲ್ಲಿಯ ಪಿಲಿಕ್ಲೆ ಗೊಂಚು ಮಲ್ಲ ತಾಟಿ ದಾಯ ಬಂಡ ಏತು ಪೊರ್ಲುದ ಪರ್ಫಾರ್ಮೆನ್ಸ್ ಹಾಕಲ್ಲ ಸೊ ಎಂಕಲ ಹನುಮಾನ್ ಟೈಗರ್ಸ್ದ ರಡ್ಡ ಎಲ್ಲಿಯ ಪಿಲಿಕ್ಲೆಗೆ ಎಂಕಲು ಬಗ್ಗೆ ಸ್ವಲ್ಪ ಸಮಯ ಮಲ್ತೊಂದಿಲ್ಲ ಅಂಚದುಪ್ನಗ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ಎಸೆಲು ರೆಡ್ಡೆತ ಕೂಟದ ಅಕೇರಿಡಿದ ದೊಂಬುದ ಒಂಜಿ ಕೂಟ ಆಜನೆ ಕ್ರಮ ಸಂಖ್ಯೆ ಸ್ಪರ್ಧಾ ಕ್ರಮ ಸಂಖ್ಯೆ ಆಜೇತ ಕೂಟ ಇತ್ತೆ ತೀರ್ಪುಗಾರರನ್ನ ಮನೆಟು ಒಲಗಾತನ KK ಪೈಜವರ್ ಸರ್ನ ಮದಿಪು ಅಮೇಜಿಂಗ್ ಚೇತನ್ ಪಂಡಿರಿ ಆ ಕಡೆ ಬಾರಿ ಸೋಕುದ ಪಿಲಿಮಗ ಬಾರಿ ಪುರ್ಲಾಂಡು ಜಂಡೆ ಮೆರವಣಿಗೆ ಸೂಪರ್ ಇರ್ತಂಡು ಲಟ್ಟೆ ಸೂಪರ್ ಇರ್ತಂಡು ಎಂಟ್ರಿ ಅದ್ಭುತವಾದತ್ತಂಡು
ಆ ಕಿನ್ನಿ ಪಿಲಿ ಲಕ್ಕದುಂತಿಲೆ ಮಗ ರಡ್ಡು ಕಿನ್ನಿ ಪಿಲಿ ರಡ್ಡುಲ ಆನುಲ ಒಂಜಿ ಒಂಜಿ ಆಣು ಪೊಣ್ಣ ಆಣಿ ಏರು ನೆಟ್ಟು ರಡ್ಡುಲ ಆನೆ ರಡ್ಲ ಆಣ ರಡ್ಲ ಕೈದೆರ್ಪೋಡು ಸರಿ ಇದ್ದಿಂದನೇ ಒಂಜಿ ಪೊಣ್ಣು ಅನ್ಪೇನೆ ರಡ್ಲ ಆಣ ಕೈದೆರ್ಪುಲೆ ಆಂದ ಪೊಣ್ಣು ಏರು ಪೊಣ್ಣು ಏರಿಯಾ ಆನ ಬೆಲಿ ಮಾತ್ರ ನೆಟ್ಟು ಆಣಿ ಏರು ಪೊಣ್ಣು ಏರು ಕೇಳಿದೆ ನಾನು ಆಣಿ ಏರು ಪೊಣ್ಣು ಕೆ ಪೇಜಾವರು ಸರ್ ಇಂದು ಎಂಕಲ್ನ ಬಹುಶಃ ಉಪ್ಪಲದ ಜೋಕುಲು ಅದಕ್ಕೆ ತುಳುಕು ಅಂತೆ ಕಮ್ಮಿ ಮಲಯಾಳದ ಅಂದಾಜಾಪು ಇಲ್ಲಿ ಜಂಡ ಅಲ್ಲಿ ಪೆನ್ನಾರಿ ಎಂದು ಕೇಳ್ಕನ ಆನ ಪುಲ್ಲೋರಲ್ಲೇ ಅಲ್ಲೇ ಆನ ಪುಲ್ಲೋರಲ್ಲೇ ಅಪ್ಪ ಆನ ಪುಲ್ಲೋರ ಹೆಂಗೆ ಕೈ ಎತ್ತೋಣ ನಿಂಗೆ ಎತ್ತಿ ಕೈ ಎತ್ತಿಯಾ ಜಂಡಲ್ ಕೈತ್ಯಾ ಮೊಯ್ತು ಮೊಯ್ತು ಎಂಕ್ ಆ ಭಾಷೆ ಬರ್ಪುಜಾತ ಐಕೆ ನಡೆಗೆ ಒಂಜಿ ಇರು ಬತ್ತಿನೆಟ್ಟೆ ಎಂಕ್ ಆ ಭಾಷೆ ಬರ್ಪುಜು ಸರಿ ಓಕೆ ಸೂಪರ್ ಮಗ ಇರುವೇರ್ನಲ್ಲ ರಡ್ಡು ಜೋಕುಲಲ್ಲ ಮೋಹಿತ್ ಈ ಬಾಲದ ಪುದರ್ಕೆ ಏನ್ಲೆ ಇರ್ನ ಪುದರ್ ಪೇರೆಂದು ಆಯುಷ್ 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 ಆರ್ನ ಪುದರ್ ನಿಂಗಲ ಪೇರೆಂದು ಶರ್ವಿಕಿ ಕೇವಿ ಭಯಂಕರ ಉದ್ದುಂಡು ಒಂಚೂರು ಅವತ್ತು ಉದ್ದುಂಡು ಕೇವಿ ಕೇಳಿಯಾ ಶರ್ವಿನ್ ಕೇವಿ ಅಂದ ಸರಿ ಪ್ಯೂರ್ ಮಲಯಾಳಿ ಪಿಲಿ ಮಲಯಾಳಿ ಪಿಲಿ ಅದೇ ಪ್ಯೂರ್ ಮಲಯಾಳಿ ನಾನು ಸರಿ ಮಗ ಕೂತ್ಕೊಳ್ಳಿ ಕುಲ್ಲೆ ಕುಲ್ಲೆ ಸರ್ ಏರಮ್ಮ ನೆಟ್ಟೆ ಗುರುಕುಲ್ ಏರ್ ನೆತ್ತ ಅಣ್ಣ ಗುರುಕುಲ್ ಏರು ನೆತ್ತ ಮಾಸ್ಟರ್ ಕಲ್ಪಾದಿನ ಈರು ಕಲ್ಪಾದಿನಿ ನಿಕಲ್ ಗುರ್ಕಾರೆ ಏರು ಗುರ್ಕಾರೆ ಲೀಡರ್ ಕ್ಯಾಪ್ಟನ್ ಏರಿ ಲೀಡರ್ ಈರಾ ಅರಿಲ್ಲ ತುಳು ಬರ್ಪುಜ ಮಾರ್ರೆ ಬರ್ಪುಂಡು ಅರೆ ಬರ್ಪುಂಡು ಸಪ್ತಭಾಷಮ ಸಂಗಮ ಭೂಮಿ ಏನು ಹಿಡಿದು ಬೊಕ್ಕ ಗುರ್ಕಾರ್ಲೆಗೆ ಬರ್ಪುಂಡು ಜೋಕ್ಲೆ ರೆಡ್ಲೆ ಎಟ್ಟೆತ್ತಂದು ಧರಣಿ ಮಂಡಲ ಸೂಪರ್ ಆತಂದು ನಾನು ಒಂಜಿ ಕೇಂದ್ರ ಹತ್ತೇನೆ ಸರ್ ಯಾರ ಪುದರ್ದ ಅದಕ್ಕೆಲ್ಲೇ ಯಾರ ಗುರ್ಕಾರ್ಲ ನಿಖಿಲ್ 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 ರಂಗಿ ಏರ್ಪಾಡ್ದೀನಿ ಅಂಡು ಅಣ್ಣಿ ಅಣ್ಣನ್ನೇ ಯಾನ್ ಪನಿಯರ್ ಬಾಯ್ ಜಪ್ಪುನಾಗನೇ ಪಂಡಾರು ಅಣ್ಣೆಂದು ಪಂಡ ರಂಗಿದ ಅಣ್ಣನ ರಂಗಿನ ತೂನಾಣಿ ಗೊತ್ತಾಪುಂಡು ನಂಗೆ ಅವೇ ರಡ್ಡು ಪಾತ್ರ ಹಚ್ಚಿ ರಾಜ್ಯಲ್ಲ ಪಾತೇರಿಯಾ ರಾಜ್ಯನೆಲ್ಲ ಏನು ಬಂಡೀರಿ 100% ಅಣ್ಣನೇ ರಂಗು ಬಂದು ಎಡ್ಡಾಯ್ತು ಅಣ್ಣನ ರಂಗ ಗೊಂಜಿ ಅರ ರಂಗು ಗೊಂಜಿ ಸೊಲ್ಮೇಲು ಬಕ್ಕ ಅಪ್ಪೆ ಬಿಲಿತ ಬೀಲ ಬಕ್ಕ ಮಂಡೆ ರೆಡ್ಲ ಸೂಪರ್ ಪಂಡ ಸೂಪರ್ ಈತ ಪೊರ್ತು ಬೈದಿನೆಟ್ಟು ಅತ್ಯಂತ ಅದ್ಭುತವಾದ ಮಂಡೆ ಅತ್ಯಂತ ಅದ್ಭುತವಾದ ಬೀಲ ಮೈಕ್ ಹಲೋ ಆಯ್ತು ಅದ್ಭುತವಾದ ಬೀಲ ಅದ್ಭುತವಾದ ಮಂಡೆ ಬಾರಿ ರಡ್ಡಲ ಎಂಕ್ ದಯ ಅಪ್ಪೆ ಬಿಲ್ ಪಾಡ್ತೀನಿ ಇರ್ಬಲ್ಲೆ ಇರತ್ತೆ ಆ ಈರ್ನ ರಂಗುಗಳ ಮಂಡ್ಯದ ಪಿಲಿತ ರಂಗುಗಳ ವೆರಿ ಗುಡ್ ಕಾಂಬಿನೇಷನ್ ಪಾತ್ರ ಅವೇ ಬೊಕ್ಕ ಪಿರಮಿಡ್ ಟೈಪ್ ಪಂಡ ಅಟ್ಟಿ ಕಟ್ಟಿದಲಕ್ಕ ಮಲ್ತದ ಆ ಗುಹೆದ ಉಲೇರ್ದು ಬರ್ತಾರತ್ತ ಅವು ಒಂಜಿ ಪೊರ್ಲುದ ಕಾನ್ಸೆಪ್ಟ್ ಅವು ದೇಪಂಡ ಬೇತ ಗುಹೆನ ಉಪಯೋಗ ಮಲ್ಪಂದ ನರಮಾನ್ಯನೇ ಅಟ್ಟಿ ಕಟ್ಟಿ ಮಲ್ತದ ಲೆತ್ತ ಬತ್ತಿನ ಹಚ್ಚಿದ್ನ ಬಾರಿ ಪೊರ್ಲು ಬೊಕ್ಕ ಆ ಕಾರ್ದ ಲಾಕ್ ಪಾರ್ದು ನೀವು ತಿರ್ಗುಂಡಾತ ಅವು ಬಾರಿ ಸೋಕೋತಾನೆ ಸರ್ಕಲ್ ಗೊಬ್ಬನಾಗ ಕಾರ್ಡ್ ಲಾಕ್ ಪಾಡ್ದು ಗೊಬ್ಬರತ್ತ ಅವು ಬಾರಿ ಎಡ್ಡೆ ಹತ್ತಂದು ಪಿರಮಿಡ್ ಎಡ್ಡೆ ಹತ್ತಂದು ಬೊಕ್ಕ 5 ಜನ ಪೌಲ ಗೊಬ್ಬದಿನ ಕ್ಲಿಯರ್ ಬಳ್ಳೆ 5 ಜನ ಗೊಬ್ಬಿನ 5 ಜನ ಪೌಲಡ್ ಗೊಬ್ಬಿ ನಡುಟು ಸರ್ಕಲ್ ಉಂತಿಲ್ಲ ಚೂರು ಉಂತಿಲೆ 5 ಜನ ಅವು ಏತ್ ಪೌಲವು ಅವು ಪೌಲ ಎತ್ತು ಒಂಜ ರಡ್ಡ ಮೂಜ ನಾಲ ಐಕ್ಯಕೇನಿ 5 ಪೌಲ ಇದೊರ್ತ ಅಂಚ ಗೊಬ್ಬದಿನ ಕ್ಲಿಯರ್ ಗೊಬ್ಬದು ಚೇರು ಐಕ್ಯ ಮಾಡಿ ನೀವು ವೆರಿ ಗುಡ್ ಅವೇ ಆ 5 ಪೌಲಡ್ ಗೊಬ್ಬದಿನ ಸೂಪರ್ ಆತಂದು ಎರಡು ಪಕ್ಕ ಗ್ರೂಪ್ ವರ್ಕ್ ಚೇತನ್ ಸರ್ ಅಕಲ ಗ್ರೂಪ್ ವರ್ಕ್ ಉಂಡದೆ ಇಡೀ ಟೀಮುಡು ಅಕಲ ಗ್ರೂಪ್ದ ವರ್ಕ್ ಸೂಪರ್ ಆತ ನೆಡ್ ವರ್ಕ್ ಆಕಲ್ನ ಎನರ್ಜಿಟಿಕ್ ಆದ ಗೊಬ್ಬದೇರು ಐಟ್ ಪನೀರ್ ಆ ಪ್ಲೇ ಪಂಡ ಪ್ಲೇ ಬೋರ್ಡು ಐತೊಟ್ಟಿಗೆ ಇರ್ನ ಸಾಮಾನ್ಯವಾದ ಚಿತ್ರ ಕೆಲವು ಕೊರಿಯೋಗ್ರಫಿಗೆ ಉಂಡತೆ ಐತ ಅವಕಾಶ ಕಡಿಮೆ ಮಾಡ್ತದೆ ಸಾಂಪ್ರದಾಯಿಕ ಒತ್ತು ಕೊಡ್ತೇನೆ ಕೊರಿಯೋಗ್ರಫಿನ ಕಡಿಮೆ ಬೇರೆ ಕೊರಿಯೋಗ್ರಾಫರ್ ಬಂದು ಏರುಪೇರ ಐತ ಪ್ರಭಾವ ನೆಟ್ಟು ಸಾಂಪ್ರದಾಯಿಕವಾದ ಪ್ರಭಾವ ಉಂಟು ನೆಟ್ಟೆ ಆ ಸಾಂಪ್ರದಾಯಿಕ ಪ್ರಭಾವನ ಯಾಪಲ ನಮ್ಗೆ ಹೊರತೊಂದು ಬರೋಡು ಇಜ್ಜಿಂದಂಡ ನಾನು ಒಂತ ಸಮಯ ಹಿಡಿದು ಬಕ್ಕ ಈ ಸಾಂಪ್ರದಾಯಿಕ ಪೂರ ಹೋಗ್ಕೊಂಡು ಕೊರಿಯೋಗ್ರಫಿ ಮಾತ್ರ ಬರಿ ಉಂಟು ಅಂಚ ಹಿಡ್ದವ್ರ ಈ ಒಂಜಿ ಟೀಮದ ಬಗ್ಗೆ ಒಂಜಿ ಎಂಕ್ಲೆ ಎಡ್ಡೆ ಅಭಿಮಾನ ಉಂಟು ಐತ ಬಗ್ಗೆ ಪಾತ್ರ ರಜ್ಜಿ ಒಟ್ಟು ಜಂಡೆ ಮೆರವಣಿಗೆ ಅವಾರ್ಡು ಲಟ್ಟೆ ಅವಾರ್ಡು ಅಟ್ಟಿಗಟ್ಟಿ ಎಂಟ್ರಿ ಕಿನ್ನಿಪಿಲಿ
ಧರಣಿ ಮಂಡಲ ಒಂದು ಪೂರ ಮಸ್ತ್ ಸೋಕುತ್ತುಂಡು ಏನ ಕಡ್ಪನ್ನ ಕಿನ್ನಿ ಪಿಲಿ ನಿತಿನ ಇಂಚೆ ಬಂದರ್ ಆಯುಷ್ ಅನುಷ್ ಅನುಷ್ ಆಯುಷ್ ಆಯುಷ್ ಅಣ್ಣ ತಾಸೆದಾಗಲು ವರ್ರ ಪಾಡ್ಲೆ ಆರ್ನೊಂಜಿ ಕಾರು ಓಡಿ ಮುಟ್ಟ ಪೋಪುಣತು ಎರಡನೇ ಅಂಕೆ ವರ ವರ ಒಂಜಿ ವರ ತಾಸೆ ಪಾಡ್ಲೆ ಆಯುಷ್ ಆಯುಷ್ ಒಂಜಿ ಪಿಲಿಯ రెడ్ల ఆయుష్ల షార్విక్ అక్కడ కార్ ఓడే ముట్ట పోపుంతు కవర ಓಕೆ ಆಯುಷ್ ಬೊಕ್ಕ ಶಾರ್ವಿಕ್ ಒಂಜಿ ತಾಟಿ ಬರಡೆ ಓಕೆ ಶಾರ್ವಿಕ್ಗೆ 8 ವರ್ಷ ಆಯುಷ್ಗೆ 10 ವರ್ಷ ಎಲ್ಲಿ ಬೆಲಿಕುಲು 20 ನಿಮಿಷ ನಲ್ತದಲ್ಲ ಅಕಲ ಉಮೇದಡ್ ಒವೇ ರೀತಿದ ಬಾಲಕಾರ್ಮಿಕೆ ಬಾಲಕಾರ್ಮಿಕೆ ರಡ್ಜೆ ಲೆಲ್ಲೆಲ್ಲಿ ಪ್ರಯತ್ನಕ್ಲತ್ತಿ ಅಂದ ಅಂದಂದು ಎಟ್ಟೆ ಬಾರಿ ಸೋಕುದ ಅಕಲ್ನ ಎನರ್ಜಿ ಬಾರಿ ಸೋಕುದ ಪಿಲಿ ಬಕ್ಕ ಕಪ್ಪು ಪಿಲಿ ಬೆಲೆ ಬಕ್ಕ ಚೂರು ಲಕ್ಕದಂತಲೇ ಒಂಜಿ ರಡ್ಡು ಎದುರು ಬೆಳೆ ಅರೆಗೊಂಜಿ ರಡ್ಡು ಚೂರು ರಡ್ಡು ಪೆಟ್ಲು ಬಾರಿ ಬೆಳೆ ಅರೆಗೊಂಜಿ ರಡ್ಡು ಸ್ಟೆಪ್ ಆಡ್ಲೆ ಪಲ್ಟಿಲ ಬೋರ್ಡು ಒಟ್ಟಿಗೆ ಒಟ್ಟು ಪಲ್ಟಿಲ ಬೋರ್ಡು ಪೌಲದೊಟ್ಟಿಗೂ ಕಸರತ್ತಲ ಬೋರ್ಡು ಗುಡ್ ಸೂಪರ್ ಓಕೆ ಮಗ ಥ್ಯಾಂಕ್ಸ್ ಕಪ್ಪು ಪಿಲಿ ಜಯಸೂರ್ಯ ಶ್ರೀಲಂಕಾದ ನಂಗೆ ಮಂಜೇಶ್ವರದಾರ ಅದೇ ಒಟ್ಟು ಹನುಮಾನ್ ಟೈಗರ್ಸ್ ಅತ್ಯಂತ ಅದ್ಭುತವಾದ ಪ್ಲೇ ಬಾರಿ ಪೊರ್ಲ ಆತಂದು ನೆತ್ತ ಬಗ್ಗೆ ಪಾತೆ ರಜ್ಜೆ ಈ ಥರದ ಬೈದಿನೆಟ್ಟು ಒಂಜಿ ಲೆವೆಲ್ ನಿಗಳು ಉಲ್ಲಾರ ಆ ಲೆವೆಲ್ ಉಲ್ಲಾರ ಬಕ್ಕ ನಾನಲ್ಲ ಒಂಜಿ ಟೀಮ್ ಬರ್ರೆಂಡು ಪಂಡ್ರ ಅಪ್ಪಜಿದೆ ಪಂಡ ನನ್ನ ಒಂಜಿ ಟೀಮ್ ಇತ್ತಿ ನಡೆದವ್ರ ಈ ಥರದ್ದು ಬಾರಿ ಎಡ್ಡೆ ಹೋಗ್ಬಿದ್ದಾರೆ ನಿಂಗಳ ರಂಗ ಅವಾರ್ಡು ಗೊಬ್ಬ ಅವಾರ್ಡು ಎನರ್ಜಿ ಅವಾರ್ಡು ಟೈಮ್ ವೇಸ್ಟ್ ಮಲ್ಪಂದಿಗೆ ಹೋಗ್ಬಿದ್ದಾರೆ ಅಂತ ಹೇಳಿದವು ರನ್ನಿಂಗ್ ಸೊಲ್ಮೆ ಸಂದೆ ಅಂತ ಮಲ್ಪ ಬಾರಿ ಪೊರ್ಲುಡು ದುನ್ನ ಬಣ್ಣಲ್ಲ ಇರ್ತ ಜಪ್ಪಲಿನ ನೆಗೆದು ತೋಜಿಲಕ ತೀರ್ಥಪತ್ತ ನಂಚಿನ ತೀರ್ಪುಗಾರರಿಗೆ ಉಡಲ್ ತಿಂಜಿನ ಸೊಲ್ಮಿಲ ತಂದೆ ಮಲ್ತಂದಲ್ಲ ಕುಡರ ಮಾನಾದಿಗಿಡ ಒಲ್ಲಗಾತ ನಂಚಿನ ತೀರ್ಪುಗಾರರು ಪಿಲಿ ರಾಜಣ್ಣ ಇನ್ನ ಮದಿ ಬುಕ್ಕಿಂಗ್ ಕಿಬಿ ಅವರು ಇತ್ತು ಮುಟ್ಟ ಬತ್ತಿನ ಟೀಮ್ ಈ ಟೀಮು ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಅಂಚಂದು ನಿಕ್ಲಾಗಿ ಇನಮ್ ಬರ್ಪುಂಡು ಪಂಪಿನ ಗ್ಯಾರಂಟಿ ಆಯ್ತು ನೆಂಪುದಿಲ್ಲ ದೇಪಂಡ ಕನ್ಸಲ್ಟೇಟ್ ಮರ್ಪನಾಗ 24 ಮಾರ್ಕ್ಲ ಒಟ್ಟು ತೂವ ನೋಡಾಪುಂಡು ಇದರ ಬೈದಿನ ಎಡ್ಡೆ ಎತ್ತನ್ನು ಮಾಡೀನಿ ಈ ಲೆವೆಲ್ ನಾನು ಯಾಕಡೆ ಪಂಡೆ ಆಯ್ತಾ ಆ ಲೆವೆಲೇ ಅವು ಎಡ್ಡೆ ಆಯ್ತೆ ಬೊಕ್ಕ ತಾಸೆಗೆ ತಕ್ಕ ತಾಸೆಲ್ಲ ಡೋಲುಗೆ ತಕ್ಕ ಗೊಬ್ಬದೇರಿ ಬೊಕ್ಕ ತಾಸದ ಪೆಟ್ಟು ಬಾರಿ ಎಡ್ಡೈತಿ ಒಂದೇ ಲೆಕ್ಕ ಬೂರೊಂದಿತ್ತು ಮೈಲ್ಡ್ ಅದು ಗೊಬ್ಬೊಂದಿತ್ತೇರಿ ಅಕಲು ಎನರ್ಜಿ ಪಾರ್ದು ಗೊಬ್ಬೊಂದಿತ್ತೇರಿ ಅಕಲು ಮೈಲ್ಡ್ ಅದು ಬೊಟ್ಟೊಂದಿತ್ತೇರಿ ಬಾರಿ ಶೋಕದ ಅಪ್ಪೆಲಿ ಬಾಡಿ ನೀರವು ಕಪ್ಪು ಪಿಲಿ ಜಯಸೂರಿ ಅಪ್ಪೆ ಪಿಲಿ ಬುಧರೆ ಸೌರವ್ ಎಡ್ಡೆ ಆತೀನಿ ಬಾರಿ ಶೋಕ ಆತನ ಗೇಮ್ ఒక నీకు ఇంజన్ సేర్ది అయినేత పౌల పాడారు అవుల భారీ అడ్డే అవుతుంది ఒక అన్న పెయింట్ ఎంగలు బందగానే పండింది అన్నాన్ని ಹಾಕಿನ పెయింట్ ఏంది దాపండ అన్న పెయింట్ ఎంకులు ಕೆಲವು ವರ್ಷ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ನಮ್ಮ ಟೀಮ್ ದಕ್ಲೆಗೆ ಮಾನಾದಿಗೆ ಮಲ್ಪೆರೆ ಮಿತ್ತು ಚಾಮುಂಡಿ ಜೋದಿಪ್ಪನ ಮಾತ ಉಲ್ಲಾಲ್ ಅರೆಲ್ಲಾಂಡ್ ಮೋಕಿಡಿ ಇಬ್ಬರಲ್ಲಿ ಸಿಗದುಕೊಂಡೊಂದಿಲ್ಲ ಮಲ್ಲ ಬಿನ್ನೇರಿಗೆ ನಮ್ಮ ಒಕ್ಕರ ಮೋಕೆದ ಸ್ವಾಗತನ ಬೈಕೊಂದುಲ್ಲ ಇಡೀ ಬಾರಿ ಪೊರ್ಲುದ ಒಂಜಿ ಫಿಲಿಪ್ ಅಂತಡು ಹನುಮಾನ್ ಟೈಗರ್ಸ್ ಉಪ್ಪಳ ಟೀಮ್ ದಕ್ಕಲು ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ತೇವೆ ಕಾಂಪಿಟೇಷನ್ ಕೊಡ್ತೇವೆ ಸೊ ನಮ್ಮ ಇಡೀ ಟೀಮ್ ದಕ್ಲೆಗೆ ಮಾನಾದಿಗೆ ಮಲ್ಪೆರೆ ಮಸ್ತ್ ಜನ ಬೆನ್ನೀರ್ ನಕಲು ನಮ್ಮೊಟ್ಟಿಗೂ ವೇದಿಕೆ ಒಟ್ಟ ಒಂದಲ್ಲೇರು ಆ ಮಾತ ಬೆನ್ನೀರ್ ನಕ್ಲೆಗ್ಲ ನಮ್ಮ ಮೋಕೆಡ ಸ್ವಾಗತ ಮಲ್ತೊಂದಲ್ಲ ಕೃಷ್ಣ ಶಿವಕೃಪಾ ಸುರೇಶ್ ಶೆಟ್ರ್ ಅಂಚನೆ ಶಿವತ ವಿಜಯ್ ಅಂಚನೆ ಅಶ್ವತ್ ಪೂಜಾರಿ ಅಂಚನೆ ಸಂಜೀವ ಮಾಡ ಮೇರೆಗ್ಲ ನಮ್ಮ
ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಧನು ಉಳ್ಳಾಲ್ ಮೇರೆಗ್ಲ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಮಂತ್ರ ಡಿಸೈನರ್ ದ ಜೀವನ್ ಗಟ್ಟಿ ವರ್ಷಗ ಲಂಚುಲಾಲ್ ಆರ್ ಪ್ರತಿ ಒಂಜಿ ವೇದಿಕೆಡ್ಲ ಪಾಡುನ ಡ್ರೆಸ್ ಅವು ಮಸ್ತ್ ಡಿಫ್ರೆಂಟ್ ಆದಿಪ್ಪುಂಡು. ಇನ್ನಿತ್ತಲ ಡ್ರೆಸ್ ಅವು ಬಾರಿ ಪೊರ್ಲುಂಡು ಮಸ್ತ್ ಡಿಫ್ರೆಂಟ್ ಆದುಂಡು. ಅವು ಮಾತ ಡ್ರೆಸ್ಲ ಡಿಸೈನರ್ ಮಂತ್ರ ಜೀವನ್ ಗಟ್ಟಿಗೊಂಜಿ ಜೋರೈನ ಗಟ್ಟಿದ ದಾಟಿಗೊರ್ನ ಅರ್ನ ಡಿಸೈನ್ ನನಂತೆ ಗಟ್ಟಿ ಆಪುಂಡು. ಎಸ್ ಸೊ ವಂಚದ ಉಪನಗ ವೇದಿಕೆ ಮಿತ್ತುಗೂಡಿ ನೆಂಚಿನ ಮಾತ ಗೌರವ ಅತಿಥಿಲಿನ ದಿವ್ಯ ಹಸ್ತದ ಗುಡ್ಡ ದಕ್ಲೆಗೆ ನೆಂಪುದ ಕಾಣಿಕೆ 50,000 ರೂಪಾಯಿ ನಗದು ಪುರಸ್ಕಾರನ ಕೊರದು ಬಂಗಾರದ ಪದಕ ನಾಗಲಿನ ಶಿರತಕ್ಕೆ ಬಂದರೆ ಅಂಚದ ಉಪನಗ ಈ ಲೇಸದ ಪರವಾದ ಕೂಟದ ಮಲ್ಲಮಡದ ಬಿನ್ನಿರು ತಮ್ಮ ದಿವ್ಯ ಹಸ್ತಡ್ ಈ ಪುರ್ಲ ಮಾನಾದಿಗಿನ ಮಂತ ಕೊರಡು ಕೂಟದ ಗುರ್ಕಾರ್ಲು ಕಲಾವಿದಿರು ಮಾತೆರ್ಲ ಒಟ್ಟು ಸೇರುಡು ಭಿನ್ನಪ್ಪ ಮಂತನಲ್ಲ. ಸೂರಜ್ ಸಾಗರ್ ಮಣಿಪ್ರಸಾದ್ ಶೆಟ್ಟಿ ಪ್ರೆಸಿಡೆಂಟ್ ABC ಐದು ಒಟ್ಟಿಗೆ ಮಾತ ಬಿನ್ನಿರ್ ನಕಲು ಈ ಕೂಟದಕ್ಲೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಬಹುಶಃ ಈ ವೇದಿಕೆಡು ಮಕ್ಕಳಿಗೆ ಮಾತ ನಿಕಲು ತಾಟಿ ಬೊಟ್ಟುವರು ಒಂಜಿ 5 ಗಂಟೆಗೆ ಈ ಪ್ರೋಗ್ರಾಮ್ ಶುರುವಾತಂಡು ನಿಕಲು ತಾಟಿ ಬೊಟ್ಟೊಂದೇ ಉಲ್ಲರು ಬಂದುಲೆ ಯಾನೊಂಜಿ ನಿರೂಪಕೆ ಅದು ಈ ವೇದಿಕೆಡು ಯಾನ್ ಮಸ್ತ್ ಕಡೆ ಪೋಯಿನವಲ್ಲ ಪನ್ಪೆ ಇನಿ ಮಂಜೇಶ್ವರದ ಪಿಲಿಗೊಬ್ಬುದ ಈ ವೇದಿಕೆಡ್ಲ ಯಾನ್ ಪನ್ಪೆ ಎಂಸಿದಕ್ಲೆಗೆ ಮೈಕ ಬತ್ತೊಂದು ತಾಟಿ ಬೊಟ್ಲೆ ಬಂದು ಬೊಬ್ಬೆ ಪಾಡ್ರೆ ಭಾರಿ ಸುಲಭ. ಆಂಡ ತಾಟಿ ಬೊಟ್ಟುನ ಉಂಡತೆ ಅವು ಭಾರಿ ಬಂಗದ ಬೇಲೆ ಮತ್ತೆ ಚಪ್ಪಾಳೆ ಹೊಡಿಲಿಕ್ಕೆ ಒಳ್ಳೆ ಮನಸ್ಸು ಕೊಡಬೇಕು. ಒಂದೊಂದ್ಸಲ ಕೆಳಗಡೆ ಕೂತವರಿಗೆ ಎಂಚಾಪುಂಡು ಪಂಡ ತಾಟಿ ಬೊಟ್ಟುನ ಬುಡ್ದು ಎಂಸಿದಾಗ ರಡ್ಡು ಬೊಟ್ಟು ಗಂದಾಪುಂಡು ಆಂಡ ಎಂಸಿದಕ್ಲೆಗೆ ತಾಟಿಗೇನು ನೆನೆ ಬೇಲೆ ಎಂಗ್ಲೆಗೆ ತಾಟಿ ಬೊಟ್ಟೈನೆ ಕಾಣಲ 4 ಮುಕ್ಕಲ್ ಗೊರ್ಪೇರು ನಿಗ್ಲೆಗೆ ತಾಟಿ ಬೊಟ್ಟಿನೆಗೆ ದಾಲ ಗೊರ್ಪುಜೇರು ಆಂಡ ನಿಕುಲು ಈತು ಪೊರ್ತು ಎಡ್ಡೆ ಮನಸ್ಸಿಡು ತಾಟಿ ಬೊಟ್ಟುದಾರ ಅಂಚಾದ ಯಾನ್ ಒವೇ ಕಾರ್ಯಕ್ರಮಕ್ಕೆ ಪೋಯಿನವಲ್ಲ ಪನ್ಪೆ ಪ್ರೋಗ್ರಾಮ್ ಏಪಲ್ ಎಡ್ಡೆ ಆಪಿನಿ ಎಂಸಿಡ್ದತ್ತು ನಿಖಿಲಂಚನ ಎಡ್ಡೆ ಆಡಿಯನ್ಸ್ ನಿಮ್ಮಂತ ಒಳ್ಳೆ ಪ್ರೇಕ್ಷಕರಿದ್ರೆ ಮಾತ್ರ ಕಾರ್ಯಕ್ರಮ ಒಳ್ಳೆದಾಗ್ಲಿಕ್ಕೆ ಸಾಧ್ಯ. ಅಂಚಾದ ಮಂಜೇಶ್ವರ ಪಿಲಿಗೊಬ್ಬುದ ಈ ಒಂಜಿ ವೇದಿಕೆದ ಮೂಲಕ ಲಂಚುಬಾಯಿ ಅವಡ್ ಅತ್ತನ ನಮ್ಮ ಮೀಡಿಯಾದ ಟೀಮ್ ಅವಡ್ ಅಕ್ಲ ಮಾತ್ರ ಪರವಾದ ಈತ್ ಪೊರ್ತು ತಾಟಿ ಬೊಟ್ಟುದು ಈತ್ ರಾತ್ರಿ ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತುಗೊರ್ನ ನಿಕ್ಲೆಗ್ ತರೆ ತಗ್ಗಾದ ಎಂಕಲು ಸೊಲ್ಮೆ ಸಂದೇ ಮಲ್ತೊಂದಲ್ಲ. ಥ್ಯಾಂಕ್ ಯು ವೆರಿ ಮಚ್, ಥ್ಯಾಂಕ್ ಯು ಸೋ ಮಚ್. ಹನುಮಾನ್ ಟೈಗರ್ಸ್ ಉಪ್ಪಲದಕ್ಲೆ ಉಡಲ್ ತಿಂಜಿನ ಸೊಲ್ಮೇಲೆ ನಿಖಲ್ ರಡ್ಡು ಪಂಚೆ ಪಿರ ಉಂತೋಡು ಅಂಚನೆ ಈ ಕೂಟಗ ನಮ್ಮೊಟ್ಟಿಗೆ ಮಲ್ಲಮಡದ ಬಿನ್ನಿರಾದ ಒಂಜಾತ ಜನಕಲ್ ನಮ್ಮೊಟ್ಟಿಗೆ ಜೊತೆ ಆದಲೇರೆ ಸುರುಕಾದ ಈ ಪುರ್ಲಲೇಸು ನಮ್ಮೊಟ್ಟಿಗುಲ್ಲೇರೆ ಕೃಷ್ಣ ಶಿವಕೃಪ ಧಾರ್ಮಿಕ ಮುಂದಾಲು ಸಮಾಜಮುಖಿ ಸೇವೆಯನ್ನು ಮಲ್ತಂದು ಜನಕಲಿನ ಮನಸ್ಸನ್ನು ಗೆಂದಿನಾರು ಕಷ್ಟಪಂಡ ಇಷ್ಟದ ಬರ್ಪಿನ ಚಿರಂಜಿ ವ್ಯಕ್ತಿ ಶ್ರೀತ ಕೃಷ್ಣ ಶಿವಕೃಪ ಅರೆಗಲಿ ಒಂಜಿ ಪುರ್ಲಲೇಸ್ತ ಬರೋದು ಉಡಲ್ ತಿಂಜಿನ ಸೊಲ್ಮೇಲೆ ಚಂದ ಮಲ್ತದು ಐದು ಒಟ್ಟುಗು ನಮ್ಮೊಟ್ಟಿಗುಲ್ಲೇರೆ ತುಲಬೇರೆ ಉಡಲ್ ಜೋಡುಕಲ್ಲು ಕೂಟ ನೇತ ಅಧ್ಯಕ್ಷರೇನಂಚಿನ ಸುರೇಶ್ ಶೆಟ್ಟಿ ಜೋಡುಕಲ್ಲು ಅಂಚನೆ VM ಮಾಡೋ ನೇತ ಅಧ್ಯಕ್ಷರೇನಂಚಿನ ಶ್ರೀತ ವಿಜಯ್ ಅಂಚನೆ ನಮ್ಮೊಟ್ಟಿಗೂ ಅಶ್ವಥ್ ಪೂಜಾರಿ ಗರುಡಮಣಿ ಚಿಪ್ಪಾರು ಅಂಚನೆ ನಮ್ಮ ಈ ಪುರ್ಲಲೇಸು ನಮ್ಮೊಟ್ಟಿಗೂ ಜೊತೆ ಆದಲೇರು ಸಂಜೀವ ಮಾಡ ಅಂಚನೆ ಟೀಮ್ ಕಲ್ಕಿ ತಂಡದ ಮುಖ್ಯಸ್ಥರು ಏನಂಚ ಶ್ರೀತ ಕಿರಣ್ ಬೊಕ್ಕ ಅಖಿಲ್ ಅಂಚ ನಮ್ಮ ಉಲ್ಲಾಲದ ಬರಂಜಿ ಪುದರ ಬುಗ ಆಡ್ತಿದ್ದ ಧನು ಉಲ್ಲಾಲ ನಮ್ಮೊಟ್ಟಿಗೂ ಜೊತೆ ಆದುಲ್ಲಿರೆ ಅರೇನ್ಲಿ ಒಂಜಿ ಪುರ್ಲಲ್ಲಿ ಮೋಕೆ ಎದುಕೊಂಡಲ್ಲ ಅಂದ್ರೆ ಮಂತ್ರ ಡಿಸೈನ್ ಶೇಖರ್ದಾತ ಪುರ್ತು ನಮ್ಮ ಪಣೊಂದಿದ್ದ ಖಂಡಿತ ಮೊದಲ ಲಂಚುಲಾಲ್ ಒವೇ ಒಂಜಿ ಕಾರ್ಯಕ್ರಮ ಪೋಯಿರುತ್ತಾನೆ ಒಂಚೆ ಆ ಕಾರ್ಯಕ್ರಮದ ವಿಶಿಷ್ಟತೆ ಉಪ್ಪುಂಡು ಐತ ಒಟ್ಟಿಗೆ ಲಂಚುಲಾಲ್ ಸರ್ನ ಒಂಜಿ ಸಿಗ್ನೇಚರ್ ಉಪ್ಪುಂಡು ಎಂಚಂದಕ್ಕೆ ಆ ರಿನಿ ಪಾರ್ದ ನಂಚಿನ ಒಂಜಿ ವಸ್ತ್ರ ಸಹಿತ ವರ್ಷಡ್ಲ ನಮ್ಮ ತುಬೋಲಿ ಅರ್ನ ಡ್ರೆಸ್ಸಿಂಗ್ ಸೆನ್ಸ್ ಎಲ್ಲ ತುಬೋಲಿ ಆರ್ ಪಾರ್ದಿನ ಅಂಚಿನ ಮುಂಚೆ ಡ್ರೆಸ್ಡ್ ಅರ್ನ ಸುರುತ ಅಕ್ಷರ ಆ ಡ್ರೆಸ್ಡ್ ಬಾರಿ ಪೊರ್ಲು ಎಂಬ್ರಾಯ್ಡಿಂಗ್ ಮಾಡಿದ್ರು ಅಂಚದ ಉಪ್ನಾಗ ಕರೆಕ್ಟ್ ಶುರುವಾಯಿನ ಸರಿಯಾಯಿನ ಅಂಚಿನ ಒಂದು ವ್ಯಕ್ತಿಗೆ ಬಾರಿ ಪೊರ್ಲುದ ವಿಶಿಷ್ಟತೆನೆ ಕೊಡ್ತೀರಿ ಅಂಚದ ಉಪ್ನಾಗ ನಮ್ಮ ಮಂತ್ರ ಡಿಸೈನ್ ಅನ್ನಕ್ಲೆ ಕೂಡ ಉಡಲ್ ತಿಂಜಿನ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದಿಲ್ಲ ಟೀಮ್ ಕಲ್ಕಿದ ಪರವಾದ ಐತ ಮುಖ್ಯಸ್ಥರಿಗೆ ಶಾಲುಬಕ ನಿಂಬುದ ಕಾಣಿಕೆದ ಗೌರವ ಮಲ್ಪಡು. ಎಸ್ ನಮ್ಮೊಟ್ಟಿಗೂ ಟೀಮ್ ಕಲ್ಕಿ ಉಲ್ಲೇರು ಆಂಡ ಎಂಗಲ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಈ ಒಂಜಿ ವೇದಿಕೆಡು ಟೀಮ್ ಕಲ್ಕಿ ಇಪ್ಪುನಗ ಈ ಟೀಮ್ ಕಲ್ಕಿದ ಒಟ್ಟಿಗೆ ಸುಭಾಷ್ ಶೆಟ್ರೆ ನಮ್ಮ ಮಾತೆರ್ಲ ಈ ಒಂಜಿ ವೇದಿಕೆಡು ನೆಂಪು ಮಲ್ತೊಂದು ಅರ್ನ ಟೀಮ್ ಕಲ್ಕಿಗೆ ಅರ್ನ ನೆಂಪುದ ಒಟ್ಟಿಗೆ ಆರ್ ಮಲ್ದಿನ ತ್ಯಾಗ ಬಲಿದಾನದ ಒಟ್ಟಿಗೆ ಒಂಜಿ ಗೌರವ ಅರ್ಪಣೆನು ನಮ್ಮ ಲಂಚ್ ಬಾಯ್ ನೆರವೇರಿಸೋದು ಕೊಡ್ ಬಂದು ನಾನು ರಿಕ್ವೆಸ್ಟ್ ಮಾಡ್ತೊಂದಲ್ಲ ಅಂಚನೆಕಲ್ಲ ABCದ ಗುರ್ಕಾರ್ಲು ಮಣಿಪ್ರಸಾದ್ ಶೆಟ್ರ್ ಬಹುಶಃ ಐನ್ಲ ನಮ್ಮ ಪನೋಡು ಯಾಕಂದ್ರೆ ಬನ್ನಾಗ ನೀತ ಅಂತ ಬಿಡ್ತು ನಮ್ಮ ಈತ್ ಯುವ ಜನಕಲ್ ನಮ್ಮ ತೋಜೊಂದುಲ್ಲ ಪನಗ ನೇತ ಪಿರೌಡು ಉಪ್ಪನಂಚಿನ ಸ್ವಯಂ ಸೇವಕರಡು ಏರನಕ್ಕೆ ಎನ್ನಕ ನಮ್ಮ ಗೌರವಾಧ್ಯಕ್ಷರನೇ ತಂಡ ಗೌರವಾಧ್ಯಕ್ಷರನಕ್ಕೆ ಎನ್ನಕ ನಮ್ಮ ಲಂಚುಲಾಲ್ ಸರ್ ABCದ ಗೌರವಾಧ್ಯಕ್ಷರು ಆಯ್ತ ಕೂಟದ ಅಧ್ಯಕ್ಷರು ಮಣಿಪ್ರಸಾದ್ ಶೆಟ್ರ್ ಅಂಚದ ಉಪ್ಪನಕ ABCದ ಒಂಜಾತ ಜನಕಲ್ ನಮ್ಮೊಟ್ಟಿಗೆ ನೀತ ಒಂಜಿ ಕಾಂಡ ಹಿಡಿದು ನನ್ನ ದುಂಬುಗಳ ಕಾರ್ಯಕ್ರಮ ಮುಗಿತಲದ ಜೊಕ್ಕೆ ಮಾಡು ನಮ್ಮೊಟ್ಟಿಗೆ ಅಂಚನೆ VM ಮಾಡ ಯಾಪ ನಮ್ಮ ಈ ಒಂಜಿ ಪುರ್ಲಕಂಡದ ಲೇಸಿಗೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ದನ ಆ ನೀಡಿದ ನಮಗೆ ಬೆರಿಸಾಯ ಕೊಡ್ತು ನಂಚಿನ ತಂಡ VM ಮಾಡ ಸೊ ಒಕ್ಲೆಗಳ ಎಂಕಲ್ ಉಡಲ್ ತಿಂಜಿನ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದಿಲ್ಲ. ಎಸ್ ಒಂಜಿ ಗಲ್ಲಿಗೆ ಮಾತಿರ್ಲ ಫೋಟೋಗೂ ಸಾಕ್ಷಿ ಅವಡು ಕೆಮರಾದ ಕಣ್ಣದ ವೀಕ್ಷಣೆಗೆ ನಮ್ಮ ಮಾತಿರ್ಲ ಸಾಕ್ಷಿ ಅವಡು ಇನ್ನಿತ ನೆನಪು ಸಾವಿರಾರು ದಿನ ಪಡೋದು. ಐ ರಿಕ್ವೆಸ್ಟಿಂಗ್ ಟೇಕ್ ಯು ಸೈಟ್ ಫಾರ್ ದ ಫೋಟೋಗ್ರಾಫಿ.
ಎಸ್ ವೇದಿಕೆ ಮಿತ್ತು ಪುಣಚಿನ ಮಾತ ಗಣ್ಯ ಅತಿಥಿಗಳಿಗೆ ವಿಜಯ ಪಾತ್ರ ಉಡಲ್ ದಿನ ಸೋಲ್ ಮೇಲೆ ಸಂದಾಯಿತ ಮಲ್ತಂದಿಲ್ಲ ನನ್ನ ದುಮ್ಮಗು ಅಕೇರಿದ ಒಂಜಿ ತಂಡ ಮಾತ್ರ ಬಾಕಿ ಉರಿದಿನ ಚದುಪ್ನಾಗ ನಿಖಲಿನ ಗೌರವ ಉಪಸ್ಥಿತಿ ವೇದಿಕೆದ ದುಮ್ಮದ ಮರ್ಗೆಲ್ ಉಪ್ಪುಡು ಪುಣಚಿನ ಭಿನ್ನಪ್ಪನ ಮಲ್ತಂದು ವೇದಿಕೆದ ಮಿತ್ತು ಚಾವಡಿಡು ನಮ್ಮ ಸಾರಥಿ ನಂಚಿನ ಲಂಚುಲಾಲ್ ಕೇಸರ್ ವೇದಿಕೆದ ಮಿತ್ತು ಚಾವಡಿ ಉಪ್ಪುಡು ಅಂಚನೆ ನಮ್ಮ ಮೀಡಿಯಾದ ಗುರುಕಾರ್ಲ ನಂಚಿನ ಶ್ರೀಯುತ ಜಗದೀಶನೆಲ್ಲ ವೇದಿಕೆದ ಮಿತ್ತು ಚಾವಡಿ ಉಪ್ಪುಡು ಬಹುಶಃ ಒಂಜಿ ವೇದಿಕೆಡು ಒಂಜಿ ಜನಕ ಮಾನಾದಿಗೆ ಮಲ್ತಂದುಲ್ಲ ಎಸ್ ಸೊ ವಂಚದುಪ್ನಾಗ ಮಾನಾದಿಗೆ ಮಲ್ಪನ ಪುರ್ತುರುದು ದುಂಬು ಏತು ಪೊರ್ಲದ ಕೂಟದಕ್ಕಲು ವೇದಿಕದ ಮಿತ್ತ ಚಾವಡಿಗೆ ಬೈದೇರ ಆತೆ ಪೊರುಡಕಲ ನಿರ್ಗಮನಕ ಸಾಕ್ಷಿ ಅಪನಂಚನ ಬರ್ತು ಐಕೋಸ್ಕರ ತಂಡದಕ್ಕಲು ತಯಾರಾದುಲ್ಲಿರು ನೆನ್ನುವೇನ ತಾಸೆ ಡೋಲು ತಯಾರತೆ ಅಂಚದುಪ್ನಾಗಿತ್ತೆ ವೇದಿಕೆನ ಬುರ್ದು ಕೋರ ಒಂದಲ್ಲ ವೇದಿಕೆ ತಗತ್ತೊಂದುಲ್ಲಿರು ಹನುಮಾನ್ ಟೈಗರ್ಸ್ ಒಪ್ಪಲ ಎಸ್ ಖಂಡಿತವಾದಲ್ಲ ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನಂಚನ ಲಂಚಲಾಲ್ ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು ರೆಡ್ಡಿ ಸಾರಥ 24-25 ನೇತ ಎಸ್ಎಲ್ ರೆಡ್ಡಿ ಬಾರಿ ವಿಜೃಂಭಣದ ವೇದಿಕೆ ಅಕೇರಿದ ಒಂಜಿ ಕೂಟ ವೇದಿಕೆಗೆ ಬರೆಯರೆ ಕಾತುಕೊಳ್ಳದೆ ಅಂಚದುಪ್ನಗ ಆ ಕೂಟದ ನಲಿಕೆಯನ್ನು ಕಾತುಕೊಳ್ದಿ ನಂಚನ ಮಂಜೇಶ್ವರ ಸಪ್ತಭಾಷಾ ಸಂಗಮ ತುಳುನಾಡದ ಮಾತ ಜನ ಮಂದಿಯಲ್ಲಿ ಕಾತುಕೊಳ್ತಾರೆ ಅಂಚದುಪ್ನಗ ನಿಗಲಿನ ಪುರ್ತನ ವ್ಯರ್ಥ ಮಲ್ಪಂದೆ ವೇದಿಕೆಗೆ ನಡೆದು ಮುಗಿದುಕೊಂಡು ಹಂಚಿನ ಬಿಡ್ತು ಐದು ತುಂಬಿ ಬುರ್ಲ ಲೇಸು ಇದು ಬುರ್ಲಾಪುಣ ದಾಂಡ ಖಂಡಿತ ಮೊದಲ ನಮ್ಮ ಕಾರ್ಯಕ್ರಮ ಇನ್ನಿತ ದಿನ ಈತ ಬರಲಾದಪ್ಪು ಆನ ಖಂಡಿತ ಮೊದಲ ಬಾಯಿಡ್ದು ಬಾಯಿ ಬಗರ್ ನನ್ನ ಅಂಡ ಖಂಡಿತ ಮೊದಲ ಪ್ರಚಾರ ಅಂದು ಬನ್ಬ ಐತ ಒಟ್ಟಿಗೆ ಸೋಷಿಯಲ್ ಮೀಡಿಯಾ ಬಗರ್ ಅಂದ ವಿಶ್ವವ್ಯಾಪಿ ಇಂದು ಬನ್ಬ ಆಂಡ ಇನ್ನಿತ ಕಾರ್ಯಕ್ರಮ ಈತ ಬರಲಾದ ನಮಗೆ ಪ್ರಚಾರ ಆಪುಣದಿತ್ತು ನಂದ ಖಂಡಿತ ಮೊದಲ ಅವು ನಮ್ಮ ಕೊರಪು ನಂಚಿನ ನೆಂಪುದ ಕಾಣಿಕೆ ನಮ್ಮ ಕೊರಪು ನಂಚಿನ ಇನಾಮು ಅಂಚದಪ್ಪುನಾಗ ನಮ್ಮ ಖಂಡಿತ ಮೊದಲ ನಮ್ಮ ವೇದಿಕೆ ಎದುರುದ ಮರ್ಗೆಲ್ಡ ಒಂದು ಇನಾಮನು ನಮ್ಮ ತಗೊಂದಿಲ್ಲ ಸುರೂತ ಇನಾಮನಿಗೆಂದು ನಂಚಿನ ವ್ಯಕ್ತಿಲೆಗಾದಪ್ಪು ದ್ವಿತೀಯ ರಡ್ಡನೇ ಇನಾಮನಿಗೆಂದು ನಂಚಿನ ವ್ಯಕ್ತಿಲೆಗಾದಪ್ಪು ತೃತೀಯ ವಿನಾಮನಿಗೆಂದು ನಂಚಿನ ತಂಡದಕ್ಲೆಗಾದಪ್ಪು ಅಕ್ಲೆಗೂ ಕೊರಪು ನಂಚಿನ ಶಾಶ್ವತ ಫಲಕದ ದಂಡದೊಲೆ ನಮ್ಮ ವೇದಿಕೆದ ದುಂಬುದ ಮರ್ಗೆಲ್ ನಮಗೆ ಮಾತೆರೆಗಳ ಕಣ್ಣು ದಿಂಜ ಒಲೆ ಬಾರಿ ಪೊರ್ಲುಡು ಪಿಲಿಯೇ ಲಕ್ಕದ ಬತ್ತ ನೆಗೆದ ತೋಜು ನಂಚಿನ ಒಂಜಿ ಬಾರಿ ಪೊರ್ಲುದ ಚಿತ್ರಣ ನಮ್ಮ ಬಾರಿ ಪೊರ್ಲುಡು 3D ಮಾಡೆಲ್ಡ್ ನಮ್ಮ ತೂವೊಂದುಲ್ಲ ಅಂಚದುಪ್ನಾಗ ಆತ ಪೊರ್ಲುದ ಮೋಲ್ಡ್ ನಮ್ಮ ಮಲ್ತಿ ನಂಚಿನ ಒಂಜಿ ವ್ಯಕ್ತಿಲೇನು ಆ ಕೈಕಲೆ ನಮ್ಮ ವೇದಿಕೆಯನ್ನು ಲೆಪ್ಪೊಡು ಅಂಚದುಪ್ನಾಗ ನಿಕ್ಲೆ ಮಾತೆರೆಗಳ ಗೊತ್ತಪ್ಪು ಬಹುಶಃ
ಪಿಲಿಯಿಂದ ಪಂಡನ ಖಂಡಿತ ಮೊದಲ ಪಿಲಿ ವೇಷದ ಒಟ್ಟುಗು ಅಕ್ಲೇನ ಬಣ್ಣಗಾರಿಕೆದ ಒಟ್ಟುಗು ಅಪ್ಪೆ ಪಿಲಿತ ಮಂಡೆಲ್ಲ ನಮ್ಮ ಒಂಜಾತು ವರ್ಣನೆ ತೋದುಪ್ಪ ಆ ವರ್ಣನೆದ ಒಟ್ಟುಗು ಒಂಜಾತು ಶೈಲಿ ಇಪ್ಪುಂಡು ಐಟ್ ಆ ಶೈಲಿ ಪಿಲಿತ ಮಂಡೆ ತುಯ್ಯ ಅಂದ ಏರು ಮಲ್ತಿನ ಮಂಡೆ ಎಂದು ಗೊತ್ತಾಪುಂಡು ಪನ್ಪುಣ ವಿಚಾರ ಕೆ ಪೇಜಾವರ್ ಸರ್ ಗೊತ್ತುಪುಡು ಆಂಡ ಈ ಒಂಜಿ ವ್ಯಕ್ತಿ ಮಲ್ತಿನ ಮಂಡೆ ಅವು ವಿಶ್ವವ್ಯಾಪ್ತಿಗೆ ಪೋಂಡೊಂದು ಆಂಡಲ ಅವು ಓಡೆ ಮುಟ್ಟ ಅಂದಕ್ಕೆ ಎನ್ನಗ ಸಂಜಯ್ ದತ್ತನ ಇಲ್ಲಗಲ ಆ ಮಂಡೆ ಎತ್ತದನು ಆ ಪಿಲಿತ ಮಂಡೆಗಲ ಬೆಲ್ಲಿದ ಕೂಳಿನ ತಿಕ್ಕಾವಳಿ ಪನ್ಪುಣಂಚಿನ ಯೋಚನೆ ಬತ್ತನಂಚಿನ ಒಂದು ವ್ಯಕ್ತಿತ್ವ ನಾವು ಖಂಡಿತವಾದಲ್ಲ JP ಆಚಾರ್ಯ ಅಂಚ ರುಪ್ನಗರ ಜೋರಿನ ಕೈ ತಾಡಿದೊಟ್ಟಿಗೂ JP ಆಚಾರ್ಯ ವೇದಿಕೆದ ಮಿತ್ತ ಚಾವಡಿಗೆ ಬರೋಡು ಬಹುಶಃ ಪಿಲಿನಲಿಗೆ SL 10 ನಮ್ಮ ತೂವೊಂದಿತ್ತ ನನ್ನ ಖಂಡಿತವಾದಲ್ಲ ಪಿಲಿನಲಿಕೆ ಕೊರ್ಪುನಂಚಿನ ಮಾತ ಇನಾಮುಗಳು ಬಾರಿ ಪೊರ್ಲುದ ಜೀವಕಲೆಯನ್ನು ಕೊಡ್ತನಂಚಿನ ವ್ಯಕ್ತಿ ಅವು JP ಆಚಾರ್ಯ ತುಯರೆ ಸರಳ ವ್ಯಕ್ತಿತ್ವದ ಗುಣ ಎತ್ತಿನಾರು ಬಹುಶಃ ಆರು ಒಂಜಿ ಬಾರಿ ಮಲ್ಲ ಸಾಧನೆ ಮಲ್ತು ನಂಚಿನ ಒಂಜಿ ವ್ಯಕ್ತಿ ದಯೆಂದು ಪಣ್ಣಗ ಒಂಜಿ ತಪಸ್ಸುಗ ಕೊಲ್ ನಂಚಿನ ಒಂಜಿ ವ್ಯಕ್ತಿ ಯಾಪಲ ಪನ್ಬೇಗ ದೇವರನ ನಾಮಸ್ಮರಣೆ ಮಲ್ತೊಂದುಪ್ಪ ಆಂಡ ದಸರದ ಪೊರ್ತುಡು ಆರು ಕುಚಲ್ಲದೆ ಪೂಜೇರು ಗಡ್ಡಲದೆ ಪೂಜೇರು ಒಂಜಿ ಬೊಟ್ಟ ಚಾಪರ್ಪುಣೆಲ್ಲ ಯಾನ್ ತೋತಿಜಿ ದಯ ಪಣ್ಣಗ 24 ಗಂಟೆಲ ನನಂಜಿ ಕೂಟದಕ್ಕಲು ಪೊರ್ಲಾವೋಡು ಪನ್ಪುಣ ದೃಷ್ಟಿಡು ಬೆನ್ಪುಣಂಚಿನ ವ್ಯಕ್ತಿ ದಟ್ ಇಸ್ JP ಆಚಾರ್ಯ ಅರೆಗ ಶಾಲಬಕ ನೆಂಪುದ ಕಾಣಿಕೆದ ಗೌರವನ ಕೊರಡು ಪನ್ಪುಣಂಚಿನ ಭಿನ್ನಪನ ಮಲ್ತೊಂದಲ್ಲ ಒಂಜಾತ್ ಸಪ್ತ ಚಿತ್ರಲಿನ ಮತ್ತು ತೂದುಪ್ಪ ಆ ಸಪ್ತ ಚಿತ್ರಗ ಜೀವನ ಕೊಡ್ತಿನಂಚಿನ ಜೀವ ಕಲೆನ ಕೊಡ್ತಿನಂಚಿನ ವ್ಯಕ್ತಿ JP ಆಚಾರ್ಯ ಹೊರ ಮಾತು ಸೇರ್ದು ಅರ್ಣ ಕಲಾ ಚಾತುರ್ಪುಗೋರ ಜೋರೇನ ಕೈತಾಟಿ ಅಂಚನೆ ಎಂಗ್ಲಿನ ಮಾನಾದಿಗದ ಪೀಠಡು ಓಲಗಾವಡು ಪನ್ಪುಣಂಚಿನ ಭಿನ್ನಪ್ಪ ಏರಂದಕ್ಕೆ ಎನ್ನಗ ಖಂಡಿತ ಮೊದಲ ಮನುಷ್ಯನ ಕಲಾ ಜೀವನ ಎಂಚಾಂದಕ್ಕೆ ಎನ್ನಗ ಅಪ್ಪೆ ಶಾರದೆ ಏರೆಗೆ ಎಂಚ ನೆಗೆದು ಬರ್ಪಿರೆಂದು ಗೊತ್ತಿಜ್ಜಿ ಆಡ ಈ ವ್ಯಕ್ತಿನ ಕೈಟ್ ಅಪ್ಪೆ ಶಾರದೆ ಉಳ್ಳೇರ ಏರಂದಕ್ಕೆ ಎನ್ನಗ ನಮ್ಮ ತಾರನಾಥ್ ಆಚಾರ್ಯ ಅರಣ್ಯನ ವೇದಿಕೆದ ಮಿತ್ರ ಚಾವಡಿಗೆ ಎದುಕೊಂಡೊಂದುಲ್ಲೆ ದಯಮಂತದ ಮಾನಾದಿಗದ ಪೀಠ ಗೋಲಾಗೌಡು ಪನ್ಪುಣಂಚಿನ ಭಿನ್ನಪ್ಪನ ಮಲ್ತೊಂದಲೆ ಶ್ರೀಯುತ ತಾರನಾಥ ಆಚಾರ್ಯ ಅರಣ ಪೊಳಪುನು ಲೆತ್ತು ಕೊಂಡಾಡೋಡು ಪನ್ಪುಣಂಚಿನ ಭಿನ್ನಪ್ಪ ವಿಜಯ್ ಶಶಿಕುಲಾರ್. ಎಸ್ ಕಾಸರಗೋಡು ಜಿಲ್ಲೆಯ ಬಂಗ್ರಮಂಜೇಶ್ವರದಲ್ಲಿ 1980 ಡಿಸೆಂಬರ್ 5ರಂದು ಜನಿಸಿದ ಶ್ರೀಯುತ BM ತಾರನಾಥ ಆಚಾರ್ಯ ಇವರು ಬಾಲ್ಯದಿಂದಲೇ ಚಿತ್ರಕಲೆಯಲ್ಲಿ ಆಸಕ್ತಿ, ಅದೇ ರೀತಿಯಾಗಿ ಗುರು ಹರೀಶ್ ಆಚಾರ್ಯ ಮೊಟ್ಟೆದೊಡ್ಕ ಅವರಿಂದ ಕಲಾ ಶಿಕ್ಷಣವನ್ನು ಪಡೆದು ಲಹರಿ ಆರ್ಟ್ಸ್ ಮೂಲಕವಾಗಿ ಸ್ವಂತ ವೃತ್ತಿಯನ್ನು ಆರಂಭಿಸಿ ದೇಶದ ಅನೇಕ ದೇವಸ್ಥಾನಗಳು, ಗೋಪುರಗಳು, ವೇದಿಕೆಗಳು, ಅದೇ ರೀತಿಯಾಗಿ ವಿಗ್ರಹಗಳಿಗೆ ತನ್ನ ಕಲಾ ಪ್ರೌಢಿಮೆಯನ್ನು ಪ್ರದರ್ಶನ ಮಾಡಿದ್ದಾರೆ. ಅದೇ ರೀತಿಯಾಗಿ ಮಂಗಳೂರಿನ ಪ್ರಸಿದ್ಧ ಹುಲಿವೇಷ ಕಲೆಗೆ ವಿಶಿಷ್ಟ ಬಣ್ಣಗಾರಿಕೆಯ ಮೂಲಕವಾಗಿ ಚಿತ್ರಗಳನ್ನು ನೀಡಿದಂತಹ ರಾಜ್ಯ ಮಟ್ಟದಲ್ಲಿ ಖ್ಯಾತಿಯನ್ನು ಗಳಿಸಿರುವಂತಹ ಜನಾರ್ದನ ಪೂಜಾರಿ, ನೀರಜ್ ಚೋಪ್ರಾ, ಅಟಲ್ ಬಿಹಾರಿ ವಾಜಪೇಯಿ, ನರೇಂದ್ರ ಮೋದಿ, ಅದೇ ರೀತಿಯಾಗಿ ಪುನೀತ್ ರಾಜ್ಕುಮಾರ್, ಮಿಥುನ್ ರೈ, ವೇದವ್ಯಾಸ್ ಕಾಮತ್ ಇವರ ಭಾವಚಿತ್ರಗಳನ್ನು ಹುಲಿವೇಷ ದೇಹದಲ್ಲಿ ಬಿಡಿಸಿ ಅಸಾಧಾರಣ ಕಲಾ ಶಕ್ತಿಯನ್ನು ತೋರ್ಪಡಿಸಿದ್ದಾರೆ. ಇವರು ಕೇವಲ ಕಲಾವಿದ ಮಾತ್ರವಲ್ಲ, ಉತ್ತಮ ಹಾಡುಗಾರರು ಕೂಡ ಹೌದು, ಕೇರಂ ಆಟದ ಪಟು ಕೂಡ ಹೌದು. ಮಂಜೇಶ್ವರ ಓಜ ಸಾಹಿತ್ಯ ಕೂಟ ಹಾಗೂ ಕಾಳಿಕಾ ಪರಮೇಶ್ವರಿ ದೇವಸ್ಥಾನದ ಸಕ್ರಿಯ ಸದಸ್ಯರಾಗಿ ಭಜನ ಸಂಕೀರ್ತನದಲ್ಲಿ ಸದಾ ಮುಂಚೂಣಿಯಲ್ಲಿದ್ದಾರೆ. ಅವರಿಗೆ ಈ ಒಂದು ವೇದಿಕೆಯಲ್ಲಿ ಬಹಳಷ್ಟು ಸುಂದರವಾದ ಸಂದರ್ಭದಲ್ಲಿ ಸನ್ಮಾನ ಪುರಸ್ಕಾರವನ್ನು ನೀಡ್ತಾ ಇದ್ದೇವೆ. ಬರಬೇಕು ಚಪ್ಪಾಳೆ ಶಬ್ದಗಳು ಜೋರಾಗಿ. ನಮ್ಮ ಮಾಡದ ಮನ್ನಡ ನಮಕ್ಕೆ ಬಾರಿ ಪೊರ್ಲ ಕಂಡದ ಕಲಾವಿದಾಗ ನಮ್ಮ ಸನ್ಮಾನದ ಪುರಸ್ಕಾರ ನಮ್ಮ ವೇದಿಕೆ ನಮಿತ್ತ ಬಾಗಾಡ್ಕೊರೊಂದಿಲ್ಲ. ಅದೇ ರೀತಿಯಾಗಿ ಮಂಜೇಶ್ವರ ಪಿಲಿಗೊಬ್ಬುಂದು ಪನ್ಪುನ ಚಿತ್ತನ ಟೈಟಲ್ ನದಿ ಒಂದು ನಮ್ಮ ಒಂದು ಕಾರ್ಯಕ್ರಮನ ಮಲ್ತೊಂದಿಲ್ಲ. ಈ ಒಂದು ಮಂಜೇಶ್ವರ ಗೊಬ್ಬುಂದು ಪನ್ಪುನ ಚಿತ್ತನ ಆ ಒಂದು ಟೈಟಲ್ ಲೋಗೋನ ಮಲ್ತಿನ ಏರನಿಗೆ ಎಂದಿತ್ತನಂಡ ಮಿಸ್ಟರ್ ತಾರನಾಥ ಆಚಾರ್ಯ ಅರೆಗೆ ಬರಡುವರ ಜೋರಾದ ತಾಟಿ ಈ ಮಂಜೇಶ್ವರ ಪಿಲಿಗೊಬ್ಬು ಒಂದು ನಮ್ಮ ಆದ ಟೆಕ್ಸ್ಟ್ ತೂಪನ ಅವೇನು ಮಲ್ತಿನಾರು ನಮ್ಮ ಮಿಸ್ಟರ್ ತಾರನಾಥ ಆಚಾರ್ಯ. ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಲಂಚುಲಾಲ್ ಸರ್ ಇರು ಒಂಜಿಗಳಿಗೆ ವೇದಿಕೆ ಡೊಪ್ಪುಡು ದಾಯಕಂದು ಪನ್ನಗ ಖಂಡಿತ ಮೊದಲ ಈ ಪೊರ್ಲ ವೇದಿಕೆ ಈತ ಪೊರ್ಲುಡು ಸೃಷ್ಟಿ ಆತನದಿತ್ತನ ದಂಡ ಐತ ಪಿರಾವುಡು ಪುಣಂಚಿನ ವ್ಯಕ್ತಿ ಮಾತ್ರ ಐತ ಶಕ್ತಿ ಇರು ಅಂಚದುಪ್ನಾಗ ಖಂಡಿತ ಮೊದಲ ಈ ಪೊರ್ಲ ವೇದಿಕೆ ಈತ ಪೊರ್ಲಾತನದಿತ್ತನ ದಂಡ ಈ ಪೊರ್ಲುದ ಜೀವನ ಮುಟ್ಟುಗಿತ್ತಂಡ ಐಕೋಸ್ಕರ 6 ಮಲ್ತಿನಂಚಿನ ಸಮಾಜಮುಖಿ ಸೇವೆನ ಯಾನ ಲೆತ್ತು ಕೊಂಡಾಡೋನು ಹಿಡಿದು ಬಾರಿ ಪೊರ್ಲುದೊಂಜಿ ವೀಟಿ ಉಂಡು. ಆ ವೀಟಿ ಆಯ್ನೆ ಹಿಡಿದು ಬೊಕ್ಕ ನಿಖಲ್ನೊಟ್ಟಿಗೆ ಬಾದರಗತೆ ಮಲ್ಪ ಐಕೋಸ್ಕರ ಆ ವೀಟಿ ನಮ್ಮ ತೂವೋಡು ದಾಂಡ ಖಂಡಿತವಾದಲ್ಲ ಮಂಜೇಶ್ವರ ಪಿಲಿಗೋಬು ಮಂಜೇಶ್ವರದ ಮನ್ನಡ ಆವೊಂದೊಂದು ಬಣ್ಣಗ ಐಕ್ ಸುರೂಕಾದ ಒತ್ತು ಕೊರನಂಚಿನ ವ್ಯಕ್ತಿ ಏರನ ಕೈನಾಗ ನಮಕ್ ಲಂಚುಲಾಲ್ ಕೇಸ್ ಅರೆಗೊಂಜಿ ಜೋರೈನ ಕೈತಾಟಿ ಬರಡೋರ ಮಾತಿನ ಸೈಡ್ ಹಿಡಿದು ಬಾರಿ ಪೊರ್ಲುದೊಂಜಿ ವೀಟಿ ಉಂಡು ಲಂಚುಲಾಲ್ ಕೇಸರ್ನ ಆಯ್ಬಕಾರನ ಪೊಲಬುನ ನಿಖಲ್ನೊಟ್ಟಿಗೂ ವಿಚಾರ ಮಲ್ತೊನ್ನುವೆ ಇತ್ತೆ ವೇದಿಕೆ ವೀಟಿಗೆ ಬಿಡ್ದು ಬರೋದಲ್ಲ. ಕ್ಯಾನ್ ವಿ ಹ್ಯಾವ್ ದ ವೀಟಿ ಪ್ಲೀಸ್? ಶ್ರೀಯುತ ಲಂಚುಲಾಲ್ KS ಕೊಡುಗೈ ದಾನಿ, ಸಮಾಜ ಸೇವಕರು ಹಾಗೂ ಉದ್ಯಮಿಗಳು. ಪ್ರಸ್ತುತ ಅಸ್ತ್ರಾ ಗ್ರೂಪ್ ಆಫ್ ಕಂಪನೀಸ್ನ ರೂವಾರಿ. 2019ರಲ್ಲಿ ಹುಟ್ಟಿಕೊಂಡ ಅಸ್ತ್ರಾ ಗ್ರೂಪ್
ಕಠಿಣ ಪರಿಶ್ರಮ ಅಚಲ ವಿಶ್ವಾಸದ ಮೂಲಕ ಯಶಸ್ಸು ಕಾಣುವಂತೆ ಮಾಡಿದೆ. ಅಸ್ತ್ರಾ ಗ್ರೂಪ್ನಲ್ಲಿ ಅಸ್ತ್ರಾ ಪ್ರೊಡಕ್ಷನ್, ಅಸ್ತ್ರಾ ಬ್ರಿಗೇಡ್, ಅಸ್ತ್ರಾ ಕನ್ಸ್ಟ್ರಕ್ಷನ್ಸ್, ಅಸ್ತ್ರಾ ಫೈನಾನ್ಸ್, ಅಸ್ತ್ರಾ ಗೋಲ್ಡನ್ ಡೈಮಂಡ್ಸ್, ಪ್ರಾಣಾಸ್ತ್ರಾ ಚಾರಿಟೇಬಲ್ ಟ್ರಸ್ಟ್, ಸ್ನೋಮ್ಯಾನ್ ಐಸ್ ಕ್ರೀಮ್ ಪಾರ್ಲರ್, ಅಕ್ಷಯ ಪಾತ್ರ, ಟೇಕ್ ಇಟ್ ಚೀಸಿ ಎಂಬ ಉದ್ಯಮಗಳನ್ನೊಳಗೊಂಡು ಮಂಗಳೂರಿನಲ್ಲಿ ಹೆಮ್ಮರವಾಗಿ ಬೆಳೆದಿದೆ. ಶಾಲಾ ಮಕ್ಕಳ ವಿದ್ಯಾಭ್ಯಾಸಕ್ಕೆ ಆರ್ಥಿಕ ನೆರವು, ಅನಾರೋಗ್ಯ ಪೀಡಿತರಿಗೆ ಸಹಾಯ ಮಾಡುವ ಮೂಲಕ ಬಡವರ ಕಣ್ಣೀರನ್ನು ಒರೆಸುವ ಕೆಲಸ ಮಾಡುತ್ತಿದ್ದಾರೆ. ಮಾತ್ರವಲ್ಲದೆ ಅಸ್ತ್ರಾ ಪ್ರೊಡಕ್ಷನ್ಸ್ನ ಮೂಲಕ ವಿಡಿಯೋ ಆಲ್ಬಮ್, ಟೆಲಿಫಿಲ್ಮ್, ಚಲನಚಿತ್ರಗಳನ್ನು ನಿರ್ಮಿಸಿ ಯಶಸ್ಸನ್ನು ಕಂಡವರು. ಅಸ್ತ್ರಾ ಗ್ರೂಪ್ನ ಸಿಇಒ ಆಗಿರುವ ಲಂಚುಲಾಲ್ ಅವರು ಬೆಳೆಯುತ್ತಿರುವ ತುಳು ಚಿತ್ರರಂಗದಲ್ಲಿ ಒಂದು ಸಿನಿಮಾದ ನಿರ್ಮಾಪಕ ಮತ್ತೊಂದು ಸಿನಿಮಾವನ್ನು ಮಾಡುವುದಿಲ್ಲ ಎನ್ನುವ ಕಳಂಕವನ್ನು ತೆಗೆದುಹಾಕಿದ್ದಾರೆ. ಮೀರಾ ಸಿನಿಮಾ ಕೇವಲ ಒಂದು ಪ್ರದರ್ಶನದಲ್ಲೇ ಇತಿಹಾಸ ಸೃಷ್ಟಿಸಿದೆ. ಈ ಸಿನಿಮಾವನ್ನ ಲಂಚುಲಾಲ್ ಅವರೇ ನಿರ್ಮಾಣ ಮಾಡಿ ಹಿಟ್ ಸಿನಿಮಾ ಮಾಡಿದ ಹೆಗ್ಗಳಿಕೆ ಅಸ್ತ್ರಾ ಪ್ರೊಡಕ್ಷನ್ಗೆ ಸಲ್ಲುತ್ತದೆ. ಇದೇ ಬ್ಯಾನರ್ನಲ್ಲಿ ಅನರ್ಕಲಿ ಎನ್ನುವ ತುಳು ಸಿನಿಮಾ ನಿರ್ಮಾಣವಾಗಿದ್ದು ಕೆಲವೊಂದು ಅವಾರ್ಡ್ಗಳನ್ನು ಕೂಡ ಬಾಚಿಕೊಂಡಿದೆ. ಹಾಗೂ ನೆತ್ತರಕೆರೆ ಎಂಬ ಪ್ಯಾನ್ ಇಂಡಿಯಾ ಚಿತ್ರವನ್ನು ನಿರ್ಮಾಣ ಮಾಡಿದ್ದಾರೆ. ಕಟ್ಟೆಮಾರ್ ಎನ್ನುವ ತುಳು ಕನ್ನಡ ಚಿತ್ರ ಹಾಗೂ ಇನ್ನಷ್ಟು ಬಹು ಬಜೆಟ್ ಸಿನಿಮಾಗಳನ್ನು ನಿರ್ಮಿಸುತ್ತಿದ್ದು ಸಿನಿ ಜಗತ್ತಿನಲ್ಲಿ ವಿಶೇಷ ಮೈಲಿಗಲ್ಲನ್ನು ಸಾಧಿಸುತ್ತಿದ್ದಾರೆ. ಸೌಹಾರ್ದಯುತವಾಗಿ ಹಿಂದೂ, ಮುಸ್ಲಿಂ, ಕ್ರೈಸ್ತ ಧರ್ಮದ ಯಾವುದೇ ಕಡು ಬಡ ಕುಟುಂಬದ ಹೆಣ್ಣು ಮಕ್ಕಳಿಗೆ ಮದುವೆ ಮಾಡುವ ಸಲುವಾಗಿ ತನ್ನಿಂದಾಗುವ ಸಹಾಯ ಮಾಡಲು ನಿರ್ಧರಿಸಿದೆ ಪ್ರಾಣಾಸ್ತ್ರ ಚಾರಿಟೇಬಲ್ ಟ್ರಸ್ಟ್. ಈ ಟ್ರಸ್ಟ್ನಿಂದ ಕಡು ಬಡತನದಲ್ಲಿರುವ ಯುವ ಕ್ರೀಡಾಪಟುಗಳಿಗೆ ಪ್ರೋತ್ಸಾಹಧನ ನೀಡಲಾಗುತ್ತಿದೆ. ಕ್ರಿಕೆಟ್, ಕಬಡ್ಡಿ ಇನ್ನಿತರ ಕ್ರೀಡೆಗಳಲ್ಲಿ ತೊಡಗಿಸಿಕೊಂಡಿರುವ ಕ್ರೀಡಾಪಟುಗಳಿಗೆ ತಮ್ಮ ಸಂಸ್ಥೆಯ ಲಾಭದ ಒಂದಂಶವನ್ನು ಸಮಾಜ ಸೇವೆಗಾಗಿ ಬಳಸುತ್ತಾ ಬರಲಾಗುತ್ತದೆ. ಹಾಗೂ ಕೋಸ್ಟಲ್ ವುಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಒಕ್ಕೂಟ ಕ್ಯಾಟ್ಕಾದ ಅಧ್ಯಕ್ಷರಾಗಿರುವ ಇವರು ಅಗ್ನಿ ಬಾಯ್ಸ್ ಸರ್ಕಲ್ ತೊಕ್ಕೊಟ್ಟು ಒಕ್ಕೂಟದ ಗೌರವಾಧ್ಯಕ್ಷರೂ ಕೂಡ ಹೌದು. ಅಸ್ತ್ರಾ ಗ್ರೂಪ್ 6 ವರ್ಷ ಪೂರೈಸಿರುವ ಹಿನ್ನೆಲೆಯಲ್ಲಿ ಸಮಾಜಕ್ಕಾಗಿ ವಿಶೇಷ ಕೆಲಸವನ್ನು ಮಾಡಬೇಕು ಎನ್ನುವ ನಿಟ್ಟಿನಲ್ಲಿ ಕಡು ಬಡವರಿಗಾಗಿ ಪ್ರಾಣಾಸ್ತ್ರ ಎಂಬ ಟ್ರಸ್ಟ್ನ ಮೂಲಕ ನೆರವನ್ನು ನೀಡುತ್ತಿದೆ. ಹಾಗೂ ಟ್ರಸ್ಟ್ನ ಮೂಲಕ ಹಲವಾರು ಸಮಾಜಮುಖಿ ಕಾರ್ಯಗಳನ್ನು ಮಾಡಲಾಗುತ್ತಿದೆ. ಈಗಾಗಲೇ ಟ್ರಸ್ಟ್ ಮುಖಾಂತರ ತೊಕ್ಕೊಟ್ಟುವಿನ ವಿಶ್ವ ಹಿಂದೂ ಪರಿಷತ್, ಭಜರಂಗ ದಳದವರಿಗೆ ಸಮಾಜಮುಖಿ ಕಾರ್ಯದಲ್ಲಿ ನೆರವಾಗಲಿ ಎಂಬ ಉದ್ದೇಶದಿಂದ ಉಚಿತ ಆಂಬ್ಯುಲೆನ್ಸ್ ಅನ್ನು ನೀಡಲಾಗಿದೆ. ಅಸ್ತ್ರಾ ಗ್ರೂಪ್ ವತಿಯಿಂದ ಆರೋಗ್ಯ ಶಿಬಿರ, ರಕ್ತದಾನ ಶಿಬಿರದಂತಹ ಸಮಾಜಮುಖಿ ಕಾರ್ಯಗಳು ನಡೆಯುತ್ತಾ ಬಂದಿವೆ. ಶ್ರೀ ಲಂಚುಲಾಲ್ KS ಒಬ್ಬ ಕ್ರೀಡಾಪಟು ಹಾಗೂ ಕ್ರೀಡಾ ಪ್ರೋತ್ಸಾಹಕರೂ ಹೌದು. ಅಸ್ತ್ರಾ ಬ್ರಿಗೇಡ್ ಮಾಲಕರಾಗಿ ಮುನ್ನಡೆಸುತ್ತಿರುವ ಕೀರ್ತಿ ಇವರಿಗೆ ಸಲ್ಲುತ್ತದೆ. ಕಲಾ ಪೋಷಕರಾಗಿ, ಸಂಘಟನಾ ಸಂಯೋಜಕರಾಗಿ ಎಲ್ಲ ವಿಧದ ಕಲಾ ಪ್ರಕಾರಗಳಿಗೆ ಪ್ರೋತ್ಸಾಹವನ್ನು ನೀಡುವ ಜೊತೆಗೆ ನೊಂದವರ ನೋವಿಗೆ ಕಿವಿಯಾಗುವ, ಧ್ವನಿಯಾಗುವ ಈ ಸಾರ್ಥಕ ಕೆಲಸವನ್ನು ಇಂದಿಗೂ ಮುಂದುವರಿಸುತ್ತಾ ಬಂದಿರುವ ಹೃದಯವಂತರು, ಜನಾನುರಾಗಿ ಹಾಗೂ ಬದುಕಿನಲ್ಲಿ ಸಾರ್ಥಕ್ಯವನ್ನು ಕಂಡವರು. ನಿಮ್ಮ ಸಮಾಜಮುಖಿ ಕೆಲಸಗಳು ನಿತ್ಯ ನಿರಂತರವಾಗಿ ನಡೆಯಲಿ. ಜೊತೆಗೆ ಅಸ್ತ್ರಾ ಗ್ರೂಪ್ ಉತ್ತುಂಗಕ್ಕೇರಲಿ ಎನ್ನುವುದು ನಮ್ಮ ಹಾರೈಕೆ. ಎಸ್, ಅಸ್ತ್ರ ಗ್ರೂಪದ ಲಂಚುಲಾಲ್ KS ಮೇರೆಗರ ಜೋರೈನ ಕೈ ತಾಡಿದ ಆಶೀರ್ವಾದ ಚೇತನ್ ಯಾನೆ ಕಡಿರಡ ಪಣೊಂದಿತೆ ದಾಯಗಿ ಪುರ್ತುಡಿನೇನು ಉಪಯೋಗ ಮಲ್ತೊಂದುಲ್ಲ ಪಣ್ಣಾಗ ಮಾತೆರೆಗಲ ಒಂಜಿ ಕ್ವಶನ್ ಪುಣಕಲ್ನ ತರಟೊಂಜಿ ಕ್ವಶನ್ ಬಲ್ತೊಂದು ಪುಣ ದಾದಂದಕ್ಕೆ ಎನ್ನಾಗ ನಮ್ಮ ಮೀಡಿಯಾ ಅರ್ಪಣೆ ಮಲ್ಪುಣ ಅಂಚನೆ ಲಂಚುಲಾಲ್ ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು 2025 ಬಹುಶಃ ಲಂಚುಲಾಲ್ ಐತೆ ಕುಡ್ಲಡ್ ಪುಗಾರ್ತೆ ಪಡೆಯೊಂದುಲೇರು ಆರು ಮಂಜೇಶ್ವರದ ಮನ್ನಡು ದಾಯೆ ಪಿಲಿಗೊಬ್ಬು ಮಲ್ತೇರಂದು ಪನ್ಪಿನ ಪ್ರತಿ ಒಂಜಿ ಜನಕ್ಕಲ್ಲೇನ ತರಟು ಬಲ್ಲಿಪುಣ ಅಂಚಿನ ಒಂಜಿ ಪ್ರಶ್ನೆ ಆಂಡ ಖಂಡಿತವಾದಲ್ಲ ಒಂಜಿ ವ್ಯಕ್ತಿ ತನ್ನ ಜೀವನಡು ದುಂಬು ಏತ ಕಷ್ಟ ಬತ್ತಿತ್ತೇನ ಅವು ಲೆಕ್ಕಗೆ ಬರ್ಪುಜಿಗೆ ಆಂಡ ತನ್ನ ಜೀವನಡು ಏತ ಇಷ್ಟಡಿಪ್ಪಿನ ಅವು ಲೆಕ್ಕಗೆ ಬರ್ಪುಣಿಗೆ ದೇವೇರು ಬಡತನ ಕೊಡ್ತು ನಮ್ಮ ಪುಟ್ಟದು ಭೂಮಿಗೆ ಬರ್ಪಗೆ ಆಂಡ ಸೈನಾಗ ಬಡವ್ಯಾದ ಸೈ ಓಡೊಂದು ಬಂದ್ಪುಣೇನು ದೇವೇರೆ ನಮ್ಗೆ ಬಂದದು ಕುರುಪುಚರಿಗೆ ನಮ್ಮ ಏತು ಪ್ರಯತ್ನ ಬರ್ಬತ್ತಲೆ ಐಟ್ ನಮ್ಮ ಸಾಧನೆದ ಸಾಧಿನ ತೂವಲಿಗೆ ಆಂಡ ತನ್ನ ಅಪ್ಪೆ ಊರುಡೆ
ತಾನು ಬತ್ತದ ಮಂಜೇಶ್ವರದ ಮಣ್ಣಡು ಪಿಲಿಗೊಬ್ಬು ಮಲ್ಪೊಡು ಎಂಗು ಕುಡ್ಲದ ಮಣ್ಣಡತ್ತು ಮಂಜೇಶ್ವರದ ಮಣ್ಣಡು ಪಿಲಿಗೊಬ್ಬು ಮಲ್ಪೊಡು ನಮ್ಮ ಊರದ ಪಿಲಿಕಲೆಗೆ ಯಾನು ಸಪೋರ್ಟ್ ಮಲ್ಪೊಡು ನಮ್ಮ ಊರದ ಪಿಲಿಕುಲು ನನಲ ವಿಶ್ವವಿಖ್ಯಾತಿನ ಪಡೆದು ವಿಶ್ವವಿಖ್ಯಾತಿ ತೆತ್ತನೋಡು ಪನ್ಪುಣಂಚಿನ ಬಾರಿ ಮಲ್ಲ ಮನಸ್ಸಂಗಲಾಪದೊಟ್ಟುಗು ಈ ಪೊರ್ಲಲ್ಲೇಸನು ಅಟ್ಟನೆ ಮಲ್ದಿರು ಚೇತನ್ ಅಂಚದುಪ್ನಗ 6 ಮಲ್ತಿನಂಚನೆ ಒಂಜಿ ಪೊರ್ಲಲೇಸು ಬಹುಶಃ ಒಂಜಿ ವ್ಯಕ್ತಿನ ಪಿರವುಡು ಏತ ಜನ ಪಾತೇರು ಏರುತ್ತುಲೆ ಆ ಪಾತೇರಿಯರು ನಾನು ಮಾತ್ರೆಗೆ ಎದುರು ತಕಲ್ ಬನ್ಬಿನಿ ಆಯ್ ಸಾಧನೆ ಮಲ್ತಿಂದು ಸಾಧನೆ ಮಲ್ತಿನ ಮಾತ್ರೆಗೆ ಎದುರು ಪುಗಾರ್ ನಕಲು ಪಿರವು ತೆಗಲ್ ನಕಲು ಐತ ಒಟ್ಟುಗು ಎಂಚಿನನೇ ವಿಚಾರ ಇತ್ತನಂದ ಆಂಡಲ ಅರೆನ ಬಗ್ಗೆ ಒವೇ ಒಂಜಿ ತಪ್ಪು ಸಂದೇಶ ಬತ್ತನಂದ ಆಂಡಲ ಆಯ್ ಬೊಕ್ಕ ತನ್ನ ಪುಟ್ಟು ಪರ್ಬದ ಸಂಭ್ರಮಾಚರಣೆಗೆ ಒಂಜಿ ಸಾರ ಜೋಕುಲೆಗೆ ತನ್ನ ವಿದ್ಯಾರ್ಜನೆಗೆ ಬೋಡ ನಂಚಿನ ಮಾತ ವ್ಯವಸ್ಥೆಯನ್ನು ಮಲ್ತೇರು ಆಯ್ತ ಒಟ್ಟುಗು ಮನುಷ್ಯ ಬದುಕುನು ಕಾಲಿ ಮೂಜಿ ವಿಷಯಗೆ ಒಂಜಿ ಯಾಪಲ ನಮ್ಮ ಬಾಯಿ ನಿಲಿಕೆ ಪಾತೆರೊಡಿಗೆ ನನೊಂಜಿ ಯಾಪಲ ಮೋಣೆ ನಿಲಿಕೆ ತೆಲಿಕೆ ಬೋಡುಗೆ ಮೂಜಿನೇತ ವಿಚಾರ ಬಂಜಾರ ವನಸು ನೋಡಿಗೆ ಈ ಬಂಜಾರ ವನಸು ನೋಡು ನನ್ನ ಮನುಷ್ಯನ ಜೀವನ ಪಾವನ ಪುಣಿಗೆ ಅಂಚಿನ ಒಂಜಿ ಸಾರ ಆಹಾರದ ಕಿಟ್ಟನ್ನು ಕೊರ್ದು ಅಕ್ಲೆಗೆ ಬೋಡು ಏನಂಚಿನ ದಿನಸಿದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ನಂಚಿನ ಒಂದು ವ್ಯಕ್ತಿತ್ವನ ದಂಡ ಅವು ನಮ್ಮ ಲಂಚ್ಲಾಲ್ ಕೇಸ್ ಅಪಗಾಂಡ ಅರೆಗಿ ಪೊರ್ಲ ಮಣ್ಣುಡು ಒಂಜಿ ವಿಶೇಷವೈನಂಚಿನ ಒಂಜಿ ಮಾನಾದಿಗೆ ಉಂಡು ಏರ್ನ ಪರವಾದಂದ ಕೇನಾಗ VM ಮಾಡದಕ್ಕಲ್ನ ಪರವಾದ ಒಂದು ವಿಶೇಷವೈನಂಚಿನ ಒಂಜಿ ಮಾನಾದಿಗೆ ಉಂಡು ನಾಯಕಂದು ಪಣ್ಣಾಗ ಮಾಡದ ಮಣ್ಣುಡು ಈ ಪೊರ್ಲಲೇಸು ಮಲ್ದಿರಂದಿತ್ತಿನ ನನ್ನ ಖಂಡಿತವಾದಲ್ಲ ಅರೆಗ ಯೋಚನೆ ಬತ್ತಿನೇಕ್ ಈ ಪೊರ್ಲಲೇಸದ ಒಂಜಿ ಮಾನಾದಿಗೆ ಆಯ್ತು ಒಟ್ಟುಗು ಕರಿನ ವರ್ಷ ನಮಕ್ ಮಾತಿರೆಗಳ ಗೊತ್ತುಂಡು ಕಲಾಂಚಲಿ ಕ್ರಿಯೇಷನ್ಸ್ ಪನ್ಪುಣಂಚಿನ ಕೂಟನ ಕಟ್ಟದು ಇನಿದಾತು ಪೊರ್ತು ಒಂಜಾತ್ ಏರಿಲಿ ತನ್ನ ತೂದು ಬತ್ತೇರನಲ್ಲ ನಮ್ಮ ಮೀಡಿಯಾ ಪನ್ಪುಣಂಚಿನ ಒಂಜಿ ವಾಹಿನಿನ ಕಟ್ಟೊಂದು ಇನಿದಾತು ಪೊರ್ತು ಕರಾವಳಿದ ಬಾರಿ ಪೊರ್ಲುದ ಧ್ವನಿಯಾದ ಉಪ್ಪುಣಂಚಿನ ನಮ್ಮ ಮೀಡಿಯಾದ ವಾಹಿನಿದ ಸಾರಥಿ ಗುರ್ಕಾರ್ಲ ಏನಂಚಿನ ಜಗದೀಶ್ ಅಣ್ಣೆ ಬಹುಶಃ 6 ದಾದ ಯೋಚನೆ ಮಲ್ತಿರಂದು ಬಂದಾಗ ಯಾನು ಪೋಯಿ ವರ್ಷದ ಲಕ್ಕ ಮಂತನ್ನ ಆವಂದು ಆಂಡ ಎಣ್ಣ ಊರ್ದಕ್ಲೆಗೊಂತೆ ಬಲ ಜಿಂಜೋಡು ಬಂದ್ಬೋಡು ಒಂಜಿ ವಿಚಾರಡು ಆರೊಂಜ ಯೋಚನೆ ಮಲ್ತೇರು ಎನ್ನೊಟ್ಟುಗೊಂಜಿ ವ್ಯಕ್ತಿತ್ವೇರು ನನ್ನ ಬಾರಿ ಪೊರ್ಲು ಆಂಡ ಅವೇ ಪೊರ್ತುಡು ಲಂಚುಲಾಲ್ ಸರ್ ದಾದ ಮಲ್ತಿರಂದು ಕೇನಾಗ ತನ್ನ ಊರುಗು ದಾದಾಂಡ ಯಾನು ಕೊಡುಗೆ ಪೊರುಡು ಪನ್ಪುಣಂಚಿನ ವಿಚಾರಡು ಪಿಲಿಗೊಬ್ಬುಗು ಯಾನ ನಿಕಲ್ನ ಒಟ್ಟುಗು ಉಲ್ಲೇ ಪನ್ಪುಣಂಚಿನ ಭರವಸೆನ ಕೊರಿಯರು ಅಂಚದುಪ್ನಗ ಈ ಪೊರ್ಲ ಪಿಲಿಗೊಬ್ಬುದ ಕಣ್ಣು ಏರಂದು ಕೇನಾಗ ಒಂಜಿ ಕಣ್ಣು ಎಂಗ್ಲ ಲಂಚುಲಾಲ್ ಆದಿತ್ಯರು ನನ್ನ ನನೊಂಜಿ ಕಣ್ಣು ಏರಂದು ಕೇನಾಗ ಎಂಗ್ಲ ನಮ್ಮ ಮೀಡಿಯಾದ ಗುರ್ಕಾರ್ಲು ಜಗ್ಗಣ್ಣೆ ಅಂಚದುಪ್ನಗ ಎಂಗ್ಲ ವೇದಿಕೆದ ರಡ್ಡು ಕಣ್ಣು ಒಂಜೇ ವೇದಿಕೆ ಇಡುದು ದಯಮಂತದ ಈ ಮಾನಾದಿಗದ ಪೀಠನ ಓಲಗಾವುಡು ಲಂಚುಲಾಲ್ ಕೇಸರ್ ದಯಮಂತದ ಈ ಒಂಜಿ ಮಾನಾದಿಗದ ಪೀಠನ ಓಲಗಾಡು ಜಗಣ್ಣ ದಯಮಂತದ ಏರ್ಲೆ ಒಂಜಿ ಮಾನಾದಿಗದ ಪೀಠನ ಓಲಗಾಡು ಈ ಮಾನಾದಿಗ ಮಲ್ಪುಣಕ್ಲೆ ಇರಂದು ಕೇನಾಗ VM ಮಾಡದ ಸರ್ವ ಸದಸ್ಯರು ಆಯ್ತಾ ಗುರ್ಕಾರ್ಲು ವಿಘ್ನೇಶ್ ನಮ್ಮೊಟ್ಟು ಗುಲ್ಲಿರ ಆಯ್ತು ಸದಸ್ಯರನ್ನ ಪರವಾದ ಒಂದು ಎಲ್ಲಿ ಮಾನಾದಿಗೆ ಪುರ್ಲಲ್ಲಿ ಹೆಸರು ಮಲ್ತೊಂದಲ್ಲ ಆಯ್ ಬೊಕ್ಕ ಈ ವೇದಿಕೆಡು ಕೂಟದ ಅಕೇರಿದ ತಂಡ ವೇದಿಕೆಡು ಬಜ್ಜದಿಯರ ತಯಾರಾದುಂಡು ವರ ಜೋರೈನ ಕೈತಾಟಿ ಬರಡು ನಮ್ಮ ಲಂಚಲಾಲ್ ಕೇಸ್ ಬೊಕ್ಕ ಜಗನ್ನಾಗ ನಮ್ಮೂರ ಕಾಯೋ ದೊರೆಯೇ ನಿನಗೆ ಎನ್ನಿಂತ ಮಮಕಾರ ಕಣ್ಣೀರ ಒರೆಸೋ ಪ್ರಭುವೇ ಚೇತನ್ ಈ ವೇದಿಕೆಡಿ ಸನ್ಮಾನದ ಒಟ್ಟು ಜ್ಞಾನ ಜಲ್ಯ ವಿಚಾರ ಪಣೊಂದಿಲ್ಲ ಖಂಡಿತವಾದ ಈ ಕಾರ್ಯಕ್ರಮ ಆಯ್ನೆ ಹಿಡಿದು ಬಕ್ಕ ನಮಕ್ ಸೀಸನ್ ಮೂಜಿ ಪಂಡ ಎಸೆಲ್ಲ ಮೂಜಿ ಇಟ್ಟು ನೇರ್ದಲ ವೆಜ್ರಾಂಬಾನೆ ನೇರ್ದಲ ನನಾದ ನಗದು ಪುರಸ್ಕಾರ ಆಯ್ತು ಒಟ್ಟುಗು ನನೊಂಜಿ ಎಲ್ಯ ಯೋಚನೆ ಅಕಲ್ನ ಒಟ್ಟುಗೊಂಡು ಎಂಚ ನಮ್ಮ ಕುಡ್ಲದ ಮರ್ಗೆಲಡು ಎಂಚ ಒಂಜಿ ಕಾರ್ಯಕ್ರಮ ಆಪುನು ಅಂಚನೆ ಪ್ರತಿ ಒಂಜಿ ಜನಕ್ಲೆಗಲ ಒಂಜಾತ್ ಆಸೆ ಅಂಗಲಾಪು ಬನ್ಪುಂಡು ಉಪ್ಪುಂಡಿಗೆ ಐನು ಮಾತ ಈ ಒಂದೇ ವೇದಿಕೆದ ಒಟ್ಟಾರಡು ಫುಲ್ಫಿಲ್ ಮಲ್ಪುನಂಚಿನ ವ್ಯವಸ್ಥೆ ಬರ್ಪಿ ವರ್ಷದ ಮಂಜೇಶ್ವರ ಪಿಲಿಗೊಬ್ಬುಡು ತೂಲಿ ದಾದಾಂದಿತ್ತೆ ಪನ್ಪುಜಿಯಾನ್ ಅವು ಐ ಥಿಂಕ್ ಲಂಚುಲಾಲ್ ಸಾರೆ ಪನ್ನುವೇರು ನೆನ್ನುವೇನು ಚುರುಬುಡು ಬುತ್ತಾಯಿ ನಡೆದು ಬಕ್ಕ ಎಸ್ ಬಹುಶಃ ಮೋಹಿತ್ ಬಾಯ್ ಮಸ್ತ್ ವಿಚಾರ ಪಂಡೇರು ಅಂಡ್ ಯಾನು ಜಾಸ್ತಿ ಪಾತ್ರೆ ಬುಜಿ ದಯಬೇಡ ಸಮಯ ಉಂಟು ಆದರೆ ಬಂಧುಗಳೇ 2 ವಾಕ್ಯ ಜನನ ಅನ್ನುವಂಥದ್ದು ಅದು 3 ಅಕ್ಷರ ಮರಣ ಅನ್ನುವಂಥದ್ದು ಕೂಡ 3 ಅಕ್ಷರ ಜನನ 3 ಅಕ್ಷರ ಮರಣ 3 ಅಕ್ಷರ ಈ ಜನನ ಮತ್ತು ಮರಣದ ನಡುವಿನ ಜೀವನ ಅದು ಕೂಡ 3 ಅಕ್ಷರ ಇಂಚಿನ 3 ಅಕ್ಷರದ ಜೀವನಡು ಸಹಾಯ ಪಂಪಿನ 3 ಅಕ್ಷರದ ಮೂಲಕ ಇನ್ನು ಜನಕಲ್ನ ಉಡಲಡು ಸ್ಥಾನ ಪಡೆಯಿನಾರು ಏರು ಕೆಂಡ ಅವು ಖಂಡಿತವಾದ್ಲ ನಮ್ಮ ಲಂಚುಲಾಲ್ ಬಂದು ಪನೋಲಿ ದಾಯ ಪಂಡ ಯಾನ್ ಎಕಡ್ಲ ಬಂಡೆ ಬೊಕ್ಕರ ಬನ್ಪೆ ನಮ್ಮ ಕೊರ್ದು ಮಾತ್ರ ಶ್ರೀಮಂತ ಆಪುನು ಬ್ಯಾಂಕ್ ಕಾಸ್ದಿದ್ದು ಶ್ರೀಮಂತ ಆಯ್ರೆ ಸಾಧ್ಯ ನೆಜ್ಜಿ ಅಂಚಿನ ಕೊರ್ಪುನ ಮಲ್ಲ ಮನಸ್ಸು ನರೆಗೆ ದೇವೇರು ಕೊಡ್ತೇರು ಅಂಚಾದು ಅರೆಗೆ ಕುಡ್ಲಾಡು ಮನಸ್ಸು ಮಲ್ದೊಲಿ ಆಂಡ ಅರ್ನ ಊರುಡು ಈ ಒಂಜಿ ಪಿಲಿಗೊಬ್ಬುನಾರು ಮಲ್ಪುನ ಮೂಲಕ ಇನ್ನು ಇಡೀ ಮಂಜೇಶ್ವರದಕ್ಕಲು ಒಟ್ಟಾದು ಕುಡ್ಲಡ್ಲ ದಾಲ ಕಮ್ಮಿ ಇಜ್ಜಿ ಪನ್ಪಿಲ್ಲಕ ಪಿಲಿಗೊಬ್ಬುದ ಕಾರ್ಯಕ್ರಮ ಇನ್ನು ಮಂಜೇಶ್ವರದ ಮಣ್ಣಿಡಾತನ ಬಂದಾಂಡ ಒಂಜಿ ತಾಟಿ ನಮ್ಮ ಲಂಚು ಬಾಯಿಗೆ ಐತ ಒಟ್ಟಿಗೆ ನಾವು ಕನಸು ಕಾಣಬೇಕಂತ ಹೇಳ್ತೇವೆ ಕನಸು ಕಂಡ್ರೆ ಅದು ನನಸಾಗ್ಲಿಕ್ಕೆ 2 ಬೇಕು ಒಂದು ದೇವರ ಆಶೀರ್ವಾದ ಮತ್ತೊಂದು ಒಳ್ಳೆ ಜನರ ಸಾಕಾರ ಬಹುಶಃ ಆ ಕನಸನ್ನು ನಮ್ಮ
ಜಗದೀಶನ್ನೇ ಕಾಂಡೇರು ಅಂಡ ದೇವರ ಆಶೀರ್ವಾದ ಮಲ್ತೇರು ಮಾಡದ ಶಕ್ತಿಲು ಎಡ್ಡೆ ಮನಸ್ಸದ ಲಂಚುಲಾಲ್ ಸಾಕಾರ ಮಲ್ತೇರು ಅಂಚಾದೀನಿ ನಮ್ಮ ಜಗದೀಶರ್ನ ಒಂಜಿ ಕನ್ನದಾದೊಂಡು ಮಲ್ಲ ರೀತಿ ಡಾವೋಡು ಪಂಡದು ಅವು ನಮ್ಮ ಮೀಡಿಯಾದ ಒಂಜಿ ಕನ್ನಲ ಇನಿ ನನ ಅತ್ತಂಡು ಹಾಗಾಗಿ ಹೇಳಲು ಹೋದರೆ ಸಮಯ ಸಾಲದು, ಹೇಳಲು ಹೋದರೆ ಸಮಯ ಸಾಲದು, ಹೊಗಳಲು ಹೋದರೆ ಪದಗಳು ಸಾಲದು, ಆದರೆ ಇವರನ್ನು ಅಭಿನಂದಿಸಲು ಮಂಜೇಶ್ವರದ ಜನರ ಚಪ್ಪಾಳೆ ಸಾಲದು. ನಿಖಲ್ನ ತಾಟಿದ ಮೂಲಕ ಒಂಜಿ ಮಾನಾದಿಗದ ಲೇಸ್ಡ್ ಓಲಗಾಯಿನಂಚಿನ ರಡ್ಡು ಬಿನ್ನೆರಗ್ಲೆಂಕ್ಲು ಬೊಕ್ಕರ ಸೊಲ್ಮೆ ಸಂದಾಯ ಮಲ್ತಂದಲ್ಲ. ಎಸ್ ಸೊಲ್ಮೆಲೆ ಸಂದಾಯ ಮಲ್ತದ ಕೂಟದ ಅಖೇರಿದ ತನ್ನನ್ನು ವೇದಿಕೆಗೆ ಎದ್ದುಕೊಂಡಂಚಿನ ಹೊರತು ನಮ್ಮ ಮಾತೆಲ್ಲ ಸೇರೊಂದ ಶ್ರೀತ ಲಂಚಲಾಲ್ ಕೇಸ್ ತೀರ್ಪುಗಾರನ ಪೀಠಡು ಓಲಗಾಡು ಬಂದ್ಬಿಡಂಚಿನ ಭಿನ್ನಪ್ಪನ ಮಲ್ತಂದಲ್ಲ. ಎಸ್ ಬಂದಲೆ ವಿಶೇಷವಾದ ನಮ್ಮ ಒಂಜಿ ರಡ್ಡು ವ್ಯಕ್ತಿಲೆಗ್ ನಮ್ಮರ ಜೋರೈನ ಕೈತಾಟಿ ಕೊರಡು ಏರೆಗಂದು ಪಣ್ಣಾಗ ಒಂಜಿ ನಮ್ಮ ತೀರ್ಪುಗಾರಿಕೆಡು ಕುಲ್ದಿನ ಅಂಚಿನ ರಡ್ಡು ಜನ ತೀರ್ಪುಗಾರರಿಗೆ ಸುರೂಕಾದವರ ಜೋರೈನ ಕೈತಾಟಿ ಕೊರಡು ನಿರಂತರವಾದ ಆ ಜಾಗೇಡು ನಮ್ಮ ಕುಲ್ಲಿನ ಹಿಡಿದು ಬುಕ್ ಖಂಡಿತ ಮೊದಲ ನಮ್ಮ ತಂಡ ತಕ್ಲೆ ಕೊಂಚ ನ್ಯಾಯತವಾಯಿನ ಅಂಚಿನ ತೀರ್ಪು ಕೊರ್ಪುನ ಅಂಚಿನ ವಿಚಾರಣೆ ಮುಟ್ಟುಗುಲಿ ರಂಚದುಪ್ನಗ ಒಂಜಿ ನಮ್ಮ ಕೆ ಪೇಜಾವರ್ ಸರ್ ಅಂಚನೆ ಪಿಲಿ ರಾಜಣ್ಣಗವರ ಮಾತು ಸೇಡ್ದು ಜೋರೈನ ಕೈತಾಟಿ ಕೊರಡು ಬಂದ್ಪುನ ಅಂಚಿನ ಭಿನ್ನಪ್ಪ ನನಂಜಿ ಏರೆಗಂದು ಬಂದಾಗ ಖಂಡಿತವಾದಲ ಈತ ಪೊರ್ತಾಂಡಲ ಬರಿ ಮಲ್ಲ ಮನಸ್ಸದ ಒಟ್ಟುಗು ನಮ್ಮ ಕೂಟಣಕ್ಕೆ ಎಂದಾಪುನ ಅಂಚಿನ ಒಂದು ವ್ಯಕ್ತಿಲೇರನಕ್ಕೆ ಎನ್ನಗ ನಮ್ಮ ಪರಿಸರದ ಸೇರಿನಂಚಿನ ಈತ ಜನ ಮಂದಿಲ ಅಂಚ ದುಪ್ನಗರ ನಿಖಲೆ ಒಂಜಿ ಜೋರೈನ ಕೈತಾಟಿ ಕೊರಡು ದೇಪನಗ ಈ ಕೂಟಕ್ಕೆ ಇಂದನೆ ನಮ್ಮ ಸಂಘಟಕರ ದತ್ತು ಬತ್ತು ಸೇರಿನಂಚಿನ ಪುರ್ಲ ಕಂಡದ ಪುರ್ಲ ಮನಸ್ಸದ ಜನಕಲ್ ನೇಡ್ದ ಅವರ ಅಂಚ ದುಪ್ನಗ ಈ ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನಂಚಿನ ಲಂಚಲಾಲ್ ಕೇಸ್ ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರಥ 25 ಎಸಲು ರಡ್ಡೇತ ಅಕೇರಿದ ಕೂಟನ ವೇದಿಕೆಗೆ ಎದುಕೊಂಡಂಚಿನ ಬುರ್ತು ಅಂಚದೊಪ್ನಾಗ ಅಕಲು ವೇದಿಕೆಗೆ ಬರಪನ ಬುರ್ತಿರ್ದು ಬೊಕ್ಕ ನಮಕ್ ಸ್ಪರ್ಧಾ ಕೂಟಲು ಉಪ್ಪುಚಿ ಇನ್ನು ಅಕೇರಿದ ಕೂಟ ಕ್ರಮ ಸಂಖ್ಯೆ 7 ಅಂಚದೊಪ್ನಗಿದೆ ವೇದಿಕೆ ದಂಚ ಎದುಕೊಂಡಲ್ಲ. ಐ ರಿಕ್ವೆಸ್ಟಿಂಗ್ ಆಲ್ ದ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ನಾವು ಹಿಯರ್ ಸೊ ಅವರ ಮಾತು ಸೇರಿದ ಜೋರೇನ ಕೈತಾಟಿ ವಿಸಿಲ್ ಬೊಬ್ಬೆ ದೊಟ್ಟುಗು ತಂಡನೆ ಎದುಕೊಂಡಾಗ ಕರಿನ 17 ವರ್ಷದ ಅಪ್ಪ ಶಾರದಿನ ಅನುಗ್ರಹದೊಟ್ಟುಗು ಪಿಲ್ಲಿನ ಪಾಡುನ ಮುಖೇನ ಜನಸೇವೆಯನ್ನು ಮಂತೊಂದು ಒಂದು ಜಾತ ಸಮಾಜಮುಖಿ ಸೇವೆಯನ್ನು ಮಂತೊಂದು ತನ್ನ ಪರಿಸರದ ಜನಕ್ಲೆಗೆ ಬೆರಿತಾಂಗ ಕೊರನಂಚಿನ ಒಂದು ಅದ್ಭುತವಾಯಿನಂಚಿನ ತಂಡ ಈತ ಕೂಟದ ಅಕೇರಿದ ತಂಡವಾದ ಬರೋದುಂಡು ದಟ್ ಈಸ್ ಶ್ರೀ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು.
ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುಣಂಚಿನ ಲಂಚುಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ಡು ಸಾರಥ 25 ಎಸೆಲ್ ರೆಡ್ಡೇಟ್ ಕೂಟದ ಅಖೇರಿದ ತಂಡ ಬಾರಿ ಪುರ್ಲದ ಪ್ರದರ್ಶನವನ್ನು ಕೊರ್ದು ತನ್ನ ಪ್ರದರ್ಶನಕ್ಕೆ ಮುಗಿತಲದ ಚುಕ್ಕಿಯನ್ನು ಕೊಡ್ತಾರೆ ಅಂಚದುಪ್ನಾಗ ಈತೆ ಮಂಚೇಶ್ವರ ಪಿಲಿಗೊಬ್ಬು ರೆಡ್ಡು ಸಾರಥ 25 ಎಸೆಲ್ ರೆಡ್ಡೇತ ಮಂಚೇಶ್ವರದ ಗೌಜಿದ ಪಿಲಿಕ್ 2 ನಿಮಿಷ ಶುರುವಾಗೊಂದುಂಡು ಇಂದು ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನ ಲಂಚುಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ಡು ಸಾರಥ 25 ಎಸೆಲ್ ರೆಡ್ಡೇತ ಮಂಜೇಶ್ವರದ ಗೌಜಿದ ಪಿಲಿಕ್ ಗೀತೆ ಪೊರ್ತು ಶುರುವಾಗೊಂದುಂಡು ಇತ್ತೆ ವೇದಿಕೆಡ್ ಮಂಜೇಶ್ವರದ ಗೌಜಿದ ಪಿಲಿಕ್. ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು ಎಂಚಿನ ಎನರ್ಜಿ ಮೊಕಲ್ನ ಎನರ್ಜಿದ ಒಂಜಿ ಪರ್ಫಾರ್ಮೆನ್ಸ್ ಈ ಬಕ್ಕ ಒಂಜಿ ಎನರ್ಜಿ ಡಕ್ಲೆಗೆ ನಮ್ಮ ತಾಟಿಕೊರಡು ಬಂಧುಗಳೇ. ಗಂಡಸರು ಹಾಕೋದು ಇವತ್ತಿನ ಲೆಕ್ಕ, ಹೆಂಗಸರು ಹಾಕೋದು ನಾಳಿನ ಲೆಕ್ಕ, ಹುಡುಗರು ಹಾಕೋದು ಆಸೆ ಲೆಕ್ಕ, ಹುಡುಗಿಯರು ಹಾಕೋದು ಆಶ್ರಯ ಲೆಕ್ಕ, ಬಡವರು ಹಾಕೋದು ದಿನದ ಲೆಕ್ಕ, ಶ್ರೀಮಂತರು ಹಾಕೋದು ಹಣದ ಲೆಕ್ಕ. ಆದರೆ ನಾವೀಗ ಮಂಜೇಶ್ವರದ ಜನರಿಂದ ಹಾಕೋದು ಒಂದು ಕೈ ಚಪ್ಪಾಳಿಯ ಲೆಕ್ಕ. ಲೆಕ್ಕ ಮಲ್ತದ ಮಲ್ಲ ತಾಟೆ ಈ ಒಂಜಿ ಪೊರ್ಲದ ಪರ್ಫಾರ್ಮೆನ್ಸ್ಗೋಸ್ಕರ ಇರುವ ನಿಮಿಷ ಎಂಚ ಪೋತುಂಡು ನಮಕೊಂಜಿ ಕಣ್ಣಿಗೆ ಅವೇನ ತೂಪಿನ ಪರ್ಬ. ಖಂಡಿತವಾದ್ಲ ನಮ್ಮ ಇನಿತ ಈ ವೇದಿಕೆ ಮಂಜೇಶ್ವರದ ಪಿಲಿಗೊಬ್ಬು ಚೇತನ್ ಒಂಜಿ ವಿಶೇಷವಾದ ಪನೋಡು ಬಹುಶ ಮಧ್ಯಾಹ್ನದ ಪೊರ್ತುಗು ಈ ಒಂಜಿ ಸ್ಪರ್ಧಾಕೂಟ ಶುರುವಾತನು ಬಹುಶಃ ಇತ್ತೆ ಗಂಟೆ ಒಂಜಿ ಆ ಒಂದು ಬತ್ತನು ಆಂಡ ಒಂಜಿ ಬರಿ ಮಲ್ಲ ಒಂಜಿ ಅಭಿನಂದನೆ ಕೊರಡು ಬತ್ತನಂಜನ ಆಜಿ ಕೂಟದಕ್ಲಿಗೆ ದಾಯಕಂದು ಬಂದಾಗ ಸರಿಯಾದ ಇರುವ ನಿಮಿಷಗ ತನ್ನ ಪ್ರದರ್ಶನಗ ಮುಗಿದಲದ ಚುಕ್ಕೆ ಕೊಡ್ತಿರೋದು ಬಂದಾಗ ಈ ಕೂಟ ಗೆಂದನ ಖಂಡಿತ ಬದಲ ಆಜಿ ತಂಡದಕಲ್ ಕಾರಣ ಅವರ ಮಾತ ಸೇರಿದ ಆ ಸಮಯ ಪ್ರಜ್ಞೆ ಕೊಂಚ ಜೋರೈನ ಕೈತಾಟಿ ಕೊರಡು ಮಾತ ಕೂಟದಕಲ್ಲ ಸರಿಯಾದ ಇರುವ ನಿಮಿಷಕ್ಕೆ ತನ್ನ ಸ್ಪರ್ಧೆಗೆ ಮುಗಿತಲದ ಚುಕ್ಕಿಯನ್ನು ಕೊಡ್ತೀರಿ ಅಂಚದಪ್ಪನಾಗ ಈ ಕೂಟದ ಗುರ್ಕಾರ್ಲು ದಯಮಂತದ ವೇದಿಕೆಗೆ ಬರಡು ಕೂಟದ ಗುರ್ಕಾರ್ಲು ಆಯ್ತಾ ಒಟ್ಟಿಗೆ ದೊಡ್ಡದ ಗುರು ಮಹಾಕಾಳಿ ಟೈಗರ್ಸ್ ದ ಮಾತ ಪಿಲಿಕುಲ್ ಒಂಚೂರು ಎದುರು ಬಲೆ ಆ್ಯಂಡ್ ಅಕ್ಕಲ್ಲ ಟೀಮು ದಕ್ಕಲ್ಲ ವೇದಿಕೆಗೆ ಬರೋದಿಲ್ಲೇರಿ. ಸೊ ಪಿರೌಡೊಂಜಿ ಮಲ್ಲ ಯುವ ಪಡೆ ಉಂಡು ಮಹಾಕಾಳಿ ಟೈಗರ್ಸ್ ದಕ್ಕಲ್ಲ. ಸೊ ಇಡೀ ಟೀಮದ ಸಪೋರ್ಟ್ ಸಿಸ್ಟಮ್ ಅದು ಎದುರುಡ್ದು ಜಾಸ್ತಿ ಪಿರೌಡು ಬೊಬ್ಬೆ ಪಿರೌಡು ಸಪೋರ್ಟ್. ಸೊ ಒಂಜಿ ಟೀಮದ ಶಕ್ತಿ ಏರಂದು ಕೇಂಡ ಖಂಡಿತವಾದ್ಲ ಅಂಚಿನ ಸಪೋರ್ಟ್ ಉಂಡತೆ ಅವು ಟೀಮದ ಮಲ್ಲ ಶಕ್ತಿ. ಸೊ ಅಕ್ಲೆಗೆ ಬೊಕ್ಕರು ನಮ್ಮ ಸೊಲ್ಮಸ್ನ ಮಲ್ತೊಂದು ಇತ್ತೆ ತೀರ್ಪುಗಾರನ ಮನೆಡು ಬೋಲಗಾಯಿನ ಅಂಚಿನ ಶ್ರೀತ ಕೆ ಪೇಚವರು ಸರಡಾಯನ ಭಿನ್ನಪ್ಪ ಮಂತಂದಲೆ ಇಲ್ಲೇಸದ ತೀರ್ಪುದ ಬಗೆಟ್ ಮೊಯ್ತು ಒಂಜಿ ತುಳುನಾಡದ ಬಾವುಟು ಒಂಜಿ ಮಿತ್ತಿಕೊಂಡ್ರೆ ಒಳ್ಳೆ ಅಂದು ಅಕಲ ಕೈಟುಂಡು ದಯಮಂತದು
ತುಳುನಾಡದ ಕೊಡಿ ಕೊಡಿ ಅಂಚನೆ ಒಂಜಿ ವಿಶೇಷమైన ಅಂಚಿನ ಸಂಸ್ಕೃತಿದ ಬಿಮ್ಮಲ ನಮ್ಮೊಟ್ಟುಗುಂಡ ಕಲ್ಲೊಟ್ಟುಗೊಂಜಿ ಕೊಡಿ ಉಂಡು ನಮ್ಮ ಪೆರ್ಮೆದ ತುಳು ಭಾಷೆ ಅವಡು ಕರ್ನಾಟಕದ ಅಧಿಕೃತ ಭಾಷೆ ಅದು ನಮ್ಮ ಪರಿಚಯದ ಚೇರುಡು ಬಂದ್ಬಿಡಂಚಿನ ವಿಚಾರಣ ಅಕ್ಕಲ್ಲ ಒಂಜಿ ಮನಸ್ಸದ ಅಂಗಲಾಪುನು ಅಂಗಲಾಪ್ ತೂಲಿ ನಮಗೆ ಜೈ ತುಳುನಾಡು ಚೂರು ಓದಿಯ ಜೈ ತುಳುನಾಡು ಓದಿಯ ಬಾಕಿಯದ ತೋಜಿ ಜಿಂಕ್ ತುಳುವನಾಡ ಸಂಸ್ಕೃತಿ ನಮ್ಮ ಪೆರ್ಮೆದ ತುಳು ಭಾಷೆ ಅವಡು ಅಂಚನೆ ಕರ್ನಾಟಕದ ಅಧಿಕೃತ ಭಾಷೆ ಅವಡು ಅಂಚನೆ ಒಟ್ಟಿಗೂ ಜೈ ತುಳುನಾಡು. ಚೇತನ್ ಸರ್ ತುಳುವಪ್ಪನ ಮಟ್ಟಲ್ದ ಬೆಚ್ಚೆ ಬೆಗರದ ಪಚ್ಚೆ ಸಿಕ್ಕೆ ನಮ್ಮ ಉಡಲ್ದ ಉಲಾಯಿ ಉಂಡು ಪಂಪಿನಕ್ಕೆ ಅವು ರಡ್ಡು ಕಾರಣ ಆತನು. ಸರಿ ಬಾರಿ ಮಾಂಕಾಳಿದಕ್ಕಳು ಬಾರಿ ಪೊರ್ಲುಡು ಗೊಬ್ಬಿಯರು ತುಳುನಾಡದ ಧ್ವಜ ಬಕ್ಕ ನಿಕಲ್ನ ಆಶಯ ಅಂಗಲಪ್ಪು ರಡ್ಡೆಲ್ಲ ಒಟ್ಟು 19 ಬಾರಾಟ ಆಯ್ತು ಒಟ್ಟಿಗೆ ಪೆಟ್ರೋಮ್ಯಾಕ್ಸ್ ಓಡಿ ಪೋಣಮ್ಮ 19 ಎಕಡ್ಲ ಕನದೇರಿ ಕೆಲವೇರಿ ಪೆಟ್ರೋಮ್ಯಾಕ್ಸ್ 19 ಲಟ್ಟೆ ಬಾರಿ ಸೋಕುತ್ತನು ಲಟ್ಟೆ ವೈಟ್ ಮಲ್ದಿನ ಮಗ ಆಗಲ್ಲ ಬೆದರುಡು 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 ಅದೇ ಏನು ಎಕಡೋರ ಪಂಡೆ ಲಟ್ಟೆರು ತುಂಬ ಉಜ್ಜೆರಡು ಮಲ್ತೊಂದುತ್ತೇರಿ ಐಕ್ ಪಕ್ಕ ಲಿಂಕಿರಿಯ ಬೆದುರ ಕಟ್ಟೊಂದುತ್ತೇರು ಒಂದು ಅವು ಒಂಜಿ ಸಾಂಪ್ರದಾಯಿಕವಾದಿತ್ತನು ಬಕ್ಕ ವಾದ್ಯದಕ್ಕಲ್ಲ ಸುರುತ್ತೊಂಜಿ ಪದ PB ಶ್ರೀನಿವಾಸನ ಒಂಜಿ ಬಾರಿ ಪೊರ್ಲುದ ಆ ಶ್ಲೋಕ ಸದಾಶಿವಣ್ಣೆ ನಾವು ಅವು ಸದಾಶಿವಣ್ಣೆ ಅವು ಸದಾಶಿವಣ್ಣ ಸರಿ ಮೋಯ್ತು ಅರ ಪುದರ್ ಸದಾಶಿವಣ್ಣ ಕೇಳಲೆ ಅಂದು ಸದಾಶಿವಣ್ಣೆ ಅವು ಟ್ರಂಪಿಟೆಡ್ ಸದಾಶಿವಣ್ಣೆ ಉಳ್ಳಿರು ಅದೇ ಅಂದ ಸರಿ ಓಕೆ ಎಸ್ ಕರೆಕ್ಟ್ ಈಗ ರಾತ್ ಪರಿಚಯ ಗುರ್ತಜ್ಜಿ ಅಣ್ಣ ಗೊತ್ತುಂಡು ಎಂಕ್ಲೆಗೆ ಅಂಚೆ ಹಿಡ್ದವ್ರು ಆರೆಗೆ ಮಲ್ಲ ಸೊಲ್ಮೆ ಸಂದೆ ಆಯ್ತು ಮಲ್ಪ ಬಾರಿ ಪುರ್ಲುಡು ಬೊಕ್ಕ ದೋಲುಡು ಅವಿನಾಶ ಡೋಲುಡು ಅವಿನಾಶ್ ಉಳ್ಳಿರು ಅಂದ ಕೈದರ್ಪ್ಲಿ ಮಗ ಚೇತನ್ ಸರ್ ದೇವೇರ್ನಾಚ್ ಅಂದ ಅಕಲ್ ನೆಂಕು ಗುರ್ತಜ್ಜಿ ಅಂಡ ನಮ್ಮ ಓಡೆ ಪೋಡಲ ಕೋಲ ನೇಮ ಆಟ ಕಂಬುಲ ಪೋಯರ್ನಂಡ ಆ ತುಳುನಾಡದ ಇನ್ಸ್ಟ್ರೂಮೆಂಟ್ಸ್ ದಾದೊಂಡ ವಾದನದ ಪರಿಕರ ದಾದೊಂಡ ಅವನು ಕಣ್ಣು ಬುಲಾದ ಕೆಬಿ ಕೊರ್ದು ಕೇರ್ನ ಚಿತ್ರ ಒಂಜಿ ಎಲ್ಯ ನಮ್ಮ ಬೇಲೆ ಅಪ್ಪಲ್ ಮಲ್ತೊಂದಪ್ಪ ಅಂಚಾದ ಅಕಲೆ ದೋಲು ಪಂಡ ದೋಲು ಈತಿನೆಟ್ಟ ಬೈದಿನೆಟ್ಟು ಸತ್ ಬಸ್ ಪಂಡ ಶಾಬಾಸ್ ಅವಿನಾಶ್ ಪಂಡ ಆತ್ ಪುಣ್ಯತಿರಾರು ತಾಸದಕ್ಕಲೇನು ಯಾಪಲ ಅವಿನಾಶ್ ಸರ್ ಚೇತನ್ ಯಾಪಲ ಈ ತಾಸದಕ್ಕಲು ದೋಲ್ದಾಯನ್ ಪುಣೆಪ್ಪ ಅವನು ಇನ್ನು ದೋಲ್ದಾರ ತಾಸದಕ್ಕಲೇನು ಗೊಪ್ಪಾಯಿನಿ ದೋಲ್ದಾರ ತಾಸದಕ್ಕಲೇನು ಗೊಪ್ಪಾಯಿನಿ ದೋಲ್ಲ ತಾಸಲ್ಲ ಅಂಚೆನೆ ಎತ್ತನೆ ಸೂಪರ್ ಅತ್ತನು ನನ್ನೊಂಜಾನ ಪರಡನೆ ವಿಚಾರ ಡಬ್ಬಲ್ ಜಂಡೆ ಆ ಮೆಟ್ಟಿ ತಿರುಗು ನಡದೆ ಆ ಶೈಲಿ ಅವು ಎಡ್ಡೆ ಅತ್ತನು ಅಪ್ಪೆ ಪಿಲಿತ ಬೀಲ ಅದ್ಭುತ ವರ ಚೂರು ತೋಜಲೆಮ್ಮವಿನ ತಿರ್ತುಂಡುಡ ದೇನ್ ಪಂಡ ಮಾತಿರ್ಲ ಅಪ್ಪೆ ಬಿಲಿಕ್ಕೆ ಬೀಲ ಪಾಡಂದಂಡ ಬೊಲ್ತದ ಬೀಲ ಪಾಡುವೇರು ಮೊಯ್ತಾರೆ ಬೊಲ್ತದ ಬೀಲ ಪಾಡುವೇರು ಮೊಕ್ಕಲು ಆಕಲ್ನ ಮೇಯ್ತ ರಂಗ್ ಮೈತ ಮಂಡದ ರಂಗ್ ಬೊಕ್ಕ ಬೀಲದ ರಂಗ್ ಒಂದೇ ರೀತಿಯಲ್ಲಿ 19 ಅವು ನಿಜವಾಗ್ಲೂ ಪ್ಲಸ್ ಪಾಯಿಂಟ್ ಅವು ಅಂತ ಹೇಳಿದ್ರೆ ಆಕಲಿ ಮಲ್ಲ ಸ್ವಲ್ಪ ಸಂದೇಶ ಹೋಗ್ಬೋದು ಒಂದು ಅರ ಪುದಾರ ಇದ್ರೆ ಪಂಡರ ಗುರ್ಕಾರ ದಾದಮ್ಮ ಪುದಾರ ಇರ್ನ ಚೇತನ್ ಒಂದು ಇರ್ಲ ಚೇತನ್ ಅರ್ಲ ಚೇತನ್ ಅತ್ತ ಚೇತನ್ ಒಂದು ಎತ್ತಿನತ್ತ ಪ್ರಾಕ್ಟೀಸ್ ಮಗ ನಿಕಲ್ನ ಲಂಚ್ 4 ವಾರದ 4 ವಾರ ಒಂಜಿ ತಿಂಗಳು ಬಲ್ಲೆ 4 ವಾರದ ಒಂಜಿ ತಿಂಗಳು ಒಂಜಿ ತಿಂಗಳದ ಪ್ರಾಕ್ಟೀಸ್ ಅದೇ ನಿಕಲು ಪ್ರಾಕ್ಟೀಸ್ ಮಲ್ಪುನಾಗ ಈ ಇನ್ಸ್ಟ್ರೂಮೆಂಟ್ ದಾಖಲು ನಿಕಲು ಒಟ್ಟಿ ಇತ್ತೀರ ಅಥವಾ ನಿಕಲು ಖಾಲಿ ಜಿ ಸುರುಕು ಇಂಕಲ್ ಟ್ರ್ಯಾಕ್ ದಿದೆ ನಲ್ತೊಂದಿತ್ತ ಟ್ರ್ಯಾಕ್ ಮಿಡಲ್ ದಕ್ಲೆ ಲೆತ್ತ ದಕ್ಲ ಸಪೋರ್ಟ್ ಮಿಡಲ್ ತೊಂದುತ್ತಾರೆ ಅಕುಲು ಏತು ದಿನ ನಿಕಲು ಒಟ್ಟಿಗೆ ಇತ್ತೀರಿ ಅಕಲ್ ಒಂಜಿ 4 ದಿನ 4 ಪ್ರಾಕ್ಟೀಸ್ ಆತಿ ಗ್ರ್ಯಾಂಡ್ ರಿಹರ್ಸಲ್ ಯಾಪ ಆತೀನಿ ಗ್ರ್ಯಾಂಡ್ ಇಂಕಲ್ ಪುತ್ತೂರು ಕಾಂಪಿಟೇಷನ್ ಪೋಪುನೆ 2 ದಿನಕ್ಕೆ ದುಂಬು 2 ದಿನ ದುಂಬು ಒಂಜಿ ಮೂಜಿ ದಿನ ಮೂಜಿ 4 ದಿನ ಸರಿ ನಿಕಲ್ನ ಇಡೀ ಕೂಟ ಅವು ಕೊರಿಯೋಗ್ರಫಿ ಆಗ್ತಾವೆ ಸಾಂಪ್ರದಾಯಿಕ ಅವು ಪೋಡ ಇಲ್ಲ ನಂಗೆ ಸಾಂಪ್ರದಾಯಿಕ ಐಕ್ ಎಂಕ್ಲು ಆ್ಯಪಲ್ ಒತ್ತು ಗೊರ್ಪ ಯಾವ ಒವ್ವೇ ಪಿಲಿ ಅವು ಕೊರಿಯೋಗ್ರಫಿ ಆಪಿನ ಬೊಡ್ಚಿ ಸಾಂಪ್ರದಾಯಿಕವಾದ ಪಡ ಬಂದು ಆ್ಯಪಲ್ ನಮ್ಮ ಪನ್ನೊಂದಪ್ಪ
ಬೊಕ್ಕ ಕಿನ್ನಿ ಪಿಲಿ ಓ ಬಾಲೆ ಪಲ್ಟಿ ಪಿಲಿ ತನಿ ಬೊಕ್ಕ ಸೃಜನ್ ತನಿ ಬೊಕ್ಕ ಸೃಜನ್ ರಡ್ಡ್ ಕಿನ್ನಿ ಪಿಲಿಕುಲು ಕಸರತ್ತದ ಪಿಲಿ ತನಿ ಪಲ್ಟಿ ಪಾಡ್ನಿಯರ್ ಮಗ ತನಿ ಮಾಡೊಂದು ಬೆಲೆ ಅಂಚಿರ್ ದಿಂಚಿವರ ಚೂರು ಚೂರು ತಾಸಿ ಪಟ್ಲೆ ಹೌದೇ ಮೋಹಿತ್ ಸರ್ ಆ ಪಲ್ಟಿಗೆ ಆ ಮಂಡೆ ಕುಲ್ಲವನುಂಡ ಮಾತೆರೆಲ್ಲ ಅಪ್ಪುಜಿ ಪಲ್ಟಿ ಪಾರ್ದನ ಮಂಡೆ ಕುಲ್ಲದ ಬಕ್ಕಲಾಗ್ತಾನೆ ಆ ಬಾಲೆಡ ಚಾತುರ್ಕೊಂಡು ದುಂಬುದ ದಿನಟ್ಟು ಒಂದು ಮಲ್ಲ ಪಿಲಿ ಹಾಪಿರ ಮಲ್ಲ ಪಂಡ ಮಲ್ಲ ಪಿಲಿ ಹಾಪಿರಿ ಅದು ನಾನು ಹೊರ್ತುಂಬರಡು ನಮ್ಮ ಮಾಡದ ಸತ್ಯೋಲರಿಗೆ ಸದಾ ಆಶೀರ್ವಾದ ಮಲ್ಪಡು ಬಂದು ಏನು ಇನ್ನೊಂದಲ್ಲ ಆಯ್ತು ಒಟ್ಟಿಗೆ ಗೌಜಿದ ಪಿಲಿ ಯಾಯ್ಚಿ ನಲ್ಲ ಬೋಡ್ತನಂತೆ ಅಂಚ ಗೊಬ್ಬುದಿನ ಸರಿಯಾತದಿಂದ ಪಂಡತ್ತೆ ನಲ್ಲ ಅಂತ ಬೋಡ್ತನು ಅನ್ಪಿನಿ ಎಂಕಲ್ ನಾವು ಉದ್ದೇಶದಾದ ಅಂದ್ ಪಂಡ ಇಡೀ ಟೀಮುಡು ಎನರ್ಜೆಟಿಕ್ ಆದ ಗೊಬ್ಬುನಕ್ಕೂ ಏರು ಪಂದನಾಡು ಪತ್ತನತೆ ಆ ಗೌಜಿದ ಪಿಲಿ ಮಂಜೇಶ್ವರದ ಗೌಜಿದ ಪಿಲಿ ಉಂಡತೆ ಅವು ನಲ್ಲ ಬೋಡು ಏರು ಮಗ ಗೊಬ್ಬಿನವು ಶಿವದೀಪ್ ತೊಂದರೆ ಎಡ್ಡಾತಂದ್ರೆ ಅಂಡ ನನ್ನಲ್ಲ ಅಂತ ಎನರ್ಜಿ ಬೋಡುತ್ತನು ಬೊಕ್ಕ 2 ನಿಮಿಷ ಎಡ್ಡ ಉಪಯೋಗ ಮಾಡ್ತಿದ್ದಾರೆ ಒಟ್ಟು ಪನ್ಪುಡು ಪಂದಾಂಡ ಇಡೀ ಕೂಟೋಡು ಬೆಸ್ಟ್ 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 ಸೊಲ್ಮೆಲು ಕೆ ಪೇಜಾವೂರ್ ಸಾರಗ ಇತ್ತೆ ತೀರ್ಪುಗಾರ ಮನಟ್ಟು ಬಲ್ಲಗಾದ ರಚನೆ ಶ್ರೀತ ಪಿಲಿ ರಾಜನನ ಮದಿಪುಗೆಂಕಲ್ಗೆ ಬೇಕಾ ಈ ಪಿಲಿಟ್ ಕೇನಿರ್ದಾರೆಜಿ ಕಣ್ಣಿಗೆ ಬರ್ಬ ಭಾರಿ ಪೊರ್ಲಾತೀನಿ ಬೊಕ್ಕ ಮುಳಿ ಹಾಕಿನೆಲ್ಲ ಎಡ್ಡೆ ಇತ್ತೀನಿ ಬೊಕ್ಕ ಹಾಕಲು ಸಾಂಪ್ರದಾಯಿಕವಾದ ಚೆಲ್ಲ ಪಿಲಿ ಅದು ಗೊಬ್ಬಿದ್ದೇರು ಸರ್ಕಲ್ ಪಾರ್ದು ಗೊಬ್ಬಿದ್ದೇರು ಹೆಚ್ಚಾದ ಪೂರ ಪೌಲೆಲ್ಲ ನಮ್ಮ ಕಣ್ಣಿಗೆ ತೋಜೊಂದಿತ್ತೀನಿ ಪಬ್ಲಿಕ್ ಅಂಚಾದ ಬೊಕ್ಕ ಸದಸ್ಯವನ್ನ ಸ್ತುತಿದೆ ದಿನ ಗಣಪತಿನ ಸ್ತುತಿದೆತ್ತೇರಿ ಐದು ಬೊಕ್ಕ ಏರವುಲರಿಗೆ ಪದ್ಯ ಪಾಡೇರಿ ಆಮೇಲೆ ಅವಿನಾಶ್ ಏತು ತಾಕತ್ತುಂಡು ಆತು ಬೊಟ್ಟುದು ತಾಸದಕ್ಲೇನು ಬಚ್ಚಾದು ಅವಿನಾಶ್ ಗುಂಜಿ ಮಲ್ಲ ನಮಸ್ಕಾರ ಭಾರಿ ಶೋಕದ ತಾಸೆ ಬ್ಯಾಂಡಿ ವಾದ್ಯದ ಇಂದೆಟ್ಟು ಕೇನು ನಾನು ಬರ್ಚಿ ಕುಡ್ಲಾಡಿ ಸದಸ್ಯನೇ ಫೇಮಸ್ ಎಂಕ್ಲು ಬರ್ತಿದ್ದೀನಿ ಎಂಕ್ಲು ಪೂರ ಎಡ್ಡೆ ಆಯ್ತು ಭಾರಿ ಶೋಕ ಆಯ್ತು ಎಡ್ಡೆ ಅವ್ರು ಥ್ಯಾಂಕ್ಸ್ ಸೊಲ್ಮೆಲು ಪಿಲಿ ರಾಜಣ್ಣ ಕೂಟದ ತೀರ್ಪುಗಾರನ ಮನಟ್ಟು ತೀರ್ಪುಗಾರನ ದೃಷ್ಟಿಡು ಅಕ್ಲಿನ ದುನ್ನ ಬಣ್ಣ ಎಡ್ತೆ ಜಪ್ಪೆಲೆಗೆ ಬಾರಿ ಪೊರ್ಲದ ಮದಿಪುಗಂಗ್ಲಿಕ್ಕೆ ಬಿಯಾತ ಇತ್ತೆ ನಮ್ಮ ಕೂಟದ ಸಾರಥಿಯಾದ ಪುಣಂಚಿನ ಶ್ರೀಯುತ ಲಂಚಲಾಲ್ KS ಮೇರಿನ ಮದಿಪುಣಕೇಂದ್ರ ನಮ್ಮ ಮಂಜೇಶ್ವರದ ಜನಕ್ಕಳು ಗಂಟೆ ಲೇಟ್ ಆನಾಗ ಎನರ್ಜಿ ಜಾಸ್ತಿ ಆಗೋದುಂಡದು ಎದುರೆದುರು ಪೋನ ಬಟ್ಟಿಗೆ ಬೊಬ್ಬೆಲ್ಲ ಬಿಸಿಲ ಜಾಸ್ತಿ ಆಗೋದುಂಡು ಅವು ಬಿಕ್ಕಲ ನಲಿಕೆ ತೂದನ್ ತೋಜುಡು ಸೊ ಸ್ಟೇಜ್ ಬಿತ್ತಲ ಕಸರ್ತ ಎಡ್ಡೆ ಇತ್ತಂಡು ಅಂಚಿನ ಬ್ಯಾಕಲ ಎಡ್ಡೆ ಇತ್ತಂಡು ಸೊ ಓವರಾಲ್ ಸೂಪರ್ ಕೀಪ್ ಇಟ್ ಅಪ್ ಸ್ಪರ್ಧಾ ಕಾವೇರ್ತಾ ಇದೆ ಅಂತ ಹೇಳಿದ್ರೆ ತಪ್ಪಾಗೋದಿಲ್ಲ ಜದುಪ್ನಾಗ ಬಾರಿ ಪುರ್ಲುದ ವಿಜೃಂಭಣೆಯಿಂದ ನಲಿಕೆಗೆ ನಮ್ಮ ಮಾತ ಸಾಕ್ಷಿ ಆತ ಅವರ ಮಾತ ಕೂಟದಕ್ಕಲೆ ಕೊಂಚಿ ಜೋರೈನ ಕೈತಾಟಿದ ಆಶೀರ್ವಾದನ ಕೊರಡು ನಮ್ಮ ಕೂಟದ ಪ್ರಕಾರ ಮತ್ತೆ ಸೇನ ಜನ ಕೂಟದಕ್ಕಲೆಗೆ ನೆಂಪುದ ಕಾಣಿಕೆ ಮಾನಾದಿಗೆಯನ್ನು ಮಲ್ಪಡು ನಮ್ಮ ಮೀಡಿಯಾ 24/7 ಅರ್ಪಣೆ ಮಲ್ಪುಣಂಚಿನ ಲಂಚುಲಾಲ್ ಸಾರಥ್ಯ ನಡಪುಣಂಚಿನ ಮಂಚೇಶ್ವರದ ಪಿಲಿಗೊಬ್ಬರಡು ಸರತ 25 SL ರೆಡ್ಡೇತ ಸಾರಥಿಯಾದ ಪುಣಂಚಿನ ಲಂಚಲಾಲ್ ಸರದ ಹೇಮಂತದ ವೇದಿಕೆದ ಮಿತ ಚಾವಡಿಗೆ ಪಜ್ಜನದಿ ಪುಲಕ ಈ ಕೂಟದಕ್ಕಲಿಗ ನೆಂಪುದ ಕಾಣಿಕೆದ ಮಾನಾದಿಗೆ ಅಂಜನೆ 50,000 ರೂಪಾಯಿ ನಗದು ಪುರಸ್ಕಾರ ಶಾಲಬುಗ ನೆಂಬುದ ಕಾಣಿಕೆದ ಮಾನಾದಿಗೆನ ಮಲ್ಪಡು ಆ ಪೊರ್ತುಡು ಬಂದಲೆ ಉಜಾತ್ ವಿಶೇಷವೈನಂಚಿನ ಒಂಚಿ ಲಕ್ಕಿ ಡ್ರಾ ಅಲ್ಲ ವೇದಿಕೆ ನಡಪೆರುಂಡು ಆ ಲಕ್ಕಿ ಡ್ರಾ ಎಂಚಂದಕ್ಕೆ ಎನ್ನಕ ನಮ್ಮ ಪಣವು ಕೊರ್ದು ದೆಪ್ಪು ನಂಚಿನ ಲಕ್ಕಿ ಡ್ರಾ ಹತ್ತು ಬತ್ತ ಸೇರ್ನಂಚಿನ ಬಿನ್ನೇರ್ನೇಟ್ ನಮ್ಮ ಒಂಚಿ ಮೂಜಿ ಸಾರ ಟಿಕೆಟ್ ಮಲ್ತಿತ್ತ ಮೂಜಿ ಸಾರ ಟಿಕೆಟ್ ನಮ್ಮ ಅದ್ವಿತಿ ಕ್ಯಾಟ್ರಸ್ ದಕ್ಕಲ್ನ ಪರವಾದಿ ನೀವು ಬಾರಿ ಪೊರ್ಲುದ ಸಂಘಟಕರೆಗಾದಪ್ಪು ನಮಗೆ ಬಾರಿ ಪೊರ್ಲುದ ವ್ಯವಸ್ಥೆ ಮಲ್ದಿರು ಅದ್ವಿತಿ ಕ್ಯಾಟ್ರಸ್ ಬಹುಶಃ ನಮ್ಮ ಜಗ್ಗಣ್ಣನೊಟ್ಟಿಗೂ ಪುನಂಚಿನ ನನಂಜಿ ಶಕ್ತಿಯಾರು ನಮ್ಮ ನಿರಂಜನನ ಎಸ್ ವೇದಿಕೆ ಬೆಲೆ ಬಹುಶಃ ಅದ್ವಿತಿ ಕ್ಯಾಟ್ರಸ್ ದಕ್ಕಲ್ನ ಪರವಾದ ಮೂಜಿ ಸಾರ ಕೂಪನ್ ಎಂಕಲ್ ಬತ್ತಿ ಜನಕ್ಕಲೆ ಕೊಡ್ತಾ ಅಟೊಂಜಿ ವಿಶೇಷದಾದ ಬಣ್ಣಗ ಆ 3000 ಕೂಪನ್ ಒಂಜೇ ಲಕ್ಕಿ ವಿನ್ನರ್ ಒಂಜಿ ವ್ಯಕ್ತಿಗೆ ಮಾತ್ರ ಅದೃಷ್ಟ ವ್ಯಕ್ತಿ ಆಪುನಂಚಿನ ಅವಕಾಶನ ಈ ವೇದಿಕೆ ಎಂಕಲ್ ಕೊರೊಂದಿಲ್ಲ ಅಂಚದುಪ್ನಾಗ ಆ ಅವಕಾಶ ಇಲ್ಲಾಗ ಪೋಯಿನಕ್ಲೆ ಗಿಜ್ಜಿ ಸುರುಟೆ ಬಣ್ಣೊಂದಿಲ್ಲೇನು ಆ ಅವಕಾಶ ಇಲ್ಲಾಗ ಪೋಯಿನಕ್ಲೆ ಗಿಜ್ಜಿ ಓಡೆ ಮುಟ್ಟ ನಮ್ಮ ಆ ಚೀಟಿ ಅದೃಷ್ಟ ಚೀಟಿಯಿಂದ ಎತ್ತಿನಕ್ಲು ಈ ಕಲಟ್ ಈ ಲೇಸ್ ಇತ್ತೀರ್ನ ಮಾತ್ರ
ಆಕ್ಲೆಗ್ ಇನಾಮುನು ಇಲ್ಲಗ ಕೊನಪುನಂಚಿನ ಅವಕಾಶ ಉಂಡು ಅದಕ್ಕೋಸ್ಕರ ಇಲ್ಲಗ ಪೋತೊಂಜಿ ರಡ್ಡು ನಿದ್ರೆ ಆಗಿನಕ್ಲೆಗ್ ಮೂಲು ಗೆಂದೆರ ಅವಕಾಶ ಇಜ್ಜಿ ಈ ಕಲಟಿ ಏರುಳ್ಳೇರಿ ಈ ಲೇಸಡಿ ಏರು ಬತ್ತ ಸೇರೊಂದಿತ್ತು ಇನ್ನಿಲ್ಲ ಈತು ಪಡ್ತುಡುಲ್ಲರು ಅಕ್ಲೆಗೆ ಈ ಅವಕಾಶ ಉಂಡು ಪಣೊಂದು ದಯಮಂತದು ಶ್ರೀತ ಲಂಚುಲಾಲ್ ಕೆ ಸಂಜೆ ನಮ್ಮ ಮಿಡಿದ ಗುರ್ಕಾರ್ಲು ಜಗನ್ನೆ ಅಂಜನೆ ದಯಕರ ಮಾಡ ಮಿತ ವೇದಿಕೆ ಬರಡು ಬಂದ ಬಿನಯ ಶ್ರೀತ ದಯಕರ ಮಾಡ ನಮ್ಮ ಜೊತೆ ಅರ್ಲ ಮಿತ ವೇದಿಕೆ ಬರಡು ಬಂದ ಬಿನಯ ದಯಮಂತದು ದಯಕರ ಮಾಡ ಸರ್ ವೇದಿಕೆದ ಮಿತ ಚಾವಡದಂಚೆ ಭಜನ ದೇವುಡು ಬಂದ್ಬಿಡಂಚಿನ ಭಿನ್ನಯನ ಮಂತೊಂದುಲ್ಲ ದಯಮಂತದು ಶ್ರೀತ ಲಂಚುಲಾಲ್ ಕೆ ಅಂಚನೆ ನಮ್ಮ ಮೀಡಿಯಾದ ಗುರ್ಕಾರ್ಲು ಜಗದೀಶ್ ಅಣ್ಣ ಅಂಚನೆ ನಿರಂಜನ ಅಣ್ಣ ನಿಖಲ್ ಮಾತೆಲ್ಲ ಒತ್ತು ಸೇರಿರ್ಬೇಕಾದ್ರೆ ಅಂಚನೆ ದಯಕರಣ ದಯಮಂತದ ಈರ್ಲ ಒಟ್ಟು ಸೇರೋಡು ಶ್ರೀ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು ಟೀಮ್ ದಕ್ಲಿಗ್ ನಮ್ಮ ಮೀಡಿಯಾ 24/7 ಲಂಚುಲಾಲ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ಡು ಸಾರಥ 25ನೇತ ಮಾನಾದಿಗೆ ನನ್ನ ಒಂದೇ ಬರ್ತುಡು ರಿಸಲ್ಟ್ ಬರ್ರೆಂಡು ಅವ್ವಾ ತಂಡದಕ್ಕಲು ಗೆಂದುವೇರು ಪನ್ಪಿನ ನನ್ನ ಒಂದೇ ಬರ್ತುಡು ಎಂಕಲ್ಲ ತೀರ್ಪುಗಾರರು ಪಂಡ್ರುಳ್ಳೇರು ಐದು ತುಂಬು ಈ ಒಂಜಿ ಲೇಸಡ್ ಪಾಲು ಪಡೆಯನಕ್ಕೆ ಈ ಸ್ಪರ್ಧೆಡು ಪಾಲು ಪಡೆಯನಕ್ಕೋಸ್ಕರ ಕೊರ್ಪಿನಂಚಿನ ಮಾನಾದಿಗೆ ಅಂಚನೆ ABC ತೊಟ್ಟದ ಮುಖ್ಯಸ್ಥರು ಅವಿನಾಶ್ ಅಣ್ಣೆ ಮಣಿಯಣ್ಣ ವಿವೇಕಣ್ಣ ವಿನಯಣ್ಣ ದಯಮಂತ ನಿಖಲವರು ವೇದಿಕೆಗೆ ಬರೋಡು ಒಂಜಿಗಳಿಗೆ ವೇದಿಕೆ ಬರೋಡು ಬಲೆ ಅಂಜನೆ ದೀಚೋಣ ಇರ್ಲ ಬಲೆ ಅವಿನಾಶ್ ಅಣ್ಣೆ ದಯಮಂತ ಓಲಿದ್ದಲ್ಲವರು ವೇದಿಕೆ ಬರೋಡು ಒಟ್ಟಿಗೆ ಯತೀಶ್ ಪೂಜಾರಿ ಯತೀಶ್ ಪೂಜಾರಿ ನಮ್ಮೊಟ್ಟಿಗೆ ಜೊತೆ ಅವಡು ಬಲೆನ ABC ತೊಕ್ಕೊಟ್ಟು ಮಾತ ಸದಸ್ಯರನ್ನ ಕೊಲ್ಲು ವೇದಿಕೆ ಬರೋಡು ನಿಖಿಲ್ನ ವೇದಿಕೆ ಒಂದು ದಯಪಂಡ ಈ ಒಂಜಿ ಮಂಜೇಶ್ವರ ಪಿಲಿಗೊಬ್ಬು ಸಕ್ಸಸ್ ಆವಡು ಬಂದಾಂಡ ನೆತ್ತ ಪಿರೌಡು ಬೇಲೆ ಮಲ್ದಿನ ಒಂಜಿ ಮಲ್ಲ ಜವನಿಯರ್ನ ತಂಡ ಉಂಡು ಸೊ ABC ತೊಕ್ಕೊಟ್ಟದ ಟೀಮ್ ದಕ್ಕಲು ಮುಖ್ಯಸ್ಥರೇನಂಚಿನ ಶ್ರೀತ ಮಾಣಿಕ್ ದಯಮಂತದ ವೇದಿಕೆಗೆ ಬರೋಡು ಐದೊಟ್ಟು ವೀಫೋರ್ದ ಚರಣ್ ನೀರ್ಲ ವೇದಿಕೆ ಬರೋಡು ನಿಂಗಳು ಭಿನ್ನಪ್ಪನ ಮಲ್ತೊಂದಿಲ್ಲ ಅಂಜನೇಕಲ್ಲ ಯತೀಶ್ ಬಾಯ್ ಮೇರೆಗ್ಲ ನಮ್ಮ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ one of the emerging person in V4 that is Manik only so once again so thank you so much ಅಂಚನೆ ಗಿರೀಶ್ ಸಾಲಿಯನ್ ದಯಮಂತ ದಿರ್ಲ ವೇದಿಕೆ ಬರೋಡು ಗಿರೀಶ್ ನಮ್ಮಲೆ ಅವಿನಾಶನ ಒಂಜಿಗಳಿಗೆ ವೇದಿಕೆ ಬರೋಡು ಬಲೆ ವಿನಯನ ಬಲೆ ದೀಚು ಬಲೆನ ಮಾತ ABC ತೊಕ್ಕೊಟ್ಟದ ಜವನಿಯರು ಅವರ ಒಟ್ಟಾಂಡ ಒಂಜಿ ಫೋಟೋಕ್ಕೆ ನಮ್ಮ ಮಾತ ವೇದಿಕೆ ಒಟ್ಟಾವಲಿ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಆ ಒಂಜಿ ಮೆಮೊರಿ ನಮಕ್ ನನ್ನ ಒಂಜಿ ವರ್ಷಕ್ಕೆ ಆಪಿನಾತ್ ಒಂಜಿ ನೆನಪವು ಅಂಚನೆ ಚರಣ್ CRB ಬಲೆ ನಿಶಾಂತ್ VM ಮಾಡದ ನಿಶಾಂತ್ ಬಲೆ ವೇದಿಕೆ ಬಲೆ ಬಹುಶಃ ನಮಕೇನೆ ಒಂಜಿ ಬೈ 5 ಗಂಟೆ ಹಿಡಿದು ಇತ್ತ ರಾತ್ರಿ 1 ಗಂಟೆ ಮುಟ್ಟ ಈ ಕಾರ್ಯಕ್ರಮ ಉಂತುನಗ ಎಂಗ್ಲೆಗೆ ಬಚ್ಚಿದಂಡು ಖಂಡಿತವಾದ್ಲ ಬಚ್ಚಿದಂಡು ನಿಕ್ಲಿಗೆ ಒಂದೇ ತಾಟಿ ಬಿಟ್ಟದ್ದು ಬಚ್ಚಿದಂಡು ಕುಲ್ದು ಬಚ್ಚಿದಂಡು ಅಣ್ಣ ಮಕ್ಳಿಗೆ ಕರೆನ ಒಂಜಾತು ದಿನದಿಂದ ಬೇಲೆ ಮಲ್ತದ್ದು ಏತ್ತು ಬಚ್ಚಿದಿಪ್ಪು ಆಂಡ ಅಕಲು ಈ ಒಂಜಿ ಕಾರ್ಯಕ್ರಮ ಸಕ್ಸಸ್ ಆವಡ್ ಬಂದಾಂಡ ಒಂಜಿ ಯುವ ಪಡೆ ಒಟ್ಟಾಂಡ ಖಂಡಿತವಾದ್ಲ ಸಕ್ಸಸ್ ಆಪುಂಡು ಬಂದ್ಬಿಡಕ್ಕೆ ಈ ವೇದಿಕೆ ಸಾಕ್ಷಿ ಅಂಚಾದ ABC ತೊಗೊಟ್ಟದ ಮಾತ ಆ ಕೂಟದ ಜವನಿಯರಿಗೆ ನಮ್ಮ ಮಂಜೇಶ್ವರದ ಜನಕಲ್ನ ಒಂಜಿ ತಾಟಿದ ಮೂಲಕ ಅಂಕಲು ಈ ಒಂಜಿ ವೇದಿಕೆದ ಮೂಲಕ ಸೊಲ್ಮೆ ಸುಂದರ ಮಲ್ತೊಂದಲ್ಲ ಅಚ್ಚನೆ ಎಂಗಲ ಪುನೀತ್ ಶೆಟ್ಟಿ ಛಾಯಾಗ್ರಾಹಕರ ವೇದಿಕೆ ಬೇದರ ಅರಗ್ಲಮ ಸ್ವಾಗತ ಮಲ್ತೊಂದಲ್ಲ ಎಸ್ ಪಾರ್ಟಿಸಿಪೇಟ್ ಮಂತಲ್ ಅಂಚನೆ ತಂಡಕ್ಕೆ ನಮಗೆ 50,000 ರೂಪಾಯಿದ ನಗದು ಮಲ್ಪ ಕೊರುವಂದಲ್ಲ ಅಂಚನೆ ಬಂಗಾರದ ಪದಕಲ ಅಂಚನೆ ಒಟ್ಟು ಸೇರೋದು ಬಾರಿ ಕಾರ್ಯಕ್ರಮದ ನೆನಪದ ಕಾಣಿಕೆ ನಂಚ್ಕೊರ್ಪನ ಅಂಚನ ಪ್ರಯತ್ನ ಲಂಚುಲಾಲ್ KSR ಪದ ಮಲ್ಪನ ಚುತ್ತದ ಮಂಜೇಶ್ವರ ಪಿಲಿಗೊಬ್ಬು ಈ ಕಾರ್ಯಕ್ರಮದ ಅಕೇರದ ಕೂಟ ಬತ್ತದ ನಮಕ ವೇದಿಕೆದ ಮಿತ್ರ ಚಾತುರ್ಪುನ ತೋಜಾಂಡ ಚದುಪನಗ ನನ್ನ ಒಂದೇ ಹೊರತು ನಮಕಂಚೆ ಚಾತುರ್ಪುನ ಮಂತಿನ ಚಿತ್ರ ಮಾತ ತಂಡದ ರಿಸಲ್ಟ್ ಮನ್ಪನ ಚಿತ್ರ ಪ್ರಯತ್ನ ಸೊ ಏರಾ ಪೇರು ಫಸ್ಟ್ ಏರಾ ಪೇರು ಸೆಕೆಂಡ್ ಏರಾ ಪೇರು ಥರ್ಡ್ ಸಜ್ಜನ ಪಿಲಿ ನಮ್ಮ ತಿರ್ತು ಪೋಯಿ ಬೊಕ್ಕ ನಮ್ಮ ಮೀಡಿಯಾದ ಟೀಮ್ ಅಲ್ಲ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಬರಡು ಬಹುಶಃ ಈ ಕಾರ್ಯಕ್ರಮದ ಪಿರೌಡು ನಮ್ಮ ಮೀಡಿಯಾ ಬಂಡ ದಿನಾಲ ನ್ಯೂಸ್ ಮಲ್ಪುನು ಕಾರ್ಯಕ್ರಮ ಮಲ್ಪುನು ಬೇತೆ ಬೇತೆ ಪ್ರೋಗ್ರಾಮ್ ಮಲ್ತೊಂದಿಪ್ಪೇರು ಅಂಡ್ ಅಕ್ಕಲು ಕರೀನ ಒಂಜಿ ತಿಂಗಳದಿಂದ ಬೇತದಾಲ ಮಲ್ತಿದ್ದೀರಿ ಪಿಲಿಗೊಬ್ಬಗೋಸ್ಕರನೇ ಬಂದ್ಕಾರ ತಯಾರಿ ಮಲ್ದೇರಿ ನೀ ಸ್ಟೇಜ್ದ ಪಿರೌಡ್ ಮಸ್ತ್ ಬೇಲೆ ಮಲ್ದಿನ ಎಂಕಲ್ನ ನಮ್ಮ ಮೀಡಿಯಾ ಟೀಮ್ದ ಫುಲ್ ಸ್ಟಾಫ್ ನಕಲು ಹೊರ ವೇದಿಕೆಗೆ ಬರೋಡು ಈ ಬರ್ತಡು ಒಂಜಿ ಗ್ರೂಪ್ ಫೋಟೋದ ಎತ್ತನ ಬಾರಿ ಪೊರ್ಲಾಪುಂಡು ಎಸ್
ಥ್ಯಾಂಕ್ ಯು ಅನ್ಸನೆ ನಮ್ಮ ದಯಕರ ಮಾಡ ಮೇರೆಗೆ ನಮ್ಮ ನೆಂಪುದ ಕಾಣಿಕೆಯನ್ನು ಕೊರಡು ಬಂದು ಪಿನ್ನೆ ಮಲ್ತಂದಲೆ ಶ್ವೇತ ದಯಕರ ಮಾಡಿ ನಮ್ಮ ವೇದಿಕೆದ ದುಮ್ಮ ಭಾಗ ಬರಡು ಶ್ವೇತ ದಯಕರ ಮಾಡ ವೇದಿಕೆದ ದುಮ್ಮ ಭಾಗ ಒಲೆ ಅನ್ಸರೆ ಲಂಚು ಬಾಯ್ ಅರೆಗೆ ಶಾಲು ಪದೆದದು ಅಂಜನೆ ಸ್ಮರಣಿಕೆಯನ್ನು ಕೊರಡು ಬಂದು ಪಿನ್ನೆಯ ದಯಮಂತದ ತಾಸದಕ್ಕಲು ಪೋಯರ ಬಲ್ಲಿ ನಿಖಲು ಒಂಚೂರು ಕೊಡ್ತು ಇಂಕಲೊಟ್ಟಿಗೆ ಸಹಕಾರ ಕೊರಡು ದಯಪಣ್ಣ ಕಾರ್ಯಕ್ರಮದ ಸುರೂಟೆಯಾನ ಪಂತೆ ಈ ಪಂತಗ ಬರ್ಪುನಂಚಿನ ಮಾತ ತಂಡದಕ್ಕಲ್ಲೇ ನಮ್ಮ ಲಂಚುಲಾಲ್ KSRನ ತಂಡದಕ್ಕಲೆ ಅಂಚದುಪ್ನಾಗ ಓವೇಕ್ಲೆಂಗ್ಲೆ ಭೇದ ಭಾವೇಜಿ ಅಂಚದುಪ್ನಾಗ ಅನ್ನಿಕಡೆ ಏನು ಸುರು ಕೇಂಗ್ಲ ಕೇಂದ್ರ ದಂಗಲ ಬುದಾದಕ್ಕೆ ಎನ್ನಗ ಈ ಕಾರ್ಯಕ್ರಮದ ಅಕೇರಿ ಮುಟ ನಿಖಲ್ ಮೂಲೆ ಅಂತಿಯರ್ನ ಬಾರಿ ಪೋರ್ಲು ದಯಪಣ್ಣ ಗೊಂತೆ ಹಿನ್ನೆಲೆ ಇತ್ತನಂದಾಂಡ ನನಾತ್ ಮೇ ಇರ್ಮನೆ ಹಾಪುಂಡು ಐಕೋಸ್ಕರ ನಿಖಳೊಂಜಿ ಎಲ್ಯ ಭಿನ್ನಪ್ಪ ಪೇಮೆಂಟ್ ಎಕ್ಸ್ಟ್ರಾ ಇತ್ತನಂದ ನಕಲ್ಡನೆಕ್ಕೆ ಏನ್ಲಿ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಲಂಚು ಬಾಯ್ ಲಂಚು ಬಾಯ್ ಒಂಚೂರು ತುಂಬವರೆ ಶ್ವೇತಾ ದಯಕರ ಮಾಡಗೆ ನೆಂಪದ ಕಾಣಿಕೆಯನ್ನು ಕೊರಡು ಬಂದ ಪಿನೆಯ ಎಸ್ ಅಂಚನೆ ವೇದಿಕೆದ ಮಿತ್ತಚ್ಚಾಮಡಿಗೆ ABC ತೊಕ್ಕೊಟ್ಟದ ಸರ್ವ ಸದಸ್ಯರನ್ನ ಕಲ್ಲರು ವೇದಿಕೆಗೆ ಬರಡು ಉಜಯ ವೇದಿಕೆಡು ಮಾತಿರ್ನಲ ಮೋಣೆ ತೊಪ್ಪುನಂಚಿನ ಸೌಭಾಗ್ಯ ಅದಕ್ಕೋಸ್ಕರ ಒಂಜಿ ಇನ್ನಿತ ದಿನದ ನೆನಪುಗೋಸ್ಕರ ಒಂಜಿ ಫೋಟೋಗ್ರಾಫಿ ಉಂಟು ಗ್ರೂಪ್ ಫೋಟೋ ಉಂಟು ABC ತಕ್ಕಲೊಟ್ಟಿಗೂ ದಯಮಂತದ ABC ತೊಕ್ಕೊಟ್ಟದ ಸದಸ್ಯರು ದಯಮಂತದ ಏರ್ಲ ವೇದಿಕೆದ ದಿರ್ತುಂತಂದ ದಯಮಂತವರ ವೇದಿಕೆದ ಮಿತ್ತಚಾವಡಿಗೆ ಬರಡು ABC ತೊಕ್ಕೊಟ್ಟು ಎಸ್ ನಮ್ಮ ಪಿಲಿತ ಗುಟ್ಟದಕ್ಕಲು ಪಿಲಿತ ಕಲಾವಿದರ ವೇದಿಕೆ ಹಿಡ್ದಾಗ ಪೊಲಿ ಎಂಗ್ಲಿಗೆ ಹಿನ್ನೆಲೆ ದಕ್ಕಲು ಮಾತ್ರ ಉಂಟೋಡು ಎಂಗ್ಲೊಂದು ಎಲ್ಲಿ ರಿಕ್ವೆಸ್ಟ್ ಕಲಾವಿದರ ವೇದಿಕೆ ಹಿಡ್ದು ನಿರ್ಗಮನ ಕೊರಲಿ ಕಲಾವಿದರ ವೇದಿಕೆ ಹಿಡ್ದು ದಯಮಂತದ ದಯಮಂತದ ಎಂಚ ಬತ್ತ ರಂಚನೆ ನಿರ್ಗಮನ ಸೈಲೆಂಟ್ ನಿರ್ಗಮನ ಹೆಜ್ಜಿ ದಯಮಂತದ ಎಂಚ ನಿಕಲ್ನ ಆಗಮನ ಆತನ ಅಂಚನೆ ನಿರ್ಗಮನ ತಾಸೆ ದಕ್ಕಲ್ ಮಾತ್ರ ನಿಕಲ್ನ ಒಟ್ಟುಗೂ ಬರ್ಪುಜಿನ ಅಕ್ಲ ಹಿನ್ನೆಲೆ ದಕ್ಕಲ ಒಳ್ಳೆ ಉಪ್ಪೇರು ಬಲೆ ABC ತಕೊಟ್ಟು ದಯಮಂತದ ABC ತಕ್ಕೋಡು ದಕ್ಕಲು ಒಂಚಿ ಮಧ್ಯ ಭಾಗಾಡಿ ತರ್ನ ಬೊರ್ಲು ತಂಡ ದಕ್ಕಲ್ ನಿರ್ಗಮನ ಕೊರಪೇರು ಹಿನ್ನೆಲೆ ವಾದಕರು ಮಾತ್ರ ಆ ಜಾಗೆಡೆ ಒಂದು ದುಪ್ಪೇರು ನಿಖಲ್ ನಿರ್ಗಮನ ಕೊರಲಿ ಏತ ಪೊರ್ಲುಡು ಬೈದರು ಆತ ಪೊರ್ಲುದ ನಿರ್ಗಮನ ಬಂದಲೆ ಹೊರಜೋರೈನ ಕೈತಾಟಿ ಕೊರ್ಕ ಶ್ರೀ ಮಹಾಕಾಳಿ ತುಮ್ಮಿನಾಡು ಮಹಾಕಾಳಿ ಟೈಗರ್ಸ್ ತುಮ್ಮಿನಾಡು ಕರಿಣ ಅತ್ಯದ್ಭುತమైన 17 ವರ್ಷದ ತಪ್ಪಿನ ಸೇವೆಯನ್ನು ಮಲ್ತನು ಜನಕ್ಲಿನ ಮನಸ್ಸನ್ನು ಗೆಂದಿದೆ ಅಂಚ ದುಪ್ನಗ ಕೂಟದ ಅಕೇರಿದ ತಂಡ ಅಕ್ಲಿನ ನಿರ್ಗಮನ ಓಡು ನನ್ನ ಖಂಡಿತವಾದಲ ನನ್ನ ಪಿಲಿತ ನಲಿಕೆ ಕಾಸೆದ ಸ್ವರಕ್ಕೆ ನೋಡು ನಂಡ ಒಂಜಿ ವರ್ಷ ಮುಟ್ಟ ಕಾಪೋಡಾಪುಂಡು ಐಕೋಸ್ಕರ ಈ ಮಾಡದ ಮಣ್ಣು ಇನ್ನಿತ ನೆನಪು ಸಾವಿರಾರು ಪಣೊಂದು ಹೊರ ಮಾತು ಸೇರಿದ ಜೋರಿನ ಕೈತಟಿ ಕೊರ್ಕ ಶ್ರೀ ಮಹಾಕಾಳಿ ಟೈಗರ್ಸ್ ತುಮ್ಮಿನಾಡು ನನ್ನ ನಿಖಲ್ನ ನಿರ್ಗಮನಗ ಬರ್ತು
ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪನ ಲಂಚುಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರಡ್ ಸಾರಥ 25 ಎಸಲ ರಡ್ ಖಂಡಿತವಾದಲ ಅಕೇರಿದ ಪಿಲಿತ ನಿರ್ಗಮನ ಸಂದೇಶ ಉಂಡು ಖಂಡಿತವಾದಲ ಪಿಲಿ ವೇದಿಕೆಗೆ ಬರಪುಂಡು ಯಾಪಂದಕ್ಕೆ ನಗ ಅವು ಸೀಸನ್ 3 ಒಳ ಜೋರೈನ ಕೈ ತಾಟಿ ಬರಡು ನಮ್ಮ ಕೂಟದಕ್ಲಿಗೆ ಕುಡರ ಸೊಲ್ಮಿಲು ABC ತೊಕ್ಕೊಟ್ಟದಕ್ಕಲು ದಯಮಂತದೊಂಜಿ ಫೋಟೋಗ್ರಾಫಿಗೆ ಸಾಕ್ಷಿ ಅವಡು ಬಹುಶಃ ನಮ್ಮ ಮೀಡಿಯಾ ಲಂಚುಲಾಲ್ ಸಾರಥ್ಯ ಆಂಡಲ ಮಲ್ಲ ಸಾಕಾರ ಇಡೀ ನೆತ್ತ ಪಿರೌಡು ABC ತೊಕ್ಕೊಟ್ಟದ ಜವನಿಯರ್ನ ಟೀಮ್ ಕ್ಯಾಪ್ಟನ್ ಮಣಿ ಪ್ರಸಾದ್ ಅನ್ನೇ ಬೊಕಾರ್ನ ಹೋಲ್ ಟೀಮ್ಗೆ ಒಂದು ಬಲಿಷ್ಠ ಯುವಕರನ್ನ ತಂಡ ಒಟ್ಟಿಗೆ ಎತ್ತಂಡ ಒಂದು ಕಾರ್ಯಕ್ರಮ ಸಕ್ಸಸ್ ಆಪುಂಡು ಬಂದ್ಪುಣ್ಯಕ್ಕೆ ಸಾಕ್ಷಿ ಒಂದು ಸೊ ನಮ್ಮ ತೀರ್ಥಕುಲ್ದಿನ ಮಾತ ಬೆನ್ನೆರ ಒಂಜಿ ಜೋರಾಯಿನ ಕಾಟಿ ABC ತೊಕ್ಕೊಟ್ಟು ಅನ್ಸರೆ ನಮ್ಮ ಮೀಡಿಯದ ಇಡೀ ಟೀಮು ವೇದಿಕೆಗೆ ತುಂಬವಾಗಿ ಬರೋದು ಬಂದ ಬೆನ್ನಯ್ಯ ಎಸ್ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದಲ್ಲ ಅದ್ವಿತಿ ಕ್ಯಾಟ್ರಸ್ ಅಗಲ ಅದೃಷ್ಟ ಚೀಟಿದ ಫಲಿತಾಂಶ ನನ್ನ ಕೆಲವೇ ಪೊರ್ತು ನಮ್ಮ ವೇದಿಕೆ ಇಡುತ್ತು ಎರಡು ಹಿನ್ನೆಲೆ ವಾದಕರದ ಹೇಮಂತ ದಲ್ಪನೆ ಒಪ್ಪೋಡು ನಿಖಲು ಪಾಯರಬಲ್ಲಿ ಸಜ್ಜನ ಒಟ್ಟಿಗೆ ನಮ್ಮ ಟೀಮ್ ವೇದಿಕೆ ಮಿತ್ತವಾಗ ಬಲೆ ಕೋಟದ ಅಕೇರಿ ಮುಟ್ಟ ನಿಖಲಿತ್ತನ್ನ ಬಾರಿ ಪೋರ್ಲೆ ಇಂಕ್ಲೆಗೆ ದೇಪನ ಇಂಗ್ಲೊಂದು ಆಯ್ಕೆ ಮಲ್ಪುನ ಕೊಂಚ ಅಕೇರಿದ ತಂಡ ಒಂದು ಉಂತಾಯರೆ ನಮಕ್ ಸುಲಭ ಆಯ್ಕೋಸ್ಕರ ಬೇತದಲ್ಲ ತಪ್ಪೆನ್ನಾರೆ ಪೋಚಿ ಮೊಯ್ತು ಬೈ ಎಸ್ ಅನ್ಸರೆ ನಮ್ಮ ಮೀಡಿಯದ ಒಂದು ಟೀಮ್ ನಮ್ಮ ವೇದಿಕೆದ ಮಿತ್ತವಾಗ ಬಲೆ ಬಂದ ವಿನಯ ಬೇಗ ಬಲೆ ಅಂಚೂರು ಮಂಜೇಶ್ವರ ಪಿಲಿಗೊಬ್ಬು ನೆತ್ತ ಪಿರೌಡು ಬೇಲೆ ಮಲ್ದಿನ ನಮ್ಮ ಮೀಡಿಯಾದ ಮಾತ ಸ್ಟಾಫ್ ನಕಲು ಐಟ್ ಬೇಲೆ ಮಲ್ದೊಂದಿಪ್ಪ ನಕಲು ಮಾತೆರ್ಲ ಹೊರ ಒಟ್ಟಾದ ನಿಕಲು ಮಾತೆರ್ಲ ತೆರೆಮರೆಯ ಶರತ್ ಕಲಾವಿದರಾಗಿ ಕೆಲಸವನ್ನು ಮಾಡಿದ್ದೀರಾ ವೇದಿಕೆಯಲ್ಲಿ ಬಂದಿಲ್ಲ ಮೆಮೆಂಟೋ ಕೊರ್ನಾಗ ಒಂಜಾತು ಜನ ಬೈದೇರು ಬುಡ್ನ ನೆತ್ತ ಪಿರೌಡು ಮಸ್ತ್ ಟೀಮ್ ನಮ್ಮ ಮೀಡಿಯಾದ ಟೀಮ್ ದಕ್ಕುಲ ವರ್ಕ್ ಮಲ್ದೇರು ಜಗದೀಶ್ವರ್ನ ಒಟ್ಟಿಗೂ ಸಹಕಾರ ಮಲ್ದೇರು ಸೊ ನಮ್ಮ ಇಡೀ ನಮ್ಮ ಮೀಡಿಯಾದ ಟೀಮ್ಗಳ ಎಂಕುಲು ಮಂಜೇಶ್ವರ ಪಿಲಿಗೊಬ್ಬು 2025 ವೇದಿಕೆ ಸೊಲ್ಮೆ ಸೊನ್ನೆ ಮಲ್ತೊಂದಲ್ಲ ಅಂಡ್ ಐ ರಿಕ್ವೆಸ್ಟ್ ದ ಹೋಲ್ ಟೀಮ್ ಒಂದು ಬಾರಿ ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ ಒಂಜಿ ಕ್ರೆಟ್ಟ ಕಾರದ ಕೀ ಮಿಸ್ ಆತನ ಹೊಂಡೈ ಕ್ರೆಟ್ಟ ಕಾರದ ಕ್ರೀ ಮಿಸ್ ಆತನ ದಯಮಂತದ ಏರೆಗಳ ತಿಕ್ಕದಿತ್ತನ ನನ್ನೆಗಳ ಸಂಘಟಕರಡು ಕುರುಡು ಬಂದ್ಪುಣಂಚನ ಭಿನ್ನಪ್ಪ ಒಂಜಿ ಕ್ರೆಟ್ಟ ಕಾರದ ಕೀ ಮಿಸ್ ಆತನ ದಯಮಂತದ ನಿಕಲ್ ಕುಲ್ದಿನ ಅಲ್ಪನೆ ಒಲ್ಲ ಇತ್ತಾರದಾಂಡ ದಯಮಂತ ಏನೊಂಚೂರು ನಾಟ್ಲೆ ಇದಿಂದಾಂಡ ಏರೆಗಲ್ಲ ತಿಕ್ಕದಿತ್ತನ ನನ್ನ ಇಲ್ಲ ನಮಗೆ ಹ್ಯಾಂಡ್ ಓವರ್ ಮಲ್ತಾರದನ ಬಾರಿ ಪೊರ್ಲು ಹುಷನ ಕೆಲವೇ ಪೊರ್ತುಟ್ಟು ಈ ಪೊರ್ಲ ಕಂಡದ ವೇದಿಕೆಡ್ ಸ್ಪರ್ಧಾ ತೀರ್ಪುನು ನಮ್ಮ ಈ ವೇದಿಕೆಡ್ ನಮ್ಮೊಟ್ಟಿಗೂ ಪಟ್ಟೆರುಲೇರೆ ನಮ್ಮ ತೀರ್ಪುಗಾರರು KK ಪೇಚಾವರು ಪಿಲಿ ರಾಜನ್ನೇ ಅಂಚದುಪ್ನಾಗ ಆ ವೇದಿಕೆ ಉನ್ನತವೈನ ಅಂಚಿನ ಕೃಷ್ಣವೈನ ಅಂಚಿನ ಒಂಜಿ ವೇದಿಕೆ ನಮ್ಮ ಮಕ್ಕಳಿಗೆ ಬಿಡ್ದು ಕೊಡ್ತಾ ಇದು ಕ್ರೇಟದ ಇದು ಮರತ್ತ ಬಾಕಿ ಇಲ್ಲಕ್ಕೊಂಡು ಇನ್ನು ಒಬ್ಬ ಒಂಜಿ ಇಲ್ಲದಕ್ಕಿ ಕ್ರೇಟದಕ್ಕಿ ಅತ್ತ ಶ್ವೇತಾ ಜೈ ಶಬರಿ ಅರೆ ಕೊಂಚ ಇಲ್ಲ ಗಿಫ್ಟ್ ಕೊರೋದಿಲ್ಲ ಕುಸಲಗೆ ಬಹುಶಃ ಒಂಚಿ ಇಲ್ಲದ ಕೀ ಕೇನಾಂದೆ ತೆಗೆದುಂಡು ಆಂಡ ಕೇನಿನ ಕ್ರೆಟ್ಟದ ಕೀ ತೆಗೆದಿದ್ದಿ
ಶ್ವೇತಾ ಜಯೇಶ್ ಬರಿ. ಪ್ರವೀಣ್ ಪ್ರವೀಣ್ ಪ್ರವೀಣ್. ಸೊ ನಮ್ಮ ಮೀಡಿಯಾದ ಹೋಲ್ ಟೀಮ್ ವೇದಿಕೆಡಲ್ಲಿರೋ ಮಂಜೇಶ್ವರ ಪೀಲಿಗೊಬ್ಬರು 2025 ಪಿರೌಡು ಒಂಜಿ ಮೀಡಿಯಾ ಟೀಮ್ಲ ವರ್ಕ್ ಮಲ್ದಂಡು ಅಕಲ ದಿನನಿತ್ಯದ ಬೇತೆ ಬೇತೆ ಕೆಲಸ ಕಾರ್ಯ ಚಟುವಟಿಕೆಯನ್ನು ಬಿಡ್ದು ಈ ಒಂಜಿ ಪಿಲಿತ ಕಾರ್ಯಕ್ರಮ ಮಂಜೇಶ್ವರದ ಪಿಲಿಗೊಬ್ಬ ಪೊರ್ಲೋಡು ಬಂದಾಂಡ ಬೇಲೆ ಮಲ್ದಿನ ನಮ್ಮ ಮೀಡಿಯಾದ ಟೀಮ್ ದ ಕ್ಲಿಗ್ಲ ಅವರ ನಮ್ಮ ಮಂಜೇಶ್ವರದ ಬಿನ್ನೆರ್ನ ತಾಟಿದ ಮೂಲಕ ಎಂಕಲ ಸೊಲ್ಮೆ ಸಂದಾಯ ಮಲ್ತೊಂದು ಮಂಜೇಶ್ವರ ಪಿಲಿಗೊಬ್ಬರು 2025 ಹೋಲ್ ಟೀಮ್ ಜೊತೆಯಾಗಿ ಒಂದು ಛಾಯಾಚಿತ್ರಕ್ಕೆ ವೇದಿಕೆಯಲ್ಲಿ ಜೊತೆಯಾಗ್ತಾ ಇದ್ದಾರೆ. ಖಂಡಿತ ಮೊದಲ ಚೇತನರೇ ಬಹುಶಃ ಒಂಜಿ ಪಿಲಿಗೊಬ್ಬರು 2025 ಹೆಸರು ಅವಾರ್ಡು ನಾನು ನೇತ ಮಾತ ಪೇಪರ್ ವರ್ಕ್ಸ್ ಆದಪ್ಪತ್ತು ನನ್ನ ಮೀಟಿಂಗ್ಸ್ ಆದಪ್ಪತ್ತು ನನ್ನ ಒಂಜಾತ್ ಎಡಿಟಿಂಗ್ ಆ್ಯಂಡ್ ಡಿಸೈನ್ ವರ್ಕ್ಸ್ ಆದಪ್ಪು ಪ್ರಿಂಟಿಂಗ್ ಆದಪ್ಪು ಒಂಚದು ಸ್ಟೇಷನರಿ ವರ್ಕ್ಸ್ ಆದಪ್ಪು ಪ್ರತಿ ಒಂಜೇತ ಪಿರವುಡಿತಿನ ವ್ಯಕ್ತಿಲು ಜವಾಬ್ದಾರಿತವಿನ ವ್ಯಕ್ತಿಲು ಇರೋದಕ್ಕೆ ಎನ್ನಕ ನಮ್ಮ ಮೀಡಿಯಾ 24/7 ಮಾತ ಸಿಬ್ಬಂದಿ ವರ್ಗದಕ್ಲು ಐತ ಒಟ್ಟುಗೈತ ಗುರುಕಾರ್ಲಿಗೆ ಸುರುಕಾದ ಸೊಲ್ಮೇಲೆ ಸಂಜೆ ಮಲ್ಪ ಇದೊಂದು ಪುರ್ಲದ ಕುಟುಂಬ ನಿಖಲ್ನೊಟ್ಟುಗೊಂಡು ಅಂಚದ ಉಪ್ನಾಗ ನಿರಂತರವಾದಿ ಪುರ್ಲ ಜೀವನ ಪುರ್ಲ ಗಂಟದ ಜೀವನಡ್ ನಮ್ಮ ಯಾಪಲ ನಿಖಲ ಮೋನೆಡ್ ಬರ್ಪುಣ ತೆಲಿಕೆ ಸೂರ್ಯಚಂದ್ರ ಕಾಲಮುಟ್ಟ ಅಮರವಾದ ಉಪ್ಪಡು ಬನ್ಪುಣ ಪಾತೆರನ ಬನ್ನೋದು ಕೊಡರ ಒನ್ಸ್ ಅಗೈನ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಸೊಲ್ಮೇಲೇನು ಬನ್ನೋಲ್ಲ ಅಂಚನೆ ಈ ವೇದಿಕೆಯನ್ನು VM ಮಾಡ ಆ ಕೂಟದ ಸದಸ್ಯರೆಲ್ಲ ಒಂಜಿಗಳಿಗೆ ವೇದಿಕೆಗೆ ಬರೋಡು VM ಮಾಡ ದಯಮಂತದ್ದು VM ಮಾಡದ ಮಾತ ಸದಸ್ಯರು ಒಂಜಿಗಳಿಗೆ ವೇದಿಕೆ ಬರೋಡು ದಯಪಣ್ಣಾಗ ಇನ್ನಿತಿ ತೊಂಜಿ ಪುರ್ಲ ಕಂಡದ ಲೇಸುಡು ಕ್ರೆಟ್ಟದ ಕೀತಿಕಂಡ ಅವು ಕ್ರೆಟ್ಟಕಾರದ ಕೀತಿಕತನ್ನು VM ಮಾಡೋದಕ್ಕೆಲ್ಲ ಬಾರಿ ಮಲ್ಲ ಸಹಕಾರನ ಕೊಡ್ತೀರ ಯಾಕಂದಕ್ಕೆ ಏನಗ ಮೂಲು ಚಪ್ಪರ ಮುಹೂರ್ತ ಪುಣ್ಯ ಹಿಡ್ದು ಇನ್ನಿತೆ ಒಂಜಿ ಪೊರ್ಲ ಕಂಠದ ಲೇಸು ಈತ ಪೊರ್ಲುಡು ಮುಗಿತಲದ ಚುಕ್ಕಿನ ದೀಪನ ಅಂಚಿನ ಮಾತ ಕಣ ಎಂಕಲೊಟ್ಟುಕೊಂಡು ಅಂಚದುಪ್ನ ನನ್ನ ಕೆಲವೇ ಪುಡ್ತೋಡು ಇನ್ನಿತ ಲೇಸುಗ ಮುಗಿತಲದ ಚುಕ್ಕಿನ ಕೊರ್ಪ ಸೀಸನ್ ರಡ್ಡೇತ ಮುಗಿತಲ ಜೊತೆಗೆ ಗುರುಪುಣ ಹಿಡಿದುಂಬು ಈ ಪೊರ್ಲ ಲೇಸುಗು ಬಾರಿ ಮಲ್ಲ ಸಹಕಾರನ ಮಲ್ತನ ಅಂಚಿನ ಒಂಜಿ ಕೂಟ VM ಮಾಡದ ಸರ್ವ ಸದಸ್ಯರು ಯಾಕಂದಕ್ಕೆ ಏನಗ ಅಕಲು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಅಲ್ಲ ನಮ್ಮ ಬೊರ್ಲ ಲೇಸರು ಎಂಚೇತ್ ವೇದಿಕದ ಎದುರ್ದ ಮರ್ಗಿಲ್ದ ಬೇಲೆ ಮಲ್ದೇರ ಜನ ವೇದಿಕದ ಪಿರವದ ಮರ್ಗಿಲ್ದಲ್ಲ ಆತೆ ಬೇಲೆ ಮಲ್ದೇರು ಪ್ರತಿ ಒಂಜಿ ಜನಕ್ಲೇನ ಕಂಟ್ರೋಲ್ ಮಲ್ಪುನ ಆದಪ್ಪು ಅಕ್ಲೆ ಬೋರ್ಡೈನಂಚಿನ ವ್ಯವಸ್ಥೆನ ಮಂತು ಕೊರ್ಪುನ ಎಟ್ಟು ಬಾರಿ ಮಲ್ಲ ಸಹಾಯನ ಮಲ್ದೇರು ಸೊ ಅಕ್ಲೆಗೆ ಎಂಕಲು ಸುರುಕಾದ ಸೊಲ್ಮೇಲೆ ಸಂದೇತ ಮಲ್ತದಲ್ಲ VM ಮಾಡದಕ್ಲು ದಯಮಂತದ ಮಾತೆಲ್ಲ ಒಂಜಿಗಳಿಗೆ ವೇದಿಕೆಗೆ ಬರೋಡು ನಮ್ಮ ಸಾರಥಿಯ ನಂಚಿನ ಶ್ರೀಯುತ ಲಂಚುಲಾಲ್ KS ಅರನೊಟ್ಟಿಗೂ ನಮ್ಮ ಮೀಡಿಯಾದ ಸಾರಥಿಯ ನಂಚಿನ ಶ್ರೀಯುತ ಜಗನ್ನನೊಟ್ಟಿಗೂ ನಿಖಲ್ ಮಾತೆಲ್ಲ ಒಂಜಿ ಫೋಟೋಗ್ರಾಫಿಗೆ ಸಾಕ್ಷಿ ಅವಳು. ಮಂಜೇಶ್ವರದ ಮಣ್ಣಡು ನಮ್ಮ ಮಣ್ಣದ ಕಲೆನ ಪೊರ್ಲುಡು ಕೊರಡು ಪಂದಾಂಡ ಬೇತ ಬೇತ ಟೀಮ್ದ ಕಲು ಬೇಲೆ ಮಲ್ದೇರು ಐತ ಒಟ್ಟಿಗೆ ಮಣ್ಣದ ಕಲೆನು ನಮ್ಮ ಮಂಜೇಶ್ವರದ ಮಣ್ಣಡು ಕೊರಡು ಪಂದಾಂಡ ಈ ಮಣ್ಣದ ಒಂಜಿ ಸಂಘಟನೆ ಅವು VM ಮಾಡ ಟೀಮುದ ಕುಲ್ಲ ರಾತ್ರಿ ಪಗಲು ಈ ಒಂಜಿ ಲೇಸ್ದ ಬಿರೋಡು ಬೇಲೆ ಮಲ್ದೇರು ಅಂಚಾದ ನಮ್ಮ ಲಂಚುಲಾಲ್ ಸಾರಥ್ಯದ ನಮ್ಮ VM ಮೀಡಿಯಾ ಮಾಡದ ಅಧ್ಯಕ್ಷರು ವಿಘ್ನೇಶ್ ವಿಗ್ಗು ಸೊ ವರೆಗೂ ಜೋರೈನ ಕೈತಾಡಿದ ಆಶೀರ್ವಾದ ಶಾಲುಬಕ್ಕ ನೆಂಪುದ ಕಾಣಿಕೆದ ಮಾನಾದಿಗೆ ನಮ್ಮ ಕುಟುಂಬದ ಮಾತೆಲ್ಲ ಸೇರಿದವರು ಜೋರೈನ ಕೈತಾಟಿ ಬರಡು ಕರೆನ ಒಂಚಾತು ವರ್ಷ ಹಿಡಿದು ನಮ್ಮ ಮಾಡದ ಇತಿಹಾಸಡ್ ಪ್ರತಿ ಒಂಜಿ ಇಟ್ಲ ಬೆನ್ನೆಲ್ಲ ಬಾದ ಒಂದು ನಂಚಿನ ಒಂಜಿ ತಂಡ ಎತ್ತನ ನಾನು ಖಂಡಿತ ಮೊದಲ ರಾತ್ರಿ ಪಗೆಲ ಬೆನ್ಪು ನಂಚಿನ ಒಂಜಿ ಜವನೇರ್ನ ಕೂಟ ಎತ್ತನ ನಾನು ಅವು ಖಂಡಿತ ಮೊದಲ VM ಮಾಡ ಅವು ಮಾಡದ ಮಣ್ಣಗ ಮಾತ್ರ ಸೀಮಿತ ಅತ್ತು ಈ ಊರುಡಾದಪ್ಪು ಪರ ಊಡಾದಪ್ಪು ಉಭಯ ಕಜ್ಜೋಲ್ ಎತ್ತನ ದಾಂಡ ಅವಳು ಕರಸೇವೆನ ಮಲ್ಪು ನಂಚಿನ ಒಂಜಿ ಯುವಕೇರಿ ದಾಂಡ ಖಂಡಿತ ಮೊದಲ VM ಮಾಡದ ಯುವಕೇರು ಸಮಾನ ಮನಸ್ಥಿತಿರು ಒಂಜಪ್ಪೆ ಜೋಕುಲ್ಲಕ ಪತ್ತಪ್ಪೆ ಜೋಕುಲು ಸೇರಿನಂಚಿನ ಒಂಜಿ ಕೂಟ VM ಮಾಡ ಕುಡರ ಉಡಲ್ ದಿಂಜಿನ ಸೊಲ್ಮೇಲು. ಥ್ಯಾಂಕ್ ಯು ಸೋ ಮಚ್ ಅಂಜನೆ ವೇದಿಕೆದ ಮಿತ್ತ ಭಾಗ BM ಶಿವಪ್ರಸಾದ್ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಬರಡು ಬಂದು ವಿನಯ ಅಂಜನೆ ಚಕ್ರವರ್ತಿದ ಪ್ರೆಸಿಡೆಂಟ್ ಆಯ್ನ ಜಿತನ ಶಿವಪ್ರಸಾದ್ ಮಿತ್ತ ವೇದಿಕೆ ಬತ್ತದು ನೆಂಬುದ ಕಾಣಿಕೆನ ಗೆತನೋಡು ಬಂದು ವಿನಯ ಮಿಸ್ಟರ್ ಶಿವಪ್ರಸಾದ್ ನಮ್ಮ ವೇದಿಕೆದ ಮಿತ್ತ ಭಾಗ ಬಲೆ ಶಿವಪ್ರಸಾದ್ಗೆ ನೆಂಬುದ ಕಾಣಿಕೆನ ಕೊರಡು ಬಂದು ವಿನಯ ಮಲ್ತಂಬಲ್ಲೆ ಅಂಜನೆ ಈ ವೇದಿಕೆದ ಮಿತ್ತ ಕಡೆ ಬಂದಿತ್ತನ ಚಿತ್ರ ಒಂಜ ಕೀಕು ಪಂದ ನಮಕ್ ಡ್ರಾ ಮಲ್ಪ ನಡಪರು ಆಯ್ತಾ ಒಟ್ಟಿಗೆ ಬಹುಶಃ ಒವೇ ಒಂಜು ಕಾರ್ಯಕ್ರಮ ಪೊರ್ಲಾಡು ಪಂದಾಂಡ ಆ ವೇದಿಕೆ ಪೊರ್ಲಾದಿಪ್ಪಡು ಸೌಂಡ್ಸ್ ಬೊಕ್ಕ ಲೈಟ್ಸ್ ದ ವ್ಯವಸ್ಥೆ ಬಹುಶಃ ಇನ್ನು ಮಂಜೇಶ್ವರದ ಮಣ್ಣಿಡ್ಲ ಈ ಕಾರ್ಯಕ್ರಮ ಈತ್ ಪೊರ್ಲಾಡು ಪಂದಾಂಡ ಬಾರಿ ಪೊರ್ಲದ ಸೌಂಡ್ಸ್ ಬೊಕ್ಕ ಲೈಟ್ಸ್ ದ ವ್ಯವಸ್ಥೆ ಮಲ್ದಿನ ನಮ್ಮ ಲೋಬೋ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಹೋಲ್ ಟೀಮ್ಗೆ ನಮ್ಮ ಸೌಂಡ್ ಆಪರೇಟರ್ ರಾಯಲ್ ಅಂಚನೆ ಲೈಟ್ ಆಪರೇಟರ್ ಹರೀಶ್ DJ ಆಪರೇಟರ್ DJ ನೀತು ಬೊಕ್ಕ ಆ ಟೀಮದ ಮಾತ ಜವನೇರ ಗೋರ ನಿಖಲ್ನ ಜೋರಾಯಿನ ತಾಟಿದ ಮೂಲಕ ಎಂಗಳು ಸೊಲ್ಮೆ ಸದಾಯ ಮಲ್ತೊಂದುಲ್ಲ ದಯ ಪಂಡ ಇನ್ನು ಈತು ಪೊರ್ಲಾದ ಈ ವೇದಿಕೆ ತೋಜೋಡು ಪಂದಾಂಡ ವೇದಿಕೆದ ತಿರ್ತು ಕುಲ್ಲೊಂದು ಅಕಲ್ ಮಲ್ಪನ ಬೇಲೆ ಬೈಯರ್ದು ಇದೆ ಮುಟ್ಟ ಅಂಡ್ ಅಕಲ್ನ ಬೇಲೆ ಎಂಚ ಪಂಡ ಈ ಸ್ಟೇಜ್ ರೆಡಿ ಔಟ್ ಪಂದಾಂಡ ಒಂಜಿ ದಿನ